ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪೆಳಿ ಪರ್ವ 2024 ಬತ್ತಿನ ಮಾತ ಬಿನ್ನೆರೆಗ್ಲ ಮೋಕೆದ ಸ್ವಾಗತ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದ ವಿಘ್ನ ವಿನಾಶಕ್ಯಾನಂಚಿನ ಗಣಪತಿಡ ಇನಿತ ಈ ಲೇಸು ಸುರುರ್ದು ಅಖೇರಿ ಮುಟ ಓಲ ವಿಘ್ನೊಲ್ಲ ಬಾರಂದೆ ಬಾರಿ ಪೊರ್ಲುಡು ಆವಡು ಪನ್ನೊಂದು ನಟ್ಟೊಂದು ಇನಿತ ಈ ಕಾರ್ಯಕ್ರಮ ಶುರು ಮಲ್ಪುನಂಚಿನ ಪೊರ್ತು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ಬತ್ತಿನ ಮಾತ ಬಿನ್ನೆರನ ವೇದಿಕೆಗೆ ಎದುಕೊಂದಂಚಿನ ಪೊರ್ತು ಶುರುಕಾದ ನಮ್ಮ ಸಂಸದರಾಯನಂಚಿನ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರೆಗೂ ಮೋಕೆದ ಸ್ವಾಗತ ನಿಕಲ ಮಾತರ್ನಲ್ಲ ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ಅರೇನ ಸ್ವಾಗತ ಮಲ್ಪುಗ ಅಂಚನೆ ನಮ್ಮ ಮೋಕೆದ ಶಾಸಕರಾಯನಂಚಿನ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ಒಂಜಿ ಶಾಲನ್ನು ಪಾರ್ದು ಅರೇನ ಮೋಕೆಡ ಎದುಕೊನೋಡು ಪನ್ನೊಂದಕ್ಕೇನೊಂದಿಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲದ ಪುಗಾರ್ತೆದ ಸಂಸ್ಥೆ ಎಂದು ಮೂಜಿನೇ ವರ್ಷದ ಕುಡ್ಲದ ಪಿಲಿ ಪರ್ಬ ನಮ್ಮ ತುಳುನಾಡದ ಆಚಾರ ವಿಚಾರಗಳು ಒಂಜಾಯಿನಂಚಿನ ಪಿಲಿ ಪರ್ಬ ಗೊಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ತದ ಮೂಜಿನೇ ಎಸಲಗ ಕಾರಣ ಒಂದುಲ್ಲ. ನಮ್ಮ ಮಾಜಿ ಸಂಸದರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನಾ ಮಾರ್ಗದರ್ಶನೋಡು ಅಂಚನೆ ನಮ್ಮ ಮುಖ್ಯದ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನಾ ಒಂಜೆ ಮುತಾಲಿಕೆಡ ಆಪುನಂಚಿನ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ನಮ್ಮ ಮಾತಿರ್ಲ ಬತ್ತದ ಸೇರ್ದ ಈ ಪೊರ್ತುಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಸದಸ್ಯರ್ಲ ವೇದಿಕೆಡ್ ಜೊತೆಯಾವಡುನ್ನಿಕಳ್ಳ ವಿನಂತಿನ ಮಂತೊಂದುಲ್ಲ ಕರೀನ ಒಂಜಾತ ದಿನಡದಿಂಚಿ ಕುಡ್ಲದ ನೆಹರು ಮೈದಾನದ ಈ ವೇದಿಕೆಡ ಆವಡುಪುನಂಚಿಂತಿನ ಈ ಒಂಜಿ ಮಲ್ಲ ಕಜ್ಜಗ ಪೂರ್ವ ತಯಾರಿಗೆ ಒಟ್ಟು ಸೇರ್ನಂಚಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಸದಸ್ಯರ್ಲ ವೇದಿಕೆಡ್ ಜೊತೆಯಾವಡು ಅವೇ ರೀತಿಡ್ ನಮ್ಮ ಮೋಕೆದ ಸಂಸದರ ವೇದಿಕೆ ನಮ್ಮೊಟ್ಟಿಗೆಲ್ಲರು ಅಂಚನೆ ಮಂಗಳೂರು ನಗರದ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ವೇದಿಕೆಡೊಲ್ಲರು ಅವೇ ರೀತಿಡ್ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾಧ್ಯಕ್ಷರ ನಾಯಕರು ಶ್ರೀಯುತ ಸತೀಶ್ ಕುಂಪಲ ನಮ್ಮೊಟ್ಟಿಗೆ ವೇದಿಕೆಡ್ ಜೊತೆಯಾವೊಂದುಲ್ಲರು ಮಂಗಳೂರು ಮಹಾನಗರ ಪಾಲಿಕೆದ ಪ್ರಥಮ ಪ್ರಜೆ ಮೇಯರ್ ಆಯ್ನಂಚಿನ ಶ್ರೀಯುತ ಮನೋಜ್ ಕುಮಾರ್ ಇಂಗಳೊಟ್ಟಿಗೆ ವೇದಿಕೆಡೆ ಜೊತೆಯಾವೊಂದುಲ್ಲರು ಅರೆಲ್ಲ ಮೋಕೆಡ್ ಎದುಕೊನೊಂದುಲ್ಲ. ಉಪಮೇಯರ್ ಆಯ್ನಂಚಿನ ಭಾನುಮತಿ ಮೇಡಮ್ ವೇದಿಕೆಡ್ ಜೊತೆಯಾವೊಂದುಲ್ಲರು ಅರೆಲ್ಲ ವೇದಿಕೆಗೆ ಎದುಕೊನೊಂದು ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರು ಮಾತೆಲ್ಲ ಒಟ್ಟು ಸೇರೊಂದರು ಮಾತೆನೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊನೊಂದುಲ್ಲ ದಯಮಲ್ತದೆ ಮಾತೆಲ್ಲ ವೇದಿಕೆಡ್ ಆಸೀನರಾವಡೊಂದಿಗಳ ವಿನಂತಿ ಮತ್ತೊಂದುಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಅವೇ ರೀತಿಡ್ ಅಧ್ಯಕ್ಷರಾಯನಂಚಿನ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ಲಂದು ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ ಮೊಕಲೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊನೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಸದಸ್ಯರ್ಲ ಈ ವೇದಿಕೆಡ್ ಜೊತೆಯಾವಡೊಂದಿಗಳ ವಿನಂತಿ ಮಂತೊಂದುಲ್ಲ. ಅಂಚನೆ ಬತ್ತಿನ ಬಿನ್ನೆರ್ನ ಕ್ಲೇಗ್ ವೇದಿಕೆಡ್ ಉಪಸ್ಥಿತಿ ಉಪ್ಪುನಂಚಿನ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ಶಾಲನ್ನು ಪಾರ್ದು ಮೋಕೆಡು ಎದುಕೊನೋಡು ಪನ್ನೊಂದಕ್ಕೆ ಏನೋದಿಲ್ಲ ಸುರುಕಾದ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸಂಸದರು ಮೇರೇನು ಮೋಕೆಡು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸರ್ ಶಾಲನ್ನು ಪಾರ್ದು ಅಂಚನೆ ವೇದಿಕೆಡ್ ಉಪಸ್ಥಿತಿ ಉಪ್ಪುನಂಚಿನ ಮಾತ ಬಿನ್ನೆರ್ನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸರ್ ಶಾಲನ್ನು ಪಾರ್ದು ಈ ಒಂಜಿ ಪೊರ್ಲುದ ಪಿಲಿವೇಶ ಸ್ಪರ್ಧಾಕೂಟ ಪಿಲಿ ಪರ್ಬ 2024 ಮೋಕೆಡು ಸ್ವಾಗತ ಮಲ್ಪುಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಅಂಚನೆ ಅಧ್ಯಕ್ಷರು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ ಮೊಕಲು ವೇದಿಕೆಡ್ ಸೇರ್ನಂಚಿನ ಮಲ್ಲ ಬಿನ್ನೆರನ ಗಣ್ಯರನ ಶಾಲನು ಪಾಡ್ನ ಮುಖಾಂತರ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಸ್ವಾಗತಿಸೋಣ ವಿನಂತಿನ ಮಂತೊಂದುಲ್ಲ. ಪಿಲಿ ಪರ್ಬ 2024 ಒಂದು ಮೂಜಿನೇ ವರ್ಷ ಬಾರಿ ಒಂಜಿ ಅದ್ಭುತವಾಯಿನಂಚಿನ ಒಂಜಿ ಸ್ಪರ್ಧಾಕೂಟ ದಾಯಂದು ಪಂಡ ಭವ್ಯವಾಯಿನಂಚಿನ ಒಂಜಿ ವೇದಿಕೆ ಸುಸಜ್ಜಿತವಾಯಿನಂಚಿನ ಕುಲ್ಲುನ ಒಂಜಿ ವ್ಯವಸ್ಥೆ ಮಾತಾ ಒಂಜಿ ಪೊರ್ಲುಡು ವ್ಯವಸ್ಥೆ ಮಲ್ತಿನಂಚಿನ ಕಾರ್ಯಕ್ರಮ ಪಿಲಿ ಪರ್ಬ ಇಂದು ಮೂಜಿನೇ ವರ್ಷದ ಬಾರಿ ಒಂಜಿ ಪೊರ್ಲುಡು ಆಯೋಜನೆ ಮಲ್ದೇರು ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಪಿಲಿವೇಶದ ಒಂಜಿ ಸ್ಪರ್ಧಾಕೂಟ ಪದ್ದು ಕೂಟಲೆನ ಸೇರ್ಪಾದು ಒಂಜಿ ಸ್ಪರ್ಧೆ ಮಲ್ಪುನಂಚಿನ ಬಾರಿ ಮಾಮಲ್ಲ ಲೇಸ್ ಇನಿ ಇತ್ತ ಒಂತೆ ಪೊರ್ತುಡು ಉದ್ಘಾಟನೆ ಆರೋಂಡು ವೇದಿಕೆಡೆ
ನಮ್ಮ ಜಿಲ್ಲೆದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಒಟ್ಟು ಸೇರೊಂದರು ಅದೇ ರೀತಿಯಲ್ಲಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಪ್ರಥಮ ಪ್ರಜೆ ನಮ್ಮ ಮೇಯರ್ ನೆಚ್ಚಿನ ಶ್ರೀಯುತ ಮನೋಜ್ ಕುಮಾರ್ ವೇದಿಕೆಡೆ ಉಪಸ್ಥಿತರಿದ್ದರು ಅದೇ ರೀತಿಯಲ್ಲಿ ಮಂಗಳೂರು ಮಹಾನಗರ ಪಾಲಿಕೆದ ಉಪಮೇಯರ್ ಭಾನುಮತಿ ಮೇಡಮ್ ವೇದಿಕೆಡಲ್ಲಿರು ಅರೆಲ್ಲ ಈ ಪೊರ್ತದ ವೇದಿಕೆ ಎದುಗೊಂದಲ್ಲ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾಧ್ಯಕ್ಷರು ಶ್ರೀಯುತ ಸತೀಶ್ ಕುಂಪಲ ವೇದಿಕೆಗೆ ಉಪಸ್ಥಿತರಿದ್ದರು ಅರೆಲ್ಲ ಎದುಕೊರೊಂದು ಹಿರಿಯ ಮುಖಂಡರು ಶ್ರೀಯುತ ಮೋನಪ್ಪ ಭಂಡಾರಿ ವೇದಿಕೆಡು ಉಪಸ್ಥಿತರಿಲ್ಲ ಈ ಪೊರ್ತದ ಮೋಕೆಡ್ ಎದುಕೊಂದಲ್ಲ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಶ್ರೀಯುತ ಸುಧೀರ್ ಶೆಟ್ಟಿ ಕಣ್ಣೂರು ಎಂಕಲೊಟ್ಟಿಗೆ ವೇದಿಕೆ ಜೊತೆ ಹೊಂದಿಲ್ಲ ಅರೆಗ್ಲ ಆತ್ಮೀಯ ಸ್ವಾಗತ ಬೈಕೊಂದಿಲ್ಲ ಶ್ರೀಯುತ ವಿಜಯ್ ಕುಮಾರ್ ಶೆಟ್ಟಿ ಎಂಕಲೊಟ್ಟಿಗೆ ಈ ಪೊರ್ತದ ವೇದಿಕೆ ಜೊತೆ ಹೊಂದಿಲ್ಲ ಅರೆಗ್ಲ ಆತ್ಮೀಯ ಸ್ವಾಗತ ಈ ಪೊರ್ತದ ಬೈಕೊಂದಿಲ್ಲ ಅಂಚನೆ ನನ್ನೊಂಜಿ ಯೋ ಮುಂದಾಳು ಶ್ರೀಯುತ ಭರತ್ ಕುಮಾರ್ ವೇದಿಕೆ ಎಂಕಲೊಟ್ಟಿಗೆ ಉಪಸ್ಥಿತರಿಲ್ಲರು ಅರೆಗ್ಲ ಆತ್ಮೀಯ ಸ್ವಾಗತ ಈ ಪೊರ್ತದ ಎಂಕಲು ಬೈಕೊಂದಿಲ್ಲ ಅದೇ ರೀತಿ ಧಾರ್ಮಿಕ ಮುಖಂಡರು ಅಂಚನೆ ನಾಯಕರು ಶ್ರೀಯುತ ಮಹೇಶ್ ಜೋಗಿ ಎಂಕಲೊಟ್ಟಿಗೆ ವೇದಿಕೆ ಜೊತೆ ಹೊಂದಿಲ್ಲರು ಅರೆಗ್ಲ ಎಂಕಲು ಆತ್ಮೀಯ ಸ್ವಾಗತನ ಬೈಕೊಂದಿಲ್ಲ ಶ್ರೀಯುತ ಯತೀಶ್ ಆರ್ವಾರ್ ಎಂಕಲೊಟ್ಟಿಗೆ ವೇದಿಕೆ ಜೊತೆ ಹೊಂದಿಲ್ಲರು ಅರೆಗ್ಲ ಆತ್ಮೀಯ ಸ್ವಾಗತನ ಬೈಕೊಂದಿಲ್ಲ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರ್ ಶ್ರೀಯುತ ಪ್ರೇಮಾನಂದ ಶೆಟ್ಟಿ ಎಂಕಲೊಟ್ಟಿಗೆ ವೇದಿಕೆ ಜೊತೆ ಹೊಂದಿಲ್ಲ ಅರೆಗ್ಲ ಆತ್ಮೀಯ ಸ್ವಾಗತನ ಬೈಕೊಂದಿಲ್ಲ ಶ್ರೀಯುತ ಶೈಲೇಶ್ ಶೆಟ್ರು ಮಹಾನಗರ ಪಾಲಿಕೆದ ಸದಸ್ಯರು ಅರೆಗ್ಲ ಈ ಪೊರ್ತಡು ಆತ್ಮೀಯ ಸ್ವಾಗತನ ಬೈಕೊಂದಿಲ್ಲ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರ ನೆಚ್ಚಿನ ಶ್ರೀಮತಿ ಪೂರ್ಣಿಮಾ ವೇದಿಕೆ ಜೊತೆ ಹೊಂದಿಲ್ಲರು ಅರೆಗ್ಲ ಈ ಪೊರ್ತುಡೆಗಳು ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಶ್ರೀಮತಿ ಪೂರ್ಣಿಮಾ ರಾವ್ ಎಂಕಲೊಟ್ಟಿಗೆ ವೇದಿಕೆ ಜೊತೆ ಹೊಂದಿಲ್ಲರು ಅರೆಗ್ಲ ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಶ್ರೀಮತಿ ವೀಣಾ ಮಂಗಳ ಎಂಕಲೊಟ್ಟಿಗೆ ವೇದಿಕೆ ಇಡಲಿರು ಮಹಾನಗರ ಪಾಲಿಕೆದ ಸದಸ್ಯರು ಅರೆಗ್ಲ ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಶ್ರೀಮತಿ ಚಂದ್ರಾವತಿ ಮೆರೆಗ್ಲ ಈ ಪೊರ್ತುಡು ಈ ವೇದಿಕೆದ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ ಶ್ರೀಮತಿ ಲೀಲಾವತಿ ಮೆರೆಗ್ಲ ಈ ಪೊರ್ತುಡು ಈ ವೇದಿಕೆಯ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರು ಶ್ರೀಮತಿ ಶಕೀಲಾ ಖಾವ ವೇದಿಕೆ ಇಡಲಿರು ಅರೆಗ್ಲ ಈ ಪೊರ್ತುಡು ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಶ್ರೀಮತಿ ಜಯಲಕ್ಷ್ಮಿ ಶೆಟ್ಟಿ ವೇದಿಕೆ ಎಂಕಲೊಟ್ಟಿಗೆ ಜೊತೆ ಹೊಂದಿಲ್ಲರು ಅರೆಗ್ಲ ಈ ಪೊರ್ತುಡು ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಶ್ರೀಯುತ ಮೋಹನ್ ಪೂಜಾರಿ ಅತ್ತ ಅವರ ಮೆರೆಗ್ಲ ವೇದಿಕೆಗೆ ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಶ್ರೀಮತಿ ಸಂಧ್ಯಾ ವೆಂಕಟೇಶ್ ವೇದಿಕೆ ಎಂಕಲೊಟ್ಟಿಗೆ ಜೊತೆ ಹೊಂದಿಲ್ಲರು ಅರೆಗ್ಲ ಆತ್ಮೀಯ ಸ್ವಾಗತನ ಬಯಕೊಂದು ನಾರಾಯಣ ಗಟ್ಟಿ ದಮಲ್ತಿದ್ದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಹಿರಿಯರ ನಂಚಿನ ಶ್ರೀಯುತ ನಾರಾಯಣ್ ಗಟ್ಟಿ ಮೇರೆಗೆ ವೇದಿಕೆಗೆ ಆತ್ಮೀಯ ಸ್ವಾಗತನ ಬಯಕೊಂದು ಎಂಕಲೇನೆ ವೇದಿಕೆ ಸೇರೋಣಿದ್ರು ವೆಂತಿನ ಅಂತಂದಿಲ್ಲ ಶ್ರೀಯುತ ಜಯಕುಮಾರ್ ಮೆರೆಗ್ಲ ವೇದಿಕೆಗೆ ಆತ್ಮೀಯ ಸ್ವಾಗತ ಶ್ರೀಯುತ ಅಮಿತ್ ರಾಜ್ ಕೋಡಿಕಲ್ ಎಂಕಲೊಟ್ಟಿಗೆ ಜೊತೆ ಹೊಂದಿಲ್ಲ ಅರೆಗ್ಲ ವೇದಿಕೆಗೆ ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಶ್ರೀಯುತ ಸಂಜಯ್ ಪ್ರಭು ಹಿರಿಯ ಮುಖಂಡರು ಅರೆಲ್ಲ ವೇದಿಕೆಗೆ ಎಂಕಲು ಎದುಕೊನೊಂದಿಲ್ಲ ಶ್ರೀಯುತ ಅನಿಲ್ ಕುಮಾರ್ ಮೆರೆಗ್ಲ ಈ ಪೊರ್ತುಡು ವೇದಿಕೆಗೆ ಆತ್ಮೀಯ ಸ್ವಾಗತನ ಬಯಕೊಂದಿಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಂಪಿನಂಚಿನ ಈ ಸಂಸ್ಥೆ ಶುರುವಾದ ಕುಡ್ಲಡು ಉಪ್ಪುನಂಚಿನ ಕಲೆಕ್ ಬೆಲೆನ ಕೊರಡು ಐಕೊಂಜಿ ವೇದಿಕೆಯನ್ನು ಸೃಷ್ಟಿ ಮಲ್ಪಡ ಆತ ಮಾತ್ರ ತಂದೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುಖಾಂತರ ತುಳುವೆರ್ನ ಪೆರ್ಮೆನೆ ದೆರ್ತು ಪತ್ತೊಡು ಪಂಪನಂಚಿನ ನಿಟ್ಟಡು ರಡ್ ಯಶಸ್ವಿ ಆಯ್ನಂಚಿನ ಕುಡ್ಲದ ಪಿಲಿ ಪರ್ಬ ನಡಪಾದ ಮೂಜಿನೇ ಎಸಲಿಗೆ ಎಂಕುಲೇನಿ ಪಜ್ಜನ್ ದಿಯೊಂದುಲ್ಲ ನಮ್ಮ ನಂಬುನಂಚಿನ ದೈವದೇವರನ ಆಶೀರ್ವಾದ ಐತ ಒಟ್ಟಿಗೆ ಮೂಲ್ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಯಲ್ಲ ಶುಭ ಹಾರೈಕೆ ದೊಟ್ಟಿಗೆ ಖಂಡಿತವಾದ್ಲ ಮೂಜನೇ ವರ್ಷದ ಕುಡ್ಲದ ಪಿಲಿ ಪರ್ಬ ಕುಡೊಂಜಿ ಇತಿಹಾಸನ ಬರೆಯರೆ ತಯಾರಾದುಂಡು ವೇದಿಕೆಡೆ ಸೇರ್ನಂಚಿನ ಮಾತ ಬಿನ್ನೆರ್ಲ ಈ ಮಲ್ಲಕೂಟ ಆವಡುಂದಾಂಡ ಐಕ್ ಅಕಲ್ನ ಹೊರಟು ಅಕಲು ಸಹಕಾರನ ಮಾರ್ಗದರ್ಶನ ಕೊರೊಂದು ಬೈದರೆ ಇನಿ ಈತ ಜನ ಒಟ್ಟು ಸೇರಿರಂದಾಂಡ ಬಹುಶಃ ತುಳುನಾಡದ ಪುಗಾರ್ತೆ ಪುದರ್ನ ನನಾತ್ ಎತ್ತರಗ ಕೊನೋಲಿ ಪಂಪಿನಂಚಿಂತಿನ ನಿಟ್ಟಡು ಶ್ರೀಯುತ ವಸಂತ್ ಪೂಜಾರ್ಲು ದಮಲ್ತಿದ್ದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲದ ಪಿಲಿಪರ್ಬ 2024 ಸಾಂಕೇತಿಕವಾದ ಉದ್ಘಾಟನೆ ಮಲ್ಪುನಂಚಿನ ಪೊರ್ಲುದ ಪೊರ್ತು ನಮ್ಮ ಮಾನ್ಯ ಸಂಸದರಾಯನಂಚಿನ ಶ್ರೀಯುತ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಅಂಚನೆ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ನಮ್ಮ ಮೋಕೆದ ಶಾಸಕರು ಅಂಚನೆ ಮಾತ ವೇದಿಕೆಡು ಉಪಸ್ಥಿತಿ ಉಪುನಂಚಿನ ಬೆನ್ನೆರ್ನಕುಲು ಸೇರ್ದು ದೀಪ ನರ್ಲಾದಿ ಒಂಜಿ ಪೊರ್ಲುದ ಸ್ಪರ್ಧಾ ಕೂಟನು ಉದ್ಘಾಟನೆ ಮಲ್ಪುಡು ಬನ್ನೊಂದಕ್ಕೇನೊಂದಿಲ್ಲ. ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಎಲ್ಲ ಗಣ್ಯ ಅತಿಥಿಗಳು ಸೇರಿ ದೀಪವನ್ನ ಬೆಳಗಿಸುವುದರ ಮೂಲಕ ಪಿಲಿಪರ್ಬ 2024ಕ್ಕೆ ಸಾಂಕೇತಿಕವಾದ ಚಾಲನೆಯನ್ನ ಕೊಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ. ದೀಪಂ ಜ್ಯೋತಿ ಜನಾರ್ದನ, ದೀಪಂ ಜ್ಯೋತಿ ಪರಬ್ರಹ್ಮ, ದೀಪಂ ಜ್ಯೋತಿ ಜನಾರ್ದನ, ದೀಪೋ ಹರತುಮೇ ಪಾಪಂ, ದೀಪರ್ ಜ್ಯೋತಿ ನಮಸ್ತುತೆ ಇಂಚಿನ ಶ್ಲೋಕನ ಪನೊಂದು ಒಂಜಿ ದೀಪ ಪನ್ಪೆನವು ಏಪಲ ಊರ್ಧ್ವಮುಖವಾದ ಚಲಿಸುನಂಚಿಂತಿನವು ಏಪಲ ಪ್ರಗತಿದ ಸಂಕೇತ ಅಂತ ಪನ್ಪೆನ ಈ ವೇದಿಕೆಡ್ ನಡಪುನಂಚಿನ ಕಾರ್ಯಕ್ರಮದ ದೊಂಡ ಐಕೆ ಶ್ರೀ ದೇವರನ ಆಶೀರ್ವಾದ ಹಿರಿಯಕ್ಕಲ್ನ ಮಾತಿನ ಶುಭ ಹಾರೈಕೆದೊಟ್ಟಿಗೆ ಕಲಾಭಿಮಾನಿನ ಒಂಜಿ ಆಶೀರ್ವಾದಡು ಕುಡ್ಲದ ಪಿಲಿಪರ್ಬ 2024 ಒಂದು ವಿದ್ಯುಕ್ತ ಚಾಲನೆಯನ್ನು ಪಡೆಯೊಂದುಂಡು ಸೇರ್ನ ಮಾತ ಬೆನ್ನೆರ್ಲ ಜೋರ್ದ ಕೈತಾಟಿದ ಹೊರಟು ನಿಗುಲು ಶುಭಾಶಯ ಕೋರಡು ವಿನಂತಿನ ಮಂತೊಂದುಲ್ಲೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಡಪವನಂಚಿನ ಮೂಜಿನೇ ಎಸಲದ ಕುಡ್ಲದ ಪಿಲಿಪರ್ಬ ತುಳುನಾಡದ ಸಾಂಪ್ರದಾಯಿಕ ಕಲೆನ ದಿರ್ತು ಪತ್ತು ನಂಚಿನ ಪಿಲಿವೇಷದೊಂಜಿ ಸ್ಪರ್ಧಾಕೂಟ ಮಾನ್ಯ ಸಂಸದರು ಕ್ಯಾಪ್ಟನ್ ಬ್ರಜೇಶ್ ಚೌಟ ಮೇರ್ನ ಅಮೃತ ಹಸ್ತಡಿ ನಿಂತ ಒಂಜಿ ಕಾರ್ಯಕ್ರಮಕ್ಕೆ ವಿದ್ಯುಕ್ತ ಚಾಲನೆ ಕೊರೊಂದು ಐತ ಒಟ್ಟಿಗೆ ಈ ಒಂಜಿ ಕೂಟನ ಉಂಡು ಮಂತಿನ ಚಿಂತನ ನಮ್ಮ ಮೋಕೆದ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅವೇ ರೀತಿಡ್ ವೇದಿಕೆಡ್ ಸೇರಿದಿನಂಚಿನ ಮಾತ ಬಿನ್ನೆರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಅಂಚನೆ ಅಧ್ಯಕ್ಷರು ಶ್ರೀ ದಿವಾಕರ್ ಪಾಂಡೇಶ್ವರ ಮೊಕಲ್ನ ಒಂಜಿ ನೇತೃತ್ವ ನಡಪುನಂಚಿನ ಈ ಪೊರ್ಲ ಕಾರ್ಯಕ್ರಮಕ್ಕೆ ಅಪ್ಪೆ ಮಂಗಳಾಂಬಿಕೆನ ಆಶೀರ್ವಾದ ಅಂಚನೆ ಕುದ್ರೋಳಿದ ಶ್ರೀ ಗೋಕರ್ಣನಾಥೇಶ್ವರ ದೇವರನ ಆಶೀರ್ವಾದ, ಕದ್ರಿ ಶ್ರೀ ಮಂಜುನಾಥೇಶ್ವರ ದೇವರನ ಆಶೀರ್ವಾದದ ಒಟ್ಟಿಗೆ ಕುಡ್ಲದ ವೆಂಕಟರಮಣ ದೇವರನ ಆಶೀರ್ವಾದದ ಒಟ್ಟಿಗೆ ನಮ್ಮ ನಂಚಿನ ಮಾತ ದೈವದ ಆಶೀರ್ವಾದ ಈ ವೇದಿಕೆದ ಮಿತ್ತು ವೇದಿಕೆಗೆ ಬರ್ಪುನಂಚಿನ ಕಲಾವಿದರ ಮಿತ್ತು ಸೇರ್ನಂಚಿನ ಮಾತ ಬಿನ್ನೆರ್ನ ಮಿತ್ತು ಪಡೋದು ಈ ಪೊರ್ತು ನಮ್ಮನ್ನು ಸಲ್ಲಿಸ ಒಂದು ಕಾರ್ಯಕ್ರಮಕ್ಕೆ ವಿದ್ಯುಕ್ತ ಚಾಲನೆ ಕೊರೋದಿಲ್ಲ. ಅಂಚನೆ ವೇದಿಕೆಡ ದೀಪ ಪ್ರಜ್ವಲನ ಆ ಒಂದು ಪುನಂಚಿನ ಪೊರ್ತುಡು ಸೇರ್ದಿನ ಪಿಲಿತ ತಂಡೊಲೆಗೆ ನಿಖಿಲ ಗಮನಗುಪ್ಪಡು ನನ್ನ ಒಂತೆ ಪೊರ್ತುಡು ವೇದಿಕೆಡೆ ಮೂಜನೆ ಎಸಲ್ದ ಕುಡ್ಲದ ಪಿಲಿಪರ್ಬ ಕಾರ್ಯಕ್ರಮ ಪ್ರಾರಂಭ ಆಯರಂಡು ವೇದಿಕೆಡ ದೀಪ ಪ್ರಜ್ವಲನ ಮುಖಾಂತರ ಉದ್ಘಾಟನೆ ನಡತೊಂದು ನಂಚಾದ ಪಿಲಿತ ತಂಡದ ಕುಲು ಆಯ್ನಾತ್ ತಯಾರಾವಡು ನಿಖಿಲ ವಿನಂತಿನ ಮಂತೊಂದುಲ್ಲ. ಮಂಗಳೂರು ಮಹಾನಗರ ಪಾಲಿಕೆದ ನನ್ನೊಂಜಿ ಸದಸ್ಯರು ಶ್ರೀಯುತ ಕಿಶೋರ್ ಕೊಟ್ಟಾರಿ ಮೇಲಿನ ವೇದಿಕೆ ಪೊರ್ತುಡು ಎದುರುಕೊಂಡುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಕುಡ್ಲದ ಪಿಲಿಪರ್ಬ ವೇದಿಕೆಗೆ ಆತ್ಮೀಯ ಸ್ವಾಗತ ಸರ್. ನನ್ನೊಂಜಿ ಹಿರಿಯ ಮುಖಂಡರು ಶ್ರೀಯುತ ನಿತಿನ್ ಕುಮಾರ್ ಎಂಗಳೊಟ್ಟಿಗೆ ವೇದಿಕೆಡೆ ಜೊತೆಯೊಂದುಲ್ಲೇರು ಅರೇನೆ ಈ ವೇದಿಕೆಗೆ ಎಂಗಳು ಮೋಕೆಡೆ ಎದುರುಕೊಂಡುಲ್ಲ. ಒಂಜಿ ತುಳುವೆ ಐನಾಯೆ ವಿಶ್ವದ ಒವ್ವೇ ಮೂಲೆಗೆ ಪೋಣುಂದಾಂಡಲ ತಿಗಲೆ ಬೊಟ್ಟುದು ತುಳುವೆ ಎಂದು ಪಂಡ್ರೆ ಹಾಗೆ ಬಾರಿ ಪೆರ್ಮೆ ಆಪುಣಿಗೆ ಹಾಗೆಂದು ಪನ್ನಾಗ ತುಳುನಾಡು ಪುಣಂಚಿನ ಮಣ್ಣದ ಆಚಾರ ವಿಚಾರ ಆದುಪ್ಪು ಕಲೆ ಆದುಪ್ಪು ಸಂಪ್ರದಾಯ ಆದುಪ್ಪು ಐಕೆ ವಿಶೇಷವಾಯಿನಂಚಿನ ಒಂಜಿ ಮನ್ನಣೆ ನಮ್ಮ ಕಲೆ ಸಂಪ್ರದಾಯ ಆಚಾರ ಕಾಲಿ ಒಂಜಿ ವಾಡಿಕೆ ಆವಂದೆ ಒಂಜಿ ದೈವಾರಾಧನದ ಅಂಚನೆ ಒಂಜಿ ರೀತಿಯ ದೈವಿ ಶಕ್ತಿ ನಮ್ಮ ಆರಾಧನೆ ಮನ್ಪುನಂಚಿಂತಿನ ಒಂಜಿ ಕಲೆಲ ಅಂದು ಇಂಚಿಂತಿನ ಒಂಜಿ ಕಲೆಗೆ ವೇದಿಕೆ ತಿಕ್ಕಳು ಆ ವೇದಿಕೆಯ ಮುಖಾಂತರವು ಮಾತರೆಗಳ ಪರಿಚಯ ಆವಡು ಆ ಮೂಲಕ ಈ ಕಲೆಗೆ ಉತ್ತೇಜನ ಕೊರಡು ಪಂಪಿನಂಚಿನ ನಿಟ್ಟಿಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನೇನಿ ಕುಡ್ಲದ ಪಿಲಿಪರ್ಬ ಪಂಪಿನಂಚಿನ ಕಾರ್ಯಕ್ರಮದ ಮೂಜಿನ ಹೆಸರನ್ನು ಶುರು ಮಾಡ್ತಂದು ಈ ಪೊರ್ತುಡು ನಮ್ಮ ಮೋಕೆದ ಶಾಸಕರೇ ಈ ಒಂಜಿ ವಿಷಯನ ಪತ್ತೊಂದು ಮಸ್ತ್ ಪಿಲಿಕುಲು ಉಲ್ಲಾಕ್ಲೆಗೆ ನಮ್ಮ ಕಡೆಯ ದಾಪನಂಚಿನ ಸಹಕಾರನ ಕೊರಡು ಈ ಕೂಟನ ಉಂಡು ಮಂತಿದ್ರಂಚ ಅದು ವೇದಿಕೆ ಸೇರಿದಂಚಿನ ಮಾತ ಬಿನ್ನೆರೇನ ಮೋಕೆಡೆದುಕೊಂಡು ಪ್ರಾಸ್ತಾವಿಕವಾದ ಭಾಷಣ ಮಾಡ್ಕೊಡೋ ವಿನಂತಿನ ಮಂತಂದುಲ್ಲೆ. ಮಾತೆರೆಗಳ ನವರಾತ್ರಿದ ಶುಭಾಶಯ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ
ಭಾರಿ ವಿಶೇಷವಾದ ಒಂದು ಕೊಡುಗೆ ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಪಿಲಿವೇಷದ ಸ್ಪರ್ಧಾಕೂಟದ ಬಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಹಿಡಿದು ಕುಡ್ಲದ ಕೇಂದ್ರ ಮೈದಾನದ ಬಾರಿ ಯಶಸ್ವಿಯಾದ ಇನಿ ಈ ಒಂಜಿ ಶುಭ ಸಂದರ್ಭದ ಉದ್ಘಾಟನೆ ಆತಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅನ್ಪಣ್ಪುಣಂಚಿನ ಒಂಜಿ ರಿಜಿಸ್ಟರ್ ಸಂಸ್ಥೆ ಈ ಕುಡ್ಲದ ಈ ತುಳುನಾಡದ ಬೇತೆ ಬೇತೆ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪಡು ಆ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ತುಳುನಾಡದ ವಿಶೇಷತೆಯನ್ನು ದೇಶ ವಿದೇಶಕ್ಕೆ ತೊಜಪಾದು ಕೊರಡು ಅಂದ ಪನ್ಪುನಂಚಿನ ವಿಶೇಷವೈನಂಚಿನ ಒಂಜಿ ಕಾರ್ಯಕ್ರಮನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತೊಂದುಂಡು ಸುರತ ವರ್ಷ ನಮಲ ಒಂಜಿ ಒಂದೇ ರೀತಿದ ಸ್ಪರ್ಧಾಕೂಟನ ಏರ್ಪಾಡು ಮಲ್ಪಡು ಎಂಚ ಮಲ್ಪುನು ಅಂದ ಪನ್ಪುನಂಚಿನ ಚಿಂತನೆ ಮಲ್ಪುನಾಗ ಬೇತೆ ಬೇತೆ ರೀತಿದ ಅಭಿಪ್ರಾಯಗಳು ಬೇತೆ ಬೇತೆ ರೀತಿದ ವಿಶೇಷವೈನಂಚಿನ ಮಾಹಿತಿನ ಸಂಗ್ರಹ ಮಲ್ತೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನನ ಒಂದು ರಿಜಿಸ್ಟರ್ ಸಂಸ್ಥೆಯನ್ನು ಪ್ರಾರಂಭ ಮಲ್ತ ಈ ರಿಜಿಸ್ಟರ್ ಸಂಸ್ಥೆ ಐಕ ಗೌರವ ಅಧ್ಯಕ್ಷರಾದ ಎಂಗಲ್ನ ಆತ್ಮೀಯರಾಯಣಂಚಿನ ಗೌರವಾನ್ವಿತ ಗಿರಿಧರ್ ಶೆಟ್ರ್ ಎಂಗ ಗೊತ್ತಿತ್ತಿಲಕನೆ ಮರೋಳಿ ಸೂರ್ಯನಾರಾಯಣ ದೇವಸ್ಥಾನ ಪೊಳರಿ ರಾಜರಾಜೇಶ್ವರಿ ದೇವಸ್ಥಾನ ಕಟೀಲು ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಇಂಚ ಮಸ್ತ್ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶೋತ್ಸವ ಅಭಿವೃದ್ಧಿದ ಕಾರ್ಯನ ನೇತೃತ್ವ ವಹಿಸೊಂಡಂಚಿನ ಗೌರವ ಗಿರಿಧರ್ ಶೆಟ್ರ್ ಗೌರವ ಅಧ್ಯಕ್ಷರಾವುಡು ಅಂದ ಪನ್ಪುನಂಚಿನ ಚಿಂತನೆ ಮಲ್ತದೆ ಆರ್ನ ವಿಶೇಷ ಸಹಕಾರ ಈ ಒಂಜಿ ಸಂಸ್ಥೆಗೆ ನಿರಂತರವಾದ ಈ ಕಾರ್ಯಕ್ರಮನ ಬಾರಿ ಎಡ್ಡೆ ರೀತಿ ಮಲ್ಪನಂಚಿನ ವಿಶೇಷವಾದ ಆರ್ನ ಗೌರವಾಧ್ಯಕ್ಷ ಆರ್ನ ನೇತೃತ್ವ ನಡೆತುಂಡು ಐತ ಪಕ್ಕ ಅಧ್ಯಕ್ಷರಾದ ಎಂಗಳ ಮಾಜಿ ಮೇಯರ್ ಎಂಗಳ ಮಿತ್ರೆ ಪಿಲಿತ ಒವೇ ಒಂಜಿ ವಿಚಾರ ಇತ್ತಿನ ನಮ್ಮ ಸಂಘಟನೆದ ಉಲಾಯಿ ಐಕ ಹೆಚ್ಚ ಒತ್ತು ಕೊರ್ಪುನ ಏರು ಕೇಳಿದಾಂಡ ನಮ್ಮ ಗೌರವಾನ್ವಿತ ಅಧ್ಯಕ್ಷರಾಯನಂಚಿನ ದಿವಾಕರ್ ಪಾಂಡೇಶ್ವರ್ ಪಿಲಿತ ಸ್ಪರ್ಧಾಕೂಟಾಂಡ ಯಾನ್ಲ ಉಲ್ಲೆ ಅಂದ ಪಂಡದು ಆರು ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ದು ಒಂಜಿ ಅಧ್ಯಕ್ಷರಾದ ಒಂಜಿ ನೇತೃತ್ವ ವಹಿಸೊಂದು ಈ ಒಂಜಿ ಸ್ಪರ್ಧಾಕೂಟ ಬಾರಿ ಎಡ್ಡೆ ರೀತಿ ರಾವಣ ಒಂದಂಡ ಆರ್ನಲ ಬಾರಿ ಮಲ್ಲ ಒಂಜಿ ಕೊಡುಗೆ ಸಹಕಾರ ಹಿಡಿದು ಒಂದು ಬಾರಿ ಯಶಸ್ವಿ ಆದ ಒಂದೊಂದು ಐತ ಒಟ್ಟಿಗೆ ಪ್ರತಿ ವರ್ಷ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿ ಒಂಜಿ ಜನಕ್ಕೂ ಐಕ ಸಹಕಾರ ಕೊಡ್ದು ಇನಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಈ ಸಂಸ್ಥೆ ಬಾರಿ ಎಡ್ಡೆ ರೀತಿಡು ಐಟಲ ಬಾರಿ ಮಲ್ಲ ರೀತಿಯ ಸಹಕಾರ ಕೊಡ್ಪುನಂಚಿನ ಗೌರವಾನ್ವಿತ ನರೇಶ್ ಚೆಣೇರ್ ಅವೇ ರೀತಿಯ ಶಾನ್ ಕೋಡಿಕೆರೆ ಉಪ್ಪು ಲಲಿತ್ ಮೆಂಡನ್ ಉಪ್ಪು ಅವೇ ರೀತಿಯ ಜಗದೀಶ್ ಕದ್ರಿ ಉಪ್ಪು ಅವೇ ರೀತಿಯ ಅಕ್ಷತ್ ಕೊಟ್ಟಾರಿ ಉಪ್ಪು ನನ್ನ ಯಾರನ್ನ ಬಿಡ್ದು ಬರ್ತಾನ ಚೇತನ್ ಕಾಮತ್ ಉಪ್ಪು ನರೇಶ್ ಪ್ರಭು ಉಪ್ಪು ಇಂಚನೆ ಮಸ್ತ್ ಜವಣೇರ್ನ ತಂಡ ಕೂಟ ಸೇರ್ದ ಇನಿ ಈ ಒಂಜಿ ಕಾರ್ಯಕ್ರಮ ಈತ ಯಶಸ್ಸಾವಡಂದಾಂಡ ಪೋಯಿ ಒಂಜಿ ತಿಂಗಳು ಈ ಪದಾಧಿಕಾರಿಗಳ ವಿಶೇಷವೈನಂಚಿನ ಸಹಕಾರ ಅಕಲ್ನ ಕೆಲಸ ಕಾರ್ಯಡ್ ಒಂದು ಯಶಸ್ಸಾತು ನಂದಿ ಅನಿ ನೀ ಪಂಡ್ರ ಇಚ್ಛಿಸ ಒಂದಿಲ್ಲ ವಿಶ್ವ ಹಿಂದೂ ಪರಿಷತ್ದ ಅಧ್ಯಕ್ಷರೈನಂಚಿನ ಎಚ್ ಕೆ ಪುರುಷೋತ್ತಮರು ಪ್ರಮುಖರೈನಂಚಿನ ಶಿವಾನಂದ ಮೆಂಡನ್, ಅಂಜನೆ
ಮನೋಹರ್ ಸುವರ್ಣೇರ್ ಪೂರೇರ್ಲ ಗೌರವಾನ್ವಿತ ವಿಶ್ವ ಹಿಂದೂ ಪರಿಷತ್ತ ಬಂಧುಲು ನಾಯಕರು ವೇದಿಕೆಗೆ ಬರಡು ಅಂದಕ್ಕೇನು ಅವಾಗ ಈ ಸಂದರ್ಭನು ಈ ಪಿಲಿಪರ್ಬನ್ ಎಂಚ ಮಲ್ಪುನು ಒಂದು ಪನ್ಪುನಂಚಿನ ಚಿಂತನೆ ನಮ್ಮ ಈ ಒಂದು ಸ್ಪರ್ಧಾಕೂಟಕ್ಕೆ ಬಾರಿ ಮಲ್ಲ ಸಹಕಾರ ಕೊಡ್ತಿನಂಚಿನ ಕೊರೊಂದಿತ್ತಿನಂಚಿನ ನಮ್ಮ ನಾಯಕರಂಚಿನ ಮಾಜಿ ಸಂಸದರು ನಿಕಟಪೂರ್ವ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರಾಗಿನ ನಳಿನ್ ಕುಮಾರ್ ಕಟೀಲ್ ಎಡ್ಡ ಈ ವಿಷಯವನ್ನು ಚಿಂತನೆ ಮಲ್ಪನಾಗ ಆರ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿಯೊಂದು ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಸಹಕಾರ ಕೊಡ್ದು ಇನಿ ಮುಟ್ಟ ಪ್ರತಿಯೊಂದು ಕಾರ್ಯ ನಮ್ಮ ಈ ಕಾರ್ಯನ ಯಶಸ್ವಾಪನಂಚಿನ ದೃಷ್ಟಿಡು ಆರ್ನ ಮಾರ್ಗದರ್ಶನ ಕೊರೊಂದು ಬೈದಿರು ಅಂಚಾದ ನಳಿನ್ ಕುಮಾರ್ ಕಟೀಲರ್ನ ಮಾರ್ಗದರ್ಶನ ಶಾಸಕರಾದ ಯಾನ್ಲ ಅನೇಕ ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ದು ಎಸ್ಸಿಡಿಸಿಸಿ ಬ್ಯಾಂಕ್ದ ಅಧ್ಯಕ್ಷರು ಗೌರವಾನ್ವಿತ ರಾಜೇಂದ್ರ ಕುಮಾರ್ ಈ ಕಾರ್ಯಕ್ರಮಕ್ಕೆ ವೈದ್ಯರು ಅರೇನ್ಲ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವೆ ಎಚ್ಡಿಡಿ ಬ್ಯಾಂಕ್ದ ಗೌರವಾನ್ವಿತ ಎಂಡಿ ನಂಚಿನ ಗೋಪಿನಾಥ್ ಭಟ್ರಲ ಈ ಕಾರ್ಯಕ್ರಮ ಬೈದರ ಆರ್ಲ ವೇದಿಕೆ ಬರಡು ಒಂದು ನನಗೆ ಏನೊಂದಿಲ್ಲ ಅರೇಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತನ ಕೊರೊಂದಿಲ್ಲ ಆರ್ಲ ವೇದಿಕೆಗೆ ಬರಡು ಅಂದು ಪನ್ಪುನಂಚಿನ ವಿಚಾರ ಈ ಸಂದರ್ಭದ ಉಲ್ಲೇಖ ಮಲ್ಪ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ತಿನಂಚಿನ ಸಂಸ್ಥೆ ಅಂದು ಕೇಂದ್ರ ಎಸ್ಸಿಡಿಸಿಸಿ ಬ್ಯಾಂಕ್ದ ಗೌರವಾನ್ವಿತ ಅಧ್ಯಕ್ಷರೇನಂಚಿನ ರಾಜೇಂದ್ರ ಕುಮಾರರು ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಪೂರ್ಣ ಸಹಕಾರನ ಕೊಡ್ತಾರೆ ಅರೆಗ್ಲ ಸ್ವಾಗತ ಮಲ್ತೊಂದು ಅವೇ ರೀತಿಯ ಯುವ ಮೋರ್ಚಾದ ಜಿಲ್ಲಾಧ್ಯಕ್ಷೆ ನಂದನ್ ಮಲ್ಲೆ ಬಕ್ಕ ಯುವ ಮೋರ್ಚಾದ ಕೋಶಾಧಿಕಾರಿ ಅವಿನಾಶ್ ಸುವರ್ಣ ನಮ್ಮ ಪ್ರಮುಖರೇನಂಚಿನ ಲಲ್ಲೇಶ್ ಕುಮಾರ್ ಬಕ್ಕ ವೇದಿಕೆಡೆ ಮಹಾನಗರ ಪಾಲಿಕೆ ಸದಸ್ಯರೇನಂಚಿನ ಗಣೇಶ್ ಕುಲಾಲ್ ರೇವತಿ ಶ್ಯಾಮ್ ಸುಂದರ್ ಇಂಚ ಪೂರ ಪ್ರಮುಖರಿಗೆ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚ ಇನಿ ಮೂಜನೇ ವರ್ಷದ ಒಂದು ವಿಶೇಷವಾಯಿನಂಚಿನ ಈ ಪಿಲಿಪರ್ವದ ಕಾರ್ಯಕ್ರಮ ಪದ್ರಾಡ್ ತಂಡ ಸುರುತ ವರ್ಷ 15 ತಂಡ 10 ತಂಡ ಇಂಚ ಮತ್ತ ತಂಡದ ಜನಕಲ ಸಹಕಾರ ಹಿಡಿದು ಈ ಒಂದು ಸ್ಪರ್ಧಾಕೂಟ ಬಾರಿ ಯಶಸ್ವಿ ಒಂದುಂಡು ಐಕ ಕುಡ್ಲರ ಜನಕಲ್ನ ಬಾರಿ ಮಲ್ಲ ಸಹಕಾರ ತನು ಮನ ಧನದ ಸಹಕಾರ ಜಿಲ್ಲಾಡಳಿತದ ಸಹಕಾರ ಮುಲ್ಪದ ಕ್ರಿಕೆಟ್ ಅಸೋಸಿಯೇಷನ್ ಸಹಕಾರ ಪ್ರತಿಯೊಂದು ಬಂಧು ಮಿತ್ರನ ಸಹಕಾರ ಹಿಡಿದು ಒಂದು ಬಾರಿ ಯಶಸ್ವಿ ಆದ ಬಾರಿ ಎಡ್ಡ ರೀತಿಯ ಒಂದುಂಡು ಇನಿ ಈ ವೇದಿಕೆ ಮುಖಾಂತರ ಏನು ಪಂಡ್ರ ಇಚ್ಛಿಸ ಒಂದಿಲ್ಲ ನೆಟ್ ಗೆಂದಿನಂಚಿನ ತಂಡಗೆ ಪ್ರಥಮ ಬಹುಮಾನವಾದ 5 ಲಕ್ಷ ರೂಪಾಯಿ ದ್ವಿತೀಯ ಬಹುಮಾನವಾದ 3 ಲಕ್ಷ ರೂಪಾಯಿ ಬಕ್ಕ ಟ್ರೋಫಿ ತೃತೀಯ ಬಹುಮಾನವಾದ 2 ಲಕ್ಷ ರೂಪಾಯಿ ಬಕ್ಕ ಟ್ರೋಫಿ ಐಟ್ಲ ಉತ್ತಮ ತಂಡ ಉತ್ತಮವಾದ ಮುಡಿ ಹಾಕಿನ ಆ ಒಂಜಿ ವೇಷಧಾರಿಗೆ ಅಂಚನೆ ಬೇತೆ ಬೇತೆ ರೀತಿಯ ಇಂಡಿವಿಜುವಲ್ ಪ್ರೈಸಸ್ಲ ಒಟ್ಟಿಗೆ ಸೇರೊಂದು ಸರಿಸುಮಾರು 20 ಲಕ್ಷ ರೂಪಾಯಿಲ ಜಾಸ್ತಿ ಪ್ರೈಸ್ ಅಮೌಂಟ್ ಆದ ನಮ್ಮ ಈ ಒಂಜಿ ಪಿಲಿತ ವೇಷಧಾರಿ ಪಾಡ್ದು ಅಕಲ್ನ ಪರ್ಫಾರ್ಮೆನ್ಸ್ ಕೊರ್ಪನಂಚಿನ ತಂಡಗೆ ನಮ್ಮ ಕೊಡುಗೆ ಅದು ಕೊರೊಂದಿಲ್ಲ ಪ್ರತಿ ಒಂಜಿ ತಂಡಗೆ 20 ನಿಮಿಷದ ಅವಕಾಶలు ಕೊರ್ದು ಐಟ್ ಜಡ್ಜಸ್ ನಕಲ್ನ ವಿಶೇಷವಾಯಿನಂಚಿನ ಮಾಹಿತಿನ ಪಡೆಯೊಂದು 20 ನಿಮಿಷ ಅಕ್ಲೆಗೆ ಟೈಮ್ ಫಿಕ್ಸ್ ಮಾಡ್ತದೆ ಟಿವಿದ ಮುಖಾಂತರ ಅಕಲ್ನ ಪರ್ಫಾರ್ಮೆನ್ಸ್ ಆಪುನಂಚಿನ ಸಂದರ್ಭಡು ಅಕ್ಲೆಗೆ ಮಾಹಿತಿ ಟಿಕ್ಕು ಲೆಕ್ಕನೆ ಟೈಮರ್ ಅವಮಾನರತ್ತೆ ಜಡ್ಜಸ್ ನಕಲು ವೇದಿಕೆ ಕುಲ್ದು ಮಲ್ಪುನಂಚಿನ ಕಾರ್ಯ ಹೆಂಜಿನ ಉಂಡು ಐತ ಒಟ್ಟಿಗೆ ಕೋಣೆದುಲೈ ಒಂಜಿ
ನಲೈನ್ ಸ್ಕ್ರೀನ್ ಪಾಡ್ದು ರೀಪ್ಲೇ ಮಾದರಿಡು ಆಪುನಂಚಿನ ಪ್ರತಿ ಒಂಜಿ ಮಾಹಿತಿನ ಸಂಗ್ರಹ ಮಲ್ತದ ಐಕ್ಲ ಸಪರೇಟ್ ಆದ ರಡ್ಡು ಜಡ್ಜಿನಕ್ಲೇನು ಕುಲ್ಲಾದ ಅವೆಲ್ಲ ಮಾಹಿತಿ ತಂದು ಐತ ಆಧಾರಡು ಪ್ರಶಸ್ತಿ ಕೊಡ್ಪುನಂಚಿನ ಒಂಜಿ ಚಿಂತನೆ ಮಲ್ತೊಂದುಲ್ಲ ಇನಿ ಈ ಒಂಜಿ ಬಾರಿ ಒಂಜಿ ಶೋಕದ ಸ್ಪರ್ಧಾಕೂಟ ದೇಶ ವಿದೇಶ ಹಿಡಿದು ಬರ್ಪುನಂಚಿನ ಜನಕಲು ತೂವಾಡು ಅಂದ ಪಣಪುನಂಚಿನ ಚಿಂತನದ ಪ್ರಕಾರ ಆ ಒಂದು ನಂದಾಂಡ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒತ್ತಿಡಿದ ನಡಪುನಂಚಿನ ಕುಡಂಜಿ ಕಾರ್ಯಕ್ರಮ ಒಂದು ಕೇಂಡ ಜನವರಿ 22 ತಾರೀಕು ಹಿಡಿದು ಜನವರಿ 26ನೇ ತಾರೀಕು ಮುಟ್ಟ ಕುಡ್ಲದ ಮಣ್ಣಗುಡ್ಡೆ ನಾರಾಯಣಗುರು ರತ್ತ ಲಾಲ್ಬಾಗ್ ಮುಟ್ಟ ಸ್ಟ್ರೀಟ್ ಫುಡ್ ಫೆಸ್ಟಿವಲ್ ಅನ್ನಲ್ಲ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿ ಹಿಡಿದು ನಡೆತೊಂದುಂಡು ಇಂಚಿನ ಕುಡರಡ್ಡು ಕಾರ್ಯಕ್ರಮ ನಮ್ಮ ತಂಡದ ನಿರಂತರವಾದ ಆಯರ ಉಂಡು ಈ ಪೂರಾ ಕಾರ್ಯಕ್ರಮಕ್ಕೆ ಜನಕಲ್ನ ಸಹಕಾರ ಪ್ರೀತಿ ವಿಶ್ವಾಸ ನಮ್ಮ ತುಳುನಾಡದ ವಿಶೇಷವೇನಂಚಿನ ಒಂಜಿ ಕಲೆ ಈ ಒಂಜಿ ಪಿಲಿತ್ತ ವಿಶೇಷವೇನಂಚಿನ ತಂಡದ ಕಡೆಗೆ ಅವಕಾಶ ಮಲ್ತುಕೊರಡು ಅಕ್ಲೆಗೆ ಒಂಜಿ ಮುಖ್ಯವಾಹಿನಿ ಕರಡು ಐತ ಮುಖಾಂತರ ಅಕಲ್ನ ವಿಶೇಷವೇನಂಚಿನ ಕೊಡುಗೆ ಇಡೀ ದೇಶ ವಿದೇಶಕ್ಕೆ ವಿಸ್ತಾರ ಮಲ್ಪುಡು ಅಂದ ಪನ್ಪುನಂಚಿನ ಭಾವನೆ ಇನಿ ಕುಡ್ಲಾಡ ಪ್ರಾರಂಭ ಆಯ್ನಂಚಿನ 102 ವರ್ಷದ ಶಾರದೆ ವೆಂಕಟರಮಣ ದೇವಸ್ಥಾನ ದಾಂಡ ಐತಿರ್ಲ ಪ್ರಾಕೃತ ಮಂಗಳಾದೇವಿ ದೇವಸ್ಥಾನ ನಡೆದು ವಿಶೇಷವಾದ ಆ ಅಪ್ಪೆ ಮಂಗಳಾಂಬೆನ ನವರಾತ್ರಿ ಉತ್ಸವಡು ಜಾತ್ರೆದ ಸಂದರ್ಭಡು ಪಿಲಿತಂಡ ಮಂಗಳೂರು ದಸರೋತ್ಸವ ಅಂದು ಪಣದು ಇಡೀ ರಾಜ್ಯದ ಇಡೀ ದೇಶದ ಪ್ರಖ್ಯಾತಿನ ಪಡೆದ ಪುಣಂಚಿನ ಗೋಕರ್ಣನಾಥ ಕ್ಷೇತ್ರದ ದಸರಾ ಮಹೋತ್ಸವ ಈ ಪೂರ ಕಾರ್ಯಕ್ರಮ ಬೆತವೇದ ದೇವಸ್ಥಾನದ ಸಂದರ್ಭದ ಅಕಲ್ನ ಕಾರ್ಯಕ್ರಮದ ಸಂದರ್ಭಡು ಪಿಲಿತ ವೇಷ ಪಾಡ್ದು ಅಕಲ್ನ ಒಂಜಿ ಸೇವೆಯನ್ನು ಕೊರ್ಪುನಂಚಿನ ತಂಡಗ ಈ ರೀತಿಯ ಒಂಜಿ ಅವಕಾಶ ಮಲ್ತು ಕೊರ್ರೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಕ್ಕೆ ಭಾರಿ ಖುಷಿಯ ಒಂದುಂಡು ಈ ಒಂಜಿ ವಿಶೇಷ ಸಂದರ್ಭಡು ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ಪರೆ ನಮ್ಮ ಕೇನೋನ್ನಗ ಇನಿ ಬತ್ತಿನಂಚಿನ ಗೌರವಾನ್ವಿತ ನಮ್ಮ ಜಿಲ್ಲೆದ ಸಂಸದರು ನೆತ್ತ ತುಂಬು ಸೇನೆಡು ಸೇವೆ ಮಲ್ತೊಂದು ಇನಿ ಜನಕಲ್ನ ಸೇವೆ ಮಲ್ಪನಂಚಿನ ಒಂದು ಯೋಗ ಭಾಗ್ಯ ಈ ಜಿಲ್ಲೆದ ಸರ್ವ ದೇವದೇವರ ಕಾರ್ಯಕ್ಕೆ ಕೊಡ್ತೇನೆ ಆ ವಿಶೇಷವೇನಂಚಿನ ಸೇವೆನಾರು ಮಲ್ತೊಂದುಲ್ಲರು ಇನಿ ಯಾರು ಈ ಒಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪೆರುಲ್ಲರು ಇತ್ತೆ ದೀಪ ಪ್ರಜ್ವಲನೆ ಆದ ನನ್ನ ಆ ಪಿಲಿದ ತಂಡದ ಎಂಜಿನ ಕಾಂಪಿಟೇಷನ್ ಹಾಕೊಂಡು ಅಲ್ಪಲ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮನ ಆರು ಮಲ್ಪೆರುಲ್ಲರು ಅರೆಗೆ ಈ ಒಂದು ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಯಾನ ಸ್ವಾಗತನ ಅರೆಗೆ ಎನ್ನ ಪೂರ ತಂಡದ ಪರವಾದ ಯಾನ ಮಲ್ತೊಂದುಲ್ಲ ನಂಗೆ ಈ ರೀತಿಯ ಕಾರ್ಯಕ್ರಮ ಮಲ್ಪಡಂದಾಂಡ ಬಾಡಿ ಮಲ್ಲ ಶಕ್ತಿ ಕೊಡ್ತಿನ ಪ್ರತಿ ಒಂಜಿ ಕಾರ್ಯಕ್ರಮ ವೇದ ಹೆಸರು ಇರಿ ಏವೋಲ ಕಾರ್ಯಕ್ರಮ ಮಲ್ಪಲೆ ಯಾನು ಉಲ್ಲೆ ಅಂದು ಪಣದು ಪ್ರಾರಂಭದೇ ನಂಗೆ ವಿಶೇಷವಾದ ಸಹಕಾರ ಕೊಡ್ದು ಐಕ್ಲ ಸುರುತದಿ ನಡೆದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನಗೆ ನಳಿನ್ ಕುಮಾರ್ ಕಟೀಲರು ರಾಜೇಂದ್ರ ಕುಮಾರ್ ಪಣದಾದ ಪಕ್ಕ ಆ ನೀಡಿದ ಇನಿಮುಟ್ಟ ಒವೇ ಕಾರ್ಯಕ್ರಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ಪನಾಡ ಐಕ ಪೂರ್ಣ ಸಹಕಾರ ಕೊಡ್ತೀನಿ ಅಂಚಿನಾರು ಗೌರವಾನ್ವಿತ ರಾಜೇಂದ್ರ ಕುಮಾರರು ಅರೆಗೆ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಗೌರವಾನ್ವಿತ ಜಿಲ್ಲಾಧ್ಯಕ್ಷರು ಗೌರವಾನ್ವಿತ ಸತೀಶ್ ಕುಂಪಲೆರು ಈ ಕಾರ್ಯಕ್ರಮದ ಉಪಸ್ಥಿತವುಳ್ಳರು ಅರೆಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಕುಡ್ಲದ ಪ್ರಥಮ ಪ್ರಜೆ ಆದರಣೀಯ ಗೌರವಾನ್ವಿತ ಮನೋಜ್ ಕುಮಾರ್ ಕೋಡಿಕಲಾರ ವೇದಿಕೆಡುಲ್ಲರು ಅರೆಗ್ಲ ಪೂರರ್ನ ಪರವಾದ ಸ್ವಾಗತನ ಮಲ್ತೊಂದುಲ್ಲ ಉಪಮಹಾಪೌರ ಶ್ರೀಮತಿ ಭಾನುಮತಿ ಅಕ್ಕ ವೇದಿಕೆಡುಲ್ಲರು ಅರೆಗ್ಲ
ಯಾನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಒಂಜಿ ಕಾರ್ಯಕ್ರಮಡ್ ಉಪಸ್ಥಿತಪಡಿಂಚಿನ ಗೌರವಾನ್ವಿತ ಹಿರಿಯರಾಯನಂಚಿನ ಮೋನಪ್ಪ ಭಂಡಾರ್ಲು ನಿತಿನ್ ಕುಮಾರ್ ಅವೇ ರೀತಿಯ ಮಾಜಿ ಮೇಯರ್ ಆಯನಂಚಿನ ಸುಧೀರ್ ಶೆಟ್ಟಿ ಕಣ್ಣೂರು ಜಯಾನಂದ್ ಅಂಚನ್ ಬಕ್ಕ ಪ್ರೇಮಾನಂದ್ ಶೆಟ್ಟಿಗಳ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಅವೇ ರೀತಿಯ ಈ ವೇದಿಕೆಗೆ ಉಪಸ್ಥಿತಪಡಿಂಚಿನ ವಿಶ್ವ ಹಿಂದೂ ಪರಿಷತ್ತದ ಅಧ್ಯಕ್ಷರಾಯನಂಚಿನ ಎಚ್ ಕೆ ಪುರುಷೋತ್ತಮರು ಈ ಕಾರ್ಯಕ್ರಮದ ಉಪಸ್ಥಿತರಿಲ್ಲರು ಬಕ ವಿಶ್ವ ಹಿಂದೂ ಪರಿಷತ್ ಸರ್ವ ಪ್ರಮುಖರುಗಳ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ನೆಟೆ ಈ ಕಾರ್ಯಕ್ರಮದ ಉಪಸ್ಥಿತಪಡಿಂಚಿನ ಭಾರತೀಯ ಜನತಾ ಪಾರ್ಟಿದ ಸರ್ವ ಪ್ರಮುಖರು ಮಹಾನಗರ ಪಾಲಿಕೆ ಸದಸ್ಯರು ಗೌರವಾನ್ವಿತ ಪೂರ ಬಂಧುಲೆಗ್ ಯಾನ ವಿಶೇಷವಾದ ಸ್ವಾಗತನ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡ್ತೀನಂಚಿನ ಕುಡ್ಲದ ಸರ್ವ ಕೊಡುಗಾಯಿ ದಾನಿಲೆಗೆ ಈ ಕಾರ್ಯಕ್ರಮಕ್ಕೆ ಯಶಸ್ಸು ಮಲ್ಪರೆ ಸಹಕಾರ ಮಲ್ತಿನಂಚಿನ ಪೂರ ಗೌರವಾನ್ವಿತ ಆಡಳಿತ ವರ್ಗ ದಕ್ಷಿಣ ಕನ್ನಡ ಜಿಲ್ಲೆ ಬಕ್ಕ ಈ ಒಂದು ಕಾರ್ಯಕ್ರಮ ಈತಿ ಯಶಸ್ಸಾವಡಂದನ್ನ ಭಾರಿ ಮಲ್ಲ ಸಹಕಾರ ಕೊಡ್ತೀನಂಚಿನ ಮಾಧ್ಯಮದ ಬಂಧುಲೆಗೆ ಪೂರರೆಗ್ಲ ಬಕ್ಕ ಈ ಕಾರ್ಯಕ್ರಮ ತೂಯರ ಬತ್ತಿನಂಚಿನ ನನ್ನ ಮಧ್ಯರಾತ್ರಿ ಮೊಟ್ಟ ನಡಪುನಂಚಿನ ಈ ಕಾರ್ಯಕ್ರಮಕ್ಕೆ ತೂಯರ ಬರ್ಪುನಂಚಿನ ಕುಡ್ಲದ ಸರ್ವ ಭಗವತ್ ಭಕ್ತರಿಗೆ ಯಾನ ಸಾಷ್ಟಾಂಗ ವಂದನೆ ಮಲ್ತೊಂದು ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ತನು ಮನ ಧನ ಕೊಟ್ಟು ಸಹಕಾರ ಕೊಡ್ತೀನಂಚಿನ ಬಂಧುಗಳಿಗೆ ವಿಶೇಷವಾದ ವಂದನೆ ಮಲ್ತೊಂದು ಸ್ವಾಗತ ಮಲ್ತೊಂದು ಎನ್ನ ಸ್ವಾಗತ ಮಾತನ್ನು ಉಂಟಾವ ಬೋಲೋ ಭಾರತ್ ಮತಾ ಕಿ ಬಹುಶಃ ಒಂದು ಜನನಾಯಕ ಆಯ್ನಾಯೇ ಅಭಿವೃದ್ಧಿದ ಒಟ್ಟಿಗೆ ನಮ್ಮ ಕಲೆನ ಸಾಂಸ್ಕೃತಿಕ ಕಲೆನ ಒರಿಪಾವನಂಚಿನ ಪ್ರಯತ್ನನು ಮಲ್ಪುಡು ಪಂದು ತೊಜಪಾದಕೊಯ್ದಾರ ಶ್ರೀಯುತ ವೇದವ್ಯಾಸ್ ಕಾಮಚ್ಚರ್ ನಿಕಲ ಮಾತನೆಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮಚ್ಚರ್ಗ ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪೆಲಿ ಪರ್ಬ 2024 ಸಾಂಕೇತಿಕವಾದ ಉದ್ಘಾಟನೆ ಮಲ್ತಿನಂಚಿನ ನಮ್ಮ ಸಂಸದರಾಯನಂಚಿನ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಒಂಜಿ ಎರಡು ಪಾತಿರಡು ಪನ್ನೊಂದಕ್ಕೆ ಎನ್ನುವುದಿಲ್ಲ ನಿಖಲ ಮಾತಿರನಲ್ಲ ಜೋರಾಯಿನ ಚಪ್ಪಾಳೆದ ಗೌರವ ಮಾತೆರೆಗ್ಲ ಸೊಲ್ಮೆಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ಬಾರಿ ಗೌಜಿಡು ಕುಡ್ಲದ ಕೇಂದ್ರ ಬಾಗಡ್ ನಡಪನಂಚಿನ ಈ ಪಿಲಿ ಪರ್ಬದ ಕಾರ್ಯಕ್ರಮ ವೇದಿಕೆ ಉಪನಂಚಿನ SCDC ಬ್ಯಾಂಕ್ದ ಅಧ್ಯಕ್ಷರಾಯನ ರಾಜೇಂದ್ರ ಕುಮಾರ್ ರೇ ಎಂಕಲ್ನ ಪಾರ್ಟಿದ ಜಿಲ್ಲಾ ಅಧ್ಯಕ್ಷರಾಯನ ಸತೀಶ್ ಕುಂಪಲ್ ರೇ ವಿಶೇಷವಾದ ಈ ಕಾರ್ಯಕ್ರಮದ ನೇತೃತ್ವವನ್ನು ವಹಿಸಿದ್ದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪುದರ್ದಾದೊಂಡ ಪುದರ್ಗೆ ತಕ್ಕುದಾಯನ ಒಂಜಿ ಕಾರ್ಯಕ್ರಮವನ್ನು ಕುಡ್ಲಾಡು ಮಂತಿನಂಚಿನ ಎಂಕಲ ಜನಪ್ರಿಯ ಶಾಸಕರಾಯನಂಚಿನ ವೇದವ್ಯಾಸ್ ಕಾಮತ್ರೆ ಹಿರಿಯರೇನ ಮಾರ್ಗದರ್ಶಕರಾಯನಂಚಿನ ಮೋನಪ್ಪ ಭಂಡಾರ್ಲೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಪೂಜ್ಯ ಮಹಾಪೌರರಾಯನ ಮನೋಜ್ ಕುಮಾರ್ ರೇ ಉಪಮಹಾಪೌರರಾಯನಂಚಿನ ಭಾನುಮತಿ ಅವೇ ರೀತಿ ವೇದಿಕೆ ಉಪನಂಚಿನ ಎಂಕಲ ಪಾರ್ಟಿದ ಮಾತ ಪ್ರಮುಖರೇ ಜನಪ್ರತಿನಿಧಿಕಲ್ಲೇ ವಿಶೇಷವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗಿರಿಧರ್ ಶೆಟ್ರೆ ವೇದಿಕೆದ ದುಮುಪ್ಪನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಆತ್ಮೀಯ ಸದಸ್ಯರೇ ತುಳು ಭಾಷೆ ತುಳು ಸಂಸ್ಕೃತಿ ಬೊಕ್ಕ ಈ ತುಳುವ ನಾಡದ ಪೂರ ಕಲೆ ಪ್ರಕಾರಗ ಬೆಂಬಲ ಕೊರ್ರೆ ಮಲ್ಲ ಸಂಖ್ಯೆಡ್ ಸೇರಿದಿನಂಚಿನ ಆತ್ಮೀಯ ತುಳುನಾಡದ ಆತ್ಮೀಯ ಬಂಧುಲೆ ಸುರುಕಾದ ಅನ್ನ ವಿಶೇಷವಾದ ನಿಕ್ಲೆಗೆ ಮಾತಿರಗ್ಲ ಅಪ್ಪೆ ಪುರಾಲ್ದಪ್ಪೆ ಉಲ್ಲಾಲ್ ದಿನ ಆಶೀರ್ವಾದನ ಮಾತೆರೆಗ್ಲ ಕೊರಡನ್ ಪಂಪನ ಪ್ರಾರ್ಥನೆಯನ್ನು ಮಂತೊಂದು ಇನ್ನು ವಿಶೇಷವಾದ ಅಪ್ಪನ ನವಮಿದ ದಿನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಈ ಒಂದು ವಿಶೇಷವಾದ ಸಂದರ್ಭ ಕುಡ್ಲ ಬೊಕ್ಕ ಸಂಸ್ಕೃತಿಗೆ ತಕ್ಕುದಾಯನ ಒಂಜಿ ಕಾರ್ಯಕ್ರಮನ ಕುಡ್ಲಾಡ ಕರಿನ 2 ವರ್ಷದ ಮಂತೊಂದು ಬರಂದುಲ್ಲೇರು ಬಂದುಲೆ ಈ ಸಂದರ್ಭ ಅತ್ಯಂತ ಮುಕ್ತವಾದ ನಿಕಲ್ಡ ಪಂಡ್ರೆ ಬಯಸೊಂದು ಪುನಿದಾದ ಅಂತ ಪಂಡ ಈ ಕರಾವಳಿ ಪ್ರದೇಶ ತಂಡ ಈ ತುಳುನಾಡಂದು ಪನ್ಪನ ಈ ಪುಣ್ಯ ಭೂಮಿ ದಾದೊಂಡ ನೆಕ್ಸ್ಟ್ ವಿಶೇಷತೆಯಿಂದ ದಾದ ಅಂದಿತ್ತಂಡ ಅವು ತುಳುವ ಸಂಸ್ಕೃತಿ ನಮ್ಮ ಸಂಸ್ಕೃತಿಯೇ ನಮ್ಮ ಶ್ರೇಷ್ಠವಾಯನಂಚಿನ ಒಂಜಿ ವಸ್ತು ನಮ್ಮ ಈ ತುಳು ಭಾಷೆ ತುಳು ಸಂಸ್ಕೃತಿ ಒರಿಯೋಡಾಂಡ ಎರ್ನನ ಕಾರಣ ಒರಿದಿಜಿ ಈ ತುಳು ಭಾಷೆ ತುಳು ಸಂಸ್ಕೃತಿ ಒರಿದಿನಿದಾಯ ಎಂದು ಪಂಡ ನಮ್ಮ ಐನ ಜೀವನದ ಪಾಲಿಸಾಯನ ಕಾರಣ ಒರಿದ ನಮ್ಮ ತುಳು ಭಾಷೆ ಸಂಸ್ಕೃತಿನ ಬದುಕು ತೊಚ್ಪಾಯನಂಚಿನ ಒಂಜಿ ವಿಶೇಷವಾಯನಂಚಿನ ಜನಕುಲು ನಮ್ಮ ಅಂಚಿನ ವಿಶೇಷವಾಯನ ಈ ತುಳುನಾಡು ಆ ಅಪ್ಪನ ಆರಾಧನೆ ಮನ್ಪನಂಚಿನ ಈ ಒಂದು ವಿಶೇಷವಾಯನ ಸಂದರ್ಭ ಭಕ್ತಿ ಭಾವ ಶ್ರದ್ಧೆ ಬೊಕ್ಕ ನಿಷ್ಠೆಡ್ ಈ ಪಿಲಿ ವೇಷದಾದ ಆವಂದಿತ್ತನ ಐಕೊಂಜಿ ಸಾಂಸ್ಥಿಕ ಸ್ವರೂಪ ಕೊಡ್ದು ಐಕೊಂಜಿ ಸ್ಪರ್ಧದ ಮುಖಾಂತರ ನನಾತ್ ಹೊಸ ಜವನಿಯರು ನನ್ನ ದುಂಬುದ ಪೀಳಿಗೆಗಳ ಈ
ನಮ್ಮ ಸಂಸ್ಕೃತಿ ಒರಿಯೋಡು ಐನು ಬುಳೆಪಾವಡು ಒಂದು ಪಂಪನ ದೃಷ್ಟಿದಿ ಒಂದು ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಈ ಕಾರ್ಯಕ್ರಮ ಮಂತೊಂದುಂಡು ಅಂಚಾದ್ರೆ ఆయన ವಿಶೇಷವಾದ ನಿಕ್ಲೆಗೆ ಶುಭಾಶಯನ ಪನೊಂದು ಆ ತುಳುನಾಡದ ಮಾತ ದೈವ ದೇವರನ ಆಶೀರ್ವಾದ ನಿಕ್ಲ ಮಿತ್ತು ಉಪ್ಪಡು ವಿಶೇಷವಾದ ಈ ಕೂಟಡ್ ಪಾಲ್ಪಡಪನಂಚಿನ ಮಾತ ತಂಡಲೆಗ್ಲ ವಿಶೇಷವಾದ ಅಭಿನಂದನೆ ಪನೊಂದು ಬಾರಿ ಖುಷಿಯಾಪನ ಸಂಗತಿ ದಾದ ಅಂತ ಪಂಡ ಒಂಜಿ ಕಾಲಡ್ ಪೂರೆಲ್ಲ ಪನೊಂದಿತ್ತೇರು ನಮ್ಮ ಸಂಸ್ಕೃತಿ ನಮ್ಮ ಜವನಿಯರು ಐಕ್ ಬರೆಯರು ಪಂಪನ ಪಾತೆರನ್ನು ಪನೊಂದಿಲ್ಲೇರು ಅಂಡ ಇನಿ ಓಲ್ ತುಂಡಲ ಅವು ಪಿಲಿ ವೇಷ ಆದುಪ್ಪು ಕಂಬಳ ಆದುಪ್ಪು ಯಕ್ಷಗಾನ ಆದುಪ್ಪು ಅತ್ತಂಡ ನಮ್ಮ ಈ ಮಣ್ಣದ ಒವೇ ವಿಷಯ ಆದುಪ್ಪು ಐಟು ಮಲ್ಲ ಸಂಖ್ಯೆಡ್ ಪ್ರೋತ್ಸಾಹ ಕೊರ್ಪುನಿ ಮಲ್ಲ ಸಂಖ್ಯೆಡ್ ಸೇರು ನೇರಂದು ಕೆಂಡ ಅವು ಜವನಿಯರನ್ನು ಪಂಪಂಚಿನ ವಿಷಯಲ ಈ ಸಂದರ್ಭಡ್ ಪನೊಂದು ಅಂಚಾದ್ರೆ ಈ ತುಳು ಭಾಷೆ ಸಂಸ್ಕೃತಿಗೆ ಮಲ್ಲ ಭವಿಷ್ಯ ಉಂಡು ತುಳು ಭಾಷೆ ಸಂಸ್ಕೃತಿಗೋಸ್ಕರ ನಮ್ಮ ಮಾತೆಲ್ಲ ಒಂಜಾದ ಒಟ್ಟಾದ ಬೇಲೆ ಮನ್ಪುಗ ಐಕ್ ಪುರಲ್ದಪ್ಪೆ ಉಲ್ಲಾಲ್ ದಿನ ಆಶೀರ್ವಾದ ಒಪ್ಪಡಂದು ಈ ಸಂದರ್ಭದ ಪ್ರಾರ್ಥನೆ ಮಂತೊಂದು ಈ ಕಾರ್ಯಕ್ರಮ ಉದ್ಘಾಟನೆ ಮನ್ಪರೆ ಅವಕಾಶ ಕೊರ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಅಧ್ಯಕ್ಷೆ ಪದಾಧಿಕಾರಿಗಳು ಮಾತ ಜವನಿರಗಳ ವಿಶೇಷವಾದ ಧನ್ಯವಾದ ಪನೊಂದು ಈ ಕಾರ್ಯಕ್ರಮ ಎಡ್ಡೆ ರೀತಿ ಮೂಡ್ದು ಬರಡು 4 ವರ್ಷ ಈ ಕಾರ್ಯಕ್ರಮ ಅಂದುವೇ ರೀತಿಡು ತುಳು ಭಾಷೆ ಸಂಸ್ಕೃತಿಗೆ ಒಂದು ವೇದಿಕೆ ಆದು ಪಡಂದು ಈ ಸಂದರ್ಭದ ಹಾರೈಕೆ ಮಂತೊಂದು ನನ್ನ ಪಾತ್ರನ ಮುಗಿಪೇ. ಜೈ ಹಿಂದ್. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆರ್ಮೆದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ನಮ್ಮೊಟ್ಟಿಗೆ ವೇದಿಕೆ ಜೊತೆ ನಾವು ನನ್ನ ವರ್ಷಂ ಪ್ರತಿ ನಡಪುನಂಚಿನ ಈ ಮಲ್ಲ ಪರ್ಬಡಿರ್ನ ಸಹಕಾರ ಎಂಗಳೊಟ್ಟಿಗೆ ಏಪಗ್ಲ ಇಂಚಿನ ಎಂದೇ ರೀತಿ ಉಪ್ಪಡಂದು ವಿನಂತಿನ ಮಂತೊಂದು ವೇದಿಕೆ ಸೇರಿನಂಚಿನ ಮಾತಾ ಬಿನ್ನೆರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ವೇದಿಕೆದ ಕಾರ್ಯಕ್ರಮವನ್ನು ಮುಗಿತೊಂದು ನಾ ದುಂಬಗ ಅಲ್ಪ ಕಾಫುನಂಚಿನ ಪಿಲಿತ ಮಲ್ಲ ವೇದಿಕೆ ದುದಿಪ ನಡಪೆರು ನಂಚಾದೆ ಮಿತ್ತ ಸೇರಿನಂಚಿನ ಮಾತಾ ಬಿನ್ನೆರೆಗ್ಲ ಕುಡೋರ ಒಂಜೇ ಪಾತೆರಡು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಕುಡ್ಲದ ಪಿಲಿ ಪರ್ಬದ ಮುಖ್ಯ ವೇದಿಕೆಗೆ ಸಂಸದರೇ ದಯಮಲ್ತದೆ ನಮ್ಮೊಟ್ಟಿಗೆ ಸೇರೋಣ ವಿನಂತಿ ಮತ್ತೊಂದಲ್ಲ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇಲಿನ ವೇದಿಕೆಗೆ ಎದುಕೊಂಡು ಅವೇ ರೀತಿ SCDCC ಬ್ಯಾಂಕ್ದ ಅಧ್ಯಕ್ಷರು ಶ್ರೀಯುತ ರಾಜೇಂದ್ರ ಕುಮಾರ್ ನಮ್ಮೊಟ್ಟಿಗೆ ವೇದಿಕೆ ಅರೆಲ್ಲ ಈ ಪೊರ್ತರು ವೇದಿಕೆಗೆ ಎದುಕೊಂಡು ಮಾನ್ಯ ಶಾಸಕರು ಡಿ ವೇದವ್ಯಾಸ್ ಕಾಮತ್ ಜೊತೆಯ ಒಂದು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾಧ್ಯಕ್ಷರ ಶ್ರೀಯುತ ಸತೀಶ್ ಕುಂಪಲಂಬೇರ್ಲ ಈ ಪೊರ್ತರು ಮುಖ್ಯ ವೇದಿಕೆ ಜೊತೆಯ ಒಂದು ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಶ್ರೀಯುತ ಮನೋಜ್ ಕುಮಾರ್ ಅಂಚನೆ ಉಪಮೇಯರ್ ಭಾನುಮತಿ ಮೇಡಮ್ ಜೊತೆ ಒಂದು ಪೋಡೊಂದಿಗಳ ವಿನಂತಿ ಮತ್ತೊಂದುಲ್ಲ ಮೂಜಿನೆ ಎಸಲದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಕುಡ್ಲದ ಪಿಲಿಪರ್ಬ 2024 ಒಟ್ಟು 10 ತಂಡಲು ವೇದಿಕೆಗೆ ಜಪ್ಪಡೊಂದಾಂಡ ಆ ವೇದಿಕೆದ ಉದಿಪನ ಐತ ಒಟ್ಟಿಗೆ ನಮ್ಮ ತೀರ್ಪುಗಾರರ ನಕಲಲ ಪರಿಚಯ ನಿಕಲದ ಬುದಿಯರ ಚೇತನ್ ವೇದಿಕೆದ ಮೇಲೆ ದಯಮಲ್ತದ ನಮ್ಮ ಸಂಸದರಾಯನಂಚಿನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಸರ್ ಅಲ್ಪ ಕಾರ್ಯಕ್ರಮ ಉದಿಪಾನ ಮಲ್ದರ್ ಅಂಡ ಈ ವೇದಿಕೆ ಗೋರ ಈರು ಬರ್ಡ್ ಪಂಡ ರಿಕ್ವೆಸ್ಟ್ ಮಲ್ತೊಂದಲ್ಲ ಸೊ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರಿನ ಒಟ್ಟುಗು ಎಂಗಲ ಬೆರ್ಮೆದ ಶಾಸಕರಾಯನಂಚಿನ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಬಿಜೆಪಿದ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಸತೀಶ್ ಕುಂಪಲ SCDCದ ಶ್ರೀಯುತ ರಾಜೇಂದ್ರ ಕುಮಾರ್ ಸರ್ ಅರ್ಲ ವೇದಿಕೆಗೆ ಬರಡು ಅಂಚನೆ ನಮ್ಮ ಮೇಯರ್ ಬೊಕ ಉಪಮೇಯರ್ ಸೊ ನಮ್ಮ ಐನ್ ಬೆನ್ನೇರ್ ನಕ್ಲೇನು ಇನಿತ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ಕೊಂಡಲ್ಲ ಮೇಯರ್ ಮನೋಜ್ ಕುಮಾರ್ ಅಂಚನೆ ಉಪಮೇಯರ್ ಭಾನುಮತಿ ಮೇಡಮ್ ಮಕ್ಳೇನು ಮಾತೆರೆಲ್ಲ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ಟಿ ಅಂಡ್ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ ಮಕ್ಕಳು ಮಾತೆರಲ್ಲ ಮೋಕೆಡೆ ಎತ್ಕೊಂಡು ಬಂದು ಏನೊಂದು ಸೊ ಪಿಲಿ ಪರ್ಬ 2024 ಈ ಕಾರ್ಯಕ್ರಮ ನನ್ನ ಒಂತ ಬರ್ತಡು ಪಿಲಿತ ಒಂಜಿ ಪೊರ್ಲು ಈ ವೇದಿಕೆಡೆ ನಡಪೆರೊಂಡು ನಮ್ಮ ಪ್ರಚಾರಕ್ಕೆ ನಂಚಿನ ನಂದೀಶ್ ಸರ್ ಬೊಕ್ಕ ಸುರೇಶ್ ಸರ್ ಶಾಸಕರನ್ನ ಪರವಾದ ಒಂಜಿ ಮೋಕೆದ ಸ್ವಾಗತ ನಿಕ್ಲೆಗೆ ದಯಬಂಡ ಅಕಲು ಒಲ್ಪಲ ವೇದಿಕೆಗೆ ಬರ್ಪುಜರು ತೋಜಾವುಜರು ಅಕಲ್ನ ಬೇಲೆ ದಾದೆತ್ತನ್ಲವು ಪಿರವಡಿಪುಂಡು ಆಂಡ ಒಂದು ಶಾಸಕರನ್ನ ಮೋಕೆದಲ್ಲ ಪೋಲೆ ಎಂಕಲ್ನ ಇಲ್ಲಗ ಬತ್ತಿನ ರಡ್ಡು ಜನಲ ಸೊ ಬೊಕರ ಧನ್ಯವಾದ ಪನೊಂದು ಸೊ ಬಂದುಲೆ ಪಿಲಿ ಪರ್ಬ 2024 ನನ್ನ ಒಂತ ಬರ್ತೋಡು ಆ ಪಿಲಿತ ಪೊರ್ಲನ್ನು ತೂಪುನೇಡು ತುಂಬು ನಮ್ಮ ಶಾಸಕರ ವೇದವ್ಯಾಸ್ ಕಾಮತ್ ಒಟ್ಟಿಗೆ ನಮ್ಮ ಮಾತ ಮಲ್ಲ ಬಿನ್ನೆರುಲ್ಲೆರು ಅಂಚ ಅದು ಅಲ್ಪ ಕುಲ್ದಿನ ನಮ್ಮ ಊರದ ಬಿನ್ನೆರ್ ನಕಲ್ಡ ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ದಾದ ಪಂಡ ನಮ್ಮ ಡಾಕ್ಟರ್ ಆವಡು ಪಂದಾಂಡ ಒಂಜಿ ಕೋರ್ಸ್ ಉಂಡು ನಮ್ಮ ಇಂಜಿನಿಯರ್ ಆವಡು ಪಂದಾಂಡ್ಲ ಒಂಜಿ ಕೋರ್ಸ್ ಉಂಡು ಟೀಚರ್ ಆವಡು ಪಂಡ ಕೋರ್ಸ್ ಉಂಡು ಆಂಡ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ಪೋಡು ಪಂದಾಂಡ ಒವ್ವೇ ಕೋರ್ಸ್ ಇಜ್ಜಿ ಆಂಡ ನಮ್ಮ ಹೃದಯಡು ಒಂಜಿ ಫೋರ್ಸ್ ಬೋರ್ಡು
ನಮ್ಮ ಹೃದಯದ ಫೋರ್ಸ್ ಇತ್ತಂಡ ಮಾತ್ರ 3 ವರ್ಷದಿಂದ ಇಂಚಿನ ಕಾರ್ಯಕ್ರಮ ಆಯೋಜನೆ ಆಯರೆ ಸಾಧ್ಯ ಅಂಚಾದ ನಮ್ಮ ಪಿಲಿ ಪರ್ಬದ ಕೂಟ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಶಾಸಕರಿಪ್ಪು ಗೌರವಾಧ್ಯಕ್ಷರಿಪ್ಪು ಅಧ್ಯಕ್ಷರಿಪ್ಪು ನಮ್ಮ ಇಡೀ ಕೂಟದ ಕ್ಲೆಗ್ ಹೊರ ನಮ್ಮ ಕುಡ್ಲದ ಮಾತ ಬಿನ್ನಿರ್ನ ಒಂಜಿ ಮಲ್ಲ ತಾಟಿದ ಮೂಲಕ ಈ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನೆಕ್ ಸೊಲ್ಮೆ ಸಂದಾಯ ಮಲ್ತೊಂದು ನಮ್ಮ ತೀರ್ಪುಗಾರರನ್ನು ಇತ್ತೆ ವೇದಿಕೆಗೆ ಎತ್ಕೊಂಡ ಸಮಯ ಹಲೋ ಹಲೋ ಕಡಲಕರೆತ ಕೊಡ್ಲದೂರುದ ಉಡಲ ಬಾಗಡು ಕೇನೊಂದುಂಡು ತಾಸೆದ ಪೆಟ್ಟು ಬಾರಿ ಜೋರುಡು ಪಿಲಿಪರ್ಬದ ಗೌಜಿಡು ಅಂಚಾದ ನಮ್ಮ ಮಾತೆರ್ಲ ಬಾರಿ ಹೆಚ್ಚಿನ ಸಂಖ್ಯೆಯ ಜೊತೆ ಆದುಲ್ಲ ಒಟ್ಟಾದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟೆಡೆ 3ನೇ ವರ್ಷ ನಡ್ತೊಂದುಪ್ಪು ನಂಚಿತ್ತಿನ ಪಿಲಿಪರ್ಬದ ಗೌಜಿ ಗಮ್ಮತ್ತದ ಈ ವೇದಿಕೆಡೆ ನನ್ನ ದುಮ್ಮುಗು ನಮ್ಮ ಪಿಲಿಕುಲು ಬತ್ತದ ನಲಿಪೆರೆಗುಲ್ಲ ಅಂಚಾದ ಮಾತೆರ್ಲ ತಯಾರಾದುಲ್ಲರ ನಿಕಲ ಮಾತೆರ್ಲ ಉಪಸ್ಥಿತಿಯನ್ನು ಗೌರವಿಸ ಒಂದು ನಮ್ಮ ಈ ಪಿಲಿಪರ್ಬ ಎಡ್ಡೆ ರೀತಿಡ್ ಆವಡುಂದ ಅಂಡ ಅವೇನು ತೂಂಕುದು ತುಲಿತದು ಒಂಜಿ ಎಡ್ಡೆ ರೀತಿದ ತೀರ್ಪುನು ಕೊರ್ಪುನಂಚಿತ್ತಿನ ತೀರ್ಪುಗಾರರನ್ನ ತಂಡ ನಮ್ಮೊಟ್ಟಿಗೊಂಡು ಒಟ್ಟು 5 ಜನ ತೀರ್ಪುಗಾರರು ನಮ್ಮೊಟ್ಟಿಗೆಲ್ಲೇರು 5 ಜನ ತೀರ್ಪುಗಾರರನ್ನ ತಂಡ ನಮ್ಮೊಟ್ಟಿಗೊಂಡು ಅಂಚಾದ ಆ ತೀರ್ಪುಗಾರರನ್ನ 7 ಜನ ತೀರ್ಪುಗಾರರನ್ನ ತಂಡ ನಮ್ಮೊಟ್ಟಿಗೊಂಡು ಅಕ್ಲೇನ ಪೊಲಬು ಮಲ್ತದು ಈ ವೇದಿಕೆಗೆ ಎದುಕೊಂಡು ಅಂಚೆತ್ತಿನ ಹೊರತು ಸುರುಕಾದ್ ಕದ್ರಿ ನವನೀತ ಶೆಟ್ರ್ ನಿಕಲ ಮಾತೇನಲ್ಲ ಜೋರೈನ ಅಂಚೆತ್ತಿನ ಕೈತಾಟಿದೊಟ್ಟಿಗೆ ವೇದಿಕೆ ಬರಡು ಬಂದಾಡ ವಿನಂತಿನ ಬಂದುಲೆ ಕದ್ರಿ ನವನೀತ ಶೆಟ್ರ್ ಪೊಲಬು ನಮಕ್ ಮಾತೇರಗೊಂಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಶಿಕ್ಷಣ ಬುಲೆದು ಬತ್ತ ನಂಚೆತ್ತಿನ ವರಿ ವ್ಯಕ್ತಿ ITC OTC ಮುಖಾಂತರ ಸಂಘದ ಶಿಕ್ಷಣ ಪಡೆಯೊಂದು ಅವೇರ್ ಬೊಕ್ಕ ಟೈಮ್ಸ್ ಗ್ರೂಪ್ ಸರಿಸುಮಾರು 33 ವರ್ಷ ತನ್ನ ಸೇವೆಯನ್ನು ಕೊಡ್ದು ನಿವೃತ್ತಿ ಬದುಕನ್ನು ಪಡೆಯಿನಾರ ಕದ್ರಿ ನವನೀತನ್ನೇ ಅಂಚನೆ ತುಳುಟು ಜಾನಪದ ಕ್ಷೇತ್ರದ ಸರಿಸುಮಾರು 40 ನಾಟಕ ಅಂಚನೆ ಜಾನಪದ ಆಚರಣದ ಫಲಪಾದಪ್ಪು ಯಕ್ಷಗಾನ ತಾಲಮದ್ದಲಾದಪ್ಪು ನೆತ್ತ ಕೃತಿನ ಪ್ರಕಟಣೆ ಮಾಡ್ತೀನಿ ಅಂಚೆತ್ತಿನ ವರಿ ಸಾಹಿತಿ ಕೈಯಾಡಿಸಿದ್ದಲ್ಲಿ ಸೈ ಎನಿಸಿಕೊಂಡಂತ ವ್ಯಕ್ತಿ ಕದ್ರಿ ನವನೀತ ಶೆಟ್ರ್ ಎಂದು ಪನೋಲಿ ಅಂಚನೆ ನಿತ್ಯ ನಿರಂತರವಾದ ದೇಶ ವಿದೇಶದ ಕಾರ್ಯಕ್ರಮವನ್ನು ಕೊರೊಂದು ಪುನಂಚೆತ್ತಿನ ಪೆರ್ಮೆದವರಿ ತುಳು ಜಾನಪದ ವಿದ್ವಾಂಸರು ಕದ್ರಿ ಕಂಬಳಗುತ್ತು ನವನೀತ ಶೆಟ್ರಿಗೆ ನಮ್ಮ ಕುಡ್ಲ ತೆನ್ಕಾಯಿ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾದ ಪುನಂಚೆತ್ತಿನ ವೇದಣ್ಣೆ ಶಾಲು ಪಾಡ್ದು ಈ ಲೇಸಿಗೆ ಎದುಕೊಂಡು ಬಂದು ವಿನಂತಿನ ಮಲ್ತೊಂದಲೆ ಮಾತೇರ್ಲೊಂಜಿ ಜೋರಾದ ಕೈತಾಟಿದೊಟ್ಟಿಗೆ ಕದ್ರಿ ನವನೀತ ಅಣ್ಣನ ಎದುಕೊಂಡು ಬಂದು ವಿನಂತಿನ ಮಲ್ತೊಂದಲೆ ಸೊ ಕಾರ್ಯಕ್ರಮದ ದುಮ್ಮುಗು ನಮ್ಮ ಪೆರ್ಮೆದ ತೀರ್ಪುಗಾರೆ KK ಪೇಜಾವರ್ ಸರ್ ಮೇರೆನು ಇನಿತ ಪಿಲಿ ಪರ್ಬದ 2024 ವೇದಿಕೆಗೆ ನಮ್ಮ ಮೋಕೆಡೆ ಎತ್ಕೊಂಡುಲ್ಲ ಒಲ್ಪನೆ ಒಂಜಿ ಪಿಲಿ ಪಂತಾವಡ್ ಅಲ್ಪ ತೀರ್ಪುಗಾರರ ದಿಪ್ಪುನಾರು KK ಪೇಜಾವರ್ ಸರ್ ಮಾತಾಡಿದಲ್ಲ ಮುಖ್ಯವಾದ ಆರು ಶಿಕ್ಷಕಿ ಆದಿತ್ತಿನಾರು ಆರು ಸೈನ್ಸ್ ಟೀಚರ್ ಆದ ಬೇಲೆ ಮಲ್ತಂಡಲ ತುಳು ವಿದ್ವಾಂಸಯಾದ ನಮ್ಮ ತುಳುನಾಡು ಪುಗರ್ತೆ ಪಡೆಯಿನಾರು ಅರ್ನ ಸೇವೆಗೆ ಐನ್ ರಾಜ್ಯೋತ್ಸವದ ಪ್ರಶಸ್ತಿನ ಪಡೆಯೊಂದಿನ ನಮ್ಮ ತುಳುನಾಡದ ಪೆರ್ಮೆದ ತೀರ್ಪುಗಾರೆ KK ಪೇಜಾವರ ಸರ್ ಮೇರೆಗೆ ನಮ್ಮ ಕುಡ್ಲದ ಪಿಲಿ ಪರ್ಬದ 2024 ಚಾವಡಿಗೆ ಮಾತ ಬಿನ್ನೆರ್ನ ಮಲ್ಲ ತಾಟಿದ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ ನನ್ನ ದುಮ್ಮದ ತೀರ್ಪುಗಾರೆ ಸನ್ಮಾನ್ಯ ವೆಂಕಟೇಶ್ ಭಟ್ ಆರ್ ಸ್ಟೂಡೆಂಟ್ ಆದ ಇಪ್ಪುನಗನೆ ಬಾಡಿ ಬಿಲ್ಡರ್ ಆದಿತ್ತಿನಾರು ಐತ ಒಟ್ಟಿಗೆ ಮಸ್ತ್ ಜನಕ್ ಆ ವಿದ್ಯೆನ ಕಲ್ಪಾದಿನಾರು 1,000 ಜಾಸ್ತಿ ಶಿಷ್ಯ ವರ್ಗನ ಪಡೆಯೊಂದಿನಾರು ನಮ್ಮ ವೆಂಕಟೇಶ್ ಭಟ್ ಒಂಜಿ ಅರ್ನ ಸಾಧನೆ ಅಂಡ ನಮಕ್ ಮಾತ ಗೊತ್ತುಂಡು ಕಟಿಲ್ಡ್ ಮಲ್ಲ ಬ್ರಹ್ಮ ಕಲಶೋತ್ಸವದ ಉಚ್ಚಯ ಆದಿತ್ತಂಡು ಆ ಉತ್ಸವಡ್ ಒಂಜಿ ಏತೋ ಲಕ್ಷ ಜನ ಒಣಸ್ ಮಲ್ತ್ ಬೋದಿಪ್ಪೇರು ಆ ಕಾರ್ಯಕ್ರಮಡ್ ಪ್ರಮುಖ ಅಡುಗೆ ಭಟ್ರಾದ ಅಡುಗೆ ಮಲ್ದಿನಾರಲ್ಲ ಒಂದುವೇ ವೆಂಕಟೇಶ್ ಭಟ್ ಬಂದ್ರೆ ಎಂಗ್ಲೆಗೆ ಬಾರಿ ಪೆರ್ಮೆ ಆಗ್ಬಿಡು ಸೊ ನಮ್ಮ ಪಿಲಿ ಪರ್ಬ 2024 ವೇದಿಕೆಗೆ ನಮ್ಮ ಪೆರ್ಮೆದ ತೀರ್ಪುಗಾರರ ನೆಂಚಿನ ವೆಂಕಟೇಶ್ ಭಟ್ ಮೇರೇನು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ನಮ್ಮ ಕುಡ್ಲದ ಮಾತ ಬೆನ್ನೆರ್ನ ಒಂಜಿ ಮಲ್ಲ ತಾಟಿದೊಟ್ಟಿಗೂ ಅಂಚನೆ ನನ್ನ ದುಮ್ಮಗು ತೀರ್ಪುಗಾರ್ತಿಯ ಮಾನಾಧಿಕದ ಪೀಠಕ್ಕೆ ಮೋಕೆಡ್ ಎದುಕೊಂಡೊಂದುಲ್ಲ ನಮ್ಮ ಮೋಕೆದ ನನೋರಿ ತೀರ್ಪುಗಾರ ದುಪ್ಪುನಂಚಿತ್ತಿನ ಸನ್ಮಾನ್ಯ ಗಿರೀಶ್ ನಾರಾಯಣ್ ವೇದಿಕೆ ಬರಡು ಬಂದಿರಡ ವಿನಂತಿನ ಮಲ್ತೊಂದುಲ್ಲ ಗಿರೀಶ್ ನಾರಾಯಣ್ ಮೂಲತಃ ಸುರತ್ಕಲ್ ಸಮೀಪದ ಕಾಟಿಪಳ್ಳರು ಪುಟ್ಟದು ಬಂಜಿದ ಗುಜ್ಜಾಲ್ಮೆಗೆ ಬೋಡಾದ
ದುಬೈದ ಸಾಧೀನ ಪತ್ತದು ಸರಿಸುಮಾರು 16 ವರ್ಷದ నుంచి ಅಲ್ಪ ತನ್ನ ವೃತ್ತಿನ ಮಲ್ತೊಂದು ನಿತ್ಯ ನಿರಂತರವಾದ ನಮ್ಮ ತುಳುನಾಡದ ಆಣಕಲೆ ಯಕ್ಷಗಾನಗ ಅಲ್ಪ ಉಸುಲು ಕೊರ್ಪುನಂಚಿತ್ತಿನ ಕೆಲಸ ಮಲ್ತೊಂದು ನಮ್ಮ ದುಬೈಡ್ ತುಳುನಾಡದ ಪಿಲಿನಲಿಕೆದ ತಾಸೆದ ಪೆಟ್ಟು ಕೇನೊಂದು ನಾಳ ಐತ ಪೆರಡುಪುನಂಚಿತ್ತಿನ ಒಂಜಿ ವ್ಯಕ್ತಿ ಗಿರೀಶ್ ನಾರಾಯಣ್ ಎಂದು ಪಂಡ್ರೆ ನಮಕ್ ಮಾತೆರೆಗ್ಲ ಪೆರ್ಮಯ ಪುಂಡು ಆರ್ನನೆ ಸ್ವಂತ ತಂಡನು ದುಬೈಡ್ ಕಟ್ಟೊಂದು ನಿತ್ಯ ನಿರಂತರವಾದ ಕಾರ್ಯಕ್ರಮ ಕೊರೊಂದು ದೂರದ ಲಂಡನ್ ಎಲ್ಲ ಪೋದು ನಮ್ಮ ಪಿಲಿ ನಲಿಕೆಯನ್ನು ಪ್ರದರ್ಶನ ಮಲ್ತನ ಅಂಚಿತ್ತಿನ ಒಂಜಿ ಪುರಾಪು ಗಿರೀಶ್ ನಾರಾಯಣ್ ಮೆರೆಗೊಂಡು ಅಂಚಿತ್ತಿನ ಒರಿ ಯುವಕೆ ಅರೆಗೊಂಜಿ ಜೋರಾದ ಕೈತಾಟಿದೊಟ್ಟಿಗೆ ಈ ಲೇಸಿಗೆ ಆತ್ಮೀಯವಾದ ಅಂಚಿತ್ತಿನ ಸ್ವಾಗತ ಮಲ್ಪಡೊಂದು ಕೇನೊಂದುಲೆ ನನ್ನ ದುಂಬುದ ತೀರ್ಪುಗಾರೆ ನಮ್ಮ ಇಡೀ ಕುಡ್ಲಡ್ ಮೇರೆಗೆ ಇಂಟ್ರೊಡಕ್ಷನ್ ಬುರ್ಚಿ ಬಜ್ಜಿಲಕೇರಿ ಕಮಲಾಕ್ಷರ್ 5 ವರ್ಷದಿಂದ ಪಿಲಿ ಪಾಡೊಂದಿತ್ತಿನಾರು ಇನಿ ನಮ್ಮ ಕುಡ್ಲಡ್ ದಾದ ಈ ಒಂಜಿ ಟ್ರಕ್ ದ ಕಾನ್ಸೆಪ್ಟ್ ನಮ್ಮ ಮಾತ ತುವೊಂದುಲ್ಲನ ಆ ಒಂಜಿ ಟ್ರಕ್ ದ ಕಾನ್ಸೆಪ್ಟ್ ಸುರೂಕಾದ ನಮ್ಮ ತುಳುನಾಡು ಸುರುಮಲ್ದಿನಾರು ಏರು ಕೇಂಡ ಕಮಲಾಕ್ಷ ಬಜ್ಜಿಲಕೇರಿ ಸರ್ ಸೊ 97 ವರ್ಷದ ಒಂಜಿ ಪಿಲಿತ ಇತಿಹಾಸಲ ಉಂಡು ಸೊ 74 ವರ್ಷ ಪ್ರಾಯದ ಜವಾನ್ಯೆ ನಮ್ಮ ವೇದಿಕೆಗೆ ಬರಂದುಲ್ಲೇರು ಸೊ ಕಮಲಾಕ್ಷ ಬಜ್ಜಿಲಕೇರಿ ಸರ್ಗೆ ನಿಕ್ಲ ಮಾಚರನಲ ಒಂಜಿ ಮಲ್ಲ ತಾಟಿದೊಟ್ಟಿಗೂ ನಮ್ಮ ಕುಡ್ಲದ ಒಂಜಿ ಮಲ್ಲ ಪಿಲಿ ಅರೆ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಪಿಲಿ ಪರ್ಬ 2024 ಈ ಒಂಜಿ ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ತೊಂದು ಪಿಲಿ ಪರ್ಬದ ವೇದಿಕೆಡು ಅರೆಗೆ ಒಂಜಿ ಮಾನಾದಿಗೆನು ಶಾಲು ಪಾರ್ದು ನಮ್ಮ ಮಿತ್ತ ಚಾವಡಿ ಪುನಃ ಸನ್ಮಾನ್ಯ ಶಾಸಕರನ್ನ ಒಟ್ಟಿಗೆ ನಮ್ಮ ಮಲ್ಲ ಬಿನ್ನಿರ್ನಕಲು ನೆರವೇರಿಸಾದ ಕೋಡು ಪಂದ್ಯಾನ ರಿಕ್ವೆಸ್ಟ್ ಮಾಡ್ತಂದಲ್ಲ ಓಕೆ ನಮ್ಮ ಜಿಲ್ಲಾಧ್ಯಕ್ಷರು ಬಂದಿಲ್ಲೇರು ಕಮಲಾಕ್ಷ ಬಜ್ಜಿಲಕೇರಿ ಸರ್ನ ಕೋಡೆ ಪುಟುದಿನ ಪರ್ಬಲ್ ಎತ್ತನ ಬಂಡದು ಸೊ 74ನೇ ವರ್ಷದ ನಮ್ಮ ಕಮಲಾಕ್ಷಣ್ಣಗೆ ಒಂಜಿ ಮಲ್ಲ ತಾಟಿ ಕೊಡ್ದು ಪುಟುದಿನ ಪರ್ಬದ ಒಂಜಿ ಶುಭಾಶಯ ನಮ್ಮ ಸಲ್ಲಿಕೆ ಮಲ್ತೊಂದಿಲ್ಲ ನಮ್ಮ ಈ ಪಿಲಿ ಪಂಥದ 3rd ಅಂಪೈರ್ ಆದ ರೋಲ್ಲೇರು ಸೊ ಬೊಕ್ಕರ ಈ ವೇದಿಕೆಗಾರಿಗೆ ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ ಸೊ ಕಾರ್ಯಕ್ರಮದ ವೇದಿಕೆಗೆ ನನ್ನ ದುಂಬುದ ತೀರ್ಪುಗಾರರು ರೋಹನ್ ತೊಕ್ಕೊಟ್ಟು ಕಬಡ್ಡಿ ಕ್ಷೇತ್ರಡ್ ಒಂಜಿ ಬಾರಿ ಮಲ್ಲ ಪುದರ್ ಕ್ರೀಡಾ ಕ್ಷೇತ್ರಡ್ಲ ಬಾರಿ ಮಲ್ಲ ಪುದರ್ ಸೊ ನಿರ್ದುಂಬು ಆರ್ಲ ಪಿಲಿವೇಶ ಪಾಡೊಂದಿತ್ತಿನಾರು ಸೊ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆಗೆ ರೋಹನ್ ತೊಕ್ಕೊಟ್ಟು ಶಿವಾಜಿ ಫ್ರೆಂಡ್ಸ್ ಸರ್ಕಲ್ ನೆತ್ತ ಸೆಕ್ರೆಟರಿ ಆದ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ನೆತ್ತಲ ಒಂಜಿ ಪ್ರಮುಖ ವ್ಯಕ್ತಿಯಾದಿ ಪುನಃ ನಮ್ಮ ಈ ಕಾರ್ಯಕ್ರಮದ ತೀರ್ಪುಗಾರೆ ರೋಹನ್ ತೊಕ್ಕೊಟ್ಟು ಮೆರೆಗ್ಲ ಪಿಲಿ ಪರ್ಬ 2024 ವೇದಿಕೆಗೆ ನಮ್ಮ ಪ್ರೀತಿದ ಮೋಕೆದ ಸ್ವಾಗತ ಬೈಕೊಂದುಲ್ಲ ರೋಹನ್ ತೊರ್ಕುಟು ಮೇರಣ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡೆ ಎದುಕೊಂದೊಂದಲ್ಲ ಅರೆಗೆ ಶಾಲದ ಗೌರವದೊಟ್ಟಿಗೆ ಈ ಲೇಸಿಗೆ ಆತ್ಮೀಯವಾದ ಚಿತ್ತನ ಸ್ವಾಗತನ ನಮ್ಮ ಗೌರವಾಧ್ಯಕ್ಷರು ಸನ್ಮಾನ್ಯ ಗಿರಿಧರ್ ಶೆಟ್ರು ಸಲ್ಲಿಕೆ ಮಲ್ಪಡುವಂದು ಇರಡಕ್ಕೆ ಏನೊಂದಲ್ಲ ಪಿಲಿ ಪರ್ಬ 2024 ಈ ಒಂಜಿ ವೇದಿಕೆಗೆ ನನ್ನ ದುಂಬುದ ನಮ್ಮ ತೀರ್ಪುಗಾರೆ ಶ್ರೀಯುತ ನವೀನ್ ಸರ್ ಮೇರೆ ನಮ್ಮ ಮೋಕೆಡೆತ್ಕೊಂಡಲ್ಲ ದಯಮಲ್ತದ ನವೀನ್ ಸರ್ ವೇದಿಕೆಗೆ ಬತ್ತದ ನಮ್ಮ ವೇದಿಕೆ ಡಿಪುನ ಮಲ್ಲ ಬೆನ್ನೇರ್ನ ಕ್ಲಿಡ್ದು ಒಂಜಿ ಮಾನಾದಿಗೆ ದೆತ್ತನೋಡ್ ಪಂಡ ನಮ್ಮ ರಿಕ್ವೆಸ್ಟ್ ಮಲ್ತಂದಲ್ಲ ಹಲ್ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ನಿರ್ದೇಶಕೆ ಸಾಹಿತ್ಯ ರಚನೆಕಾರೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಬರಂದುಲ್ಲೇರು ಸೊ ನಮ್ಮ ಮಾತ ತುಳುವೆರ್ನ ಒಂಜಿ ಮೋಕೆದ ತಾಟಿದ ಮೂಲಕ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆಗೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಮೇರ್ನ ಒಟ್ಟಿಗೆ ಶರ್ಮಿಳಾ ಕಾಪಿಕಾಡ್ ಮೇರೆಗ್ಲ ನಮ್ಮ ಮೋಕೆದ ಸ್ವಾಗತ ಬೈಕೊಂದುಲ್ಲ ಅಂಚನೆ ವಿಶೇಷವಾದ ಪಿಲಿಪರ್ಬ ಎಡ್ಡೆ ರೀತಿ ಹಿಡಿದು ಸಾಗೋಡು ತಂಡ ಎಡ್ಡೆ ತೀರ್ಪುಗಾರರ್ನ ತಂಡ ಉಂಡು ಆತೆ ಇತ್ತಂಡ ಯಾವಂದು ನಮ್ಮ 3rd ಅಂಪೈರ್ನ ಕುಲು 2 ಜನ ವಿಶೇಷವಾದ ಕಮಲಾಕ್ಷ ಬಜ್ಜಿಲಕೇರಿ ಬೊಕ್ಕ ನವೀನ್ ಕುಮಾರ್ ನಮ್ಮ ತೀರ್ಪುನು ನನಾತದು ತೂಂಕುದು ತುಲಿತದು ಒಂಜಿ ಯೋಗ್ಯವಾಯಿನ ಅಂಚಿತ್ತಿನ ತಂಡಗೆ ಬಹುಮಾನ ಇನಾಮುತಿ ಕೊಡು ಪನ್ಪನ ಅಂಚಿತ್ತಿನ ಹೊರಟು ಅಕಲು 2 ಜನಲ ಕೆಲಸ ಮನ್ಪರೆಗೆ ತಯಾರೊಲ್ಲೇರು ಅಂಚಾದ ಅಕಲಿಗೆ 2 ಜನಕ್ಲ ಬೊಕ್ಕರು ಒಂಜಿ ಜೋರೈನ ಅಂಚಿತ್ತಿನ ಕೈತಾಟಿದ ಗೌರವ ಯಾಚನೆ ಮಲ್ತೊಂದು ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ರೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರೆ ಜೊತೆ ಒಂದು ಆತ್ಮೀಯವಾಯಿನ ಅಂಚಿತ್ತಿನ ಸ್ವಾಗತ ಸೊ ನಮ್ಮ ತುಳುನಾಡು ತಾಸದ ಪೆಟ್ಟಿಗೆ ಊರದ ಪಿಲಿಕುಲು ನಲಿಪುನ ಪೊರ್ಲು ತೂಲಯ
ಈ ಒಂಜಿ ಪದ ಇತ್ತೆಗ್ಲಾವ್ ಮಾತ ತುಳುವೆರ್ನ ಫೇವರೇಟ್ ಪದ. ಸೊ ಅಂಚಿನ ಮಸ್ತ್ ಪದಕ್ಲೇನು ಸಾಹಿತ್ಯನು ನಮ್ಮ ತುಳುನಾಡಿಗೆ ಕೊಡ್ತೀನಂಚಿನ ಒಂಜಿ ಮಾಮಲ್ಲ ಕಲಾವಿದೆ ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ಮೆರೆಗ್ಲ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ವೇದವ್ಯಾಸ್ ಕಾಮತ್ ಬೊಕ ನಮ್ಮ ಹೋಲ್ ಟೀಮ್ ದ ಪರವಾದ ದೇವದಾಸ್ ಕಾಪಿಕಾಡ್ ಬೊಕ ಶರ್ಮಿಳಾ ಕಾಪಿಕಾಡ್ ಮೆರೆಗ್ಲ ಎಂಗಲ್ಲ ಗೌರವಾಧ್ಯಕ್ಷರಾಯನಂಚಿನ ಗಿರಿಧರ್ ಶೆಟ್ರ್ ಅಂಚನೆ ಅಧ್ಯಕ್ಷರಾಯನಂಚಿನ ದಿವಾಕರ್ ಪಾಂಡೇಶ್ವರ ಮಕ್ಕಳ ಇಡೀ ಟೀಮ್ ದ ಪರವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಮೋಕೆದ ಪ್ರೀತಿದ ಸ್ವಾಗತ ಬಯಕೊಂದಿಲ್ಲ. ಅಂಚನೆ ಚೇತನ್ ಶೆಟ್ರೆ ವಿಶೇಷವಾದ 5 ಜನ ತೀರ್ಪುಗಾರರು ವೇದಿಕೆಡು ನಮ್ಮ ತೀರ್ಪುಗಾರರಿಗೆ ಮೀಸಲಾದ ಚಿತ್ತಿನ ಆ ಒಂಜಿ ಹಾಸನನ ಅಲಂಕಾರ ಮಲ್ಪೇರು 2 ಜನ ಥರ್ಡ್ ಅಂಪೈರ್ ಆದ ವೇದಿಕೆದ ಪಿರವುಡು ಸ್ಲೋ ಮೋಷನ್ ಹೈಲೈಟ್ಸ್ ತೂದು ಸರಿಯಾಯಿನ ಅಂಚಿತ್ತಿನ ಯೋಗ್ಯವಾಯಿನ ಅಂಚಿತ್ತಿನ ತಂಡಗ ಬಹುಮಾನ ಕೊರ್ಪುನಲ್ಪ ಕೆಲಸ ಮನ್ಪೆರಗೊಳ್ಳೇರು. ಆ ಹುದ್ದೆಡ್ ಕಮಲಾಕ್ಷ ಬಜ್ಜಲಕೇರಿ ಬೊಕ್ಕ ನವೀನ್ ಕುಮಾರ್ ನಮ್ಮ ಅಕೇರಿ ಮುಟ್ಟಲ ನಮ್ಮೊಟ್ಟಿಗೆ ಜೊತೆ ಇರಲ್ಲೇರು ಅಕಲ ಉಪಸ್ಥಿತಿಗೆ ಬೊಕ್ಕರ ತೆರೆ ತಗ್ಗ ಒಂದು ಅಂಚನೆ ನನ್ನದುಂಬುಗು ನಮ್ಮ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ವೇದಿಕೆ ನಮ್ಮೊಟ್ಟಿಗೆಲ್ಲೇರು. ವಿಶೇಷವಾದ ಸಹಕಾರಿ ಕ್ಷೇತ್ರದ ಕರಿಣ 4 ದಶಕದಂಚಿ ತನ್ನ ಸೇವೆಯನ್ನು ಕೋರ್ನಂಚಿತ್ತಿನ ಹಿರಿಯ ಸಹಕಾರಿ ಧೂರಿಣಿರು ಈ ಪಿಲಿಪರ್ ಬಗ್ಗೆ ಒಂಜಿ ವಿಶೇಷ ರೀತಿದ ಚಾಲನೆ ಆರ್ಕೊರಲೇರು ನಮ್ಮ ಗೌರವ ಅಧ್ಯಕ್ಷರು ಬೊಕ್ಕ ಅಧ್ಯಕ್ಷರಿಗೆ ಪಿಲಿತ ಮಂಡೇನು ಚಾಲನೆ ಕೊರ್ರಲ್ಲೇರು ಅವೇರ್ದು ದುಂಬು ನಮ್ಮ ತೀರ್ಪುಗಾರರಿಗೆ ನೆಂಪುದ ಕಾಣಿಕೆ ನಮ್ಮ ಸಲ್ಲಿಕೆ ಮನ್ಪರಲ್ಲ ಸುರುಕಾದ ತೀರ್ಪುಗಾರಿಕೆಯ ಗೌರವ ಪೆಟ್ಟಡುಪ್ಪು ನಂಚೆತ್ತಿನ ಕದ್ರಿ ಕಂಬಳಗುತ್ತು ನವನೀತ ಶೆಟ್ರ್ ಅರೆಗೆ ನೆಂಪುದ ಕಾಣಿಕೆಯನ್ನು ಈ ಪೊರ್ತುಕು ನಮ್ಮ ಸಲ್ಲಿಕೆ ಮನ್ಪರಲ್ಲ ಅಂಚಾದ ಗಿರಿಧರ್ ಶೆಟ್ರಿ ನೆಂಪುದ ಕಾಣಿಕೆದ ಗೌರವನ ಸಲ್ಲಿಕೆ ಮಲ್ಪಡ ಬಂದು ವಿನಂತಿ ಮಲ್ತಂದಿಲ್ಲ. ಸೊ ನಮ್ಮ ವೇದಿಕೆ ಪುನಃ ಅತಿಥಿ ನಕ್ಲೆಗೆ ನಮ್ಮ ನೆಂಪುದ ಕಾಣಿಕೆ ಕೊರ್ಪುನ ಪೊರ್ತು ನಮ್ಮ ತೀರ್ಪುಗಾರರು ಅಕೇರಿ ಮುಟ ನಮ್ಮೊಟ್ಟುಗೊಳ್ಳೇರು ಅಂಚಾದ ನಮ್ಮ ಅಕ್ಲೆ ನಿತ್ಯ ಕಡಪಡ್ದು ಕೊರ್ರೆಜ್ಜಿ. ಸೊ ಸುರುಕಾದ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾ ಸರ್ ಮೇರೆಗೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಒಂಜು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಗೌರವ ಸಂದಾಯ ಮಲ್ಪಡ್ ಬಂದು ನಮ್ಮ ಶಾಸಕರ ನೆಂಚಿನ ವೇದವ್ಯಾಸ್ ಕಾಮತ್ ಸರ್ ಅಂಚನೆ ಗೌರವಾಧ್ಯಕ್ಷರ ನೆಂಚಿನ ಗಿರಿಧರ್ ಶೆಟ್ರ್ ಬೊಕ್ಕ ದಿವಾಕರ್ ಪಾಂಡೇಶ್ವರ ಮೊಕ್ಲೇಡ ಭಿನ್ನಯ ಮಲ್ತಂದುಲ್ಲ ನಮ್ಮ ಇನಿತ ಮಲ್ಲ ಭಿನ್ನರಾದ ಪಿಲಿ ಪರ್ಬರ್ 2024 ಈ ಒಂದು ಕಾರ್ಯಕ್ರಮನ തുടർ ಅರ್ಲಾದ ಉದಿಪಾನ ಮಲ್ತಿನಂಚಿನ ನಮ್ಮ ಮಾತಿರ್ನಲ್ಲ ಪೆರ್ಮೆದ ಸಂಸದರಾಯನಂಚಿನ ಸನ್ಮಾನ್ಯ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾ ಮೇರೆಗೆ ಬೊಕ್ಕರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಮಾತ ಬೆನ್ನೇರ್ನ ಪರವಾದ ಎಂಗಲೋ ಧನ್ಯವಾದ ಸಲ್ಲಿಕೆ ಮಲ್ತಂದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮದ ಲೆಸ್ಡ್ ಪಾಲು ಪಡೆಯನಂಚಿನ ಬಿಜೆಪಿದ ಜಿಲ್ಲಾಧ್ಯಕ್ಷರಾಯನಂಚಿನ ಸನ್ಮಾನ್ಯ ಸತೀಶ್ ಕುಂಪಲ ಮೆರೆಗ್ಲ ಎಂಗಲ ತಂಡದ ಪರವಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಎಂಗಲೋ ಧನ್ಯವಾದ ಪನಂದುಲ್ಲ. ಸೊ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆಯನಂಚಿನ ಮಿಸ್ಟರ್ ಮನೋಜ್ ಕುಮಾರ್ ಮೆರೆಗ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಧನ್ಯವಾದ ಸಲ್ಲಿಕೆ ಮಲ್ತಂದು ಒಂಜಿ ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಲೇಸ್ಡ್ ಪಾಲು ಪಡೆಯನಿಕ್ ಅರೆಗ್ಲ ಧನ್ಯವಾದ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಹಲೋ ಅಂಚನೆ ಇನಿತ ಈ ಲೇಸಡ್ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನಿರಾದ ಜೊತೆ ಆತೇನಾರು ಸನ್ಮಾನ್ಯ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಸಹಕಾರಿ ರತ್ನ ರಾಜೇಂದ್ರ ಕುಮಾರ್ ಮೆರೆಗ್ಲ ವಿಶೇಷವೇನಂಚಿತನ ಗೌರವದ ನೆಂಪದ ಕಾಣಿಕೆ ನಮ್ಮ ಈ ಎತ್ತರದ ವೇದಿಕೆ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಉಪಮೇಯರಾದುಪ್ಪನಂಚಿತ್ತಿನ ಭಾನುಮತಿ ಮೇಡಮ್ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರ್ ಅರೆಗ್ಲ ಈ ಕಾರ್ಯಕ್ರಮದ ಸಭೆ ನೆಂಪದ ಹೊರಟು ನೆಂಪದ ಕಾಣಿಕೆಯನ್ನು ಅರ್ಪಣೆ ಮಲ್ತೊಂದಿಲ್ಲ. ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಬೊಕ್ಕ ಶರ್ಮಿಳಾ ಕಾಪಿಕಾಡ್ ನಿಕಲ್ 2 ಜನ ಒಟ್ಟಿಗೆ ಬರಡು ನಿಕಲ್ 2 ಜನಕ್ಲ ಒಟ್ಟಾದ ಒಂಜಿ ನೆಂಪದ ಕಾಣಿಕೆದ ಗೌರವ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಬೊಕ್ಕರ ಈ ಒಂಜಿ ಲೇಸಡ್ ಪಾಲು ಪಡೆಯುವ ನಿಪ್ತಿಬ್ರ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಶರ್ಮಿಳಾ ಕಾಪಿಕಾಡ್ ಮೇರೆಗ್ಲ ಎಂಕಲು ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ. ಹಲ್ಲ ಅಂಚನೆ ಪ್ರತಿ ವರ್ಷಲ ಪಿಲಿಪರ್ ಬಗ್ಗೆ ಮರಿ ಬಲ್ಲ ಮಟ್ಟದ ಸಹಕಾರನ ಕೊರೊಂದುಪ್ಪನ ಚಿತ್ತನ ನಮ್ಮ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಈ ಪಿಲಿಪರ್ ಬಗ್ಗೆ ಒಂಜಿ ವಿಶೇಷ ರೀತಿದ ಚಾಲನೆ ಆರು ಕೊರಲೇರು ಪಿಲಿತ ಒಂಜಿ ಮಂಡೇನು ನಮ್ಮ ಗೌರವಾಧ್ಯಕ್ಷರು ಬೊಕ್ಕ ಅಧ್ಯಕ್ಷರು ಅಂಚನೆ ಈ ಕಾರ್ಯಕ್ರಮದ ರೂವಾರಿಲಾದುಪ್ಪನ ಚಿತ್ತನ ವೇದವ್ಯಾಸ್ ಕಾಮತ್ ಮೇರೆಗೆ ಹಸ್ತಾಂತರ ಮಲ್ಪುನ ಮುಖಾಂತರ ಈ ನಮ್ಮ ಪಿಲಿನಲಿಕೆದ ಈ ಜಾಗೆಗೆ ಈ ಕೂಟಗ ಒಂಜಿ ಅರ್ಥಪೂರ್ಣವಾಯಿನ ಚಿತ್ತಿನ ಚಾಲನೆ ನಮ್ಮ ಮಾತೇರ್ಲ ಕಣ್ಣು ತಿಂಜಾರಲ್ಲ ಅಂಚಾದ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಮೇರೆನೆ ಆತ್ಮೀಯವಾದ ವಿನಂತಿ ಮಲ್ತೊಂದಿಲ್ಲ. ಸಹಕಾರಿ ಕ್ಷೇತ್ರ ಕರಿಣ 4 ದಶಕಡದುಂಚಿ ನಿತ್ಯ ನಿರಂತರವಾದ ತನ್ನ ಸೇವೆಯನ್ನು ಕೊರೊಂದುಪ್ಪನ ಚಿತ್ತಿನ ಸನ್ಮಾನ್ಯ ಸಹಕಾರಿ ರತ್ನ ಡಾಕ್ಟರ್ MN
ರಾಜೇಂದ್ರ ಕುಮಾರ್ ಮೇರ್ನ ಅಮೃತ ಹಸ್ತಡ್ ಈ ವೇದಿಕೆಗೆ ಚಾಲನೆ ಕೊರೋದಲ್ಲ ಮಾತೆಲ್ಲ ಒಟ್ಟು ಮಲ್ತೊಂದು ಇರ್ಕೈದ ಜೋರ ನಂಚಿದ್ದನ ಕೈತಾಟಿದೊಟ್ಟಿಗೆ ಇಲೇಸಿಗೆ ಉರುಪು ಮೇದಿನ ಜಿಂಜೋಡ ಬಂಧನಿಗಳು ಮಾತಾಡಲು ವಿನಂತಿ ಮಲ್ತೊಂದಲ್ಲ ಅಂಚನೆ ಕಾರ್ಯಕ್ರಮದ ವೇದಿಕೆ ವಿನಂಚನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಒಂಜಿ ರಡ್ಡು ಪೊರ್ಲದ ಪಾತೆರ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದಿ ರಿಕ್ವೆಸ್ಟ್ ಮಲ್ತೊಂದಲ್ಲ ಈ ಕಾರ್ಯಕ್ರಮದ ವೇದಿಕೆ ಶುಭಾಶಯದ ರಡ್ಡು ಪೊರ್ಲದ ಪಾತೆರ ಪಾತೆರಡ ನಲಿ ಪೊಡಗೊತ್ತಿಚ್ಚಿ ಪಿಲಿ ಪರ್ಬ ಅದ್ಭುತವಾಯಿನ ಲೋಕನು ಸೃಷ್ಟಿ ಮಲ್ಲೆ ಪ್ರತಿಷ್ಠಾನ ಬಹುಶಃ ಇಂದು ನಮ್ಮ ಬರ್ಪಿನ ಒಂಜಿ ಪರಂಪರೆಗೆ ಒಂಜಿ ಆದರ್ಶವಾದ ಇಂಚಿನಲ ಇತ್ತನಾಗೆ ಪಂಡದ ಒಂಜಿ ತೋಜ್ಪಾವನ ಒಂಚಿನ ಒಂಜಿ ಅದ್ಭುತ ಕಾರ್ಯಕ್ರಮ ನಿಕ್ಲೆಗೆ ನಾನು ಅಭಿನಂದನೆ ಸಲ್ಲಿಸವೆ ವೇದಿಕೆ ಪೂರ ತುಳುನಾಡನ್ನು ನಿರ್ಮಾಣ ಮಲ್ತಿನಂಚಿನ ಅದ್ಭುತವಾಯಿನ ಸಾಧಕೇರು ವೇದಿಕೆದ ಮಿತ್ತುಲ್ಲೇರು ಹಿರಿಯಕ್ಲುಲ್ಲೇರು ಅಂಚನೆ ನಮ್ಮ ಮಾತಾಡಲ ಪ್ರೀತಿದ ವೇದವಾಸ್ ಕಾಮತ್ಜಿ ಆರು ಹೂವು ಮಲ್ತನಲ್ಲ ಅವು ಯಶಸ್ವಿ ಆದುಪುಂಡು ಬಾರಿ ಪೊರ್ಲ ಗಂಟುಪುಂಡು ಅಚ್ಚುಕಟ್ಟ ಆದುಪುಂಡು ಅರೆಗೆ ಒಂಜಿ ನಮ್ಮ ಅಭಿನಂದನೆ ಕೊರಡೆ ಒಂಜಿ ಅದ್ಭುತವಾಯಿನ ಕೆಲಸಗಾರ ಯಾರು ಶಾಸಕೆ ಉಲ್ಲೆ ಪನ್ಪಿನ ಒಂಜಿ ಶಾಸಕರು ಆಯ್ತು ಒಟ್ಟಿಗೂ ಬೆರಿ ಸಾಯಾದು ಅರ್ನ ಪೂರ ನಮ್ಮ ಬಂಧುಲು ಮಾತೆರ್ಲ ಉಲ್ಲೇರು ಬಾರಿ ಪೊರ್ಲುಡು ನಡಪಾಡು ನಮ್ಮ ಪಿಲಿ ಪರ್ಬ ಕಮಲಾಕ್ಷಣ್ಣೆ ಬಾರಿ ಎಲ್ಲಿಡು ಎಂಕ್ಲು ಆ ಪಿಲಿನ ತೂತಿನಕ್ಲು ಇತ್ತೆ ಅರೇನು ಕೈತಲ್ ಒಂತನ ಒಂಜಿ ಯೋಗ ಬತ್ತನು ಒಂಜಿ ಭಾಗ್ಯ ಬತ್ತನು ಅಂಚನೆ ಬಾರಿ ಪೊರ್ಲುಡು ಆವಡು ಬಯ್ಯ ಮುಟ್ಟಲು ಎಂಕ್ ರಡ್ಡು ಶೋ ಉಂಡು ಇತ್ತೆ ಒಂಜರ ಗಂಟೆಗೆ ಒಂಜುಂಡು 9 ಗಂಟೆಗೆ ಒಂಜುಂಡು ಅಂಚ ಅದು ಯಾನು ಎಂಕ್ ಅವಕಾಶ ಕೊರ್ನೆಕ್ಕೆ ಇಡೆ ಬರೆಯರೆ ಕೂಡ ಒಂಜಿ ಪಿಲಿನ ಕೊಡ್ತಾರೆ ಒಂಜಿ ಪಿಲಿ ಇಲ್ಲಲ್ಲ ಉಂಡೆನ್ನ ಕೂಡ ಒಂಜಿ ಪಿಲಿನ ಕೊರಿಯಾರ ನಿಗ್ಲು ಮಾತೆರೆಗ್ಲ ಅಭಿನಂದನೆ ಪರೊಂದು ದಸರಾ ಪರ್ಬ ದುರ್ಗಾ ಮಾತೆ ನಂಗೆ ಮಾತೆರೆಗ್ಲ ಯಶಸ್ವಿ ಕೊರಡು ಸುಖ ಕೊರಡು ಮಾತೆರೆಲ್ಲ ಎಡ್ಡೆ ಮಲ್ಪಾಡು ನಮಸ್ಕಾರ ಸೊಲ್ಮೇಲು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರಿಗೆ ನನದೊಂಬಗು ವೇದಿಕೆಡುಲ್ಲೇರು ಕುಡಂಜಿ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಈ ಲೇಸಡ್ ಪಿಲಿತ ಮಂಡಿನ ಹಸ್ತಾಂತರ ಮಲ್ತದ ಈ ಲೇಸಿಗೆ ಚಾಲನೆ ಕೊರನಂಚತೆ MN ರಾಜೇಂದ್ರ ಕುಮಾರ್ ಈ ಕೂಟೋಡು ದಾದ ಪೇರು ಇತ್ತ ನಮ್ಮ ಕೇನ್ಗ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಅವಡಂದಾಂಡ ಕಾರ್ಯಕರ್ತರು ಸ್ವಯಂ ಸೇವಕರು ಅಂಚನೆ ನಮ್ಮ ತಂಡ ಪೂರೆಲ್ಲ ರಾತ್ರಿ ಪಗಲ್ ಬೆನ್ಪೇರು ಅಂಡಾಕಲು ಬನ್ನೋಡಂದಾಂಡ ಐಕ್ ಖರ್ಚು ವೆಚ್ಚ ಸಹಕಾರ ಕೊರಪು ನಕಲು ಏರು ಕೇಳ್ದಾಂಡ ರಾಜೇಂದ್ರ ಕುಮಾರ್ ನಂಚಿನ ಮಹನೀಯರು ಆರು ವೇದವ್ಯಾಸರ ಇದು ಒವೇ ಕಾರ್ಯಕ್ರಮ ಮಲ್ಪಲೆ ಯಾನ್ ಉಲ್ಲೆ ಅಂದ ಪಡೆದು ಯಾನ್ ಆಮಂತ್ರಣ ಪತ್ರಿಕೆ ಕೋಡಂದಾಲ ಇಜ್ಜಿ ಆರು ಎಂಜಿನ ಒಡಿಯ ನಡೆದಂದು ಫೋನ್ ಮಲ್ತದು ಎನ್ನ ಸಹಕಾರ ಉಂಡು ಅಂದ ಪಂದು ಇನಿ ಮುಟ್ಟಾರು ಮಲ್ದೇರು ಕೊರೋನಾದ ಸಂದರ್ಭಡು ಜನಗಳಿಗೆ ಕೊರೋನಾ ಭಂಗ ಒಂದುಂಡು ಅಂದ ಪಣದು ರಡ್ಡು ಆಂಬುಲೆನ್ಸ್ನು ರಬಕ್ಕನೆ ಅಂತ ಮಲ್ತದು ಎನ್ನ ಕೈಟ್ ಈರು ಜನಗಳಿಗೆ ಸೇವೆ ಮಲ್ಪರೆ ಎನ್ನ ಆ ಬ್ಯಾಂಕ್ ರಡ್ಡು ಆಂಬುಲೆನ್ಸ್ ಉಪ್ಪಾಡಂದು ಕೊಡ್ತಿನಾರು ಆರ್ನ ಇಡೀ ಒಂಜಿ ಮಲ್ಲ ಬಿಲ್ಡಿಂಗ್ನು ಕೊರೋನಾಗೆ ಬೇತೆ ದೇಶದ ಬರ್ಪುನ ಅಕ್ಲಿಗೆ ಕ್ವಾರಂಟೈನ್ ಆದ ಉಂತಾರೆ ಆರ್ನ ಇಡೀ ಬಿಲ್ಡಿಂಗ್ನು ಕೊಡ್ತೀನಂಚಿನ ಮಹನೀಯರು ಅಂಚ ಇಡೀ ಯಶಸ್ಸಾವಡಂದಾಂಡ ಪೂರ ಬೆನ್ಪಾಟಿಗೆ ಬೆನ್ನಲ್ಲ ಕಾಸಿಜ್ಜಾಂಡ ಯಶಸ್ಸಾಪುಜಿ ಅಂಚಾದ ಆರ್ನ ಸಹಕಾರನ ಯಾನು ಈ ವೇದಿಕೆದ ಮುಖಾಂತರ ಧನ್ಯವಾದ ಇನ್ನಿತ ಈ ಪೆಲ್ಲೆ ಪರ್ಬದ ವೇದಿಕೆ ಡಿಪುನ ನಮ್ಮನ ಕ್ಷೇತ್ರದ ಸಂಸದರೇ ಆತ್ಮೀಯರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ ಅಂಚನೆ ಈ ಕ್ಷೇತ್ರದ ಶಾಸಕರ ನೆತ್ತ ಕರ್ತೃ ಐನಂಚಿನ ವೇದವ್ಯಾಸ್ ಕಾಮತ್ರೆ ವೇದಿಕೆ ಡಿಪ್ಪುನಂಚಿನ ಮಾತ ಬಿನ್ನೆರೆ ನಮ್ಮ ಮೂಜಿನೇ ವರ್ಷದ ಈ ಪಿಲಿ ಪರ್ಬೋಡಲ್ಲ ಪಿರಾಕಡೆ ನಮ್ಮ ಪಿಲಿವೇಶ ಪಂಡ ಎಂಗಲ್ ಪೂರ ಎಲ್ಲಿ ಪುನಗ ದೂರ ಹೋಪಿದ ಆಣ ಇನಿ ಪಿಲಿವೇಶ ನಶಿಸ್ಪಾರ ಬಲ್ಲಿ ಪಣ್ಣದ ವೇದವ್ಯಾಸ್ ಕಾಮತ್ತೆರು ಮೂಜಿ ವರ್ಷನ ಈ ಪಿಲಿ ಪರ್ಬನ್ನು ನಡಪಂದುಲ್ಲೇರು ಆರೆಗ್ಲ ಆರ್ನ ತಂಡೋಗ್ಲ ಮಾತೆರ್ಲ ನಮ್ಮ ಸಪೋರ್ಟ್ ಕೊಡು ಏರ್ಲ ಹೊರಿ ಎಡ್ಡೆ ಕೆಲಸ ಮಲ್ಪುನ ಅಂಡ ನಮ್ಮ ಆಗ್ಲೆಗೆ ಕೈತಾ ಹತ್ತಿದಾಗ್ಲೇನು ಪ್ರೋತ್ಸಾಹ ಮಲ್ಪುನಂಚಿನ ಕೆಲಸ ಮಲ್ಪೋಡು ಪನೊಂದು ಈ ಪಿಲಿ ಪರ್ಬ ಯಶಸ್ವಿ ಆವಡು ನಿಗಲು ಮಲ್ಪುನ ಒವ್ವೇ ಸಮಾಜ ಸೇವೆದ ಎಡ್ಡೆ ಬೇಲೆಗೆ ಎನ್ನ ಬೆರಿಸಾಯ ಉಂಡು ಪನೊಂದು ಮಾತೆರೆಗ್ಲ ಶುಭ ಕೋರ್ದು ಎನ್ನ ಪಾತೆರೆ ಮುಗಿಪೆ ಜೈ ಹಿಂದ್ ಜೈ ಸರ್
ತುಳುನಾಡದ ಸಂಸ್ಕೃತಿ ಬೊಕ ಕಲೆನು ಉರಿಪವನಂಚಿನ ಒಂಜಿ ಮಲ್ಲ ಬೇಲೆನು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ತೊಂದುಂಡು ಅಂಡ ಈ ಸಂಸ್ಥೆಗೆ ಮಲ್ಲ ಬೆರಿಸಾಯ ಕೊರ್ತಿನ ನಮ್ಮ ರಾಜೇಂದ್ರ ಕುಮಾರ್ ಸರ್ಗೆ ಧನ್ಯವಾದ ಪನೊಂದು ನಮ್ಮ ಮಿತ್ತ ಚಾವಡಿ ಪುನಃ ಮಾತ ಬೆನ್ನಿರ್ಲ ಒಂಜಿ ಗ್ರೂಪ್ ಫೋಟೋಗು ಮಾತಿರ್ಲ ಓರ ಒಟ್ಟ ಓಡು ಪಂದ ನಮ್ಮ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ ಮಾನ್ಯ ಸಂಸದರು ಐತ ಒಟ್ಟಿಗೆ ಮಿತ್ತ ಚಾವಡಿ ಪುನಃ ಮಾತ ಮಲ್ಲ ಬೆನ್ನಿರ್ನಕಲು 2024 ಪೀಲಿ ಪರ್ಬದ ಈ ಒಂಜಿ ಪೊರ್ಲ ವೇದಿಕೆಡು ಜೊತೆಯಾಗಿ ಒಂದು ಛಾಯಾಚಿತ್ರಕ್ಕೆ ನಾವೆಲ್ಲರೂ ಕೂಡ ಜೊತೆಯಾಗುವಂತಹ ಸಂದರ್ಭ ಬೊಕ್ಕರ ನಮ್ಮ ಮಿತ್ತ ಚಾವಡಿ ಡಿಪುನ ಮಾತ ಮಲ್ಲ ಬೆನ್ನಿರ್ನಕ್ಲೆಗು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ನಿಕಲು ಬೇತೆ ಬೇತೆ ರೀತಿಡು ಈ ಒಂಜಿ ಕಾರ್ಯಗ ಸಾಕಾರ ಮಲ್ತೊಂದುಲ್ಲರು ಐಕೋಸ್ಕರ ಧನ್ಯವಾದ ಸಲ್ಲಿಕೆ ಮಲ್ತೊಂದುಲ್ಲ. ಹಲೋ ನರದುಮ್ಮಗ ನಮ್ಮ ತೀರ್ಪುಗಾರರು ನಿಕ್ಲೆಗೆ ವ್ಯವಸ್ಥೆ ಮಲ್ದಿನ ಅನ್ಸುತ್ತೇನ ಆಸನದ ವ್ಯವಸ್ಥೆ ಅವೇ ನಿಕಲ್ ಮಾತೆಲ್ಲ ಅಲಂಕಾರ ಮಲ್ಪಡು ಬಂದು ಕೇನೊಂದಲ್ಲ Hello, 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 hello. Hello, hello, check. Hello, check. म्यूजिक वॉल्यूम कर ले. ಎಂಗ್ಲೆನ್ ಒಟ್ಟಿಗೆ ಆರ್.ಜೆ. ಅನುರಾಗ್ ಬೊಕ ಶರ್ಮಿಲಲ ಉಲ್ಲೇರು ಆರೆಗ್ಲ ಬ್ಯಾಚ್ ಪಾಡೋಡು ಬಂದು ಕೆನ್ನೊಂದುಲ್ಲೆ ಎಂಗ್ಲೆನ್ ಮೋಕೆದ ಎಂ.ಸಿ. ನಕ್ಲು ಚೇತನ್ ಶೆಟ್ಟಿ ಜೋರಾದ ತಾಟಿ ಬರೋಡು ಬಂದು ಕೆನ್ನೊಂದುಲ್ಲೆ ಚೇತನ್ ಶೆಟ್ಟಿ ಆರ್.ಜೆ. ಅನುರಾಗ್ ನಿತೇಶ್ ಶೆಟ್ಟಿ ಎಕಾರ್ ಬೊಕ ಶರ್ಮಿಲಾ ಅಮೀನ್ಗೆ ಮೋಕೆದ ಸ್ವಾಗತ ಕೊರದಿಲ್ಲ. Testing, hello. Check, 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 testing, hello, check. ಶ್ರೀಯುತ ಕದ್ರಿ ಮನೋಹರ್ ಶೆಟ್ರು ಉಲ್ಲೇರು ಇರೆಗ್ಲ ಮೋಖ್ಯದ ಸ್ವಾಗತನು ಬಯಕೊಂದಿಲ್ಲ. Check, testing, hello, check. Hello.
ಹಲೋ Check. ಕುಡ್ಲಾ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಕುಡ್ಲದ ಪಿಲಿಪರ್ಬಗ ವೇದಿಕೆ ತಯಾರಾದುಂಡು ಈ ವೇದಿಕೆಗೆ ನನಾತೆ ಗತ್ತು ಬರೋಡ್ದಾಣ ಗಮ್ಮತ್ತು ಬರೋಡ್ದಾಣ ಈಗ ಪಿಲಿಕಲ್ ಜಪ್ಪೋಡು ಅಂಚಾದ ಪಿಲಿಕಲ್ನ ತಂಡ ಇಡೀ ನೆಹರು ಮೈದಾನ ಪುರಂಚಿನ ಓವೇ ಮಾರ್ಗಿಳ್ಳಿತ್ತನ ನಿಖಲ್ನ ಗಮನಗ ಕೂಟ ಶುರುವಾಯ ನನ್ನ ಒಂತೆ ಪೊರ್ತು ಬಾಕಿ ಪುನಃ ವೇದಿಕೆ ಮೆತ್ತು ಸುರೂತ ಕೂಟ ಲೆಪ್ಪನೆಗಳು ತಯಾರಾದುಲ್ಲ ಈಗೆಲ್ಲ ತೀರ್ಪುಗಾರರೆಲ್ಲ ತಯಾರಾದುಲ್ಲ ಅಂಚಾದೆ ಪ್ರತಿ ಪಿಲಿತ ತಂಡದ ಕುಲು ದಯಮಲ್ತೊಂದಿಗೆಲ್ಲ ಗಮನ ನಡೆದು ಯೋಜನೆಗಳ ಸಮಯ ಪಾಲನೆ ಮಲ್ತೊಂದಿಗಳು ತಯಾರಾದ ಪೊಡುದಿಗಳ ವಿನಂತಿ ಮತ್ತೊಂದಿಲ್ಲ ಹಲೋ ಅಂಚನೆ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಕಾರ್ಪೊರೇಟರ್ ಆದ ಚೆತ್ತಿನ ಮನೋಹರ್ ಶೆಟ್ಟರ್ ನಮ್ಮೊಟ್ಟಿಗೆಲ್ಲರಿಗೆ ಜಗದೀಶ್ ಕದ್ರಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸದಸ್ಯರಾದ ಚೆತ್ತಿನ ಜಗದೀಶ್ ಕದ್ರಿ ಶಾಲು ಪಾರ್ದು ಎದುಕೊಂಡು ಬಂದು ಅರಡ ವಿನಂತಿ ಮಲ್ತೊಂದಿಲ್ಲ Check testing. Hello, check. ಕುಡ್ಲದ ಹಿರಿಯ ವಕೀಲರು ನಮ್ಮ ಮಾರ್ಗದರ್ಶಕರು ಜೋಶಿ ಮಾಮ ಆರು ಈ ಒಂದು ವೇದಿಕೆ ಉಳ್ಳರು ಅವರಿಗೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅವತ್ತಂದೆ ಹಿಂದೂ ಜಾಗರಣ ವೇದಿಕೆದ ನಾಯಕರಾಯನಂಚಿನ ಗೌರವಾನ್ವಿತ ವಕೀಲರಾಯನಂಚಿನ ಕಿಶೋರಣ್ಯ ವೇದಿಕೆ ಉಳ್ಳರು ಅರೆಗ್ಲ ಯಾನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಬಕ ಈ ಒಂದು ಕಾರ್ಯಕ್ರಮ ಸ್ಮಾರ್ಟ್ ಸಿಟಿ ಮಂಗಳೂರು ಲಿಮಿಟೆಡ್ ನೆತ್ತ GM ಟೆಕ್ ಆಯ್ನಂಚಿನ ಅರುಣ್ ಪ್ರಭಾ ಉಳ್ಳರು ಅರೆಗ್ಲ ಯಾನು ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಹಲೋ ಹಲೋ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಿನೆರಡು ನಡಪನಂಚೆತ್ತಿನ ಪಿಲಿಪರ್ಬ ಸೀಸನ್ ಮೂಜಿ ನನ್ನ ದೊಂಬುಗಿ ವೇದಿಕೆ ನಮ್ಮ ಚಾಲನೆ ಕೊರಲ್ಲ ಎಂಜ ಮಾತಿರ್ಲ ತಯಾರೋದಿಲ್ಲಾರ ಅಂಚಾದ ನನ್ನ ದುಂಬುಗು ನಮ್ಮ ಪಿಲಿಕುಲು ಈ ವೇದಿಕೆ ಬರಲ್ಲರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕರಿನ ಮೂಜಿ ವರ್ಷದಂಚಿ ನಿರಂತರವಾದ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮನ ಈ ಜಾಗೆಡ್ ಮಲ್ತೊಂದುಂಡು ಸುರುಕಾದ ಪನ್ಪುನೊಂದಣ್ಣ ಕುಡ್ಲದ ಫುಡ್ ಫೆಸ್ಟ್ ನಮ್ಮ ಮಾತೇರ್ಲ ತೂತು ನಾವು ಪ್ರತಿ ವರ್ಷ ಬರೋಂಜಿ ವಿಜೃಂಭಣೆಡ್ ವಿಶೇಷ ರೀತಿಯ ಪರಿಕಲ್ಪನೆದೊಟ್ಟಿಗೆ ಎಡ್ಡ ರೀತಿಡ್ ಮೂರ್ದು ಬರೋದುಂಡು ಅಂಚೆನೆ ನನೊಂಜಿ ವಿಚಾರ ದಾದಾದನ್ ಪಂಡ ಅನಂತ ಅಭಿನಂದನ ನಮ್ಮ ಮೇರು ನಟೆ ಅನಂತನಾಗ ಅಭಿನಂದನೆ ಸಲ್ಲಿಕೆ ಮಲ್ಪನಂಚೆತ್ತಿನ ಒಂಜಿ ಅರ್ಥಪೂರ್ಣವಾಯ ಅಂಚೆತ್ತಿನ ಕಾರ್ಯಕ್ರಮಲ ನೆರವೇರಿಕೆ ಆತನಂದು ಪಂಡ ಅವು ನಮಕ್ ಮಾತೇರೆಗ್ಲ ಪೆರ್ಮೆ ಸಂದೊಡಾಯನ ಅಂಚೆತ್ತಿನ ವಿಚಾರ ಅಂಚೆನೆಂದು ಮೂಜಿನ ವರ್ಷ ಪಿಲಿಕುಲು ಜಪ್ಪನ್ ಅಂಚೆತ್ತಿನ ಪೊರ್ತು ಚೇತನ್ ಶೆಟ್ರೆ ಇರ್ ತಯಾರಾದುಲ್ಲರು ನಮ್ಮ ಸುರೂತ ತಂಡ ವೇದಿಕೆ ಬರ್ರೆ ಇತ್ತೆ ಅಟ್ಟನಡುಂಡು ಬರ್ಪನ್ ಅಂಚೆತ್ತಿನ ತಂಡವು ಏರು ತಂಡ ದಾದಾ ಅಂದ್ ಪನ್ಪನ್ ಅಂಚೆತ್ತಿನ ಪೊಲಬನು ಚೇತನ್ ಶೆಟ್ರೆ ನಮ್ಮ ಮಾತೇನದು ಮದಿಕ ದೇವ್ರ ಬಂದಕ್ಕೆ ಅನ್ನೋದಿಲ್ಲ ಓಕೆ ನಮ್ಮ ಎಕಾಡು ವೇದಿಕೆಗೆ ಬತ್ತಿನ ಮಾತ ಬೆನ್ನಿರೆಗ್ಲ ಧನ್ಯವಾದ ಪಂದಾಂಡ್ ಆಂಡ ಒವೇ ಒಂಜು ಕಾರ್ಯಕ್ರಮ ಎಡ್ಡೆ ಆವಡು ಪಂದಾಂಡ ಸೌಂಡು ಲೈಟ್ಸ್ ವೇದಿಕೆ ಗಾಯಕಿಯರು ನಿರೂಪಕಿಯರು ಮಕ್ಕಳು ಮಾತ ಇತ್ತಂಡ ಯಾವ್ಜಿ ಒಂಜು ಕಾರ್ಯಕ್ರಮ ಎಡ್ಡೆ ಆವಡು ಪಂದಾಂಡ
ನಿಖಿಲಂಚಿನ ಎಡ್ಡೆ ಪ್ರೇಕ್ಷಕರ್ಲ ಬೋರ್ಡ್ ಎಡ್ಡೆ ಆಡಿಯನ್ಸ್ ಇತ್ತಂಡ ಮಾತ್ರ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಆಯ್ರೆ ಸಾಧ್ಯ ಅಂಚಾದ 3ನೇ ವರ್ಷದ ನಮ್ಮ ಪಿಲಿ ಪರ್ಬಗ್ ಬೈದಿನ ಮಾತ ಬಿನ್ನೆರೆಗ್ಲ ಎಂಗಳು ಧನ್ಯವಾದ ಪನದುಲ್ಲ ದಾಯ ಪಂಡ ರಡ್ಡು ಸೀಸನ್ ಪಿಲಿ ಪರ್ಬ ಯಶಸ್ವಿ ಆತಿನಿ ಅವು ನಿಖಿಲಂಚಿನ ಎಡ್ಡೆ ಆಡಿಯನ್ಸ್ ನಕಲು ಬತ್ತಿನ ಹಿಡ್ದಾತ್ರ ಸೊ ನಿಖಲು ಮಾತ ಸೇರ್ದು ಈ ಒಂಜಿ ಪಿಲಿ ಪರ್ಬನ ಯಶಸ್ವಿ ಮಲ್ತು ಕೊಡ್ತಾರೆ ಅಂಚಾದ ಇತ್ತೆ 3ನೇ ವರ್ಷದ ಪಿಲಿ ಪರ್ಬಗ್ ಬೈದಿನ ನಮ್ಮ ಕುಡ್ಲದ ಮಾತ ಬಿನ್ನೆರ್ ನಕ್ಲೆಗ್ ಎಂಕಲು ಬೊಕ್ಕರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಧನ್ಯವಾದ ಪನೊಂದು ಇತ ಕುಡ್ಲಗ್ ಫಿಲ್ಮ್ ಸ್ಟಾರ್ ನಕಲು ಅತನ ಏರಣ್ಲ ಬತ್ತಂಡ ತಾಟಿ ಕೇಂದ್ ಬೊಕ್ಕ ಬೊಟ್ಟುನು ಆಂಡ ಕುಡ್ಲದ ಜನಕಲು ಪಿಲಿ ನಲಿಕೆದ ಟೀಮ್ ಬನ್ನಗ ತಾಟಿ ಕೇನೋಡಾಯಿನ ಅವಶ್ಯಕತೆನೆ ಇಜ್ಜಿ ದಾಯ ಪಂಡ ಪಿಲಿ ತಂಡಲು ಬನ್ನಗ ನಮ್ಮ ಮಾತೆರ್ಲ ಪ್ರತಿ ಒಂಜಿ ತಂಡಗ್ಲ ಆ ಮೋಕೆನ ತೋಜಾವ ಸೊ ನಮ್ಮ ಪಿಲಿ ಪರ್ಬದ ಇನಿತ ವೇದಿಕೆಗೆ ಆ ಸುರುತ ತಂಡನ ನಮ್ಮ ಮೋಕೆಡ್ ಎತ್ಕೊಂಡಂಚಿನ ಪೊರ್ತು ಸೊ ಸುರುತ ತಂಡ ಮೊಕ್ಕಲ್ನ ಪುದರ್ಡೆ ಪರಶುರಾಮ ಪನ್ಪುರಂಚಿನ ಒಂಜಿ ಪುದರುಂಡು ಸೊ 2023 ಈ ಒಂಜಿ ಟೀಮ್ ಆರ್ಗನೈಸ್ ಆತಂಡ್ ಸುರೂತ ಸರ್ತಿಗಾಕುಲು ನಮ್ಮ ಪಿಲಿ ಪರ್ಬಡ್ ಪಾಲು ಪಡೆಯೊಂದುಲ್ಲೇರು ಅಂಡ್ ವೆರಿ ಸ್ಪೆಷಾಲಿಟಿ ದಾದ ಪಂಡ ಒಂಜಿ ಕಾಲೇಜ್ದ ಯುವಕರ್ನಕುಲೆ ಕಟ್ಟದಿನ ಪಿಲಿತ್ತ ಟೀಮ್ ಉಂದು ಪಂಡ್ರೆ ಎಂಕ್ಲೆಗ್ ಬಾರಿ ಪೆರ್ಮೆ ಹಾಕೊಂಡು ಹಳೆಯ ಬೇರು ಹೊಸ ಚಿಗುರು ಸೇರಿದರೆ ಮರ ಸೊಬಗು ಬದ್ದ ನಮ್ಮ ಪನ್ಪ ಅಂಚಾದ ನಮ್ಮ ಪಿಲಿ ಪರ್ಬದ ಈ ವೇದಿಕೆಗೆ ಒಂಜಿ ಹೊಸ ಟೀಮ್ ಬರೋದುಂಡು ಫಸ್ಟ್ ದ ಪರ್ಫಾರ್ಮೆನ್ಸ್ ಗೋಸ್ಕರ ಅಂಚಾದ ಹೊಸ ತಂಡಗ್ ನಿಖಲ್ನ ತಾಟಿ ನಿಖಲ್ನ ಸಪೋರ್ಟ್ ಮಾತ ಬತ್ತಂಡ ಅಕ್ಲೆಗ್ಲಂತೆ ಬಾರಿ ಪೊರ್ಲಾಪಡು ಅಂಚಾದ ನಮ್ಮ ಕುಡ್ಲದ ಬೈದಿನ ಮಾತ ಬಿನ್ನಿರ್ನಕಲು ಹೊರ ಕಡದಿನ ರಡ್ಡು ಕೈನ ಹೊರ ಒಟ್ಟು ಮಲ್ಪುಗ ನಮ್ಮ ಟೀಮ್ ಪರಶುರಾಮಗ ಒಂಜಿ ಜೋರಾಯಿನ ತಾಟಿ ಕೊರ್ದು ನಮ್ಮ ಪಿಲಿ ಪರ್ಬದ ವೇದಿಕೆಗೆ ಮೋಕೆದ ಸ್ವಾಗತ ಮಲ್ಪುಗ. ಹಲೋ ಕುಡ್ಲದ ಪಿಲಿ ಪರ್ಬ ಕಡಲ ಕರೆತ ಈ ನಮ್ಮ ಕುಡ್ಲದ ಉರುಡು ಕುಡರಿ ದಕ್ಕದ ಉಂಡು ಮಲ್ದನ ಚಿತ್ತಿನ ಪರಶುರಾಮ ಸೃಷ್ಟಿ ಈ ಪರಶುರಾಮ ಸೃಷ್ಟಿದ ಈ ನಮ್ಮ ತುಳುವ ಮನ್ನಡ್ ಒಂಜಾತ ಆಚಾರ ವಿಚಾರ ನಲಿಕೆ ಪರಪೋಕು ಪರತಿರಿ ನಮ್ಮ ಮಾತೇರ್ಲ ತೂತಿನಕಲು ಬಂದುಲೆ ನಮ್ಮ ತುಳುವ ನಾಡದ ವಿಶೇಷವಾಯನಂಚಿತ್ತಿನ ಜಾನಪದ ನಲಿಕೆದಂಚಿ ತೋಣುಂದಾಂಡ ನಂಗೆ ನೆಗೆತ್ತು ತೋಜಿನವು ಒಂದು ಕೆಂಡ ತಾಸ್ಯದ ಪೆಟ್ಟಿಗೆ ನಲಿಪನಂಚಿತ್ತಿನ ಪಿಲಿಕಲು ಮಾರ್ನಮೆಯಿಂದ ಪನ್ನಗ ಅಷ್ಟಮಿಯಿಂದ ಪನ್ನಗ ಚೌತಿಯಿಂದ ಪನ್ನಗ ಮಾತಾಮೆಟ್ಲ ನಂಗೆ ತೂಯರೆ ತಿಕ್ಕೊನಂಚಿತ್ತಿನ ಬಾರಿ ವಿಶೇಷವಾಯನಂಚಿತ್ತಿನ ನಲಿಕೆ ಕರಿಣ 3 ವರ್ಷದೊಂಚಿ ಈ ವೇದಿಕೆಡ್ ಆ ಒಂದುಂಡು ಒಂಜಿ ವಿಚಾರಣ ಯಾನ್ ಈ ವೇದಿಕೆಡ್ ಸುರುಕಾದ ಪಂಡ್ರೆ ಇಚ್ಛ ಪಡೆಪೆ ದಾದಾದ್ನ ಕೇಂಡ ನಮ್ಮ ಮಾತೇರ್ಲ ಯಕ್ಷಗಾನ ತೂಪ ಯಕ್ಷಗಾನಡ್ ಮಹಿಷಾಸುರ ಪನ್ನಗ ನಮ್ಮ ದೊಂದಿ ಪತ್ತದ ಐಕ್ ರಾಲ ದಕ್ಕುನೇನು ತೂಪ ಆ ರಾಲ ದಕ್ಕನಗ ಬಗ್ಗ ಅಂದು ಪನ್ಪನಂಚಿತ್ತಿನ ಬುಲ್ಪು ಎಂಚ ಅರ್ಲುಂಡ ಐತ ಒಟ್ಟಿಗೆ ಕುಡಂಜಿ ಉದಾಹರಣೆ ಕೊರ್ಪಾಯನ ದಾದ ಅಂತ ಕೇಂಡ ದೈವಾರಾಧನ ಕೊಡಿಯಾಡಿ ಆ ದೈವಾರಾಧನದ ಕೊಡಿಯಾಡಿ ಇಟ್ಟು ದೈವ ಪತ್ತನಂಚಿತ್ತಿನ ಜೀಟಿಗೆ ಎಣ್ಣೆ ಬುಲ್ಲಿ ಹಿಡ್ದು ಪಿರಿ ಬುಲ್ಯ ಮುಟ್ಟ ಎಂಚ ಒಂಜೇ ಲೆಕ್ಕ ಅರ್ಲುಂಡ ಈ ರಡ್ಡೆ ಕುಪ್ಪನಂಚಿತ್ತಿನ ವ್ಯತ್ಯಾಸ ದಾದ ಅಂತ ಕೇಂಡ ಒಂಜಿ ಕಾರ್ಯಕ್ರಮ ಒಂಜಿ ವರ್ಷ ಬಾರಿ ಅಬ್ಬರಡು ಮಲ್ತದು ಎಂಚ ಕೆಂಡ ಮಹಿಷಾಸುರ ಬನ್ನಗ ಪತ್ತುನಂಚಿತ್ತಿನ ದೊಂದಿದ ಲೆಕ್ಕ ಬೊಕ್ಕೊಂಜಿ ಕಾರ್ಯಕ್ರಮ ಎಂಚ ಮನ್ಪೊಲಿ ಇಂದ ಕೇಂಡ ದೈವಾರಾಧನೆ ಡುಪ್ಪನಂಚಿತ್ತಿನ ಕೊಡಿಯಾಡಿ ಡುಪ್ಪನಂಚಿನ ಜೀಟಿಗೆ ಸುರುಡ್ದು ಅಕೇರಿ ಮುಟ್ಟಲ ಒಂಜೇ ಲೆಕ್ಕ ಅರ್ಲುಂಡು ಅಂಚಾದ ವೇದಣ್ಣೆ ಮಲ್ಪನ ಅಂಚಿತ್ತಿನ ನಳಿನನ್ನ ಮಾರ್ಗದರ್ಶನದ ಈ ಕಾರ್ಯಕ್ರಮ ಇಂಚ ಅಂದ್ಕೆಂಡ ದೈವಾರಾಧನದ ಕೊಡಿಯರೆ ಟುಪ್ಪನ ಅಂಚಿತ್ತಿನ ಆ ಜೀಟಿಗೆ ಅಂದು ಪನೊಲಿ ಸುರು ಎಂಚ ಆತನ ಇನಿ ಮುಟ್ಟಲ ಅವೇ ಒಂಜಿ ಎನರ್ಜಿಡ್ ಅವೇ ಒಂಜಿ ಸ್ಪಿರಿಟೆಡ್ ಆತೇ ಪೊರ್ಲುಡು ಆತೇ ಎಡ್ಡೆ ರೀತಿಡ್ ಸಂಪನ್ನ ಆ ಒಂದುಂಡು ಅಂಚಾದ ನಳಿನನ್ನೆ ಬೊಕ್ಕ ವೇದಣ್ಣನ ಇಡೀ ತಂಡಗ ರಟ್ಟಿಕಾಯಿ ಒಟ್ಟು ಮಲ್ತು ಮಾತೇರ್ ಒಂಜಿ ಸುರುಕಾದ ಜೋರ ಅಂಚಿತ್ತಿನ ಕೈತಾಡಿದ ಗೌರವನ ಸಲ್ಲಿಕೆ ಮಲ್ಪಡು ಬಂದನಿಗಳ ಮಾತಾಡಲ್ಲ ವಿನಂತಿನ ಮಲ್ತೊಂದು ಕುಡರಿ ರಾಮನ ತುಡರ್ಗ್ ಅರ್ಲಿನ ಅಂಚಿತ್ತಿನ ಕಡಲ ಕೆರೆತ ಈ ತುಳುವ ನಾಡದ ಈ ಪಿಲಿ ಪರ್ಬದ ವೇದಿಕೆಗೆ ಸುರೂಕು ಬರ್ಪನ ಅಂಚಿತ್ತಿನ ತಂಡವು ಒಂದು ಕೇಂಡ ಟೀಮ್ ಪರಶುರಾಮ ನಮ್ಮೊಟ್ಟಿಗೆ ಬರ್ರೆ ತಯಾರಾದುಲ್ಲೇರು ಮೂಡು ಮಲೆತ್ತ ಬರಿಟ್ ಧರ್ಮ ನಿಲೆತ್ತ ಬೆರಿಟ್ ಮೂಡು ಮಲೆತ್ತ ಬರಿಟ್ ಧರ್ಮ ನಿಲೆತ್ತ ಬೆರಿಟ್ ಉಡಲ್ ಗೊಂಜಿ ಶಾಂತಿ ಕೊರ್ಪೆ ನಮ್ಮ ತುಳುನಾಡದ ಈ ಪುಣ್ಯದ ಮಣ್ಣಿಡು ನಡ್ತೊಂದಿಪ್ಪನ ಪಿಲಿ ಪರ್ಬ ಮೂಜನೆ ಎಗ್ಗೆದ ಸೀಸನ್ದ ಸುರೂತ ತಂಡ ನಮ್ಮ ಪರಶುರಾಮ ಸೃಷ್ಟಿದ ತುಳುವ ನಾಡಿಡು ಪರಶುರಾಮನ ಪುದರದೀದು ಪಿಲಿ ಪರ್ಬದ ವೇದಿಕೆಗೆ ಸುರೂತ ಸರ್ತಿ ಕಾಂಪಿಟಿಷನ್ ಬರಂದಿಪ್ಪನ ಟೀಮ್ ಪರಶುರಾಮ ಸೊ ನಮ್ಮ ಮಾತ ತುಳುವೆರ್ನ ಒಂಜಿ ಜೋರಾಯಿನ ತಾಟಿ ಬರಡು ಸೊ ಪಿಲಿ ಪರ್ಬದ ಸುರೂತ ತಂಡಗೆ ಮೋಕೆದ ಸ್ವಾಗತ. ಲೆಟ್ಸ್ ವೆಲ್ಕಮ್ ಟೀಮ್ ಪರಶುರಾಮ ಆನ್ ಸ್ಟೇಜ್. ಒಂಜಿ ನಿಮಿಷ ನವನೀತಣ್ಣ
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನೇಲೆಡು ನಡಪುನ ಪಿಲಿಪರ್ಬ 2024 ಈ ಸಲದ ಸ್ಪರ್ಧಾ ನಿಯಮಲೇನು ದುಂಬತ್ತವರ ಪನ್ಪ ಮೆರವಣಿಗೆಡು ಪಿಲಿ ಬರ್ಪುಂಡು ಪಿಲಿ ಬರ್ಪಿನ ಬೊಕ್ಕ ಅಕೆಲ್ನ ಪ್ರಸ್ತುತಿ ಯಾದ ಪಿರ ಪೋಪಿನ ಪ್ರವೇಶ ಬೊಕ್ಕ ನಿರ್ಗಮನ ಮುಂದೇನು ರಡ್ಡೆಲ್ಲ ಪರಿಗಣನೆ ಮಲ್ತದ್ದು ಈ ವರ್ಷ ವಿಶೇಷ ಬಹುಮಾನ ಉಂಡು ಅಂಚಾದ ನಿಕೆಲ್ನ ಸುರೂತ್ತ ಸಮಯ ಅವಳು ಎದುರುಡು ಮಂಗಳಾಂಬಿಕೆನ ಫೋಟೋ ಉಂಡು ಅಲ್ಪರ್ದ್ ಅಂಗಣಗೆ ಉಲೈ ಬನ್ನಾಗ ಮಾತಾ ತಂಡಲೆದ ಸಮಯ ಆರಂಭ ಆಪುಂಡು ಪ್ರವೇಶ ಬೊಕ್ಕ ನಿರ್ಗಮನಗೆ 10 ಅಂಕಲುಂಡು ಅಂಚಾದ ಪ್ರೇಕ್ಷಕರ್ನ ಪ್ರತಿಕ್ರಿಯೆ ವಾರೀತಿಯಾದ ಉಂಡು ಪ್ರವೇಶ ಬೊಕ್ಕ ನಿರ್ಗಮನ ಮುಂದೇನು ತೀರ್ಪುಗಾರರ ನಕಲು ತೂಪ ಪ್ರತಿ ತಂಡಗೆ 20 ನಿಮಿಷದ ಪ್ರಸ್ತುತಿಯ ಅವಕಾಶ ಪರ್ಬದ ಪಿಲಿ ಬೊಕ್ಕ ಕಪ್ಪು ಪಿಲಿ ವೈಯಕ್ತಿಕ ವಿಭಾಗ ಒಂದು 20 ನಿಮಿಷ ಆಯಿ ಬೊಕ್ಕ ರಡ್ ಪ್ಲಸ್ 2 ನಿಮಿಷ ಐಕೆ ವಿಶೇಷವಾದ ಅವಕಾಶ ಕೊರ್ಪುಂಡು 38 ಕಿಲೋ ತೂಕದ ಮುಡಿ ಆಕರೆ ಉಪ್ಪುಂಡು ಬಣ್ಣಗಾರಿಕೆ ಕುಣಿತ ಸಂಪ್ರದಾಯ ಹಿಮ್ಮೇಳ ಧರಣಿ ಮಂಡಲ ಅಕ್ಕಿಮುಡಿ ಕಪ್ಪು ಹುಲಿ ತಾಯಿ ಹುಲಿ ಶಿಸ್ತು ಕ್ರಿಯಾಶೀಲತೆ ಮುಂದಿನ ಮಾತ ಪರಿಗಣನೆ ಮಲ್ತದೆ ಅವಕಾಶ ಕೊರ್ಪುಂಡು 10 ವರ್ಷದ ಪೊಣ್ಣು ಜೋಕ್ಲೆಗೆ ಮಾತ್ರ ಅವಕಾಶ ಹೆಣ್ಣು ಹುಲಿಗಳಿಗೆ ಮಹಿಳಾ ವೇಷಧಾರಿಗಳಿಗೆ ಅವಕಾಶ ಇಲ್ಲ ತಂಡಡ್ ಒಂಜಿ ತಂಡಡ್ ಒಂಜಿ ಕಪ್ಪು ಪಿಲಿ ಮಾತ್ರ ಉಪ್ಪೋಡು ಒಂಜಿ ತಂಡಡ್ ಒಂಜಿ ಕಪ್ಪು ಪಿಲಿ ಮಾತ್ರ ಹುಲಿ ವೇಷ ಹೊರತುಪಡಿಸಿ ಇತರ ವೇಷ ಸೆಟ್ಟಿಂಗ್ಸ್ಗಳನ್ನು ವೇದಿಕೆಯ ಮೇಲೆ ಬಳಸುವಂತಿಲ್ಲ ಅಂಚಾದ ವಾ ಸೆಟ್ಟಿಂಗ್ಸ್ಲ ವೇದಿಕೆದ ಮಿತ್ತೆ ಬರ್ಪುಜಿ ಒಂದು ಪ್ರಾಥಮಿಕವಾಯಿನ ಮಾಹಿತಿ ಈ ಮಾಹಿತಿನ ಕೊರೊಂದು ತಂಡ ತಯಾರಿತ್ತಂಡ ಪಂತಗ ದುಂಪೋಲಿ ಹಲೋ ಸೊಲ್ಮೆಲು ಕದ್ರಿ ನವನೀತ ಶೆಟ್ರಿಗೆ ಅಂಚನೆ ನಿಯಮಾವಳಿ ಬೊಕ್ಕ ಪಾಲ್ದ್ಯತನ್ನ ಕೊಲು ಗಮನ ದಿಯೋಡ ಏನಂಚಿತ್ತಿನ ಅಂಶದಾದ ಉಂಡ ಅವೇನು ಇತ್ತೇನ ನಿಕಲ ಮಾತೇರ್ನಲ ಕೆಬಿಕಿ ಎತ್ತಾದ ಪಾಲ್ದ್ಯತನ್ನಂಚಿತ್ತಿನ ಮಾತ್ರ ಮಾತಾ ತಂಡೊಲ್ಲ ನೀನು ಗಮನಿಸೋಡು ಬಂದು ವಿನಂತಿನ ಮಲ್ತೊಂದು ಸುರೂತ ತಂಡ ಟೀಮ್ ಪರಶುರಾಮ ವೇದಿಕೆ ಬರ್ರೆ ತಯಾರಾದುಲ್ಲೇರು ಬಂದುಲೆ ನಮ್ಮ ಪಿರೋದ ಮೇಟ್ ಕಣ್ಣಿಗೆ ತಂದೆ ದಡಿಗೊರ್ಪನ ಅಂಚಿತ್ತಿನ ಕಡಲುಂಡು ಕಡಲ್ದ ದಡಿ ಕಡಲ್ದ ಅಬ್ಬರ ಎಂಚೊಂಡು ನಮ್ಮ ಮಾತೇರ್ಲ ತೂತ ಮಾತೇರ್ಲ ಸರ್ವೇ ಸಾಮಾನ್ಯವಾದ ಬೀಚ್ ಪೋತಿನ ಕುಲೆ ಆ ಕಣ್ಣಿಗೆ ತಂದೆ ದಡಿಗೊರ್ಪನ ಅಂಚಿತ್ತಿನ ಕಡಲ್ದ ಅಬ್ಬರದ ಜೋರ ಏನಂಚಿತ್ತಿನ ರಡ್ಡು ಕೈ ಒಟ್ಟು ಮಲ್ತು ಕೊರ್ಪನ ಅಂಚಿತ್ತಿನ ಜೋರ ಏನಂಚಿತ್ತಿನ ಕೈ ತಾಟಿದ ಒಟ್ಟಿಗೆ ಟೀಮ್ ಪರಶುರಾಮ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡ್ ಎದುಕೊನೊಂದುಲೆ
ಟೀಮ್ ಪರಶುರಾಮ ಅಕೇರಿದ 2 ನಿಮಿಷ. ಅಕೇರಿದ 2 ನಿಮಿಷ. ಟೀಮ್ ಪರಶುರಾಮ ನಿಖಲ್ನ 20 ನಿಮಿಷದ ಪ್ರದರ್ಶನದ ಸಮಯ ಮುಗಿದಂಡೆ ನನ್ನದೊಂಬಗು ಪರ್ಬದ ಪಿಲಿ ಜಪ್ಪವನಂಚಿತ್ತಿನ ಪಡ್ತು. ಪರ್ಬದ ಪಿಲಿ ಜಪ್ಪವನಂಚಿತ್ತಿನ ಪಡ್ತು. ತೀರ್ಪುಗಾರನ ಗಮನಕ್ಕೆ ಟೀಮ್ ಪರಶುರಾಮ ಪರ್ಬದ ಪಿಲಿ ಇತ್ತೆ ಜಪ ಒಂದುಲೆರು ನಿಖಲ್ನ ಸಮಯ ಇತ್ತೆ ಆರಂಭ.
ಟೀಮ್ ಪರಶುರಾಮ ಪರ್ಬದ ಪಿಲಿಕ್ ಬರಡೊಂಜಿ ಜೋರೈನಂಚಿತ್ತಿನ ಕೈತಾಟಿದ ಗೌರವ ನನದುಂಬಗು ಟೀಮ್ ಪರಶುರಾಮ 1 ನಿಮಿಷದ ಅವಕಾಶ ಕಪ್ಪು ಪಿಲಿನ ಜಪ್ಪವನಂಚಿತ್ತಿನ ಪೊರ್ತು ಕಪ್ಪು ಪಿಲಿ ತಯಾರಾದುಲ್ಲರತೆ ಟೀಮ್ ಪರಶುರಾಮ ಕಪ್ಪು ಪಿಲಿತ ನಿಖಲ್ನ ಸಮಯ ಇತ್ತೆ ಆರಂಭ. ಒಂದು ನಿಮಿಷದ ಸಮಯಾವಕಾಶ ಮುಗಿದನು. ಫಿಲಿಪ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುಂಚಿನ ಪಿಲಿ ಪರ್ಬ 2024 ಸುರುತ್ತ ಪ್ರದರ್ಶನ ಮತ್ತು ಹೊರ ಸೇರಿದಿನ ಮಾತು ಬಿನ್ನಿರ್ಲ ಜೋರಾಯಿನ ಚಪ್ಪಾಳೆని ಕೊಡು ಪನ್ನೊಂದಕ್ಕೇನೊಂದಿಲ್ಲ. ಟೀಮ್ ಪರಶುರಾಮ ಕುಡ್ಲ ಈ ಪಿಲಿತ ಸ್ಪರ್ಧಾಕೂಟದ ಸುರೂತ ತಂಡ ಈ ವೇದಿಕೆ ಮೆತ್ತೊಂಡು ಪರಶುರಾಮ ಸೃಷ್ಟಿದ ತುಳುನಾಡದ ಮನ್ನಡ ನಡಪನೊಚ್ಚಿನ ಬಾರಿ ಪೊರ್ಲುದ ತುಳುನಾಡದ ಸಂಸ್ಕೃತಿ ಎರ್ತು ಪತ್ತನೊಚ್ಚಿನ ಈ ವೇದಿಕೆದ ಸುರೂತ ತಂಡಗೆ ನಿಗುಲು ಏತ್ತು ಜೋರುಡು ತಾಟಿ ಬೊಟ್ಟುವರ ಅವು ಯಾಕ್ಲೆ ಕೊಂಚ ಇನಾಮಿತ್ತಿಲ್ಲ ಕಂಚಾದ ಪ್ರತಿ ಪಿಲಿತ ತಂಡಗಳ ಜೋರದ ಕೈ ತಾಟಿ ಬರಡು ಅಂಚನೆ ಬಾರಿ ಖುಷಿತ ವಿಚಾರ ಇನಿ ಖಾಲಿ ತುಳುನಾಡದ कुल मात्र अत्ते मुंबई मस्त बिन्नेर भाई इधर मुंबई से आए हो रहे हमारे सारे दोस्त जो है यहाँ पे बैठे हैं कैसा लगा हमको आपको हमारा चलती फिरती और नाचती हुई ये भाग ನಮ್ಮ ಕಲೆ ಬಂದಾಗ ಒಂದು ಅಂಕ ಮಾತ್ರ ಪ್ರತಿಯೊರೆಗಳ ಅಕುಲ್ಲ ಬಾಯಿ ಹಂಗಾತು ಒಂದಿತ್ತು ಅಂಚಾದು ಥ್ಯಾಂಕ್ ಯು ಫಾರ್ ಬೀಯಿಂಗ್ ಹಿಯರ್ ವಿ ಇನ್ವೈಟ್ ಯು ಟು ದಿಸ್ ಬ್ಯೂಟಿಫುಲ್ ಕಲ್ಚರಲ್ ಎಕ್ಸ್ಟ್ರಾವೆಗನ್ಸ್ ಆಫ್ ತುಳುನಾಡು ಇತ್ತೆ ತೀರ್ಪುಗಾರರ ಅಲ್ಪ ಕುಲೊಂದಿರು ಅಂಚಾದು 20 ನಿಮಿಷ 2 ನಿಮಿಷ ಬೊಕ್ಕ 1 ನಿಮಿಷ నేను ಪೂರ ಲೆಕ್ಕ ಪಾಡ್ದು ಟೀಮ್ ಪರಶುರಾಮ ಈ ಬೆಲಿಕಲ್ನ ಪ್ರದರ್ಶನದ ಬಗ್ಗೆ ಕದ್ರಿ ನವನೀತ್ ಶೆಟ್ಟಡೆಗಳು ಸುರುಕಾದ ಅಭಿಪ್ರಾಯಕ್ಕೆ ಏನೊಂದಿಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಾಜಿ ಸಂಸದರಾಯನ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ಶಾಸಕರಾಯನ ವೇದವ್ಯಾಸ್ ಕಾಮತ್ ಮಕ್ಕಳಿನ ನಿರ್ದೇಶನ ಮಾರ್ಗದರ್ಶನ ನಡಪುನಂಚಿನ ಈ ಪಂಥ 3ನೇ ವರ್ಷದ ಪಂಥ ಆದ 5 ಬೊಕ್ಕ ತೀರ್ಪುಗಾರರನ್ನ ಅನಿಸಿಕೆ ಅಂದ ಪಂಡ ಅವು ಈ ಟೀಮುನು ಗಟ್ಟಿ ಮಲ್ಪುನಂಚಿನ ಒಂಜಿ ವೇದಿಕೆಲ ಅಂತೊಂದು ಈ ಪಿಲಿ ಪರ್ಬ ತಂಡಲೆದ ನಿರ್ಧಾರ ಆನಾಗ 10 ತಂಡದ ಮುಖ್ಯಸ್ಥರನ್ನಕಲು ಒಟ್ಟಿಗೆ ಇತ್ತಿದೆ. ಗೌರವ ಅಧ್ಯಕ್ಷರು ಗಿರಿಧರಣ್ಣೆ, ಅಧ್ಯಕ್ಷರು ಪಾಂಡೇಶ್ವರ್ ಮಾತ ಈ ಪಿಲಿ ಪರ್ಬ ಸಮಿತಿದಕಲು ಒಟ್ಟಿಗೆ ಇತ್ತಿದೆ. ಸ್ಪರ್ಧೆ ಎಂಚ ಉಪ್ಪೋಡು ವಾವಾ ವಿಭಾಗದ ಇನಾಮ್ ಉಂಡು ಈ ಮಾಹಿತಿನ ಮಾತ ತಂಡಗಳ ಕೊಡ್ತುಂಡು. ಐಟ್ಲ ವಿಶೇಷವಾದ ಒಂಜಿ ಪಾತ್ರೆ ಎಂಕುಲ್ ಪಂತ ಈ ಸ್ಪರ್ಧೆ ಮುಗಿ ಬೊಕ್ಕ ಈ ವರ್ಷದ ಪರ್ಬದ ಪಿಲಿ ಏರು ಎಂಚ ಇತ್ತುಂಡು ಉಂದೇನು ಟಾಕ್ ಆಫ್ ದಿ ಟೌನ್ ಒಂದು ಪನ್ಪ ಪಾತೆರ ಆವೋಡು ಅಂಚನೆ ಕಪ್ಪು ಪಿಲಿಕ್ಲ ವಿಶೇಷವಾಯಿನ ಒಂಜಿ ಗೌರವ ಉಂಡು. 5 ಹೆಚ್ಚಾದ ಇತ್ತೆ ವಾ ಹಿರಿಯರಾಯಿನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ಲ ಪಂಡೇರು ಎಲ್ಲಿ ಒಪ್ಪುನಾಗ ಎಂಕುಲು ಪಿಲಿವೇಷದೊಟ್ಟಿಗೆ ಪೋವೊಂದಿತ್ತ ಅಂದ ಪಿಲಿವೇಷ ಬರ್ಪಿನನೇ ಒಂಜಿ ಪೊರ್ಲು ಒಂಜಿ ಇಲ್ಲಡೆ ನಲ್ತದು ಬೊಕ್ಕೊಂಜಿ ಇಲ್ಲಡೆ ಪೋನಗಲ ತಾಸೆ ಬೊಟ್ಟೊಂದು ನಲಿತೊಂದು ಪೋಪಿನನೇ ಪೊರ್ಲು ಆ ಪೊರ್ಲುನು ನನರ ತೋಜಾವಡು ಪನ್ಪಿನ ಅಂಗಲಾಪುಡೆ ಪ್ರವೇಶ ಬೊಕ್ಕ ನಿರ್ಗಮನ ನೆಕ್ಕಲ ಅಂಕ ಕೊಡ್ತುಂಡು ಟೀಮ್ ಪರಶುರಾಮ್ ಮೊಕ್ಕಲು ಪ್ರವೇಶ ಭಾರಿ ಪೊರ್ಲುಡು ಮಲ್ತೇರು ಒಂಜಿ ತಾಟಿ ಬೊಟ್ಲೆ ಅಕಿಲಿಗೆ ಟೀಮ್ ಪರಶುರಾಮದ ಎದುರುಡು
ಪರಶುರಾಮರ್ನ ಒಂಜಿ ಚಿತ್ರ ಇತ್ತುಂಡು ಆ ಚಿತ್ರ ನೊರ ತೋಜಾವರ ಪರಶುರಾಮದ ಚಿತ್ರ ಬಲೆ ವೇದಿಕೆ ಬಲೆ ವೇದಿಕೆ ಗಮನ ಪತ್ತೊಂದು ಬರೋಲಿ ಟೀಮ್ ಪರಶುರಾಮದಕಲು ಪರಶುರಾಮರ್ನ ಚಿತ್ರನ್ ಪತ್ತೊಂದು ಎಂಟ್ರಿ ಕೊಡ್ದಿತ್ತೇರು ನಿಖರ ತಂಡದ ಮುಖ್ಯಸ್ಥರ್ಲ ಬಲೆ ವೇದಿಕೆ ಬಲೆ ನಿರ್ದೇಶನ ಮಲ್ತಿನ ಕುಲಿತ್ತಂಡ ಗುರುಕುಲು ತಂಡದ ಮುಖ್ಯಸ್ಥರು ವೇದಿಕೆ ಬಲೆ ಅವರ ದೆರ್ಪುಲೇವೇನು ಪರಶುರಾಮರ್ನ ಆಮೇತ ಸಭೆಗೆ ತೋಜಾಲೆ ಅಂಚೆ ತೋಜಾಲೆ ಅವರ ಒಂಜಿ ರೌಂಡ್ ತಿರುಗಲೆ ಒಂದುವೇ ಮೈದಾನಡು ಹಿಂದೂ ಸಮಾವೇಶ ಹಿಂದೂ ಸಮಾಜೋತ್ಸವ ಅನಗ ವೇದಿಕೆಡು ಪರಶುರಾಮರು ಕೈತ ಕೊಡರಿನ ಪತೊಂದಿತ್ತಿನಂಚಿನ ಒಂಜಿ ಭವ್ಯ ಚಿತ್ರ ಇತ್ತಂಡು ಟೌನ್ ಹಾಲ್ದ ಪಿರೌದ ಮೇಟ ಆ ವೇದಿಕೆ ಇತ್ತೀನಿ ಉನ್ಮತ್ತ ರಾಜನಾಶಾಯ ಈ ಘೋಷವಾಕ್ಯದ ಒಟ್ಟಿಗೆ ಪರಶುರಾಮರು ಕೈತ ಕೊಡರಿನ ಪತ್ತದ ದೆರ್ತದುಂತಿನಂಚಿನ ಆ ಚಿತ್ರ ಲಕ್ಷಾಂತರ ಜನಕುಲು ಸೇರ್ದಿನ ಆ ದಿನ ನೆಂಕಲು ನೆನಪು ಮಲ್ತೊಂದು ಆ ಪರಶುರಾಮೇರಿ ಇನಿ ಪಿಲಿತ ಚರ್ಮದ ಅಂಗಿ ಪಾಡ್ದು ಅರ್ನ ನೈಟ್ ಆ ಪಿಲಿತ ಚರ್ಮದ ಲೆಕ್ಕನೆ ತೋಜೊಂದುಂಡು ಈ ಟೀಮದ ಒರಟು ಬತ್ತಾರೆ ನಿಖಲೆ ಕೊಂಚ ಅಭಿನಂದನೆ ಕೊರ್ಪ ಪೊರ್ಲಾತ ನನ್ನ ಆ ಟೀಮದ ಪರಿಕಲ್ಪನೆದ ಒಟ್ಟಿಗೆ ನಿಖಲು ಬತ್ತಿನ ಐದು ಬೊಕ್ಕ ಎಂಕೆಲ್ನ ಪಿಲಿ ಪರ್ಪ ಸಂಘಟಕರ್ನ ಆಶಯಗೆ ಅನುಗುಣವಾದ ಮುಡಿ ಆಕುನಕ್ಕೆ ಪ್ರಾಧಾನ್ಯತೆ ಉಂಡು ಐಕ್ಲ 10 ಅಂಕಲುಂಡು ಆ ಮುಡಿ ಆಕುನ ಸಂದರ್ಭಡ್ ಐಕೊಂಜಿ ಟೈಮಿಂಗ್ ಕೊರ್ದು ಮಾತೆರ್ಲ ಸುತ್ತ ಇತ್ತದು ಮಾತೆರೆಗ್ಲ ತೂಯರೆ ಅನುಕೂಲ ಆಪಿ ಲೆಕ್ಕ ಕಲನ ನಿರ್ಮಾಣ ಮಲ್ತದು ಐದು ಬೊಕ್ಕ ಆ ಮುಡಿ ಆಕುನ ಪ್ರಯತ್ನ ಮಲ್ದರೆ ಅವು ಎಡ್ಡೆ ಆತಂಡು ಅಂಚನೆ ಪರ್ಬದ ಪಿಲಿ ಬ್ಲ್ಯಾಕ್ ಟೈಗರ್ ಮೊಕ್ಕಲು ನಲ್ಪು ನಗಲ ದಿನ ಮಾತ ಕಲಾವಿದರ ನಕಲು ತಯಾರಾದ ಕುಲ್ಲುದು ಐಕೊಂಜಿ ಪ್ರೋತ್ಸಾಹ ಕೊರ್ಪಿನ ರೀತಿಡ್ ಕುಲ್ದಿನ ಅವಲ ಎಡ್ಡೆ ಆತಂಡು ಹೊಸ ತಂಡ ಅಂದು ಪಂಡರು ಎಡ್ಡೆ ಪ್ರಯತ್ನ ಬೈದರು ರಡ್ಡು ಜಂಡದ ಒಟ್ಟಿಗೆ ನಮಸ್ಕಾರ ಮಲ್ತೊಂದು ವೇದಿಕೆ ಪ್ರವೇಶ ಮಲ್ದಿನ 4 ಚಿಟ್ಟೆ ಪಿಲಿಕುಲಿ ಈ ತಂಡಡುಂಡು ಮಾಸ್ಟರ್ಗೆ ಏನೊಂದಿತ್ತಾರೆ ಇಟ್ಟು ಪಿಟ್ಟಿ ಬಿಲಿ ತೋಜ್ಜತ್ತ ಅಂದ ಒಂಜಿ ಓಂಡಣ್ಣ ಮರಿಹುಲಿ ಏರು ಮರಿಹುಲಿ ಉಂಡು ಬಾರಿ ಪೊರ್ಲಾತಂಡು ನಿಕ್ಕುಲೆ ಕಡೆ ಸುರುಕು ಬನ್ನಗನೆ ನೆಟ್ಟೆ ಸ್ಪರ್ಧಾ ನಿಯಮದ ಪ್ರಕಾರ ವೇದಿಕೆಗೆ ಪರಿಕರలను ಕನೆಯರೆಜ್ಜಿ ದುಂಬು ಒಂದುವೇ ವೇದಿಕೆಡು ಗುಹೆತ ನಿರ್ಮಾಣ ಆ ಸೆಟ್ಟಿಂಗ್ಸ್ ಮಲ್ತು ಕನ ಹೊಂದಿತ್ತೇರು ಈ ತಂಡದ ಕುಳು ಗುಹೆ ಇತ್ತಂಡ ಕೆಲ್ಡ ಸೆಟ್ಟಿಂಗ್ಸ್ಲ ಮಲ್ತೇರು ಅಂಡ ಸೆಟ್ಟಿಂಗ್ಸ್ಗೆ ಬೇತ ಪರಿಕರ ಇಜ್ಜಿ ಆ ಪಿಲಿಕೆಲೆನೆ ಪರಿಕರವಾದ ಉಪಯೋಗ ಮಲ್ತದು ಆರಂಭಡ್ಲ ಒಂಜಿ ಗುಹೆ ಅಂತ್ಯಗ್ಲ ಆ ಗುಹೆ ಎಡ್ಡೆ ಆತಂಡು ಅಭಿನಂದನೆ ಸೋಲ್ಮೇಲು ಶ್ರೀಯುತ ಕದ್ರಿ ನವನೀತ್ ಶೆಟ್ಟಿ ಮೇರೆಗೆ ಅಂಚನೆ ವೇದಿಕೆದ ಮೆತ್ತು ನನೊಂಜಿ ತುಳುನಾಡದ ಆಚಾರ ವಿಚಾರದ ಬಗ್ಗೆ ತಿಳಿಯೊಂದಿನ ಅಂಚಿನ ಶ್ರೀಯುತ ಕೆ ಬೇಜಾರ್ ಮಾಸ್ಟರ್ ಈ ಪ್ರದರ್ಶನದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಬನ್ನೋಡು ಟೀಮ್ ಪರಶುರಾಮ ಸುಲ್ಮೇಲ್ ನಿಗ್ಲೆ ಅಕ್ಲೆ ಜೋರು ಕೈತಾಟಿ ಬೊಟ್ಟಲೆ ಅನುರಾಗ್ ಅಕಲ್ನ ಲೀಡರ್ ಚೂರು ಮೈಕ್ ಕೊರ್ಲೆ ಇವತ್ತು ವರ್ಷ ಮನೆಗೆಲ್ಲ ಟೀಮ್ ಕಟ್ಟದೆ ಒಂದು ನಮ್ಮ 2ನೇ ವರ್ಷನಾ ವೆರಿ ಗುಡ್ ನಿತ್ಯ ಏರಿ ಪಿಲಿತ ನಿರ್ದೇಶಕರು ಏರಿ ಕಲ್ಪಾದಿನಾರಿ ಏರಿ ಪಚ್ಚು ಅಣ್ಣ ಏರಿ ಪ್ರಸಾದ್ ಅಣ್ಣ ಬಲಿ ಮಿತ್ತು ಬಲೆ ಇಂದೆ ಸರ್ ಇರು ಪುದರ್ ಬಲ್ಲೆ ಅಭಿಷೇಕರ ದಾದೆ ಗೊತ್ತುಂಡೆ ಮೂಲಿ ಎಂಕುಲು ನಿಕಲ್ನ ತಪ್ಪುನ್ ನಾಡ್ಯಾರ ಕುಲ್ದಿನ ಕುಲತ್ ತಪ್ಪುದಲ ಮಲ್ದರ್ನ ನಿಕ್ಲೆಲ ಗೊತ್ತುಂಡು ಅಲ್ಪ ಕುಲ್ದಿನ ಜನ ಮಂದಿಗಳು ಗೊತ್ತುಂಡು ಎಂಕುಲು ನೇರವಾದ ಪನೊಂದುಲ್ಲ ಈ ಟೀಮು ಮಲ್ತಿನ ದಾದ ಎಡ್ಡೆ ಬೇಲಿನ ಮಾತ್ರ ಎಂಕುಲು ಪನೊಂದಪ್ಪ ಒಕ್ಕ ಬಾಕಿದ ಪುರ ನಿಕ್ಲೆಗೆ ಎಂಕಲ 3rd ಅಂಪೈರ್ ನಕಲು ಉಲ್ಲೆ 3rd ಅಂಪೈರ್ ಮುಜಿನೆ ತೀರ್ಪುಗಾರರ ನಕಲು ಉಲಾಡ್ದು ಕುಲ್ದು ನಿಕ್ಲನ ಪ್ರತಿ ಒಂಜಿ ಭಾಗಲು ತಗೊಂದುಲ್ಲೇರು ಎಂಕರು ಒಂಜಿ ಖುಷಿ ಆಯ್ನ ಪಂಡ
ಒಂಜಿ ಆ ದಿಕ್ಕಲು ಮಾಟದ ಉಲಾಡ್ದು ಬತ್ತಾರತ ಮಾಟದ ಉಲಾಡ್ದು ಬನ್ನಾಗ ಕಪ್ಪು ಪಿಲಿ ಮಾಟದ ಮಿತ್ತಿರ್ದು ಬರ್ತದೆ ಆ ಮಿತ್ತಿರ್ದು ಬತ್ತಾವ ತಿರ್ತು ಜಪ್ಪನಾಗ ಬುದ್ಕ ಲಾಗಿ ಅಂದೆ ಎದುರ್ದ ಪಿರಿತ ಕಾರ್ದ ಪೊಟ್ಟೆನು ಬತ್ತೊಂದು ನಿಜವಾಗ್ಲು ಮರಾಠ ಜಪ್ಪನಾಗ ಎಂಚ ಬರ್ಪ ಆ ರೀತಿ ಜತ್ತೊಂದು ಬತ್ತೇನೆ ಅವು ನಿಜವಾಗ್ಲು ವೆರಿ ಗುಡ್ ಸೂಪರ್ ಆ ಪಾತ್ರ ರೆಜ್ಜೈಟ್ ಯಾಕೆಂದು ಬಂಡ ಆ ಪಿಲಿ ಆಪಲ ಆ ಬುದ್ಕ ಲಾಗಿದಿಚ್ಚಿ ಆರ ಎದುರುಡುತ್ತಿನಾರನ ಕಾರ್ದ ಪೊಟ್ಟೆನು ಪತ್ತೊಂದು ಮೆಲ್ಲ ಜತ್ತೊಂದು ಬತ್ತ ಎದೊಗದಿಯೇನು ಒಂಜವು ಎಂಕು ಖುಷಿ ಏನು ಭಾಗವು ಒಂಜಿ ರಡ್ನೆತ್ತಾದ ಕಲ್ಪದಿನಾರು ಏರ್ ಪಂಡಾರು ಸೂಪರ್ ಮಗ ಅವೇ ಎಂಕು ಖುಷಿ ಏನು ಅನುಂಜಿದಾದ ಅನ್ಪಂಡ ನಮ್ಮ ಅಪ್ಪೆ ಪಿಲಿ ಉಂಡದೆ ಅಪ್ಪೆ ಪಿಲಿನ ಕಾರ್ದ ಹೆಜ್ಜೆ ಇತ್ತೆ ಪುರ ನಮ್ಮ ಪಿಲಿಕುಲೊಂದು ಬಣ್ಸಾತಿಗೆ ಕಾರ್ದ ಹೆಜ್ಜೆ ಆ ಪಜ್ಜೆ ದೀಸಾತಿಗೆ ದಡಕ್ ಬುಡ್ಕ್ ದಡಕ್ ಬುಡ್ಕ್ ಚಾಪುಂಡು ಒಲ್ಪಲ ಒಂಜಿ ಪಿಲಿಲ ಆದ ಆ ಪಜ್ಜೆಯನ್ನು ಪಾರ್ತಿಚೇರು ಏತು ಬೋಡು ಅತನೇ ತೆರ್ತದೆ ತಿರ್ತದಿ ಒಂದುತ್ತೇರು ಅವು ನಿಜವಾಯಿನ ಪಿಲಿ ಪಂಡ ನಮ್ಮ ಆ ಹೆಜ್ಜೆ ದೀನಗೊಂಡು ಅವೇನು ಎಂಗುಲು ಗಮನಿಸುವ ಎಂಕುಲು ಐಟು ಈರು ಅವೇನು ಸುರು ಮಲ್ತಾರೆ ಬಾಕಿದಾಗಲ ಮಲ್ದಿಜಾರನ್ನತ್ತೆ ಈರು ಸುರು ಮಲ್ತಾರೆ ಬಾರಿ ಪುರ್ಲುಡೇನು ಪಜ್ಜೆ ಪಾಡೊಂದು ಬರ್ತಾರೆ ಆ ಕೈಡ್ದೊಕ ಬಾಕಿದಾಗಲೆಲ್ಲ ತೊನಗ ಅವೇ ರೀತಿ ಬೈದಿರು ಅವು ನಿರ್ದೇಶಕರನ್ನ ಚಾತುರ್ಪು ಪನ್ಪಿನ್ಯಾನು ಏರ್ಪು ರಟ್ ಮೂಜಿನೇ ತಾದಿ ಅನ್ ಪನ್ಪಿನಿ ಬಂದಾಂಡ ಕಪ್ಪು ಬಿಲಿ ಸೂಪರ್ ಮಗ ಲಕ್ಕದುಂತಿಲ್ಲ ಒಂಜಿ ನಿಮಿಷ ಇರ್ ಶಾಲೆ ಪೋಪಾರ ಬೇಲೆ ಪೋಪಾರ ಇರ್ ಶಾಲೆ ಪೋಪಾರ ಬೇಲೆ ಪೋಪಾರ ಅಲ್ಲ ಬೇಗ ಕಾಲೇಜ್ ಪೋಪಿನ್ ಅವೇ ಶಾಲೆ ಅವೆ ಕಾಲೇಜ್ ದಾತ ಒಂಜೆಲ್ಲೆ ಶಾಲೆ ಮಲ್ಲ ಶಾಲೆ ಶರ್ಮಿಳಾ ಒಂಜೆಲ್ಲೆ ಶಾಲೆ ಒಂಜಿ ಮಲ್ಲ ಶಾಲೆ ಸರ್ ಎತ್ತೆ ವಾ ಕ್ಲಾಸ್ ಮಗ ಇರಿ PUC ಡಿಗ್ರಿಯಾ ಸೆಕೆಂಡ್ PU ಅವಡ್ ಇನ್ನಿತ್ತ ನಿಕ್ಕಲ್ನ ಇಡೀ ಟೀಮುಡು ಅದ್ಭುತ ನಲಿಕೆ ಏರ್ನಂದು ಕೇಂಡ ಕಪ್ಪು ಬಿಲ್ಲಿತ್ತ ಅಂಚಂದು ನನ್ನ ಯಾನಿಂಚ ಪಂಡೆ ಬಂದು ಮಾಸ್ಟರ್ ಬಂತೀರಿ ಅವು ಕಪ್ಪು ಬಿಲ್ಲಿ ಬಾರಿ ಅಡ್ಡೆ ಆತರಂದು ಇರಡ್ದು ಬಿರ್ಸಾದಿಗೆ ತಗಲು ನಾನು ಬರುವೇರು ತುಂಬ ಈರೆಂದ ಹತ್ತು ಇರಡ್ದು ಬಿರ್ಸಾದಿಗೆ ತಗಲ ಬರುವೇರು ಎಂಕು ಖುಷಿ ಅಂದಾದ ಬಂಡ ಈರ ಹಿಪ್ಪಪ್ ಮಲ್ಪನಾಗ ಅವು ಲಾಗಿನಾಗ ಒಂಜಿ ಕಡೆಡ್ ತತ್ತದ ಜಾರಿ ಒಂಜಿ ಹೆಜ್ಜೆನ ಇರ್ ತತ್ತದ ಜಾರ ಅವೇನು ಜಂಪ್ ಅಂತ ದಂಡಲ್ಲ ಐಕೆ ಲಿಂಕ್ ಕೊಡ್ತಾರೆ ಅವು ನಿಜವಾಯಿನ ಒಂಜಿ ಪಿಲಿತ ಒಂಜಿ ಚಾತುರ್ಪು ಬೊಕ್ಕ ಯಾನ್ ಪಂಡೆ ಸುರುಟ ಜತ್ತೊಂಬರ್ನ ಕದ ಬೊಕ್ಕ ಇರ್ನ ಕಪ್ಪುದ ಪಿಲಿತ 2 ನಿಮಿಷದ ಪುರ್ತುಡ್ಲ ಬಾರಿ ಪುರ್ಲು ನಲ್ತಿದ್ದಾರೆ ನನ್ನ ಒಂಜಿ ಅಂದ್ ಕಪ್ಪು ಪಿಲಿ 1 ನಿಮಿಷ ಅಂತ ಪರ್ಬದ ಪಿಲಿ 2 ನಿಮಿಷ ಪರ್ಬದ ಪಿಲಿತಾರ ಅಣ್ಣ ಉಜ್ಜೂರ್ ಲಕ್ಕದಂತಲೆ ಅರ ಪುದರ್ ಅಂಕೆಯಲ್ಲಿ ಶರ್ಮಿಳಾ ರಂಜನ್ ಈರ್ನ ಈರು ಕಾರು ದಿರ್ಪನಾಗ ಓಡೆ ಮುಟ್ಟ ಪೋತನ್ ಪಂಡ ಈರ ತರೆಗೆ ಪೋದು ಎತ್ತದನ್ ಅವು ಗಪ್ಪು ಈರ ತರೆಗೆ ಪೋದು ಎತ್ತದನ್ ಖಂಡಿತವಾದಲ್ಲ ದಯಪಂಡ ಮುಂದೆ ನೀ ಪ್ರತಿ ಭಾಗೋಡ್ಲ ಎಂಕುಲು ಅವು ಯಾರು ಏತು ಕಾರ್ ದಿರ್ತಿದ್ದಾರೆ ಓಡೆ ಮುಟ್ಟ ಪೋತುಲು ಎಂಚಾತಲು ಬಂದು ಅವು ಈರ್ನ ಅವೊಂಜಿ ಎಡ್ಡೆ ಬರಿ ಪುರ್ಲುದ ದೇಕಿಂತ ಹೋಜಾದರೆ ಇದಕ್ಕೊಂಜಿ ಸುಲ್ಮೇಲ್ ಮಗ ಆಯ್ತಾ ಒಟ್ಟಿಗೆ ಒಂಜೇ ರೀತಿದ ಸೈಜ್ ಈರ್ನ ಮಲ್ಲ ಒಂಜಿ ಮಂಡ ಪಿಲಿ ಅಪ್ಪೆ ಪಿಲಿ ಒಂಜಿ ಬುಂಡ ಉಂಡದು ಬಕ್ಕ ಪುರ ಸೈಜ್ ಬರ ಒಂಜೇ ಲೆಕ್ಕ ಅವಲೊಂಜಿ ಖುಷಿಯಾನ್ ನಿಗಲ 2ನೇ ವರ್ಷ ಅಂದಂಡಲ್ಲ ಏರ್ಲ ಪನೇರ್ ನಿಗಲ 2ನೇ ವರ್ಷ ನಿಗಲ 2ನೇ ವರ್ಷದ ಟೀಮ್ ಬಂದು ಏರ್ಲ ಪನೇರ್ ಆತ್ ಬರ್ಲಾತ ತಾಸೆ ದಕ್ಕಲು ಅಂಚೆನೆ ತಾಸೆ ದಕ್ಕಲು ಸಾಧಾರಣ ಒಂಜಿ ತಾಸೆ ಬಕ್ಕ ಟ್ರಂಪಿಟ್ 7 ನಿಮಿಷ 51 ಸೆಕೆಂಡು ತಾಸೆ ದೊಟ್ಟಿಗೆ ಟ್ರಂಪಿಟ್ ಗೊಬ್ಬಂದುತ್ತೇನೆ ಟ್ರಂಪಿಟ್ ದಕ್ಕಲು ಒಟ್ಟು ಗೊಬ್ಬಂದು ಬೈತಾರೆ ನಿಗಲ ತಾಸೆ ಬಕ್ಕ ಟ್ರಂಪಿಟ್ ಐಕೆ ಪೂರಕವಾದದ್ದು ನಿಗ್ಲೇನು ಬರೀ ಒಂದಾದ ಅಂದೇನು ನೋಡ್ಚೆ ಒಟ್ಟು ಟೋಟಲ್ ರಂಗೇ ಏರ್ಪಾಡ್ದಿನ ಬಲ್ಲೆ ರಂಗ್ ಉಲ್ಲೇರ ರಂಗ್ ಪಾಡ್ದಿನಾರು ನಮ್ಮ ತಾಸೆ ದೊಟ್ಟಿಗೆ ಉಲ್ಲೇರ ಆ ತಾಸೆ ಏರ್ ಮಗ ಕೈದೆರ್ಪ್ಲೆ ಪುದರ್ದದೆ ಅನೀಶಾ ಅಡ್ಡಾತ್ರ ಮಗ ಅವೇ ನಂಗೆ ತುರುತ ದುಂಬುದ ಅನುರಾಗ್ ನಂಗೆ ದುಂಬುದ ಪಿಲಿಕ್ ಕಪ್ಪು ಬೊಲ್ದು ಕೆಂಪೆ ಪ್ರಧಾನ ಕಪ್ಪು ಬೊಲ್ದು ಕೆಂಪು ಉಂಡದು ಅವು ಪ್ರಧಾನ ಈತ ಪಚ್ಚಲ ಬರ್ಪುಂಡು ನೀಲಿಲ ಬರ್ಪುಂಡು ಆ ಮೂಜಿ ರಂಗ್ಲ ದುಂಬುದಗಳು ಇಂಚ ಗಲಸೊಂದುತ್ತೇರೆ ಐದು ಬೊಕ್ಕ ಇಂಚ ಮಲ್ತೊಂಬೈತಾರೆ ಪಂಪಿನಕ್ಕೆ ಈ ಒಂಜಿ ಟೀಮ್ಲ ಸಾಕ್ಷಿ ಆಗ್ತಾರೆ ಅಂಚೆ ಹಿಡಿದವರ ಬಾರಿ ಪೊಲ್ಲುಡು ನಲಿಕೆ ಏನಾಗ್ತಿದ್ದಾರೆ ನಿಗ್ಲಿಗೆ ಶುಭ ಅವಾರ್ಡ್ ನವರಾತ್ರಿದ ಮಾತ್ರೆಗಳು ಎಡ್ಡೆ ಪೊಲ್ಲುಡು ಬೈಕೊಂತಲ್ಲ ಸೊಲ್ಮೇಲು ಇರೆಗ್ ತೀರ್ಪುಗಾರಿಕೆ ಕೊರ್ಪುನ ಬಾರಿ ಒಂಜಿ ಕಷ್ಟವಾಯಿನ ಅಂಚಿನ ಬೇಲೆ ಸೂಕ್ಷ್ಮ ವಿಷಯನು ತೂದು ತೀರ್ಪುಗಾರಿಕೆ ಕೊರ್ಪೇರು ಅಂಚನೆ ನಮ್ಮ KK ಪೇಜಾವಟ್ ಸರ್
ಪಿಲಿತ ಬಗ್ಗೆ ವಿಶೇಷವಾಯಿನ ಅಧ್ಯಯನ ಮಲ್ತಿನಾರ ಐತ ಬಗ್ಗೆ ಒಂಜಿ ಬುಕ್ಲ ಬರೆತೇರು ಪಿಲಿ ಪಜ್ಜೆ ಪನ್ಪಿನವು ಮಾತಾ ತೀರ್ಪುಗಾರರಿಗ್ಲ ಸೊಲ್ಮೆಲ್ನು ಸಂದ ಒಂದು ಇತ್ತ ವೇದಿಕೆದ ಮಿತ್ತದ ಸುರುತ ತಂಡ ಟೀಮ್ ಪರಶುರಾಮ ಈ ತಂಡಗೆ ಸೊಲ್ಮೆ ಸಂದಾಯ್ತ ಮಲ್ಪನ ಇಡು ದುಂಬು ಒಂಜಿ ಪಾತ್ರ ಪನೋಡು ತೀರ್ಪುಗಾರರ ಅಲ್ಪ ಕುಲ್ದೇರು ಬಂದಾಯಿ ಬೊಕ್ಕ ಈ ವೇದಿಕೆಗೆ ಬರ್ಪುನ ಪ್ರತಿಯೊಂಜಿ ಪ್ರದರ್ಶನಗೆ ಬೂರ್ನ ತಾಟಿ ಬೇತೆ ಅಂದಾಂಡಲ್ಲ ವಿಜೇತರದಾದೊಂಡು ಅವು ತೀರ್ಪುಗಾರನ ತೀರ್ಮಾನ ಮನ್ಪುನು ಆಂಡ ಅಕುಲ್ ದಾಯಗೆ ಕೆಲವೊಂಜಿ ವಿಚಾರನ ದೆರ್ತು ಪತ್ತರು ಬಂದಾಗ ಈ ವರ್ಷಕ್ಕೆಂದೆ ರಾಯಜಿಂದಾಂಡ್ಲ ಸರಿ ಮಲ್ತದ ಬರ್ಪಿ ವರ್ಷ ನಿಕುಲ್ ಗೆಂದೋಡು ಪನ್ಪಿನಾವು ಅಕಲ್ನ ಒಂಜಿ ಉದ್ದೇಶ ಅಂಚಾದು ಅಕುಲ್ ಪಣ್ಣಂಚಿನ ವಿಚಾರನ ದೆತ್ತೊಂದು ತೀರ್ಪುಗಾರರ ನಿಯಮನೆ ಅಂತಿಮ ಅಂದ್ ಪನೊಂದು ವೇದಿಕೆದ ಮಿತ್ತು ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಡಪವನಚಿನ ಕುಡ್ಲದ ಪಿಲಿಪರ್ಬ ಬೆಂಗಳೂರು ಶಾಸಕರನ್ನ ವೇದಿಕೆ ಎದುಕೊಂದು ಲಂಚನೆ ಗೌರವ ಅಧ್ಯಕ್ಷರೇ ಗಿರಿಧರ ಶೆಟ್ರು ಅವೇ ರೀತಿಡು ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ ದಯಮಂತದ ವೇದಿಕೆಗೆ ಬರ್ತದೆ ಟೀಮ್ ಪರಶುರಾಮ ತಂಡಗೆ ಸ್ಮರಣಿಕೆಯನ್ನು ಕೊರಪನ ಮುಖಾಂತರ ಈಗಲ ಕೃತಜ್ಞತೆಯನ್ನು ಅರ್ಪಿಸೋಣ ವಿನಂತಿ ಅಂತಂದಿಲ್ಲ ಇದು ಒಟ್ಟಿಗೆ ಸೇರಿದಿನ ಮಾತ ಕುಡ್ಲದ ಕಲಾಭಿಮಾನ ಜೋರ್ದ ಕೈತಾಟಿದ ಈ ಟೀಮ್ ದೊಟ್ಟಿಗೆ ಒಪ್ಪಟ್ಟು ಟೀಮ್ ಪರಶುರಾಮ ದಾಯಂದು ಪಂಡ ವೇದಿಕೆಡ ಅಕುಲೊಂಜಿ ಪ್ರದರ್ಶನ ಕೊರಿಬೋಕ ನಿಕಲ ಕೈತಾಟಿದ ಒಂಜಿ ಆಶೀರ್ವಾದ ಅಕ್ಲೆಗ ಮಸ್ತ್ ಉಮೇದನು ಕೊರ್ಪಡು ನಿಕಲ ತಂಡ ಬಾರಿ ಪೊರ್ಲದ ಪ್ರದರ್ಶನ ಕೊಡ್ತಂಡು ಸೊ ನಿಕ್ಲೆಗ ಎಡೆಪುನ್ ಬಯಕೊಂದಿಲ್ಲ ಅಂಚನೆ ವೇದಿಕೆದ ಮಿತ್ತು ಶ್ರೀಯುತ ದೇವದಾಸ್ ಶ್ರೀಯುತ ವೇದವ್ಯಾಸ್ ಕಾಮಚರ್ ಅಂಚನೆ ಗಿರಿಧರ್ ಶೆಟ್ರು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ದಯಮಲ್ತದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಕೇನೊಂದಿಲ್ಲ ನಿಕಲ ಮಾತನೆಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪ್ರತಿ ವರ್ಷ ಮಲ್ಪುನಂಚಿನ ಪಿಲಿ ಪರ್ಬ ರಡ್ಡು ಸಾರತ 24 ನಮ್ಮ ಉಲ್ಲ ಈ ಒಂಜಿ ಕಾರ್ಯಕ್ರಮದ ಮುತಾಲಿಕೆನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸಾರ್ ವಹಿಸೊಂದೇರು ಸೊ ಬಾರಿ ಒಂಜಿ ಶಿಸ್ತಡು ಎಂದು ಪನೋಲಿ ಅತೊಂಜಿ ಉವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುನಗ ಅವನಿ ಎಂಚ ಒಂಜಿ ನೀಟಡು ಮಲ್ಪಡು ಎಡ್ಡ ವ್ಯವಸ್ಥೆನು ಮಲ್ಪಡು ಒಂದು ತೊಜಪಾದ ಕೊಡ್ತಿನ ಕುಲು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ದಕುಲು ಒಂದು ಪಂಡ ತಪ್ಪಾವಂದು ಒಂಜಿ ಕುಲ್ಲರೆ ಪೊರ್ಲುದ ವ್ಯವಸ್ಥೆ ಭವ್ಯವಾಯಿನಂಚಿನ ವೇದಿಕೆನೆ ನಮ್ಮ ತೂ ಒಂದುಲ್ಲ ಆಯ್ತಾ ಒಟ್ಟಿಗೆ ಸುರೂತ ತಂಡ ವೇದಿಕೆ ಡುಪ್ಪುನಗನೆ ಬಹುಶಃ ಬಾರಿ ಒಂಜಿ ಖುಷಿದ ವಿಚಾರ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮನ್ಪುನಂಚಿನ ಕಾರ್ಯಕ್ರಮ ಅವಡತನ ಕುಡ್ಲದ ಪಿಲಿಪರ್ಬ ಈತ್ ಗರ್ದಡ್ ಗೌಜಿಡಿ ವೇದಿಕೆ ನಡಬಡುಂದಾಂಡ ಬಹುಶಃ ನಮ್ಮ ಮಾಜಿ ಸಂಸದರ ನಿಕಟಪೂರ್ವ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರ್ಲ ಅಂದು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಈ ಕಾರ್ಯಕ್ರಮಗೊಂಡು ನಮ್ಮ ಶಾಸಕರೇ ಡಿ ವೇದವ್ಯಾಸ್ ಕಾಮತ್ ನೆತ ಮುತಾಲಿಕೆಯನ್ನು ವಹಿಸೊಂದಿರಿ ಪೊರ್ತುಡು ಸುರೂತ ತಂಡಗೆ ವೇದಿಕೆಡೆ ಸೊಲ್ಮೆ ಸಂದಾಯಿತ ಮಲ್ಪರೆ ನಮ್ಮ ನಾಯಕರ ಜೊತೆ ಒಂದು ಪುನಃ ಭಾರಿ ಸೌಭಾಗ್ಯದ ಸಂಕೇತ ವೇದಿಕೆಗೆ ನಮ್ಮ ಮಾತಿನೆಲ್ಲ ಮೋಕೆದ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರೆಗೆ ಜೋರ್ದ ಕೈತಾಟಿದ ಸ್ವಾಗತ ಬಯಕೊಂದು ಟೀಮ್ ಪರಶುರಾಮ ಈ ಒಂಜಿ ತಂಡಗೆ ಸೊಲ್ಮೆ ಸಂದಾಯಿತ ಮಲ್ಪೆರೆ ಆರೆ ವೇದಿಕೆಗೆ ಬರೋದು ವಿನಂತಿ ಮಂತಲ್ಲ ಬಹುಶಃ ಈ ಕಾರ್ಯಕ್ರಮ ಈತ ಅಚ್ಚುಕಟ್ಟಾದ ನಡಪಡುಂದಾಂಡ ಅರ್ನ ಮಾರ್ಗದರ್ಶನ ಉಂಡು ಶುರೂತ ಎಸಲೆಡ್ದು ಇನಿ ಮುಟ್ಟಲ ಸಂಪೂರ್ಣವಾದ ನಮ್ಮೊಟ್ಟಿಗೆ ಬರೀ ಸಹಾಯ ಅದು ಉಂತೊಂದು ಕೋಡದ ದಿನಲ ಈ ಒಂಜಿ ಜಾಗಗೆ ಬರ್ತದೆ ಈ ಸಂಪೂರ್ಣ ತಯಾರಿ ಇಲ್ಲ ಆರು ತೂದು ನೆಕ್ ಮಾರ್ಗದರ್ಶನ ಕೊಡ್ತೇನೆ ಈ ಕಾರಣ ವೇದಿಕೆಗೆ ಎದುಕೊರೊಂದು ಟೀಮ್ ಪರಶುರಾಮ ಸುರೂತ ತಂಡ ವೇದಿಕೆದ ಮೆತ್ತೊಂಡು ಮಾತನೆಲ್ಲ ಜೋರ್ದ ಕೈತಾಟಿದ ಹೊರಟು ಈ ಒಂಜಿ ತಂಡಗೆ ಸೊಲ್ಮೆ ಸಂದಾಯ್ತನ ಮಲ್ಪೊಂದುಲ್ಲ ಮಾತಾ ಪಿಲಿಕುಲಿಗು ಶಾಲನ್ನು ಪಾರ್ದು ಒಂಜಿ ಗೌರವ ಕೊರಪುನಂಚಿನ ಕ್ಷಣ ನಿಜವಾಗ್ಲೇ ನಮ್ಮ ತುಳುನಾಡು ಪಿಲಿಯಿಂದ ಪಂಡ ಕೇವಲ ಒಂಜಿ ಕಲೆ ಅಥವಾ ಅವೊಂಜಿ ಆರಾಧನೆ ಅವೊಂಜಿ ನಂಬಿಕೆ ಎಂದು ಪಂಡ ತಪ್ಪಾವಂದು ದಾಯಂದು ಪಂಡ ಪ್ರತಿ ಊರಿ ಪಿಲಿ ಪಾಡುನಕಲು ಒಂಜಿ ವ್ರತಟ್ ಇತದು ಪಿಲಿ ಪಾಡುವರು ಐಕೋಸ್ಕರ ನಮ್ಮ ಪನ್ಪ ಇಂದು ನಮ್ಮ ತುಳುನಾಡದ ಒಂಜಿ ನಂಬಿಕೆ ಒಂಜಿ ಆರಾಧನೆ ಒಂಜಿ ಶಕ್ತಿ ಇಂದು ಪಂಡ ತಪ್ಪಾವಂದು ಅಂಚನೆ ಪೊರ್ತು ನಮ್ಮೊಟ್ಟಿಗೆ ವೇದಿಕೆದ ಮೆತ್ತು ಶ್ರೀಯುತ ಈಶ್ವರ್ ಕಟೀಲ್ ಸರ್ ಅವೇತೋ ವಿದ್ಯಾರ್ಥಿಗಳಿಗೆ ಕರಾಟೆನ ಕಲ್ಪವನ ಮುಖಾಂತರ ಆರ್ಲ ಕಲೆತ ವಿಚಾರ ಅರ್ನ ಸೇವೆನೆ ಸಂಧಿಸೋದಾಯ್ತು ಒಟ್ಟಿಗೆ ಭಾರತೀಯ ಜನತಾ ಪಾರ್ಟಿ ದೊಟ್ಟಿಗೆಲ್ಲ ಗುರುತಿಸೋದ ನಾಯಕರು ನಮ್ಮೊಟ್ಟಿಗೆ ವೇದಿಕೆ ಅಂಚನೆ ನನ್ನೊಂಜಿ ನಾಯಕರು ಶ್ರೀಯುತ ಅರುಣ್ ಕೊಯಲು ವೇದಿಕೆ ನಮ್ಮ ಜೊತೆಯ ಒಂದು ಅರೆಲ್ಲ ಈ ಪೊರ್ತಲು ವೇದಿಕೆಗೆ ಎದುಕೊಂಡು ಟೀಮ್ ಪರಶುರಾಮ ಈ ತಂಡಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಕುಡ್ಲದ ಪಿಲಿಪರ್ಬದ ಪರವಾದ ಸೇರಿದಿನ ಮಾತ ತುಳು ಕಲಾಭಿಮಾನಿಗಳ ಪರವಾದ ಸೊಲ್ಮೆ ಸಂದಾಯಿತ ಮಲ್ಪಡೋ ವಿನಂತಿ ಮಂತೊಂದುಲ್ಲ ತಂಡದ ನಿರ್ವಾಹಕರ ದಯಮಂತ ದುಂಬರರು ತಂಡದ ಮಾಲಕರ ನಕ್ಲೆಗೆ ಸ್ಮರಣಿಕೆಯನ್ನು ಕೊರ್ಪುನ ಮುಖಾಂತರ ಇಡೀ ತಂಡಗೆ ಇಡೀ ಪಿಲಿಕಲ್ನ ಬಳಗಗ ಅಂಚನೆ ವಾದ್ಯದೊಟ್ಟಿಗೆ ಉಪನಂಚನ ತಾಸದೊಟ್ಟಿಗೆ ಡೋಲ್ದೊಟ್ಟಿಗೆ ಉಪನಂಚನೆ ಕಲಾವಿದರಿಗೆ ಈ ಪೊರ್ತುನೆಗಳು ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ
ಅಂಚನೆ ಪಿಲಿ ಪರ್ಬಗ್ ಸುರೂತ ವರ್ಷ ಮೊಕುಲು ಬೈದಿನವು ಸೊ ವಿಶೇಷವಾಗಿ ನಂಚಿನ ಒಂಜಿ ಕ್ಷಣ ಮೊಕ್ಲೆಗ್ ಇದನ್ನ ಡೆಫಿನೆಟ್ ಆದ ನಮ್ಮ ಕ್ಯಾಮರಾ ಕಣ್ಣಿಡು ಕ್ಯಾಪ್ಚರ್ ಮಲ್ಪಡು ದಾಯಂದು ಪಂಡ ಪಿಲಿ ಪರ್ಬದ ವೇದಿಕೆಡ್ ಸುರೂತ ಪ್ರದರ್ಶನ ಬಾರಿ ಪೊರ್ಲುಡು ಕೊಡ್ತೇರು. ಕುಡೋರ ಜೋರ್ದ ಕೈತಾಡಿ ಬರಡು ಟೀಮ್ ಪರಶುರಾಮ ಈ ತಂಡಕ್ಕೆ ಸುರೂತ ಸಲ ಕುಡ್ಲದ ಪಿಲಿಪರ್ಬದ ವೇದಿಕೆಗೆ ಪಚ್ಚೆ ಪಾಡಿನಚ್ಚಿನ ಈ ತಂಡ ಖಂಡಿತವಾದ ದುಂಬದ ವರ್ಷದ ಈ ವೇದಿಕೆ ನನಾತೆ ಮಲ್ಲ ಪ್ರದರ್ಶನ ಕೊರಡು ಮಲ್ಲ ಪುಗಾರ್ತೆ ಮಕ್ಕಳು ತಿಕ್ಕಡಚ್ಚನೆ ಮಾತೇನೆಲ್ಲ ಅನುಗ್ರಹ ಆಶೀರ್ವಾದ ಮಕ್ಕಳೊಟ್ಟಿಗೆ ಪುಣೆಗಳು ಈ ಪೊರ್ತೊಡು ಬೇನದ್ದು ತಂಡದ ನಿರ್ವಾಹಕರನಕ್ಲೆಗೆ ಸ್ಮರಣಿಕೆ ಕೊರ್ಪನ ಮುಖಾಂತರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲದ ಪಿಲಿ ಪರ್ಬ 2024 ಸುದಿತ ಪ್ರದರ್ಶನ ನಮ್ಮ ಮುಗಿದದ ಬಾರಿ ಪೊರ್ಲದ ಒಂಜಿ ಪ್ರದರ್ಶನ ಕುಲು ಕೊರಿಯಲು ನನ್ನ ಒರ್ಬ ತಂಡಲು ಈ ವೇದಿಕೆಡುಗ ಒಂಜಿ ಪ್ರದರ್ಶನ ಕೊರಿಯರೆ ಉಲ್ಲೇರು ಅಂಚನೆ ತಾಸೆ ದಕ್ಲೆಗ್ಲ ಅವರ ಜೋರಾಯಿನ ಚಪ್ಪಾಳನ್ನು ಕೊರಡು ದಾಯನ ಬಣ್ಣ ತಾಸೆದ ಸ್ವರ ವೇದಿಕೆಡಿಗೂ ಪಿಲಿಪೆಜ್ಜದ ನೆಗೆಪು ಬಾರಿ ಒಂಜಿ ಪೊರ್ಲುದ ಕಾಂಬಿನೇಷನ್ ಒಂದು ಪನೋಲಿ ನಿಕಲ ಮಾತ್ರನಲ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವ. ತಾಸೆ ವಾದ್ಯ ಡೋಲುಲ ಬಾರಿ ಮುಖ್ಯ ದಯಪನ್ನಗ ಡೋಲ್ದ ಪೆಟ್ಟು ಬೂರ್ನಾಗ ತಾಸೆ ಕೇನ್ನಗನೆ ಪಿಲಿಕ್ಲೆಗೆ ನಲಿಪೆರೆ ಆಪನಂಚಾದು ತಾಸೆ ವಾದ್ಯ ಡೋಲ್ ದಕ್ಲೆಗ್ಲೆಂಕ್ಲೆ ಈ ಪೊರ್ತುನೆಂಕಲ್ನ ಸೊಲ್ಮೆ ಸಂದಾಯ್ತನ ಮಲ್ತೊಂದುಲ ಅಕ್ಲೆಗೆ ಶಾಲ್ನ ಪಾಡ್ನ ಮುಖಾಂತರ ಅಲ್ಪ ಪುನಂಚಿನ ಮಾತ ಕಲಾವಿದರ ಅಕ್ಲೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನಮಕ್ ತೆರೆದಿತ್ತಿಲಕನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಾರಿ ಒಂಜಿ ಪುಗರ್ತೆದ ಸಂಸ್ಥೆ ಮಾತರೆಲ್ಲ ಒಟ್ಟು ಸೇರ್ಪಾದು ಕುಡ್ಲ ಪನ್ಪಿನಂಚಿನ ಊರ್ದ ದೊಂಡ ಅವು ಖಾಲಿ ಕುಡ್ಲಗ ಮಾತ್ರ ಸೀಮಿತ ಆದುಪ್ಪರ ಬಲಿನೆತ್ತ ಎಡ್ಡೆ ವಿಚಾರನೆ ಇಡೀ ವಿಶ್ವಕ್ಕೆ ತೊಜುಪಾಡು ಪನ್ಪಂಚಿನ ನಿಟ್ಟಿಡು ಫುಡ್ ಫೆಸ್ಟಿವಲ್ನ ಮುಖಾಂತರ ಪಿಲಿ ಪರ್ವದ ಮುಖಾಂತರ ಇಂಚನೆ ಸುಮಾರು ಸಮಾಜಮುಖಿ ಕಾರ್ಯಕ್ರಮದ ಮುಖಾಂತರ ದುಂಬುಬೋಪನಂಚಿನ ಸಂಸ್ಥೆಗೆ ಗಟ್ಟಿಯಾಯನಂಚಿನ ಮಾರ್ಗದರ್ಶನ ಬೋಡುಂದಾಂಡ ಐಕೆ ಮುಖ್ಯ ಕಾರಣ ನಮ್ಮ ಮಾಜಿ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ ಅರೆಗುರ ಜೋರ್ದ ಕೈತಾಡಿ ಬಡ ಸುಮಾರು 15 ವರ್ಷ ಕಾಲ ಕುಡ್ಲ ಜಿಲ್ಲೆದ ಸೇವೆನ ಮಲ್ತೊಂದು ಕುಡ್ಲಗೆ ಬೋಡಾಪನಂಚಿನ ವಿಚಾರನ ದೆರ್ತು ಪತ್ತೊಂದು ನಂಗೆ ತುಳುವೆರೆಗೆ ಬಾರಿ ಪೆರ್ಮೆದ ನಾಯಕರು ಪ್ರತಿ ವರ್ಷಲ ಮೂಲು ಮಾರ್ಗದರ್ಶನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಆನಂದಾಂಡ ಶಾಸಕರು ವೇದವ್ಯಾಸ ಕಾಮತ್ ಅರ್ನ ನೇತೃತ್ವ ನಡ್ಕೊಂಡು ಬರೋದಿಲ್ಲೇರಿ ಮಾತ ಪಿಲಿಕಲ್ನೊಟ್ಟಿಗೆ ಆ ರಡ್ಡು ಪಿಲಿಕಲ್ನ ಫೋಟೋ ಲೇಂಕುಲು ಆಕ್ಚುಲಿ ನಮ್ಮ ಪೂರ ಪೋಸ್ಟರ್ ಅವಡು ಬ್ಯಾನ್ ಆಡ್ತುಪ್ಪ ನೀತಿ ಸಂಹಿತೆ ಉಪ್ಪುನಾಯ್ತು ಜಾರಿ ಆಪನಂಚಿನ ಕಾರಣದವರ ಇನಿ ಅಕಲ್ನ ಪುದರ್ ಮೂಲಿಜ್ಜಿ ಅಂಡ್ ಅಕಲ್ನ ಅಸ್ತಿತ್ವ ನಮ್ಮೊಟ್ಟಿಕೊಂಡು ಅಕಲ್ನ ಮಾರ್ಗದರ್ಶನ ನಮ್ಮೊಟ್ಟಿಕೊಂಡು ಅಕಲ್ನ ನಾಯಕತ್ವ ಏಪಗಲ ನಮ್ಮೊಟ್ಟಿಕೊಂಡು ಒಂದು ಬರಂದು ವೇದಿಕೆಡೆ ನಮ್ಮೊಟ್ಟಿಗೆ ಮಾಜಿ ಸಂಸದರ ಜೊತೆ ಆತರು ಒಂದು ರಡ್ಡು ಪಾತ್ರ ವಿನಂತಿ ಮಂತಂದುಲ್ಲ ಸರ್ ಸುರುಕಾದೆ ಶಾಲ್ ಪಾಡ್ನ ಮುಖಾಂತರ ಅರೆಗೆ ಈ ಕಾರ್ಯಕ್ರಮಕ್ಕೆ ಅರ್ನನೇ ಕಾರ್ಯಕ್ರಮಕ್ಕೆ ಸ್ವಾಗತನ ಬಯಕೊಂದುಲ್ಲ ಶುಭನ ಹಾರೈಸೋಡು ಒಂದು ರಡ್ಡು ಪಾತ್ರ ಕಾರ್ಯಕ್ರಮದ ಉದ್ದಗಲ ನಮ್ಮೊಟ್ಟಿಗೆ ಬಯ್ಯದ ಕಾರ್ಯಕ್ರಮ ಜೊತೆ ಪರಂದುಲ್ಲರೆ ಕೊಡೋರ ವೇದಿಕೆಡೆ ಸೇರಿದಿನಂಚಿನ ಬೆನ್ನೆರೆಗೆ ಪಿಲಿಕಿಲೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಅಂಚನೆ ಪರಶುರಾಮ ತಂಡದ ಹೊಂದಾಳಿಕೆನು ವಹಿಸುವ ನಂಚಿನ ಅಭಿಷೇಕ್ ಒಂದು ನಿಮಿಷ ಪಾತ್ರ ಪೋಯ್ ಪಕ್ಕ ಎಕ್ಸಿಟ್ ಕೊರ್ಲೆ ನಮಸ್ತೆ ನಮ್ಮ ಈ ಕಾಂಪಿಟೇಷನ್ಗೆ ಟೀಮ್ ಕೋಡ್ ಅಂಡ್ ಇನ್ಸ್ಪೈರ್ ಮಲ್ತಿನ ನಮ್ಮ ಜನಪ್ರಿಯ ಶಾಸಕರಾಯನ ವೇದಣ್ಣ ನಲ್ಲಣ್ಣ ಮುಗಲ್ ನಮ್ಮ ಜವನೇರಿ ಏಪಲ ಸಾಯ ಬೋರ್ಡು ಬಂದು ಬಂದಾಗ ಇಜ್ಜಿ ಪನನ್ನಗಳು ಅಂಚಾದ ನಮ್ಮ ಮಾತ ಶಾಲೆ ಕಲ್ಪನಾ ಜವನೇರಿ ಇಂಚ ನಮಗೆ ಟೀಮ್ ಕೋಡ್ ಇನ್ಸ್ಪೈರ್ ಮಲ್ತಿನ ಮಾತ ಶಾಸಕರ ಧನ್ಯವಾದಗಳು. ಸೊಲ್ಮೇಲು ಬಹುಶಃ ಯಾನ್ ಎಕ್ಕಡೋರ ಪಂಡ ಜನಪ್ರತಿನಿಧುಲು ಜನ ನಾಯಕರೆಂದು ಪಂಡ ಅಭಿವೃದ್ಧಿದ ಒಟ್ಟಿಗೆ ನಮ್ಮ ಒಂಜಿ ಕಲೆ ಒಂಜಿ ಸಂಸ್ಕೃತಿನ ಒರಿಪವನಂಚಿನ ಪ್ರಯತ್ನನು ಮಲ್ಪಡು ಪಂದು ತೋಜುಪಾದ ಕೊರನಕಲು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ಅಂಚನೆ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಎಂದು ಪಂಡ ತಪ್ಪಾವಂದು ಸೊಲ್ಮೇಲು ಸರ್ ಅಂಚನೆ ಪ್ರತಿ ತಂಡ ವೇದಿಕೆಗೆ ಬತ್ತಿನಕಲು ಇನಾಮಗೆಂದರೆಂದೇ ಬರ್ಪುನು ಇನಾಮಗೆಂದು ಜರಂದ ಪ್ರೋತ್ಸಾಹ ಕೊರ್ಪುನ ಬಾರಿ ಅಗತ್ಯ ಅಂಚಾದ
ಸುಮಾರು 50,000 ರೂಪಾಯಿ ಪ್ರತಿ ತಂಡಗೆ ಪ್ರೋತ್ಸಾಹದ ರೂಪಡೆ ಕೊರೊಂದುಲ್ಲೇರು ಇನಾಮ ಬೇತೆ ಅಂಡ ನಿಕಲು ಪಂತಿನಂಚಿನ ಬಂಗಗೆ ನಿಕಲು ಬೈದಿನಂಚಿನ ಬೇನೆದಾದೊಂಡ ಐಕ್ ಪ್ರೋತ್ಸಾಹದ ಹೊರಟು 50,000 ಗೆಂದ್ಯರಿಂದ ಅಂಡ ನಿಖಿಲೇಗ ತಿಕ್ಕುನಂಚಿನ ಬಹುಮಾನದಾದೊಂಡು 50,000 ಐಟ್ ಕಟ್ಟು ಮಲ್ತದ ಬಾಕಿ ಒರಿದಿನ ಅಮೌಂಟ್ ಕೊರ್ಪುಂಡು ದಯಬನ್ನಾಗ ಪಿಲಿಕುಲು ಬೊಕ್ಕ ರಾಶಾಯರಿಂದ ಅಂಡ ಬಾರಿ ಬಂಗ ಅಂಚದ ಪಿಲಿಕ್ಲೆಗೆ ಸುರುಕೆ ತೆರಿಪ ಒಂದುಲ್ಲ ಇತ್ತೆ 50,000 ಪ್ರೋತ್ಸಾಹ ಪ್ರತಿ ತಂಡಗ್ಲ ಇನಾಮ ಗೆಂದನಾಗ ಆ ಇನಾಮದ ಅಮೌಂಟ್ 50,000 ಡಿಡಕ್ಟ್ ಮಲ್ಪೇರು ಈತೆ ನಿಕ್ಲೇರ್ ತೆರಿಪ ಒಂದು ಸೊಲ್ಮೇಲು ವೇದಿಕೆಗೆ ಬತ್ತಿನಂಚಿನ ಮಾತ ಅತಿಥಿರೇಗ್ಲ ನಮ್ಮೊಟ್ಟಿಗೆ ನಿಕುಲು ಆಸೀನರಾವಡೊಂದಿಗೆ ಕೇನೊಂದು ಪಿಲಿತ ತಂಡದ ನಿರ್ವಾಹಕರ್ಲ ಸೊಲ್ಮೇಲು ನಿಕುಲು ಸ್ಮರಣೆಗೆ ಬತ್ತಿರ್ತು ಬೋಲಿ ಆಂಡ ವೇದಿಕೆ ಡುಪುನಂಚಿನ ಪಿಲಿಕಿಲೆ ನಮ್ಮ ತೀರ್ಪುಗಾರರು ಪಂಡೇರು ಏತ್ತು ಪೊರ್ಲುಡ್ ನಿಕುಲು ಬರ್ಪರ ಅಂಚನೆ ಏತ್ತು ಪೊರ್ಲುಡು ನಿಕುಲು ಮುಲ್ತುಡ್ದು ನಿರ್ಗಮನ ಅಪರ ಪಂಪಿನ ನಾಕುಲು ತೂಪೇರು ಐಕಲ ಅಂಕ ಉಂಡು ಅಂಚಾದೆ ನಿರ್ಗಮನಗ ತಯಾರಾವಡು ನಿಖಿಲ ಸ್ಮರಣಿಕೆನೆ ನಿಖಿಲ ಶಾಲನ ನಿರ್ವಾಹಕರನೊಟ್ಟಿಗೆ ಕುರ್ದು ಟೀಮ್ ಪರಶುರಾಮ ನಿಖಿಲ ನಿರ್ಗಮನಗ ತಯಾರಾವಡು ತಿನ್ನುವಂತಂದುಲ್ಲ ಟೀಮ್ ಪರಶುರಾಮ ಕುಡ್ಲದ ಒಂಜಿ ನಿರ್ಗಮನ ಆಪಿನ ಪೊರ್ತು ಬಾರಿ ಪೊರ್ಲು ದಕ್ಷಣ ಸುರುತ ಪ್ರದರ್ಶನ ಕೊಡ್ತೇರು ಕೊಡರ ಸೇರ್ದಿನ ಮಾತ ಬೆನ್ನೆರ್ಲ ಜೋರಾಯಿನ ಚಪ್ಪಾಳೆನು ಕೊಡು ಟೀಮ್ ಪರಶುರಾಮ ಕುಡ್ಲ ಮೊಕಲ ಸುರುತ ಪ್ರದರ್ಶನ ಸುರುತ ವರ್ಷದ ಪ್ರದರ್ಶನಲ ಅಂದು ರೆಡಿ ಅಂಜನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮುಂಚಿನ ಪಿಲಿ ಪರ್ಬ 2024 ಸ್ವಸ್ತಿಕ ಕಾಲೇಜ್ ದಕಲು ವಾಲಂಟಿಯರ್ಸ್ ಆದು ಬೈದರೆ ಅಕ್ಲೆ ಗೊರ ಜೋರಾಯನ ಒಂಜಿ ಚಪ್ಪಾಳೆನು ಕೊರುಡು ಆಯ್ತು ಒಟ್ಟಿಗೆ ಬಹುಶಃ ಇನಿ ಕಾರ್ಯಕ್ರಮ ಉಲೈಡ್ ಆನಗ ಪಿದೈಡ್ ನಂಗೆ ಆರಕ್ಷಕ ವರ್ಗದಕಲು ಪೊಲೀಸ್ ಡಿಪಾರ್ಟ್ಮೆಂಟ್ ದಕಲ ಒಂಜಿ ಸುರಕ್ಷತೆ ಉಂಡು ಮಂಗಳೂರು ಮಹಾನಗರ ಪಾಲಿಕೆದ ಒಂಜಿ ಜಾಗೆ ನಮ್ಮ ಒಂದು ಕಾರ್ಯಕ್ರಮ ಮಂತೊಂದುಲ್ಲ ಬಹುಶಃ ನೆಕ್ಲೆಗೆ ಮಾತನೆಗ್ಲ ಮೊಗ್ಲೆ ಕಾರ್ಯಕ್ರಮ ತೂಪುನಂಚಿನ ಒಂಜಿ ವಿಚಾರ ಇಜ್ಜಿಂದಾಂಡಲ ಅಕಲ್ನ ಕರ್ತವ್ಯ ನಿಭಾಯಿಸೊಂದು ಪುನಂಚಿನ ಪೊರ್ತುಡು ಅಕ್ಲೆಗೋರ ಜೋರ್ದ ಕೈತಾಟಿನ ಕೊರಕ ನಮ್ಮ ಜಿಲ್ಲೆದ ಪೊಲೀಸ್ ವರ್ಗದಕ್ಲೆಗ್ಲ ಐತೊಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆ MCC ಗ್ಲೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ತುಂಬದ ತಂಡದಂಚಿ ಪೋಪುನಂಚಿನ ಪೊರ್ತು
ಸೊ ಪಾಂಡೇಶ್ವರ ಶಾರದಾ ಹುಲಿ ಈ ತಂಡದ ನೆಕ್ಸ್ಟ್ ಪ್ರದರ್ಶನ ಉಂಡು. ಸೊ ತಯಾರುಲ್ಲಿರದೆ ಕುಡಂಜಿಯನ ಎಕ್ಕಡು ಪಂಡ ಈ ಒಂಜಿ ಕಾರ್ಯಕ್ರಮ ಶಿಸ್ತುಗ ಪುದರಾತನಂದು ಒವ್ವೆ ಅವಡ್ ಟೈಮ್ ಮ್ಯಾನೇಜ್ಮೆಂಟ್ ಈ ಒಂಜಿ ಕುಲ್ಲುನ ವ್ಯವಸ್ಥೆ ಮಾತ ಒಂಜಿ ಬಾರಿ ಅಚ್ಚುಕಟ್ಟಾದ ನಿರ್ವಹಣೆ ಮಲ್ತದೇರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಗಳು ಒವ್ವೆ ಒಂಜಿ ಕಾರ್ಯಕ್ರಮ ಮಲ್ಪುನಗ ಅವು ಮಲ್ಪುನಗ ಅವನ್ ಏತ್ ಅಚ್ಚುಕಟ್ಟಾದ ಮಲ್ಪುಲಿ ಪಂದು ತಜಪಾದ ಕೊಡ್ತೇರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಗಳು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಲ್ಪನೆ ಮಲ್ಪುನಂಚಿನ ಕುಡ್ಲ ದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ಕುಡಂಜಿ ತಂಡನು ವೇದಿಕೆಗೆ ಲೆಪ್ಪುನಂಚಿನ ಪೊರ್ತು ಪಾಂಡೇಶ್ವರ ಶಾರದಾ ಹುಲಿ. ಈ ಒಂಜಿ ವೇದಿಕೆಗೆ ವಿಶ್ವ ಹಿಂದೂ ಪರಿಷತ್ ರಾಜ್ಯದ ಸಂಚಾಲಕರ ಅಧ್ಯಕ್ಷರು, ಶಾರದಾ ಸಮೂಹ ಶಿಕ್ಷಣ ಸಂಸ್ಥೆಯ ಅಧ್ಯಕ್ಷರು, ನಮ್ಮ ಮಾರ್ಗದರ್ಶಕರು, ಗೌರವಾನ್ವಿತ MB ಪುರಾಣಿಕರು ಈ ಕಾರ್ಯಕ್ರಮಗಳು ಬೈದರಾರೆಗೆ ಯಾನ ಪೂರೇನಲ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮಗ ಈ ವೇದಿಕೆಗೆ ಅಖಿಲ ಭಾರತ ವಿದ್ಯಾರ್ಥಿ ಪರಿಷತ್ ನಮ್ಮ ನಾಯಕರು, ನಾರಾಯಣ್ ಗುರು ಸಮೂಹ ಶಿಕ್ಷಣ ಸಂಸ್ಥೆಯ ಪ್ರಾಧ್ಯಾಪಕರು, ಗೌರವಾನ್ವಿತ ಕೇಶವ್ ಬಂಗೇರರು ಈ ಕಾರ್ಯಕ್ರಮದ ಉಪಸ್ಥಿತರು ಅರೆಗ್ಲೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅವು ಮಾತ್ರ ಈ ವೇದಿಕೆ ವಿಶ್ವ ಹಿಂದೂ ಪರಿಷತ್ ಮಸ್ತ್ ವರ್ಷ ಆರ್ನ ಸೇವೆಯನ್ನು ಮಲ್ತೊಂದು ಇತ್ತ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖ ನಾಯಕರಾಯನಂಚಿನ ಜಗದೀಶ್ ಶೇಣವೇರು ಈ ವೇದಿಕೆ ಉಪಸ್ಥಿತರು ಅರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪ. ಬಕ ಶಾರದಾ ಸಮೂಹ ಶಿಕ್ಷಣ ಸಂಸ್ಥೆದ ಪ್ರಮುಖರಾಯನಂಚಿನ ಸಮೀರ್ ಪುರಾಣಿಕರು ಈ ವೇದಿಕೆ ಉಪಸ್ಥಿತರು ಅರೆಗ್ಲ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ. ಬಕ ವೇದಿಕೆ ಉಪಸ್ಥಿತಪಡಿಸಿನ ಪೂರ ಗೌರವಾನ್ವಿತ ಬಂಧುಲು ಅವಮಾನತೆ ನಮ್ಮ ವೈದ್ಯರಾಯನಂಚಿನ ಅಣ್ಣಯ್ಯ ಕುಲಾಲರಿಗಳ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ. ದೂರದ ಪರದೇಶಡಿತ್ತಿನಲ್ಲ ನಮ್ಮ ತುಳುನಾಡದ ವಿಚಾರಧಾರ ಸಂಸ್ಕೃತಿಗೆ ವಿಶೇಷವಾದ ಶಕ್ತಿ ಜಿಂಜಾವನಂಚಿನ ನಮ್ಮ ಆತ್ಮೀಯ ಮಿತ್ರರಾಯನಂಚಿನ ಕೊಡುಗೈ ದಾನಿಲಾಯನಂಚಿನ ಗೌರವಾನ್ವಿತ ಆನಂದರು ಈ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತರುಳ್ಳರು ಅರೆಗಳ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದು ಆರ್ನ ಒಟ್ಟಿಗೆ ಬತ್ತಿನಂಚಿನ ಪೂರ ಗೌರವಾನ್ವಿತ ಬಿನ್ನೆರೆಗಳ ಯಾನ ಸ್ವಾಗತನ ಮಲ್ತೊಂದು ಈ ಕಾರ್ಯಕ್ರಮದ ಮಾರ್ಗದರ್ಶಕರು ನಮ್ಮ ಈ ಕಾರ್ಯಕ್ರಮ ಈತೊಂದು ಯಶಸ್ವಿ ಆವಡಂದಾಂಡ ಭಾರಿ ಮಲ್ಲ ರೀತಿಯ ಕೊಡುಗೆ ಕೊಡ್ತಿನ ಸಹಕಾರ ಕೊಡ್ತೀನಂಚಿನ ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲರು ಈ ವೇದಿಕೆ ಉಪಸ್ಥಿತರುಳ್ಳರು ಅರೆಗ ಆರು ನಮ್ಮನೆ ಈ ಒಂದು ಕಾರ್ಯಕ್ರಮದ ನೇತೃತ್ವ ವಹಿಸೊಂದಿನಾರು ಮಾರ್ಗದರ್ಶನ ಮಲ್ಪನಾರು ಅರೆಗ ಸ್ವಾಗತ ಪಣೊಂದಂತ ಆಂಡ ಆರು ನಮ್ಮ ಒಟ್ಟಿಗೆ ಈ ಒಂದು ಸಭಾ ಕಾರ್ಯಕ್ರಮದ ವೇದಿಕೆ ಉಳ್ಳರು ಅರೆಗ ನಮ್ಮನೆ ಈ ಕಾರ್ಯಕ್ರಮದ ರೂವಾರಿ ಆರು ಅರೆಗ ಹೃತ್ಪೂರ್ವಕವಾದ ಸ್ವಾಗತನ ಪಣೊಂದು ಈಶ್ವರ್ ಕಟೀಲರಿಗಳ ಯಾನ ಸ್ವಾಗತ ಪಣೊಂದು ಅವೇ ರೀತಿ ನಮ್ಮ ಅರುಣ್ ಕುವೇಲರಿಗಳ ಸ್ವಾಗತ ಮಲ್ತೊಂದು ಕರ್ನಾಟಕ ರಾಜ್ಯದ ಕಬಡ್ಡಿ ಅಸೋಸಿಯೇಷನ್ ಪ್ರಮುಖರು ಗೌರವಾನ್ವಿತ ಪುರುಷೋತ್ತಮ್ ಪೂಜಾರಿಗಳ ಸಾಷ್ಟಾಂಗ ಸ್ವಾಗತನ ಮಲ್ತೊಂದು ಪೂರರೆಗಳ ಅಭಿನಂದನೆ ಸ್ವಾಗತ ಮಲ್ತೊಂದು ನಡಪಾತೆ ಉಂಟವೆ. ಅದೇ ರೀತಿ ಈ ಒಂದು ಕೂಟಗ ಮಲ್ಲ ಮಟ್ಟದ ಸಹಕಾರನ ಜಿಂಜಾದಿನಿ MRPL ಅಂಚನೆ ONGC ನಮ್ಮ ಈ ಭಾಗದ ಪುಗಾರ್ಥದ ಸಂಸ್ಥೆ ಹೊರ MRPL ಅಂಚನೆ ONGC ಸಹಕಾರಗೊರ ಜೋರ್ದ ಕೈತಾಟಿ ಬರಡು ನಮ್ಮ ಈ ಭಾಗದ ಉದ್ಯೋಗನ ಕಲ್ಪಿಸಾವನಂಚಿನ ನೆಟ್ಟೆಡು ಬೈದಿನಂಚಿನ ಈ ಸಂಸ್ಥೆ ಏನಕ್ಕೆ ನಮ್ಮ ಸಂಸ್ಕೃತಿನ ದೆರ್ತು ಪತ್ತುನಂಚಿನ ಕೆಲಸ ಕಾರ್ಯಗಳ ಹಾಕಲು ಜೊತೆ ಒಂದುಲ್ಲೇರು ವೇದಿಕೆದ ದುಂಬದ ತಂಡ ತಯಾರಾದುಂಡು ಆಂಡ ಮಾತೆರ್ಲ ನಮ್ಮ ಆರಾಮಾಡು ಕುಲ್ಲುದು ವ್ಯವಸ್ಥೆ ಪೂರ ಸರಿಯಾದುಂಡು ಅಂಚದ ಈತ ಆರಾಮಾಡು ಕುಲ್ಲಾಗ ಪನೀತ್ ತಾಟಿ ಬೊಟ್ಟಿರದ ನಂಗೆ ಬಂಗ ಒಂದು ಬಾರಿ ಸುಲಭಡು ತಾಟಿ ಬೊಟ್ಟುದು ನಮ್ಮ ಪುಕಾರ್ತೆದ ಪಿಲಿಕ್ಲೇನ ವೇದಿಕೆಗೆ ಎದುಕೊಂಡಂಚಿನ ತಂಡ ಪಾಂಡೇಶ್ವರ ಶಾರದಾ ಹುಲಿ ತಂಡನೆ ವೇದಿಕೆಗೆ ಎದುಕೊನಗ ನಿಖಿಲ ಜೋರ್ದ ಕೈತಾಟಿದ ಹೋರಾಟ ಅಂಚನೆ ನಮ್ಮೊಟ್ಟಿಗೆ ಯತೀಶ್ ಬೈಕಂಪಾಡಿಲೇರ ಅರೆಗ್ಲ ಮೋಕೆದ ಎಡ್ಡೆಪುನ ಬೈಕೊಂದುಲ್ಲ.
ನನ್ನ 2 ನಿಮಿಷ ಬಾಕಿ ಉಂಡು. ಪಾಂಡೇಶ್ವರ ಶಾರದಾ ಹುಲಿ, ಪರ್ಬದ ಪಿಲಿನ್ ಜಪ್ಪಾವನಂಚಿನ ಪೊಡ್ತು, ಪರ್ಬದ ಪಿಲಿ ಜಪ್ಪಾವಲಿ निखिलना टाइम इथं सुरू आपण. ಪಾಂಡೇಶ್ವರ ಶಾರದಾ ಹುಲಿದ ಪರ್ಬದ ಪೀಲಿತ ಪ್ರದರ್ಶನ ಮುಗಿಂಡೆ ಇತ್ತ ಕಪ್ಪು ಪೀಲಿತ ಸಮಯ ಶುರು ಆಪಣ.
ಪಾಂಡೇಶ್ವರ ಶಾರದ ಹುಲಿದ ಸಮಯ ಸಮಾಪ್ತ ಆಪುಂಡು ಪರ್ಬದ ಪಾಂಡೇಶ್ವರ ಶಾರದ ಹುಲಿದ ಪ್ರದರ್ಶನ ನಮ್ಮ ತುಯ್ಯ ಹಲೋ ಪಾಂಡೇಶ್ವರ ಶಾರದ ಪಿಲಿ ನಲಿಕೆದ ತೂಪರಿಕೆ ನಮ್ಮ ಮಾತೇರ್ನಲ ಕನ್ನಡದುಂಬ ದೆಕ್ತಿಯೇರು ಬಂದುಲೆ ಅವನಿಗೆಲ್ಲ ಮಾತೇರ್ನ ಜೋರೇನಂಚಿತ್ತಿನ ಕೈ ತಾಟಿದ ಗೌರವ ಈ ತಂಡಗೆ ಯಾಚನೆ ಮಂತೊಂದುಲ್ಲ ಚೇತನ್ ಶೆಟ್ರೆ ತುಳುಟೊಂಜಿ ಪಾತರುಂಡು ದಾದಾಂದ್ ಕೇಂಡ ಪಕ್ಕಿಗೆ ರೆಕ್ಕೆದ ಬಲಗೆ ಬಾವಗ್ ಭಾವನ ಬಲಗೆ ಮೂಲು ನಡಪುನ ಲೇಸು ಪೊರ್ಲಾವಡುಂದಂಡ ತೂಪು ನಂಚಿತ್ತಿನ ಮಾತ ಕಲಾಭಿಮಾನಿ ಬಂದುಲ್ಲ ಕೈ ತಾಟಿ ನಂಗೆ ಇತ್ತಿನಂದಂಡ ಈ ಲೇಸಿಗೆ ಬೊಕ್ಕೊಂಜಿ ಬಾರಿ ಮಲ್ಲ ಮಟ್ಟದ ಬಲ ಖಂಡಿತವಾದ ತಿಕ್ಕೊಂಡು ಪನ್ಪನ ಪಾತೆರಣ ದುಂಬುದಿ ಒಂದು ಎಸ್ ಖಂಡಿತವಾದ ನಿತೇಶ್ ಶೆಟ್ರೆ ದಯಪಂಡ ತಿನ್ಪಿನ ಉನ್ಪಿನ ಜೋಕುಲೆ ಮರ್ಲು ಪಿರಿ ಪಿರಿ ಪಾತರುನ ಪ್ರಾಯದ ಮರ್ಲು ತಿನ್ಪಿನ ಉನ್ಪಿನ ಜೋಕುಲೆ ಮರ್ಲು ಪಿರಿ ಪಿರಿ ಪಾತರುನ ಪ್ರಾಯದ ಮರ್ಲು ಜವನಾದಿಗೆಡು ರೂಪದ ಮರ್ಲು ದುಡ್ಡು ಕಾಸದ ಮಾಮಲ್ಲ ಮರ್ಲು ಆಂಡ ಎಂಕ್ಲೆಗೆ ಮೈಕ ಪತ್ತಿ ಬೊಕ್ಕ ಒಂಜೇ ಒಂಜು ಮರ್ಲು ಪ್ರೇಕ್ಷಕರೆಡ ತಾಟಿಕೇನು ಮರ್ಲು ಆಂಡ ಈ ತಾಟಿ ಎಂಕ್ಲೆಗೋಸ್ಕರತ್ ನಮ್ಮ ಪಾಂಡೇಶ್ವರದ ಶಾರದಾ ಹುಲಿ ತಂಡದಕ್ಲೆಗ್ ಒಂಜಿ ಜೋರೈನ ತಾಟಿ ಬರೋಡು ದಾಯಪಂಡ ನಮ್ಮ ಪಿಲಿ ಪರ್ಬದ ವೇದಿಕೆಗೆ ಸುರೂತ ಸರ್ತ್ಯಾಕಲು ಪರ್ಫಾರ್ಮೆನ್ಸ್ ಕೊರ್ರೆ ಬೈದೇರು ಅಂಡ್ ಅಕಲ ಪರ್ಫಾರ್ಮೆನ್ಸ್ ಅವು ಸುರೂತ ಸರ್ತಿಲಕ ತೋಜುದಿಜಿ ದಿ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡ್ತೇವೆ ಬೊಕ್ಕ ಹಾಕಲು ಪನ್ನಗಲ ಒಂಜಿ ಬಾರಿ ಪೊರ್ಲದ ಪಾತ್ರ ಬಂತೇರು ಈ ವೇದಿಕೆಯಲ್ಲಿ ನಮಗೆ ಅವಕಾಶ ಕೊಟ್ಟದ್ದಕ್ಕಾಗಿ ಧನ್ಯವಾದ ಪಂಡ ದಂಡ ಈ ವೇದಿಕೆ ನಕಲು ಆತ ಗೌರವಡು ತೂತೇರು ಅಂಚಾದ ನಮ್ಮ ಪಾಂಡೇಶ್ವರದ ಶಾರದಾ ಪಿಲಿ ತಂಡದ ಮಾತ ಕಲಾವಿದರಿಗ್ಲ ಅವರ ಧನ್ಯವಾದನು ಪನೊಂದು ನರದುಂಬುಗು ತೀರ್ಪುಗಾರನ ಅಭಿಪ್ರಾಯಕ್ಕೆ ಅನ್ನೊಂಚೆತ್ತಿನ ಪಡ್ತು ನಿಖಲು ಮಲ್ದನಂಚೆತ್ತಿನ ಆ ಪಿಲಿಗೊಬ್ಬು ಎಂಚ ಆತಂಡು ತೀರ್ಪುಗಾರರಿಗೆ ಇಷ್ಟ ಆತನ ಅನ್ನ ಪಂದಕ್ಕೆ ಅನ್ನೊಂಚೆತ್ತಿನ ಪಡ್ತು ತೀರ್ಪುಗಾರನ ಪರವಾದ ಕದ್ರಿ ನವನೀತ ಶೆಟ್ರು ಈ ತಂಡದ ಈ ನಲಿಕೆ ತೋದು ಈರ್ದಾದ ಬನ್ಪರ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಿರೇಳಿ ನಡಪುನಂಚಿನ ಕಾರ್ಯಕ್ರಮ ಒಂದು ನಂಗೆ ಮಾತಾಡಲು ಗೊತ್ತುಂಡು ನೆತ್ತ ಪ್ರೇರಕ ಶಕ್ತಿ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ವೇದವ್ಯಾಸ್ ಕಾಮತೇರ್ ಮೊಕ್ಕಲು ಪೂರ ಸಂಗಡ್ ಬಲತ್ ಬೈದಿನಕುಲು ಸಂಘಸ್ಥಾನಡ್ ಮಂಡಲ ಪಂಡದು ಉಪ್ಪುಂಡು ಧ್ವಜದೀಪಿನ ಭಗವಧ್ವಜ ಐಕೊಂಜಿ ಮಂಡಲ ಐದು ಬೊಕ್ಕ ಎಂಚಿನ ಗೊಬ್ಬು ಇತ್ತನಲ ಒಂಜಾ ಸಾಲಾದು ಉಂತುನ ಅತ್ತಂಡ ಮಂಡಲ ಆ ಮಂಡಲಗೆ ವಿಶೇಷವಾಯಿನಂಚಿನ ಒಂಜಿ ಶಕ್ತಿ ಉಂಡು ಅಂಚನೆ ಈ ಪಿಲಿವೇಷದ ಆ ನಲಿಕೆದ ಪೊರ್ಲು ತೂಯರೆ ಒಂಜಿ ಮಂಡಲ ಬೋಡು ಸ್ಪರ್ಧಾ ವಿಭಾಗಡ್ ಧರಣಿ ಮಂಡಲ ಐಕೆ ಪ್ರತ್ಯೇಕವಾಯಿನ ಅಂಕ 15 ಅಂಕ ಆ ಧರಣಿ ಮಂಡಲದ ನೆಕ್ಕುಂಡು 10 ಅಂಕ ಈ ತಂಡಡ್ ನಿಖಲು ವೇದಿಕೆಗೆ ಬರ್ತಾರೆ ಸರಿಸುಮಾರು 20 ನಿಮಿಷಡ್ ಹೆಚ್ಚಿನ ಸಮಯ ಆ ಮಂಡಲಾಕೃತಿದ ರಚನೆಡೇ ಇತ್ತಾರೆ ಒಂದು ಬಾರಿ ಪೊರ್ಲಾತಂಡ ಆ ಧರಣಿ ಮಂಡಲ ಅವು ಒತ್ತಂದೆ ಬೇತೆ ನಲಿಕೆದ ಹೆಜ್ಜೆದ ಪೊರ್ತುಡ್ಲ ಆ ಮಂಡಲದ ವ್ಯವಸ್ಥೆಯನ್ನು ಬುಡ್ಜಾರ ಈ ಮಂಡಲ ವ್ಯವಸ್ಥೆ ಬೊಕ್ಕ ಸರಳ ರೇಖೆ ಉಪ್ಪುನ ವ್ಯತ್ಯಾಸದಾದ ಪಂಡ ಇಜ್ಜೆ ನಿಕ್ಕಲು ಸಾಲಾದಿತ್ತೆ ಉಂತುಂಡ ಇಂದ ಈ ಮೈತಕಲೆ ಮಾತ್ರ ತೋಜುವರು ಅರ್ಧ ಮಾತ್ರ ತೋಜುವರು ಮಂಡಲಾಕೃತಿ ಇತ್ತಂಡ ಎನ್ಮ ದಿಕ್ಕದ ಕೆಲೆಗ್ಲ ತೋಜುನಂಚಿನ ವ್ಯವಸ್ಥೆ ಅಂಚ ಅದು ನಿಖಲ್ನ 15 ಪಿಲಿಕ್ಲೆಲ್ಲ ಮಂಡಲಾಕೃತಿ ನಿಖಲು ಇತ್ತಿನ ಹಿಡ್ದಾತ್ರ ಎನ್ಮ ದಿಕ್ಕಡಿ ಇತ್ತಿನಂಚಿನ ಪ್ರೇಕ್ಷಕರೆಲ್ಲ ನಿಖಲ್ನ ತೂತೇರು ನಿಖಲು ಮೆರವಣಿಗೆಡು ಬರ್ತಾರೆ ಮಾತೆನ್ನ ದೃಷ್ಟಿ ಮೆರವಣಿಗೆಡು ಬರ್ಪಿನ ಪಿಲಿಕುಲ್ನ ಮಿತ್ತಿತ್ತಂಡು ಆಂಡ ತೀರ್ಪುಗಾರರಾಯನ ಎಂಕುಲು ಮಾತೆಲ್ನ ತೂ ಓಡು ತಾಸೆದ ಕೆಲ್ನ ತೂ ಒಂದಿತ್ತೆ ಎಂಕುಲು ಪಿಲಿಕುಲು ಎಂಚ ಸಾಲ್ಡ್ ಬರ್ಪುಂಡ ತಾಸದ ಕುಲ್ ಅಂಚೆನೆ ಸಾಲ್ಡ್ ರಡ್ ಜನನೆ ಒಂಜಿ ಸಾಲಡ್ ಬರ್ಪಿನ ಪೊರ್ಲು ಅವು ಬಾರಿ ಪೊರ್ಲು ಆ ಮೆರವಣಿಗೆಗೆ ತಾಸದ ಕೆಲ್ನ ಒಂಜಿ ಕೊಡುಗೆಲ ಉಂಡು ನಂಗೆ ಶಾಲೆಡ್ ಪುಣ್ಯಕೋಟಿ ಪದ್ಯ ಇತ್ತಂಡು ಆ ಪುಣ್ಯಕೋಟಿ ಪದ್ಯದ ಧಾಟಿ ಸಿನಿಮಾಡ್ ಬತ್ತಂಡು ಆ ಧಾಟಿ ನಮ್ಮ ಪಿಲಿವೇಷಗೆ ಅಳವಡಿಕೆ ಆದ ಸುಮಾರು 30 ವರ್ಷ ಮುಟ್ಟಾಂಡ್ ಮೂಜಿ ದಶಕದ ಇತಿಹಾಸ ಉಂಡು ಸಾರತ್ವ ವರ್ಮನುತ ಸೊನ್ಪತ್ತ ಆಜೆಟ್
ಮಾರ್ನೆಮೆ ಕಟ್ಟೆಡು ಪಿಲಿವೇಷ ಪಂತ ನಡತದಿತ್ತು. ಆ ಪಂತದ ಸಂದರ್ಭಡ್ ಆ ಪಂತಡ್ ಈ ಧರಣಿ ಮಂಡಲ ಪಂಪಿನ ಒಂಜಿ ಪ್ರಾಕಾರ ವಿಶೇಷವಾಯಿನ ಒಂಜಿ ಅನುಭೂತಿನ ಕೊರುಂಡು ವ್ಯಾಪಕವಾಯಿನ ಪ್ರಚಾರ ಐಕಿತಿಕೊಂಡು ಆ ಧರಣಿ ಮಂಡಲದ ಕುಣಿಕೆ ನಿಕುಲು ಮಲ್ಪುನಾಗ ನಲಿಕೆ ಮಲ್ಪುನಾಗ ಮಾತೆರ್ನ ಗಮನ ವೇದಿಕೆದ ಮಿತ್ತಿತ್ತಂಡು ಅಂಡ ಭಾರೀ ಪೊರ್ಲುಡು ಅದನ್ನು ಹುಟ್ಟುದ ಭಾರೀ ಪೊರ್ಲುಡು ಸ್ವರಲಕ್ಕಾದರೆ ಈ ತಂಡಡೆ ಒಂಜೇ ಜಾತಿದ ಪಿಲಿಕುಲು ಆ ಕಿನ್ನಿ ಪಿಲಿ ಮಾತ್ರ ಚುಟ್ಟಿ ಪಿಲಿ ಬಣ್ಣ ಪೂರ ಒಂಜೇ ಲೆಕ್ಕ ಇತ್ತಂಡು ಅಂಡ ಟೊಪ್ಪಿದ ಬಣ್ಣ ಬೊಕ್ಕ ಮೇಯ್ತ ಬಣ್ಣ ಐಕೊಂತೆ ಗಮನ ಕೊರಡಾಪುಂಡು ಎದುರುಡ್ಲ ತೂಪಯಂಕುಲು ಪಿರೌದ ಮೇಟ್ಲ ನಿಕೆಲ್ನ ವೀಕ್ಷಕರು ತೂವೊಂದುಲ್ಲೇರು ಪೊರ್ಲಾತಂಡ ತಂಡಗ ಅಭಿನಂದನೆಗಳು. ಸೊ ನಮ್ಮ ಶಾರದಾ ಹುಲಿ ತಂಡ ಪಾಂಡೇಶ್ವರ ಸುರೂತ ಪರ್ಫಾರ್ಮೆನ್ಸ್ ಅಂಡ್ಲ ನಮ್ಮ ಪಿಲಿ ಪರ್ಬದ ವೇದಿಕೆಡೆ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊಡ್ತೇರು ಪನ್ಪಿನ ಪೊರ್ಲುದ ತೀರ್ಪನ್ನು ನಮ್ಮ ಕದ್ರಿ ನವನೀಶ್ ಶೆಟ್ರು ಕೊಡ್ತೇರು. ಖಾಲಿ ತೀರ್ಪುಗಾರೆ ಮಾತ್ರ ಅತ್ತಾರು ಎಡ್ಡೆ ನಿರೂಪಕ ಆಯ್ನಿಡ್ದ ಹತ್ರ ಬಾರಿ ಪೊರ್ಲುದ ಪಾತೆರದ ಮೂಲಕ ನಮ್ಮ ಶಾರದಾ ಹುಲಿ ತಂಡಗ ಅರ್ನ ಪೊರ್ಲುದ ತೀರ್ಪನ್ನು ಕೊರನೆಗೋಸ್ಕರ ಧನ್ಯವಾದ ಪನಂದು ಈತೆ ನಮ್ಮ ದುಬೈಡ್ ಬೈದಿನ ಗಿರೀಶ್ ನಾರಾಯಣ್ ಅಣ್ಣೆ ನಮ್ಮ ಈ ತಂಡದ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ಇರ್ನ ಒಪಿನಿಯನ್. ಸೊಲ್ಮೆಲು ಸುರುಕಾದ ಪಾಂಡೇಶ್ವರ ಶಾರದಾ ಹುಲಿ ಬಾರಿ ಪೊರ್ಲುದ ಒಂಜಿ ಪ್ರದರ್ಶನ ಕೊಡ್ತಾರೆ. ಸಾಂಪ್ರದಾಯಿಕವಾಯಿನ ಧರಣಿ ಮಂಡಲ ಎಂಕ್ಲೆಗೆ ಮುಲ್ಪ ತೂವರೆ ತಿಕ್ಕಂಡು ಈ ವೇದಿಕೆಡು ಐಕೊಂಜಿ ಮಲ್ಲ ತಾಟಿ ನಿಕ್ಲೆಗೆ ದಯಪಂಡ ಸಾಂಪ್ರದಾಯಿಕನ ವಾಯಿನಂಚಿನ ಒಂಜಿ ಧರಣಿ ಮಂಡಲದ ಒಂಜಿ ದಾಟಿನ ಮಸ್ತ್ ಜನ ಅನುಕರಣೆ ಮಲ್ಪುಜೆರ್ ಅಂಡ ನಿಕುಲು ಪೊಸತನನ್ನು ಬಿಡ್ದು ಸಾಂಪ್ರದಾಯಿಕನೇ ಪತೊಂದರು ಬಾರಿ ಪೊರ್ಲಾಂಡ್ ಸುತ್ತು ಪೌಲ ಇಡೀ ತಂಡದ ಸುತ್ತು ಪೌಲಾಡು ಒಂಜಿ ಇಡೀ ತಂಡ ಒಂಜಿ ಪ್ರದರ್ಶನ ಕೊರಂಡು ಮುಲ್ಪ ಇಡೀ ತಂಡಡ್ 4 ಮೇಕ್ಲ ತಿರ್ಗದ ನಿಕುಲು ಪೌಲ ಪಾಡೊಂದಿತ್ತರು ಬಾರಿ ಪೊರ್ಲಾದಿತ್ತಂಡು ಎಡ್ಡೆ ಕಾನ್ಸೆಪ್ಟ್ ದೊಟ್ಟುಗು ಬೈದರು ಅಂಡ ಒಂತೆ ಎನ್ಲೆ ಕೊಡು ಪ್ರಾಕ್ಟೀಸ್ ಒಂತೆ ಕಮ್ಮಿ ಆಂಡ್ ತೋಜುಂಡು ಅಂಡ ನಿಖಿಲ್ನ ಸುರೂತ ಪ್ರದರ್ಶನ ಈ ಪಂತೋಡಾಯಿನ ಹಿಡಿದೋಸ್ಕರ ನೆಕ್ಸ್ಟ್ ನನ್ನ ಬರ್ಪಿನ ವರ್ಷ ಬಾರಿ ಈ ಉತ್ತಮ ಪ್ರದರ್ಶನ ನಿಖಿಲ್ ಹಿಡಿದ ನಿರೀಕ್ಷೆ ಎಂಕುಲು ಮಲ್ಪುವ ಪರ್ಬದ ಪಿಲಿ ಬಾರಿ ಪೊರ್ಲಾತಂಡು ಇರ್ನ ಎನರ್ಜಿ ಲೆವೆಲ್ ಟಾಪ್ ಹೈ ಉಂಡು ಅಂಚಾದು ಪುನಗ ಎಡ್ಡೆ ಪ್ರದರ್ಶನ ಕೊಡ್ತಾರೆ ದೇವರೆಡ್ಡೆ ಮಲ್ಪಡ್. ಸೊಲ್ಮೆಲು ಗಿರೀಶ್ ನಾರಾಯಣ್ ಇರಿಗೆ ಒಂದು ಅದ್ಭುತವಾದ ಅಂಚೆತ್ತಿನ ಪ್ರತಿಕ್ರಿಯೆಯನ್ನು ಗಿರೀಶ್ ನಾರಾಯಣ್ ಈ ವೇದಿಕೆದ ಮುಖಾಂತರ ಕೊರಿಯರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಈ ವರ್ಷ ಮೂಜಿನ ಸರ್ತಿ ಪಿಲಿಪರ್ಬದಿ ಒಂಜಿ ಗೌಜಿದ ಲೇಸುಡು ಅಂಚನೆ ಬರ್ಪನ ಜನವರಿಗೆ ಬಾರಿ ಗೌಜಿದ ಫುಡ್ ಫೆಸ್ಟಿವಲ್ ಎಲ್ಲ ಆಚರಣೆ ಮನ್ಪರಂಡು ಅಟ್ಟನೆ ಮಲ್ತೊಂದುಂಡು ಅಂಚಾದ ನಿರಂತರವಾದ ಕುಡ್ಲದ ಮಟ್ಟಿಗೆ ಬಾರಿ ಮಲ್ಲ ಒಂಜಿ ಲೇಸು ಒಂದು ಕೇಂಡ ಅವು ಪಿಲಿಪರ್ಬ ಈ ಪಿಲಿಪರ್ಬದ ಈ ವೇದಿಕೆಡು ರಡ್ನೆ ತಂಡ ಬತ್ತದು ಬಾರಿ ಪೊರ್ಲುದ ತನ್ನ ನಲಿಕೆಯನ್ನು ತೂಪರಿಕೆ ಮಲ್ತಾಂಡು ನರದುಂಬುಗು ಈ ವೇದಿಕೆಡು ನಿಖಲು ವಿರಮಿ ಸವಣೆಡು ದುಂಬು ನಿಖಲಿಗೆ ಗೌರವನ ಸಂದಾಯತ ಮಲ್ಪನ ಚಿತ್ತಿನ ಹೊರತು ನಮ್ಮ ಶಾರದಾ ಹುಲಿ ತಂಡ ಪಾಂಡೇಶ್ವರ ಟೀಮುಗ ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಮಾನಾದಿಗ ಮಲ್ಪರೆ ನಮ್ಮ ಮಲ್ಲ ಬಿನ್ನೆರ ದಿಪ್ಪುನ ರಾಘವೇಂದ್ರ ಕೂಡುವ ಸರ್ ದಯಮಲ್ತದ ಈ ಒಂಜಿ ವೇದಿಕೆಗೆ ಬತ್ತದ ನಮ್ಮ ಶಾರದಾ ಪಿಲಿ ತಂಡದ ಮಾತ ಕಲಾವಿದರೆಗ್ಲ ಶಾಲು ಪಾಡ್ದು ಪಿಲಿ ಪರ್ಬದ ಮೂಜನೇ ವರ್ಷದ ನೆಂಪುದ ಕಾಣಿಕೆಯನ್ನು ಸಂದಾಯ ಮಲ್ಪಡು. ಅಂಚನೆ ನಮ್ಮ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾಜಿ ಜಿಲ್ಲಾ ವಕ್ತಾರರಾದಪ್ಪನ ಚಿತ್ತನ ಸನ್ಮಾನ್ಯ ಜಗದೀಶ್ ಶೇಣವ ಸರ್ ಇರ್ಲ ವೇದಿಕೆ ಬತ್ತದ ಈ ಗೌರವದ ಜೊತೆ ಅವಡು ಬಂದು ವಿನಂತಿ ಮಲ್ತೊಂದಲೆ ಜಗದೀಶ್ ಶೇಣವ ಇರ್ಲ ವೇದಿಕೆ ಬತ್ತದ ಜೊತೆ ಅವಡು ಎಂಗಲ ಗೌರವಾಧ್ಯಕ್ಷರ ನೆಚ್ಚಿನ ಗಿರಿಧರ್ ಶೆಟ್ರು ಬೊಕ ದಿವಾಕರ್ ಪಾಂಡೇಶ್ವರ ಅಧ್ಯಕ್ಷರು ದಯಮಲ್ತದ ಪಿಲಿ ಪರ್ಬದ 2024 ಮೂಜನೇ ಸೀಸನ್ದ ಒಂಜು ನೆಂಪುದ ಕಾಣಿಕೆ ನಮ್ಮ ಸುರೂತ ಸರ್ತಿ ಪಿಲಿ ಪರ್ಬದ ವೇದಿಕೆಗೆ ಬತ್ತದ ಬಾರಿ ಪೊರ್ಲುದ ಪ್ರದರ್ಶನ ನಮ್ಮ ದುಂಬುದಿ ನಂಚಿನ ಶಾರದಾ ಹುಲಿ ತಂಡದ ಮಾತ ಕಲಾವಿದರಿಗೆ ಬೊಕ ದಯಮಲ್ತದ ತಂಡದ ಗುರ್ಕಾರ್ ಲೇರು ಆರೊಂಚೂರು ಎದುರು ಬತ್ತು ಒಂದು ಬಂದೆ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ ತಂಡದ ಮುಖ್ಯಸ್ಥರು ಬಲೆ ಆರ್ಕೆ ಅಸೋಸಿಯೇಟ್ ರಾಘವೇಂದ್ರ ಕುಡುವ ಮೆರ್ನ ಸುಪುತ್ರೆ ರಾಹುಲ್ ಕುಡುವ ನಮ್ಮೊಟ್ಟುಗೊಲ್ಲೆರು. ಸೊ ಕಾರ್ಯಕ್ರಮದ ವೇದಿಕೆಗೆ ಆರ್ಕೆ ಅಸೋಸಿಯೇಟ್ಸ್ ರಾಘವೇಂದ್ರ ಕುಡುವ ಮೆರ್ನ ಪರವಾದ ರಾಹುಲ್ ಕುಡುವ ಮೇರೆಗ್ಲ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಮೋಕೆದ ಸ್ವಾಗತ ಮಲ್ತೊಂದುಲ ಅಂಚನೆ ನಮ್ಮ ಹಿಂದೂ ಸಮಾಜದ ನಾಯಕರ ನೆಂಚಿನ ಸನ್ಮಾನ್ಯ ಜಗದೀಶ್ ಶೇಣವ ಮೇರ್ಲ ನಮ್ಮ ಶಾರದಾ ಹುಲಿ ತಂಡಗ ಪಿಲಿ ಟೀಮ್ದ ಮಾತ ಕಲಾವಿದರಿಗೆ ಶಾಲು ಪಾಡ್ದು
ಮೂಜನೇ ವರ್ಷದ ಪಿಲಿ ಪರ್ಬದ ಈ ಒಂಜಿ ಲೇಸದ ಚಾವಡಿಡ್ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲೆ. ಪಿಲಿ ಪರ್ಬ ಎಸಲು ಮೂಜಿ ವೇದಿಕೆಡ್ ರಡ್ನೆ ತಂಡದ ಪ್ರದರ್ಶನ ನಮ್ಮ ಮಾತೆರ್ಲ ಕಂಡು ದಿಂಜಾಯ ಅದ್ಭುತವಾದ ಅಂಚೆತ್ತಿನ ನಲಿಕೆನಿ ವೇದಿಕೆಡ್ ತುಪರಿಕೆ ಮಲ್ತೇರು ಶಾರದಾ ಹುಲಿ ಪಾಂಡೇಶ್ವರ ನಿಕ್ಲಿಗೆ ಈ ವೇದಿಕೆದ ಗೌರವದ ದ್ಯೋತಕವಾದ ಶಾಲದ ಮಾನಾದಿಗದೊಟ್ಟಿಗೆ ನೆಂಪದ ಕಾಣಿಕೆಯನ್ನು ಸಂದಾಯ್ತ ಮಲ್ತೊಂದುಲ್ಲ. ವೇದಿಕೆಡ್ ನಮ್ಮ ಜಗದೀಶ್ ಶೇಣವ ಮಕ್ಕ ಮಾತ ಗಣ್ಯರು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗುರ್ಕಾರ್ಲು ಮಾಜಿ ಮೇಯರ್ ಅದು ಪಂಚೆತ್ತಿನ ದಿವಾಕರ್ ಪಾಂಡೇಶ್ವರ್ ಮಾತೆರ್ಲ ಜೊತೆ ಆದ್ ಈ ತಂಡಗ ಗೌರವನ ಸಂದಾಯ್ತ ಮಲ್ಪಡ ಬಂದ ನಿಕಳ್ಳ ಭಿನ್ನೈತೊಂದುಲ್ಲ. ಒಂಜಿ ಅದ್ಭುತವಾದ ಅಂಚೆತ್ತಿನ ವೇದಿಕೆ ಒಂದು ಬಂದುಲೆ ಪಿಲಿ ಪರ್ಬ ಪಿಲಿತ ಗೊಬ್ಬು ಒಂದು ಪಂಡ ಐತ ಪಿರವುಡು ಧಾರ್ಮಿಕವಾದ ಅಂಚೆತ್ತಿನ ಆಚರಣೆ ಉಂಡು ಹಿನ್ನೆಲೆ ಉಂಡು ನರಮನೆಯನ್ನ ಬದುಕಿಗೆ ಬರ್ಪನ ಅಂಚೆತ್ತಿನ ಸೀಕ ಸಂಕಟ ಕೋರೆ ಕೊತ್ತಲ ಊನದಾದ ಉಂಡ ಅವೇನು ಪೂರ ತಟ್ಟೆ ಮಲ್ಪಲ ಅಪ್ಪೆ ಅಂದ ಪಂಡದು ಭಯಭಕ್ತಿಡು ಮೇಯ್ಕ್ ರಂಗನ ಪೂಜೆ ಒಂದು ಒಂಜಿ ಮಲ್ಪನ ಅಂಚೆತ್ತಿನ ಬಾರಿ ಕಟ್ಟುನಿಟ್ಟಿದ ವೃತಲ ಒಂದು ಅಂದು ಪಂಡ ಮಲ್ಲಪಾತೆರ ಒಂದು ಊದು ಪೂಜೆದೊಟ್ಟಿಗೆ ತಿಳಿಚತ್ತದು ಆ ಪಿಲಿತ ಗೊಬ್ಬುಗೂ ಒಂದು ಐಸಿರಣ ದಿಂಜವನ್ನ ಅಂಚೆತ್ತಿನ ವೇದಿಕೆ ಪಿಲಿತ ಗೊಬ್ಬು ಪಿಲಿತ ಆ ಪರ್ಬಾದ ನಿರಂತರವಾದ ಒರಿಯೋಡು ನಮ್ಮ ಕಡಲ ಕರೆತ ಕುಡ್ಲ ದೂರದ ಉಡಲ ಬಾಗೋಡು ಕೇನೊಂದುಂಡು ತಾಸೆದ ಪೆಟ್ಟು ಬಾರಿ ಜೋರುಡು ನಮ್ಮ ಕುಡ್ಲದ ತೆನ್ಕಾಯಿ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾದ ಪುನಂಚೆತ್ತಿನ ಸನ್ಮಾನ್ಯ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವಡ್ ನಮ್ಮ ಬಾರಿ ಮೌಕ್ಯದ ಈ ಜಿಲ್ಲೆ ತುಯಿನಂಚಿತ್ತಿನ ಪೆರ್ಮೆದ ರಾಜಕಾರಣಿ ಮಾಜಿ ಸಂಸದರು ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಮಾಜಿ ರಾಜ್ಯಾಧ್ಯಕ್ಷರಾದ ಪುನಂಚಿತ್ತಿನ ನಮ್ಮ ನಳಿನ್ ಕುಮಾರ್ ಕಟೀಲ್ ನಳಿನಣ್ಣನ ಮಾರ್ಗದರ್ಶನದ ಒಟ್ಟಿಗೆ ಕಟೀನಂಚಿತ್ತಿನ ಕೂಟ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮೂಜಿನ ವರ್ಷದ ಸಂಭ್ರಮ ಈ ವೇದಿಕೆಡೆ ರಡ್ನೆ ತಂಡಗೆ ನಮ್ಮ ಗೌರವನ ಸಂದಾಯ್ತ ಮಲ್ತೊಂದುಲ್ಲ. ಎಸ್ ನಮ್ಮ ಪಾಂಡೇಶ್ವರದ ಶಾರದಾ ಪಿಲಿ ಟೀಮ್ ಒಂದು ಮೂಜನೇ ವರ್ಷದಲ್ಲಿ ಅಕಲು ಪಾಲು ಪಡೆಯೊಂದುಲ್ಲೇರು ಅಂಚ ಅದು ಹೋಲ್ ಟೀಮ್ದ ನಮ್ಮ ಮಾತ ಕಲಾವಿದರಿಗೆ ಬೊಕ್ಕರ ನಮ್ಮ ಕುಲ್ದಿನ ಮಾತ ತುಳುನಾಡದ ಜನಕಲು ಅವರ ರಡ್ಡು ಕೈ ಒಟ್ಟು ಮಲ್ತದ ನಮ್ಮ ಒಂಜಿ ಪ್ರೀತಿನ ಸಂದಾಯ ಮಲ್ಪುಗ ಈ ಟೀಮದ ಮಾತೆರೆಗ್ಲ. ಸೊ ನಮ್ಮ ಶಾರದಾ ಪಿಲಿ ತಂಡದ ಪರವಾದ ಐತ ಮುಖ್ಯಸ್ಥರ ಸಂಜೀವಿರ್ ಒಂಜಿ ರಡ್ಡು ಪೊರ್ಲುದ ಪಾತೆರನು ಪಿರ್ಲಿ ಪರ್ಬದ ಮೂಜನೇ ವರ್ಷದ ಈ ಒಂಜಿ ವೇದಿಕೆಡ್ ನಮ್ಮದು ಮುದಿ ಓಡ್ಪಂದ್ಯ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ. ಮಿತ್ತ ಚಾವಡಿಪ್ಪಿನ ಮಾತೆರೆಗಳ ಒಂದನ್ನು ತರದಗ್ಗದು ಪಾಂಡೇಶ್ವರ ಶಾರದಾ ಹುಲಿ ಎಂಕಲು 57ನೇ ವರ್ಷದ ಈ ಒಂಜಿ ಶಾರದಾ ಮಹೋತ್ಸವಡು ಎಂಕಲು ಪ್ರತಿ ವರ್ಷ ಸಾಂಪ್ರದಾಯಿಕ ಹುಲಿವೇಷ ಪ್ರದರ್ಶನ ಮಲ್ತಂದುಲ್ಲ. ಅಂಚನೆ ಈ ಪಿಲಿ ಪರ್ಬ ಪನ್ಪಿನ ಈ ಒಂಜಿ ವೇದಿಕೆಡು ಪ್ರಥಮ ದ್ವಿತೀಯ ಒಂದು ಮೂಜಿನ ಏಸಳ್ಳ ಈ ಕಾರ್ಯಕ್ರಮಡು ಪಾಲ್ಪಡೆಯೊಂದುಲ್ಲ. ಈ ಒಂಜಿ ವೇದಿಕೆ ಎಂಕಲಿಗೆ ತಿಕ್ಕೊಡಾಂಡ ವೇದವಾಸ್ ಕಾಮತ್ ಅಂಚನೆ ಎಂಕಲ್ನ ಪಾಂಡೇಶ್ವರದ ಮಾಜಿ ಮೇಯರ್ ದಿವಾಕರ್ ಪಾಂಡೇಶ್ವರ್ ಮಸ್ತ್ ಸಪೋರ್ಟ್ ಮಲ್ತಿದ್ದೇರು ಈ ಒಂಜಿ ವೇದಿಕೆಗೆ ಬರೋಡಾಂಡ ಮೇರೆಗೆ ಎಂಕಲ್ ಮಸ್ತ್ ಮಸ್ತ್ ಧನ್ಯವಾದ ಕೊರೊಂದು ಎನ್ನ ರಡ್ಡು ಬಾತ್ ಮುಕ್ತಾಯ ಮಾಡ್ತಂತ. ಸೊಲ್ಮೆಲು ತಂಡದ ಮಾಲಕರಿಗೆ ಬಾರಿ ಬರ್ಲುದ ಅಭಿನಂದನೆದ ಸಬಿದೇಶದ ಪಾತೆರನ ಈ ಕೂಟಡು ಸೇರಿದಿನ ಮಾತೆರಲ ಕೆಬೆಕೆತ್ತಾಯರು ನಿಕಲ್ನ ಪ್ರಾಂಜಲ ವಯನಂಚಿತ್ತಿನ ಪ್ರಯತ್ನಗ್ ದೇವೇರ ಫಲ ಕೊರಡು ಪನ್ಪನಂಚಿತ್ತಿನ ಪ್ರಯತ್ನದೊಟ್ಟಿಗೆ ನಿರಂತರವಾದ ಈ ಕೂಟ ಇಂಚನೆ ಬಳೆ ಒಂದು ಪಡ್ ಪನ್ಪನ ಪಾತೆರದೊಟ್ಟಿಗೆ ಬೊಕ್ಕೋರ ನಿಕಲಿಗೆ ತಾರೆ ತಗ್ಗ ಒಂದಲ್ಲ. ಎಸ್ ಅಂಚನೆ ಪಾಂಡೇಶ್ವರದ ಈ ಪಿಲಿ ತಂಡ ನಿರಂತರವಾದ ಮೂಲ ಕಾರ್ಯಕ್ರಮ ಕೊರಡು ಪಂದಾಂಡ ಎಂಗಲ ಪಾಂಡೇಶ್ವರದ ಪಿಲಿ ಮಾತ್ರ ತಾರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿಲ ಅಂದ ಸೊ ದಿವಾಕರ್ ಪಾಂಡೇಶ್ವರ ಸರ್ಗ್ ಇಡೀ ಕೂಟ ದಕ್ಲ ಬರವಾದ ಈ ಟೀಮ್ ದಕ್ಲ ಬರವಾದ ಎಸ್ಪೆಷಲಿ ಧನ್ಯವಾದ ಪನಂದು. ಈ ತಂಡ ಇತ್ತ ವೇದಿಕೆ ಹಿಡಿದು ವಿರಮಿಸವನ ಅನ್ಸಿತ್ತೇನ ಪಡ್ತು ಬಾರಿ ಪೊರ್ಲುದ ಒಂಜಿ ಎಂಟ್ರಿ ಆಗಮನ ಈ ವೇದಿಕೆ ಕೊಡ್ತಾರೆ ನನ್ನದೊಂಬಗು ಈ ಕೂಟೊಡ್ದು ಒಂಜಿ ಗೌರವಯುತವಾದ ಪೊರ್ಲುದ ನಲಿಕೆದೊಟ್ಟಿಗೆ ನಿಕಲು ವಿರಮಿಸವಡು ಪಂದ್ ಟೀಮ್ ಶಾರದಾ ಹುಲಿ ಪಾಂಡೇಶ್ವರ ನಿಕಲ್ಡ ವಿನಂತಿನ ಮಲ್ತೊಂದುಲೆ. ಅಂಚನೆ ಮಲ್ಲ ಬಿನ್ನಿರಾದ ಈ ಲೇಸ್ಡ್ ಪಾಲ್ ಪಡೈನ ರಾಹುಲ್ ಕುಡ್ವ ಮೆರೆಗ್ಲ ಎಂಗ್ಲ ಕುಡ್ಲ ರಾಘವೇಂದ್ರ ಕುಡ್ವ ಮೆರೆಗ್ಲ ಎಂಗ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ವೇದಿಕೆದ ಪರವಾದ ಎಂಕಲು ಸೊಲ್ಮೆ ಸದಾಯ ಮಲ್ತೊಂದುಲ್ಲ. ಮೂಜನೇ ವರ್ಷದ ಪಿಲಿ ಪರ್ಬದ ಲೇಸ್ಡ್ ಪಾಲ್ ಪಡೇನೆ ಕಿರೆಗ ಅನಂತ ಅನಂತ ಸೊಲ್ಮೇಲು ಧನ್ಯವಾದ.
ಅಂಚನೆ ಪಿಲಿ ಪರ್ಬ ಮೂಜನೆ ವರ್ಷದ ಈ ಒಂದು ಕಾರ್ಯಕ್ರಮದ ಪಾಲು ಪಡೆಯನಂಚಿನ ಜಗದೀಶ್ ಶೇಣವ ರಾಘವೇಂದ್ರ ಕೊಡ್ವ ಮೊಕ್ಲೆಗ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದಿ ಅಂಕಲು ಧನ್ಯವಾದ ಸಲ್ಲಿಕೆ ಮಲ್ತೊಂದು ಅಂಚನೆ ನಮ್ಮ ತುಳುನಾಡದ ಬಾರಿ ಪೊರ್ಲುದ ಒಂಜಿ ಜಾನಪದ ನಲಿಕೆ ಅವು ಪಿಲಿವೇಷ ಪಿಲಿತ ಪಜ್ಜೆ ನಮ್ಮ ಮಾತೆರ್ಲ ಕಣ್ಣದಿಂಚ ಒಂದಲ್ಲ ಚೇತನ್ ಶೆಟ್ರ ವಿಶೇಷವಾದ ಬಡಕಾಯಿಡು ಬಾರ್ಕೂರು ತೆನ್ಕಾಯಿಡು ನೀಲೇಶ್ವರ ಮೂಡಾಯಿಡು ಪಚ್ಚಘಟ್ಟ ಪಡ್ಡಾಯಿಡು ಕಣ್ಣಿಗೆ ತಂದ ದಡಿಗೊರ್ಪನ ಅನ್ಸುತ್ತಿನ ಕಡಲು ತಾರು ತೋಲ್ಡು ಮಳೆ ಬೈಲುಲು ಬೂಡು ಬಸದಿ ಕಲ್ಲಡ ನಾಗೆ ಪುಂಚೋಡು ಸರ್ಪೆ ಸಾರಕಲ್ಲ ಅಸುರೇರ ದೇರಕಲ್ಲ ಬೆರ್ಮೇರೆ ಉದಿಯ ಬೆಂತೆನ ಅನ್ಸುತ್ತಿನ ಕೋರಿಕೆಲೆ ಪಾಟಿಕೆದ ಮಣ್ಣು ಒಂದು ಕೇಂಡ ಅವು ನಮ್ಮ ತುಳುವ ನಾಡು ಇಂಚಿತ್ತಿನ ತುಳುವ ನಾಡು ಬರಂಜಿ ಪೊರ್ಲೈಸಿರಡು ತೂಪು ನಂಚಿತ್ತಿನ ಕಣ್ಣಿಗೆ ತನದಿಂಜವನ ಅಂಚಿತ್ತಿನ ಒಂಜಿ ಅದ್ಭುತವಾದ ಅಂಚಿತ್ತಿನ ನಲಿಕೆ ಉಂಡು ಒಂದು ಪಂಡವು ನಮ್ಮ ಬಾರಿ ಪೊರ್ಲುದ ಪಿಲಿಗೊಬ್ಬು ಬೈಲ ಕಂಡದ ಬೆನ್ನಿ ಬುಲೆಯಿ ಪಚ್ಚದ ಕುರಲ್ ಕಿದೆಟ್ಟು ಜೆತ್ತದರುದನ ಪೆತ್ತದ ಸ್ವರೊಟ್ಟು ಕೋರಿದ ಕೊಲೆಪುದನಿ ತೊಟ್ಟು ಗಗ್ಗರದ ಗಿಜಗಿಜಿಟ್ಟು ತಾಸೆದ ಡೆರಡೆಂಕ್ ಸ್ವರಕ್ಕೆ ಬೆಳಗದನು ಈ ನಮ್ಮ ತುಳುನಾಡು ಅವೇ ತುಳುನಾಡು ಪನ್ಪುನ ಅನ್ಸಿತ್ತಿನ ಪೊರ್ಲುದ ತುಡರ್ ಅಂಚಾದ್ ನನದೊಂಬುಗು ಮೂಜಿನ ತಂಡ ಈ ವೇದಿಕೆ ಬರ್ಪನ ಅನ್ಸಿತ್ತಿನ ಅಟ್ಟೆ ನಡುಂಡು ಅಂಚಾದ್ ಪಿಲಿಪರ್ಬದ ರಂಗದ ಈ ವೇದಿಕೆ ನನಾತ್ ರಂಗವೆರಗೊಂಡು ಸರಿಸುಮಾರು 5,000 ಜನ ಕುಲ್ಲು ಅನ್ಸಿತ್ತಿನ ವ್ಯವಸ್ಥೆನ ಮುಲ್ಪ ಮಲ್ತಂಡು ಯಾಕಡೆ ಮಾತಲ ಭರ್ತಿಯಾದ ಪೂರ್ತಿಯಾದತ್ತನ್ ಅಂಚಾದ್ ನನಂಜಿ ತಂಡ ವೇದಿಕೆ ಬರ್ಪನ ಅನ್ಸಿತ್ತಿನ ಅಟ್ಟನೆ ಅವೆಡ್ ದುಂಬು ನಮ್ಮ ಈ ಕಲನ್ ಬಾರಿ ಪೊರ್ಲು ಮಲ್ಪೋಡು ಸ್ವಚ್ಛ ಮನ್ಪೋಡು ಪನ್ಪನ ಹೊರಟು ನಮ್ಮ ಸಿಬ್ಬಂದಿಲು ಮಾತ್ರ ನಮ್ಮೊಟ್ಟಿಗೆ ಕೈತಾಂಗನ ಕೊರೊಂದುಲ್ಲೇರೆ ಎಸ್ ಕಾರ್ಯಕ್ರಮದ ದುಂಬುಗು ರೋಮ ರೋಮಗಳಲ್ಲಿ ರಾಮನಾಮವನ್ನ ತುಂಬಿಕೊಂಡಂತಹ ಹನುಮಂತನ ಪುದರಡ್ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ತಯಾರಾದಿತ್ತೆರಂಡ ದಯಮಲ್ತದ ಕುಲು ಎಸ್ ವೇದಿಕೆದ ದುಂಬು ರೆಡಿ ಆವಡು ಐತ ನಡುಟು ಒಂಜಿ ಎಲ್ಲಿಯ ವಿರಾಮ ಒಂಜಿ 10 ನಿಮಿಷದ ವಿರಾಮ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆಡು ಸೊ ನಮ್ಮ ತೀರ್ಪುಗಾರರು ಒಣಸ್ ಆಯ್ನೆಡ್ದ ಬೊಕ್ಕ ಒಂಜಿ ಎಲ್ಲಿಯ 10 ನಿಮಿಷದ ವಿರಾಮದ ಬೊಕ್ಕ ಪಿಲಿ ಪರ್ಬದ ಈ ಒಂಜಿ ವೇದಿಕೆಗೆ ನಮ್ಮ ಮೂಜನೆ ಟೀಮ್ನು ವೆಲ್ಕಮ್ ಮಲ್ಪನಚಿನ ಪೊರ್ತು ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ಮೂಜನೆ ತಂಡ ದಯಮಲ್ತದ ತಯಾರಾದಿಪ್ಪಡು ಪಂದ್ಯಗಳು ರಿಕ್ವೆಸ್ಟ್ ಮಲ್ತೊಂದಲ್ಲ ನಮ್ಮ ಪಿಲಿ ಪರ್ಬಗ್ ಏರು ಮಾತ ಬೈದೇರ ಪ್ರತಿ ಒರಿಯಗ್ಲ ಒಣಸದ ವ್ಯವಸ್ಥೆ ಉಂಡು ಅಂಚಾದ ನಿಕುಲು ಒಣಸ್ ಮಲ್ಪೆರೆ ಹೋಟೆಲ್ಗೆ ಇಲ್ಲಡೆ ಪೋಪಿನ ಓವೇ ಅವಶ್ಯಕತೆ ಇಜ್ಜಿ ಮುಲ್ಪನೆ ನಮ್ಮ ಮಾತೆರೆಗ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕ್ಕಲು ಬಾರಿ ಪೊರ್ಲುದ ಒಣಸದ ವ್ಯವಸ್ಥೆ ಮಲ್ತೊಂದುಲ್ಲೇರಿ ಕಾಲಿ ನಮ್ಮ ಸಂಸ್ಕೃತಿನ ಅತ್ತನ ನಮ್ಮ ಪಿಲಿತ್ತ ನಲಿಕೆದ ಕಲ್ಲಿನ ಕಣ್ಣದಿಂಜಾವನತ್ತು ಬಂಜಿಲ ಜಿಂಜಾವಡು ಪನ್ಪಿನ ಉದ್ದೇಶಡ್ ಅನ್ನದಾನ ಮಹಾದಾನ ನಾವು ಪನ್ಪ ಅಂಚಾದ ಪ್ರತಿ ಪಿಲಿ ಪರ್ಬದ ಕಾರ್ಯಕ್ರಮ ವ್ಯವಸ್ಥೆ ಮಲ್ದೇರು ಟೀಮ್ ರೆಡಿ ಉಂಡಾ ಬ್ರೇಕ್ ಕುರ್ಚಿ ಓಕೆ ಸೊ ನಮ್ಮ ಸರಿ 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 ಒಣಸ್ ಮಲ್ಪೆರೆ ಇತ್ತಂಡ ದಯಮಲ್ತದ ಒಣಸ್ ಮಲ್ಪೆರೆ ಬೋರ್ಡ್ ಪಂಡ ನಮ್ಮ ರಿಕ್ವೆಸ್ಟ್ ಮಲ್ತೊಂದಲ್ಲ ಜಗದೀಶ್ ಅಣ್ಣ ರೆಡಿ ಉಂಡಾ ಲೆಪ್ಪೊಲಿ ಆತೆ ಓಕೆ ನವನಿತಣ್ಣ ಟೀಮ್ ರೆಡಿ ಉಂಡು ಆ ಟೀಮ್ ರೆಡಿ ಇತ್ತಂಡ ಸ್ಪರ್ಧೆ ಸರಿ ಮುಂದುವರಿಯುಂಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಟ್ಟನೆ ಮಲ್ತನ ಅನ್ಸುತ್ತಿನ ಪಿಲಿಪರ್ಬ ಎಸಳು ಮೂಜಿ ಒಂಜಿ ಅರ್ಥಪೂರ್ಣವಾಯ ಅನ್ಸುತ್ತಿನ ವೇದಿಕೆ ರಡ್ಡು ತಂಡ ವೇದಿಕೆ ಬತ್ತದ ಪ್ರದರ್ಶನ ಕೊರ್ದಾಂಡ್ ತೂಪರಿಕೆನ ತೋಜದಾಂಡ್ ಅಂಚನೆ ಗೆಂದಿನ ಅನ್ಸುತ್ತಿನ ತಂಡಗೆ 5 ಲಕ್ಷ ರೂಪಾಯಿದ ಇನಾಮು ಅಂಚನೆ ರಡ್ಡನ ಇನಾಮಾದ 3 ಲಕ್ಷ ರೂಪಾಯಿ ಮೂಜನ ಇನಾಮಾದ 2 ಲಕ್ಷ ರೂಪಾಯಿದ ಇನಾಮು ವಾ ತಂಡದ ಪಾಲ ಹಾಕೊಂಡು ಬಂದು ತುವೇರೋಲ್ಲ ಪೇಜವರ್ರೆ ನಿತೇಶ್ ನೆಕ್ಸ್ಟ್ ಟೀಮ್ ಬಂದಾಗ ಬ್ರೇಕ್ ಇತ್ತಿನ ಅಲ್ಪ ದುಂಬೆ ಪಣದು ಬಿಡ್ಲಾಕ್ಲೆ ನಾವು ನಡುಟವ್ರು ಪೋಪಿನ ಬರ್ಪಿನ್ ಬಿಡ್ಚಿ ನಿಕುಲು ಒಂಜಿ 20 ಉಳ್ಳಾರ ನಿಕುಲು 4 ಜನ ಉಳ್ಳಾರತ್ತ ಇದರಲ್ಲಿ ಒರಿಪೋದು ಸೂಚನೆ ಕೊರಿಯಾರಂದಾಂಡ ಅಕ್ಲಿಗೆ ಒಂದು ಮೆಂಟಲಿ ಪ್ರಿಪೇರ್ ಆಪೇರಗಳು ಅವೇ ಇತ್ತೇನು ಮಲ್ಪಗ ಮುಂದುವರ್ಸಗ ಸರಿ ನರದುಮುಗು ವೇದಿಕೆಗೆ ನಮ್ಮ ದುಂಬದಿಕ್ಕೆ ಬರ್ಪನ ಅನ್ಸುತ್ತಿನ ತಂಡ ಚೇತನ್ ಶೆಟ್ರೆ ಜೈ ಹನುಮಾನ್ ಫೈಸಲ್ ನಗರ ಈ ಕೂಟ ಕರಿನ ಆಜಿ ವರ್ಷದೊಂಚಿ ನಿರಂತರವಾದ ಈ ನಮ್ಮ ಪಿಲಿಗೊಬ್ಬಗು ಉತ್ತೇಜನ ಕೊರೊಂದುಪ್ಪನ ಅನ್ಸುತ್ತಿನ ತಂಡ
ಪಡೀಲ್ ಬಾಗಡ ಮಾತ್ರ ತಂದೆ ನಿರಂತರವಾದ ಪಿಲಿ ಗೊಬ್ಬು ಒರಿಯೋಡು ಬುಲೆವಡು ನಮ್ಮ ಮೈಕ್ ರಂಗ ಪೂಜೊಂದು ಈ ಕಲೆನ ಒರಿತು ಬುಲೆಪವನ ಅಲ್ಪ ನಮ್ಮ ಮಾತೆರ್ಲ ಜೊತೆ ಒಡು ಪನ್ಪನ ಅನ್ಸುತ್ತಿನ ಒಂಜಿ ಉಡಲ ಅಂಗದ ತುಡಿಪದ ಒಟ್ಟಿಗೆ ಸಮಾನ ಮನಸ್ಕ ಜವನಿರ್ನ ತಂಡ ಕಟ್ಟೆನ ಅನ್ಸುತ್ತೆ ನಾವು ತಂಡ ಜೈ ಹನುಮಾನ್ ಫೈಜಲ್ ನಗರ ಆಜನೇ ವರ್ಷದ ಶಾರದಾ ಪಿಲಿ ಪನ್ಪನ ಅನ್ಸುತ್ತಿನ ಪದರದ ಒಟ್ಟಿಗೆ ಈ ಪಿಲಿ ಪರ್ಬದ ಕೂಟಗೆ ಬರ್ರೆಗೆ ತಯಾರಾದೊಳ್ಳೇರು ಅಂಚಾದು ಈ ಕೂಟದ ಮೂಜಿನೇ ತಂಡ ಅದು ಜೈ ಹನುಮಾನ್ ಫೈಜಲ್ ನಗರ ಬರ್ರೆ ತಯಾರಾದೊಂಡು ಎಂಚ ಮಾತೆರ್ಲ ರೆಡಿ ಉಲ್ಲಾರ ಇಜ್ಜಪ್ಪ ಒಂಚೂರು ಪಡ ಒಂದುಂಡ ಮಾತೆರ್ಲ ಚಪ್ಪ ಎಲ್ಲ ಕದೋಜೇರು ಅವು ತಾಸದ ಪೆಟ್ಟು ಬೂರಿ ಕೂಡಲೇ ಮಾತೆರ್ಲ ಖುಷಿ ಹ್ಯಾಪಿನಿ ಎಂಚ ರೆಡಿ 1 2 3 ಎಂಚ ಮಾತೆರ್ಲ ತಯಾರುಲ್ಲಾರ ಓಕೆ ಬಂಜಿಗೆ ಬಡಾದಿತ್ತು ನಲ್ಪ ಒಣಸ್ದ ವ್ಯವಸ್ಥೆ ಉಂಡು ಆಂಡ ಮುಲ್ಪ ಉಲೈ ಕುಲ್ಲಿ ಬೊಕ್ಕ ತಾಟಿದ ವ್ಯವಸ್ಥೆ ದಾಲ ಕಮ್ಮಿ ಯಾರಬಲ್ಲಿ ದಯ ಬಂಡ ಬರೊಂದಿಪ್ಪನ ಪ್ರತಿಯೊಂದು ತಂಡಗ್ಲ ನಮ ಕೊರ್ಪುನ ಮಲ್ಲ ಸಪೋರ್ಟ್ ದಾದ ಉಂಡ ಅವು ನಮ್ಮ ಉಡಲದಿಂಜಿನ ಒಂಜಿ ತಾಟಿದ ಮೂಲಕ ಅಕ್ಲೆಗೆ ಸೊಲ್ಮೆ ಸಂದಾಯ ಮಲ್ತನ ಅಕ್ಲೆಗೆ ಬಾರಿ ಪೊರ್ಲಾಪಡು ಅಂಚಾದ ಏರು ಮಾತ ಪಿಲಿ ಪರ್ಬಡ ಸೇರ್ದಾರ ಮಾತೆರ್ಲವರ ಕಟದಿನ ರಡ್ಡು ಕೈನವರ ಒಟ್ಟು ಮಲ್ಪುಲೆ ಒಂಜಿ ಜೋರೈನ ತಾಟಿ ಕೊರ್ದು ಪಿಲಿ ಪರ್ಬದ ಮೂಜನೇ ವರ್ಷದ ಮಲ್ಲ ವೇದಿಕೆಗೆ ಮೋಕೆಡೆತ್ಕೊಂಡ್ಗ ಲೆಟ್ಸ್ ವೆಲ್ಕಮ್ ಟೀಮ್ ಜೈ ಹನುಮಾನ್ ಫೈಸಲ್ ನಗರ ಆನ್ ಸ್ಟೇಜ್. ಮೂಜನೇ ವರ್ಷದ ಪಿಲಿ ಪರ್ಬಗ್ ಮೂಜಿನೇ ತಂಡ ಅದು ಜೈ ಹನುಮಾನ್ ಫೈಸಲ್ ನಗರ ವೇದಿಕೆಗೆ ಆತ್ಮೀಯವಾದ ಎದುಕೊಂಡು ಅನ್ಸುತ್ತೇನ ಪಡ್ತು ನರಮನಿ ಚೇತನ್ ಶೆಟ್ರೆ ನರಮನಿ ಸ್ವಾರ್ಥದಂತ ಕೊರ್ಪಿನ್ ರಡ್ಡೇನ್ ಮಾತ್ರ ಒಂಜಿ ತೆಲಿಕೆ ಬೊಕ್ಕೊಂಜಿ ಕೈ ತಾಟಿ ಐಕೆ ರಡ್ಡೆಕ್ಲ ಟ್ಯಾಕ್ಸ್ ಇಜ್ಜಿ ಅಂಚಾದು ಬಯ್ಯ ಮುಟ್ಟಲ್ಲ ಏತ್ಲ ತಾಟಿ ಬಟ್ಟುಲಿ ಇರಲ್ಲ ನಮಗೇನೊಂದಪ್ಪ ಅಂಚಾದು ಮೂಜಿನೇ ತಂಡ ಜೈ ಹನುಮಾನ್ ಫೈಸಲ್ ನಗರ ವೇದಿಕೆಗೆ ಅರ್ಕಿದ್ ಆತ್ಮೀಯವಾದ ಎದುಕೊನೊಂದುಲ್ಲ ರೆಡಿ 1 2 3 ಬರ್ಡ್ಬೇಕಾರ ಜೋರ ಏನನ್ಸುತ್ತೆ ನಾ ಕೈ ತಾಟಿ ಸೊಲ್ಮೇಲು ಥ್ಯಾಂಕ್ ಯು.
ಕೊನೆಯ 2 ನಿಮಿಷಗಳು. ಪರ್ಬದ ಪಿಲಿ ತಯಾರಿಲ್ಲರತೆ ಪರ್ಬದ ಪಿಲಿತ ಸಮಯ ಇತ್ತೆ ಶುರು ಆಪುಂಡು. ಸಮಯ ಅವಕಾಶ ಮುಗಿದಿದೆ. ಟೀಮ್
ಹನುಮಾನ್ ಫ್ರೆಂಡ್ಸ್ ಫೈಜಲ್ ನಗರ್ ದಕಲ ಪ್ರದರ್ಶನ ಮತುಯ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ ರಡ್ಡು ಸಾರಥ 24 ಇತ್ತ ಪರ್ಫಾರ್ಮೆನ್ಸ್ ಎಂಚೈತ್ ನಕಲೊಂಜಿ ಪ್ರದರ್ಶನ ಐದು ದುಂಬು ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ಮಕ್ಕಳಿಗೆ ಗೊರನಿಗೆಲ್ಲ ಜೋರ್ದ ಕೈತಾಟಿ ಬರಡಿ 20 ನಿಮಿಷದ ಪ್ರದರ್ಶನ ಆಯ್ತ ಒಟ್ಟಿಗೆ 3 ನಿಮಿಷ ಪರ್ಬದ ಬಿಲಿಕ್ಲ ಆಯ್ತ ಒಟ್ಟಿಗೆ ಕರಿಹುಲಿ ಇಡೀ ಒಂಜಿ ಪ್ರದರ್ಶನ ತೂಯಿ ಬೊಕ್ಕ ನಮ್ಮ ತೀರ್ಪುಗಾರ ತಯಾರದೊಲೆ ಸುರುಕಾದ ಕದ್ರಿ ನವನೀತ್ ಶೆಟ್ಟಡಕೆಯನ್ನ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ಮೊಕಲ ಟೈಗರ್ಸ್ ಫೈಸಲ್ ನಗರ ಮೊಕಲ ಈ ಪಿಲಿತ ಪ್ರದರ್ಶನ ಎಂಚಾಂಡ್ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ಈ ತಂಡದ ಮುಖ್ಯಸ್ಥರು ನಿರ್ದೇಶಕರು ಪ್ರಮುಖರು ವೇದಿಕೆ ಬೆಲೆ ತಂಡದ ಮುಖ್ಯಸ್ಥರ ನಕಲು ಅಂಚನೆ ತಂಡದ ನಿರ್ದೇಶಕರ ದಯವಂತದ ವೇದಿಕೆಗೆ ಬರೋಣ ವಿನಂತಿ ಮತ್ತೊಂದುಲ್ಲೆ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರದ ಮುಖ್ಯಸ್ಥರು ಆಜನೆ ವರ್ಷದ ನಿಕಲ ಒಂಜಿ ಕೂಟ ಆಜಿ ವರ್ಷ ಅಂಡಿ ಈ ಕೂಟಗ್ ದಯಮಲ್ತದೆ ಈ ಟೀಮ್ದ ಮುಂದಾಳತ್ವ ವಹಿಸಿ ನಕಲು ವೇದಿಕೆಗೆ ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಧ್ವಜಲ ಇತ್ತಂಡು ಲಟ್ಟೆಲ ಇತ್ತಂಡು ಫೈಸಲ್ ನಗರದ ಟೀಮ್ ಧ್ವಜಪತೊಂದು ಅಟ್ಟೆ ಲಟ್ಟೆದ ಒಟ್ಟಿಗೆ ಪಿಲಿಕುಲೆ ಆ ಲಟ್ಟೆನೆ ತುಂಬೊಂದು ಬೈದಿನ ಅವು ಪೊರ್ಲಾತನೆ ಎಂಟ್ರಿ ಶೋಕ ಆತಂಡವು ಬಣ್ಣ ಒಂಜೇ ರೀತಿದ ಒಂಜೇ ಕಾಡದ ಪಿಲಿಕುಲೊಂದು ಗೊತ್ತಾಪುಂಡು ಒಂಜಿ ಚಿಟ್ಟೆ ಪಿಲಿ ಉಂಡು ಒಂಜಿ ಬ್ಲ್ಯಾಕ್ ಟೈಗರ್ ಉಂಡು ಒಟ್ಟಿಗೆ ಒಂಜಿ ನಿಕುಲು ಈ ಸಲ ಸ್ಪರ್ಧೆಗೆ ಪ್ರಥಮ ಬರ್ಪಿನತೆ ಪಿಲಿ ಪರ್ಬಗ್ ಸುರುತ್ತ ವರ್ಷ ಬತ್ತೀನಿ ಅಕಲು ಅಕಲ ಕೂಟಗ ಆಜಿ ವರ್ಷ ಆತಂಡ್ ಈತ್ ಮಲ್ಲ ಸ್ಟೇಜ್ ಉಂಡು ಸ್ಟೇಜ್ ಇದ ಸೆಂಟರ್ನ ದೀವೊಂದು ಅವೇನು ಇಡೀ ಸ್ಟೇಜಿನ ಯೂಸ್ ಮಲ್ಪರೆ ಒಂತ ಪ್ರಯತ್ನ ಬತ್ತಂಡ ನಿಕೆಲ್ಲ ಪರ್ಫಾರ್ಮೆನ್ಸ್ ನಲ್ಲ ಪೊರ್ಲು ರೀತಿಯ ಮಾತೆರೆಗ್ಲ ಮುಟ್ಟುಂಡು ಸ್ಟೇಜ್ ಇದ ನಡು ಬೊಕ್ಕ ಇತ ಸುತ್ತು ನಿಕೆಲ್ನ ಇತ ನನ್ನ ನಿಕೆಲೆಗೆ ಯೂಟ್ಯೂಬ್ ಬರೋ ತೂಲೆ ನಿಕುಲು ಬೊಕ್ಕ ಗೊತ್ತಾಪುಂಡು ಏಕಕಾಲಡ್ ಬೇತೆ ಬೇತೆ ಕ್ಯಾಮರಾಡ್ ನಿಕೆಲ್ನ ಈ ಪರ್ಫಾರ್ಮೆನ್ಸ್ನ ಚಿತ್ರೀಕರಣ ಮಲ್ದೇರಿ ಅಪ್ಪ ಗೊತ್ತಾಪ ನಿಕುಲು ಸ್ಟೇಜಿನ ವಾನಮ್ನೇಡಿ ಯೂಸ್ ಮಲ್ದಾರೆ ಐತ ಮಧ್ಯ ಬಿಂದು ಬೊಕ್ಕ ಐತ ಸುತ್ತ ಅವು ಸಮಾನಾಂತರವಾದ ಇತ್ತಂಡ ಅವು ನಲ್ಲಾತೆ ಪೊರ್ಲುಡು ತೋಜರೆ ಸಾಧ್ಯ ಆಪುಂಡು ಬೊಕ್ಕ ಕೆಲವು ಸಂದರ್ಭ ಮಂಡಲ ಎಲ್ಲಿ ಆಂಡ್ ಆ ಎಲ್ಲಿಯ ಮಂಡಲ ಆಯ್ನಿಡ್ದಾತ್ರ ಆ ನಡುತ್ತ ಪರ್ಫಾರ್ಮೆನ್ಸ್ ತೋಜಾರಂತೆ ಭಂಗ ಆಪುಂಡು ಬಣ್ಣಗಾರಿಕೆಗೆ ನಿಕುಲು ಗಮನ ಕೊಡ್ತಾರೆ ಎಂದು ಗೊತ್ತಾಪುಂಡು ದಯ ಬಣ್ಣ ನಿಕೆಲ್ನ ಟೊಪ್ಪಿದ ಬಣ್ಣಲ ಆ ಟೊಪ್ಪಿದ ಬೆರಿತ ಬಣ್ಣದ ಮಿತ್ತು ಪೋಂಡ ಆ ಟೊಪ್ಪಿದ ಪಿರವುದ ಬಣ್ಣ ಅವು ಮ್ಯಾಚ್ ಆಪಿನ ತೂನಾಗ ಒಂಜಿ ಪೂರ್ವ ನಿರ್ಧಾರಿತವಾದ ಬಣ್ಣಗಾರಿಕೆಗೆ ಗಮನ ಕೊರಡು ಪಂಪಿನ ಆ ಗೇನದಿ ಒಂದು ಬಣ್ಣಗಾರಿಕೆ ಮಲ್ದರ್ ಎಂದು ಗೊತ್ತಾಪುಂಡು ಅಭಿನಂದನೆ ಲೈಕ್ ಪೊರ್ಲಾತಂಡವು ಮುಡಿ ಹಾಕಿನಾಗ ಈ ತಂಡದ ಒಂಜಿ ವಿಶೇಷತೆ ಮುಡಿ ಹಾಕಿನಾಗ ಆ ಚಿಟ್ಟೆಪಿಲಿ ಮುಡಿ ಹಾಕುನ ಸಂದರ್ಭಡ್ಲೆ ಒಂಜಿ ಮಲಕ ಪಾಂಡು ಕಾತೊಂದಿತ್ತೆ ಏಪ ಮೇರು ಚುಚ್ಚುವೇರು ಏಪ ದೆರ್ಪುವೇರು ಏಪ ಹಾಕುವೇರು ಎಂದು ಆ ಸಂದರ್ಭನ ತೂದು ಟೈಮ್ಲಿ ಅವಳ ಮಲಕ ಹಾಕಿದಿನ ಅವು ಪೊರ್ಲಾಂಡ್ ಆಗೊಂಜಿ ತಾಟಿಕೊರ್ಲೆ ಆ ಹುಡುಗಗೆ ಆ ದೃಶ್ಯ ದಾದೆನ್ ತೋಜಾ ಉಂಡು ಬಂಡ ಈ ತಂಡದ ಕುಲು ಮುಡಿ ಹಾಕರೆಲ್ಲ ಅಭ್ಯಾಸ ಮಲ್ದೇರು ಅವು ಅಭ್ಯಾಸ ಮಲ್ತೊಂದು ಉಪ್ಪುನಾಗನೆ ಆಯಲ ಇಂಚೆನೆ ಪಲ್ಟಿ ಹಾಕೊಡು ಪಂಪಿನ ಪೂರ್ವ ನಿಗದಿ ಆಯ್ನ ವ್ಯವಸ್ಥೆ ಆಯ್ನ ಹಿಡ್ದಾತ್ರ ಐಕ್ಲ ಅಭ್ಯಾಸ ಮಲ್ತದೆ ಮಲ್ದರೆಂದು ಗೊತ್ತಾಪುಂಡು 14 ನಿಮಿಷಗೆ ಎನ್ಮ ಪಿಲಿಕುಲು ನಿಕುಲ್ ನಲ್ತಾರೆ ನಿಕೆಲ್ನ ಬಣ್ಣ ವರ ಎದುರ್ದ ಬಣ್ಣ ವರ ಪಿರವುದ ಬಣ್ಣ ರಡ್ಡೆ ಮೈಟ್ಲ ಬಾರಿ ಪೊರ್ಲುಡು ತೋಜೊಂದಿತ್ತು ನಾವು ಎನ್ಮ ಪಿಲಿಕ್ಲೆನ ಆ ಒಂಜಿ ನಲಿಕೆ ಅವೇ ಪರ್ಫಾರ್ಮೆನ್ಸಿನ ನಿಕುಲು 15 ಪಿಲಿಕುಲ್ಲ ಒಟ್ಟಿಗೆ ಕೊರ್ತು ವರಡ ಆಯ್ತು ಒಂಜಿ ದೇಕಿಯ ಬೇತೆ ಇತ್ತಂಡು ಎನ್ಮ ಪಿಲಿತ ಬಾರಿ ಪೊರ್ಲ ಆತಂಡು ಅವು ಇಡೀ ತಂಡ ಅಂಚಿನನೇ ಪರ್ಫಾರ್ಮೆನ್ಸ್ ಮಲ್ತ ನಾವು ಖಾಲಿ ಒಂಜಿ 15 ಸೆಕೆಂಡ್ದ ಒಂಜಿ ಸ್ಟೆಪ್ ಎಡ್ಡೆ ಆತಂಡೆ ಎಡ್ಡೆ ಪ್ರಯತ್ನ ಅಭಿನಂದನೆಗಳು ಸೊಲ್ಮೆಲು ನವನೀತ್ ಶೆಟ್ರೆ ಅಂಚನಿತ ವೆಂಕಟೇಶ್ ಭಟ್ರು ಈ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ತಾದ ಬಂದ್ಪರ್
ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ಮೆರವಣಿಗೆ ಧ್ವಜ ಬತ್ತೊಂದು ಭರತ ಬತ್ತೊಂದು ಐನು ತಾಸೆ ಒಂಜಿ ಡೋಲು ಜೆಂಡೆದ ಪಿಲಿ ದಂಡಿಗೆದ ಪಿಲಿ ತುಂಬೊಂದು ಬೈದಿನ ಪಿಲಿಕುಲೆ ತುಂಬೊಂದು ಬೈದಿನ ತೂವರೆ ನಾವು ಸೆಟ್ರ್ ಮನ್ಲೆಕ್ಕ ಬಾರಿ ಶೋಕಾತಂಡು ಬಾರಿ ಪೊರ್ಲುದ ಒಂಜಿ ನಮ್ಮ ಸಾಂಪ್ರದಾಯಿಕ ಕಲೆ ಎಂದು ಪಂಪಿನೇನು ತೋಜಾದು ಕೊರಿಯರು ಸ್ಟೇಜಿದ ಎಂಟ್ರಿಡ್ ಸ್ಟೇಜಿಗೆ ಬತ್ತಿ ಬೊಕ್ಕ ಮಾತಾ ಪಿಲಿಕುಲ ಪೌಲೊಡೆ ಒಂಜಿ ರೌಂಡ್ ಬತ್ತಾರೆ ಆ ಪೌಲ ಒಲ್ಪಲ ತತ್ತುಜಿ ಹೆಜ್ಜೆಗಾರಿಕೆ ಬಾರಿ ಎಡ್ಡೆ ಎತ್ತಂಡು ಅಪ್ಪೆ ಪಿಲಿತ ಗೊಬ್ಬು ಮರಿ ಪಿಲಿತ ಗೊಬ್ಬುಲ ಬಾರಿ ಎಡ್ಡೆ ಎತ್ತಂಡು ವಾದ್ಯೋಡು ಭಕ್ತಿಗೀತೆ ಬಾರಿ ಪೊರ್ಲೋಡು ನುಡಿಸಾದೇರು ತಾಸೆ ಡೋಲು ಬಾರಿ ಎಡ್ಡೆ ಮಲ್ದೇರು ಕುಲ್ಲುದು ಗೊಬ್ಬುಣ ನೆಂಗುಲ್ ಧರಣಿ ಮಂಡಲ ದೀತಿನ ಒಂಜಿ ಉಂದುದಾದೇಕ ಪಂಡುಂದಂಡ ಕುಲ್ಲುದು ಗೊಬ್ಬುಣಕ್ಕೆ ಹೆಚ್ಚಿಗೆ ಪ್ರಾಮುಖ್ಯತೆ ಕೊರಡು ಒಂದು ಈತ ಪೂರ ಪಿಲಿತ ಒಂದು ಪೂರ ಸ್ಟೆಪ್ಪಲು ಪೂರ ಮಿತ್ತದು ಉಂತುದು ಮಾತ್ರ ನಲ್ಪುಣತ್ತಂಡು ಈತೆ ಒಂತೆ ಕುಲ್ಲುದು ಗೊಬ್ಬುಣೇನು ಪೊರ್ಲುಡು ತೋಜಾಯರು ವಿಭಿನ್ನ ರೀತಿಡು ಬಾರಿ ಪೊರ್ಲುಡು ತೋಜಾಯರು ಪೌಲ ಕುಣಿತ ಒಂಜಿ ರಡ್ಡು ಮೂಜಿ ನಾಲು ಉಂದೇನು ಪೂರ ಪೊರ್ಲುಡು ಜೋಡಿ ಪಿಲಿಕುಲು ಒಂಜಿ ಒರಿ ಎಂಚ ನಲ್ಪಡು ಮಾತ ಪಿಲಿಕುಲೆಗಿಲ್ಲ ಪಿಲಿತ ಹೆಜ್ಜೆಗಾರಿಗೆ ಗೊತ್ತುಂಡು ಪನ್ಪಿನೇನು ನಿಕುಲು ಪೊರ್ಲುಡು ತೋಜಾಯರು ತಾಸೆದ ಕುಲ್ಲ ಪೊರ್ಲುಡು ಪಾರ್ದೇರು ಮರಿಪಿಲಿ ಮುಡಿ ಹಾಕುಣ ತೊಂದರೆ ಅಜ್ಜಿ ಎಡ್ಡೆ ಆತಂಡು ಕುಣಿತೋಡು ಹೆಚ್ಚಿಗೆ ಪ್ರಾಮುಖ್ಯತೆ ಕೊಡ್ತೀನಿ ಒಂಜಿ ತಂಡ ಪಂಡ ಫೈಸಲ್ ನಗರ ಹನುಮಾನ್ ಟೀಮ್ ಪರ್ಬದ ಪಿಲಿ ಎಡ್ಡೆ ಪೌಲ ಕುಣಿತ ಎಡ್ಡೆ ಎತ್ತಂಡು ಎನ್ನ ಅಭಿಪ್ರಾಯ ಪೂರ 22 ವರ್ಷದ ಉಲಾಯ್ದ ಜವಣೇರೆ ಅಂದು ಪೂರ ನೆಟ್ಟು ಒಪ್ಪುಣು ಯಾನ್ ನನ ಒಂಜಿ ದಾದ ಪನ್ಪಿನ ಬಣ್ಣದ ಸಮಾಜಗೂ ನಮ್ಮ ಪಿಲಿತ ನಮ್ಮ ಜನಪದ ಕಲೆ ಆಯ್ನ ಪಿಲಿ ಓಲಿತ್ತಂಡು ಒಡೆ ಬತ್ತಂಡು ಬಂಡಿತೆ ಒಂಜಿ ಮೊಬೈಲ್ ನವರಾತ್ರಿ ಶುರು ಆವಡ್ದು 15 ದಿನದ್ದು ದುಂಬದ ತೂನನಿ ತಾಸದ ಬೆಟ್ಟಲ ಡೋಲೆ ಬೆಟ್ಟಲ ಟ್ರಂಪೆಟ್ಲ ಪಿಲಿನಲ್ಲಿ ಪುಣ ಒಂದೇ ತೋಜುಣು ಇನಿಮುಟ ಇಡೆಮುಟ ಕಾಣದ ನನ್ನ ನಿಕುಲು ಇಂಚಿನ ಪ್ರಾಯದಾಕುಲು ಒಂದೇ ನನ್ನ ದುಮುಗೊಣೊಪ್ಪಿನ ಜವಾಬ್ದಾರಿ ಇಂಚಿನ ತಂಡದ ಕಲೆಗೂ ಉಂಡು ಅವೇನು ಮಲ್ತೊಂದುಲ್ಲಾರು ಬಾರಿ ಖುಷಿ ಆಪುಂಡು ತೂವರೆಗೆಲ್ಲ ಖುಷಿ ಆಪುಂಡು ನನ್ನ ಇಂಚನೆ ಮಿತ್ತು ಬರಡು ಬಣ್ಣದು ಯಾನು ಬಯಕುವೆ ಸೊಲ್ಮೆಲು ವೆಂಕಟೇಶ್ ಭಟ್ರೆ ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪ್ಪಿನಂಚಿನ ತಂಡೋಗು ನೆನಪಿನ ಕಾಣಿಕೆಯನ್ನು ಕೊರ್ರೆ ಕುಡ್ಲ ಸಾಂಸ್ಕೃತಿಕ ಐಡ್ದುಂಬು ಪೇಜಾವರ್ ಮಾಸ್ಟರ್ ಒಂಜಿ ಪ್ರದರ್ಶನದ ಬಗ್ಗೆ ರಡ್ಡು ಪಾತೆರ ಇರ್ನಲ ಒಂಜಿ ಪಾತೆರ ಈ ತಂಡದೊಟ್ಟಿಗೆ ಉಪ್ಪಡ ಅನುರಾಗ್ ಯಾನ್ ಅಂಚಿಡ್ದು ಇಂಚಿ ಬರ್ಪೆ ಮುಡ ಹಿಡ್ದು ಪಡ್ಡಾಯಿ ಬರೋದಿಲ್ಲ ಯಾನು ತಾಸದಕ್ಕಲು ಬಾರಿ ಶೋಕು ಪುಡುದಾರ ಮಗ ಬಾರಿ ಪೊರ್ಲು ಆತಂದೆ ಒಂಜಿ ರಡ್ಡು ಜನಕ್ಕೆ ಮಂಕಿ ಕ್ಯಾಪ್ ದೀತಾರೆ ಬೈಕ್ ಮುಂಡಾಸ್ತಿಗುದುಂಡ ಆ ರಡ್ಡು ಜನ ಮಂಕಿ ಕ್ಯಾಪದ ಬದಲ್ಗೆ ಅಕ್ಕಲ್ಲಕ್ಕನೆ ಬಲ್ತದ ಮುಂಡಾಸ್ತಿತ್ತುಂಡ ಆತಂದ ಇತ್ತಿಜ ವೈರಸ್ ಹೊತ್ತಿಜ ಸರಿ ಒಂಜವು ನನ್ನ ಒಂಜಿ ಎಂಟ್ರಿಗೆ ಬತ್ತಿನಂಚಿತ್ತಿನ ಆ ಪಿಲಿ ಉಂಡದೆ ಐಟ್ ನವನಿತ್ಯರ್ಲ ಬಂಡೇರು ಅವು ಅಟ್ಟೆ ಬಂದು ಭಟ್ರೆಲ್ಲ ಅಟ್ಟೆ ಬಂಡೇರು ಅವು ಅಟ್ಟೆ ಹಿಡ್ದಿಲ್ಲ ಐತ ಎಡ್ಡ ಮೂಲ ಶಬ್ದ ಬಾರಾಟ ಬಂದು ಅವು ತಾಲಿ ಮುಡುಗಲಸು ನಂಚಿತ್ತಿನ ಬಾರಾಟ ಅವು ರೌಂಡ್ದ ಐಟ್ ದಾದ ದಿವೋತ್ತರಿಂದ ಬಂಡ ಚಡಿತ ಗೊಬ್ಬುದ ಪಕ್ಕ ಲಟ್ಟದ ಗೊಬ್ಬುದ ರಡ್ಡು ಸೊತ್ತುಲಿನ ಪುಡ್ದು ಬಾಣ ತಲವಾರು ಐದು ಪಕ್ಕ ಮಾಡ ಬಂಡ ಜಿಂಕೆದ ಗೊಬ್ಬುಡು ಗೊಬ್ಬುನ ಮಾಡ ಇಂಚಿತ್ತಿನ ಸೊತ್ತುಲಿನ ಮಾತಾಕಿದ್ವಿ ಒಂದು ತೇರು ಇನಿ ಮೊಕ್ಕಲು ಐಕ್ ಟೊಪ್ಪಿ ಪಕ್ಕ ಆಗಲ್ಲ ಚಡ್ಡಿಲೇನು ನೆಲೊಂದು ಬೈದಾರೆ ಒಂದು ಎಡ್ಡ ವಿಷಯ ದಪಂಡ ಖಾಲಿ ಅವೇನು ಅಟ್ಟೇನು ಕನಪಿನ ಅದು ಬಾರಾಟ ಕನಪಿನ ಹಿಡಿದಿಲ್ಲ ಚಡ್ಡಿ ಪಕ್ಕ ಟೊಪ್ಪಿ ನೆಲೊಂದು ಬೈತಾರೆ ಅವು ಎಡ್ಡೆ ವಿಷಯ ಬಕ್ಕ ಭಟ್ರು ಬಂಡೇರೆ ಅಪ್ಪೆ ಪಿಲಿ ಬಕ್ಕ ಕಿನ್ನಿ ಪಿಲಿತ ಬಾರಿ ಪೊರ್ಲದ ಗೊಪ್ಪೊಂದು ಅವು ಏನು ಕೂಡ ಪಂಡ್ರೆ ಪೂಜೆ ಎಡ್ಡೆ ಆತ ನಾವು ನನ್ನೊಂದು ಅದಂದು ಕೆಂಡ ಒಂಜಿ ನಿಗಲಡು ರಡ್ಡು ಮೂಜಿ ಜನ ಈ ಕೈ ಉಂಡತೆ ಕೈಟ್ ದೀನ ಪಿಲಿ ನೆಲಟ್ಟು ಪಜ್ಜೆ ದಿನಕ ಕೈನು ತೆರ್ತದ ದಿನ ತಿರ್ತ ದಿನ ಇಂಚ ಬರಡ್ತಂಡ ಐಕಂಜ್ ಬಾರಿ ಪೊರ್ಲು ಒಂಜಿ ರಡ್ಡು ಜನ ಮಾತ್ರ ಮಲ್ಪೇರು ಬೊಕ್ಕ ಬಾಕಿ ತಗೊಳ್ಳಿ ಎಲ್ಲ ಮಲ್ತಿದ್ದೀರಿ ತೆರ್ತದ ಕೈ ಇಂಚ ತೆರ್ತದೆ ಇಂಚ ದೀನಗ ಇಂಚ ಕೈ ಮುಡ್ತೊಂದು ಬರೋಡು ಮುಚ್ಚಿಂದು ಬಾತಿ ಇಂಚ ದೀರಂದ ಐಕ ಈ ಪೊರ್ಲು ಬೇತಂಡು ಬೊಕ್ಕ ನವಿಲು ಗಾರಿ ಬೊಕ್ಕ ಲಿಂಬೆಬುಳಿ ಸಾಂಪ್ರದಾಯಿಕವನ ಚಿತ್ರ ಅವು ಸೊತ್ತುಲು ಪಿಲಿತ ಅವು ಬೋಡೆವು ಅವು ಇತ್ತಿಂದ ಆಯ್ತೊಂಜಿ ಅವು ದಾದ ಪಂದಕ್ಕೆ ಮಲ್ಲವು ಉದ್ದದ ವಿಶ್ಲೇಷಣೆ ಉಂಡಿ ಅಂತ ಪನೀರ್ ಪೂಜಿ ನವಿಲ್ಗೇರ್ಲ ಪಾಡ್ದೇರು ಎಡ್ದಕ್ಕ ಒಂದಲ ಪಾಡ್ದೇರು ಬೊಕ್ಕ ತಾಸದಕ್ಕೆಲ್ಲ ಬಕೆಟ್ ರೆಡ್ ಪಾತ್ರ ಅಜ್ಜಿ ಬೊಕ್ಕ ಭಕ್ತಿಗೀತದಾರ ಪಂಡ್ರೆ ಅಜ್ಜಿ ಬೊಕ್ಕ ನನೊಂಜಿ ಅಲ್ಪ ವಿಶೇಷವಾದ ಪನ್ನೋಡಾಯನ ಒಂಜಿ ಪೊಣ್ಣು ಪೊಂಜೋವಿನೆತ್ತ ಉಮೇದ್ಗಾರಿಕೆ ಇತ್ತು ಬೈತೀನಿ ಹೆಂಗೆ ಬಾರಿ ಖುಷಿ ಆನೆ ಒಂದು ಜೋರು ತಾಟಿ ಬಟ್ಲೆ ರೀ ಒಂಜಿ ಬಾರಿ ಜೋರು ತಾಟಿ ಬಟ್ಲೆ ಬಾಲ ಅರ ಪುದ ಶಮಿ ಅರ ಪುದರ್ದ ಕೇಳಿ ಮಗ
ಮಮತಾ ಮಮತಾ ನೆಂಕು ಖುಷಿಯನ್ ಮಗ ದೇಪಂಡ ಈ ಪಿಳಿತ ಕಲಟ್ಟು ಆನಾದಿಗದ ಕಲೆ ಎಂದು ಮಾತ್ರ ಬರೋದಿತ್ತೀನಿ ಈಗಲೂ ಜಪದಾರಿಗೆ ಒಟ್ಟಿಗೆ ತರತ ಅವ್ಯಂ ಖುಷಿಯಾಂಡು ತುಳುಟೊಂಜಿ ಒಂಜಿ ಪಾತರ ಉಂಡು ತುಳುನಾಡದ ಪೊಣ್ಣೊಂದು ಪಂಡಾಲ ಕೈಗೆ ಕಾಜಿ ದಿಪ್ಪಿನ ಲತ್ತು ಅತ್ತೊಂದಣ್ಣ ಸೀರೆನೇರಿ ಆಡವನ ಲತ್ತು ತುಳುನಾಡದ ಪೊಣ್ಣು ತಂಕದ ಅರ್ಪದ ಬಿಂಕ ಬೀರದ ಪೊಣ್ಣು ಬರ್ಪಿಲಿಕ್ಕೆ ಮಮತಾಲ ಒಂಜಿ ಸಾಕ್ಷಿ ಆಗ್ತೇನೆ ಐಕ್ ಬಡದಾರ ಈಗ ಮಲ್ಲ ಸೊಲ್ಮೇನ್ ಸಂದೆ ಮತ್ತದು ಮಾತಾ ನಿಗಲ ಗೊಪ್ಪು ಪೊರ್ಲಾತನ ಬಂದು ಮಾತೆಲ್ಲ ಸೊಲ್ಮೇನು ಮೂಜಿನೇ ಎಸಲ್ ನಡತ್ತದೊಂದು ಬಹುಶಃ ಇಂಚಿನ ವೇದಿಕೆ ಸೃಷ್ಟಿ ಆವಡಂದುವೆ ಒಂಜಿ ಕಡೆ ಅಡ್ಮಿನಿಸ್ಟ್ರೇಟರ್ ಅಂಚನೆ ವೆಂಕಟೇಶ್ ಭಟ್ರು ಬಲ್ಲಕ್ಕನೆ 22 ವರ್ಷದ ಜವನೇ ರೂಪುನು ನನ್ನ ದುಂಬಗಿ ಈ ಕಲೆ ಮಲ್ಲ ಮಟ್ಟದ ಮೇಲ್ಕೊಡು ನೆತ್ತ ಪ್ರಚಾರ ಪ್ರತಿಯೊಂದು ವಿಚಾರ ಆವಡು ಅಂಚನೆ ಇಲ್ಲಾಗ್ಲ ಪಿಲಿನಾಲಿಕೆದ ಗತ್ತೆ ಎತ್ತುಡು ಪನ್ಪನೆ ಈ ವೇದಿಕೆ ಸೃಷ್ಟಿ ಮಲ್ತೇರು ಕುಡೊಂಜಿ ಮೇಟ್ ಪೇಜಾವರ್ ಮಾಸ್ಟರ್ ಪಂಡಿಲಕ್ಕನೆ ಖಾಲಿ ಆಣುಲು ಮಾತ್ರ ಪಿಲಿಕುಲತ್ತು ತುಳುನಾಡು ಏತೋ ಪೊಣ್ಣು ಪಿಲಿಕ್ಲೇನೆ ದುಂಬುಗು ತೂತುಂಡು ರಾಣಿ ಹಬ್ಬಕ್ಕ ನೀ ಪೊರ್ತು ನಮ್ಮ ನೆನಪು ಅಂತೊಂದು ಅಂಚನೆ ನಾ ದುಂಬಾಗ್ಲ ಮಸ್ತ್ ಪಿಲಿಕುಲು ತುಳುನಾಡು ಪುಟ್ಟದು ಬಳೆಯಡಂದೆಂಗಳು ಬಯಕೊಂದು ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ಮಕ್ಕಳಿಗೆ ಜೋರ್ದ ಕೈತಾಟಿದ ಅಭಿನಂದನೆ ಸಲಡ ಆಯ್ತಾ ಒಟ್ಟಿಗೆ ಈ ವೇದಿಕೆಗೆ ಬರ್ತದೆ ಸುರೂತ ಸಲ ನಿಗುಲಿಗೆಲ್ಲ ಪ್ರದರ್ಶನ ಕೊಡ್ತಾರೆ ವರ್ಷಂ ಪ್ರತಿ ಈ ವೇದಿಕೆಗೆ ನಿಗುಲು ಬರೋಡು ನನಾತ್ ನಿಖಿಲೇಡ್ದು ಮಲ್ಲ ಮಟ್ಟದ ಪ್ರದರ್ಶನ ಈ ವೇದಿಕೆ ಬರೋಡು ನಿಗುಲು ಬೇಡೊಂದು ವೇದಿಕೆಗೆ ಈ ಒಂಜಿ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷರನ್ನು ವೇದಿಕೆಗೆ ಎದುಕೊಂಡುಲ್ಲ ಶ್ರೀಯುತ ಗಿರಿಧರ ಶೆಟ್ಟರ್ ದಯಮಂತದ ವೇದಿಕೆಗೆ ಬರೋಡಂಚನೆ ಅಧ್ಯಕ್ಷರೇ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ ಮೆಕಲು ವೇದಿಕೆಗೆ ಬರ್ತದೆ ಈ ತಂಡಕ್ಕೆ ಸ್ಮರಣಿಕೆಯನ್ನು ಕೊರ್ಪುನ ಮುಖಾಂತರ ಅಕ್ಲೆಗೆ ಶಾಲನ್ನು ಪಾಡ್ದೆ ಮಾನದಿಗೆ ಮಲ್ಪಡೋದು ವಿನಂತಿ ಮಂತಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಜಿಲ್ಲೆದ ಮಾಜಿ ಸಂಸದರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರ್ನ ಮಾರ್ಗದರ್ಶನ ಅಂಚನೆ ನಮ್ಮ ಶಾಸಕರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರ್ನ ನೇತೃತ್ವ ನಡಪನಂಚಿನ ಮೂಜಿನೇ ವರ್ಷದ ಕುಡ್ಲದ ಪಿಲಿ ಪರ್ವದ ವೇದಿಕೆದ ಮೂಜಿನೇ ತಂಡ ಟೀಮ್ ಹನುಮಾನ್ ಟೈಗರ್ಸ್ ಫೈಸಲ್ ನಗರ ಮಕ್ಳೆಗೋರ ಕುಡೂರ ಜೋರ್ದ ಕೈತಾಟಿ ಬರಡಿ ಇನಾಮ್ ಹೊಡೆದು ಮಲ್ಲ ಇನಾಮ್ ನಿಕಲ್ನ ಕೈತಾಟಿದ ಅಭಿನಂದನೆ ಈ ತಂಡಕ್ಕೆ ನಿಜವಾಗ್ಲ ಒರಿ ಕಲಾವಿದಗ ಚಪ್ಪಾಳೆ ಹಿಡ್ದು ಮಲ್ಲ ಗೌರವ ಊಲ ಇಜ್ಜಿ ಇಂದು ಪನ್ಪೆರೆ ನಿಕಲ ಚಪ್ಪಾಳೆ ಹಾಕ್ಲಿಕ್ಕೆ ನಲ್ಲಾತೊಂಜಿ ಶಕ್ತಿನ ಕೊರ್ಪುಣು ಪನ್ಪೆನ ನಮ್ಮ ನಂಬಿಕೆ ಅಂಚಿನ ಆಜಿ ವರ್ಷ ಈ ತಂಡಗ ಪೂರೈಕೆ ಆತನ ನನ್ನಲಾತ ಎಡ್ಡ ವೇದಿಕೆಯಲ್ಲಿ ನಿಕ್ಲಿಕ್ಕೆ ತಿಕ್ಕಡು ಪಂದು ನಮ್ಮ ಆಶಯ ವೇದಿಕೆದ ಮಿತ್ತ ಹಾಕ್ಲಿಕ್ಕೆ ನೆನಪಿನ ಕಾಣಿಕೆ ನೀವು ಕೊರ್ರೆ ಶ್ರೀಯುತ ಗಿರಿಧರ ಶೆಟ್ರೇನ್ ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ನಮ್ಮ ವೇದಿಕೆಗೆ ಎದ್ದುಕೊಂಡೊಂದಿಲ್ಲ ನಿಕಲ ಮಾತೆರಲ್ಲ ಜೋರಾಯಿನ ಚಪ್ಪಾಳೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ ಶೆಟ್ರು ಅಂಚನೆ ನಮ್ಮೊಟ್ಟಿಗೆ ನನೊಂಜಿ ಹಿರಿಯ ಮುಖಂಡರು ಭಾರತೀಯ ಜನತಾ ಪಾರ್ಟಿಯ ಮಸ್ತ್ ವರ್ಷ ಸೇವೆಯನ್ನು ಸಲ್ಲಿಸಾಯಿನ ಶ್ರೀಯುತ ರಾಜಗೋಪಾಲ್ ರಾಯ್ಕಲು ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಈ ತಂಡದೊಟ್ಟಿಗೆ ಸ್ಮರಣಿಕೆಯನ್ನು ಕೊರ್ರೆ ಅಕ್ಲೆಗೆ ಅಭಿನಂದನೆ ಸಲ್ಲಿಸಾರ ಈ ಒಟ್ಟು ಸೇರೋಣ ವಿನಂತಿನ ಮತ್ತೊಂದಿಲ್ಲ ಶ್ರೀಯುತ ರಾಜಗೋಪಾಲ್ ರಾಯ್ ಅವೇ ರೀತಿ ಕುಡ್ಲದ ಮಲ್ಲ ಪರ್ಬ ಪಿಲಿ ಪರ್ಬ ನಡಪನಂಚಿನ ಪೊರ್ತುಡು ನೆಡು ದುಮ್ಮು ನಡತಿನಂಚಿನ ಪರ್ಬಲೆ ನೆನಪನ್ಪುರಂದಾಂಡ ಒಂಜಿ ಕಾಲಡು ನಮ್ಮ ಕುಡ್ಲದ ಪುಗಾರ್ತದ ಪಣಂಬೂರು ಬೀಚ್ ಫೆಸ್ಟಿವಲ್ ತೂಂದಿತ್ತ ಬಾನಂಗಳಡು ಗಾಳಿಪಟ ರಾಪನ ಕೈಟ್ ಫೆಸ್ಟಿವಲ್ ಇಂಟರ್ನ್ಯಾಷನಲ್ ಕೈಟ್ ಫೆಸ್ಟಿವಲ್ ತೂತ ಬಹುಶಃ ಕುಡ್ಲಗ ಮಲ್ಲ ಮಟ್ಟದ ಕಾರ್ಯಕ್ರಮನ ಪರಿಚಯಿಸಾದು ಅವೇನೆ ಬಾರಿ ಅಚ್ಚುಕಟ್ಟಿನ ರೀತಿ ನಿರ್ವಹಿಸಿನ ಶ್ರೀಯುತ ಯತೀಶ್ ಬೈಕಾಂಪಾಡಿ ನಮ್ಮೊಟ್ಟಿಗುಲ್ಲರು ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂಡುಲ್ಲ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ಮುಕುಲ್ನ ಪಿಲಿಕಲೆಗೆ ಶ್ರೀಯುತ ರಾಜಗೋಪಾಲ್ ರೈ ಅಂಚನೆ ಶ್ರೀಯುತ ಯತೀಶ್ ಬೈಕಂಪಾಡಿ ರಡ್ಡು ಜನ ಒಟ್ಟು ಸೇರಿದೆ ಶಾಲನ್ನು ಪಾಡ್ದ ಅಕ್ಲೆಗೆ ಮಾನದಿಗೆ ಮಲ್ಪನ ಮುಖಾಂತರ ಅಕ್ಲೆಗೆ ತಂಡದ ನಿರ್ವಾಹಕರ ಅಕ್ಲೆಗೆ ಸ್ಮರಣಿಕೆಯನ್ನು ಕೊರತು ಸೊಲ್ಮೆ ಸಂದಾಯಿತ ಮಲ್ಪಡೋದು ವಿನಂತಿ ಮಂತಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ಆವೊಂದುಂಡು ಅಂಚನೆ ಒರಿ ತುಳುವೆ ಪ್ರಪಂಚದ ಊಲ ಮೂಲೆ ಇಡಿತ್ತುಂಡಲ ಬಹುಶಃ ತುಳುನಾಡನು ಮಸ್ತ್ ಎನ್ನು ನವರಾತ್ರಿದ ಸಮಯಡು ದಾಯಂದ ಪಂಡ ನವರಾತ್ರಿದ ಸಮಯಡು ಇಡೀ ಒಂಜಿ ಕುಡ್ಲ ಮದುಮಗಲ್ಲಕ ಮಿಂಚೊಂದು ಪುಂಡು ಅಂಡ ಒರಿ ತುಳುವೆ ಪ್ರಪಂಚದ ಊಲ ಮೂಲೆ ಇಡಿತ್ತುಂಡಲ ಈ ಕಾರ್ಯಕ್ರಮನು ತೂವಲಿ ದಯಪಂಡ ನೇರ ಪ್ರಸಾರಡು ಕಾರ್ಯಕ್ರಮ ಪೋವೊಂದುಂಡು ತುಳುನಾಡದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ನಮ್ಮ ಮಾತೆರ್ಲ ಬತ್ತದ ಸೇರ್ದ ನಲ್ಲಾತ್ ತಂಡೋಲಿ ಈ ವೇದಿಕೆದ ಮಿತ್ತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಅವರುಂಡು ಆಜಿ ವರ್ಷ ಪೂರೈಕೆ ಆತಿರಂಚಿನ ತಂಡ ಸುರುತ್ತ ವರ್ಷ ಪಿಲಿ ಪರ್ಬದ ವೇದಿಕೆಗೆ ಬತ್ತದ ಒಂಜಿ ಪ್ರದರ್ಶನ ಕೊರಿಯರ್ ಆಯ್ತಾ ಒಂತೆ ಪೊರ್ತುಡು ನಮ್ಮೊಟ್ಟಿಗೆ ಪುನ ಮಾತ ಕಿನ್ನಿ ಪಿಲಿಕಲು ವೇದಿಕೆದ ಮಿತ್ತು ಬರಿಯರೆ ಉಳ್ಳೇರ ಐಕೋಸ್ಕರ ನಮ್ಮ ಮಾತೆಲ್ಲ ಕಾತೊಂದ್ಲ ಉಲ್ಲ
ದಯಂದು ಪಂಡ ನಮ್ಮ ಒಂಜಿ ಸಂಸ್ಕೃತಿ ಒರಿಯೋಡು ಒಂದು ಪಂಡ ಅವು ಮಾತ ಜೋಕುಲ್ನ ಕೈ ತುಪ್ಪುನಿ ಇತ್ತ ಜವನೇರು ಬಾರಿ ಎಡ್ಡ ಬೇಲೆನ್ ಮಲ್ತೊಂದಿಲ್ಲ ರೈತೊಟ್ಟಿಗೆ ಜೋಕುಲು ಇಂದು ಏನೋ ತೂದು ಕಲ್ಪೇರು ದಯಪಂಡ ಇತ್ತನಿಕಲ್ ತೂವಲ್ಲಿ ಒಂಚೂರು ಕೆಲವು ವರ್ಷದಿಂಚಿ ಜೋಕ್ಲೆಗ್ ಐಟು ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಪಿಲಿ ಇಂದು ಪನ್ನಗ ಅಂಚ ಕೆಲವು ಕಿನ್ನಿ ಪುಲಿಕುಲು ಮೂಲ್ ಬತ್ತದ ಸೇರ್ದ ಕುಡೋರ ವೇದಿಕೆ ಉಪುನಂಚಿನ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರಗೆ ಸೇರಿದಿನ ಮಾತ ಬೆನೆರ್ಲ ಜೋರಾಯಿನ ಒಂದು ಚಪ್ಪಾಳದ ಆಶೀರ್ವಾದನು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಏಪಲ ಪನ್ಪ ಜೀವನದ ಪುರಲಕ್ಷಣನೆ ನಮ್ಮ ಏಪಲ ಕ್ಯಾಪ್ಚರ್ ಮನ್ಕೊಡುದು ದಾಯಂದು ಪಂಡ ಒಂತೆ ವರ್ಷ ಪೋಂಡ ಆ ಫೋಟೋ ತೂನಗ ಆ ದಿನ ನೆನಪುಗು ಬರ್ಪಡೋದು ಈಗ ತೂವಲಿ ಕೊರ್ಪುನಂಚಿನ ನೆನಪಿನ ಕಾಣಿಕೆಡು ಇಡೀ ಕಂಡನು ಒಂಜೇ ಫ್ರೇಮ್ಡ್ ಒಂಜಿ ಕ್ಲಿಕ್ ಮಂದಿನಂಚಿನ ಒಂಜಿ ಫೋಟೋ ಒಂಜಿ ನೆನಪಿನ ಕಾಣಿಕೆ ಅದು ಕೊರೊಂದುಲ್ಲೆರು ಪ್ರತಿ ಒಂಜಿ ಪಿಲುಕುಲೆಗ್ ಇಂದು ಒಂತೆ ವರ್ಷ ಪೋಯ್ಬೇಕು ಅಕ್ಲಿಗೆ ಈ ದಿನತ ನೆಂಪುನು ಪುಟ್ಟವನೆಟ್ ದಾಲ ಸಂದೇಹನೇ ಇಜ್ಜಿ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ಈ ಒಂಜಿ ತಂಡಗೆ ಈ ಪೊರ್ತುಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅಂಚನೆ ಕುಡ್ಲದ ಪಿಲಿ ಪರ್ಬದ ಆಯೋಜಕರ ಪರವಾದ ಸೇರಿದಿನಚ್ಚಿನ ಮಾತ ಪಿಲಿತ ಅಭಿಮಾನಿಲ್ನ ಪರವಾದ ನಿಖಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ಈ ಒಂಜಿ ರೀತಿಡೆ ನಿಖಲ್ನ ಸೇವೆ ಕುಡ್ಲದ ಸಂಸ್ಕೃತಿನ ಒರಿಪವನ ಇಟ್ಟು ನಮ್ಮ ಕಲೆಯನಂಚಿನ ಪಿಲಿನಲ್ಲಿ ಕೇನೆ ನನಾತ್ ಮಿತ್ತ ಮಟ್ಟಗೆ ಕೊನಪುನೈಕ್ ನಿಖಲ್ನ ಒಂಜಿ ಕೊಡುಗೆ ಪಡೊಂದು ಕೇನೊಂದು ಈ ಪೊರ್ತುಡು ಇಡೀ ತಂಡಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ತಂಡಗೆ ವೇದಿಕೆಗೆ ಬತ್ತಿನಂಚಿನ ಎಂಕಲ್ಲ ಬಿನ್ನೆರೆಗ್ಲ ಎಂಗ್ಲು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಪೊರ್ಲುಡು ವೇದಿಕೆದ ಮಿತ್ತ ಅಕುಲ್ ಬತ್ತೇರು ಇತ ಪೊರ್ಲುಡು ವೇದಿಕೆದ ಪೋಪು ನಂಚಿನ ಪೊರ್ಲು ಐತ್ಲ ಮಾರ್ಕ್ಸ್ ಉಂಡು ನಿಕ್ಲೆಗ್ ಗೊತ್ತುಂಡು ಅಂಚನೆ ಶ್ರೀಯುತ ರಾಜಗೋಪಾಲ್ ರೈ ಅಂಚನೆ ಶ್ರೀಯುತ ಯತೀಶ್ ಬೈಕಂಪಾಡಿ ಬಹುಶಃ ಕುಡ್ಲ ತೂಯಿನಂಚಿನ ಕ್ರಿಯಾಶೀಲ ವ್ಯಕ್ತಿನ ಕುಲು ಏರೆಂದು ಬನ್ನಾಗ ಮೊಕ್ಲೆ ನೀನಿ ಪೊರ್ತುಡು ವೇದಿಕೆ ಎಡ್ತು ಒಂದುಲ್ಲ ಮಾತೆನಲ್ಲರ ಜೋರ್ದ ಕೈತಾಟಿ ಬರ ನಮ್ಮ ಆರಾಮಡ ಕುಲ್ದು ಏತೋ ಕಾರ್ಯಕ್ರಮ ತೂಪ ಆ ಕಾರ್ಯಕ್ರಮದ ಆಯೋಜನದ ಪಿರೌಡು ಪುನಂಚಿನ ಬಂಗ ಬೇನೆ ಬೇಸರ ಮೊಕ್ಲೆಗೆ ಮಾತ್ರ ಗೊತ್ತು ಪುನಿ ಪೊರ್ತುಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಗೌರವಾಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರು ಸ್ಮರಣಿಕೆಯನ್ನು ಕೊರ್ಪುನ ಮುಖಾಂತರ ರಡ್ ಬಿನ್ನೆರೆಗಳ ಎಂಕಲ ಕೃತಜ್ಞತೆ ಸೊಲ್ಮೆನ ಅರ್ಪಿಸ ಒಂದುಲ್ಲ ವೇದಿಕೆಡು ಉಪಸ್ಥಿತ ಉಪನಪಿಸಿನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೆ ಸನ್ನ ಒಂದು ಇತ್ತ ವೇದಿಕೆ ಹಿಡ್ದು ತಂಡ ನಿರ್ಗಮನ ಆಪುನಂಚಿನ ಪೊರ್ತು ಆಯ್ತ ಒಟ್ಟಿಗೆ ತಂಡದ ಗಮನಗೆ ನಿಗುಲು ಏತ್ತು ಪೊರ್ಲುಡು ಬೈದರ ಏತ್ತು ಪೊರ್ಲುಡು ಪೋಪರ ಪೂರರ ಲೆಕ್ಕ ಹಾಕೊಂಡು ಅಂಚಾದ ಪಿರಾವ್ ಪೋಂದುಲ್ಲರು ಪನ್ನಗ ಅದೇ ಪೊರ್ಲುಡು ಪೋಂದುಪ್ಪನ ಪೆಟ್ಟಿಗೆ ತಾಸೆ ತಕಳ್ಳ ಒಂಜಿ ಎಲ್ಲಿಯ ವಿನಂತಿ ಉಂಡು ಮೊಕಲ್ನ ಆಯಿ ಬೊಕ್ಕ ನಿಗುಲು ಒಂಜಿ 2 ನಿಮಿಷಗಳೊಟ್ಟಿಗೆ ಉಂತೋಡು ನಿಗಲ ಸಹಕಾರ ಬೇಡಂದಿಲ್ಲ ಸೊಲ್ಮೇಲು ವೇದಿಕೆ ಮಿತ್ತು ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ ನಿರ್ಗಮನಗ ತಯಾರಾತಿರು ಅಣ್ಣ ಮಾಸ್ಟರ್ ಕಡ್ ಬಂಡೇರು ಅಟ್ಟೆ ಬೊಕ್ಕ ಬಾರಾಟ ಅವಿನವರ ವೇದಿಕೆ ಕೊರಕನಲ್ಲಿ ಅಟ್ಟೆ ಇಲ್ಲ ಆಮೆ ಇಟ್ಟು ಪ್ರೇಕ್ಷಕರ ಆಮೆ ಇಟ್ಟು ಉಳ್ಳೇರು ಮಸ್ತ್ ಜನ ಅಕಲೆಗೆ ತೋಜು ಲೆಕ್ಕ ಇತ್ತೆ ಅಟ್ಟೆದ ಮಿತ್ತು ಉಂತುದು ಅನುರಾಗ್ ಅವು ದಾದಂದು ಬಂಡೆ ಸುರುತ ಕಾನ್ಸೆಪ್ಟ್ ತಾಲಿಮುದವು ತಾಲಿಮುಡ್ದು ಬೊಕ್ಕ ಆಕೆ ಚಡ್ಡಿ ಬೊಕ್ಕ ಮಂಡೆ ತಿಕ್ಕವನ ಆ ಕಾನ್ಸೆಪ್ಟ್ ಬೈತೀನಿ ಅವು ತಾಲಿಮುದ ಅಕಲು ಉಪಯೋಗ ಮಾಡ್ತೊಂದಿತ್ತಿನ ಅವು ಇಂಚಲ ಹತ್ತ ಆಯ್ತ ದೇಕಿ ಬೇತೆ ಉಂಡು ಅಂಡ್ ಒಂದಂತ ಆರ್ಟಿಫಿಷಿಯಲ್ ಅದುಂಡು ಅಂಡ್ ಅವು ಬಾರಾಟ ಪನ್ಪಿನಕ್ಕೆ ಅವು ಮೂಲ ಶಬ್ದವು ಆತೆ ಬಾರಾಟದ ರೀತಿಡ್ ಒಂಜಿ ಅಟ್ಟೆ ತಯಾರು ಮಾಡ್ತಿದ್ದಾರೆ ಬಹುಶಃ ನವೀನ್ ಮಾಸ್ಟರ್ ಉಲೇಯುಲ್ಲೇರು ಥರ್ಡ್ ಅಂಪೈರ್ ಅರಡ ನಮ್ಮ ತಾಲೀಮ್ದ ಬಗ್ಗೆ ಬಾರಾಟದ ಬಗ್ಗೆ ಕೇಣಂದಾಂಡ ಅವೇನು ಲೀಲಾಜಾಲವಾದ ಗೋಪಿನಂಚನ ಅವಿನ ಮಾಸ್ಟರ್ ಉಲೇಯುಲ್ಲೇರು ಅವಿನೊಂಜಿ ಈ ಪೊರ್ತುಡು ಪನೊಂದು ನಿಖಲ್ನ ಅನುವನ್ ಬೇಡೊಂದು ಮಕ್ಕಳ ನಿರ್ಗಮನಗ ಮಕ್ಕಳ ತಯಾರಿ ಮಲ್ತೊಂದುಲ್ಲ ಎಸ್
ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ್ ಗೊರ ಜೋರಾಯನಂಚಿನ ಚಪ್ಪಾಳೆ ಅಂಚೆ ನಮ್ಮ ತೀರ್ಪುಗಾರಿಕೆ ಜೊತೆಗೆ ಒಟ್ಟಿಗೆ ಕೆಲವಾರು ಜ್ಞಾನ ನಮಗೆ ಕೊರೊಂದಿಲ್ಲ ರೈತ ಬಗ್ಗೆ ನಮ್ಮ ನಿಜವಾದ್ಲೇ ಸುಲ್ಮೆ ಸಂದೊಂದಿಲ್ಲ ಒರ ಜೋರಾಯನಂಚಿನ ಚಪ್ಪಾಳೆ ನಮ್ಮ ಮಾತಾ ತೀರ್ಪುಗಾರರನ್ನ ಕ್ಲಿಗ್ಲ ಅಂಚನೆ ಏನ್ ಎಕಡೋರ ಪಂಡ ಕಿನ್ನಿ ಪಿಲ್ಲುಕ್ಲೇನೋರ ನಮ್ಮ ವೇದಿಕೆಗೆ ಪಾಂದ್ 10 ವರ್ಷದ ಎಲ್ಯ ಜೋಕುಲ್ ಇತ್ತಂಡ ವೇದಿಕೆದ ಮಿತ್ತು ಬರೋಲಿ ನಮ್ಮ ತುಳುನಾಡು ಪಿಲಿಯಿಂದ ಪಂಡ ಒಂಜಿ ಆರಾಧನೆ ಒಂಜಿ ಶಕ್ತಿ ಶರ್ಮಿಳಾ ಒಂದು ನಿಮಿಷ ಇರುವ ನಿಮಿಷ ಆಯ್ಬೊಕ್ಕ ಪರ್ಬದ ಪಿಲಿಕ್ ಟೈಮಿಂಗ್ ದೀದು ಪ್ರತ್ಯೇಕ ಟೈಮ್ ಕೊರೋಡು ಅವು ಉಂತಿ ಬೊಕ್ಕ ಪರ್ಬದ ಪಿಲಿಕ್ ಒಂಜಿ ನಿಮಿಷ ಬ್ಲ್ಯಾಕ್ ಟೈಗರ್ಗೆ ಅನೌನ್ಸ್ ಮಲ್ತದ ಮಲ್ಪಲಿ ಬೊಕ್ಕ ಎಸ್ ಹೌದು ವೇದಿಕೆ ಕಡೆ ಎಂಕಲ್ನ ತೀರ್ಪುಗಾರರು ಪಂಡ್ಯರು ವೇದಿಕೆದ ಮೆತ್ತು ಪುರಂಚಿನ ಪಿಲಿಕುಲು ಮಾತ 22-23 ವರ್ಷದ ಉಲ್ಲ ಇದಾನ್ ಅಕುಲು ಇನಿ ಈ ವೇದಿಕೆಗೆ ಬರೋಡನಾಡ ಬಾರಿ ಎಲ್ಲಿಯ ಫ್ರೈಡೆ ಪಿಲಿತ ಬಗ್ಗೆ ಒಲವನ ದೀವೊಂದು ತಾಸೆದ ಪೆಟ್ಟೆ ಟ್ರಂಪೆಟ್ ಡೋಲು ವಾದ್ಯ ಕೇನ್ನಗ ಓಲು ಕೇನೊಂದುಂಡ ಅಂತ ಬಂದ ಅಡೆಮುಟ್ಟ ಬಲ್ತು ಪೋಯಿ ನಂಚಿನ ಪಿಲಿಕುಲು ಅದು ಪೇರು ಇನಿ ಮಸ್ತ್ ಕಿನ್ನಿ ಪಿಲಿಕುಲು ಮೂಲುಲ್ಲ 10 ವರ್ಷದ ಉಲೈದ ಪಿಲಿಕುಲು ಇತ್ತಂದಾಂಡ ಅಕ್ಲೆಗ್ ತಾಸೆದ ಪೆಟ್ಟದ ಒಟ್ಟಿಗೆ ಕುಡ್ಲದ ಪಿಲಿಪರ್ಬದ ಈ ಪುಗಾರ್ತೆದ ವೇದಿಕೆ ಅಕ್ಲೆಗ್ ನಲಿಬರ ಅವಕಾಶ ಉಂಟು ಯಾರಾದ್ರೂ 10 ವರ್ಷಕ್ಕಿಂತ ಕಿರಿಯ ಮಕ್ಕಳು ಇದ್ರೆ ಅವರನ್ನು ದಯವಿಟ್ಟು ಮುಂದೆ ಕಳಿಸಿ ಅವರಿಗೆ ಒಂದು 10 ನಿಮಿಷಗಳ ಕಾಲ ನಾವು ಅವಕಾಶವನ್ನು ನೀಡ್ತಾ ಇದ್ದೇವೆ ವೇದಿಕೆ ಮೇಲೆ ತಮ್ಮ ಪ್ರದರ್ಶನವನ್ನು ನೀಡೋದಕ್ಕೆ ಎಸ್ 10 ವರ್ಷಕ್ಕಿಂತ ಕೆಳಗಿನ ಮಕ್ಕಳಿದ್ರೆ ದಯವಿಟ್ಟು ವೇದಿಕೆ ಮೇಲೆ ಬರ್ಬೋದು 10 ವರ್ಷದ ಎಲ್ಲೇ ಏರ್ ಜೋಕುಲುಲ್ಲೇರು ವೇದಿಕೆದ ಮಿತ್ತು ಬರೋಲಿ ತಾಸೆದ ಸ್ವರತೊಟ್ಟಿಗೆ ನಿಕಲ್ಲ ನಲಿಕೆ ಅಂತೂ ಏರ ನಮ್ಮ ಮಾತೆರ್ಲ ಕಾತೊಂದುಲ್ಲ ದಾಯಂದು ಪಂಡ ನಮ್ಮ ಒಂಜಿ ಯುವ ಪೀಳಿಗೆ ನನ್ನ ಬರ್ಬುನಂಚಿನ ಪೀಳಿಗೆಗೆ ನಮ್ಮ ಒಂಜಿ ಸಾಂಪ್ರದಾಯಿಕ ಕಲೆ ಅವೇ ಪಿಲಿ ಏಸನು ಒರಿಪಾವ್ ನಂಚಿನ ಬಾರಿ ಮಲ್ಲ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಉಂಟು ಸೊ ಅದಕ್ಕೋಸ್ಕರ ಎಲ್ಲಿಯ ಜೋಕುಲು 10 ವರ್ಷದ ಎಲ್ಲಿಯ ಜೋಕುಲು ವೇದಿಕೆದ ಮಿತ್ತು ಬರೋಲಿ ಬನ್ನಗ ದಯವಂತ ನಿಖಿಲ ಚಪ್ಪಲ್ ವೇದಿಕೆಗೆ ಬರೋಡು ಈ ವೇದಿಕೆಗೆ ಬಾರಿ ಪಾವಿತ್ರ್ಯತೆಯನ್ನು ಕೊರೊಂದು ಈ ವೇದಿಕೆದ ಮಿತ್ತು ಪರಕೆದ ರೂಪಡ ಅಪುನಂಚಿಂತಿನ ಒಂಜಿ ಫಿಲಿನಲಿಗೆ ನಡಪ ಒಂದುಲ ಅಂಚಾದ 10 ವರ್ಷದ ಉಲೈ ಉಪುನಂಚಿಂತಿನ ಜೋಕುಲು 10 ವರ್ಷದ ಒಳಗಿನ ವಯಸ್ಸಿನ ಮಕ್ಕಳಿದ್ರೆ ದಯವಿಟ್ಟು ಅವರನ್ನ ಈ ವೇದಿಕೆಗೆ ಕಳಿಸಬಹುದು ನೀವು ಏತ ವೇದಿಕೆದ ಮಿತ್ತು ಕಿನ್ನಿ ಪಿಲಿಕ್ಲೇನು ತೂಪಿನಂಚಿನ ಪೊರ್ತು 10 ವರ್ಷದ ಎಲ್ಲಿ ಏರ್ ಜೋಕುಲುಲ್ಲೇರೆ ಮಾತೆರ್ಲ ಬತ್ತದ ವೇದಿಕೆದ ಮಿತ್ತು ಸೇರೋಲಿ ಒಂಜಿ 10 ನಿಮಿಷ ನಮ್ಮ ತುಳುನಾಡದ ಕಿನ್ನಿ ಪಿಲಿಕ್ಲೇನು ತೂಕ ಆಯ್ತ ಒಟ್ಟಿಗೆ ಜೋಕ್ಲೆ ಗುಂಜಿ ನೆನಪು ಮಲ್ಪೆರೆ ಮೂಲೊಂಜಿ ಪಿತು ಒಂದುಲ್ಲ ಮೋನೆಗೆ ರಂಗು ಪಾಡ್ದೇರು ಆಯ್ತ ಅರ್ಥ ಪಿದಾಯ್ಡ್ ಒಂಜಿ ಕೌಂಟರ್ ಉಂಡು ಅಲ್ಪ ಜೋಕ್ಲೆಗೆ ರಂಗು ಪಾಡ್ರೆ ಮೋನೆಗೆ ಬಣ್ಣ ಪಾಡ್ರೆ ಇಷ್ಟ ಎತ್ತನ ನಾಡಾಕ್ಲೆಗೆ ಅವಕಾಶ ಉಂಡು ಪಿದಾಯ್ದ ಕೌಂಟರ್ ನಿಖಲ್ನ ಜೋಕುಲ್ನ ಮೋನೆಗೆ ಪಿಲಿತ ಪೇಂಟ್ ಪಾಡ್ರೆ ಪೇಂಟರ್ ನಕಲು ಉಲ್ಲೇರು ಬೇರೆ ತಯಾರಾದ ಬೈದೇರು ಮುಲ್ಪ ಆಲ್ರೆಡಿ ಕೆಲವು ಪಿಲಿ ಟೊಪ್ಪಿ ಪಾಡ್ದನು ಮಾತ ಪಿಲಿಕ್ಲೆಗ್ಲರ ಜೋರ್ದ ಕೈತಾಟಿ ಪಾಡ್ದು ನಿಖಲಿಲ್ಲದ ಜೋಕುಲೆ ಈ ವೇದಿಕೆದ ಮೆತ್ತುಪ್ಪುನು ಬಹುಶಃ ದುಂಬುದ ತುಳುನಾಡದ ಸಾಂಸ್ಕೃತಿಕ ಭವಿಷ್ಯ ಓಲುಂಡು ಕೇನ್ನಾಗ ಅವು ಈ ವೇದಿಕೆ ಉಂತಿನಂಚನೆ ಈ ಜೋಕುಲ್ನ ಕೈಟುಂಡು ನಾ ದುಂಬಾಗಿ ಎತ್ತೋ ವರ್ಷ ಕರೀಬೊಕ್ಕ ನುವೆ ಜಾಗೆಡ್ ಕುಡ್ಲದ ಪಿಲಿಪರ್ ಬಾನಗ ಐಟ್ ಮೊಕುಲು ಪಾಲ್ ಪಡೆದು ಮೊಕುಲು ಭಾಗವಹಿಸಂಚಿನ ಕ್ಷಣಲ ನಮ್ಮ ತೂಯರೊಪ್ಪು ಅಂಚಾದು ನಡೂಕು ಬಲೆ ಮಾತ ಜೋಕುಲ್ಲ ತಾಸದ ಸ್ವರಕ್ ನಿಖಲ್ನ ನಲ್ಲಿಕೆ ಈತ್ ಜನ ಕಲಾಭಿಮಾನಿಲು ತೂಪಿನಕುಲು ತಾಸದಕುಲ್ ರೆಡಿ ಅದೇ ಜೋಕುಲ್ ರೆಡಿ ಅತ್ತ ಪಿಲಿ ನಲಿಪರ ಬೈದರು ಒಂಚೂರು ಶಕ್ತಿ ಪ್ರದರ್ಶನ ಎಲ್ಲ ಮನ್ಪೊಡು ಸ್ವರತ ಶಕ್ತಿ ಪ್ರದರ್ಶನ ನಿಖುಲ್ ಮಾತ ರೆಡಿ ಎಸ್ ಅಂಡ ಎಸ್ ಬನ್ಲೆ ಅಂದು ಬನ್ಲೆ ಜೋರುಡು ಓಕೆ ನಿಖುಲ್ ಮಾತ ರೆಡಿ ಪರ್ಫೆಕ್ಟ್ ಪಿಲಿ ಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ಭವ್ಯ ವೇದಿಕೆ ಇಡ ನಮ್ಮ ತುಳುನಾಡ್ದ ಕಿನ್ನಿ ಪಿಲುಕುಲೆನ ನಮ್ಮ ತೂವಲಿ
ಮಾತ ಜೋಕುಲ್ನ ಪದ್ಯದೊಟ್ಟಿಗೆ ನಿಕಲ್ನ ತಾಟಿದ ಪದ್ಯಲ ಒಟ್ಟು ಸೇರಡು ಪೂರ ಜೋಕ್ಲೆಗೊಂಜಿ ಜೋರಾಯಿನ ಪ್ರೋತ್ಸಾಹ ಬರ ನಿಕಲ್ನ ಕಡೆದು ನನ್ನೆಲ್ಲ ಎನರ್ಜಿ ಉಂಡೆ ನಲಿಪೊಲಿಯೇ ತಾಸದ ಸ್ವರ ಸೆಂಟರ್ಗೂ ಬಲೆ ಮಾತಾಡೋಕು ಬೈದಿನ ಮಾತ ಜನಕ್ಲೆಗ್ಲ ಒಣಸ್ದ ವ್ಯವಸ್ಥೆ ಉಂಡು ಸೊ ದಯಮಲ್ತದ ಏರಾಂಡ್ಲ ಒಣಸ್ ಮಲ್ತಿಜ್ಜಿಂದ ಈ ವೇದಿಕೆದ ಪಿರವದ ಮೇಕ್ಬೋದು ಒಣಸ್ ಸಾವಂದಿನಕಲು ಒಣಸ್ ಮಲ್ಪಡು ಬಂದ್ರೆ ನಿಕಡ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪರವಾದ ವಿನಂತಿ ಮಾಡ್ತಂದ್ರು ಒಂಚೂರು ಮಾತ ಸೆಂಟರ್ಗೆ ಬಲೆ ಪಿರಪೋಲೆ ಬಹುಶಃ ಒವ್ವೇ ಊರುಡಿತ್ತಿನಂಚಿನ ಸಾಂಪ್ರದಾಯಿಕ ಕಲೆ ಆ ಊರ್ದ ಜೋಕ್ಲೆಗೆ ಗೊತ್ತುನ ಅಂದ ಕೇಂಡ ವಿಶ್ವಡ್ ಓಲ ಉರುಪಂದ ಅವು ನಮ್ಮ ಕುಡ್ಲ ಮಾತ್ರ ಈ ತೆಲ್ಯ ಪ್ರಾಯಡ್ಲಾಕ್ಲೆಗೆ ನಮ್ಮ ಸಾಂಪ್ರದಾಯಿಕ ಕಲೆ ಪಿಲಿತ ನಲಿಕೆನ ಈತ ಪೊರ್ಲುಡು ಮೊಗಲ್ ಜೋಕುಲ್ ಮಲ್ತೊಂದುಲೆ ಬಂದಾಣ ಅಕ್ಕನ ಪೊಪ್ಪ ಮಗುರ ಜೋಡ್ದು ಕೈತಾಟಿ ಬರೋಡು ನಿಖಲ್ನ ಪ್ರೋತ್ಸಾಹ ಈ ಜೋಕುಲ್ನೊಟ್ಟಿಗೆ ಏ ಪಗಲ ಉಪ್ಪುಡು ಅಂಚನೆ ಜೋಕ್ಲೆ ಕೊಂಚ ಜೋಡ್ದು ತಾಟಿ ಬರೋದು ಬಾರಿ ಪೊರ್ಲು ನಲ್ತಿನಂಚಿನ ಮಾತಾ ಪಿಲಿಕ್ಲೆಗ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ವೆರಿ ಮಚ್ ಖುಷಿ ಆಡ ನಾನು ನಲಿಪೆರೊಂಡು ಇತ್ತೆತ್ತು ಒಂದೊಂದು ರೌಂಡ್ ನಲಿಪಿಡೆ
ಚೂರು ಪಿರಪೊಲೆ ಚೂರು ಪಿರ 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 ಪಿರಪೊಲೆ ಪಿರಪೊಲೆ ಬಹುಶಃ ನಮ್ಮ ಸಾಂಪ್ರದಾಯಿಕ ಕಲೆ ಪಿಲಿವೇಷ ಒರಿಪಾವಂಚಿನ ಬಾರ ಈ ಜೋಕುಲ್ನ ಮಿತ್ತು ಉಂಡು ಒಂದು ಪನೆರ ನಮಕ್ ಒಂಜಿ ಪೆರ್ಮೆ ಎಂದು ಪನಲಿ ಹೊರ ಜೋರಾಯನ ಚಪ್ಪಾಳೆ ಮಾತ ಕಿನ್ನಿ ಪಿಲಿಕುಲಿಗ್ಲ ಕೆಲವಿತ ಸ್ಟಂಟ್ ಮುಲ್ಲಿಕು ತೂವಲಿ ಪಲ್ಟಿ ಪಾಡು ನಂಚಿನ ಜಾಗ್ರತೆ ಒಂಚೂರು ಸೆಂಟರ್ಗೆ ಬಲೆ ಜೋಕುಲ್ ಮಾತ ಜೋಕ್ಲೆಗ್ಲರ ಜೋಡ್ದ ಕೈ ತಾಟಿ ಬರಡ ಐತ ಒಟ್ಟಿಗೆ ಜೋಕುಲ್ ಮಾತೆಲ್ಲ ಒಂಜಿ ಸಾಲ್ ಮನ್ಪ್ಲೆ ಆ ಸ್ಟೆಪ್ ದಲ್ಪ ಒಂಜಿ ಲೈನ್ ಮನ್ಪ್ಲೆ ದಯಬರ್ನಗ ನಿಕುಲು ಏತ್ತು ಪೊರ್ಲು ನಲ್ತಾರ ಅವು ಎಂಕಲ್ನ ಸೇರ್ದಿನಂಚಿನ ಮಾತೆರೆಗ್ಲ ಬಾರಿ ಖುಷಿನ ಕೊಡ್ತು ಅಂಚಂದಿಕ್ಲೆಗ್ ಒಂಜೊಂಜಿ ಚಾಕ್ಲೇಟ್ ಕೊರೊಂದುಲ್ಲ ಒಂಜಿ ಲೈನ್ ಮನ್ಪುಲೆ ಆ ಲೈನ್ ಇಡು ಚಾಕ್ಲೇಟ್ ದೆತೊಂದು ಇಂಚಿಗ್ಲ ಒಂಜಿ ಲೈನ್ ಮನ್ಪೊಲಿ ಈ ಮೇಕ್ಲ ಬರೋಲಿ ಈ ಮೇಕ್ಲ ಬಲಿ ಅನುರಾಗ್ ಆಯ್ತ ಒಟ್ಟಿಗೆ ಏರೆಗ್ ಮಾತ ಪಲ್ಟಿ ಪಾಡ್ರ ಬರಪುಂಡು ಅಕುಲು ಮಾತ್ರ ಉತ್ತು ನಾನು ಪಲ್ಟಿದ ಅಕುಲು ನಡುಕು ಬಲೆ ಪಲ್ಟಿ ಪಾಡ್ರ ಗೊತ್ತಿತ್ತಿನ ಅಕುಲು ಮಾತೆರ್ಲತ್ತು ಕರೆಕ್ಟ್ ಪಲ್ಟಿ ಪಾಡ್ರ ಗೊತ್ತಿಪ್ಪು ನಕುಲು ಮಾತ್ರ ಬಾಕಿದ ಎಲ್ಲಿಯ ಜೋಕುಲ್ ನಿಕುಲು ಚಾಕ್ಲೇಟ್ ದೆತೊಲ್ಲೆ ನಿಕ್ಲೆಗ್ಲುಂಡು ಇರು ಪಲ್ಟಿ ಪಾಡುವರೆ ಪಲ್ಟಿ ಪಾಡ್ರ ಬರ್ಪುಂಡೆ ಪಲ್ಟಿ ಪಾಡ್ರ ಗೊತ್ತಿತ್ತಿನ ಕಿನ್ನಿ ಬಿಳಿಕುಲು ಮಾತ್ರ ಉಂತುಲೆ ಸರಿಯಾದ ಪಲ್ಟಿ ಪಾಡ್ರ ಗೊತ್ತಿತ್ತಿನ ಕಿನ್ನಿ ಬಿಳಿಕುಲು ಮಾತ್ರ ಸ್ವರ ಜೋರೈನ ಚಪ್ಪಾಳೆದ ಒಂಜಿ ಆಶೀರ್ವಾದ ಮಾತ ಕಿನ್ನಿ ಪಿಲಿಕ್ಲೆಗೆ ಸೇರಿದಿನ ಮಾತ ಬಿನ್ನೆಲ್ಲ ಕೊರಡು ಅಂಚನೆ ಇತ್ತೆ ಒಂಜಿ 2 ನಿಮಿಷ ನಮ್ಮ ಪಲ್ಟಿ ಪಾಡ್ನ ತೂಗೇರ ಉಂಡು ದಾಪಂಡ ಕೆಲವೊಂಜಿ ಸಣ್ಣ ನಮ್ಮ ನಡುಟು ತೂವೊಂದಿತ್ತು ಅಕ್ಲೆಗ್ ಮಸ್ತ್ ಜನ ಉಪ್ಪು ನೆಡ ಹತ್ರ ಮಲ್ಪರ ಆಯ್ಜಿ ಹೊರ ಈರವೆನ್ ತರೆಕ್ಲ ದೀಲೆ ಅಲ್ಪ ಪಿಕ್ಕುಲು ಮೆರ್ನ ರಂಗೊಂಜೆ ತೂಲೆ ಹೊರ ಏತ್ ಪೊರ್ಲಾತಣಂದು ಪಿದೈಡ್ ಕೌಂಟರ್ ಉಂಡೆ ರಂಗ್ ಪಾಡ್ನ ಪಿದೈಡ್ ರಂಗ್ ಪಾಡುನ ಕೌಂಟರ್ ಉಂಡು ಏರಾಂಡಲ ಜೋಕ್ಲೆಗ್ ಮೋನೆಗ್ ರಂಗ್ ಪಾಡರ್ ಎತ್ತುಂಡ ಪೋವಲಿ ಪಿದೈಡ್ ರಂಗ್ ಪಾಡ್ನ ಕೌಂಟರ್ಲ ಉಂಡು ಪಲ್ಟಿ ಪಾಡ್ನ ಪಿಲಿಕುಲು ನಡುಕು ಬಲೆ ಏರ್ ಮಾತ ನಲ್ತದಾತ ತಿರ್ತು ಚಾಕ್ಲೇಟ್ ಬತ್ತೊಂದು ತಿರ್ತು ಕುಲ್ಲುಲೆ ಪಲ್ಟಿದ ಕುಲ್ ಮಾತ್ರ ಒಂತಿನ ಕುಲ್ ತುಂಬಲೆ ಒಂಚೂರು ಡಿಸ್ಟೆನ್ಸ್ ದೂರ ಉಂತುಲೆ ನಿಕ್ಲೆಗ್ ಪಲ್ಟಿ ಪಾಡರ ಜಾಗ ಬೋಡತೆ ಸರಿ ಪಲ್ಟಿ ಪಾಡನ ಪಿಲಿಕುಲು ಬರಿಟೊಂತೆ ಜಾಗ ಉಂಡ ಅಂದ ತೂದು ಪಲ್ಟಿ ಪಾಡ್ಲೆ ಅಂಚಿ ಪಲ್ಟಿ ಹಾಕೋಣ ಹಿಡ್ದುಂಬು ಬರಿಟ್ಟು ಬೇತೆ ಪಿಲಿ ಉಂಡ ಅಂದ ತೂಲೆ
ಐದು ಬೊಕ್ಕ ನಿಕುಲ್ ಪಲ್ಟಿ ಪಾಡಿ ಅಂಡ್ స్టేజ్ కరెక్ట్ తూలే అంచించి స్టేజ్ డే పల్టి పాడలే స్టేజ్ తిర్తు పల్టి పాడొచ్చు నాన్న ಅಂಚನೆ ಎಂದುವೆ ಪೊರ್ತುಡು ನಮ್ಮ ಸ್ವಸ್ತಿಕ ಕಾಲೇಜ್ ದಕ್ಲೆ ಗೊರ ಜೋರಾಯನ ಚಪ್ಪಾಳೆನು ಕೊಡು ಒಂಜಿ ವಾಲಂಟಿಯರ್ಸ್ ಆದ ಈ ಒಂಜಿ ಪಿಲಿ ಪರ್ಬರ್ 2024 ಬೈದೆರಾಕುಲು ತಾಸೆದ ಸ್ವರ ಬರಡು ಅಂಚನೆ ಏರೆಗಂಡಲ ತೇಲ್ ಬಗ್ಗೆರ ಗೊತ್ತುಂಡೆ ಅವಳ ಮಾತೈತೆ ಮನ್ಪೋಲಿ ಓಕೆ ನಿಗಲ ಜೋರ್ದ ತಾಟಿ ಬರ ನಿಜನ ಒಂದು ವಿಸಿಲ್ ಬೊಪ್ಪೆ ಸಾಧಾರಣ ಜೋಕ್ಲೆಗೆ ಜೋರ್ಡು ಬರ ನಮ್ಮ ನಮ್ಮ ತೀರ್ಪುಗಾರರು ಬರ್ತಾರೆ ಓಕೆ ತೇಲ್ ಬಗ್ಗೆ ಅವಳ ಜಲ್ಯ ಕಿನ್ನಿ ಪಿಲಿ ಮಾತಾಡಲ್ಲ ತೂವಲಿ ನಿಜವಾಗ್ಲ ಒಂದು ಬಾರಿ ಪೊರ್ಲುದ ಕ್ಷಣ ನಮ್ಮ ತುಳುನಾಡ್ದ ಎಲ್ಲ ಜೋಕುಲು ವೇದಿಕೆದ ಮಿತ್ತು ಒಂದು ಪಿಲಿ ಕಂಚು ಮತ ಅಂತಂದಿಲ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಬತ್ತಿನ ಮಾತ ಜೋಕ್ಲೆಗ್ಲ ಹೊರ ಜೋರಾಯನ ಚಪ್ಪಾಳೆ లాస్ట్ 30 సెకండ్ ಎಸ್ ಅಂಚನೆ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಜಲ್ ನಗರದ ತಾಸೆದ ಟೀಮ್ ದಕ್ಲೆಗೆ ಎಂಕಲು ಈ ಸಂದರ್ಭಡು ಸಲ್ಮ ಸಂದಾವಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತ ಅತ್ತೆ ಈ ಇಡೀ ಜೋಕ್ಲೆಗೆ ತಾಟಿ ದೊಟ್ಟಿಗೆ ಮೊಕ್ಕನ ಪೊಪ್ಪಮ್ಮ ಗೊತ್ತಾಟಿ ಇಲ್ಲಡಿ ಅಂತ ಪಲ್ಟಿ ಪಾಡೋರು ಈ ನಮ್ಮನೆ ಜೋಕು ಬಿಡಿರ ಅಕುಲ್ಲ ಖುಷಿಟೆ ಕಡ ಬಿಡ್ದಿ ಪಣ ಅಲ್ಪ ಅಕ್ಲೆಗ್ಲ ರೆಸ್ಟ್ ಆವಡು ನಿಗಲೊಂಜಿ ಜೋರು ತಾಟಿ ಬೊಟ್ಟಿರಂದಾಂಡ ಈ ಜೋಕ್ಲೆ ಖುಷಿ ಆಗ್ಬಿಡು ಸೋಲ್ಮೇಲು ಥ್ಯಾಂಕ್ ಯು ವೆರಿ ಮಚ್ ನಾ ದುಂಬದ ಪಿಲಿಕುಲು ವೇದಿಕೆಗೆ ನಮ್ಮಲ್ಲಿ ತಯಾರೋದಿಲ್ಲ ನಿಕ್ಲೆಗೆ ಚಾಕ್ಲೇಟ್ ದ ವ್ಯವಸ್ಥೆ ಉಂಡು ಚಾಕ್ಲೇಟ್ ಕೊರೊಂದಿಟ್ಟಿಲಕನೆ ಜೋಕ್ಲೆಗೆ ಒಂದು ಎಲ್ಲಿಯ ವಿಷಯ ಚಾಕ್ಲೇಟ್ ದ ರ್ಯಾಪರ್ ನು ಮೂಲು ಓಲ್ಲ ದಕ್ಕೆರೆ ಬಲ್ಲಿ ಕಿಸೆಟ್ ಪಾಕೆಟ್ ಹಿಡಿದಿದ್ದು ಡಸ್ಟ್ಬಿನ್ ಗೂ ಪಾಡ್ಲೆ ದಯಮಲ್ತದ ಚಾಕ್ಲೇಟ್ ದ ಕವರ್ ರ್ಯಾಪರ್ ಓಲ್ಲ ಮೂಲ್ ದಕ್ಕೊಚ್ಚಿ ಈ ಜಾಗ ಇನಿ ಕೋಡೆ ಎಂಚೆತ್ತಿನ ಅವು ಎಲ್ಲದ ಕಾರಣದಿ ನಾನಗಲ ಆತ್ ಸ್ವಚ್ಛತೆದ ಬಗ್ಗೆ ಒಂದು ಆದ್ಯತೆ ಕೊರ್ಪು ನಾವು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆಹರು ಮೈದಾನ ಪಂಪಿ ನಾವು ನಮ್ಮ ಕೇಂದ್ರ ಮೈದಾನ ಕುಡ್ಲಗೊಂಜಿ ಬಾರಿ ಪುಗಾರ್ತದ ಮೈದಾನ ಈ ಮೈದಾನ ಬಾರಿ ಪೊರ್ಲುಡೆ ಇನಿತ ದಿನದ ಕಾರ್ಯಕ್ರಮಕ್ಕೆ ಉಪಯೋಗ ಮಲ್ತದ ಎಲ್ಲರ ದಿನಕ್ಕೆ ಸ್ವಚ್ಛತೆದ ದೃಷ್ಟಿಡು ಅವನೇ ಸ್ವಚ್ಛವಾದ ದೀಪು ನಾವು ಎಂಕೆಲ್ಲ ಕರ್ತವ್ಯ ಅಂಚಾದ ಜೋಕುಳ್ಳ ವಿನಂತಿ ಚಾಕ್ಲೇಟ್ ದ ತೊಂದರಂದಾಂಡ ಆಯ್ತಾ ರ್ಯಾಪರ್ ಆಯ್ತಾ ಬೆಗಡೇನು ಓಲ್ಲ ಪಾಡಂದೆ ಅವನ್ ನಿಗುಲ್ ಪತೊನ್ಲೆ ಇಲ್ಲಗಬಹುದು ಡಸ್ಟ್ಬಿನ್ ಪಾಡಿ ಅರ್ನಾಂಡ್ ಅಂಚನೆ ಈ ಮೂಜಿ ಜನಕ್ ವೇದಿಕೆದ ಮಿತ್ತು ಪ್ರತಿ ಒಂಜಿ ಪರ್ಫಾರ್ಮೆನ್ಸ್ ಆಯ್ಬೋಕ ವೇದಿಕೆಯನ್ನು ಸ್ವಚ್ಛ ಮಲ್ಪುನಂಚಿನ ಬೇಲೆನು ಬಾರಿ ಪೊರ್ಲುಡು ಮಂತೋದಿಲ್ಲ ಹೊರ ಜೋರಾಯನಂಚಿನ ಚಪ್ಪಾಳೆನು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಇದ ನೆಕ್ಸ್ಟ್ ದ ಟೀಮನ್ನು ವೇದಿಕೆಗೆ ಲೆಪ್ಪುನಂಚಿನ ಪೊರ್ತು ಐತ ದುಂಬು ಮಧ್ಯಾಹ್ನದ ಪೊರ್ತು ಸಾಧಾರಣ ಮಾತ್ರದಲ್ಲ ವನ ಸಾತಂಡು ಕೆಲವುದಕ್ಕೆಲ್ಲ ವನ ಸಾತಜಿ ಪಿಲಿತ
ಒಂಜಿ ಸ್ಪರ್ಧಾಕೂಟ ಅಂದು ಪಂಡ ಮುಖ್ಯವಾದುಪ್ಪುನು ಶಕ್ತಿ ದಯಾಂದು ಪಂಡ ಪಿಲಿಯೇಸ ಅಂದು ಪಂಡ ಖಾಲಿ ಕಲೆ ಅತ್ತು ಅವೊಂಜಿ ಶಕ್ತಿ ಅವೊಂಜಿ ಭಕ್ತಿ ಅವೊಂಜಿ ನಂಬಿಕೆ ಮಾತೆರ್ಲ ಬತ್ತದ ಸೇರ್ದರು ಒರ ಚಪ್ಪಾಳೆ ವಿಸಿಲ್ ಬೊಬ್ಬೆ ಒಟ್ಟಿಗೆ ಬರಡು ಪಿಲಿ ಪರ್ಬ 2024 ಒರ ಜೋರಾಯಿನ ಚಪ್ಪಾಳೆ ವಿಸಿಲ್ ಬೊಬ್ಬೆ ಮಾತ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೆರ್ನ ಮುತಾಲಿಕೆಡ್ ಅಂಚನೆ ನಮ್ಮ ಸಂಸದರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನಡು ಆಪುನಂಚಿನ ಕುಡ್ಲದ ಮಾಮಲ್ಲ ಲೇಸ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ನಮ್ಮ ತೀರ್ಪುಗಾರರ ತಯಾರಾತರು ಕುಡುಂಜಿ ವೇದಿಕೆಗೆ ಕುಡುಂಜಿ ತಂಡನು ಕೊರ್ಪುನ ಲೆತ್ತೊಂದು ಬರ್ಪುನಂಚಿನ ಪೊರ್ತು ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ನವರಾತ್ರಿದ ಸಮಯ ನವ ದುರ್ಗೆನಕಲೇನು ಮನಸಾರ ಸುಗಿತೊಂದು ಕುಡುಂಜಿ ತಂಡನು ವೇದಿಕೆಗೆ ಲೆಪ್ಪುನಂಚಿನ ಪೊರ್ತು MFT ಪ್ರತಿ ತಂಡಲಕುಲು ಪಿಲಿ ಜಪ್ಪುಡವನ ಐತ ಪಿರವುಡು ಒಂಜಿ ಸಂದೇಶ ಒಪ್ಪುಡು ಒಂಜಿ ಐತ ಪಿರವುಡು ಒಂಜಿ ಉದ್ದೇಶ ಒಪ್ಪುಡು ಅಪ್ಪನ ಸೇವೆ ಮಲ್ಪಡು ಒಂದೇ ಸುಮಾರು ಪಿಲಿಕಲ್ನ ತಂಡ ನಮ್ಮ ಊರುಡು ಪುಟ್ಟುದು ಅಪ್ಪೆ ಪಿದಾಡ್ನಾಗ ಅಪ್ಪನ ಎದುರುಡು ಅಕಲ್ನ ಒಂಜಿ ಕಲಾ ಪ್ರದರ್ಶನ ಮಲ್ತೊಂದು ಐತ ಒಟ್ಟಿಗೆ ಸುಮಾರು ಜನ ಪರಕ್ಕೆನು ಪರೊಂದು ಅವು ಒವ್ವೇ ವಿಚಾರಗ ಆದು ಪಡು ಆ ನಂಬಿಕೆ ದೀವೊಂದು ಬರ್ಪೇರು ಅಂಚನೆ ಮಾರಿಯಮ್ಮನ ಆಶೀರ್ವಾದನ ಪತ್ತೊಂದು ಮಾರಿಯಮ್ಮನ ಎದುರುಡು ಜಪ್ಪುನಂಚಿಂತಿನ ಪಿಲಿ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ MFT ಮಾರಿಯಮ್ಮ ಟೈಗರ್ಸ್ ತಯಾರಾದು ಲೆನ್ನಿಕಲ ಮಾತೇನಲ್ಲ ಜೋರ್ದ ಕೈತಾಟಿ ಬರೋಡು ಅಂಚನೆ ಬೊಬ್ಬೆ ವಿಸಿಲ್ ಒಟ್ಟಿಗೆ ಬತ್ತರಂದಾಂಡ ಪಿಲಿಕ್ಲೆನ ಬಾರಿ ಗೌಜಿನ ನಮ್ಮ ಎದುಕೊರಳಿ MFT ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಗೊರ ಜೋರ್ದ ತಾಟಿ ಬರೋದು MFT ಮುಳಿಹಿತ್ಲು
ಕೊನೆಯ 2 ನಿಮಿಷಗಳು. ಹಲ್ ಮುಳಿಹಿತ್ಲು ತಂಡದ ಪರ್ಬದ ಪಿಲಿ ಜಪ್ಪವನ್ನು ಚಿತ್ತಿನ ಪುರ್ತು ಪರ್ಬದ ಪಿಲಿ ತಯಾರವಡು ಪರ್ಬದ ಪಿಲಿ ರೆಡಿ ಆತೆ
ಹಾಲ್ ಮುಳಿಹಿತ್ಲು ಫ್ರೆಂಡ್ಸ್ ಕಪ್ಪು ಬಿಲಿನ ಜಪವನ್ನು ಚೆತ್ತಿನ ಪಡ್ತು ಬ್ಲ್ಯಾಕ್ ಟೈಗರ್ ನಿಗಲ್ನ ಸಮಯ ಇತ್ತೆ ಆರಂಭ. ಹಲ್ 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 ಚಿಕ್ ಚಿಕ್ ಹಲ್ ಚಿಕ್ ಟಿಸ್ ಕೇನೆರೆ ಬಂದಿನ ಕೆಬಿತ್ತಂಡದಾಯಗ ತುವೇರ ಬಂದಿನ ಕಣ್ಣತ್ತಂಡವುದಾಯಗ ರುಚಿ ಬರ್ತೇನೆ ತೆರಿಯರ ಬಂದಿನ ನಾಲ ಇತ್ತಂಡ ಮಾಡವುದಾಯಗ ಮುಳಿಹಿತ್ಲು ಫ್ರೆಂಡ್ಸ್ ಈತ ಬರ್ಲದ ನಲಿಕೆನ ತೋದು ನನಲ್ಲ ಮಣಿಪಂದ್ಯ ತಂಡ ನಮ್ಮ ಕೈದಾಯಗ ನೀ ಬರ್ತು ನಿಗಳ ಮಾತಾಡಲಕ್ಕೆ ಏನೊಂದಿಲ್ಲ ಜೋರಾಯನ ಚೆತ್ತಿನ ಕೈತಾಟಿ మరి ಬರ್ಲದ ಪಿಲಿ ಬಜ್ಜದ ಬಟ್ಟೆ ಪಿಲಿ ಗೊಬ್ಬದೊಟ್ಟಿಗೆ ಈ ವೇದಿಕೆಗೆ ರಂಗದಿಂಜಯ ನಂಚೆತ್ತಿನ ತಂಡ ಚೇತನ್ ಶೆಟ್ರೆ ಎಸ್ MFT ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಬಾರಿ ಪೊರ್ಲುದ ನಲಿಕೆ ದೀತೆರೆ ಮೊಕಲ್ನ ಒಂಜಿ ಪೊರ್ಲುದ ನಲಿಕೆ ತೊಯ್ಬಕ್ಕ ಯಾನ್ ಒಂಜೆ ಪಾತೆರಡು ಪನಡು ಊಟ ಬಲ್ಲವನಿಗೆ ರೋಗವಿಲ್ಲ ಮಾತು ಬಲ್ಲವನಿಗೆ ಜಗಳವಿಲ್ಲ ಊಟ ಬಲ್ಲವನಿಗೆ ರೋಗವಿಲ್ಲ ಮಾತು ಬಲ್ಲವನಿಗೆ ಜಗಳವಿಲ್ಲ ಮಂಗಳೂರು MFT ತಂಡಕ್ಕೆ ಚಪ್ಪಾಳೆ ಯಾಕಿಲ್ಲ ಸೂಪರ್ ಆತು ಪೊರ್ಲುದ ಪಿಲಿ ನಲಿಕೆಯನ್ನು ನಮ್ಮದು ಮುದೀತೇರು ಬೊಕ್ಕ ಈ ಒಂಜಿ ತಂಡದ ಸ್ಪೆಷಾಲಿಟಿ ಪನಡು ನಮ್ಮ ತುಳುನಾಡು ನಮ್ಮ ಕಲೆ ಪಂದಾನಗ ನಮ್ಮ ಸರ್ವ ಧರ್ಮಲ್ಲ ಮರೆತದು ಒಟ್ಟಾಪ ಪನ್ಪುನೆಕ್ MFT ತಂಡ ಸಾಕ್ಷಿ ಈ ತಂಡಡ್ ಸರ್ವ ಧರ್ಮದ ಕುಲ್ಲ ಉಲ್ಲೇರು ಅಲ್ಪ ಅಪ್ಪೆನ ಜಾತ್ರೆದ ಸಂದರ್ಭ ಎಲ್ಲೆ ಮಕ್ಕಳು ವೇಷ ಪಾಡ್ನಾಗ ಸರ್ವ ಧರ್ಮದ ಕುಲ್ಲ MFT ಟೀಮ್ ವೇಷ ಪಾಡುವೇರು ಪಂಡ್ರೆ ಎಂಗ್ಲಿಗೆ ಬಾರಿ ಪೆರ್ಮೆ ಪುಡು ಐಕೋಸ್ಕರ ನಮ್ಮ MFT ಟೀಮ್ ಗೊಂಜಿ ಜೋರಾಯಿನ ತಾಟಿದ ಮೂಲಕ ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ ಜಾತಿ ಧರ್ಮ ತಡಮೆ ದಾಂಟದೊಪ್ಪು ನಂಚೆತ್ತಿನ ತಂಡ ಅಂದ ಪನಲ್ಲಿ ನಿಕಲು ಮಲ್ತೆ ನಂಚೆತ್ತಿನ ಪಿಲಿಗೊಬ್ಬು ತೂಪು ನಂಚೆತ್ತಿನ ಮಾತ ಜನ ಮಂದಗಿದ ಕಣ್ಣಿಗೆ ತನೆದಿಂಜಾತನೆ ಅಂಡ ಮುಖ್ಯವಾದ ಅವು ಎತ್ತೊಡಾಯಿನಿ ಖುಷಿಯವಡಾಯಿನಿ ಏರೆಗೆಂದು ಕೇಂಡ ತೂಂಕುದು ತುಲಿತದು ತೀರ್ಪು ಕೊರ್ಪನ ಅಂಚೆತ್ತಿನ ತೀರ್ಪುಗಾರರಿಗೆ ಅಂಚಾತ ತೀರ್ಪುಗಾರನ ಪರವಾದ ಕದ್ರಿ ನವನೀತ ಶೆಟ್ರು ಈರ್ನ ಅಭಿಪ್ರಾಯ ಮಾರಿಯಮ್ಮ ಹುಲಿ ಈ ತಂಡದ ಪ್ರಮುಖರು ವೇದಿಕೆ ಬಲೆ ಐತೆ ಒಟ್ಟಿಗೆ ನಿಕೆಲ್ನ ಬಾರಟ ಅನ್ಪತ್ತೊಂದು ಬಲೆ MFCದ ತಂಡದ ಮಾಲಕೇರು ವೇದಿಕೆ ಬರಡು ಇಡೀ ತಂಡ ವೇದಿಕೆ ಬರಡು ಐತೆ ನಿರ್ದೇಶಕರೇ ಮುಖ್ಯಸ್ಥರೇ ಚೇತನಿತ್ತೆ ಪಂಡೇರು ಸರ್ವಧರ್ಮದ ಕುಲ ಈ ತಂಡಡ್ ಉಲ್ಲೇರಿಂದ ಐತ ಬಾರಟನವರ ತಿರ್ಗಾಲೆಣ್ಣ ಆಮೇಕೆ ಸಭೆ ತಂಚಿ ಸಭೆಗೆ ತೋಜಾಲೆ ಅವರ ಐಟೆ ಸರ್ವಧರ್ಮದ ಲಾಂಛನಲ ಉಂಡು ನಮ್ಮ ತುಳುನಾಡು ಪಿಲಿವೇಷದ ಇತಿಹಾಸದ ನೆಂಪು ಮಲ್ಪನೊಂದಾಂಡ ಸುಮಾರು 75 ವರ್ಷದ ದುಂಬು ಪೆರ್ನಲ್ದ ಪಿಲಿ ಇತ್ತಿನಿಗೆ ಒಂದುವೇ ಪ್ರದೇಶಡ್ ಪೆರ್ನಲ್ದ ಪಿಲಿ ಆ ಪೆರ್ನಲ್ಗೆ ಪಿಲಿವೇಷ ಪಾಡೊಂದು ನಲ್ತೊಂದಿತ್ತಿನ ಪಿಲಿವೇಷದಾರಿಲಿತ್ತೇರು PVS ಬೀಡಿದ ಮಾಲಕೇರು ಪುತ್ತು ವೈಕುಂಠ ಶೇಟ್ ಆರು ಅರ್ನ ಉಮೇದಿಡು ಶಾರದೋತ್ಸವಗೆ ಪಿಲಿವೇಷದ ತಂಡನ ಜಪಡಾವುನ ಸಾಹಸ ಮಲ್ತೇರು ಪನ್ಪಿನವು ಒಂಜಿ ಇತಿಹಾಸ ಆದುಂಡು ಆ ಪೆರ್ನಲ್ದ ಪಿಲಿಲ್ನ ನಂಗೆ ನೆಂಪಾಪುಂಡು ಅಂಚೆನೆ ಈ ತಂಡಡ್ ಸರ್ವಧರ್ಮದ ಕಲಾವಿದರು ಉಲ್ಲೇರು ಪನ್ಪಿನಕ್ಕೆ ಸಾಕ್ಷಿದಿ ಒಂದು ಆ ಮೂಜಿ ಲಾಂಛನ ಇಟ್ಟು ಉಂಡು ಇತ್ತೆಲ
ಮಾತ ಧರ್ಮದಕುಲು ಈ ಪಿಲಿ ವೇಷಡ್ ಬೇತೆ ಬೇತೆ ವಿಭಾಗಡ್ ವೇಷಧಾರಿಲಾದುಪ್ಪು ಅಕಲಿಗೆ ಸಹಕಾರ ಕೊರ್ಪಿನ ಕೆಲಡಾದುಪ್ಪು ಆ ಟೀಮದ ಮೆಂಬರ್ನ ಕುಲಾದುಪ್ಪು ಮಾತ ಧರ್ಮದ ಕುಲ್ಲ ಉಳ್ಳೇರು ಈ ಟೀಮು ಲಟ್ಟೆಡು ಬನ್ನಾಗ ಆ ಲಟ್ಟೆಗ್ಲ ಒಂಜಿ ತಪ್ಪು ಕಟ್ಟಿದೇರು ತುಂಬುನವಳು ಅಂಚಾದೊಂಜಿ ಕಾಡದ ಪಿಲಿಕುಲು ಒಂಜಿ ಲಕ್ಷಣ ಐಟೆ ತೋಜೊಂದಿತ್ತಂಡು ಅಪ್ಪೆ ಪಿಲಿ ಬೊಕ್ಕ ಕಿನ್ನಿ ಪಿಲಿ ಒಟ್ಟಿಗೆ ಇರುವೆರ್ಲ ರಡ್ಡು ಪಿಲಿಕುಲ್ಲ ಮಂಡೆ ಪಾಡೊಂದು ಮಂಡೆ ದೀದೆ ಆ ಲಟ್ಟೆಡು ಬರ್ಪಿನನೆ ಒಂಜಿ ಪೊರ್ಲು ಬಾರಿ ಶೋಕಿತ್ತಂಡು ಐದು ಬೊಕ್ಕ ಬ್ಲ್ಯಾಕ್ ಟೈಗರ್ನ ಕೆರ್ಪಿನಂಚಿನ ದೃಶ್ಯ ಕೆರ್ನಿನತ್ತೆವು ಬೊಕ್ಕ ಕಿನ್ನಿ ಪಿಲಿ ಕಾತೆ ಉಪದ್ರ ಕೊರನಾಗ ಬಿಡ್ಪೆರ ಒಂದು ದಿನ ಪಿಲಿಕುಲ್ ಪೂರ ಸೇರ್ದ ಮುಗಿತ್ತಂಡೆ ಆ ಕಿನ್ನಿ ಪಿಲಿ ಮಂಡೆ ಪಾಡ್ದಿನ ಕಿನ್ನಿ ಪಿಲಿ ಯಾರಣ್ಣ ಒರಲಕ್ಕಮ್ಮ ಆ ಮಂಡೆ ಉಪ್ಪುನಗನೆ ಒಂಜಿ ಸೈಡ್ ಪಲ್ಟಿ ಹಾಕಿದೆ ಆ ಕಡೆ ಮಂಡೆ ದೆಪ್ಪರೆ ಹೋನಾಗ ಗೊತ್ತಿಜ್ಜೇನ ತರಿಟ್ಟು ಮಂಡೆ ಉಂಡು ಒಂದು ಬಹುಶಃ ಉಮೇದಿಡು ಪಲ್ಟಿ ಹಾಕಿದೆ ಬಾರಿ ಪೊರ್ಲಾತನ ಮಂಡೆ ಸುಮಾರು ಒಂಜಿ ಎನ್ಮ ನಿಮಿಷ ಮಂಡೆ ದೀದೆ ಆಯನ ಕಸರತ್ತಿತ್ತಂಡು ಐದು ಬೊಕ್ಕ ನಿಕೆಲ್ನ ಮಂಡಲ ರಚನೆ ಇಡೀ ಸ್ಟೇಜಿನ ಬಾರಿ ಪೊರ್ಲುಡು ಯೂಸ್ ಮಾಡ್ತಾರೆ ನಿಕುಲು ಈತ ಮಲ್ಲ ಸ್ಟೇಜ್ ಬೋರ್ಡು ಪನ್ಪಿನೇನು MFTದ ಮುಳಿಯತ್ಲು ತಂಡ ತೋಜಾತು ಕೊಡ್ತಾರೆ ಈ ಸ್ಟೇಜಿದ ಮೂಲೆ ಮೂಲೆನ್ಲ ಮಾತ ದಿಕ್ಕಡು ತೂಪಿನಂಚಿನ ವೀಕ್ಷಕರಿಗೆ ತೋಜು ಲೆಕ್ಕ ನಿಕುಲು ನಲ್ದರ್ ಮಂಡಲಡ್ ಪಲ್ಟಿ ಹಾಕದು ಲಕ್ನಾಗ ಅದಕ್ಕೆ ತಕ್ಕ ಹಿಮ್ಮೇಳದ ಕೆಲ್ನ ಒಂಜಿ ಒತ್ತು ಆ ಕಾಂಬಿನೇಷನ್ ನಿಕುಲು ಅಭ್ಯಾಸ ಮಲ್ತದ ಬೈದಿನ ತಂಡ ಅಂದು ಗೊತ್ತಾಪುಂಡು ಐದಲ ಹೆಚ್ಚಾದ ಮುಡಿ ಹಾಕುನ ಸಂದರ್ಭಡ್ ಆ ಗ್ರೂಪ್ ದಕುಲು ಒಟ್ಟಿಗೆ ನಲ್ತಿನ ಅವು ಆಕರ್ಷಣೀಯವಾದಿತ್ತು ಬ್ಲ್ಯಾಕ್ ಟೈಗರ್ ಒಂಜಿ ಸವಿಯ ಸಾಚಿ ಕಲಾವಿದೆ ಎಂದು ತೋಜಾದು ಕೊಡ್ತೇರು ಮಾತ ವಿಭಾಗಡ್ಲ ಮುಡಿ ಹಾಕಿ ಬೊಕ್ಕ ಅಪಗನೆ 4 ದಿಕ್ಕಿಗೆ 4 ನಮ್ನೆದ ಪಲ್ಟಿ ಹಾಕಿದ ತೋಜಾಯಿನ ಒಂಜಿ ಚಾತುರ್ಪು ಹೊರ ಮುಡಿ ಹಾಕಿ ಕೂಡಲೇ ಆಂಡಿನ ಬೇಲೆ ಮುಗಿಂಡು ಪಂಡದು ಸಾಧಾರಣ ಕಲಾವಿದರು ಉಂತುವೇರು ಮುಂದೆ ಅಂಚತ್ತು ಅಭ್ಯಾಸ ಮಲ್ಪುನಾಗನೆ ಅಂಚ ಮಲ್ತುಪ್ಪೋಡು ಮುಡಿ ಹಾಕದು ಐತ ಬೆರಿಕ್ ಪಲ್ಟಿದ ಕಸರತ್ತಿನ ತೋಜಾದಿನ ಪೊರ್ಲು ಅವು ಬಾರಿ ಪೊರ್ಲಾತಂಡು ಅಂಚನೆ ಪರ್ಬದ ಪಿಲಿ ಅವು ಎಂಕೆಲ್ಲ ಮಹತ್ವಾಕಾಂಕ್ಷದ ದಯಪಂಡ ಈ ಸಲದ ಪರ್ಬದ ಪಿಲಿ ಏರು ಪನ್ಪಿನ ನಿರೀಕ್ಷೆ ಉಪ್ಪುನಂಚಿನ ಸಂದರ್ಭಡ್ ಪರ್ಬದ ಪಿಲಿಕ್ಕೆ ಒತ್ತು ಕೊಡ್ತಾರೆ ನಿಕುಲು ಆ ಪಿಲಿ ನಲ್ಪುನಾಗ ಇಡೀ ಕಲ ಐತ ಒಟ್ಟಿಗೆ ಇತ್ತದು ಐಕ ಕೊರೊಂದಿತ್ತಿನಂಚಿನ ಸಹಕಾರ ಆ ಟೀಮ್ ಸ್ಪಿರಿಟ್ ನಿಕೆಲ್ನ ಕಾಂಬಿನೇಷನ್ ಮೆಚ್ಚೊಡಾಯಿನೇ ಅಂಚನೆ ಅಕೇರಿಗೆ ಆ ಬ್ಲ್ಯಾಕ್ ಟೈಗರ್ ಅವೇನು ನಿಕುಲು ನಲ್ಪಾಯಿನ ಪೊರ್ಲು ಬ್ಲ್ಯಾಕ್ ಟೈಗರ್ ನಲ್ತೊಂದಿತ್ತಂಡು ಆಂಡ ಒರಿದಿನ ಕಲಾವಿದೆ ನಕುಲು ಐಕ ಕೊರನಂಚಿನ ಸಕಾಯ ನಿಕೆಲ್ನ ಒಂಜಿ ಕಾಂಬಿನೇಷನ್ ದ ಟೀಮ್ ಒಂದು ಪ್ರೂವ್ ಮಲ್ತಂಡು ಅಭಿನಂದನೆಗಳು ಓಕೆ ನಮ್ಮ MFT ತಂಡದ ಬಗ್ಗೆ ಬಾರಿ ಪೊರ್ಲುದ ಪಾತೆರನ್ನು ಕದ್ರಿ ನವನಿ ತಂಡೆ ಬಂತೇರು ಸೊ ನನ್ನ ದೊಂಬುಗು ನಮ್ಮ KK ಪೇಜಾವರ್ ಸರ್ MFC ದಕ್ಲೆ ಗುಜಿ ಜೋರು ಕೈತಾಟಿ ಬಿಟ್ರಲೆ ದೇಮಂತದ ಮಾತಿರಲ್ಲ MFT ಒಂಜಿ ಸಾಂಪ್ರದಾಯಿಕವಾದ ಪಿಲಿ ನಮ್ಮ ಎದುರು ತೀತೀರಕಲು ಯಾನ್ ಮುಲ್ಪ ಪನೋಡಾಯಿನ ವಿಚಾರದ ಅದಂದು ಕೇಂಡ ಒಂಜಿ ಅಕಲ್ನ ಎಂಟ್ರಿ ಉಂಡತೆ ಮಾತೆರ್ಲ ಜಂಡೆ ಪತ್ತೊಂದು ತಿರ್ಗೊಂದು ಬತ್ತಿನ ಬಾರಿ ಪೊರ್ಲು ಮಾತಾಡಲಿತ್ತಿರದ ಜಂಡೆ ಮಾತಾಡಲಿತ್ತಿನದ ಎಸ್ ಅವು ಬಾರಿ ಪೊರ್ಲು ಆ ಈತಿನಟ ಏರ್ಲ ಮಾತೆಲ್ಲ ಜಂಡೆ ಪತ್ತೊಂದು ಏರ್ಲ ಬೈದಿದ್ದೀರಿ ನೀಗಲು ಫಸ್ಟ್ ಈತ ಸುರು ಬತ್ತಾರ ನನೊಂಜಿ ಲಟ್ಟದ ಮಿತ್ತಿಡ್ದೆ ರಡ್ಡು ಪಿಲಿ ಒಂಜಿ ಅಪ್ಪೆ ಪಿಲಿ ಒಂಜಿ ಕಿನ್ನಿ ಪಿಲಿ ಇಂದು ಎನ್ನುಗ ಯಾನ ಕಿನ್ನಿ ಪಿಲಿನಿ ಎಂಚೆ ಎನ್ನುದೀನಿ ಪಂಡ ಚೇತನ್ ಶೆಟ್ರೆ ಯಾನವು ಎನ್ನುದೀನಿ ಒಂಜಿ ಅಜ್ಜೆ ಪಿಲಿ ಇಂದು ಎನ್ನುದೀನಿ ಆರು ಕುಲ್ದಿನ ಶೈಲಿ ಅಂಚತ್ ಇಂಚ ಬೊಡಂದಾಂಡ ನಿಗಲು ಯೂಟ್ಯೂಬ್ ಬೊಡನ ತೂಲೆ ಆರು ಬಂದಾಗ ಎಂಚ ತೋಜಂತೀರು ಬಂದು ಆರು ಪೋಡಿದ ಅಂಚ ಕುಲ್ದಿನ ದಾದಂದು ಗೊತ್ತುಜ್ಜಿ ಯಾನು ಒಂಜಿ ಹೊಸ ಕಾನ್ಸೆಪ್ಟ್ ಅಜ್ಜೇರಿ ಪಿಲಿನ ಕನದಿರದನ್ನಂದಿನ ಬೊಕ್ಕ ಗೊತ್ತಾಡು ತಪ್ಪತ್ತವು ಬಾರಿ ಎಡ್ಡೆ ಆತಂದು ಬೊಕ್ಕ ಕಿನ್ನಿ ಪಿಲ್ಲಿಂದು ಬೊಕ್ಕ ಗೊತ್ತಾನೆ ದೆಪಂಡ ಈ ಅಪ್ಪೆ ಪಿಲ್ಲಿ ಹಿಡಿದು ಬೊಕ್ಕ ಒಂಜಿ ಮಲ್ಲ ಮಂಡ್ಯದಿ ಒಂದು ಉಪ್ಪೊಡ್ದನ್ನ ಅಜ್ಜೇರಿ ಪಿಲ್ಲಿ ಆದ ಉಪ್ಪು ಒಂದು ಎನ್ನ ಮಂಡೇಡಿ ಅಂಡೆ ಬಾರಿ ಪೊರ್ಲ ಆತ ನಾವು ನನ್ನ ಒಂಜಿ ಯಾನಲ್ಪ ತಾಸದಕಲ್ ಅಂಚಿ ಪೋಪ ಒಂಜಿ ನಿಮಿಷ ಕೂಡ ಬರ್ಪ ಇಂಚಿ ಒಂಚೂರು ಪಂಡ್ರ ಉಂಡೆ ಎಂಕ್ ತಾಸದಕಲೆಡ್ ಎಂಕ್ ಮಸ್ತ್ ಖುಷಿಯಾನ ವಿಚಾರ ಡೋಲ್ದಾರ್
ಒಂಜಿ ಅರೆಗಿನ ತಾಟಿ ಬಿಡ್ಲೆ ಆ ಏತು ಸೋರ್ತ ಡುಮ್ಕಿ ಕೊರೊಂತೀರಿ ಗೊತ್ತುಂಡೆ ಬಾರಿ ಪೊರ್ಲು ಅಂಡೆ ಬಾರಿ ಪೊರ್ಲು ಅದ್ಭುತವಾದ ಕೊರೊಂದುತ್ತೀರಿ ಆರು ಇಡೀ ಇರುವ ನಿಮಿಷ ಉಂಡತೆ ಆರು ಅಂಚಿಂಚಿ ತೂವಂದ ಕಾಲಿ ಪಿಲಿತಕ್ಲಿನ ಮಾತ್ರ ತೂದಲ್ಪ ಪೊಟ್ಟುಂದುತ್ತೀರಿ ಬೊಕ್ಕ ಆ ತಾಸದಕ್ಲಿಡ ಆಮೇಟ ಸುರುತ್ತಾರೆ ಒಂಜಿ ಕೈದರ್ಪಲೆ ಮಗ ಆಮೇತ ಸುರುತ್ತಾರೆ ಅಯ್ಯರು ಬೊಕ್ಕ ಈ ಮೇಟ ರಡ್ನೆತ್ತಾರೆ ಒಂಜಿ ಕೈದರ್ಪಲೆ ಎಂಕಿ ರಡ್ನೆತ್ತಾರೆ ಮಾತ್ರ ಸರಿ ದಾದ ಗೊತ್ತುಂಡೆ ನಿಕುಲು ಆ ರಿಧಮ್ದ ನಡುಟ್ಟು ಟ್ರನ್ ಪೊರೆಪ್ಪನ ಶೈಲಿ ಉಂಡತೆ ಅವು ಅದ್ಭುತ ಅವು ಬರಡು ಬನ್ಪಿನಿ ಆ ಪಿಲಿಕ್ ಉಂಡತೆ ಅವು ಬರಡು ಈ ಒಂಜಿ ಮೇಟೆ ದೋಲದ ಪಕ್ಕ ತಾಸದ ರಿಧಮ್ ಒಂಜೇ ಲೆಕ್ಕ ಪೊಪ್ಪುಂಡು ಆಯ್ತಾ ನಡುಟ ಪೊರೆಪ್ಪನ ಉಂಡತೆ ಅವು ಅದ್ಭುತವಾದ ಬೈದ್ರೆ ತಾಸದ ಗುಂಜಿ ಮಲ್ಲ ಸಲಾಂ ಸಂದೈತೆ ಬಲ್ಪ ನನೊಂಜಿ ಮುಡೀನು ಮಾತಿರ್ಲ ರಿತೇಶರ ಮುಡೀನು ಮಾತಿರ್ಲ ಬೈರಸಡ್ ಕಡದೀರಿ ಮುಕ್ಕಳು 2 ವರ್ಲ್ಡ್ ಕಡದೀನಿ ಬೈ ಬಕ್ಕ ಅರಬೈನ್ ಒಟ್ಟು ಮಲ್ತ 2 ವರ್ಲ್ಡ್ ಕಡದಿನ ಸುರುತ್ತ ಟೀಮ್ ಮುಂದೆ ಬನ್ನೋಲಿ ಬಕ್ಕ ಈತು ವರ್ತಿ ಎಲ್ಲ ಕಡದಿದ್ದಾರೆ ಈತು ಪೊರ್ತು ವಾ ಪಿಲಿಪ್ ಅಂತಡ್ಲ ಅವಿನ 2 ವರ್ಲ್ಡ್ ಕಡದಿದ್ದಾರೆ ಬೈ ಬಕ್ಕ ಅರಬೈನ್ ಬಕ್ಕ ಐತ ಬಲ್ ಇಂದೇನು ಮೂಜೆನ ಕಲ 2 ಅಂದತವು ಅಂದ 2 ವರ್ಲ್ಡ್ ಅವಿನ ಕಟ್ಟದೆ ಒಂಜೆ ನಂಗೆ ತೂನಗೈಟ್ ಕುಂಟೆ ಇಚ್ಚಿಂದ ಅವಡು ಅದು ಕುಂಟೆ ಕಡದು ಜೇರಿಂದೆ ಅವೊಂದು ಅದ್ಭುತವಾದ ಪ್ರಯತ್ನ ಈತು ಪೊರ್ತದ ಪಿಲಿನರಿಕೆದ ಪಂತೋಡು ಅವ 2 ವರ್ಲ್ಡ್ ಮುಡಿ ಹಾಕಿನ ನಿಕಲು ಸುರು ಫಸ್ಟ್ ಅಂಡೆ ನನ್ನೊಂದು ಕೋಆರ್ಡಿನೇಷನ್ ಬಾರಿ ಅಡ್ಡೆ ಹತ್ತನೆ ಬೊಕ್ಕ ಪರ್ಬದ ಪಿಲಿ ಚೂರು ಲಕ್ಕದುತ್ತಲೆ ಮಗ ಪರ್ಬದ ಪಿಲಿ ಆರ ಪುದರ್ ಕೇಳಲೆ ಚೂರು ಎದುರು ಬರೆ ಇರ ಪುದರ್ ದಾದ ಕಿರಣ್ ಅವ ಕಂಟೆಂಟ್ ದಾದ ಮಗ ಕಂಟೆಂಟ್ ದಾದವ್ ಮಾಲೆ ಅವು ದಾಯ ಪಾಡ್ದೀನಿ ಮರ್ಯಾದೆ ಕೊಡೋಗೋಸ್ಕರ ಅದೇ ಪನ್ಲೆ ಇರ್ಚೂರು ಪನ್ಲೆ ಪಿಲಿಕ್ ಮರ್ಯಾದೆ ಕೊರಡು ಪನ್ಪನ ಉದ್ದೇಶ ಪಾಡ್ತೀನಿ ಅದೇ ಯಾನ್ ಐಕ್ಯ ಇರಲ್ಲ ಕಡೆ ನಾನು ದುಂಬು ಇತ್ತನ ಮಡ ಸೇವಂತಿಗಪ್ಪುನು ದುಂಬು ನಮ್ಮ ಗೊಂಡೆಪು ಪೂರ ಪಿಲಿಕಲ ಗೊಂಡೆಪೂತ ಮಾಲೆ ಬೋಡೆ ದುಂಬುದ ಪಿಲಿಕ್ ಸಾಂಪ್ರದಾಯಿಕವಾದ ಪಿಲಿಕ್ ಉಂಡತೆ ಪೂರ ಪಿಲಿಕಲ ಗೊಂಡೆಪೂತ ಮಾಲೆ ಬೋಡೆ ಅಕಲು ಪಾಡ ಗೊಂಡೆಪೂ ಪಾಡಂದೆ ಪೋಂದಿನ ದಿನ ದೇಪಂಡ ಅಪ್ಪಗ ಪ್ರಕೃತಿ ತಿಗೋತಿನ ಗೊಂಡೆಪೂ ಮಾತ್ರ ಇತ್ತದಲ್ಕ ಸೇವಂತಿಗತ್ತೆ ಯಾವಂಕೊಂಜಿ ಈರಂಜಿ ಈನಿ ಒರಿಯಂಡಲ ಪಾಡೊಂದು ಬತ್ತಾರತ್ತ ಅವು ಗುಚ್ಚಾನ ಒಂದು ತುಳುನಾಡದ ಪಿಲಿತ ಸಂಪ್ರದಾಯ ಅವು ತುಳುನಾಡದ ಪಿಲಿತ ಸಂಪ್ರದಾಯ ನಿತೀಶ ಆರ್ ಪೋರ್ದು പോയരാണല്ലോ ദാതന്തിക്ക് ആർ ഫുൾ നർവസ് ആയിരേ കട ഈ മാലಗೆ അത്തത്തെ ഞാൻ ബോർഡിന് ഞാൻ അഞ്ച് ബോർഡിന്തിക്ക് എന്തിന് ഞാൻ ബോർഡിന്തിക്ക് എന്തിന് ആർ പൺപേര സുഖാന്തിക്ക് എന്തിന് ಒಟ್ಟುಗೋ ಆಕಲ್ನ ಎಂಟ್ರಿ ದೊಟ್ಟಿಗೆ ಜಂಡೆ ಐದು ಅಟ್ಟದ ಮಿತ್ತದ ರಡ್ಡು ಪಿಲಿ ಅಪ್ಪೆ ಪಿಲಿ ಬೊಕ್ಕ ಅಜ್ಜೇರ್ ಪಿಲಿ ಯಾನ್ ಅಜ್ಜೇರ್ ಪಿಲಿಂದೆ ಬನ್ಪಿಲ್ಲ ಅರ್ನ ಕುಲ್ದಿನ ನಿಕುಲ್ ಮಾತ್ರ ಯೂಟ್ಯೂಬ್ ತು ಏರಂಡಲ್ ಯೂಟ್ಯೂಬ್ ತೂಂದಲ್ಲ ಖಂಡಿತ ಓಪನ್ ಮಾಡಿ ತೂಲೇವೇನು ಅಜ್ಜೇರ್ ಪಿಲಿ ಅಜ್ಜೇರ್ ಪಿಲಿಕ್ಲ ಅಪ್ಪೆ ಪಿಲಿಕ್ಲ ದಾದ ವ್ಯತ್ಯಾಸ ಅಜ್ಜೇರ್ ಪಿಲಿಕ್ಲ ಅಪ್ಪೆ ಪಿಲಿಕ್ಲ ಅಂದ ಪ್ರಾಯದ ಒಂಜಿ ಪಿಲಿ ದಾಯ ಉಪ್ಪೇರ ಬಲ್ಲಿ ಅಂಚ ಅಂದ ಪ್ರಾಯದಕ್ಲೆ ನಮ್ಮ ದೆತ್ತು ದಕ್ಕೋನ ಪ್ರಾಯದಕ್ಲೇನು ನಮ್ಮ ಇಲ್ಲ ಇರ್ತಾರಂದ ನಮ್ಮ ದೆತ್ತು ದಕ್ಕೋನ ಅಕ್ಲೆಗೆ ಒಂಜಿ ಮಾನಾದಿಗೆ ಗೊರ್ಪು ಜನ ನಮ್ಮ ಬೊಕ್ಕದೇ ಐದು ಬೊಕ್ಕ ಹಾಕಲ್ಲ ಡೋಲ್ದಾರಿ ಮುಡಿಟ್ಟು 2 ವರ್ಲ್ಡ್ ಹಾಕಿದಿನ ಆಗಲ್ಲ ಕೋಆರ್ಡಿನೇಷನ್ ಬೊಕ್ಕ ಪರ್ಪದ ಪಿಲಿಕ್ಕೊಂದು ಬಾಡ ಬೊಕ್ಕ ಕಪ್ಪು ಬಿಲಿ ಈರ್ನೆಲ್ಲ ಕಸರತ್ತು ಬ್ರೆಡ್ ಹತ್ತಿನ ಮಗ ಒಟ್ಟು ಟೋಟಲ್ ಪನ್ಪುಡ್ ಬಂದ ಸರ್ವಧರ್ಮ ಸಮನ್ವಯದ ಈ ಒಂದು ಟೀಮ್ ಅತ್ಯಂತ ಅದ್ಭುತವಾದ ಸೂಪರ್ ಸೊ ನಮ್ಮ MFT ದ ಒಂಜಿ ಪೊರ್ಲುದ ಪ್ರದರ್ಶನ ಇತ್ತೆ ಪಿಲಿ ಪರ್ಬಗ್ ಬೈದಿನ ಬಿನ್ನೇರ್ ನಕುಲು ಏರ್ ಮಾತ ಮುಳ್ಳಿ ಇತ್ಲದಕ್ಲು ರಂಚೂರು ಕೈಮಿತ್ ಮಲ್ಪ್ಲೆ ತುಕ ಮುಳ್ಳಿ ಇತ್ಲದಕ್ಲು ಏರ್ ಮಾತುಲ್ಲ ರಂಚೂರು ಕೈಮಿತ್ ಮಲ್ಪ್ಲೆ ಓಕೆ ಸೊ ನಿಖಲ್ನ ಊರದ ಟೀಮ್ ಗಂಜಿ ಜೋರಾಯಿನ ತಾಟಿ ಬರಡು ಸೊ ನಿಮ್ಮ ಜೋರದ ಚಪಾಳೆ MFT ನಮ್ಮ ಟೀಮ್ ದಕ್ಲೆಗೆ ಸೊ ನಮ್ಮ ಕುಡ್ಲದ ಪಿಲಿ ಪರ್ಬದ 2024 ಈ ಒಂಜಿ ವೇದಿಕೆಡು MFT ತಂಡದಕ್ಲೆಗೆ ಮಾನಾದಿಗೆ ಮಲ್ಪೆರೆ ಬಿಜೆಪಿದ ಹಿರಿಯ ನಾಯಕರು ಮಾಜಿ ವಿಧಾನ ಪರಿಷತ್ನ ಸದಸ್ಯರಾಯನಂಚಿನ ಸನ್ಮಾನ್ಯ ಗಣೇಶ್ ಕಾರ್ಣಿಕ್ ಸರ್ ದಯಮಲ್ತದ ವೇದಿಕೆ ಬೋರ್ಡ್ ಪಂದ್ಯಾನಿಕೆ ಏನೊಂದುಲ್ಲೆ ಅಂಚನೆ ಗಣೇಶ್ ಶೆಟ್ಟಿ ಗುಡ್ಡೆಗುತ್ತು ಮರೋಳಿ ಸೂರ್ಯನಾರಾಯಣ ದೇವಸ್ಥಾನದ ಅಭಿವೃದ್ಧಿದ ರುವಾರಿಲು ದಯಮಲ್ತದ ವೇದಿಕೆಗೆ ಬರಡು ಬಿಜೆಪಿದ ನಾಯಕರಾಯನಂಚಿನ ಸನ್ಮಾನ್ಯ ಹರಿಕೃಷ್ಣ ಬಂಟ್ವಾಳ್ ಸರ್ ಇರ್ಲ ವೇದಿಕೆಗೆ ಬೋರ್ಡ್ ಪಂದಕ್ಕೆ ಏನೋದಿಲ್ಲ RSS ದ ಹಿರಿಯ ನಾಯಕರಾಯನ ಹರಿಕೃಷ್ಣ ನಾಯಕ್ ಸೊ ನಮ್ಮ 4 ಜನ ಬಿನ್ನೆರ್ ನಕ್ಲೇನು ಕುಡ್ಲದ ಪಿಲಿ ಪರ್ಬದ ಮೂಜಿನೆ ಯಜ್ಞದ ಈ ಒಂಜಿ ಮಲ್ಲ ವೇದಿಕೆಗೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಮೋಕೆಡ್ ಎತ್ಕೊಂಡಲ್ಲ ಸೊ ನಮ್ಮ ಗೌರವಾಧ್ಯಕ್ಷರೇನಂಚಿನ ಗಿರಿಧರ್ ಶೆಟ್ರ್ ಅಂಚನೆ ಅಧ್ಯಕ್ಷರೇನಂಚಿನ ದಿವಾಕರ್ ಅಣ್ಣೆ ದಯಮಲ್ತದ ನಮ್ಮ 4 ಜನ ಬಿನ್ನೇರ್ ನಕ್ಲೇನು ಇನ್ನಿತ ಕಾರ್ಯಕ್ರಮದ ವೇದಿಕೆಗೆ ಎತ್ಕೊಂಡು
ನಮ್ಮ MFT ತಂಡದಕ್ಲೆಗ್ ವೇದಿಕೆಗೆ ಬತ್ತದ ನಮ್ಮ ಬಿನ್ನೆರ್ನಕಲು ಮಾನಾದಿಗೆ ಮಲ್ಪನಂಚಿನ ಪೊರ್ತು ಮಾತ ಬೆನ್ನೇರ್ಲ ವೇದಿಕೆ ಜೊತೆ ಅವಡು ಜಪ್ಪು ಗುಡ್ಡೆ ಗೊತ್ತು ಗಣೇಶ್ ಶೆಟ್ರು ಅಂಚನೆ ಕ್ಯೋನಿಕ್ಸ್ ನಿಗಮದ ಮಾಜಿ ಅಧ್ಯಕ್ಷರಾದ ಪ್ರಚಿತನ ಸನ್ಮಾನ್ಯ ಹರಿಕೃಷ್ಣ ಬಂಟ್ವಾಳ ಅಂಚನೆ ಕುಡ್ಲ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ರು ಮಾತ ಗಣ್ಯರನ್ನ ವೇದಿಕೆಯಲ್ಲಿ ತೊಂಬರಡು ಬಂದು ವಿನಂತಿ ಮಲ್ತೊಂದಲ್ಲ ವೇದಿಕೆ ಪೊನಂಚೆತ್ತಿನ MFT ತಂಡ ಈ ಮುಲಿಹಿತ್ಲು ಈ ತಂಡಕ್ಕೆ ಗೌರವ ಅರ್ಪಣೆನ ಮಾನಾದಿಗೆನ ಸಲ್ಲಿಕೆ ಮನ್ಪಡ ಬಂದು ಕೇನೊಂದುಲ್ಲ ಪಿಲಿಪರ್ಬದ ಈ ಸಂಭ್ರಮದ ಬರಿ ಬರ್ಲುದ ಕಲಕ್ ಒಂಜಿ ಹೊಸತೇಕಿನ ದಿಂದ ಚಿತ್ತಿನ ತಂಡ ಅಂದು ಪಂಡ ಮಲ್ಲಪಾತಿರ ಒಂದು ಈ ತಂಡಗೆ ಈ ವೇದಿಕೆ ನಮ್ಮ ಮಾನಾದಿಗೆನ ಸಂದಾಯಿತ ಮಲ್ತೊಂದಲ್ಲ ಮಾತ ಗಣ್ಯರ ನಮ್ಮೊಟ್ಟಿಗೆ ವೇದಿಕೆ ಜೊತೆ ಒಂದುಲ್ಲೇರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಟ್ಟನ ನಡಪನ ಪಿಲಿಪರ್ಬ ಎಸಳು ಮೂಜಿ ವೇದಿಕೆ MFT ತಂಡದ ಪ್ರದರ್ಶನದ ತೂಪಾರಿಕೆ ಆದ ನನ್ನದೊಂಬುಗಿತ ತಂಡಕ್ಕೆ ಗೌರವ ಅರ್ಪಣೆ ಅಂಚನೆ ಸನ್ಮಾನ್ಯ ಸಂದೀಪ್ ಶೆಟ್ಟಿ ಎಕ್ಕೂರ್ ಈರ್ಲಾ ದಯಮಲ್ತದ ವೇದಿಕೆಗೆ ಬತ್ತದ ನಮ್ಮ MFT ತಂಡದಕ್ಲೆಗ್ ಮಾನಾದಿಗೆ ಮಲ್ಪೆರೆ ಜೊತೆಯಾವಡು ಪಂಡದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ರಿಕ್ವೆಸ್ಟ್ ಮಲ್ತೊಂದಲೆ ಸಂದೀಪ್ ಶೆಟ್ಟಿ ಎಕ್ಕೂರ್ ಬಿಜೆಪಿ ಮಂಡಲದ ಕಾರ್ಯದರ್ಶಿ ಎನಂಚಿನ ಸಂದೀಪ್ ಶೆಟ್ಟಿ ಎಕ್ಕೂರ್ ಮೆರೆಗ್ಲ ನಮ್ಮ ಕೂಟದ ಪರವಾದ ಮೋಕ್ಯದ ಸ್ವಾಗತ ಮಲ್ತೊಂದುಲ್ಲ ಮಾಜಿ ಸಂಸದರು ಬೊಕ್ಕ ರಾಜ್ಯಾಧ್ಯಕ್ಷರಾಯನೆಂಚಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಲ್ಲ ನಿರ್ದೇಶನಡು ಶಾಸಕರನೆಂಚಿನ ವೇದವ್ಯಾಸ್ ಕಾಮತ್ ಮೆರ್ನ ಸಾರಥ್ಯಡು ನಡತೊಂದಿಪುನ ಪಿಲಿ ಪರ್ಬ ರಡ್ಡು ಸಾರತ್ತ 24 ಮೂಜನೇ ವರ್ಷದ ಈ ಒಂಜಿ ಪೊರ್ಲ ವೇದಿಕೆಡು ಮಲ್ಲ ವೇದಿಕೆಡು ಬಾರಿ ಪೊರ್ಲುದ ಪ್ರದರ್ಶನ ಕೊರ್ನಂಚಿನ ಟೀಮ್ MFT ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಹಿತ್ಲು ತಂಡದ ಮಾತ ಕಲಾವಿದರಿಗ್ಲ ಬೊಕೊರ ಎಂಗಲೋ ಪಿಲಿ ಪರ್ಬದ ವೇದಿಕೆದ ಮೂಲಕ ಧನ್ಯವಾದ ಪನೊಂದು ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಪಿಲಿ ಪರ್ಬದ ಒಂಜಿ ಪೊರ್ಲುದ ಫೋಟೋ ಛಾಯಾಚಿತ್ರವನ್ನು ಕೂಡ ನೀಡುವ ಮುಖೇನ ತಂಡದ ಎಲ್ಲ ಕಲಾವಿದರಿಗೆ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಪಾಲ್ದೆತ್ತೊಂದೊಂಚೆತ್ತಿನ ಪ್ರತಿ ತಂಡಗಳ ಗೌರವ ನಮ್ಮ ಸಲ್ಲಿಕೆ ಮಲ್ತೊಂದುಲ್ಲ ಪಿಲಿ ಪರ್ಬದ ಉದ್ದೇಶ ಈತೆ ನಮ್ಮ ಜಾನಪದ ನಲಿಕೆ ಪಿಲಿಗೊಬ್ಬನು ಒರಿಪಾವಡು ಬುಲೆಪಾವಡು ನನ್ನ ತುಂಬುದ ಜನ ಮಂದೆ ಲೈಟ್ ಒಂಜಿ ಕೈತಾಂಗನ್ನು ಕೊಡ್ದು ಈ ಕಲೆ ಬುಲೆಚ್ಚಿಲಾಪನಲ್ಪ ಮಾತೆರ್ಲ ಜೊತೆ ಒಡು ಪನ್ಪೊನಂಚೆತ್ತಿನ ಆಶಯ ಅಂಚಾದ್ ಕುಡ್ಲದೂರ್ದ ಉಡಲ ಬಾಗಡ್ ಮೊಡೇನಂಚೆತ್ತಿನ ಲೇಸ್ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ವೇದಣ್ಣನ ಸಾರಥ್ಯಡ್ ಬತ್ತೆನಂಚೆತ್ತಿನ ಈ ಒಂಜಿ ಪಿಲಿ ಪರ್ಬ ಬಾರಿ ಅದ್ದೂರಿಯಾದ ಮೂಜನೇ ವರ್ಷಕ್ಕೆ ಪಾದಾರ್ಪಣೆ ಒಂದುಂಡು ಸಾರ ಸಂಖ್ಯೆಡ ಜನಕುಲು ಜೊತೆ ಒಂದು ಲೇರು ಸರಿ ಸುಮಾರು 5,000 ಜನ ಕುಲ್ಲು ನಂಚೆತ್ತಿನ ವ್ಯವಸ್ಥೆ ಮುಲ್ಪತ್ತಿನ ನಾಡು ಇತ್ತೇನೆ ಸರಿ ಸುಮಾರು ಮಾತ ಕಡೆಟ್ಲ ಭರ್ತಿ ಆದುಂಡು ಅಂಚಾದ್ ನಿಕಲ ಮಾತೇರ್ನಲ ಪೂರ್ಣ ರೀತಿದ ಸಹಕಾರ ನಿರಂತರವಾದ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲ ಇಂಚೆನೆ ಇಪ್ಪಡು ಪನ್ಪೊನಂಚೆತ್ತಿನ ಆಶಯ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಉಂಡು ಮಲ್ತಿನ ಚೆತ್ತಿನ ಲೇಸ್ MFT ತಂಡಕ್ಕೆ ನಮ್ಮ ಗೌರವನ ಸಲ್ಲಿಕೆ ಮಲ್ತೊಂದುಲ್ಲ ಅಕೇರಿಗಾದ ಮಾತೆಲ್ಲ ಜೋರಾದ ಕೈತಾಟಿ ಕೊರಡು ಈ ತಂಡಗೆ ಆಯ್ತಾ ಒಟ್ಟಿಗೆ ಈ ಒಂಜಿ ಲೇಸ್ಡ್ ಪಾಲು ಪಡೆಯಿನ MFT ತಂಡಗ 50,000 ಒಂಜಿ ರೂಪಾಯಿದ ಮಾನಾದಿಗೆ ಒಂದು ಈ ಒಂಜಿ ಲೇಸ್ಡ್ ಪಂತಡ್ ಪಾಲು ಪಡೆಯನಕ್ಕೋಸ್ಕರ ಆಯ್ತಾ ಒಟ್ಟಿಗೆ MFT ತಂಡಗ ನಮ್ಮ ಬೊಕ್ಕರ ಸೊಲ್ಮೆ ಸುನಾಯ ಮಲ್ತೊಂದುಲ್ಲ ನಮ್ಮ ತುಳುನಾಡದ ಸಾರ್ವಭೌಮತೆನ ಭ್ರಾತೃತ್ವನ ದಿರ್ತು ಪತ್ತುನ ಲಾಂಛನದೊಟ್ಟಿಗೆ ತಂಡದ ಪುದರುಂಡು MFT ತಂಡ ಸೊ ಸರ್ವ ಧರ್ಮದ ಕಲಾವಿದರ್ಲ ಪಿಲಿವೇಶ ಈ ಒಂಜಿ ತಂಡಡ್ ಪಾಡುವೇರು ಪನ್ಪಿನ ವಿಚಾರಕ್ಕೆಂದು ನಮಕ್ ಮಾತೆರಗ್ಲ ಖುಷಿ ಆತಂಡು ಬೊಕ್ಕರ ಈ ತಂಡದ ಮಾತ ಕಲಾವಿದರಿಗೆ ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದು ಮಿತ್ತ ಚಾವಡಿಡಿಪುನ ಬಿನ್ನೆರ್ ನಕ್ಲೆಗ್ ಎಂಗ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಇತ್ತೆ ನೆಂಪುದ ಕಾಣಿಕೆಯನ್ನು ಸಂದಾಯ ಮಲ್ಪುನ ಪೊರ್ತು ಎಂಗ್ಲ ಗೌರವಾಧ್ಯಕ್ಷರ ನಿಚನ ಗಿರಿಧರ್ ಶೆಟ್ರ್ ದಿವಾಕರ್ ಪಾಂಡೇಶ್ವರ ದಯಮಲ್ತದ ನಮ್ಮ ಇಲ್ಲಗ ಬತ್ತಿನ ಬಿನ್ನೆರೆಗೆ ನಮ್ಮ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಅಕ್ಲೆಗ್ ಗೌರವ ಸಂದಾಯ ಮಲ್ಪುನಚನ ಪೊರ್ತು ಸನ್ಮಾನ್ಯ ಗಣೇಶ್ ಕಾರ್ಣಿಕ್ ಹರಿಕೃಷ್ಣ ಬಂಟ್ವಾಳ್ ಕ್ಯೋನಿಕ್ಸ್ ನಿಗಮದ ಮಾಜಿ ಅಧ್ಯಕ್ಷರು ಅಂಚನೆ ಸನ್ಮಾನ್ಯ ಜಪ್ಪು ಗುಡ್ಡಗೊತ್ತು ಗಣೇಶ್ ಶೆಟ್ರ್ ಮರಳಿ ಸೂರ್ಯನಾರಾಯಣ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಿ ರೆಗ್ಲ ಗೌರವನ ಸಂದಾಯಿತ ಮಲ್ತೊಂದಲ್ಲ ಶ್ರೀಯುತ ಸಂದೀಪ್ ಶೆಟ್ಟಿ ಎಕ್ಕೂರು ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರು ಅಂಚನೆ ಎಕ್ಕೂರು ಬಾಬಾ ದೀನ ಬಂಧು ಟ್ರಸ್ಟ್ದ ಸಂಸ್ಥಾಪಕಿಯರು ಇರೆಗ್ಲ ಗೌರವನಿ ವೇದಿಕೆ ಸಂದಾಯಿತ ಮಲ್ತೊಂದಲ್ಲ ಸನ್ಮಾನ್ಯ ಹರಿಶಣ್ಯ ನಮ್ಮೊಟ್ಟುಗುಳರು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಮುಖಾಂತರ ನಿತ್ಯ ನಿರಂತರವಾದ ಸಮಾಜ ದಡ್ಡಪ್ಪು ಬೋಡದು ಬೇನೊಂದಪ್ಪನಂಚೆತ್ತಿನಾರು ರೆಗ್ಲ ಗೌರವನ ಸಂದಾಯಿತ ಮಲ್ತೊಂದಲ್ಲ ಈ ಲೇಸಡ್ ಪಾಲ್ದೆತ್ತೊಂದೆತ್ತಿನ ಮಾತ ಗಣ್ಯರೆಗ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿರ್ದು ಸುಲ್ಮೇನ ಸಂದಾಯಿತ ಮಲ್ತೊಂದು ನನ್ನದೊಂಬಗು MFT ಮುಲಿಹಿತ್ಲು ತಂಡ ಬಾರಿ ಪೊರ್ಲುದ ಸಂಭ್ರಮದ ಒಂಜಿ ಪಜ್ಜೆನ ಈ ವೇದಿಕೆ ಕೊಡ್ತಾರೆ ಓಕೆ ಐದು ದುಂಬು ನಮ್ಮ ಬೈದಿನ ಬಿನ್ನೇರ್ ನಕಲ ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ಉಂಡು ಮಸ್ತ್ ಜನ ಪಿರಾವುಡ್ ಅಲ್ಪ ಉಂತೊಂದಿರು ಅಂಚಾದ ನಮ್ಮ ಲೆಫ್ಟ್ ಸೈಡ್ ಬೊಕ ರೈಟ್ ಸೈಡ್ ಚಾರಡು ಕುಲ್ದಿನಕಲು ನಿಕಲು ಹೊರ ಲಕ್ಕದ
ಒಂಜಿ ಸ್ಟೆಪ್ ರಡ್ಡ್ ಸ್ಟೆಪ್ ನಿಕಲ್ನ ಚಾರ್ ಎದುರು ಮಲ್ಪೋಡು ಅಪಗಲ್ಪ ಪಿರಾವುದಕ್ಲೆ ಗೊಂತೆ ಜಾಗ ಹಾಕೊಂಡು ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕ್ಕಲು ನನ್ನ ಒಂತೆ ಪಿರಾವುಗು ಬೋದು ಚಾರ್ ಪಾಡುವೇರು ಅಪಗ ಸೊ ನಮ್ಮ ದಯಮಲ್ತದ ನಮ್ಮ ಮಾತ್ರ ಕುಲ್ಲು ನತ್ತು ಮಲ್ಪಲ ಇಂಚಿಬಲ್ ಇಂಚಿಕನ್ಲೆ ಅವಲ್ ಕುಲ್ದಿನ ಕುಲ್ ವಾಲಂಟಿಯರ್ಸ್ ಚೇರ್ ಎದುರು ಮಲ್ಪೆ ಚೇರ್ ಒಂಜಿ ರಡ್ಡ್ ಸ್ಟೆಪ್ ಮಾತ ಸೈಡ್ ಇಡ್ಲ ಲೆಫ್ಟ್ ಸೈಡ್ ಇಡ್ಲ ಮಲ್ಪೋಡು ಅಂಚನೆ ರೈಟ್ ಸೈಡ್ ಇಡ್ಲ ಮಲ್ಪೋಡು ಈ ಸೈಡ್ ಕುಲ್ದಿನ ಬಿನ್ನೇರ್ನ ಕುಲ್ಲ ದಯಮಲ್ತದ ಅವಾಗ ಒಂಜಿ ರಡ್ಡ್ ಸಾಲ ಅಲ್ಪ ಚಾರ್ ಪಾಡ್ರೆ ಹೆಲ್ಪ್ ಆಪುಂಡು ಪಿರೌಡ್ ಕುಲ್ದಿನ ಮಸ್ತ್ ಜನಕ್ಕೆ ಉಲೈ ಬತ್ತದ ಕುಲ್ಲೆರ್ ಆಪುಂಡು ಸೊ ನಿಕುಲು ಮಾತೆರ್ಲ ಸಾಕಾರ ಮಲ್ಪೋಡು ಬಂದು ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಒಂಜಿ ಹೋಂಡಾ ಗಾಡಿದ 2 ವೀಲರ್ ದ ಕೀ ತಿಕ್ಕದಂಡು ದಯಮಲ್ತದ ಏರಾಣ್ಲ ಚಾವಿ ದಕ್ಕದು ಬೋದಿತ್ತಂಡ ನಿಕಲ್ನ 2 ವೀಲರ್ ದ ಸೊ ದಯಮಲ್ತದ ಎಂಕಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಟೀಮ್ ಮೆಂಬರ್ಸ್ ನಕಲು ಮುಲ್ಪ ಉಲ್ಲೇರು ಅಕ್ಲೇಡ ಬತ್ತ ನಿಕಲ್ನ ಚಾವಿ ಕಲೆಕ್ಟ್ ಮಲ್ಪೋಡು ಬಂದು ರಿಕ್ವೆಸ್ಟ್ ಮಲ್ತೊಂದಿಲ್ಲ ಅಂಚನೆ ಒಣಸದ ವ್ಯವಸ್ಥೆ ಮಲ್ದೇರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದಕ್ಕಲು ಐತ ಒಟ್ಟಿಗೆ ಏರ್ ಮಾತ ಕುಲ್ದಾರ್ ನಿಕಲು ಕುಲ್ದಿನಡೆಗೆ ನೀರದ ವ್ಯವಸ್ಥೆ ಎಲ್ಲ ಬರ್ಕೊಂಡು ಸೊ ದಯಮಲ್ತದ ಏರಿಗೆ ಮಾತ ಬಾಜೆಲಾತ ನಕಲು ನೀರು ದೆತ್ತೊಲ್ನೆ ಅಂಡ ಏರ್ಲ ವೇಸ್ಟ್ ಮಲ್ಪೊರ್ಚಿ ಬೊಕ್ಕ ಆ ಬಾಟಲ್ ಏನು ಮೂಲು ದಯಮಲ್ತದ ದಕ್ಕೊರ್ಚಿ ದಯಪಂಡ ನಮ್ಮ ಮಾತ ಸ್ವಚ್ಛ ಭಾರತದ ಪರಿಕಲ್ಪನೆಡುಲ್ಲ ಸ್ವಚ್ಛ ಮಂಗಳೂರು ಅಂದ ನಮ್ಮ ಮಾತ ಪನ್ಪ ಅಂಡ ಸ್ವಚ್ಛ ಮಂಗಳೂರು ಆವಡು ಪಂಡಾಂಡ ಈ ಮೈದಾನ ಎಲ್ಲ ಸ್ವಚ್ಛವಾದಿಪ್ಪೊಡು ಸೊ ದಯಮಲ್ತದ ನೀರದ ಬಾಟ್ಲಿ ನಿಕ್ಲಡೆ ಬರ್ಕೊಂಡು ನಿಕಲು ಮಾತ ದೆತ್ತೊಲ್ನೆ ಅಂಡ ದಯಮಲ್ತದ ಆ ನೀರದ ಬಾಟಲ್ ಈ ಒಂಜಿ ಮೈದಾನಡು ಓಲ್ಲ ದಕ್ಕೊರ್ಚಿ ಬಂದು ರಿಕ್ವೆಸ್ಟ್ ಮಲ್ತೊಂದು ನಿತೇಶ್ ಶೆಟ್ಟಿ ಹಲ್ ಅಂಚನೆ ಬರಿ ಪರ್ಲದ ಪೆರಿ ಬಜ್ಜನಿ ವೇದಿಕೆ ಕಂತು ನಾನು ಚೆತ್ತಿನ MFT ಮುಳಿಯಿತ್ಲು ನಿತೇಶ್ ಯಾಕಡೆ ಸ್ಪರ್ಧೆ ಆನಾಗ ಮೂಲುಪ್ಪುನ ಮಾತ ಲೈಟಿಂಗ್ಸ್ ಲೇನೆ ಯೂಸ್ ಮಲ್ಪರೆ ಆವೊಂದಿತ್ತೀಜಿ ಅಂದೆ ಇತ್ತೆ ಆಕಲ್ನ ಕೈಟ್ ಜಂಡೆ ಉಂಡು ಅಂದೆ ಆ ಜಂಡೆದ ಆ ಬೊಲ್ದು ಬಣ್ಣದ ಪೊರ್ಲು ತಿಕ್ಕೊಡುಂದಾಂಡ ಇತ್ತು ಪೊರ್ಲುದ ಲೈಟ್ ವ್ಯವಸ್ಥೆ ಉಂಡತ್ತ ಅಂದೆ ಆ ಲೈಟ್ ವ್ಯವಸ್ಥೆನ ಯೂಸ್ ಮಲ್ತದೆ ಇತ್ತ ಆಕಲ್ನ ಒಂಜಿ ಜಂಡೆದ ಪೊರ್ಲು ತೋಜ ಉಡಕಲು ಲೈಟ್ ದಕ್ಕಲು ಬರ ತಯಾರಾಲೆ ಲೈಟ್ ದಕ್ಕಲು ಸೌಂಡ್ ಇಂಜಿನಿಯರ್ ಲೈಟ್ಸ್ ಜಂಡೆಗೆ ಬೋಡಾದು MFT ವೇದಿಕೆ ಹಿಡಿದು ವಿರಮಿಸವನ ಚೆತ್ತಿನ ನಲಿಕೆ ಜಂಡೆದೊಟ್ಟಿಗೆ ರೆಡಿ 1 2 3 ತಾಸೆ
check. Chi, hal, hal. ಹಾಲ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನೀರಳ್ ನಡಪನ ಅಂಚಿತ್ತಿನ ಪಿಲಿಪರ್ಬ ಎಸಲು ಮೂಜಿ ಬಾರಿ ಬೆರ್ದಡು ಬಾರಿ ಗರ್ದಡು ಆ ಒಂದುಂಡು ಅಂಚಾದ ನಮ್ಮ ಮಾತೆರ್ಲ ಒನಸಾದು ನನ್ನ ಬರ್ಪನ ಅಂಚಿತ್ತಿನ ಬಾರಿ ಪೊರ್ಲುದ ಪಿಲಿಗೊಬ್ಬಲಿನ ತೀಯರೆ ತಯಾರ ಒಂದುಲ್ಲ ನಮ್ಮ ಈ ಕಾರ್ಯಕ್ರಮ ಈತ ಪೊರ್ಲುಡು ಆವಡೊಂದಂಡ ಮಸ್ತ್ ಜಂತ ಸಹಕಾರ ಉಂಡು ಸಂಘಟಕರನೊಟ್ಟಿಗೆ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತು ನಕುಲು 7 ಜನ ತೀರ್ಪುಗಾರರು ಖಂಡಿತವಾದ ಪಿರವರ ಅಕ್ಲೇನ ನೆಂಪು ಮಲ್ಪಡಾಪುಂಡು ಕದ್ರಿ ಕಂಬಳ ಗೊತ್ತು ನವನೀತ ಶೆಟ್ರು ಪ್ರತಿ ವರ್ಷದಂಚೆ ಈ ವರ್ಷದ ತೀರ್ಪುಗಾರಿಕೆದ ಬಾರಿ ಮಲ್ಲ ಪೀಠಡುಲ್ಲೇರು ಬರೀ ತುಳು ಜಾನಪದ ವಿದ್ವಾಂಸರು ಅತ್ತಂದೆ ನಿತ್ಯ ನಿರಂತರವಾದ ತುಳು ಸಾಹಿತ್ಯ ಕ್ಷೇತ್ರಕ್ಕೆ ಬಾರಿ ಮಲ್ಲ ಕೊಡುಗೆ ಕೊರ್ನಾರು ಅಂಚೆನೆ ನಾನೂರಿ ಕೆ ಪೇಜಾವರ್ ಸರಿ ಸುಮಾರು 33 ವರ್ಷ ಒಂಜಿ ಸಂಸ್ಥೆಡ್ ಪ್ರಾಧ್ಯಾಪಕರಾದ ವೃತ್ತಿನ ಮಲ್ತಿನಾರು ಎದುರು ಕತೆ ಅಂದ ಪನ್ನ ಕೈಕ ಕುಡುಂಜಿ ಬುದರ್ ಕೆ ಪೇಜಾವರ್ ಅಂದ ಪನೊಲಿ ಅಂಚೆನೆ ಗಿರೀಶ್ ನಾರಾಯಣ್ ದುಬೈಡ್ ಸರಿ ಸುಮಾರು 16 ವರ್ಷದಂಚಿ ಬಂಜದ ಗುಜ್ಜಾನ್ಮೆಗೆ ತನ್ನ ಬೆನ್ನಿನ ಬೆನ್ನೊಂದು ದುಬೈದ ಉರುಡು ಪಿಲಿನಲಿಕೆಯನ್ನು ಸುರುಕಾದ ಪರಿಚಯ ಮಲ್ತದು ದುಬೈಡೆ ಒಂಜಿ ಪಿಲಿನಲಿಕೆದ ತಂಡನ ಕಟ್ಟಿನ ಅಂಚೆತ್ತಿನ ಸತ್ಕೀರ್ತಿ ಎತ್ತಿನಾರು ನಮ್ಮ ಗಿರೀಶ್ ನಾರಾಯಣ್ ಅಂಚನೆ ವೆಂಕಟೇಶ್ ಭಟ್ ಒರಿ ಜಿಲ್ಲೆ ತುಯಿನ ಬಾರಿ ಪುಗಾರ್ತೆದ ಬಾರಣಸಿಗೆ ಪಂಡ ಅಟಿಲ್ದ ಭಟ್ರಂದು ಪನೊಲಿ ಆತೆ ಅತ್ತಂದ ಇತ್ತಲ ಮೇಕ್ ರಂಗ ಪೂಜೊಂದು ಪಿಲಿ ಪಾಡೊಂದು ಆ ಪಿಲಿ ಗೊಬ್ಬುಗು ಒಂಜಿ ವಿಶೇಷವಾದ ಅಂಚೆತ್ತಿನ ಉತ್ತೇಜನ ಕೊರ್ಪುನಾರು ಪಿಲಿ ಗೊಬ್ಬದ ಬಗ್ಗೆ ಎಡೇನ ಅಧ್ಯಯನ ಅಂಚನೆ ಒಂಜಿ ಜ್ಞಾನ ಎತ್ತಿನ ಅಂಚೆತ್ತಿನಾರು ಸನ್ಮಾನ್ಯ ವೆಂಕಟೇಶ್ ಭಟ್ ಪಾವಂಜೆ ಅಂಚನೆ ರೋಹನ್ ತೊಕ್ಕೊಟ್ಟು ಪಿಲಿನಲಿಕೆದ ಅಂಚನೆ ಪಿಲಿ ರಂಗದ ಒಟ್ಟಿಗೆ ವಿಶೇಷವಾದ ನಿರಂತರವಾದ ಕಬಡ್ಡಿ ಆದಪ್ಪು ನಮ್ಮ ಬೇತೆ ಬೇತೆ ರೀತಿಯ ಕ್ರೀಡೆ ಆದಪ್ಪು ನೆತ್ತ ಪಿರೋಡ್ ಉತ್ತೇಜನ ಕೊರ್ಪುನಾರ ನಮ್ಮ ಪಿಲಿಪರ್ಬದ ಪ್ರತಿ ವರ್ಷ ಆರ್ನ ಸಂಪೂರ್ಣ ರೀತಿಯ ಸಹಕಾರ ಉಂಡು ಈ 5 ಜನ ತೀರ್ಪುಗಾರರಿಗೆ ಒಂಜಿ ಬಾರಿ ಮಲ್ಲ ಮಟ್ಟದ ಕೈತಾಟಿನ ಮಾತೆರ್ಲ ಕೊರಡು ಬಂದ ನಿಕಳ ಮಾತಾಡಲ ವಿನಂತಿ ಮಲ್ತೊಂದುಲ್ಲ ಓಕೆ ತೀರ್ಪುಗಾರರನ್ನ ಒಟ್ಟಿಗೆ ನಿತೇಶ ನಮ್ಮ ಒಂದೇ ನಿಮಿಷ ಭಟ್ರು ಮೂರನೇ ಅಷ್ಟೇ ವಿಧಾನ ಪಿಲಿ ಮಾಡ್ತಿ ಏರು ವೆಂಕಟೇಶ್ ಭಟ್ರ ವೆಂಕಟೇಶ್ ಭಟ್ ಮೂರನೇ ವೈರಲ್ ಆರ್ನ ಪಿಲಿ ಇತ್ತು ಪೇಜಾವರಣ್ಣ ಓ ಪೇಜಾವರಣ್ಣ ಒಂದೇ ನಿಮಿಷ 2 ನಿಮಿಷ ಒಂಜಿ ವೇದಿಕೆ ಕೊರಡು ಒಂದೇ ನಿಮಿಷ 2 ಸ್ವಾಗತ ಮಾಡ್ತದೆ ಅನ್ಬೇಕು ಹಾಕ್ಲೆ ಕೊರಪ ಬೇಜಾರು ಮಲ್ಪೊಡ್ಚಿ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ವೇದಿಕೆಡೆ ಆತ್ಮಶಕ್ತಿ ಬ್ಯಾಂಕ್ದ ಗೌರವಾನ್ವಿತ ಅಧ್ಯಕ್ಷರೇ ಸಹಕಾರ ರತ್ನ ಚಿತ್ತರಂಜನ್ ಬೋಳಾರುಲ್ಲೇರು ಅರೆಗೆ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಿಕಟಪೂರ್ವ ಭಾರತೀಯ ಜನತಾ ಪಾರ್ಟಿದ ಮಂಗಳೂರು ಉತ್ತರದ ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಉಪಾಧ್ಯಕ್ಷರು ಗೌರವಾನ್ವಿತ ತಿಲಕ್ ರಾಜ್ ಕೃಷ್ಣಾಪುರ ಉಲ್ಲೇರು ಅರೆಗಳ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ ಮಹಾನಗರ ಪಾಲಿಕೆ ಸದಸ್ಯರಾಯನಂಚಿನ ಶೋಭಾ ರಾಜೇಶ್ ನಯನ ಕೋಟ್ಯಾನ್ ಬಕ ವರುಣ್ ಚೌಟ ಮುಕ್ಲೆಗ್ಲೆ ಹೃತ್ಪೂರ್ವಕವಾಯನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ ಬಕ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮರವಳ್ಳಿ ಸೂರ್ಯನಾರಾಯಣ ದೇವಸ್ಥಾನದ ಅಭಿವೃದ್ಧಿಗೆ ವಿಶೇಷವಾದ ಸಹಕಾರ ಕೊಡ್ತಿನಂಚಿನ ತೇಜಣ್ಣೆರ್ಲ ವೇದಿಕೆ ಅರೆಗ್ಲಾನ್ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಬಕ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಮೊಗವೀರ 7 ಪಟ್ಟಣದ ಅಧ್ಯಕ್ಷರಾದಿತ್ತದೆ ಉರುವ ಮಾರಿಗುಡಿ ದೇವಸ್ಥಾನದ ಬಕ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನದ ವಿಶೇಷವಾದ ನೇತೃತ್ವವನ್ನು ವಹಿಸುವಂಚಿನ ಗೌರವಿತ ಗೌತಮ್ ಕೋಡಿಕಲ್ ಮೇರ್ಲ ಉಪಸ್ಥಿತ ಉಲ್ಲೇರು ಅರೆಗ್ಲ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಉಪ್ಪುನಂಚಿನ ಪೂರ ಗೌರವಾನ್ವಿತ ಬಂಧುಗಳಿಗೆ ಎನ್ನ ವಿಶೇಷವಾದ ಸ್ವಾಗತ ಧನ್ಯವಾದ ಸೊಲ್ಮೆಲು ಶ್ರೀಡಿ ವೇದವ್ಯಾಸ ಕಾಮತ್ ನಮ್ಮ ಈ ಪೊರ್ಲುದ ಲೇಸದ ರುವಾರಿಲು ನೇತೃತ್ವ ಪುನರ್ ನಮ್ಮ ವೇದಣ್ಣೆ ಅರ ಪಾತೆರಗೆ ತೆರೆತಗ್ಗ ಒಂದು ಬಂದುಲೆ ತುಳುನಾಡ ಮಂಡೊಂದು ನಾಗನ ನಡೆ ಉಂಡು ದೈವದ ಮದಿಪದ ಬುಡು ಮೂಡಾಯ್ಡ್ ಗಟ್ಟದ ಸಾಲು ಪಡ್ಡಾಯ್ಡ್ ಪಡಲಕ್ ಪನ್ಪುಣಿಗೆ ಪಾರ್ಧನ ಅಂಚಿತ್ತಿನ ನಮ್ಮ ತುಳುವ ಮಣ್ಣದ ಜನಪದ
ಕ್ರೀಡೆ ಅಂಚೆನೆ ಜನಪದ ನಲಿಕೆದಂಚಿ ನಮ್ಮ ತುಯ್ಯರ ಪೋಯಂದಾಂಡ ಒಜಾತ ವಿಚಾರದಾರ ನಮಕ್ ಮಾತೆರೆಗಳ ತುವೇರ ತಿಕ್ಕೊಂಡು ಇಟ್ಟು ನೆಗೆತ್ತು ತೋಜಿನ ಒಂದು ಕೇಂದ್ರ ನಮ್ಮ ಈ ಪಿಲಿಗೊಬ್ಬನು ಸಿಂಗಣೆ ಕೆತ್ತವನ ಅಂಚುತ್ತಿನ ಬಾರಿ ಮಲ್ಲ ಮಟ್ಟದ ಪ್ರಯತ್ನ ಕುಡ್ಲದ ಉಡಲ್ದ ಬಾಗೋಡು ಆವೊಂದುಂಡು ಮೂಜಿನ ಎಸಲು ಈ ಪಂತನ ದುಂಬುಕನ ಒಂದು ನನ್ನ ದುಂಬುಗು ಈ ವೇದಿಕೆಗೆ ತಂಡ ಪನ್ಪಿನೇಡ್ ದುಂಬು ನಮ್ಮ 5 ಜನ ತೀರ್ಪುಗಾರರನ್ನ ಪೊಲಬು ಮಲ್ತ ಚೇತನ್ ಶೆಟ್ರೆ 2 ಜನ ತರಡಂಪೆರಾದು ಪಿರೋದ ಮೆಟ್ಟುಲೇರು ಮದ್ದೆಟ್ಟುಲ್ಲೇರು ಒಂಜಿ ನಮ್ಮ ಕುಡ್ಲದ ಮಲ್ಲ ಪಿಲಿಯಿಂದ ಪನೊಲಿ ಸನ್ಮಾನ್ಯ ಕಮಲಾಕ್ಷ ಬಜಿಲಕೇರಿ ಬರೀ ವಿಶೇಷವಾದ ಪಿಲಿ ನಲಿಕೆಡು ಅಂಚನೆ ಪಿಲಿಗೊಬ್ಬುಡು ತನ್ನ ಬಯನಂಚೆತಿನ ಚಾಕೆ ಚಕ್ಕೆತಿನ ನಿರಂತರವಾದ ತೋಜೊಂದುಪ್ಪನ ಅಂಚೆತಿನ ಒಂಜಿ ಪೆರಿಯ ವ್ಯಕ್ತಿಲು ತೀರ್ಪುಗಾರರಾದು ತರಡಂಪೆರಾದುಲ್ಲೇರು ಒಂಜಿ ರೀತಿದ ಗೊಂದಲಪ್ಪಂದೆ ಒಂಜಿ ಪರಿಶುದ್ಧವಾಯಿನ ಪಾರದರ್ಶಕವಾಯಿನ ಅಂಚೆತಿನ ತೀರ್ಪು ಮುಲ್ಪ ಬರಡು ಪನ್ಪಿನಲ್ಪ ಕಮಲಾಕ್ಷ ಬಜಿಲಕೇರಿ ಬೊಕ್ಕ ನವೀನ್ ಕುಮಾರ್ 2 ಜನ ಕಾರ್ಯನಿರ್ವಹಣೆ ಮಲ್ತೊಂದುಲ್ಲೇರು ಅಕಲ ಗಿರುವರೆಗಳೊಂಜಿ ಜೋರಾದ ಕೈತಾಟಿದ ಗೌರವನಿಗಳು ಬೊಕ್ಕರ ಕೊರಡು ಬಂದು ವಿನಂತಿನ ಮಲ್ತೊಂದು ಈ ಪಂತನ ದುಂಬತೊಂದು ನನದುಂಬುಗು ಈ ಕೂಟಗು ತಂಡ ಬರೊಂದುಂಡು ಚೇತನ್ ಶೆಟ್ರೆ ನಿತೇಶ್ ಶೆಟ್ರೆ ಇರು ನಮ್ಮ ತೀರ್ಪುಗಾರರು ಮಾತ ಚಪ್ಪಾಳೆ ಕೊರಿಯರು ಆಂಡ ಪಿಲಿ ಪರ್ಬ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಳಿನಣ್ಣೆ ಬೊಕ್ಕ ವೇದಣ್ಣನ ಪಿರೌಡು ಒಂಜಿ ಕರಿನ ಒಂಜಿ ತಿಂಗೊಲುಡು ದಿಂಚ ಒಂಜಿ ಜೌನಿಯರ್ನ ಟೀಮ್ ಉಂಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒಂಜಿ ಜೌನಿಯರ್ನ ಟೀಮ್ ಅಕಲು ಕರಿನ ಒಂಜಿ ತಿಂಗಳು ದಿಂಚ ಅಕಲ್ನ ಬೇಲೆ ಮಾತ ಬುಡ್ದು ನೆತ್ತ ಪಿರವ್ ಬೇಲೆ ಮಲ್ತೊಂದುಲ್ಲೇರು ಸೊ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿರೌಡು ಬೆನೊಂದಿಪ್ಪುನ ಮಾತ ಜವನಿಯರಿಗ್ಲ ಒಂಜಿ ನಿಕ್ಲ ಮಲ್ಲ ತಾಟಿದ ಮೂಲಕ ಈ ಒಂಜಿ ವೇದಿಕೆದ ಮೂಲಕ ಸೊಲ್ಮೆಸನ ಮಲ್ತೊಂದು ಚೇತನ್ ಎಸ್ ಐತ ನಡುಟು ಗಿರಿಧರಣ್ಯ ಬತ್ತದ ಬಂಡೇರು ನೆನಪುಟ್ಟೇರು ವೇದಿಕೆಡು ಸ್ವಸ್ತಿಕ್ತ ವಿದ್ಯಾರ್ಥಿ ನಕಲುಳ್ಳಿರ್ತುಲೆ ಪೂರ ಅಂದ್ ಕಾರ್ಯನಿರ್ವಹಣೆ ಮಲ್ತೊಂದುಲ್ಲೇರು ಅಕ್ಕಲೆಗಳು ಒಂಜಿ ಅಭಿನಂದನೆ ಕೊರ್ಲೆ ಎಂದು ಎಸ್ ಖಂಡಿತವಾದ ನಮ್ಮ ಎಂಕಲ್ಲ ಶರ್ಮಿಳಾ ಮೀನ್ ಎಕಡೆಂಚಿ ಸುಮಾರು ಸತಿ ಅವನ ಉಲ್ಲೇಖ ಮಾಡ್ತಾರೆ ಸ್ವಸ್ತಿಕ್ ವಿದ್ಯಾಸಂಸ್ಥೆದ ವಿದ್ಯಾರ್ಥಿಗಳ ಕೊಡುಗೆ ಖಂಡಿತವಾದ ಬಾರಿ ಮಲ್ಲ ಮಟ್ಟುಡು ನಿರಂತರವಾದ ಹಿನ್ನೆಲೆ ಸಾಕಾರದೊಟ್ಟಿಗೆ ಪ್ರತಿ ಒಂಜಿ ವೇದಿಕೆ ಬರ್ಪನ ಗಣ್ಯರ್ನ ಪಿರೌಡ್ ಅಕ್ಲೆ ಮಾನಾದಿಗೆ ಮಲ್ಪನಲ್ಪ ವೇದಿಕೆನ ಸುಧಾರ್ಪನಲ್ಪ ಎಲ್ಲೆ ಪ್ರಾಯದ ಬಾರಿ ಪೊರ್ಲುದ ಒಂಜಿ ಸುಧಾರಿಕೆಡು ನಮ್ಮ ಶಾಲೆದ ವಿದ್ಯಾರ್ಥಿಗಳು ಲೇರು ಜವಣರು ಅಕ್ಲೆ ಒಂಜಿ ಇರ್ಕೈತ ತಾಟೇನ್ ಮಾತೆಲ್ಲ ಜೋರಾದ ಕೊರಡು ಬಂದ ನಿಗಳ ಮಾತಾಡಲು ವಿನಂತಿಯನ್ನು ಮಲ್ತೊಂದಲ್ಲ ಎಸ್ ಕಾರ್ಯಕ್ರಮದ ದುಂಬುಗು ನಂದಗುಡ್ಡ ಫ್ರೆಂಡ್ಸ್ ಹೋಲಿ ಬಾಬುಗುಡ್ಡ ಟೀಮ್ ದಕ್ಕಲ್ ಅಲ್ಪ ತಯಾರಾತೇರು ಅಲೆ ತಾಟಿ ಕೇನೋಡು ಬಂದಿಜ್ಜಿ ಆತ್ ಫ್ಯಾನ್ಸ್ ನಕಲು ಅಭಿಮಾನಿ ನಕಲು ಈ ಟೀಮ್ ಗುಲ್ಲೇರು ಅಂಚಾದ ನಿಕಲ ಅವೇ ವಿಸಿಲ್ ಅವೇ ತಾಟಿ ಅವೇ ಬೊಬ್ಬೆ ಬರಡು ದಾಯ ಪಂಡ ಅತ್ತಾವರ ಕೃಷ್ಣ ಜನ್ಮಾಷ್ಟಮಿ ಮೊಸರು ಕುಡಿಕೆ ದಪ್ಪಗ ಪ್ರಥಮ ಗೌರವದ ಹುಲಿ ಪನ್ಪುನ ಪುಗರ್ತೆನ ಪಡೆಯುವಂಚಿನ ತಂಡ ಕರಿನ 42 ವರ್ಷದಿಂದ ನಮ್ಮ ಜಯಂತ್ ಪೂಜಾರಿ ಮೇರ್ನ ನೇತೃತ್ವದ ಸಾರಥ್ಯದ ನಂದಿಗುಡ್ಡೆ ಫ್ರೆಂಡ್ಸ್ ಹುಲಿ ಬಾಬುಗುಡ್ಡೆ ಈ ಕಲಾ ಕಾಣಿಕೆಯನ್ನು ಕೊರಂದುಲ್ಲೇರು ಅಂಚಾದು ಪಿಲಿ ಪರ್ಬಡ್ ಸೇರ್ದಿನ ಮಾತ ಬಿನ್ನಿರ್ ನಕಲು ಕಟ್ಟದಿನ ರಡ್ಡು ಕೈನವರ ಒಟ್ಟು ಮಲ್ಪುಲೆ ನಮ್ಮ 3ನೇ ವರ್ಷದ ಪಿಲಿ ಪರ್ಬದ ಮಲ್ಲ ವೇದಿಕೆಗೆ ಮೋ ಕೆಡೆತ್ಕೊಂಡುಲ್ಲ ಲೆಟ್ಸ್ ವೆಲ್ಕಮ್ ನಂದಿಗುಡ್ಡ ಫ್ರೆಂಡ್ಸ್ ಹುಲಿ ಬಾಬುಗುಡ್ಡ ಆನ್ ಸ್ಟೇಜ್.
ಕೊನೆಯ 2 ನಿಮಿಷಗಳು. ಇರುವ ನಿಮಿಷದ ಸಮಾಪ್ತಿಯಾತದು. ಪರ್ಬದ ಪಿಲಿಕಲ ಅಂಚನೆ ಕರಿಹುಲಿಗೆ ತಯಾರಾವಡು. ಎರಡು ನಿಮಿಷ ಪರ್ಬದ ಪಿಲಿ ಅಂಚನೆ 1 ನಿಮಿಷ ಕರಿಹುಲಿಗೆ ಅವಕಾಶ. ಪರ್ಬದ ಪಿಲಿಗೆ ನಿಖಿಲ್ನ ಸಮಯ ಇತ್ತೆ ಶುರು. ಪರ್ಬದ ಪಿಲಿತ ಸಮಯ ಶುರುವಾಗ್ತದೆ. ತಂಡದ ಕರಿಹುಲಿಗೆ 1 ನಿಮಿಷ ದುಂಬರಡು. ಕರಿಹುಲಿ ನಿಖಿಲ ಸಮಯ ಇತ್ತೆ ಶುರು.
MFT ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಗೊರ ಜೋರ್ದ ಕೈತಾಡಿ ಬರಡು ನಂದಿಗುಡ್ಡದ ಪಿಲಿಕಿಲೆ ಗೊರ ಜೋರ್ದ ಕೈತಾಡಿ ಬರಡು ವೇದಿಕೆ ಪುನಂಚಿನ ನಮ್ಮ ತಂಡಗ ಅಂಚನ ಇಡು ತುಂಬು ಮುಖ್ಯ ವೇದಿಕೆ ಬಿನ್ನನೆ ಎದುಕೊಂಡು ಅಂಚಿನ ಪೊರ್ತು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ವೇದಿಕೆ ಉಪಸ್ಥಿತಪಡಿಸಿನಾರ ಕಚ್ಚೂರು ಮಾಲ್ತಿದೇವಿ ಕ್ಷೇತ್ರದ ಗೌರವಾನ್ವಿತ ಅಧ್ಯಕ್ಷರು ನಮ್ಮ ಬಬ್ಬುಸ್ವಾಮಿ ಮೂಲ ಕ್ಷೇತ್ರದ ಅಧ್ಯಕ್ಷರು ಆದರಣೀಯ ಶಿವಪ್ಪ ನಂತೂರರು ವೇದಿಕೆ ಉಪಸ್ಥಿತರಿಲ್ಲರು ಅರೆಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ವತಿಯಿಂದ ಹೃತ್ಪೂರ್ವಕವಾದ ಯಾನ ಸ್ವಾಗತನ ಮಲ್ತೊಂದುಲ್ಲ ಕುಡಂಜಿ ವೇದಿಕೆ ಉಪಸ್ಥಿತಪಡಿಸಿನಾರ ಬೇರೆ ಕುಡ್ಲದ ಮುಖಾಂತರ ಸಂಘಟನೆ ಕಟ್ಟಿದೆ ಮಸ್ತ್ ಪಾಪದ ಬಂಧುಲೆಗೆ ಅಕಲ್ನ ಪ್ರಾಮಾಣಿಕವಾದ ಕಣ್ಣೀರು వచ్చినంచిన ಬೇಲನ್ನು ಮಲ್ತೊಂದು ಪುನಂಚಿನ ಆದರಣೀಯ ಗೌರವಾನ್ವಿತ ಬಿರುವೇರು ಕುಡ್ಲದ ಅಧ್ಯಕ್ಷರೇನಂಚಿನ ಉದಯ್ ಪೂಜಾರಿ ವೇದಿಕೆ ಅರೆಗ್ಲ ಹೃತ್ಪೂರ್ವಕವಾದ ಯಾನ ಸ್ವಾಗತನ ಮಲ್ತೊಂದುಲ್ಲ ವೇದಿಕೆ ಉಪಸ್ಥಿತಪಡಿಸಿನಾರೆ ಗೌರವಾನ್ವಿತ ಲೋಟಸ್ ಪ್ರಾಪರ್ಟೀಸ್ ದ ಮಾಲಕರು ಎನ್ನ ಬಾಲ್ಯ ಸ್ನೇಹಿತರು ಗೌರವಾನ್ವಿತ ಸಂಪತ್ ಶೆಟ್ಟಿ ವೇದಿಕೆ ಅರೆಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ಪುವ ವೇದಿಕೆ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ವೆಲೆನ್ಸಿಯಾ ಭಾಗದ ಮಹಾನಗರ ಪಾಲಿಕೆ ಸದಸ್ಯರು ಎನ್ನ ಆತ್ಮೀಯ ಮಿತ್ರರು ಸಂದೀಪ್ ಗರೋಡಿ ವೇದಿಕೆ ಉಪಸ್ಥಿತರಿಲ್ಲರೆ ಅರೆಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಭಾರತೀಯ ಜನತಾ ಪಾರ್ಟಿದ ಯುವ ಮೋರ್ಚಾದ ಜಿಲ್ಲೆದ ಉಪಾಧ್ಯಕ್ಷರು ಎನ್ನ ಆತ್ಮೀಯ ಮಿತ್ರ ಪ್ರಕಾಶ್ ಗರೋಡಿ ವೇದಿಕೆ ಅರೆಗ್ಲ ಯಾನ ಸ್ವಾಗತ ಮಲ್ಪುವ ಇನಿ ಎನ್ನ ಆತ್ಮೀಯ ಮಿತ್ರ ನೆಂಚಿನ ಮಧು ಶೆಟ್ಟಲ ವೇದಿಕೆ ಉಪಸ್ಥಿತರಿಲ್ಲರೆ ಅರೆಗ್ಲ ಯಾನ ಆತ್ಮೀಯವಾದ ಸ್ವಾಗತನ ಮಲ್ಪುವ ಕರಾವಳಿ ತುಳುನಾಡದ ಬಹಳ ಯಶಸ್ವಿಯಾದಂಚಿನ ಸಿನಿಮಾ ಕಲಾವಿದೆ ಎನ್ನ ಆತ್ಮೀಯ ಮಿತ್ರ ಗೌರವಾನ್ವಿತ ವಿನಿತ್ ಇನಿ ವೇದಿಕೆ ಅರೆಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ಪುವ ಬಕ್ಕ ವೇದಿಕೆ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಆದರಣೀಯ ಕಲಾವಿದರು ಕಲಾ ಪೋಷಕರು ಆತ್ಮೀಯ ಮಿತ್ರ ನಂಚಿನ ರಾಹುಲ್ ಅಮೀನ್ರು ವೇದಿಕೆ ಉಪಸ್ಥಿತರಿಲ್ಲರು ಅರೆಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ಪುವ ಐತ ಒಟ್ಟಿಗೆ ಸಿನಿಮಾ ಚಿತ್ರ ಕಲಾವಿದರು ನಾಯಕಿ ನಟಿ ಸಮಂತಾ ಅಮೀನರು ಆರ್ಲ ವೇದಿಕೆ ಉಪಸ್ಥಿತರಿಲ್ಲರು ಅರೆಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದು ಈ ಉಪಸ್ಥಿತಪಡಿಸಿನ ಪೂರ ಗೌರವಾನ್ವಿತ ಈ ಒಂದು ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರನಕ್ಲೆಗೆ ಯಾನ ಸ್ವಾಗತನ ಮಲ್ತೊಂದುಲ್ಲ ಸೇರ್ದಿನಚ್ಚಿನ ಮಾತ ಬಿನ್ನೆರೆಗೂ ಕುಡೋರ ಮೋಕೆಡ್ ಎದುಕೊಂದು ಇನ್ನತೆ ಈ ಪೊರ್ಲುದ ಲೇಸಿನ ನಮ್ಮ ಕಂಟಿನ್ಯೂ ಮಲ್ತೊಂದುಲ್ಲ ಅಂಚನೆ ಎಂಜಾಯ್ ಇತ್ತಡು ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡದ ಪರ್ಫಾರ್ಮೆನ್ಸ್ ಎಕಡೆ ಈ ತಂಡನ ವೇದಿಕೆಗೆ ಲೆಪ್ಪುನಗನೆ ನಿರೂಪಕರು ಬಂಡರು ಇಂದು ಅಪ್ಪೆನ ಸೇವೆ ಮಲ್ಪುನಂಚಿಂತಿನ ತಂಡ ಪ್ರಥಮ ಮರ್ಯಾದೆಯನ್ನು ಪಡೆಯೋನಂಚಿಂತಿನ ತಂಡ ಐತ ಒಟ್ಟಿಗೆ ಬಾರಿ ಖುಷಿದ ವಿಚಾರದಾದ ಬಂದಾಗ ಕೇನಂದೆ ಪತ್ತಂದೆ ಈತು ಜನ ಅಭಿಮಾನಿಯಲ್ಲಿ ತಾಟಿ ಬೊಟ್ಟುನ ಅವು ಈ ತಂಡದ ಪುಗರ್ತೆ ಎಂದು ಪನ್ನೋಲಿ ಬಹುಶಃ ಈತು ಜನ ಒಟ್ಟು ಸೇರ್ದು ಅಕಲ ಒಂಜಿ ಅಕ್ಲೆಗೆ ಒಂಜಿ ಸಪೋರ್ಟ್ ಎಂಟ್ರಿ ಆನಗ ಒಂಜಿ ಚಪ್ಪಾಳೆದ ಒಂಜಿ ಗೌರವ ಕುಡರ ಹೊರ ಜೋರಾಯಿನಂಚಿನ ಚಪ್ಪಾಳೆನು ಕೊರೊಂದು ನವನೀತ್ ಶೆಟ್ರೆ ಆಂಡ ಎಸ್ ತಾಟಿ ಬೊಬ್ಬೆ ಎಂದು ಜನಕುಲು ತೂಪಿನಿ ಖಾಲಿ ಪಿಲಿತ ನಲಿಕೆ ಇರುವ ನಿಮಿಷ ಮನಸ್ಸು ಖುಷಿ ಕೊರ್ನು ಅಂಡ್ ಅವಳು ಕುಲ್ದಿನ 5 ಜನ ಕೂಲಂಕುಷವಾದ ಅಕುಲು ಕಾರ ದೀನಗ ವಾರಿ ತಿಡು ದೀಪೆರು ಐತ ಒಟ್ಟಿಗೆ ಬಣ್ಣ ವಾರಿ ತಿರುಂಡು ನಿಗುಲು ಎಂಚ ಬರ್ಪರ್ ಎಂಚ ಪೋಪರ್ ಪ್ರತಿಯೊಂದು ಜನ ತೂಪೆರು ಕುಡರ ಪನೊಂದುಲ್ಲೆ ಇಂದು ನಿಖಿಲ್ನ ಇಡೀ ಪ್ರದರ್ಶನದ ಅಕುಲು ಒಂದು ವಿಶ್ಲೇಷಣೆ ಕೊರ್ಪುನು ಎಡ್ಡೆ ಆತಿನ ವಿಚಾರನ ಪತ್ತೊಂದು ನನಾತ್ ಎಡ್ಡೆ ಮಂತದ ಬರ್ಪಿ ವರ್ಷ ಬಲೇನು ಪೂರ ಪಿಲಿಗುಲ್ ದುಂಬು ಬರಡು ತಂಡದ ವ್ಯವಸ್ಥಾಪಕರನ್ನ ಕುಲ್ ದಯಮಂತದ ವೇದಿಕೆಗೆ ಬರಡು ತಂಡದ ನಿರ್ದೇಶಕರು ದಯಮಂತದ ವೇದಿಕೆ ಸೇರೋಣ ವಿನಂತಿನ ಮಂತೊಂದುಲ್ಲೆ ಅಂಚನೆ ನಂದಿಗುಡ್ಡದ ಈ ಪಿಲಿಕುಲ್ನ ಪ್ರದರ್ಶನದ ಬಗ್ಗೆ ಕದ್ರಿ ನವನೀತ್ ಶೆಟ್ರ್ ಈ ತಂಡಕ್ಕೆ ದಾದ ಬನ್ಪೇರು ನವನೀತ್ ಶೆಟ್ರೆ ಎಂಚೈ ಇತ್ತುಂಡು
ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡದ ಪರ್ಫಾರ್ಮೆನ್ಸ್ ಖಾಲಿ ಸಪೋರ್ಟರ್ಸ್ ನಕ್ಲೆಗೆ ಚಪ್ಪಾಳೆ ಹಾಕಿರೋ ಪಂಡಲ ಇಡೀ ಒಂಜಿ ಓಕೆ ನವನೀತ್ ಶೆಟ್ರೆ ಎಂಚೈತನ್ ಪರ್ಫಾರ್ಮೆನ್ಸ್ ಒಂದು ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆದ ತಂಡ ಅಂದ ಪನ್ನಾಗ ಒಂಜಿ ತಾಟಿ ಬರ್ಪುಂಡತ್ತೆ ಐತ ಒಟ್ಟಿಗೆ ಒಂದು ವೇದವ್ಯಾಸ್ ಕಾಮತೇರ್ನ ಐನ್ನೇ ತಂಡ ಒಂದು ವೇದವ್ಯಾಸ್ ಕಾಮತೇರ್ನ ಐನ್ನೇ ತಂಡ ಇತ್ತೆ ವೇದಿಕೆ ಡುಪ್ಪು ಸುರುತ 4 ತಂಡಲ್ ಬೈದುಂಡು ಟೀಮ್ ಪರಶುರಾಮ್ ಪಾಂಡೇಶ್ವರ ಶಾರದಾ ಹುಲಿ ಟೀಮ್ ಹನುಮಾನ್ ಫ್ರೆಂಡ್ಸ್ ಫೈಸಲ್ ನಗರ MFT ಮುಳಿ ಹಿತ್ಲು ಆಯ್ ಬೊಕ್ಕ ಇತ್ತ ವೇದವ್ಯಾಸ್ ಕಾಮತೇರ್ನ ಐನ್ನೇ ತಂಡ ಇತ್ತೆ ವೇದಿಕೆ ಉಂಡು ನನಲ ಐನ್ ತಂಡಲು ಬರ್ರೆ ಉಂಡರ್ನ ಅಂಚಾದೆ ಮೂಲು ಪಿಲಿ ಪರ್ಪಡು ಪಾಲು ಪಡಿಪಿನ 10 ತಂಡಲ ಅವು ವೇದವ್ಯಾಸ್ ಕಾಮತೇರ್ನೇ ತಂಡ ಪಂಪಿನ ನಿಲೆಟ್ಟೆ ಆ ತಂಡಲೇನೆ ಇಂಕಲು ಮೋಕೆಡಿ ಎತ್ಕೊನ್ನುವ ಪ್ರವೇಶ ಆನಾಗ ರೈಟ್ ಹಿರಿಯಾಕಲು ಉಳ್ಳೆ ರೈಟ್ ಪಿರವಡು ಪೂರ ಅಕುಲು ಲಟ್ಟೆಡು ಪೋತಿನ ಅಕುಲು ಆ ಲಟ್ಟೆ ಬಂಡ ಎಂಚಿನ ಅಂದು ಎದುರುಡು ತೋಜಾಯಿರಕುಲು ಐಡ್ದು ಬೊಕ್ಕ ಬಂದರ್ದ 4 ಚಕ್ರದ ಗಾಡಿ ಆ ಗಾಡಿ ಕುಲ್ದು ಪಿಲಿನಲ್ತೊಂದಿತ್ತಿನ ಹಿರಿಯರ್ ಲೈಟ್ ಪಿರವಡು ಉಂತೊಂದಿರಕುಲು ಅಕುಲು ಪಿರವಡು ಇತ್ತಿನೆಡ್ದ ಹತ್ರನೇ ಈ ತಂಡದ ಕೆಳಗೆ ಎಂಕುಲು ದುಂಬು ಲಟ್ಟೆಡು ಪೋಂದಿತ್ತ ಎಂಕೆಲ್ನ ಪಿಲಿ ದುಂಬು ಗಾಡಿಡ್ ಒಯ್ತೊಂದು ಕೊನೊಂದಿತ್ತೇರು ಈ ಸಲ ಅಕುಲೇ ಮುಂಡಾಸ್ ಕಟ್ಟಿದ ಗಾಡಿನ ಒಯ್ತೊಂದು ಬತ್ತೇರು ಅವು ವಿಶೇಷವು ಮುಂಡಾಸ್ ಕಟ್ಟಿದ ಹಿರಿಯರು ಅಕುಲು ಪಿಲಿನಲ್ತೊಂದು ಉಪ್ಪುನಾಗ ಆ ಗಾಡಿನ ಬೇತಕಲು ಒಯ್ತೊಂದಿತ್ತೇರು ಇತ್ತೆ ಅಕುಲು ಈ ಜೋಕ್ಲೆನ ಪಿಲಿನ ಒಯ್ತೊಂದು ಬತ್ತಿನ ಆ ಪೊರ್ಲು ಈಂದದ ಕೈಯಿಂದ ಪನ್ಪ ಈಂದದ ಮರ ಓ ಪಂಡ ಇತ್ತದ ಕಲೆ ಗೊತ್ತುಪ್ಪ ಅಂದ್ ದುಂಬು ನಮ್ಮ ಒವ್ವೇ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಅನಗ ಮೊಸರು ಕುಡಿಕೆದ ನಮ್ಮ ಬೀದಿಡ್ ಅಲಂಕಾರ ಇಂಚಾಂದ ಕೆಂಡ ಕಂಬಲೆಗೆ ಈಂದದ ಕೈಗಟ್ಟು ಪಿಲಿತ್ತ ವೇಷಡ್ ಪಿಲಿತ್ತ ಗಾಡಿ ಬನ್ನಗ ಪಿಲಿತ್ತ ಗಾಡಿಗೆ ಈಂದಿದ ಕೈ ಆ ಈಂದದ ಕೈ ಕಟ್ಟಿದಿನ ಗಾಡಿ ಆ ಗಾಡಿಡ್ ರಡ್ಡ ಹಂತ ಒಂಜಿ ಮಿತ್ತು ಉಂತುದು ಜಂಡೆ ಬೀಜಾವನ ಪುರ್ಲು ಬೊಕ್ಕ ಆ ಗೂಡುದ ಉಲ ಇತ್ತಿನಂಚಿನ ಪಿಲಿ ಐತ ಒಂಜಿ ಪ್ರದರ್ಶನ ಈ ಟೀಮುಡು ಆಂಡ್ ನಮ್ಮ ತುಳು ನಾಡದ ಪಿಲಿ ಪರಂಪರೆನೊಂಜಿ ನೆನಪು ಮಲ್ಪುನಂಚಿನ ಕಾರ್ಯಕಜ್ಜ ಒಂದು ಅವೇನು ಭಾರಿ ಪೊರ್ಲುಡು ಈ ತಂಡದ ಕಲು ನಿರೂಪಣೆ ಮಲ್ತೇರು ರಂಗ ಪ್ರವೇಶ ಮಲ್ಪುನಾಗ ಕೊಂಬು ವಾದ್ಯ ಉರ್ತೇರಕಲು ಕೊಂಬಿಜ್ಜಿ ಅಂಡ ಕೊಂಬುದ ಸ್ವರನ ಕುಲ್ಲಕ್ಕಾಯರು ಬೊಕ್ಕ ಸ್ಪರ್ಧೆ ಅಂದು ಬಂದಾಗ ಐಕೊಂತೆ ಬಿರ್ಸಾದಿಗೆ ಓಡು ಆ ಬಿರ್ಸಾದಿಗೆ ಈ ತಂಡದ ಇತ್ತಿನಿಂದ ಎಂಚ ಗೊತ್ತಾಪಿನಿ ಬಂಡ ಒಂಜಿ ಸುತ್ತು ಬತ್ತೇರು ರಂಗ ಪ್ರವೇಶ ಸುರು ಮೊದಲ ಹುಲಿ ರಂಗಕ್ಕೆ ಕಾಲಿಟ್ಟಾಗ ನಿಮ್ಮ ಸಮಯ ಆರಂಭ ಆಗ್ತದೆ ಒಂದು ಸ್ಪರ್ಧಾ ನಿಯಮ ಅಂಡ ಸುರುತ್ತ ಪಿಲಿ ಕಾರದೀಪಿನ ಹಿಡಿದು ದುಂಬು ಅಕುಲು ಫುಲ್ಲು ಮಾತೆರ್ಲ ಸೆಟ್ ಆಯಿ ಬೊಕ್ಕ ಅವಳು ವಾದ್ಯದಕುಲು ಸಿಗ್ನಲ್ ಕೊರ್ದು ಸುರುತ್ತ ಪಿಲಿನ ರಂಗಗೆ ಜಪ್ಪಾಯರು ಆ 20 ನಿಮಿಷದ ಪ್ರಸ್ತುತಿ ಆ ಟೈಮ್ ಕೀಪ್ ಅಪ್ ಮಲ್ಪರೆ ಸಾಧ್ಯಾಪಿನಿ ಓಲುಂದು ಕೆಂಡ ಆ ರಂಗ ಪ್ರವೇಶದ ಟೈಮಿಂಗ್ ಅಂಚಾದ ಕೆಳಗೆ 20 ನಿಮಿಷ ಅನಗ ಆತು ಪುರ್ತುಡು ಮುಕ್ತಾಯ ಮಲ್ಪರೆ ಸಾಧ್ಯ ಅಂಡ್ ನೆಟ್ಟು 7 ಮಂಡೆ ಪುಲಿಕುಲು ಇತ್ತುಂಡು 7+1 ಎನ್ಮ ಆ ಮಂಡೆ ಪಿಲಿಕುಲು ಮಂಡೆ ಬದಲಾವಣೆ ಮಲ್ಪುನ ಟೈಮ್ ಅವು ವೇಸ್ಟ್ ಆವಂದಿ ಲೆಕ್ಕ ಮಂಡೆ ಬದಲಾವಣೆ ಆವಂದು ಉಪ್ಪುನಾಗ ಬೊಕ್ಕೊಂಜಿ ಗುಂಪು ಇಂಚಿನ ಪರ್ಫಾರ್ಮೆನ್ಸ್ ಕೊರೊಂದಿತ್ತು ಬಜಿ ಮಂಡೆ ಮಾತ್ರ ಬಾಡ್ದಿನತ್ತು ಆ ಪಿಲಿಕೆಲೆನ್ ಜಪ್ರಾದಿನಕಲೆ ಮಂಡೆ ಉಂಡು ಅಂಚಾದ ಆ ಬೇತೆ ಬೇತೆ ರಚನೆ ಉಪ್ಪುನಾಗಲ್ಲ ಆ ಮಂಡೆ ಪಿಲಿಕೆಲಿನ ಪ್ಲೇಸ್ಮೆಂಟ್ ವಾ ದಿಕ್ಕಿಡು ಓ ವಾಯಿ ಬೊಕ್ಕ ಎಂಚ ಉಪ್ಪೋಡು ಅವೆಲ್ಲ ಆತ ಅಚ್ಚುಕಟ್ಟಾದ ನಡಪಾದೇರಿ ಇತ್ತ ಪಿಲಿವೇಷ ಲಕ್ಷಾಂತರ ಜನ ಇತ್ತೆ ತೂವೊಂದುಲ್ಲೇರು ಈ ಪಿಲಿ ಪರ್ಬದ ಪೊರ್ಲು ನಮ್ಮ ಮಾಧ್ಯಮಲೆಡ್ ಬರೊಂದುಂಡು ಟಿವಿಡ್ ಬರೊಂದುಂಡು ಯೂಟ್ಯೂಬ್ಡ್ ಪೋವೊಂದುಂಡು ಆ ಮಂಡೆ ಪಾಡ್ದಿನ ಪಿಲಿಕುಲು ಆ ಮಂಡ್ಯದ ಕಣ್ಣಡು ತೂಪಿನತ್ತು ಪಿಲಿತ ಮಂಡ್ಯದ ಕಣ್ಣು ಅವು ಡಮ್ಮಿ ಅಕುಲು ತೂಪಿನಿ ಬಾಯಿಡ್ ಪಿಲಿ ವೇಷದ ಮಂಡ್ಯದ ಬಾಯಿಡ್ ಮಾತ್ರ ಒಂತೆ ತೋಜುನು ಐಟ್ ನಲ್ಪೋಡು ಅಕುಲು ಯಾಕಡೆ ಆತ್ ಸ್ಟೆಪ್ ಪಾಡ್ನಾಗಲ್ಲ ಆತ್ ಪಿಲಿಕುಲು ಮಂಡೆ ಪಿಲಿಕುಲು ಸ್ಟೆಪ್ ಪಾಡ್ನಾಗ ಆತೇ ಜಾಗೆಡ್ ತೂವೊಂದು ಭಾರಿ ಪೊರ್ಲುಡು ಸ್ಟೆಪ್ ಪಾಡ್ದಾರೆ ಅವೊಂಜಿ ಸಾಹಸಲ ಅಂದು ಐದು ಬೊಕ್ಕ ನಮ್ಮ ತಾಸದ ಕೆಳಗೆ ಏಪಲ 12 ಇಂಚೆನೆ ಅವು ಭೂತಾರಾಧನೆ ಡುಪ್ಪು ಬೇತ ಕಡೆ ಸಿನಿಮಾ ಸಂಗೀತ ಪಾಡುವೇರು ಅಂದು ಅಕೇರಿಗಕುಲೊಂಜಿ
17ನೇ ನಿಮಿಷಗೆ ಐಗಿರಿ ನಂದಿನಿದ ಏತು ಪೊರ್ಲುಡು ಒಂಜಿ ಕೀರ್ತನೆಯನ್ನು ಬಾರಿಸಾಯರು ಐಡ್ದಿಲ ಹೆಚ್ಚ ನಿಕಲು ಕಾರ್ಯಕ್ರಮ ಇತ್ಯಾದ ಮೆರವಣಿಗೆ ಪೋಪಿನ ಹಿಡಿದು ದುಂಬು ನಿಕಲು ಒಂಜಿ ಪಿರಮಿಡ್ ರಚನೆ ಮಲ್ದಾರು ಅವೇನು ಬೊಕ್ಕೊರ ನಿಕುಲು ತೋಜಾವಡು ಆ ಪಿರಮಿಡ್ ರಚನೆ ಮಲ್ಪುನಾಗ ಆ ಲೈಟ್ದ ಬೊಲ್ಪುಡು ಆ ಪಿರಮಿಡ್ ರಚನೆ ಆದ ಎಂಚ ತೋಜುಂಡು ಇತ್ತೇನೆ ತೋಜಾವರ ನಂದಿಗುಡ್ಡದ ಪಿಲಿಕಲ್ನ ಒಂಜಿ ಪ್ರದರ್ಶನ ಅಂತೂ ಏನಾಯ್ತು ಒಟ್ಟಿಗೆ ತೀರ್ಪುಗಾರಿಕೆ ನಲ್ಲ ಆವೊಂದುಂಡು ಐಡ್ದುಂಬು ಸೇರ್ದಿನ ಮಾತ ಕಲಾಭಿಮಾನಿಲೆಗ್ಲ ಮುಕುಲು ವೇದಿಕೆ ಪ್ರಸ್ತುತ ಮಂತಿನಂಚಿನ ಪ್ರತಿಯೊಂದು ವಿಷಯಲ ತೋಜೋಡು ಪನ್ಪಿನವು ನಮ್ಮ ತೀರ್ಪುಗಾರನ ಒಂಜಿ ಆಶಯ ನೆಕ್ ಅಂಕ ಇಜ್ಜಿ ಆಂಡ ಒಂದು ಖಾಲಿ ಪ್ರದರ್ಶನ ಮಾತ್ರ ಜನಕಲೆಗ್ಲ ತೂವಾಡು ಬಂದು ಸೊಲ್ಮೇಲು ತಂಡಗ ಅಂಚನೆ ದುಂಬುದ ತೀರ್ಪುಗಾರಿಕೆಗೆ ಶ್ರೀಯುತ ಕೆ ಪೇಜ್ ಅವರ ಮಾಸ್ಟರ್ ಹಲೋ ಅನ್ರಾಗ್ ಇಡೀ ತೂಯಿನಂಚಿನ ಬಾರಿ ಪೊರ್ಲುದ ಕೂಟ ಒಂದು ಇನ್ನೇ ಕೂಟ ಅಂದು ತೋಜುಣಿಕೆ ಯಾನು ಅಂದೆ ನಂದಿಗುಡ್ಡೆಗಿಲ್ಲ ಮಾರನೇ ಕೆಟ್ಟಗಳಿಗೆ ಕೈತದ ಸಂಬಂಧ ಮಗ ದಯಗಂದಕ್ಕೇಂಡ ಮಾತ್ರ ಗೊತ್ತುಪ್ಪೊಡುಂದು ಪಿಲಿನಲಿಕೆ ಒಲ್ಪ ಸುರುವಾಡಂದಕ್ಕೇಂಡ ಪಿಲಿನಲಿಕೆದ ಪಂಥ ಪಿಲಿತ ಪಂಥ ಸುರುವಾತಿನಿ ಮಾರನೇ ಕಟ್ಟೇಡು ಸಾರತ್ತ ವರ್ಮನತ್ತ ಸ್ವಲ್ಪ ತಾಜೆಟ್ಟು ಕೇನ್ಲೆ ಸಾರತ್ತ ವರ್ಮನತ್ತ ಸ್ವಲ್ಪ ತಾಜೆಟ್ಟು ಡಿಗ್ಗರ್ಸ್ ಇಂಡಿಯಾ ಬಂದೊಂಜಿ ಗ್ಯಾರೇಜ್ ದಕ್ಕಲು ಅಟ್ಟನೆ ಮಲ್ದಿನ ಒಂಜಿ ಸುರುತ್ತ ಕೂಟ ಅವು ಮಾರನೇ ಕಟ್ಟೇಡು ಅವು ನಂದಿಗುಡ್ಡದ ಕೈತಲ್ಲ ಅಂಚೆ ಹಿಡ್ದವ್ರು ಅಕಲೊಂಜಿ ಪಿಲಿ ಹಾಕಲ ಬಾರಿ ಪಿರವಡ್ದು ಉಂಡು ಬಂದೊಂಜಿ ಗ್ಯಾರಂಟಿ ಒಂಜಿ ಬೊಕ್ಕ ನಿಕಲು ಬಾರಾಟದೊಟ್ಟಿಗೆ ಪೆಟ್ರೋಮ್ಯಾಕ್ಸ್ ಅವು ದುಂಬುದ ಸಾಂಪ್ರದಾಯಿಕ ಪಿಲಿ ಒಂಜಿಲ್ಲಾರ್ದು ಬೊಕ್ಕ ಪಗೆಲ್ಡತ್ತೆ ರಾತ್ರಿ ಹಿಡ್ಪೋನಾಗ ಅಪ್ಪ ಪೆಟ್ರೋಮ್ಯಾಕ್ಸ್ ಹಿಡ್ಪೋಂದುತ್ತೇರು ಅವೇ ನೆಟ್ಟು ಬಾರಿ ಪುರ್ಲುಡು ಅಲ್ಪ ಕನತ್ತಾರೆ ಬೊಕ್ಕ ನನದ ತಂದಕೇಂಡ ಆಯ್ತು ಒಟ್ಟಿಗೆ ಆ ನವನೀಶ್ ಶೆಟ್ಟಿ ಪಂಡೇರಿ ಆ ಬಂಡಿದ ಮಿತ್ರದು ಲಟ್ಟದ ಗುಪ್ಪು ಆಯ್ತಾ ಉಲಾಯ್ದು ಒಂಜಿ ರಡ್ಡು ಪಿಲಿ ಮಂಡ್ಯ ಪಿದಾಯ ಪಾಡೊಂದು ಉತ್ತನು ನೇ ಒಂದು ಐಕ್ ದಾದ ಪನ್ಪಿನಿಗೆ ಐಕ್ ಒಲಿ ಮಾತೆ ಪನ್ಪಿನಿ ಐಕ್ ನಮ್ಮತ್ತೆ ಇನ್ನಿತ ಐಕ್ ಕಂಗದ ಕಟ್ಟುದಪ್ಪ ಬೇತ ತಪ್ಪು ಕಟ್ಟುದಪ್ಪ ಐಕ್ ಪ್ರಧಾನ ಪನ್ಪಿನ ದಾದ ಪನ್ನ ಒಲಿ ಮಾತೆ ಅಂದ್ ಐಕ್ ಇನಿಕ್ಲ ಸಾಕ್ಷಿ ಕಾಪುಡು ಪಿಲಿಕೋಲದಲ್ಪ ಇರು ಪೋಯರಂದ ಪಿಲಿ ಪಿದಾಡನು ಒಲಿ ಮದ್ದಿರದ ಮಲೆ ಮದ್ದಿರದ ಪಿದಾಡನು ಅಂಚೆ ಹಿಡ್ದಾರ ಅವು ಒಲಿ ಮಾತ ಸಿಂಬಾಲಿಕ್ ಅವು ತಪ್ಪುದ ಸಿಂಬಾಲಿಕ್ ಅತ್ತವು ಅಂಡೆ ಐಡ್ದು ಪಕ್ಕ ನಮ್ಮ ರಂಗ್ ಏರ್ಪಾಡು ಮಗ ಪಾಡ್ತೀನಿ ಪನ್ಲೆ ನಿಕ್ಲೆ ರಂಗ್ ಪಾಡ್ದಿನಾರು ಏರು ರಂಗ್ ಪಾಡ್ದಿನಾರು ಏರು ಏರಿ ರಘು ಸೋಕಾತ್ರ ಮಗ ಒಂದು ರಂಗ್ ಬನ್ಪಿನಿ ಒಂದು ರಂಗ್ ಅವೇ ದಯಂದ ಕೇಂಡ ಯಾನ್ ಎಕಡ್ಲರ ಪಂಡ ಕಪ್ಪು ಬೊಲ್ದು ಮಂಜಲ್ದ ನಡುಟು ಬೇತೆ ರಂಗ್ ಸಾಂಪ್ರದಾಯಿಕ ಅತ್ತವು ಬೇತೆ ರಂಗ್ ನಮ್ಮ ಶೇಡ್ ಬಂದು ಕೊರ್ಪತ್ತೆ ಅವು ಸಾಂಪ್ರದಾಯಿಕ ಅತ್ತೆ ಒಂದು ರಂಗ್ ಅಂಚೆ ಹಿಡ್ದಾರ ಒಂದು ಬಾರಿ ಪುರ್ಲುದ ಬೊಕ್ಕ ಮಾಲೆ ನಾನು ಎಕಡೊಂಜಿ ಕೂಟದ ಪಂಡೆ ಸೇಮಂತಿಗೆದ ಮಾಲೆ ನಿಗುಲ್ಲ ಮಾತೆಲ್ಲ ಸೇಮಂತಿಗೆದ ಮಾಲೆ ಪಾಡೋದು ಬೈತಾರೆ ಅವು ನಮ್ಮ ದುಂಬುದ ಸಾಂಪ್ರದಾಯಿಕವೇನಂತಿದ್ದು ಕ್ರಮ ದುಂಬು ಗೊಂಡದ ಮಾಲೆ ಪಾಡೋದು ಬೈತಾರೆ ಅವು ಒಂಜಿ ಬಾರಿ ಪೊರ್ಲು ಇನಿ ಬೊಕ್ಕೊಂಜಿ ಖುಷಿ ಆಯ್ನಿ ಈತ್ ಪಿಲಿಟ್ ಹೆಂಗ್ ಖುಷಿ ಆಯ್ನಿ ನಿಕಲ್ಲ ಬೀಲ ವಾ ಬೀಲ ಪಿಲಿಕ್ಕಿಲ್ಲ ಬೀಲ ಮಾತೆಲ್ಲರ ಪಿರ ತಿರುಗಿ ತೂನ ಗೊತ್ತಾಪುಂಡು ಮಾತೆರಡಲ್ಲೊಂಜಿ ಬೀಲ ಉಂಡು ದೇವಣ್ಣ ಪಿಲಿ ಪನ್ನೆರಡಕ್ಕೆ ಈಗ ಬೀಲ ಪೋಟಿ ಬಂದು ಮಾತೆರಡಲ್ಲಿ ಬೀಲದಿ ಒಂದು ಬೈದಾರೆ ಆಯ್ತು ಒಟ್ಟಿಗೆ ಮುಡಿ ಬಾರಿ ಸೋಕುಡು ರಾಪದಿರಿ ತರಡ್ದು ಮಿತ್ತು ಪೋತುಂಡು
ಪಕ್ಕ 7 ಮಂಡ್ಯದ ನವನೀತರು ಪಂಡಿರು ಒಟ್ಟು ಪನ್ಪುಣಂದಾಂಡ ಒಟ್ಟು ನಮ್ಮ ಈ ತುಳುನಾಡದ ಬದುಕದ ಪಿಲಿತ ಇನ್ನಿತ ಪಿಲಿ ಪರ್ಬದ ಇನಿ ಪಿಲಿತ ಪರ್ಬದ ಇನ್ನಿತ ಲೇಸಿಡ್ ಅತ್ಯಂತ ಇತ್ಯರ್ಥದ ಮಟ್ಟುಡು ಶ್ರೇಷ್ಠ ಮಟ್ಟುಡು ಪುನಃ ಕೂಟ ಬಂಡ ಪಂಡ ಇಷ್ಟಪಡ್ಪೇನೆ ಬೊಕ್ಕ ಏನು ಚೂರು ಒಂಜಿ ಚೂರು ಅಂಚಿ ಪೊಪ್ಪೇನೆ ತಾಸ ತಕಲ್ನಾಯ್ತಾಡೆ ಶರ್ಮಿಳಾ ಇರ್ತದೆ ಮೊಬೈಲ್ ಪತ್ತೋದಿನ ಅತ್ತ ಓಲಿ ಅಲ್ಪ ಬೊಲ್ಲಂತಿನಾರು ತಾಸಿ ಬಿಟ್ಟಾರ ಪುದರ್ಕೆಲ್ಲಿ ಓಲಿ ಮೂಲು ಬೊಲ್ಲಂತಿನಾರು ಪೃಥ್ವಿ ಯಾನ್ ದೇಕೆಂಡ ಅಂದಿಕೆಂಡ ಪಂಡಂಡ ಅನ್ರಾಗೆ ಪೃಥ್ವಿ ಕಾಲಿ ತಾಸೆ ಮಾತ್ರ ಅತ್ತೆ ಆರ್ ಮೂಲು ಮಾತ್ರ ಅತ್ತೆ ಆರೆ ಬಿಗ್ ಬಾಸ್ ತಾಸೆ ಪಡುದಿನಾರು ಗರುಡ ಗಮನ ರಿಷಭ ವಾಹನ ತಾಸೆ ಪಡುದಿನಾರು ಗರುಡ ಗಮನ ರಿಷಭ ವಾಹನ ತಾಸೆ ಪಡುದಿನಾರು ಸಿನಿಮಾಡು ಡಿಕೆಡಿ ತಾಸೆ ಪಡುದಿನಾರು ಬೆಂಗಳೂರದ ಬೇತೆ ಈವೆಂಟ್ ತಾಸೆ ಪಡುದಿನಾರು ಒಂದೇ ಪೃಥ್ವಿ ಅರೆಗೆ ಮಲ್ಲ ಸ್ವಲ್ಪ ಸಂದ ಆಯ್ತು ಮಲ್ಪ ಆಯ್ತು ಒಟ್ಟಿಗೆ ಕೃಷ್ಣಣ್ಣೆ ನಾವು ಅಮ್ಮಿಟ್ಟು ಕೃಷ್ಣಣ್ಣೆನ ಪರಂಗಿಪೇಟೆ ಕೃಷ್ಣಣ್ಣೆ ಎಂಕ ಆರು ನಿಜವಾದ ಆರ ಶಾನಾಯಿ ವಾದ್ಯ ಇನ್ನು ತಾಸೆಡುಲ್ಲೇರಿ ಯಾನ್ ದಾಯಾಕ್ಲೆ ನೆನಪು ಮಲ್ಪ ಅಂದ್ಕೊಂಡ ತಾಸದ ಪೆಟ್ಟಿಗೆ ಪುಗರ್ತದ ಆರು ಬಂಡ ಒಂಜಿ ಮೊಕಲ ಕೂಟ ಎಂಕ ಗೊತ್ತು ತಿನ ಪ್ರತಿನ ಪಕ್ಕ ಕೃಷ್ಣಣ್ಣನಕಲ್ಲ ಗೊತ್ತು ತಿನ ಪಕ್ಕ ಮಾತೆರ್ಲ ಉಂಡತೆ ಆರ್ನ ಈರ್ನ ಪೂರ ದಾಸ ದಕ್ಕಲಾವಡು ಡೋಲ್ ದಕ್ಕಲಾವಡು ಟ್ರಂಪಿಡ್ ದಕ್ಕಲಾವಡು ಮಾತೆರ್ಲ ಒರಿಯಾರ್ದೋರಿ ಬಿಡ್ಸೇರಿ ಅಂಚೆ ಹಿಡ್ದವ್ರ ಈ ತೋರ್ತದ ಮಟ್ಟಡು ಎಡ್ಡೆ ಮಟ್ಟದೊಂದು ಪಿಲ್ಲಿ ನಾಲ್ಕೆ ಬಂಡ ನಿಖಲ್ ಪನ್ನೇರು ಇಷ್ಟ ಪಡ್ಪೇನೆ ಸೊಲ್ಮೇಲು ಶ್ರೀಯುತ ಕೆ ಪೇಜಾವಟ್ ಸರ್ ಅಂಚನೆ ಗಿರೀಶ್ ನಾರಾಯಣ್ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಬಂದ್ಪರ್ ಐದು ದುಂಬು ಓರ ಗಿರೀಶ್ ಅಣ್ಣ ಎಸ್ ಗಿರೀಶ್ ನಾರಾಯಣ ಮೋಟಿಗುಲಿ ಐದು ದುಂಬು ಓರ ಗೊರ ಜೋರ್ದ ತಾಟಿ ಬರಡ್ ದಾಯಪಂಡ ಬೇತೆ ಪಿಲಿತ ಬಗ್ಗೆ ಪಾತ್ರ ಒಂದಿಲ್ಲ ಲಂಡನ್ ಪಿಲಿನಲ್ಲಿ ಪಾದಿನಂಚಿನ ಗಿರೀಶ್ ಅಣ್ಣ ಗೊರ ಜೋರ್ದ ಕೈತಾಟಿ ನಮ್ಮ ಪಿಲಿ ಲಂಡನ್ ಎತ್ತದೊಂದು ಬಾರಿ ಖುಷಿ ನಂಗೆ ಸೊಲ್ಮೇಲು ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬಿಗುಡ್ಡೆ ಬಾರಿ ಪೊರ್ಲದ ಏರ್ ಕೊರಿಯೋಗ್ರಫಿ ಸೆಟ್ ಮಲ್ದಿನಿ ಏರ್ ನೆಟ್ ಸೂಪರ್ ಬಾರಿ ಪೊರ್ಲದ ಒಂಜಿ ಪ್ರದರ್ಶನ ಕೊಡ್ತಾರೆ ಮುಖ್ಯವಾದ ಮುಲ್ಪ ಎನ್ಮ ಮಂಡೆ ಪಾಡದು ಏಲ್ ಮಂಡೆ ಒಂಜಿ ಬ್ಲಾಕ್ ಟೈಗರ್ದ ಮಂಡೆ ಈ ಮಂಡೆ ಪಾಡದು ಧರಣಿ ಮಂಡಲ ಇತ್ನೆಟ ವಾಟೆಮ್ಲ ಮಲ್ದಜಿ ಯಾನ್ ಫಸ್ಟ್ ಟೈಮ್ ತೂಪಿನದು ಮುಲ್ಪ ಸೊ ಬಾರಿ ಪೊರ್ಲುದ ಧರಣಿ ಮಂಡಲದ ಕಾನ್ಸೆಪ್ಟ್ ಹಿಮ್ಮೇಳ ಎಡ್ಡೆತ್ತಿನ ಮೊಮ್ಮೇಳ ದುಂಬೋಪುನಿಗೆ ಎಂಚಾದ ಹಿಮ್ಮೇಳ ಟಾಪ್ ಉಂಡು ಸೊ ಬಾರಿ ತೂರಟ್ಟು ನಂಚಿನ ತಾಸೆ ಮುಲ್ಪ ಕೇರೊಂದುಂಡು ಅಂಚಾದ ಪುನಗ ಮೊಮ್ಮೇಳ ಆಟೋಮೆಟಿಕ್ ಮುಟ್ಟು ಇರ್ನ ಪುದರಿಂಚ ಮುಡಿ ಹಾಕದಿರ್ನ ಮುಡಿಯರ್ ಟಾಪ್ ಕ್ಲಾಸ್ ಮುಡಿ ಬಾರಿ ಪೊರ್ಲುದ ಮುಡಿ ಹಾಕಿದಾರೆ ಕೌಶಿಕ್ ಕಾರಣ ಜೀವ ತೂನ ಗೊತ್ತಾಪ ನೀರು ಜಿಮ್ಮದ ಜೀವ ಅಂತ ಓಜುಂಡು ಸೊ ಬಾರಿ ಪೊರ್ಲುದ ಕ್ಲೀನ್ ರಾಪ್ ಆದಾರೆ ಜಿಮ್ಮದ ಟ್ರೈನರಾ ಅಂಚ ತೊಂದರೆ ಅಂಚದ ಫೈಲ್ ಆರ ಚಾನ್ಸ್ ಐಜಿ ಸೊ ಎಡ್ಡೆ ಪ್ರದರ್ಶನ ಕೊಡ್ತಾರೆ ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ದೇವರೆಡ್ಡೆ ಮಲ್ಪಾಡು ನನಾತ್ ದುಂಬು ಎಡ್ಡೆ ಪ್ರದರ್ಶನ ನಿಕ್ಲೆಡ್ದು ತೋಜಿದು ಬರಡು ಬಂದು ಎಂಕಲ್ನ ಆಶಯ ಸೊಲ್ಮೇಲು ಗಿರೀಶ್ ಅಣ್ಣ ಈ ಒಂಜಿ ಕಾರ್ಯಕ್ರಮಗ್ ಉಪಸ್ಥಿತಪುನಂಚಿನಾರ ಗೌರವಾನ್ವಿತ ಕೆನರಾ ಸಮೂಹ ಶಿಕ್ಷಣ ಸಂಸ್ಥೆದ ಪ್ರಮುಖರು ಗೌರವಾನ್ವಿತ ರಾಘವೇಂದ್ರ ಕುಡ್ವೇರು ಆರ ಉಪಸ್ಥಿತ ಆರೋಗ್ಯಾನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅವೇ ರೀತಿಯ ಕರ್ನಾಟಕದ ಪ್ರತಿಷ್ಠಿತ ಬೋರ್ವೆಲ್ ಸಂಸ್ಥೆ ಯಮುನಾ ಬೋರ್ವೆಲ್ ಐತ ಮಾಲಕರು ಪುರುಷೋತ್ತಮ್ ಶೆಟ್ಟರ್ಲ ವೇದಿಕೆಡುಲ್ಲೇರು ಆರೇಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ ಆತ್ಮೀಯ ಮಿತ್ರರು ಗೌರವಾನ್ವಿತ ಸೂರಜ್ ಕಲ್ಲೇರು ವೇದಿಕೆಡುಲ್ಲೇರು ಸೂರಜ್ ಕಲ್ಲೇರೆಗ್ಲ ಯಾನ ವಿಶೇಷವಾದ ಸ್ವಾಗತ ಮಲ್ಪುವ ಮಂಗಳೂರು ನಗರ ಉತ್ತರದ ಯುವ ಮೋರ್ಚಾದ ಅಧ್ಯಕ್ಷರಾಯನಂಚಿನ ರಕ್ಷಿತ್ ಪೂಜಾರಿ ಆರ್ಲ ಉಪಸ್ಥಿತ ಆರೇಗ್ಲ ಯಾನ ಸ್ವಾಗತ ಮಲ್ತೊಂದುಲ್ಲ ಅವತ್ತಂದೆ ಜಿಲ್ಲೆದ ಉಪಾಧ್ಯಕ್ಷರು ಆದರಣೀಯ ಮಿತ್ರಯನಂಚಿನ ವರುಣ್ ಅಂಬಟ್ ಆರ್ಲ ಈ ಒಂಜಿ ಸಂದರ್ಭ ಉಪಸ್ಥಿತ ಅರೇಗ್ಲ ಯಾನ ಸ್ವಾಗತ ಮಲ್ತೊಂದು ಗೌರವಾನ್ವಿತ ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರ ಗಿರಿಧರ್ ಶೆಟ್ಟಡ ಎನ್ನ ಒಂಜಿ ಮನವಿ ಉಂಡು ಇನಿ ನವನೀತ್ ಶೆಟ್ರೆ ಉಪ್ಪು ಪೂರ ಜಡ್ಜ್ ನಕ್ಲೆ ಗೊತ್ತುಪುನಂಚಿನ ಒಂಜಿ ವಿಚಾರ ಓವು ಪಂಡ ಇಡೀ ಕುಡ್ಲಾಡ ಪ್ರತಿ ಒಂಜಿ ಪಿಲಿತ ತಂಡ ಓವು ಉಂಡು ಅವು ದೇವೇರ್ನ ಶೋಭಾಯಾತ್ರೆ ಪಂಡ ಗೋಕರ್ಣನಾಥೇಶ್ವರ ಕ್ಷೇತ್ರದ
ಆ ಅಪ್ಪ ಜಳಕ ಪೋಪುನಂಚಿನ ಶೋಭಾಯಾತ್ರೆಯ ಸಂದರ್ಭಡು ಅಕಲು ಅಕಲ್ನ ವಿಶೇಷವೈನಂಚಿನ ಟ್ಯಾಬ್ಲು ಬೆತ ಬೆತ ಮುಖಾಂತರ ಶೋಭಾಯಾತ್ರೆಗೆ ಅಕಲ್ನ ತಂಡ ಬರ್ಪುನು ಇಜ್ಜನ ಮಂಗಳಾದೇವಿ ದೇವಸ್ಥಾನ ಇಜ್ಜನ ವೆಂಕಟರಮಣ ದೇವಸ್ಥಾನ ಆಂಡ ಗೋಕರ್ಣನಾಥೇಶ್ವರ ಕ್ಷೇತ್ರದ ಆ ಒಂಜಿ ಶಾರದಾ ಮಾತದ ಪ್ರತಿಷ್ಠಾಪನ ಸಂದರ್ಭಡು ಪ್ರತಿಷ್ಠೆಯ ಸಂದರ್ಭಡು ಪುಣಂಚಿನ ಪ್ರತಿಷ್ಠಾ ಪಿಲಿ ಏಕೈಕ ಪಿಲಿ ಆ ಪ್ರತಿಷ್ಠಾ ಪಿಲಿತ ತಂಡದ ಪ್ರಮುಖರಾಯಿನಂಚಿನ ಮಧು ಶೆಟ್ಲ ಉಪಸ್ಥಿತವಲ್ಲರು ಅಕಲ್ನ ಆ ದೇವರನ ಪ್ರತಿಷ್ಠದ ಸಂದರ್ಭಡು ಅಕಲ್ನ ಸೇವಾ ರೂಪದ ಈ ಒಂಜಿ ಕೊಡುಗೆಗೆ ನಮ್ಮ ಪೂರ ಎಲ್ಲ ತಾಟಿ ಬಟ್ಟುದು ಅಕಲಿಗೆ ಒಂಜಿ ಅಭಿನಂದನೆ ಕೊರಡು ಒಂದೇ ಕೇಳೊಂದಿಲ್ಲ ಧನ್ಯವಾದ. ಸೊಲ್ಮೇಲು ಆಂಜನೇ ವೇದಿಕೆ ಪುನಂಚಿನ ಮಾತಾ ಪಿಲಿಕುಲೆಗ್ಲವರ ಜೋಡದ ಕೈತಾಟಿ ಬರಡ ಆಯ್ತ ಒಟ್ಟಿಗೆ ನಂದಿಗುಡ್ಡೆ ಫ್ರೆಂಡ್ಸ್ ಪ್ರತಿ ಬಾಬುಗುಡ್ಡೆ ತಂಡಗ್ಲ ಒಂಜಿ ಪ್ರೋತ್ಸಾಹ ಧನದ ರೂಪಡು 50,000 ರೂಪಾಯಿನ ಈ ಒಂಜಿ ಕೂಟದ ಲೆಕ್ಕಡ್ದು ಕೊರೊಂದುಲ್ಲ ದುಮ್ಮುದ ಕಾಲಡು ಪಿಲಿತ ವೇಷ ಪಾಡ್ದು ಇಲ್ಲಿ ಪೋಡಿತ್ತನು ಆ ಕಲೆಕ್ಷನ್ ಮಲ್ ಪೋಡಿತ್ತು ಆಂಡ ನಾದುಂಬಗ ಪಿಲಿ ರಾಜಮರ್ಯಾದೆ ಉಪ್ಪೋಡು ಪನ್ಪನ ನಿಟ್ಟಡಿ ಈ ಒಂಜಿ ಕಲನು ಉಂಡು ಮಲ್ತದ ಈ ವೇದಿಕೆಗೆ ನಿಕ್ಲೆನ ಎದುಕೊಂಡರು ಇಡೀ ನಂದಿಗುಡ್ಡದ ಬಾರಿ ಪೊರ್ಲುದ ತಂಡಗೆ ಜೋಡದ ಕೈತಾಟಿದ ಒಟ್ಟಿಗೆ ವೇದಿಕೆಗೆ ಎಲ್ಲ ಬಿನ್ನಿನ ಎದುಕೊಂಡಲ್ಲ ನಮ್ಮೊಟ್ಟಿಗೆ ಈ ವರ್ಷ ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ದೇವರನ ಕ್ಷೇತ್ರದ ಪಿದಾಡ್ನಂಚಿನ ಪೊರ್ಲದ ಶೋಭಾಯಾತ್ರೆಗೆ ಮೆರುಗುನು ಕೊರ್ದು ಕರೆನ 10 ವರ್ಷದಿಂಚಿ ಮಾಮಲ್ಲ ಕೊಡುಗೆನೆ ಕುಡ್ಲದ ಮಂಗಳೂರು ದಸರಾಗು ಕೊರ್ಪುನಂಚಿನ ಒಂಜಿ ಸಂಸ್ಥೆ ಆತ್ಮಾತ್ರ ತಂದೆ ಸಾಮಾಜಿಕವಾದ ಅವೇತು ಬಡವರಿಗೆ ದಿನನಿತ್ಯಲ ಅಕ್ಲ ಕೈ ಹಿಡಿದ ಅಪನಂಚಿನ ಸಹಾಯನ ಮಲ್ಪನಂಚಿನ ಬಿರುವೇರು ಕುಡ್ಲೈನಿ 10ನೇ ವರ್ಷದ ಒಂಜಿ ಸಂಭ್ರಮಾಚರಣೆ ಉಂಡು ಆಯ್ತಾ ಸಂಸ್ಥಾಪಕ ಅಧ್ಯಕ್ಷರ ಶ್ರೀಯುತ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ಮೇರೆನೆ ವೇದಿಕೆಗೆ ಎದುಕೊಂದೊಂದುಲ್ಲ ಅಂಚನೆ ವಿನೀತ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಚಿತ್ರದ ಮುಖೇನ ಬಾರಿ ಒಂಜಿ ಸೌಂಡ್ ಮಲ್ಸಿನಂಚಿನ ನಾಯಕ ನಟೆ ಇಕಲ ಮಾತಿನೆಲ್ಲ ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ವಿನೀತ್ ಕುಮಾರ್ ಮೇರೆಲ್ಲ ವೇದಿಕೆಗೆ ಎದುಕೊಂದೊಂದುಲ್ಲ ಅಂಚನೆ ನಮ್ಮ ನಾಯಕ ನಟಿ ಆಯ್ನಂಚಿನ ಸಮಥ ಮೇರೆಲ್ಲ ಮೂಕೆಡು ವೇದಿಕೆಗೆ ಎದುಕೊಂದೊಂದುಲ್ಲ ನಿಕಲ ಮಾತಿನೆಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಬಿರ್ವೇರ್ ಕುಡ್ಲದ ಸ್ಥಾಪಕ ಅಧ್ಯಕ್ಷರು ಉದಯ್ ಪೂಜಾರ್ಲು ಅಂಚನೆ ವಿನೀತ್ ಕುಮಾರ್ ಅಂಡ್ ಸಮಥ ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು ಅವೇ ರೀತಿ ನಮ್ಮೊಟ್ಟಿಗೆ ಶ್ರೀಯುತ ಶಿವಪ್ಪ ನಂತೂರು ಬಬ್ಬುಸ್ವಾಮಿ ಮಾಡು ಕ್ಷೇತ್ರದ ಅಧ್ಯಕ್ಷರ ಜೊತೆ ಆಂದೋಲರು ಅರೆಲ್ಲ ವೇದಿಕೆಗೆ ಎದುಕೊಂದು ತುಳು ಸಿನಿಮಾ ನಟೆ ನಿರ್ದೇಶಕೆ ರಾಹುಲ್ ಅಮೀನ್ ಎಂಗಳೊಟ್ಟಿಗೆ ವೇದಿಕೆ ಡೊಲ್ಲೇರು ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂದಲ್ಲ ಅಂಚನೆ ಉಪ್ಪಿನಂಗಡಿದ ಖ್ಯಾತ ಸಂಸ್ಥೆ ಫ್ಲೇವರ್ಸ್ ಪನ್ಪುನಂಚಿನ ಸಂಸ್ಥೆ ಸಚಿನ್ ಬೇಕ್ಸ್ ಅಂಡ್ ಐಸ್ ಕ್ರೀಮ್ಸ್ ಈ ಸಂಸ್ಥೆದ ಮಾಲಕರು ಸಚಿನ್ AS ಉಪ್ಪಿನಂಗಡಿ ತುಳು ಸಿನಿಮಾ ನಿರ್ಮಾಪಕರ್ಲಂದು ಅಂಚನೆ ವಿತರಕರ್ಲಂದರೆ ವೇದಿಕೆಗೆ ಎದುಕೊಂದಲ್ಲ ದಯಮಲ್ತದ್ದು ಮಾತಾ ಬಿನೇರು ಒಟ್ಟು ಸೇರಿದು ವೇದಿಕೆಗೆ ನಮ್ಮ ಗೌರವಾಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರನ್ನ ಒಟ್ಟಿಗೆ ವೇದಿಕೆಗೆ ಬರ್ತದೆ ಈ ಒಂಜಿ ತಂಡಗೆ ಸ್ಮರಣಿಕೆನೆ ಶಾಲನ್ನು ಪಾಡ್ದು ಮಾನಾದಿಗೆ ಮನ್ಪುನ ಮುಖಾಂತರ ಅಂಚನೆ ಸ್ಮರಣಿಕೆಯನ್ನು ಕೊರ್ಪುನ ಮುಖಾಂತರ ಸೇರ್ದಿನ ಮಾತ ಪಿಲಿತ ಕಲಾಭಿಮಾನಿನ ತುಳುನಾಡದ ಜನತೆದ ಪರವಾದಿಗಳು ಮೊಗ್ಲೆಗೆ ಸೊಲ್ಮೆ ಸಂದಾಯ್ತನ ಮಲ್ತೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ತೇರೆ ಅಕ್ಲೆಗ ನೆನಪಿನ ಕಾಣಿಕೆಯನ್ನು ಕೊರ್ಪುನಂಚಿನ ಪೊರ್ಲುದ ಪೊರ್ತು ಗಣ್ಯಾತಿ ಗಣ್ಯರ ದೆಮಲ್ತದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಅಂಚನೆ ನಾಯಕ ನಟಿ ಸಮತಾ ಬೊಕ ವಿನೀತ್ ಕುಮಾರ್ ನಾಯಕ ನಟ ಅಂಚನೆ ನಿರ್ದೇಶಕ ನಂಚಿನ ರಾಹುಲ್ ಅಮಿಲ್ಲಾ ನಮ್ಮೊಟ್ಟಿಗೆ ಉಲ್ಲೇರು ಬೆರುವೇರ್ ಕುಡ್ಲದ ಸ್ಥಾಪಕ ಅಧ್ಯಕ್ಷರು ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು ಆಯ್ನಂಚಿನ ಗಿರ್ಧರ್ ಶೆಟ್ರು ಅಧ್ಯಕ್ಷರ ಆಯ್ನಂಚಿನ ದಿವಾಕರ್ ಪಾಂಡೇಶ್ವರ್ ನಮ್ಮೊಟ್ಟಿಗೆ ಉಲ್ಲೇರು ನಿಕಲ ಮಾತಿರ್ನೆಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಪ್ರತಿ ಒರಿಯಾಗ್ಲ ಪಿಲಿ ಏರ್ ವೇಷ ಪಾರ್ದು ವೇದಿಕೆ ಮಿತ್ತು ಪ್ರದರ್ಶನ ಕೊಡ್ತಾರೆ ಅಕ್ಲಿಗೆ ಶಾಲ್ ಅನ್ನು ಪಾರ್ದು ನೆನಪಿನ ಕಾಣಿಕೆಯನ್ನು ಕೊಡ್ದು ಈ ಒಂಜಿ ವೇದಿಕೆಡು ಗೌರವ ಮಲ್ತೊಂದುಲ್ಲೇರು ಮಾಜಿ ಸಂಸದರಾಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನೋಡು ಅಂಚನೆ ಶಾಸಕರಾಯನಂಚಿನ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೆರ್ನ ಮುತಾಲಿಕೆಡು ಆಪುನಂಚಿನ ಕುಡ್ಲದ ಮಾಮರ್ಲ ಪರ್ಬ ಪಿಲಿ ಪರ್ಬ 2024 ನಮ್ಮ ಮಾತೆರ್ಲ ಉರ್ಲ ಏತೋ ಜನ ತುಳುವೇರು ಪ್ರಪಂಚದ ಬೆತಬೇತೆ ಮೂಲೆಡಿತ್ತಂಡಲ ಈ ಒಂಜಿ ದಿನ ನೇರ ಪ್ರಸಾರ ಈ ಕಾರ್ಯಕ್ರಮನು ತೂಪೆರೆ ದಾಯಂದು ಪಂಡ ಪ್ರತಿ ಓರಿ
ಫಾರಿನ್ ಉಪ್ಪಿನಾಯಲ ದೂರಡ್ ಉಪ್ಪಿನಾಯಲ ನವರಾತ್ರಿದ ಸಮಯಡು ಡೆಫಿನೆಟ್ ಆದ ನಮ್ಮ ಕುಡ್ಲನ ಅಕಲು ನೆನಪು ಮನ್ಪೇರು ಅಂಡ ಇತ್ತ ಟೆಕ್ನಾಲಜಿ ಏತ್ ಅಪ್ಡೇಟ್ ಆತನ್ ಪಂಡ ಮೂಲ ಆಪಿನ ಮಾತ ಕಾರ್ಯಕ್ರಮನು ಲೈವ್ ನೇರ ಪ್ರಸಾರಡು ತೂವೋಲಿ ಅಂಚಿನ ಒಂಜಿ ಕ್ಷಣ ವೇದವ್ಯಾಸ್ ಕಾಮತ್ ಸರ್ ಇರೆಗ ಈ ಒಂಜಿ ಸಂದರ್ಭಡು ಮಾತೆಲ್ಲ ಜೋರಾಯಿನ ಚಪ್ಪಾಳೆನ ಕೊರಡು ದಾಯೆಂದು ಪಂಡ ಒರಿ ಜನನಾಯಕ ಆಯಿನಾಯೆ ಅಭಿವೃದ್ಧಿದ ಒಟ್ಟಿಗೆ ನಮ್ಮ ಸಾಂಸ್ಕೃತಿಕ ಪರಂಪರೆ ನೊರಿಪಾವನಂಚಿನ ಪ್ರಯತ್ನನು ಮಲ್ಪೊಡು ಪಂಪಿನೇನು ತೋಜಪಾದ ಕೊಡ್ತಿನಾರು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಸರ್. ಅಂಚನೆ ಈ ಕಾರ್ಯಕ್ರಮಗೂ ಸ್ವಸ್ತಿಕ ಕಾಲೇಜ್ ದಕ್ಕಲು ವಾಲಂಟಿಯರ್ಸ್ ಆದು ಬತ್ತಿದ್ದು ಬಾರಿ ಎಡ್ಡ ಬೇಲೆನು ಮಲ್ತೊಂದುಲ್ಲೆರು ಒವೇ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡಂಡ ಐತ ಪಿರವು ಮಸ್ತ್ ಜನ ಬೆನ್ಪೆರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಸರ್ವ ಸದಸ್ಯರಾದುಪ್ಪು ಬಾರಿ ಪೊರ್ಲುಡು ಕಾರ್ಯಕ್ರಮನು ನಿರ್ವಹಣೆ ಮಲ್ತೊಂದುಲ್ಲೆರು. ಪ್ರತಿ ಒಂಜಿ ತಂಡದ ಒಂಜಿ ಛಾಯಾಚಿತ್ರನ ಅಕ್ಲೆಗೆ ನೆನಪಿನ ಕಾಣಿಕೆ ಅದು ಕೊರೊಂದುಲ್ಲೆರು. ಇಂದು ನಿಜವಾದ್ಲ ವಿಶೇಷ ದಾಯಂದು ಪಂಡ ಒಂತೆ ವರ್ಷ ಪೋಯ್ಬಕ ಆ ಫೋಟೋನು ತುನಗ ಪಿಲಿ ಪರ್ಬ 2024 ನೆಂಪು ನಿನ್ಕ್ಲಿಗೆ ಬರ್ಪುಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಮೂಜನೇ ವರ್ಷದ ಕುಡ್ಲದ ಪಿಲಿಪರ್ಬ 2024 ವೇದಿಕೆಡು ನಂದಿಗುಡ್ಡದ ಈ ಪುಗಾರ್ತೆದ ಪಿಲಿಕಿಲೆಗೊರ ಜೋರ್ದ ಕೈತಾಡಿದ ಮಾನಾದಿಗದ ಒಟ್ಟಿಗೆ ಸ್ಮರಣಿಕೆ ಕೊಡ್ತೇಂಕಲು ಸ್ವಲ್ಪ ಸಂದಾಯದ ಮತ್ತೊಂದುಲ್ಲ ಈ ತಂಡದ ನಿರ್ವಾಹಕರಿಗೆ ತಂಡದ ಸದಸ್ಯರ ಅಂಚನೆ ತಂಡಗೆ ಸಪೋರ್ಟ್ ಮಲ್ಪೆರೆ ಬೈದಿನ ಅಂಚಿನ ಮಾತೆರೆಗ್ಲ ಸ್ವಲ್ಪ ಸಂದಾಯದ ಮಲ್ತೊಂದು ಅಣ್ಣ ಇತ್ತೆ ಮಕ್ಕಳು ಪಿರ ಪೋನಾಗ ಲಟ್ಟೆ ವೇದಿಕೆಡು ಬತ್ತದು ಲಟ್ಟೆದ ಮಿತ್ತು ಕುಲ್ಲುದು ಈ ಬೊಲ್ಪುದ ವ್ಯವಸ್ಥೆದ ಪೊರ್ಲು ತೂದು ಪೋನಾಗ ತಾಟಿ ಬೊಟ್ಟುಲೇಂದಿ ನಿಕುಲು ಏರ್ಲ ಪಂದ್ರೆ ಇಜ್ಜಿ ಎಂಚ ತಾಟಿ ಬರ್ಪುಡು ತುಲೆತ್ತೆ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಶರ್ಮಿಳಾ ಆಯ್ತು ಒಟ್ಟಿಗೆ ಗ್ಯಾಸ್ ಲೈಟ್ಲ ಬೋರ್ಡು ಗ್ಯಾಸ್ ಲೈಟ್ ಪೆಟ್ರೋಮ್ಯಾಕ್ಸ್ ಅವನ ಬೋರ್ಡವೇ ಸರಿ ಸರಿ ವಾ ಪೊರ್ಲುಡು ವೈದ್ಯರ ಅವೇ ಪೊರ್ಲುಡು ಮಕ್ಕಳು ಪಿರಾಪು ಅವ್ ಮಾತರ್ಗ್ಲ ತೆರಿದುಪ್ಪು ಬರ್ಪುನೆಕ್ಲ ಅಂಕ ಉಂಡು ಪೋಪುನೆಕ್ಲ ಅಂಕ ಉಂಡು ಸುರುಡ್ದು ಅಕ್ಕೇರಿ ಮುಟ ಎಲ್ಲೆಲ್ಲ ಸೂಕ್ಷ್ಮ ವಿಷಯಲ್ಲ ಕೌಂಟ್ ಆಪುಂಡು ಎದುರು ಕುಲೋಲಿ ದಾಯಪಂಡ ಪೊರ್ಲುದ ಒಂಜಿ ಫೋಟೋನು ದೆಪ್ಪನ ಮಸ್ತ್ ಇಂಪಾರ್ಟೆಂಟ್. ಬಹುಶಃ ಈತ್ ಮುಟ್ಟ ಬತ್ತಿನೆಟ್ಟ ಹೈಯೆಸ್ಟ್ ಫ್ಯಾನ್ ಫಾಲೋವಿಂಗ್ ಉಪ್ಪುನಂಚಿನ ತಂಡ ಅಂದು ಪಂಡ ಬಾಬು ನಂದಿಗುಡ್ಡೆ ಫ್ರೆಂಡ್ಸ್ ಬಾಬುಗುಡ್ಡೆ ಎಂದು ಪಂಡ ತಪ್ಪ ಬಂದು ನನಲಾತ್ ತಂಡಲು ವೇದಿಕೆದ ಮಿತ್ತು ಬತ್ತದು ಪ್ರದರ್ಶನನು ಕೊರಿಯರ ಉಲ್ಲೇರು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪನೊಂಚಿನ ಪಿಲಿಪರ್ಬ 2024 ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡದಕಲು ಇತ್ತೆ ನಿರ್ಗಮನ ಆಪುನೊಂಚಿನ ಪೊರ್ತು ನಮ್ಮ ತೀರ್ಪುಗಾರರು ರೆಡಿ ಅತೆ ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪ್ಪುನಂಚಿನ ಮಾತ ಗಣ್ಯರೆಗ್ಲ ಈ ಒಂಜಿ ಸಂದರ್ಭಡು ನಮ್ಮ ಸೊಲ್ಮೆ ಸಂದ ಒಂದುಲ್ಲ ಸ್ಟೇಜ್ ಕ್ಲಿಯರ್ ಆವಾಡ್ ಶರ್ಮಿಳಾ ಸ್ಟೇಜ್ ಕ್ಲಿಯರ್ ಆವಾಡ್ ಆಗಲು ಪೋಯ್ಬೇಕ ಅವೇ ತಂಡದ ನಿರ್ಗಮನ ಆಪುನೈಡ್ ದುಂಬು ಆಗಮನ ಉಪ್ಪುನಂಚಿನ ಸಿನಿಮಾದ ಬಗ್ಗೆ ಪಾತಿರ್ಗ ದಾಯಗಂದು ಬನ್ನಗಿನಿ ತುಳುನಾಡದ ಆಚಾರ ವಿಚಾರದ ಬಗ್ಗೆ ಪಾತಿರ್ನಾಗ ತುಳು ಭಾಷೆಲ ಐಟ್ ಸೇರೋನುಂಡು ತುಳು ಭಾಷೆ ಬುಳೆಚ್ಚಿಲ ಆವಡುಂದಾಂಡ ತುಳು ಭಾಷೆ ನನಾತ್ ಮಲ್ಲ ಮಟ್ಟಿಗೆ ಪೋಡುಂದಾಂಡ ಅವನು ಕೊನ್ಪುನಂಚಿನ ಮಾಧ್ಯಮವು ಸಿನಿಮಾ ಇನಿಕ್ ಕನ್ನಡ ಸಿನಿಮಾ ಖಾಲಿ ಕನ್ನಡಕ್ಕೆ ಮಾತ್ರ ಸೀಮಿತ ಅವಂದ ವಿಶ್ವಕ್ಕೆ ಮಾತ ಕಡೆ ತೂಪುನಂಚಿನ ಒಂಜಿ ಭಾಷೆ ಆತದು ಅವೇ ಹೊರಟು ನಮ್ಮ ತುಳು ಸಿನಿಮಾಲಂದು ಮೂಲ ಮಸ್ತ್ ಜನ ತುಳುವೇರು ಸೇರಿದಾರು ಒಂಜಿ ವಿಚಾರ ನಮ್ಮ ಮನಸ್ಸಿಟ್ಟು ಪಾಡೋನ್ಗ
ಓವೇ ಸಿನಿಮಾ ಓವೇ ಭಾಷೆ ಇತ್ತಂದ ಒಂಜಿ ರಾಜ್ಯಕ್ಕೆ ಸೀಮಿತ ಆಯ್ನಿ ಆಂಡ ತುಳು ಮಾತ್ರ ಒಂಜಿ ಊರಿಗೂ ಸೀಮಿತ ಆಯ್ನಂಚಿನ ಭಾಷೆನ ಪತ್ತೊಂದು ಸಿನಿಮಾನ ಮನ್ಪುನ ಅಂಚಿನ ಮಾತ್ರೆಗಳ ಜೋರ್ದ ಕೈತಾಟಿ ಬರೋಡು ಇಂದು ಮಾತಾಡದ ಸಾಧ್ಯ ಇಜ್ಜಿನಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಮನ್ಪುನ ಅಂಚಿನ ಸಿನಿಮಾನ್ ಪತ್ತೊಂದು ನಮ್ಮದು ಬರೊಂದುಲ್ಲೆರೆ ವಿನೀತ್ ಸಮತಾ ಅಂಚನೆ ರಾಹುಲ್ ನಮ್ಮೊಟ್ಟಿಗುಲ್ಲೆರೆ ಮಾತೆರೆಗಳ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಡ್ ಒಂಜಿ ಜನಪ್ರತಿನಿಧಿನ ರೋಲನ್ನು ವಿನೀತರು ಎಂಕ್ ಕೊರ್ದು ಯಾನೊಂಜಿ ಶಾಸಕ ಅದು ಐಟ್ ಒಂಜಿ ಫಿನಮಾಡ್ ಆಕ್ಟಿಂಗ್ ಮಲ್ಪನೊಂಜಿ ಒಂಜಿ ಅವಕಾಶ ಕೊಡ್ತಾರೆ ಆ ವಿನೀತ್ಗೆ ಹೃತ್ಪೂರ್ವಕವಾದ ಧನ್ಯವಾದ ಅಣ್ಣ ಎಂಕ್ ಒಂಜಿ ಬೇಜಾರುಂಡು ಐಟ್ ದಾದಾ ಎಂಕ್ಲೆಗ್ ಪಾತ್ರ ಕೊಡ್ತಿದ್ದಾರೆ ಖಾಲಿ ಬರ್ಪುನು ಉದ್ಘಾಟನೆ ಮಲ್ಪನು ಪೋಪುನು ಆಂಡ ಒಂಜಿ ರೋಲನ್ನು ಕೊಡ್ತದು ಆ ರೋಲ್ಗೂ ಎಂಕ್ ಒಂಜಿ ಸಿನಿಮಾ ನಟ ಅಂದ ಪನ್ಪುನಂಚಿನ ಒಂಜಿ ವಿಶೇಷ ಅವಕಾಶ ಮಲ್ತು ಕೊಡ್ತಿನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ತಂಡಗೆ ಹೃತ್ಪೂರ್ವಕ ಧನ್ಯವಾದ ಸೊಲ್ಮೇಲು ಜನಪ್ರತಿನಿಧಿ ಒಟ್ಟಿಗೆ ಶಾಸಕರನೊಟ್ಟಿಗೆ ನಟ ಅಂದೊಂಜಿ ಟೈಟಲ್ ಜಾಯಿನ್ ಆಂಡ್ ಸರ್ ಅತ್ತೆ ಖಾಲಿ ನಟ ರಡ್ಡು ಸಿನಿಮಾ ಮಲ್ತಿದ್ದೀರ ಒಂದು ರಡ್ಡನೇತ ಸಿನಿಮಾ ಅಂಚಾದೆ ಮೂಜಿನೇತ ಸಿನಿಮಾ ಖಂಡಿತವಾದ್ಲ ಬರ್ಪುಡು ಪನ್ಪಿನ ನಂಬಿಕೆ ಉಂಟು ವಿನೀತ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಬಗ್ಗೆ ದಾದ ಪನ್ಪನ್ ಥ್ಯಾಂಕ್ ಯು ಅನುರಾಗ್ ಸರ್ ಪಂಡೇರು ಸರ್ನ ಒಂಜಿ ಪುದರ್ದ ಎದುರು ನಟಲ್ಲ ಆಡ ಆಪುಂಡು ಬಂದು ಬಟ್ ನನ್ನ ದುಂಬುದ ದಿನಕ್ಕೆ ಎನ್ನ ಲೆಕ್ಕಡ ಆರೊಂಜಿ ತುಳು ಫಿಲ್ಮ್ ಪ್ರೊಡ್ಯೂಸ್ ಮಲ್ಪೇರ್ ಬಂದ್ ಹೆಂಗ್ ತೋಜುಂಡು ಅಂಚ ಅಂಚ ಪಾತೆರ್ನಾಗ ರಪ್ಪ ಸ್ಟೇಜ್ ಬಿಡ್ದು ಬೋಪೇರೆ ಸುಮಾರು ಸತಿ ಬೈದೆ ಲೈಟ್ ಪ್ರಪೋಸಲ್ ದೀನ್ ಮಲ್ಲೇಜಿ ನಿನ್ನ ಡೈಲಾಗ್ ಇಜ್ಜಿನಲ್ಲ ಮಲ್ಲೇಜಿ ಬತ್ತ ದೀಪ ಬತ್ತ ಸೀದ ಬೋಪೆ ಅನ್ಪೇರಾರು ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲೆ ಕೊಂಚ ಮಲ್ಲ ವೇದಿಕೆ ನಮ್ಮ ಊರ್ದ ಜಾತ್ರೆ ನಮ್ಮ ಭಾಷೆದ ಒಂಜಿ ಮಲ್ಲ ಸಂಸ್ಕೃತಿ ಪಂಡ ಅವು ಪಿಲಿನಲಿಕೆ ದು ಗರ್ದಡ್ ಆವೊಂದುಂಡು ಪನ್ನಗ ಐತ ಬಗ್ಗೆ ಪನಿಯರೆ ದಾಲ ಒರಿದಿಜಿ ನಾನ ಅವು ಖಾಲಿ ಪ್ರತ್ಯಕ್ಷ ಸಾಕ್ಷಿ ಮೂಲದಾದ ಆವೊಂದುಂಡ ಸೊ ಸರ್ ಯಾನ್ ಚಾನ್ಸ್ ಕೊಡ್ತೀನತ್ತು ಎನ್ನೊಟ್ಟಿಗೂ ರಾಹುಲ್ ಅವೇನುಲ್ಲೇರು ಡಿರೆಕ್ಟರ್ ಸೊ ಎಂಗ್ಲ ಇಡೀ ತಂಡ ಸೇರ್ದು ಅವೇನೊಂಜಿ ಎನ್ನದು ಶಾಸಕರ ಒಂಜಿ ಬತ್ತದ ಕಾರ್ಯಕ್ರಮ ಒಂಜಿ ದೀಪ ಹೊತ್ತಾವಡು ಒಂದು ಬಂದು ತೋಜುಂಡು ಎಂಕಲು ಒಂದು ಬಂದು ಅಂಚಿನ ಒಂಜಿ ಮಲ್ತ ಐತೊಟ್ಟಿಗೆ ಎಂಕಲ ಡಿಸ್ಟ್ರಿಬ್ಯೂಟರ್ ಉಲ್ಲೇರು ಸಚಿನ್ ಎಸ್ ಐತ್ ಒಟ್ಟಿಗೆ ಎಂಗ್ಲ ಹೀರೋಯಿನ್ ತುಳುನಾಡ ಕ್ರಶ್ ಸಮತಾ ಅಮೀನ್ಲ ಉಲ್ಲೇರು ಸೊ ನಮ್ಮ ರಿಲೀಸ್ ಡೇಟ್ ದಾದ ಉಂಡ ಸೊ ಎಂಗ್ಲೆ ದೀಪಾವಳಿ ಇನ್ ಬಂದಿತ್ತು ಆಡ ಕಾರಣಾಂತರದ ಎಂಕ್ಲೆಗ್ ಆನಿ ರಿಲೀಸ್ ಮಲ್ಪರ ಒಂಜಿ ಮಲ್ಲ ವೇದಿಕೆ ತೆಗೆದನು ಅಂಚೆ ಅದು ಓಪನ್ ಆದ ಪಂದ್ ಬುಡುಕಾನ್ ಬಂದು ಸೊ ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಾದ ಉಂಡ ಸೊ ಜಾನ್ವರಿಗೆ ರಿಲೀಸ್ ಆವೊಂದುಂಡು ಸೊ ಅಂಚ 2025 ಬರೋದಿಲ್ಲ ಐತ ಒಟ್ಟುಗು ಪಿಲಿತ ಒಟ್ಟುಗು ಬಾರಿ ವಿಶೇಷವಾದ ಸರ್ನ ಒಟ್ಟಿಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಸಿನಿಮಾಡ್ ಎದೂರು ನಮ್ಮ ಜರ್ಜ ಕುಲೋಂದೇರ್ ನವನೀತ್ ಶೆಟ್ರ್ ಸೊ ಆರ್ಲ ಬಣ್ಣ ಬಾರ್ದೇರ್ ಈ ಸತಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಒಟ್ಟುಗು ಸಂಚ ಬಾರಿ ಖುಷಿ ಆಪು ನವನಿತನ್ನೇ ನಮ್ಮ ಸಿನಿಮಾಡ್ ಉಲ್ಲೇರನ್ ಬಂದು ಐತ ಒಟ್ಟಿಗೆ ನನೊಂಜಿ ಜರ್ಜ್ ಉಲ್ಲೇರು ಆಲ್ ದ ವೇ ಫ್ರಮ್ ದುಬೈ ಗಿರೀಶ್ ನಾರಾಯಣ್ ಆರ್ಲ ಎಂಗಳೊಟ್ಟಿಗೆ ಬಣ್ಣ ಬಾರ್ದೇರು ಈ ಸತಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಸೊ ಐತ ಒಟ್ಟುಗು ಮೂಲು MC ಮಲ್ತೊಂದಿತ್ತೇರು ನಿತೇಶ್ ಯಕ್ಕಾರ್ ಉಲ್ಲೇರು ಆರ್ಲ ಉಲ್ಲೇರು ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಡ್ ನನಗೆ ಎಲ್ಲ ಬುಡ್ದು ಹೋತುಂಡು ರಾಹುಲ್ ಸಾಧಾರಣ ಮಾತ ಫ್ಯಾಮಿಲಿದಾಗ ಸೇರಿದೆ ಎಂಗಲ್ ಮಲ್ದ ಸಂಚಾದ ಈ ಒಂದು ವೇದಿಕೆ ಕೊರ್ನೆಕ ಸೊಲ್ಮೆಸನ್ ನಾವುದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಸಿನಿಮಾ ತೂಲೆ ಅಂಚನೆ ಇನಿತ ಪಿಲಿ ಪರ್ಬದಾದ ಉಂಡ ಅದ್ದೂರಿ ಆದ ಅವಡು ಒಂಜಿ ಶಾಸಕರಿಗೆ ಅಂಚನೆ ಅರ್ನ ಸಂಘ ಮಿತ್ರರಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಒಂಜಿ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಸೊಲ್ಮೇಲು ಸೊ ವಿನೀತ್ ಇರ್ನ ಚಿತ್ರಗೂ ಮಾತಾಡಿತಿದ್ದ ಸಕ್ಸಸ್ ತಿಕ್ಕಡು ಪನ್ಪುನ ನಮ್ಮ ಮಾತೆರಲ್ಲ ಆಶಯ ಅಂಚನೆ ಒಂಜಿ ರಡ್ಡು ಶಬ್ದ ನಮ್ಮ ತುಳುನಾಡ್ದ ಕ್ರಶ್ ಸಮತಾ ಅಮೀನ್ ಪಾತ್ರಡು ನಿಕಲ ಮಾತೆರಲ್ಲ ಜೋರಾಯಿನ ಚಪ್ಪಾಳೆ ತುಳುನಾಡ್ದ ಕ್ರಶ್ ಸಮತಾ ಅಮೀನ್ ಬ್ಯಾಕ್ ಟು ಬ್ಯಾಕ್ ಪಿಕ್ಚರ್ ಆಕ್ಟ್ ಮಂತೊಂದುಲ್ಲೇರು ನಮಸ್ಕಾರ ಮಾತೆರೆಗ್ಲ ಮಸ್ತ್ ಖುಷಿ ಅವನೊಂದು ಮುಲ್ ಬತ್ತದ ಈತ್ ಜನಸಂಖ್ಯೆ ತೂದು ನಮ್ಮ ಅತಿಥಿ ಗಣ್ಯರು ಮಾತಿರ್ಲ ಒಲ್ಲೇರು ಒಂದು ತಪ್ಪ ಒಂದು ಕುಡ್ಲದ ಮಲ್ಲ ಪಿಲಿ ಪರ್ಬ ಓಲ ಉಂಡ್ ಪಂಡ ಅವಳು ಮೂಲೆ ಪಂಡ್ ಅಂಚ ಪಿಲಿನಲ್ಲಿಕ ಪಂಡ ಹಿಂಗೆ ಮಸ್ತ್ ಇಷ್ಟ ತೂವಾರೆ ಯಾನ್ ಬಾಂಬೆ ಉಪ್ಪುನು ಅಂಚ ತೂವಾರೆ ತಿಕ್ಕುಜಿ ಬಟ್ ಇನಿ ಮೂಲ್ ಬತ್ ಮಸ್ತ್ ಖುಷಿ ಆಂಡ್ ಅಂಚನತ ಕಾರಣ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿ ಪರ್ಬ 2024 ನತ ಪಿಲ್ಲರ್ಸ್ ನಮ್ಮ ವೇದವ್ಯಾಸ್ ಸರ್ ನಮ್ಮ ಜಗದೀಶ್ ಕದ್ರಿ ನಮ್ಮ ಜಗ್ಗೇರ್ ಅಂಚನೆ ಮಾತ ಇಡೀ ತಂಡಾಗ ಇಂಕ್ಲೆ ಈ ವೇದಿಕೆ ಎಡ್ಲೆತ್ತಿದ್ದು ಈತ್ ಗೌರವ ಕೊರ್ಗ್ ನಮ್ಮ ಇಡೀ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಪರವಾದಿ ಅಂತಾರೆ ತಗ ಸೋಲ್ ಮೆಲು ಸಂದಾವೆ ಒಂದು ಆಶೀರ್ವಾದ ಏಪಾಲ ಉಪ್ಪಟ್ಪಣೆ ಅನ್ನಿಕಳ ಮಾತಾಡಲ್ಲ ಥ್ಯಾಂಕ್ ಯು ಸೋ ಮಚ್
ಸೊಲ್ಮೇಲು ಸಮತ ಬಾರಿ ಖುಷಿ ಅಂಡ್ ಸೊ ರಾಹುಲ್ ಅಮೀನ್ ಸಚಿನ್ ವಿನೀತ್ ಅಂಡ್ ಸಮತ ಸೊಲ್ಮೇಲು ನಿಕ್ಲೆಗ್ ನನ್ನ ಲಾತು ಸಕ್ಸಸ್ ನಿಕ್ಲೆಗ್ ತಿಕ್ಕಡು ಮಲಮಲ ವೇದಿಕೆಯಲ್ಲಿ ತಿಕ್ಕಡು ಮಲಮಲ ಪಿಕ್ಚರ್ಡ್ ಆಕ್ಟ್ ಮನ್ಪುನ ನಿರ್ದೇಶನ ನಿರ್ಮಾಪನ ಮಲ್ಪುನಂಚಿನ ಶಕ್ತಿ ನಿಕ್ಲೆಗ್ ದೇವರು ಕೊರಡು ಪನ್ನೊಂದು ಕಾರ್ಯಕ್ರಮವನ್ನು ಮುಂದುವರಿಸೊಂದಿಲ್ಲ ಸೊಲ್ಮೇಲು ಸಮತಾ ಮೀನ್ ವಿನೀತ್ ಸಚಿನ್ ಎಸ್ ಅಂಚನೆ ರಾಹುಲ್ ಮೊಕ್ಲೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಮೊಕಲಿ ಈ ವೇದಿಕೆಗೆ ಬರ್ಪುಂದಾಯಗ ಬನ್ನಾಗ ಎಲ್ಲಂಜಿ ನಿಕುಲ್ ಅಕಲ ಸಿನಿಮಾ ತೂಯರೆ ಬರ್ಪರ್ ಪನ್ಪರಂಜೋ ಆಶೆನ ಪತ್ತೊಂದು ಕರಿನ ಸಿನಿಮಾ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಮಸ್ತ್ ಗಮ್ಮತ್ ಆತನು ಒಂದು ಐದು ಗಮ್ಮತ್ ಆಗ್ಬಿಡೋರ ಜೋರ್ದ ಕೈತಾಟಿ ಬರ ನಿಕಲ ಸಾಕಾರ ಉಂಡು ತುಳು ಸಿನಿಮಾಗೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಎಂದು ಪಂತ ತೊಜಪಾದ ಕೊರ್ದು ಈ ಸಿನಿಮಾ ಎಲ್ಲಂಜಿ ಜನವರಿ ರಿಲೀಸ್ ಆನಾಗ ಮಾತೆಲ್ಲ ಕುಟುಂಬ ಸಮೇತರಾದ ತೂವೊಂದು ಬಂದಿಕ್ಲೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಸೊಲ್ಮೆಲು ಥ್ಯಾಂಕ್ ಯು ವೆರಿ ಮಚ್ ಇತ್ತೆ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ ಬಾರಿ ಪೊರ್ಲುಡು ಎಂಟ್ರಿ ಕೊಟ್ಟು ಬಾರಿ ಪೊರ್ಲುದ ಪ್ರದರ್ಶನ ಕೊರಿಯರ್ ಎತ್ತಾಕಲ್ಲ ನಿರ್ಗಮನ ಆಪಿನ ಚಿನ್ನ ಪೊರ್ತು ನಿಕಲ ಮಾತಿನೆಲ್ಲ ಜೋರಾಯಿನ ಚಪ್ಪಾಳೆದ ಆಶೀರ್ವಾದ ಆಕ್ಲೆಗ ಟೀಮ್ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ
ಬಾರಿ ಪೊರ್ಲುಡು ಆಗಮನ ಮಲ್ತದು ಬಾರಿ ಪೊರ್ಲುಡು ನಿರ್ಗಮನ ಮಲ್ತೇರು ಏತ ಕಾರ್ಯಕ್ರಮನು ನಮ್ಮ ಮುಂದುವರಿಸಂದು ವೇದಿಕೆದ ಮಿತ್ತು ಒಂಜಿ ಸಿನಿಮಾ ತಂಡನು ಲೆಪ್ಪುನಚ್ಚಿನ ಪೊರ್ತು ಕೃಷ್ಣ ಜೆ ಪಾಲೆಮಾರ್ ಅರ್ಪಣೆ ಮಲ್ಪುನಚ್ಚಿನ ದಸ್ಕತ್ ತುಳು ಚಿತ್ರರಂಗದ ತಂಡ ವೇದಿಕೆದ ಮಿತ್ತು ಬರಿಯರೆ ಉಂಡು ನಿರ್ದೇಶನ ಮಲ್ತಿನಾರು ಅನೀಶ್ ಪೂಜಾರಿ ವೇಣೂರು ನಿಕ್ಲೆ ಗೊತ್ತಪ್ಪು ಕಾಮಿಡಿ ಕಿಲಾಡಿಲು ಖ್ಯಾತಿದ ಅನೀಶ್ ವೇಣೂರು ಅಂಚನೆ ನಿರ್ಮಾಪನ ಮಲ್ತಿನಾರು ರಾಘವೇಂದ್ರ ಕುಡುವ ನಾಯಕ ನಟ ಆದ ದೀಕ್ಷಿತ್ ಕೆ ಅಂಡಿಜೆ ಅಂಚನೆ ನವೀನ್ ಬೋಂದೇಲ್ ಕಾಂತಾರ ಖ್ಯಾತಿದಾರ್ಲ ಉಲ್ಲೇರ ಸಂಕಲನ ಮಂತಿನಾರು ಗಣೇಶ್ ನಿರ್ಚಾಲ್ ಪ್ರಜ್ನೇಶ್ ಶೆಟ್ಟಿ ಕಾರ್ಯಕಾರಿ ನಿರ್ಮಾಪಕರು ಈ ಒಂದು ದಸ್ಕತ್ ತಂಡ ದಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ನಿಖಲ ಮಾತ್ರಲ್ಲ ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ವೇದಿಕೆದ ಮಿತ್ತು ಟೀಮ್ ದಸ್ಕತ್ ತುಳು ಚಿತ್ರ ತಂಡ ಬರೊಂದುಂಡು ಅಂಚನೆ ಐತ ಒಟ್ಟಿಗೆ ಚಿತ್ರದ ನಿರ್ಮಾಪಕರು ಶ್ರೀಯುತ ರಾಘವೇಂದ್ರ ಕೊಡುವ ಮೇರೆನು ಜೋರ್ದ ತಾಟಿದ ಬರಟ ವೇದಿಕೆಗೆ ಎದುಕೊಂಡು ನಿಕಲ್ಡ ವಿನಂತಿ ಮತ್ತೊಂದುಲ್ಲೆ ಅವೇ ರೀತಿಡು ಈ ಸಿನಿಮಾದ ಒಟ್ಟು ಬೆರಿ ಸಹಾಯ ಕೊರ್ಪುನಂಚಿಂತಿನ ಒಂಜಿ ತಂಡ ಆತ ಮಾತ್ರ ತಂದೆ ಕುಡ್ಲದ ಪುಗಾರ್ತೆದ ಒಂಜಿ ಸಂಸ್ಥೆ ಲೋಟಸ್ ಪ್ರಾಪರ್ಟೀಸ್ ಮಲ್ಪುನಂಚಿನ ಸಂಸ್ಥೆದ ಮಾಲಕರು ಶ್ರೀಯುತ ಸಂಪತ್ ಮೇರೆನ ವೇದಿಕೆಗೆ ಎದುಕೊಂಡುಲ್ಲ ಅವೇ ರೀತಿಡು ನನ್ನೊಂಜಿ ಉದ್ಯಮಿ ಅವೇತು ಸಾಮಾಜಿಕ ಕಾರ್ಯಕ್ರಮಗಳ ಜೊತೆಯಾದ ಅವು ಮಾತ್ರ ತಂದೆ ಒಂಜಿ ವಿದ್ಯಾ ಸಂಸ್ಥೆದ ಒಂಜಿ ಭಾಗ ಆದ್ಲು ಶ್ರೀಯುತ ಸೂರಜ್ ಕುಮಾರ್ ಕಲ್ಯ ಮೆರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂಡುಲ್ಲ ಅಂಚನೆ ಒವೇ ಒಂಜಿ ಕಾರ್ಯಕ್ರಮ ಆವಡುಂದು ಪಂಡ ಐತ ಪಿರವು ಮಸ್ತ್ ಜನ ಬೆನ್ಪೇರ್ ನಿಕಲ್ ತೂವಲಿ ಒಂಜಿ ಪ್ರದರ್ಶನ ಆಯಿ ಬೊಕ್ಕ ಕುಡೊಂಜಿ ಪ್ರದರ್ಶನದ ದುಂಬು ಮಾತಿರ್ಲ ಬತ್ತದಿ ಒಂಜಿ ವೇದಿಕೆನು ಬಾರಿ ಪೊರ್ಲುಡು ಸ್ವಚ್ಛ ಮಂತೊಂದುಲ್ಲೆರ್ ಅಕ್ಲೆಗ್ಲೋರ ಜೋರಾಯಿನ ಕೈತಾಟಿದ ಒಂಜಿ ಆಶೀರ್ವಾದನು ಕೊರಡು ಪನ್ನೋದಕ್ಕೆ ಏನೊಂದುಲ್ಲ ಅಂಚನೆ ಟೀಮ್ ದಸ್ಕತ್ ಇತ ವೇದಿಕೆದ ಮಿತ್ ಬರ್ಪುನಚಿನ ಪೊರ್ತು ಈ ಒಂಜಿ ಸಂದರ್ಭಡು ನಮ್ಮೊಟ್ಟಿಗೆ ಉಪಸ್ಥಿತಪುನಂಚಿನ ಮಹಾನಗರ ಪಾಲಿಕೆಯ ಸದಸ್ಯರಾಯಂಚಿನ ಗೌರವಾನ್ವಿತ ಜಗದೀಶ್ ಶೆಟ್ರ್ ಅವೇ ರೀತಿಯ ಕಾವ್ಯ ನಟರಾಜ್ ರೂಪಶ್ರೀ ಪೂಜಾರಿ ಬಕ ಜಯಲಕ್ಷ್ಮಿ ಶೆಟ್ಟಿ ಅವೇ ರೀತಿಯ ರೇವತಿ ಶ್ಯಾಮ್ ಸುಂದರ್ ಬಕ ಉಪಮಹಾಪೌರಂಚಿನ ಭಾನುಮತಿ ಆರ್ ಪೂರಾ ಮಹಾನಗರ ಪಾಲಿಕೆಯ ಸದಸ್ಯರು ಉಪಸ್ಥಿತರುಳ್ಳರು ಅಕ್ಲೆಗೆ ಹೃತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಪಣಂದುಲ್ಲ ಧನ್ಯವಾದ ಅಂಚನೆ ಕೆಲವೇ ಪೊರ್ತುದ ವೇದಿಕೆದ ಮಿತ್ ಟ್ಯಾಲೆಂಟ್ಸ್ ಟೈಗರ್ ತುಳುನಾಡದಕ್ಕಲು ಬರಿಯರೆ ಉಳ್ಳೇರು ನಮ್ಮ ಮಾತೆರ್ಲ ನೆಕ್ಸ್ಟ್ ತಂಡಗ್ಲ ಬಾರಿ ಒಂಜಿ ಕಾತ್ರಡು ಕಾತೊಂದುಲ್ಲ ಇತ ವೇದಿಕೆದ ಮಿತ್ ಟೀಮ್ ದಸ್ಕತ್ ಸೊ ಅನೀಶ್ ಈ ಸಿನಿಮಾ ತಂಡ ಗೊಂಜಿ ಬಲ ಅವು ನಮ್ಮ ಶಾಸಕರು ಅಂಚಾದೆ ತಂಡದ ಒಟ್ಟಿಗೆ ಆರ್ಲ ವೇದಿಕೆ ಬರೋಡು ಪನ್ಪುನ ರಾಘವೇಂದ್ರ ಕುಡ್ವನ್ನೊಂಜಿ ವಿನಂತಿ ಅಂಚಾದ ಶಾಸಕರ್ಲ ಈ ಪೊರ್ತುಡು ದಸ್ಕತ್ ಸಿನಿಮಾ ತಂಡದ ಒಟ್ಟಿಗೆ ವೇದಿಕೆ ಜೊತೆ ಆವಡು ಕೇನೊಂದುಲ್ಲ ಎದುಕೊಂಡು ವಿನಂತಿ ಮತ್ತೊಂದುಲ್ಲೆ ಶಾಸಕರೆಲ್ಲ ಜೊತೆ ಒಂದುಲ್ಲೇರಿ ದಸ್ಕತ್ ತಂಡದಕ್ಕಲ್ಲ ನಿಕಲು ಡ್ರೆಸ್ ಹಿಡ್ದು ಅಲ್ಲಿ ಬಾರಿ ಪೊರ್ಲುಡು ತುಳುಟ್ಟು ದಸ್ಕತ್ ಇಂದ ಅಕುಲ್ ಬಾರೇತರು ಅಂಚನೆ ಅನೀಶ್ ಕಾಮಿಡಿ ಕಿಲಾಡಿ ಖ್ಯಾತಿದ ಅನೀಶ್ ಈ ಚಿತ್ರನ ನಿರ್ದೇಶನ ಮಲ್ತೊಂದುಲ್ಲೇರು ಈ ಚಿತ್ರದ ಬಗ್ಗೆ ದಾದ ಬನ್ಪರ್ ಯಾನೊಂಜಿ 2 ಗಂಟೆ ಮಾತಾಡುವೆ ಬರ್ತದೆ ಓಕೆ ನಮಸ್ಕಾರ ಕುಡ್ಲಾ ಒಂದ್ಲೆ ಜೈದರೆ ನಮಸ್ಕಾರ ಕುಡ್ಲಾ ಮೂಲು ನಮಸ್ಕಾರ ಅಪ್ಪ ಅಲ್ಪ ಇರಲ್ಲ ನಮಸ್ಕಾರ ಮಾತ ಕರೆಕ್ಟ್ ಎಚ್ಚರಿಕೆ ಡಾಲರ್ ಥ್ಯಾಂಕ್ ಯು ಸೋ ಮಚ್ ಸುರುಕಾದು ಯಾನು ಒಂದೇ ನಿಮಿಷ ರಪಕ್ಕ ಸ್ಪೀಡ್ ಆದ ಪಾತಿರುವೆ ಸುರುಕಾದು ನಮ್ಮನೊಂಜಿ ದಸ್ಕತ್ ಪಂಪ ಸಿನಿಮಾನ್ ಮಲ್ಪೆರೆ ಮಸ್ತ್ ಧೈರ್ಯ ಎದುರು ಬರ್ತದೆ ನಿರ್ಮಾಣ ಮಲ್ತಿನ ಚಿತ್ನ ಶ್ರೀಯುತ ರಾಘವೇಂದ್ರ ಕೊಡುವ ಸರ್ಗೆ ಎಂಗ್ಲ ಇಡೀ ತಂಡದ ಬರವಾದ ಕೋಟಿ ಕೋಟಿ ಪ್ರಣಾಮ ಒಂಜಿ ಸಂಸ್ಕೃತಿ ಇಪ್ಪು ಬದುಕಿಪ್ಪು ಅತನ ತುಳುನಾಡದ ವೈಭವನ ನಮ್ಮ ಸಿನಿಮಾದ ಮೂಲಕ ತೋಜಾಗಾಪಣದ ಜಪ್ಪನಗ ಧೈರ್ಯ ಕೊಡ್ದಾರ್ ಜತ್ತೇರ್ ನಮ್ಮನೊಟ್ಟಿಗೆ ಆ್ಯಂಡ್ ನಮ್ಮನ ಕೃಷ್ಣ ಜೆ ಪಾಲೆಮಾರ್ ಸರ್ ಅರ್ಪಿಸಾವನ ಚಿತ್ತ ಒಂಜಿ ಸಿನಿಮಾ ಈ ಸಿನಿಮಾಡ್ ತುಳುನಾಡದ ಮಸ್ತ್ ಜನ ಕಲಾವಿದರು ಅಭಿನಯ ಮಲ್ತದೇರು ಒಂಜಾತ್ ಜನ ತಾಂತ್ರಿಕ ವರ್ಗದ ಕೆಲಸ ಮಲ್ತದೇರು ನಮ್ಮ ತುಳುನಾಡದ ಬದುಕನ ನಿಕ್ಲಿಗೆ ಪೊರ್ಲುಡು ತೋಜಾವಡು ಪಂಡದು ಒಂಜಿ ಕಮರ್ಷಿಯಲ್ ಸಿನಿಮಾನ್ ಮಲ್ತದ ಗೆಂದವರತ ನಿಖಿಲ್ ಬುಬ್ಬಬಾರ್ದು ಜೋರುಡು ಗೆಂದವ ಅಂದ್ ಬಂಡರ್ನ ಎಂಕ್ಲಿಗೆ ಮಸ್ತ್ ಖುಷಿ ಆಪುಂಡು ಗೆಂದಿಲಕ್ಕನೆ ಆಪುಂಡು ಗೆಂದವರತ
ಆರ್ದೋ ಅಮ್ಮಮ್ಮೆ ಕೈದೆರ್ತದ ಗೆಂದಾವ ಬಂಡೇರು ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ನಿಖಲ್ನ ಮಾತರನ್ನ ಆಶೀರ್ವಾದ ಇಪ್ಪಡು ಇನ್ನಿ ಟೀಮ್ದು ಮಸ್ತ್ ಜನ ಬೈಜ ಪ್ರೊಡ್ಯೂಸರ್ ಸರ್ನ ಆಲ್ರೆಡಿ ಪರಿಚಯ ನಿಕ್ಲೆಗೆ ನವೀನ್ ಬೋಂದೇಲ್ ಮೇರೆನ್ ತೂತಾರಾ ಕಾಂತಾರಡು ಮೇರುಲ್ಲೇರು ಕಾಂತಾರಡು ಗಡ್ಡ ಪುರ ದೆತ್ತದೇರು ಅಂಚಾದಿತ್ತ ಗಡ್ಡ ಬಿಡ್ತೇರು ರಪ್ಪ ಗೊತ್ತಾ ಒಂದು ಕಾಂತಾರದ ನವೀನ್ ಬೋಂದೇಲ್ ಸರ್ ಆ್ಯಂಡ್ ನಮ್ಮನ ಎಡಿಟರ್ ಗಣೇಶ್ ನೀರ್ಚಲ್ ಉಲ್ಲೇರು ಆ್ಯಂಡ್ ನಮ್ಮನ ನಾಯಕ ನಟೇ ಶ್ರೀಯುತ ದೀಕ್ಷಿತ್ಗೆ ಎಂಡಿಂಜೆ ಆ್ಯಂಡ್ ನಮ್ಮನ ಪಾಲೆಮಾರ್ ಸರ್ನ ಕಡೆರ್ದು ಎಂಕಲೆ ನಮ್ಮ ಮೋಕಿದ್ದು ಬೈದಿನ ಸೂರಜ್ ಅಣ್ಣೆ ಅಲ್ಲೇರು ಆ್ಯಂಡ್ ನಮ್ಮನ ಸಂಪತ್ ಸರ್ ನಮ್ಮನೊಟ್ಟಿಗೆ ಅಲ್ಲೇರು ಅವೇರ್ಲ ಮಿತ್ ನಮ್ಮರ್ದ ಮಾತೆರ್ಲ ಮಿತ್ ಇನಿ ಒಂಜಿ ವೇದಿಕೆ ಎಂಕ್ಲು ಉಂತೋಡಾಂಡ ಕಾರಣ ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಸರ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನನೆ ಫ್ರೆಂಡ್ ಮಲ್ತಿನ ಸಿನಿಮಾ ಬಾಲ್ಯ ಸ್ನೇಹಿತೆ ಎಂದು ಮನೆ ಪಾತ್ರ ನಾ ಬನಂತರ ಮಸ್ತ್ ಖುಷಿ ಆಯ್ನ ಎಂಕ್ಲೆಗೆ ಆ್ಯಂಡ್ ನಮ್ಮನ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಪ್ರಜ್ನೇಶ್ ಮೇರ್ ನನ್ನ ಕೈ ಅಂತ ಬೇನೆ ಅಂಚೆ ನಾನು ನೂಕೊಂದಲ್ಲೇರು ಆ್ಯಂಡ್ ಮಾತರ್ನಲ್ಲ ಆಶೀರ್ವಾದ ಎಂಕಲ ಮಿತ್ತಿಪ್ಪಡ್ ಆ್ಯಂಡ್ ನೆರ್ದುಂಬತ್ತಿನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದ ಅಕ್ಲ ಮಿತ್ತಲ ಇಪ್ಪಡು ಅಕ್ಲೆಲ್ಲ ನಿಕ್ಕಲ ಆಶೀರ್ವಾದ ಇಪ್ಪಕ್ಲಿಪ್ಪಡು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಒಂಜಿ ಪಾತ್ರ ಎಂಕಲ ದಸ್ಕತ್ ಟೀಮ್ಗೆ ಒಂಜಿ ವಿಶ್ವೋಡ್ ಎಂಕ್ಲೆಗೆ ಮಾತೆರೆಗಳ ನಮಸ್ಕಾರ ಇನಿ ಭಾರಿ ಒಂಜಿ ವಿಶೇಷವೇನಂಚಿನ ಸಿನಿಮಾ ದಸ್ಕತ್ ಈ ಸಿನಿಮಾದ ಬಗ್ಗೆ ನಿಕ್ಲು ಪೂರ ಈ ಸಿನಿಮಾನ ತೂಡು ಒಂದು ಪನ್ಪುನಂಚಿನ ವಿಶೇಷವಾದ ಮನವಿ ಮಲ್ಪರೆ ಸಿನಿಮಾದ ಇಡೀ ತಂಡ ನಿರ್ಮಾಪಕರು ಬಕ ಐಟಿತ್ತಿನಂಚಿನ ಆ ತಂಡದ ಉಪ್ಪುನಂಚಿನ ಪೂರ ಸೇರ್ದು ಇನ್ನು ನಿಕ್ಲೆಡ ಕೇನೊಂದುಲ್ಲೇರು ಈ ತುಳುನಾಡದ ಜನಕಲು ಮಲ್ತಿನಂಚಿನ ಸಿನಿಮಾನ ರೈಸಾವುಡ ಏನಂಚಿನ ಜಿಮ್ಮೆದಾರಿ ಎಂಕಲ್ನ ಆ ಈ ಸಿನಿಮಾ ನೂದೇಕ್ ನೂದು ರೈಸುಂಡು ದಾಯಗೆ ರೈಸುಂಡು ಒಂದು ಕೇಂಡ ಒಂಜಿ ಬಾರಿಮಲ್ಲ ಕೊಡುಗೈದಾನಿ ಕೃಷ್ಣ ಪಾಲೆಮ ರೈಟುಲ್ಲೇರು ಕುಡಂಜಿ ನಮ್ಮ ಆತ್ಮೀಯ ಮಿತ್ರ ಏನಂಚಿನ ರಾಘವೇಂದ್ರ ಕುಡಿಯರು ಉಲ್ಲೇರು ಅಂಚಾದ ರಡ್ಡು ಜನಲ್ಲ ಅಕಲು ಒವೇ ಒಂಜಿ ವಿಚಾರಡ್ ಕೈ ಪಾಡಂಡ ನೂದೇಕ್ ನೂದು ಗೆಂದಾವೇರು ಗೆಂದಾ ಉಂಡು ಪನ್ಪುನಂಚಿನ ಸಾಮರ್ಥ್ಯ ಇತ್ತಿನ ಅಕಲು ನೂದೇಕ್ ನೂದು ಐಕ್ ಆ ಸಿನಿಮಾಗ ಅಕಲು ಕೈ ಪಾಡ್ದೇರು ಅಕಲಿಗೆ ಯಶಸ್ಸು ತಿಕ್ಕೊಂಡು ಬಕ ಸಿನಿಮಾದ ಟ್ರೈಲರ್ ಅನ್ನು ಯಾನು ತುಯ್ಯ ಭಾರಿ ಶೋಕು ಅದ್ಭುತವಾದ ಬೈದನು ಯಾನು ಬಕ ಅದ್ಭುತವಾದ ಬತ್ತಿ ಬಕ ಯಾನು ಒಂಜಿ ಕೇಂಡೆ ಎನ್ನ ಒಂಚೂರು ಬೇಜಾರುಂಡು ದಾನೆ ಅಂದ್ಕೇಂಡ್ರೆ ಈ ಸಿನಿಮಾ ಭಾರಿ ಎಡ್ಡೆ ರೈಸದು ದಸ್ಕತ್ ಸಿನಿಮಾ ನಂಬರ್ 1 ರೀತಿಯ ರೈಸದಾದ ಬಕ್ಕ ರಡ್ನೇ ಸಿನಿಮಾ ನಿಕುಲ್ ತೆಪ್ಪೋಡು ಐಕೊಂಜ ಎಂಕ ಅವಕಾಶ ಕೊರ್ಪೇರು ಅಂದು ಬಂಡೇರು ಅಂಚಾದ ಆವು ಅಂದು ಯಾನು ಪಂತೆ ಹಾಕ್ಲೇಡು ಅಂಚಾದ ಈ ಸಿನಿಮಾ ರೈಸೋಡು ಆದ ಯಾನು ಈತೆ ನಿಕಡ ಕೇನ್ನು ಕುಡ್ಲದ ಈ ಪರಿಸರದ ಜನಕಲು ತುಳುನಾಡದ ವಿಶೇಷವಾಗಿ ನಂಚಿನ ಕೊಡುಗೆಗೆ ಪ್ರತಿ ಒಂಜಿ ನಮ್ಮ ಎಂಚಿನ ಚಿಂತನೆ ಉಂಡು ನಮ್ಮ ಪ್ರತಿ ಒಂಜಿ ಕಲೆಕ್ ವಿಶೇಷವಾದ ಶಕ್ತಿ ಕೊಡ್ತಿನಂಚಿನ ಪ್ರೇಕ್ಷಕ ವರ್ಗ ನಟೆ ಉಲ್ಲೇರು ಅಕ್ಲೆಡೆ ಅನ್ ಕೇನ್ನು ನೀತೆ ನಿಕುಲು ಪ್ರತಿ ಒಂಜಿ ತುಳುನಾಡು ಮಲ್ಪುನಂಚಿನ ಈ ಸಿನಿಮಾಗ ಶಕ್ತಿ ಕೊರಲೆ ಆಯ್ತು ಮುಖಾಂತರ ಮಸ್ತ್ ಕಲಾವಿದರು ಬತ್ತದ ದೇಶ ವಿದೇಶಡ್ ಅಕ್ಲೆಗೆ ಅವಕಾಶ ಆದ ನಮ್ಮ ತುಳುನಾಡದ ವಿಶೇಷತನ ತೊಜಿಬಾದು ಕೊರ್ಪುನಂಚಿನ ಬೇಲಾವಡ್ ನಮ್ಮ ಪೂರೆಲ್ಲ ಒಂಜಿ ಪಾತ್ರನ ಹೊರನೆ ಒಂಜಿ ಜೈ ಪನೋಡು ಯಾನ ಜೈ ಪಾಡಂಡ ಯಾನ್ ಎನ್ನುವ ಈ ಸಿನಿಮಾ ಹಿಟ್ ಮಾಪುಂಡು ಒಂದು ಹಿಟ್ ನಿಕುಲು ಮಲ್ಪುವರ ಬಣದ ನಿಕಡ ಕೇನನ್ನು ಪೂರೆಲ್ಲ ಜೈ ಪಾಡುವರತ ಪೂರೆಲ್ಲ ಜೈ ಪಾಡುವರತ ಪೂರೆಲ್ಲ ಜೈ ಪಾಡುವರತ ಬೋಲೋ ಭಾರತ್ ಮಾತಾ ಕಿ ಬೋಲೋ ಭಾರತ್ ಮಾತಾ ಕಿ ಧನ್ಯವಾದ ಸೊಲ್ಮೇಲೆ ಎಕಡೆ ಬಂಡೆ ರಡ್ಡು ಸಿನಿಮಾ ಐಬೊಕ್ಕ ಮೂಜಿನೇ ಸಿನಿಮಾಡ್ ಖಂಡಿತವಾದ ಶಾಸಕರು ಬರ್ಪೇರೆಂದು ಐಕೆ ಕುಡೊಂಜಿ ತಯಾರಿ ಯಾವೊಂದುಂಡು ವೇದಿಕೆ ಉಪ್ಪುನಂಚಿನ ರಡ್ಡು ಬಿನ್ನೆರೆಗೆ ಸ್ಮರಣಿಕೆ ಕೊಡು ಶಾಸಕರ ಕೇಳೋದಿಲ್ಲ ಒಂಜಿ ಲೋಟಸ್ ಪ್ರಾಪರ್ಟಿದ ಶ್ರೀಯುತ ಸಂಪತ್ ಶೆಟ್ಟರ ಜೋರ್ದ ಕೈತಾಟಿದ ಹೊರಟರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ಕುಡ್ಲಗ ಪುಗಾರ್ತೆದ ಕಟ್ಟಡಲೇನೆ ಆಯ್ತ ಒಟ್ಟಿಗೆ ಕುಡ್ಲದ ಪೊರ್ಲುನು ಜಾಸ್ತಿ ಮನ್ಪುನಂಚಿನ ಕಟ್ಟಡ ಕೊಡ್ತಿನಂಚಿನ ಸಂಸ್ಥೆವು ಲೋಟಸ್ ಪ್ರಾಪರ್ಟೀಸ್ ಅಕಲ್ನ ಸಂಸ್ಥೆಗೆ ಸೊಲ್ಮೆ ಸಂದ ಆಯ್ತ ಮತ್ತೊಂದು ನರೋರಿಯೇ ನಮ್ಮೊಟ್ಟಿಗೆ ಉಪನಂಚಿನ ಮಲ್ಲ ಮರ್ತದ ಮಾರ್ಗದರ್ಶಕ ಶ್ರೀಯುತ ಸೂರಜ್ ಕುಮಾರ್ ಕಲ್ಯಾ ಮೆರೆಗ್ಲ ಈ ಪೊರ್ತೊಡು ಎಂಕಲ ಇಡೀ ತಂಡದ ಬರವಾದ ಎಂಕಲು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಇಡೀ ಚಿತ್ರತಂಡಕ್ಕೆ ಎಂಕಲು ಎಂಕಲ್ನ ಸೊಲ್ಮೆ ಸಂದಾಯಿಸೊಂದಿಲ್ಲ ಟೀಸರ್ ತೂಯ ಲೈವ್ ತೂಪಿನ ಹಾಕ್ಲಿಕ್ಕೆ ಆಯ್ತು ಆಡಿಯೋಲೋಕ್ ಏನೊಂದು ಪುಣಂಚದು ಇಲ್ಲಡು ಕುಲ್ದು ಲಕ್ಷ ಸಂಖ್ಯೆ ತೂಪಿನ ಹಾಕ್ಲಿಕ್ಕೆ ಟೀಸರ್ ನಮ್ಮ ಒಂಜಿ ಕಾರ್ಯಕ್ರಮದ ಮುಖಾಂತರ ತೂಪುನಂಚಿನ ಅವಕಾಶ ಅಂಚದ ಕುಡೋರ ನಿಕ್ಲೆಗೆ ಸೊಲ್ಮೆ ಸಂದಾಯ್ತ ಮತ್ತು ಧನ್ಯವಾದಗಳು ವೇದಿಕೆಗೆ ಬತ್ತಿನಂಚಿನ ಮಾತ ನಮ್ಮ ಬಿನ್ನೆರೆಗ್ಲ ದಸ್ಕತ್ ಮಲ್ಲ ದಸ್ಕತ್ ಪಾಡೋಣ ಎಂಕಲು ಏನೊಂದಿಲ್ಲ ಆತೆ ಸೊಲ್ಮೇಲ್ ಅಂಚನೆ ಇತ್ತ ಕುಡುಂಜಿ ತಂಡನು ವೇದಿಕೆಗೆ ಲೆಪ್ಪುನಚ್ಚಿನ ಪೊರ್ತು ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ತುಂಬು ನನ್ನ ಐನು ತಂಡಲು ಈ ವೇದಿಕೆಗೆ ಬತ್ತಾತನ್ ನನ್ನ ಐನು ತಂಡಲು ಈ ವೇದಿಕೆಗೆ ಬರ್ರಾಡು ಅಕಲು ಬರ್ಪು ನಾವು ಇನಾಮುಗಿಂದ ಆಂಡಲ ಅಕಲ್ನ ಮನಸ್ಸುಡ್ಲ ಒಂಜಿ ಉಂಡು ನಮ್ಮ ಬನ್ನಗ ನಮ್ಮನ ಜನಕಲು ವಾರೀತಿಡು ಎದುಕೊನ್ವೆರು
ನಮ್ಮ ಪಿಲಿಪನ್ನಗ ಜನಕ್ಲೆಗೆ ಏತ್ತೊಂಜಿ ಅಭಿಮಾನ ಉಂಡು ಪನ್ಪಿನ ವಿಚಾರ ಮೂಲ ಬತ್ತಿನ ಪ್ರತಿ ಪಿಲಿಕ್ಲು ಉಂಡು ಅಂಚದೊಂದು ಎಲ್ಲಿಯ ಟೆಸ್ಟ್ ಮಲ್ಪುಗ ಏಪಲ ಮಲ್ಪುಲಕ ಒಂಚೂರು ಮಧ್ಯಾಹ್ನದ ಒನಸಾದ ಲಕ್ಕು ನಂಚಿನ ಪೊರ್ತುಂಡಿಗ್ಲೆ ಒಂಚೂರು ಲಕ್ಕಾಗ ಟೈಮ್ ಅಂಚಿದ ಟೀಮ್ ಓಕೆ ಸೊ ಎನ್ನ ಸೈಡ್ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಎನ್ನ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಒಂಚೂರು ಎನರ್ಜೆಟಿಕ್ ಆದ ಏತ ಎನರ್ಜಿ ಉಂಡು ಆತು ಬೊಬ್ಬೆ ಪಾಡ್ಲೆ ಮಾತಾಡ್ನಲ್ಲ ಒನಸಾದ ಚಾತಡದೆ ಇಜ್ಜೆ ಮಲ್ಲೆಜಿ ನಮ್ಮ ತುಳುನಾಡದಕ್ಕಲು ಶಕ್ತಿವಂತೇರು ಅನುರಾಗ್ ನಿಖಿಲ ಸೈಡ್ದ ಬರಡು ತಾಟಿ ಬೊಬ್ಬೆ ವಿಸಿಲ್ ಈ ಮೂಜಿಲ ಘಟಾನುಘಟಿಲು ಗುಲ್ದರ್ ಮುಲ್ಪ ಅಂಚಾದ ಜೋರುಡು ಸೌಂಡ್ ಬರೋಡು ಯಾನು ಕೇನ್ನ ಹಿಡ್ದುಂಬೆ ಎಂಕಲ್ನ ಟೀಮ್ ಈತ ಜೋರುಂಡು ಈತ ಎಂಕುಲು ಕೇನಿ ಬೊಕ್ಕ ಈ ಸದ್ದುದುಲ 3 2 1 ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪೆಲಿ ಪರ್ಬ 2024 ಓಕೆ ಇತ್ತ ನಮ್ಮ ಎಕಡೆ ಶುರು ಮಲ್ತಿನತ ನಮ್ಮ ಕಾಲಿ ಒಂಜಿ ಸ್ಟಾರ್ಟ್ ಕೊರ್ನೇಕ್ ರೆಡಿ ಇರತ್ತೆ ಮೂಜಿ ಕೌಂಟ್ ಮಲ್ಪ 5 ಜೋರ ಆವಡು ಓಕೆ ಅವು ಏಪಲ 3 2 1 ಗೋ ಆತ ನಮ್ಮ ಎಕಡೆ ಎಂಕಲ್ ಆಲ್ರೆಡಿ ಎನರ್ಜಿ ತೊಚ್ಪದ ಆತಂಡು ಬಟ್ ಕುಡೋರ ಮಲ್ಲೆಜಿ ಏಕ್ ತೆಕಡೆ ಇತ್ತಂಡು ಐಡ್ದಂತ ಡಬಲ್ ಎನರ್ಜಿ ಪಾಡ್ದು ಓಕೆ 3 2 1 here we go 3 2 1 go ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು ಮಕ್ಳೆಗೊರ ಜೋರ್ದ ಕೈ ತಾಟಿದ ಹೊರಟು ಎದುಕೊನುಗ ಪಿಲಿಕ್ಲೆಗೊರ ಜೋರ್ದ ಕೈ ತಾಟಿ ಬರಡು ಆಜಿನೇತ ತಂಡ ಈ ವೇದಿಕೆಗೆ ಬರೊಂದುಂಡು ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡು 3 2 1 ಗೋ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡುದ ಪ್ರದರ್ಶನ
ಹಲೋ ಅಕೇರಿದ 2 ನಿಮಿಷ. ಟ್ಯಾಲೆಂಟ್ ಟೈಗರ್ಸ್ ಮಂಗಳೂರು ನನ್ನ ದುಮ್ಮುಗು ನಿಕುಲು ಪರ್ಬದ ಪಿಲಿನ ಜಪ್ಪವನ್ನು ಅಂಚೆತ್ತಿನ ಪಡ್ತು ಪರ್ಬದ ಪಿಲಿ ಎರಡು ನಿಮಿಷದ ಅವಕಾಶದ ಪರ್ಬದ ಪಿಲಿ ತಯಾರುಲಾರ ರೆಡಿಯಾ ಸಮಯ ಇತ್ತೆ ಆರಂಭ ಟ್ಯಾಲೆಂಟ್ ಟೈಗರ್ಸ್ ಕುಡ್ಲ ಅಕೆರಿಗಾದ ತಂಡದ ಕಪ್ಪು ಬಿಲಿ ಜಪ್ಪನ ಚೆತ್ತಿನ ಪಡ್ತು ಬ್ಲ್ಯಾಕ್ ಟೈಗರ್ ಕಪ್ಪು ಬಿಲಿ ಸಮಯ ಇತ್ತೆ ಆರಂಭ
ಹಲ್ ಟ್ಯಾಲೆಂಟ್ ಟೈಗರ್ಸ್ ತುಳುನಾಡಿಗೆ ಬರಡು ಬೊಕ್ಕರ ಜೋರ ಏನನ್ಸುತ್ತೇನ ಕೈತಾಡಿದ ಗೌರವ ಬಾರಿ ಒಂಜಿ ಅದ್ಭುತ ಏನನ್ಸುತ್ತೇನ ಪಿಲಿಗೊಬ್ಬನಿ ವೇದಿಕೆ ಕಂತದೇರು ಅಂಚಾದ ನಮ್ಮ ಪಿಲಿಬರ್ಬ ಎಸಳು ಮೂಜಿ ಪೊರ್ಲೈಸಿರದ ಲೇಸಿಗೆ ನನಾತ್ ಐಸಿರಣ ದಿಂಜ ಏನನ್ಸುತ್ತಿನ ತಂಡ ಈ ವೇದಿಕೆಡುಂಡು ಟ್ಯಾಲೆಂಟ್ ಟೈಗರ್ಸ್ ಕುಡ್ಲ ಮೆಕಲು ಕೊರ್ನಂಚಿತ್ತಿನ ಪ್ರದರ್ಶನ ಎಂಚಾತನ ಪಣದು ನಿಕುಲ್ ಮಾತೇರ್ಲ ಕೈತಾಡಿ ಪಣಡಾಪುಂಡು ರೆಡಿ 1 2 3 ಎಂಚಾತನ ಓಕೆ ಆಯ್ತಾ ಒಟ್ಟಿಗೆ ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ಸ್ ದ ಒಂಜಿ ಸ್ಪೆಷಲ್ ಟ್ಯಾಲೆಂಟ್ ಅಕ್ಷತ್ ಅಚ್ಚು ಬ್ಲ್ಯಾಕ್ ಟೈಗರ್ ಒಂಚೂರು ಇಡಬಲ್ಲಿ ಓಕೆ ಮೆರನ ಬಗ್ಗೆ ಮನಡು ಕಂಟಿನ್ಯೂಸ್ ಆದ 7 ವರ್ಷದಿಂಚ ಕಪ್ಪು ಪಿಲಿಟ್ ಪ್ರೈಸ್ ಹಾಕೊಂದಿಪ್ಪುನ ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ಸ್ ದ ಒಂಜಿ ಸ್ಪೆಷಲ್ ಟ್ಯಾಲೆಂಟ್ ಅಕ್ಷತ್ ಅಚ್ಚುಗೊಂಜಿ ನಮ್ಮ ತುಳುನಾಡದ ಮಾತ ಬಿನ್ನಿರ್ನ ಒಂಜಿ ಮಲ್ಲ ತಾಟಿದ ಮೂಲಕ ಎಂಗುಲು ಈ ಮಲ್ಲ ವೇದಿಕೆಡು ಕುಡ್ಲ ಪಿಲಿ ಪರ್ಬ ಸೀಸನ್ ಮೂಜಿ ಈ ಒಂಜಿ ವೇದಿಕೆಡು ಅಂಡ್ ಹೋಲ್ ಟೀಮ್ ಎಂಕಲು ಧನ್ಯವಾದ ಪನದುಲ್ಲ ಅಂಡ್ ಕಾರ್ಯಕ್ರಮದ ದುಂಬುಗು ನಿತೇಶ್ ಶೆಟ್ಟಿ ಅಕ್ಕರ್ ಅಂದೆ ನನ್ನ ದುಂಬುಗು ನಮ್ಮ ಮಲ್ಲ ಬಿನ್ನೇರ್ಪುರ ಜೊತೆ ಒಂದು ವಿಶೇಷವಾದ ಪಿಲಿಪರ್ಬ ಎಸಳು ಮೂಜಿ ಇಂದು ಪನ್ನಗ ಮಸ್ತ್ ಜನ ಗಣ್ಯರು ನಮ್ಮೊಟ್ಟಿಗೆ ಇದಮಟ್ಟ ಜೊತೆ ಆತೇರೆ ಅಂಚೆನೆ ಸಿನಿಮಾ ರಂಗೋಡು ಮೆನ್ಕೊಂದುಪ್ಪ ನಂಚಿತ್ತಿನ ಮೆನ್ಕು ಬಳ್ಳಿಲ ಜೊತೆ ಆತೇರೆ ಅಂಚಾದ ನನ್ನ ದುಂಬುಗು ಇನ್ನಿತ ದಿನ ನಮ್ಮ ತುಳುನಾಡದ ಪುದರ್ನು ಸಿನಿಮಾ ಕ್ಷೇತ್ರಡು ದಿಗ್ದಿಗಂತೋಡು ಮೆನ್ಕಾಯ ನಂಚಿತ್ತಿನ ಬಾರಿ ಮಲ್ಲ ಒಂಜಿ ಪುದರ್ ತುಳುನಾಡಿಗೆ ಪೆರ್ಮೆಕಂತ ನಂಚಿತ್ತಿನ ಪುದರ್ ಅಂಚೆನೆ ಆ ಪುದರ್ಗಿಲ ಈ ಪಿಲಿಪರ್ಬಗ್ಲ ಬಾರಿ ಒಂಜಿ ಅವಿನಾಭಾವ ನಂಚತ್ತಿನ ಸಂಬಂಧ ಉಂಡು ಅಂಚಾದ ಆರು ಒಂತ ಪಡ್ತು ನಮ್ಮ ವೇದಿಕೆ ಬರ್ರೆ ಉಲ್ಲೇರು ಅವೆಡ್ದು ದುಂಬು ನಮ್ಮ ಮೆಕಲು ಕೊರ್ನಂಚೆತ್ತಿನ ಪ್ರದರ್ಶನ ಎಂಚಾತಂಡು ತೀರ್ಪುಗಾರರಿಗೆ ಖುಷಿ ಆತಂಡ ಅಂಚನೆ ತೀರ್ಪುಗಾರನ ಪ್ರತಿಕ್ರಿಯೆ ದಾದ ಅಂದು ಕೇನು ಅಂಚೆತ್ತಿನ ಪಡ್ತು ಟ್ಯಾಲೆಂಟ್ ಟೈಗರ್ಸ್ ಕುಡ್ಲ ಕೊರ್ನಂಚೆತ್ತಿನ ಈ ತೂಪರಿಕೆ ಈ ಪಿಲಿ ಗೊಬ್ಬುದ ಪ್ರದರ್ಶನ ತುಯಿನಂಚೆತ್ತಿನ ನಮ್ಮ ಕದ್ರಿ ಕಂಬಳಗುತ್ತು ನವನೀತ ಶೆಟ್ರೆ ಈರ್ ದಾದ ಬನ್ಪರ್ ಕಡೆ ಪಂಡಿ ಲೆಕ್ಕನೆ ವೇದವ್ಯಾಸ ಕಾಮತ್ತೇರ್ನ ಒಂದು ಆಜಿನೇ ಟೀಮ್ ಒಂದು ಈ ಟೀಮ್ದ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಕೋಡಿಕಲ್ನಂತ ನಿರ್ದೇಶಕರು ತಂಡದ ಮುಖ್ಯಸ್ಥರು ದಯಮಲ್ತ ವೇದಿಕೆ ಬೆಲೆ ಐಟೆ ಅವಲೇ ಉಲ್ಲಾರ ಸೊ ತಂಡದ ಮುಖ್ಯಸ್ಥರು ಅರಗೊಂಚೂರು ಹುಷಾರಿಜ್ಜೆ ಅರ್ನ ಬದಲ್ ಮೂಲು ಆಕಾಶ್ ಉಲ್ಲೇರ್ ಎಸ್ ಕೋಡಿಕಲ್ದ ತಂಡ ಈ ತಂಡಡ್ ಇತ್ತೆ ಚೇತನ್ ಬ್ಲ್ಯಾಕ್ ಟೈಗರ್ನ ಪರಿಚಯ ಮಲ್ತೇರು ಅಂಡ ಸೇರ್ದಿನ ಪ್ರೇಕ್ಷಕರನ ಗಮನಗೆ ಎಂಕುಲು ಕೊರ್ಪಿನ ತೀರ್ಪು ಒಂದು ಒಂಜಿ ಕಲಾವಿದೆ ದುಂಬು ಏತ್ ಬಹುಮಾನ ದೆತೊಂದೆ ಆ ತಂಡಲು ಏತ್ ಕಡೆಕ್ಟ್ ಬಹುಮಾನ ಹಾಕದಂಡು ಒಂದೇನು ಒವ್ವೆಲ್ಲ ಲೆಕ್ಕಾಗಿದೆ ತೊಂಜ ಇನಿ ಎಂಚಾಂಡ್ ಇನಿ ಈ ವೇದಿಕೆಡು ಆಕೆಲ್ನ ಪ್ರಸ್ತುತಿ ಎಂಚ ಅವೇನು ತೂದು ತೂಂಕುದು ತೀರ್ಮಾನ ಕೊರ್ಪ ಆಂಡ ಇತ್ತೆ ಬತ್ತಿನ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ತಂಡ ನಿಕುಲು ಮೆರವಣಿಗೆಡು ಬನ್ನಗ ಈ ತಂಡಡು ಪ್ರಧಾನವಾದ ತೋಜೊಂದಿತ್ತೀನಿ ಬ್ಲ್ಯಾಕ್ ಟೈಗರ್ ಲಟ್ಟೆಡಿತ್ತೀನಿ ಬ್ಲ್ಯಾಕ್ ಟೈಗರ್ ಆ ಬ್ಲ್ಯಾಕ್ ಟೈಗರ್ನ ತುಂಬೊಂದಿತ್ತೀನಿ ಪಟ್ಟೆ ಪಿಲಿಕುಲು ಈ ಬ್ಲ್ಯಾಕ್ ಟೈಗರ್ ಒಂಜಿ ಸವ್ಯಸಾಚಿ ಕಲಾವಿದೆ ಪಂಡದು ಈ ವೇದಿಕೆಡು ಇನಿ ತೋಜಾದು ಕೊಡ್ತೇರು ಅರ್ನ ಕಸರತ್ತು ಹೆಜ್ಜೆಗಾರಿಕೆ ಪಲ್ಟಿ ಜಂಡೆ ಬೀಜುನ ಪೊರ್ಲು ಐತ ಒಟ್ಟಿಗೆ ಮರಕಾರು ಕಟ್ಟದು ನಲ್ತದು ಬಜಿ ನಲಿಕೆ ಮಾತ್ರ ತೈಟ್ ಪಲ್ಟಿ ಹಾಕಿ ನಂಚಿನ ಅದ್ಭುತವಾಯಿನ ಸಾಹಸ ಸ್ಪ್ರಿಂಗ್ ಬಾಡಿಯ ರಬ್ಬರ್ ಬಾಡಿ ಅಂದು ಗೊತ್ತುಜ್ಜಿ ಅಂತೂ ವೇದಿಕೆನೆ ಪೊಡಿರಟ್ಟಾಯಿನಂಚಿನ ಒಂಜಿ ಕಲಾವಿದೆ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಈ ತಂಡಡು ಮುಡ್ದು ಬೈದೇರು ಈ ತಂಡದ ಒಂಜಿ ಕೊರತೆ ಸ್ಪರ್ಧಾ ನಿಯಮದ ಪ್ರಕಾರ ಒಂಜಿ ಮರಿ ಹುಲಿ ಇಂದು ಬೋಡು ಕಿನ್ನಿ ಪಿಲಿ ಏರ್ ನೆಟ್ ಉಂಡ ಕಿನ್ನಿ ಪಿಲಿ ಒಂತ ದುಂಬಲೆಣ್ಣ ಕಿನ್ನಿ ಪಿಲಿ ಒಂತೆ ಮಲ್ಲ ತೋಜುಂಡು ದಯಪಂಡ ಸ್ಪರ್ಧಾ ನಿಯಮದ ಪ್ರಕಾರ ಒಂಜಿ ಬ್ಲ್ಯಾಕ್ ಟೈಗರ್ ಉಪ್ಪೋಡು ಬೊಕ್ಕೊಂಜಿ ಕಿನ್ನಿ ಪಿಲಿ ಉಪ್ಪೋಡು ಮಲ್ಲೆಜ್ಜಿ ಪರ್ಬದ ಪಿಲಿಗೆ ಒಂಜಿ ವಿಶೇಷ ರಂಗುಂಡು ಎಂಕಲ್ ಎಕಡೆ ಪಾತ್ರ ಹೊಂದಿತ್ತ ಸ್ಪರ್ಧಾ ನಿಯಮದ ಪ್ರಕಾರ ಒಂಜಿ ಬ್ಲ್ಯಾಕ್ ಟೈಗರ್ ಉಪ್ಪೋಡು ಈ ಟೈಗರ್ದ ಕಲ್ಲರ್ ದಾನೆ ಇಂಚ ಅಂದ್ ಅವು ಪರ್ಬದ ಪಿಲಿಯಾದ ಜಪ್ಪುನಾಗ ಗೊತ್ತಾಂಡವು
ಪರ್ಬದ ಪಿಲಿಯಾದ ಪ್ರತ್ಯೇಕವಾದ ತೋಜೋಡು ಪನ್ಪಿನ ಕಾರಣಗೆ ಆ ರಂಗ್ ಪಾಡ್ದುಪ್ಪರ್ಲೆ ಯಾವು ಅಂಡ ಆ ಪರ್ಬದ ಪಿಲಿತ ಮಾತೆರೆಗ್ಲ ಖುಷಿ ಆಪುನಂಚಿನ ಒಂಜಿ ಅಂಶವು ಒಂದು ಕೇಂಡ ಫಿನಿಶಿಂಗ್ ಏಪಲ ಎಡ್ಡೆ ಬೋಡು ಏಪಲ ತಾಟಿ ಬೊಟ್ಟುನ ಏಪ ಅಂದಕ್ಕೆ ಅನ್ನಾಗ ಆ ಮುಕ್ತಾಯದ ಹಂತಗೆ ಇತ ಯಕ್ಷಗಾನಡ್ಲಂಚನೆ ಎಂಕುಲು ಹೆಜ್ಜೆಗಾರಿಕೆ ಪಾಡ್ದು ಆ ಮುಕ್ತಾಯ ಎಂಚ ಮಲ್ಪುವೇರು ಐತ ಮಿತ್ತು ಆ ಕಲಾವಿದನ ಚಾತುರ್ಪು ಗೊತ್ತಾಪುಂಡು ಇರ್ನ ಅವಧಿ ಮುಗಿನಾಗ ಪಲ್ಟಿ ಹಾಕದೆ ಅವು ಲ್ಯಾಂಡ್ ಆನಗಲ ಇರ್ನ ಸಮಯ ಬೊಕ್ಕ ತಾಸೆದಕಲು ಆ ಪೂರ್ತಿಗೆ ಉಂತಾದೇರು ಪೊರ್ಲಾಪು ಸೊಲ್ಮೆಲು ಕದ್ರಿ ನವನೀತ ಶೆಟ್ರಿಗೆ ಅಂಚನೆ ನನದುಂಬಗು ಆಡ ಒಂಜಿ ಪರ್ಬದ ಪಿಲಿ ಅಣ್ಣ ಇನ್ನ ರಂಗಪುರ ಪೊರ್ಲಾತ್ ನಾಡಿ ನಲ್ಪುನಾಗ ಇರ್ನ ಕೂಜಲಡ್ ಇರ್ನ ಕಣ್ಣು ತೋಜೊಂದಿತ್ತಿಜಿ ಮೋನೆ ತೋಜೊಂದಿತ್ತಿಜಿ ಬಾಯಂಗಾದ ನಲ್ತೊಂದಿತ್ತಾರೆ ಈ ಪಿಲಿ ನಲಿಕೆ ಅಂದ ಪಂಡ ದೇಹದ ಪ್ರತಿಯೊಂಜಿ ಭಾಗದ ಅವಯವಗಳ ಆ ನಲಿಕೆಗೆ ಕಾರ್ಗೆ ಉಂಡು ಕೈಕುಂಡು ಮಂಡೆಗುಂಡು ಬಾಯಿ ಪಂದಾಯರ್ಲ ಉಂಡು ಕೈಕ್ಲ ಉಂಡು ಎಕಡೆ ಪೇಜಾವರ ಮಾಸ್ಟರ್ ಪಂಡೇರು ಕೈದೀಪಿನ ಪೊರ್ಲು ಒಂದು ಈ ಪಿಲಿತ ಕೈಕ್ ಪಂಜ ಅಂದ್ ಪನ್ಪಿನಿ ಪಿಲಿ ಪೆಟ್ಟು ಪಾಡ್ನು ಐತ ಕೂಲಿ ಎತ್ತಿ ಗಟ್ಟಿಯ ಐತ ಕೈತ ಪೆಟ್ಟು ಲಾತೆ ಬಲ ಕುಲಿತ ಪೆಟ್ಟು ಪಿಲಿತ ಪಂಜದ ಪೆಟ್ಟು ಆ ಪಿಲಿತ ಉಗುರುನು ಉಪಯೋಗ ಮಲ್ತದೆ ಹಿಂದೂ ಹೃದಯ ಸಾಮ್ರಾಟ ಪನ್ಪಿನಂಚಿನ ಬಿರುದು ಪಡೆಯಿನ ಒಂಜಿ ಮಹಾ ವ್ಯಕ್ತಿ ಏರಿಂದು ಕೇಂಡ ಅವು ಛತ್ರಪತಿ ಶಿವಾಜಿ ಮಹಾರಾಜರು ಒಂದುವೇ ಜಾಗೆಡ್ ಹಿಂದೂ ಯುವ ಸೇನೆದ ಗಣೇಶೋತ್ಸವನಾಗ ಈ ಮಂಟಪಗೆ ಶಿವಾಜಿ ಮಂಟಪ ಪಂಡದು ಪುದರ್ ಆ ಶಿವಾಜಿ ಅರ್ನ ಕೈಟ್ ವ್ಯಾಘ್ರನ ಕಾಂದಿತ್ತೇನೆ ಪಂಡ ಆ ಪಿಲಿತ ಉಗುರು ಅವೇನು ಕೈತ ತಟ್ಟಡು ದಿ ಒಂದು ಅಫ್ಜಲ್ ಖಾನ್ ಪನ್ಪಿನಂಚಿನ ಒಂಜಿ ಪಗೆಮಾನಿನ ವಾ ನಮ್ನೆಡಿ ಕೆರ್ತೆ ಪನ್ಪಿನ ಒಂಜಿ ಇತಿಹಾಸ ಅಂಚಿನ ಆ ಪಿಲಿ ಉಗುರುನು ಉಪಯೋಗ ಮಲ್ದಿನ ಶಿವಾಜಿ ಮಹಾರಾಜರನ್ನ ನೆಂಪುನು ದೀವೊಂದು ನಡಪಾವುನಂಚಿನ ಇಂಚಿನ ಕಾರ್ಯಕ್ರಮಲೆಡೆ ಆ ಪಿಲಿ ಐತ ಬಣ್ಣ ಆ ಪಿಲಿತ ಕೈತ ಪಜ್ಜೆ ಐಕಲ ವಿಶೇಷವಾಯಿನ ಮಹತ್ವ ಉಂಡು ಒಂದು ಈ ಸಂದರ್ಭಡೆ ಒಂಜಿ ನೆನಪು ಮಲ್ತೊಂದುಲ್ಲ ಸೊಲ್ಮೆಲಣ್ಣ ಸೊಲ್ಮೆಲು ಕದ್ರಿ ನವನೀತ್ ಶೆಟ್ರಿಗೆ ನಡದುಂಬಗು ವೆಂಕಟೇಶ್ ಭಟ್ ಪಾವಂಜೆ ತೀರ್ಪುಗಾರಿಕೆದ ಗೌರವ ಪೀಠ ಉಪನಂಚಿತ್ತಿನ ನನ್ನೂರಿ ತೀರ್ಪುಗಾರರು ವೆಂಕಟೇಶ್ ಭಟ್ ಪಾವಂಜೆ ಈರ್ನ ಅಭಿಪ್ರಾಯ. ಟ್ಯಾಲೆಂಟ್ ಟೈಗರ್ ತುಳುನಾಡು ತುಳುನಾಡು ನಮ್ಮ ಸಂಪ್ರದಾಯ ಪ್ರಕಾರ ಪಿಲಿವೇಷ ಎಂಚಪ್ಪಡು ಪಂಡದು ನಿಗಲು ಬಾರಿ ಪೊರ್ಲುಡು ಮೆರವಣಿಗೆ ಬತ್ತದು ಬಾರಿ ಪೊರ್ಲುಡು ನಲ್ತದ್ದು ತೋಜಾಯರು ಖುಷಿ ಆಪುಂಡು ಅಂಚನೆ ಒಂಜಿ ರಡ್ಡು ಮೂಜಿ ನಾಲು ಐನು 6 ಜನ ಒಟ್ಟು ಸೇರಿದು ನಲ್ಪುನ ಪೌಲ ಕುಣಿತ ಬಾರಿ ಪೊರ್ಲುಡು ಪ್ರಸ್ತುತಿ ಮಲ್ತು ಕೊಡ್ತಾರೆ ಬಾರಿ ಶೋಕ ಆತುಂಡು ಅಂಚನೆ ತಾಸದಾಕಲು ಡೋಲ್ದ ಪೆಟ್ಟು ಕ್ಲಾರ್ನೆಟ್ ಎಡೆಡ್ಡೆ ಪದಕುಲೆನ್ನು ಉಡ್ತದ್ದು ಹಿಮ್ಮೇಳದಾಕಲು ಬಾರಿ ಪೊರ್ಲುಡು ಮುಕ್ಲೆಗೆ ಒಂಜಿ ಸಪೋರ್ಟ್ ಮಲ್ತದ್ದು ಬಾರಿ ಪೊರ್ಲುಡು ಹೆಜ್ಜೆಕಾರಿಗೆ ಎಂದಿವರೆ ಬಾರಿ ಪೊರ್ಲು ಮಲ್ತು ಕೊಡ್ತಾರೆ ನಮ್ಮ ಮಿತ್ರರು ಪಂಡ್ಲೆಕ್ಕನೆ ಈ ತಂಡದ ಒಂಜಿ ವಿಶೇಷತೆದಾದ ಪಂಡದಂಡ ಬ್ಲ್ಯಾಕ್ ಟೈಗರ್ ಆ ಬ್ಲ್ಯಾಕ್ ಟೈಗರ್ ಬನ್ನಗನೆ ಗೊತ್ತಾಪುಂಡು ತುಂಬೊಂದು ಬನ್ನಗನೆ ಒಂದೊಂದು ದಾದನ ವಿಶೇಷ ಉಂಡು ಬಣ್ಣದು ಆ ವಿಶೇಷನ ಪೂರ ತೋಜಾಯರು ಮರಕಾರ್ಡ್ ನಡಪುನ ಬಾರಿ ಮಲ್ಲ ವಿಷಯ ಮರಕಾರ್ಡ್ ಫಲ್ಟಿ ಬಾಡುನ ಐಡ್ದು ಮಲ್ಲ ವಿಷಯ ಆ ಮರಕಾರ್ಡ್ ಫಲ್ಟಿ ಬಾಡ್ದು ಆ ಸ್ಟೆಪ್ಪುಡು ಆ ಜೆಟ್ಟಿ ಆ ಪೌಲಡೆ ಉಂತುಣ ಐಡ್ದಲ ಮಲ್ಲ ವಿಷಯ ಅವೇನು ಪೂರ ಮಲ್ತು ತೋಜಾದರು 7 ವರ್ಷ ಬಹುಮಾನ ಕೊಡ್ತೀನಿ ಅಂದು ನನ್ನ ದುಂಬುಗಳ ಅಂಚನೆ ಬರಡೊಂದು ಕೇಳೋಣ ಸೊಲ್ಮೆಲು ವೆಂಕಟೇಶ್ ಭಟ್ ಪಾವಂಜೆ ಆಯ್ತಾ ಒಟ್ಟಿಗೆ ಒಂಜಿ ಸ್ಪೆಷಲ್ ಅನೌನ್ಸ್ಮೆಂಟ್ ಈ ಬಾಲ್ಯದ ಪೊಪ್ಪ ಅಮ್ಮ ಮಿಸ್ ಆತೇರು ಆ ಬಾಲ್ಯ ಬುಲ್ತೊಂದುಂಡು ಸೊ ದಯಮಲ್ತದ ಈ ಬಾಲ್ಯದ ಪೊಪ್ಪ ಅಮ್ಮ ಒಲ್ಪ ಎತ್ತಂಡಲ ಹೊರ ವೇದಿಕೆ ದಲ್ಪ ಬೋರ್ಡ್ ಬಂದು ನಾನು ರಿಕ್ವೆಸ್ಟ್ ಮಲ್ತೊಂದುಲೆ ಸೊ ದಯಮಲ್ತದ ಒಲ್ಪ ಇತ್ತಂಡಲ ಒಂಜಿ ಸರ್ತಿ ಆಗಲು ವೇದಿಕೆ ದಲ್ಪ ಬರೋಡು ದಯಪಂಡ ಬಾಲ್ಯ ಬುಲ್ತೊಂದುಂಡು ಸೊ ದಯಮಲ್ತದ ಈ ಬಾಲ್ಯದ ಇಲ್ಲದಕ್ಕಲು ಪೊಪ್ಪ ಅಮ್ಮ ಏರ್ ಬತ್ತಿತ್ತಂಡಲ ಸೊ ದಯಮಲ್ತದ ಮುಲ್ಪ ವೇದಿಕೆ ದಲ್ಪ ಬೋರ್ಡ್ ಬಂದು ಎಂಗಲು ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ ಸೊಲ್ಮೆಲು ನನ್ನ ದುಂಬಗು ಕೆ ಪೈಜಾವರ್ ಸೊಲ್ಮೆಲು ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ ತುಳುನಾಡು ಕೊರ್ನಂಚಿತ್ತಿನ ಒಂದು ಅದ್ಭುತವಾದ ಪ್ರದರ್ಶನ ಈ ಪ್ರದರ್ಶನಕ್ಕೆ ತೀರ್ಪುಗಾರನ ಒಂಜಿ ಅಭಿಪ್ರಾಯ ನಮ್ಮ ಮಾತೇರ್ಲ ಕೇಂಡ ಅಂಚಾದ
ನನ್ನದೊಂಬುಗು ಈ ತಂಡಗೆ ನಮ್ಮ ಗೌರವನ ಸಂದಾಯಿತ ಮಲ್ಪನ ಅಂಚೆತ್ತಿನ ಪೊರ್ತು ಚೇತನ್ ಶೆಟ್ರೆ ನಮ್ಮೊಟ್ಟಿಗೆ ನಮ್ಮ ಗಣ್ಯರನ್ನು ಈ ವೇದಿಕೆಗೆ ಲೆಪ್ಪನ ಅಂಚೆತ್ತಿನ ಪೊರ್ತು ಅಂಚಾದ ಸುರುಕಾದ ಇನಿತ ದಿನ ನಮ್ಮ ಪಿಲಿಪರ್ಬ 2024 ಈ ಪರ್ಬದ ಗೌಜಿ ಗದ್ದಲಗೆ ನನಾತ್ ಐಸಿರನ್ ನನಾತ್ ಶಕ್ತಿನ ನನಾತ್ ಎನರ್ಜಿನ ಜಿಂಜಾವರ ನಮ್ಮೊಟ್ಟಿಗೆ ಜೊತೆ ಆತಿನ ಅಂಚೆತ್ತಿನ ಒಂಜಿ ಬಾರಿ ಮಲ್ಲ ಬಿನ್ನೆರ್ ಏರಂದು ಕೇಂಡ ಮೇರೆ ನಮ್ಮ ತುಳುನಾಡದ ಪುದರ್ನ ಬಾರಿ ಎತ್ತರಗ ಕೊಂತು ನಂಚಿತ್ತಿನ ವ್ಯಕ್ತಿ ಒಂಜರ್ತಡ್ ಇನಿತ ದಿನ ನಗ ಪ್ಯಾನ್ ಇಂಡಿಯಾ ಸ್ಟಾರ್ ಅಂದು ಪಂಡಲ ಮಲ್ಲ ಪಾತೆರತ್ ಪಿಲಿನಲಿಕೆ ಪಿಲಿ ಗೊಬ್ಬು ಅಂಚನೆ ಪಿಲಿ ಪಜ್ಜೆ ನೆಕ್ಕಲ ನಮ್ಮ ವೇದಿಕೆ ಬರ್ಪನ ರೆಗ್ಲ ಬಾರಿ ಅಭಿನಾಭಾವ ನಂಚೆತ್ತಿನ ಸಂಬಂಧ ಉಂಡು ಅವು ಬೇತೆ ಇರ್ಲತ್ ನಮ್ಮ ನಿಕಲ ಮಾತೇರ್ನಲ್ಲ ಮೋಕೆದ ಸನ್ಮಾನ್ಯ ರಾಜ್ ಬಿ ಶೆಟ್ರ್ ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು ನಿಕಲ ಮಾತೇರ್ನಲ್ಲ ಜೋರ ನಂಚೆತ್ತಿನ ಕೈತಾಟಿದೊಟ್ಟಿಗೆ ರಾಜಣ್ಣನ ಈ ವೇದಿಕೆಗೆ ಆತ್ಮೀಯವಾದ ಎದುಕೊಂದೊಂದುಲ್ಲೆ ಗಿರಿಧರ್ ಶೆಟ್ರರನ್ನು ವೇದಿಕೆಗೆ ಲೆತೊಂದ್ ಬರಡು ಬಂದು ವಿನಂತಿ ಮಾಡ್ತಂದುಲ್ಲೆ ತುಳುನಾಡದ ಮಾತ ಬಿನ್ನೆರ್ನ ಮೋಕೆ ಒಂತೆ ತಾಟಿದ ಮೂಲಕ ಬತ್ತನ ಬಾರಿ ಪುರ್ಲಾಪುಡು ನಮ್ಮ ತುಳುನಾಡದ ಪೆರ್ಮೆದ ನಟೆ ಅಂಡ ಇನಿ ಆರು ಕಾಲಿ ತುಳುನಾಡಿಗೆ ಸೀಮಿತ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಪೋ ಅತ್ತನ ಟರ್ಬೋ ಪನ್ಪಿನಂಚಿನ ಫಿಲ್ಮದ ಮೂಲಕ ಮಲಯಾಳಂ ಸಿನಿಮಾ ಒಂಥರ ಪ್ಯಾನ್ ಇಂಡಿಯಾ ಸ್ಟಾರ್ ಆದ ಕಾಲಿ ನಟೆಯತ್ ಅತ್ಯುತ್ತಮ ನಿರ್ದೇಶಕ್ಕೆ ಸಂಭಾಷಣೆಗಾರೆ ಆದಿಪ್ಪುನ ನಮ್ಮ ತುಳುನಾಡದ ಪೆರ್ಮೆದ ರಾಜ್ ಬಿ ಶೆಟ್ರಿ ಆರು ಕಾಲಿ ನಟೆಯತ್ ನಮ್ಮ ತುಳುನಾಡು ಮಸ್ತ್ ಜನ ಹೀರೋ ನಕಲುಲ್ಲೇರು ಅಂಡ್ 8 ಜನ ಹೀರೋ ನಕ್ಲೆಟ್ಲ ಬಾರಿ ಪೊರ್ಲುಡು ಪಿಲಿ ನಲಿಪುನ ಹೀರೋ ಏರ್ ಕೆಂಡ ಅವು ರಾಜ್ ಶೆಟ್ರ್ ಅಂದ್ರೆ ನಮ್ಮ ಮಾತಿರ್ಲ ಬಾರಿ ಪೆರ್ಮೇಡ್ ಬನಲೆ ಅಂಚಾದ ನಮ್ಮ ಕುಡ್ಲದ ಪಿಲಿ ಪರ್ಬ 2024 ಮೂಜನೇ ವರ್ಷದ ಈ ಒಂಜಿ ಮಲ್ಲ ಚಾವಡಿಗೆ ಬರಂದಿಪ್ಪನ ನಮ್ಮ ಮೋಕೆದ ರಾಜ್ ಬಿ ಶೆಟ್ರಿಗೆ ನಮ್ಮ ತುಳುನಾಡದ ಮಾತ ಬಿನ್ನೆರ್ನ ಮಲ್ಲ ತಾಟಿದ ಸ್ವಾಗತ ಕೊಡ್ದು ಲೇಸದ ಚಾವಡಿಗೆ ಮೋಕೆಡೆತ್ಕೊಂಡಲ್ಲ ಹಲೋ ನೆಕ್ಸ್ಟ್ ಅಂಚೇನ ನಮ್ಮೊಟ್ಟಿಗೆ ಅಗ್ರಜ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾಲಕರಾದ ಚಿತ್ತಿನ ಸಂದೇಶ್ ಕುಮಾರ್ ಶೆಟ್ರೋಲೇರ್ ದೈದಿದಾರ್ ವೇದಿಕೆ ಬರಡು ಬಂದ ವಿನಂತಿ ಮಲ್ತೊಂದಲ್ಲ ಅಗ್ರಜ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾಲಕರು ಸಂದೇಶ್ ಕುಮಾರ್ ಶೆಟ್ರ್ ಅಂಚೆನೆ ಟಿ ವಾಸುದೇವ್ ಕಾಮಸ್ ಅಧ್ಯಕ್ಷರು ಕೇಂದ್ರ ಸಮೂಹ ಶಿಕ್ಷಣ ಸಂಸ್ಥೆ ಅರ್ಲ ವೇದಿಕೆ ಬರಡು ಬಂದ ವಿನಂತಿ ಮಲ್ತೊಂದಲ್ಲ ಅಂಚೆನೆ ವಾಮನ್ ಶೆಣೈ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಹಿರಿಯ ಮುಖಂಡರು ವೇದಿಕೆ ಬರಡು ಅಂಚನೆ ಜುಗುಲ್ ಕನ್ಸ್ಟ್ರಕ್ಷನ್ ಮಾಲಕರ್ಲ ಅಂದ್ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಮಾತಗಣ್ಯರೆಲ್ಲ ಆತ್ಮೀಯವಾದ ವೇದಿಕೆ ಗಿರಿಧರ್ ಶೆಟ್ರ್ ಲೆತ್ತೊಂದು ಬರಡು ಗೌರವಾಧ್ಯಕ್ಷರು ಗಿರಿಧರ್ ಅಣ್ಣೆ ಮಾತೇರಣ್ಣ ವೇದಿಕೆ ಲೆತ್ತೊಂದು ಬರಡು ಬಂದು ಕೇನೊಂದಲ್ಲ ವೇದಣ್ಣ ಸನ್ಮಾನ್ಯ ಮಂಗಳೂರು ಪೊಲೀಸ್ ಕಮಿಷನರ್ ವ್ಯಾಪ್ತಿತ ಸಿಸಿಬಿ ಎಸಿಬಿ ಐನಂಚಿನ ಮನೋಜ್ ಕುಮಾರ್ ಅವರು ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು. ವೇದಿಕೆಗೆ ಮನೋಜ್ ಕುಮಾರ್ ಅವರು, ಅದೇ ರೀತಿ ಲೋಕಾಯುಕ್ತ ಡಿವೈಎಸ್ಪಿ ಆದಂತ ಡಾಕ್ಟರ್ ಗಾನಾ ಅವರು ಕೂಡ ದಯವಿಟ್ಟು ಆ ಒಂದು ವೇದಿಕೆಗೆ ಹೋಗಬೇಕು ಅಂತೇಳಿ ಕೇಳ್ಕೊಳ್ತೇನೆ. ಹೋಗಿ ಅಲ್ಲಿ ಹೋಗಿ ಬನ್ನಿ, ಅಲ್ಲಿ ಹೋಗಿ. ಈ ಒಂಜಿ ಸಂದರ್ಭಡು ಈ ಕಾರ್ಯಕ್ರಮದ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಜುಗುಲ್ ಕನ್ಸ್ಟ್ರಕ್ಷನ್ ಮಾಲಕರು, ಗೌರವಾನ್ವಿತ ಜುಗುಲೇರುಲ್ಲೇರು ಅರೆಗ ಯಾನ ನಮ್ಮ ಪೂರ ಜನಕನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಐತ ಒಟ್ಟಿಗೆ ಈ ಒಂಜಿ ವೇದಿಕೆಡು ವೈಶ್ಯ ಸಮಾಜದ ಮುಖಂಡರು ಗೌರವಾನ್ವಿತ ಶ್ರೀನಿವಾಸ್ ಪಿ ಶೇಟ್ ಆರ್ಲಾ ಉಪಸ್ಥಿತರು ಅರೆಗ್ಲ ಏನ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅವಮಾನ ರತ್ ಈ ಒಂಜಿ ಕಾರ್ಯಕ್ರಮದ ನಮ್ಮ ನಾಯಕರಾಯನಂಚಿನ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಆರು ಉಪಸ್ಥಿತರು ಅರೆಗ್ಲ ಏನ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ. ಅವಮಾನ ರತ್ ನಮ್ಮ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಉಪಾಧ್ಯಕ್ಷರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಆರ್ಲಾ ಒಂಜಿ ಉಪಸ್ಥಿತರು ಅರೆಗ್ಲ ಏನ್ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ಪುವ. ಅವಮಾನ ರತ್ ಈ ವೇದಿಕೆಡು ಉಪಸ್ಥಿತಪಡಿಸಿನ ನಮ್ಮ ಆತ್ಮೀಯರು ಪ್ರಮುಖರಾಯನಂಚಿನ ದೀಪಕ್ ಪೈ ಜನಾರ್ದನ ಕುಡುವ ಅಗ್ಲಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ. ಅವಮಾನ ಈ ಒಂಜಿ ವೇದಿಕೆಡು ಉಪಸ್ಥಿತಪಡಿಸಿನ ವಕೀಲರಾಯನಂಚಿನ ರಾಘವೇಂದ್ರ ರಾವ್ ವಕೀಲರು ಅರೆಗ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ. ಈ ಸಂದರ್ಭಡು ಮಹಾನಗರ ಪಾಲಿಕೆಯ ಸದಸ್ಯರಾಯನಂಚಿನ ಗೌರವಾನ್ವಿತ ಕಿಶೋರ್ ಕೊಟ್ಟಾರಿ, ಮಹಾನಗರ ಪಾಲಿಕೆ ಸದಸ್ಯರಾಯನಂಚಿನ ಶ್ರೀಮತಿ ವನಿತಾ ಪ್ರಸಾದ್, ಮಹಾನಗರ ಪಾಲಿಕೆ ಸದಸ್ಯರಾಯನಂಚಿನ ಶ್ರೀಮತಿ ಶೋಭಾ ಪೂಜಾರಿ, ಮಹಾನಗರ ಪಾಲಿಕೆ ಸದಸ್ಯರಾಯನಂಚಿನ ಶೈಲೇಶ್ ಶೆಟ್ಟಿ, ಪ್ರಮುಖರಾಯನಂಚಿನ ಅನಿಲ್ ಕುಮಾರ್ ಹೊಯ್ಗೆ ಬಜಾರ್, ಅವೇ ರೀತಿಯ ಮಹಾನಗರ ಪಾಲಿಕೆ ಸದಸ್ಯರಾಯನಂಚಿನ ಕಿರಣ್ ಕುಮಾರ್ ಕೋಡಿಕಲ್ ಮುಕ್ಲೆ ಪೂರೇ ರಕ್ಲ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ.
ಈ ಸಂದರ್ಭದಲ್ಲಿ ಉಪಸ್ಥಿತಪಡಿಸಿದ ಗೌರವಾನ್ವಿತ ಸಚಿನ್ ರಾಜ್ ಶೆಟ್ಟಿ, ಕಿರಣ್ ದೇವಾಡಿಗ, ಮೋಹನ್ ಪೂಜಾರಿ ಮುಕ್ಲೆಗ್ಲ ಯಾನ ವಿಶೇಷమైన స్వాగతం మల్తొందు. ఇని ఉపస్థితపడిన యువ మోర్చాದ ಪ್ರಧಾನ ಕಾರ್ಯದರ್ಶಿ అయిన ಋತ್ವಿಕ್ ಕದ್ರಿ ಮೇರ್ಲ ಉಪಸ್ಥಿತುಳ್ಳರೆ ಮೇರೆಗ್ಲ ಯಾನ ರತ್ಪೂರ್ವಕమైన ಸ್ವಾಗತನ ಮಲ್ತೊಂದುಲ್ಲ. ಹ್ಯಾಂಡ್ ಔಟ್ ಸ್ಟೇಜ್ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಂಡ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಮೇರೆಗೆ ಸೊಲ್ಮೆಸನೆ ಮಲ್ತೊಂದು ಇತ್ತೆ ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಮೊಕ್ಲೆಗೆ ಪಿಲಿ ಪರ್ಬ 2024 ಮೂಜಿನೆ ಎಗ್ಗೆಡು ಪಾಲು ಪಡೆಯನೆಗೋಸ್ಕರ ಎಂಗ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ರಾಜ್ ಬಿ ಶೆಟ್ರ್ ಆಯ್ತ ಒಟ್ಟಿಗೆ ಮಿತ್ತ ಚಾವಡಿಪುನ ಮಾತ ಬಿನ್ನಿರ್ ನಕಲು ಒಂಜಿ ನೆಂಪುದ ಸ್ಮರಣಿಕೆಯನ್ನು ಕೊರ್ದು ಗೌರವ ಸಂದಾಯ ಮಲ್ತೊಂದುಲ್ಲೇರು ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಟ್ಯಾಲೆಂಟ್ ಟೈಗರ್ಸ್ ಕುಡ್ಲ ಇಡೀ ತಂಡ ಗೊಂಜಿ ಗೌರವದ ಕೈತಾಟಿನ ಮಾತೆರ್ಲ ಕೆರೆಗೆ ಅದು ಕೊರಡು ಬಂದ ನಿಕಳ ಮಾತಾಡಲು ವಿನಂತಿ ಮಲ್ತೊಂದಲ್ಲ. ಗಿರಿಯಣ್ಣ ಇಂಚಿ ದಕ್ಕಲೆಲ್ಲ ಕುಲ್ಲಲ್ಲ, ಇಂಚಿ ದಕ್ಕಲೆಲ್ಲ 4 ಜನ ಕುಲ್ಲಲ್ಲ. ಈ ಸೈಡ್ ಉಂಟಿನ 4 ಪಿಲಿಲ್ಲ ಕುಲ್ಲೋಡು. ತುಳುನಾಡದ ಸಾಂಪ್ರದಾಯಿಕ ಕಲೆ ಹುಲಿವೇಷದ ಸ್ಪರ್ಧಾಕೂಟ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನಾ ಒಂಜಿ ನಿರ್ದೇಶನಡು ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಮೇರ್ನ ಸಾರಥ್ಯ ನಡ್ತೊಂದಿಪ್ಪುನ 3ನೇ ವರ್ಷದ ಕುಡ್ಲದ ಪಿಲಿ ಪರ್ಬದ ಈ ಒಂಜಿ ಲೇಸದ ಚಾವಡಿಡು ಪರ್ಫಾರ್ಮೆನ್ಸ್ ಕೊರ್ನ ಟೀಮು ದಕ್ಲೆಗೆ ಎಂಕಲು ಧನ್ಯವಾದ ಪನಂದುಲ್ಲ. ಎಂಗಲ ಮಾತ ಬಿನ್ನೆರ್ನ ಕುಲಿತ್ತೆ ವೇದಿಕೆಡು ಉಂತೋಡು ಇತ್ತೆ ನಮ್ಮ ರಾಜಣ್ಣೆ ಒಂಜಿ ಚೂರು ಎದುರು ಬರಡು. ಓಕೆ ಸೊ ಎಂಗಲ ಪಿಲಿತ ಟೀಮ್ ಉಂಡು, ಅಲ್ಪ ತಾಸೆದ ಟೀಮ್ಲ ಉಂಡು. ದಯಮಾಡಿ ನಾನು ಎಕಡೆ ಬಂಡೆ ತುಳುನಾಡು ಮಸ್ತ್ ಜನ ಹೀರೋ ನಕಲು ಆಕ್ಟರ್ ನಕಲು ಮಸ್ತ್ ಜನ ಉಲ್ಲೇರು ಆಂಡ ರಾಜಣ್ಣ ಲಕ್ಕ ಪೊರ್ಲುಡು ಪಿಲಿ ನಲಿಪು ನಕಲು ಏರ್ಲ ಇಜ್ಜರು ಬಂಡದು ಅರ್ಜುನ್ ಕಾಪಿ ಕಾಣ್ತಾರ ಅದತ್ ಆಂಡಲ್ ಹೀರು ಬಾರಿ ಪೊರ್ಲುಡು ನಲಿಪಾರು ಹೀರೋ ನಲಿಪೋಡು ಬಂಡದು ಎಂಗುಲಿ ಹೈಪ್ ಮಲ್ಪುಂಡು. ಓಕೆ ರಾಜಣ್ಣ ರಾಜಣ್ಣ ಪಿಲಿ ನಲಿಪೋಡು ಕರೆಕ್ಟ್ ಅದ ದಯಮಲ್ತದ ಒಂಜಿ 6 ಪಿಲಿ ನಲ್ಪುನಂಡ ಆ ಪಿಲಿಕುಲ್ ಪೂರ ಒಂಚೂರು ಕುಲ್ಲೋಡು ಪಿರದ ಅಂಜಿದ ಕುಲ್ಲತ್ತು ಓಡು ಅಂದ್ ಓಕೆ ಅಲ್ಪ ಪಿಲಿಕುಲ್ ಪೂರ ಕುಲ್ಲೋಡು ರಾಜಣ್ಣ ನಲ್ಪುನಂದಾಂಡ ಆ ಪಿಲಿಕುಲ್ ಪೂರ ಕುಲ್ಲುಂಡ ಪಿರದ ಕುಲ್ಲ ಒಂಚೂರು ತೂಪೇರು ಅಂದ ಬಂದದು ಎನ್ನ ವಿಶೇಷమైన ಪ್ರಾರ್ಥನೆ ಖಂಡಿತ. ಓಕೆ ಇತ್ತ ರಾಜಣ್ಣ ಪಿಲಿ ನಲಿಪೋಡ ಬರ್ಚ ಪಿರವದ ಕುಲ್ಲ. ಓಕೆ 6 ಪಿಲಿ ನಲಿಪೋಡು ಬಂದಾಂಡ ಅರಗೆ ನಮ್ಮ ಒಂಜಿ ಗಿಫ್ಟ್ ಕೊರೋಡು ಓಕೆನಾ. ಆ ಗಿಫ್ಟ್ ದಾದ ಬಂಡ ಕಟ್ಟದ ಕೋರಿಗ ಕೋಪ ಜಾಸ್ತಿ, ಊರುದ ಮುಂಚಿಡು ಕಾರ ಜಾಸ್ತಿ. ಕಟ್ಟದ ಕೋರಿಗೂ ಕೋಪ ಜಾಸ್ತಿ, ಊರುದ ಮುಂಚಿಡು ಕಾರ ಜಾಸ್ತಿ, ಬದನೆಡು ನಂಜಿ ಜಾಸ್ತಿ, ಕಂಚಲ್ಡ್ ಕೈಪೆ ಜಾಸ್ತಿ. ಆಂಡ ನಮಕ್ ಮಾತೆರೆಗ್ಲ ರಾಜ್ ಬಿ ಶೆಟ್ರಡ ಮೋಕೆ ಜಾಸ್ತಿ. ಆಂಡ ಇತ್ತೆ ತುಳುನಾಡದ ಜನಕುಲು ಕೊರ್ಪಿನ ಕೈ ತಾಟಿ ಅರೆಗ ಮಾಮಲ್ಲ ಆಸ್ತಿ ಹೊರ ಮಾತ ತುಳುವೆರ್ ನಕಲು ಕಟದಿನ ರಡ್ಡ ಕೈನ ಒಟ್ಟು ಮಲ್ಬುಲೆ ಒಂಜಿ ಜೋರಾಯಿನ ತಾಟಿ ಕೊರ್ಲೆ ನಮ್ಮ ಪೆರ್ಮೆದ ನಾಯಕೆ ನಿರ್ದೇಶಕೆ ರಾಜ್ ಬಿ ಶೆಟ್ರಿಗೆ ಈ ವೇದಿಕೆದ ಮೂಲಕ ಬೊಕ್ಕರ ಎಂಗಲ ವೇದವ್ಯಾಸ್ ಕಾಮತ್ ಬೊಕ್ಕ ಎಂಕಲ ಕುಡ್ಲ ಪ್ರತಿಷ್ಠಾನ ಪೀಲಿ ಪರ್ಬದ ಹೋಲ್ ಟೀಮದ ಪರವಾದ ಈ ಬತ್ತಿನೆಕ್ ನಮ್ಮ ಧನ್ಯವಾದ ಪನಂದು. ರಾಜಣ್ಣ ಎಂಕಲ ಒಂದು ರಿಕ್ವೆಸ್ಟ್ ಅತ್ತು ಅಕ್ಷತ್ ಬೊಕ್ಕ 2 ಜನ ಜವಣ್ಣೀರ್ ಎಕಡಿಂಚಿ ತಯಾರಾತೇರ ಅತ್ತು ಯಾನ್ ಬತ್ತಿ ಕೂಡ್ಲ ಎಡ ಪಂಡ ಪಣ ಏತ್ ಶೋಕು ನಲ್ತೆ ಬನ್ನಾಗ ಇತ್ತ ಆನೆ ಎದುರು ನಲಿಪೆರನ ಆಚೆಗೆ ಅಪ್ಪಂ ಪಣ ಎಂಕುಲ್ ಮಲ್ತನ ಪಿಲಿತಲಗ ತೋಜುಣ ನಾಯನ ಗ್ರೇಸ್ ದಾದ ಪೊರ್ಲು ದಾದ ನಲ್ಕೆ ದಾದ ಈ ಜವನರ್ ಮತ್ತ ನಲ್ಪನ ಎಂಕುಲ್ ಪಿಕ್ಚರ್ ದಾಗಲು ಪಿಲಿ ನಲ್ತನೆ ಏರ್ತು ಏರ್ ಮೈಕ ವಾಲ್ಯೂಮ್ ಜಾಸ್ತಿ ಈಜಿ ಸರಿ ಯಾವ ತೊಂದರೆ ಸುರುಕಾದ ಕುಡ್ಲ ಪ್ರತಿಷ್ಠಾನ ಮಲ್ಲ ಸೋಲ್ಮೇಲ್ ದಯಪನ್ನಾಗ ಈತ ಮಲ್ಲ ಬೇಲೆ ಈತ ಮಲ್ಲ ಕಜ್ಜ ನಡಪರ ಬಾರಿ ಬಂಗ ಉಂಡು ಈತ ಟೀಮನ್ನು ಒಟ್ಟು ಪಾಡ್ದ ಈತ ಜವನಿರನ್ ಸಪೋರ್ಟ್ ಮಲ್ತದೆ ಮಗುಲ್ ಮಾತ ಪಿಲ್ಲಿ ನಲಿಪೋಡು ಅವೆನ್ ತುಯಿಯರೆ ಕುಡ್ಲದ ಈತ ಜನ ಸೇರ್ದಿನ ನಿಗಲಿಗೆ ಸುರುಕಾಯಿನ ಮಲ್ಲ ಸೋಲ್ಮೇಲ್ ದಯ ಬಂಡ ನಿಗುಲಿಜಿನ ಓಲಾತ್ ನಿಗುಲು ತೂಂಡ ಕಲಾವಿದರಿಗೆ ತಿಕ್ಕುನ ಶಕ್ತಿ ಅವು ಮಲ್ಲ ಐಕ್ ಈ ಪಿಲಿ ಪರ್ಬ ಸೀಸನ್ 3 ಟುಂಡು ನನಲಾತ ಸೀಸನ್ ಆವಾಡು ಜಾನಪದ ಏಪಲ ಇಂಚನೆ ಪಂದಿಜ್ಜೆ ಅವು ಜನಕಲೊಟ್ಟಿಗೂ ಸೇರಣ್ಣ ಮಾತ್ರ ಬೆರೆಣ್ಣ ಮಾತ್ರ ಬುಲೆಯರ ಸಾಧ್ಯಾಗೆ ಬುಲೆ ಒಂದುಂಡು ಬೆರೆ ಒಂದುಂಡು ಒಂಚೂರು ಅಂಚಿಂಚೆ ಯಾವು ಅವನ್ ಮಾತ ಕ್ಷಮೆ ಕೊರಕ ಅಂಡ ಪಿಲ್ತೆ ಹೆಸನು ಗಮ್ಮತ್ ಮಲ್ಪುಗ ಎಲ್ಲಿಯ ಬಾಲೆಲ್ಲ ಪಜ್ಜೆ ಪಾಡ್ರೆ ಕಲ್ಪುಗ ಅಂಡ್ ನಮ್ಮ ಸಂಸ್ಕೃತಿ ದಾದ ಉಂಡು ಅವನ್ ಒರಿಪಾಗ. ಥ್ಯಾಂಕ್ ಯು. ರಾಜಣ್ಣನ ಪಾತೆರ ಪಂಡ ವಂಚೇನೆ
ಬಾರಿ ಪೊರ್ಲುದ ಪತ್ತೇರ ಅಂಚನೆ ಐತು ಒಂಜಾತ ವಿಚಾರದಾರೆಲ್ಲ ಪುಂಡು ರಾಜಣ್ಣ ಎಂಕುಲ್ ಕಾತೊಂದು ಪುನೀರೇನ್ ಪಿಲಿನಲ್ಲಿ ಪಾಯರೆ ದಾದಾ ಅನ್ಪಾರು ಮಾತಾರ್ಲ Yes. ರಾಜಣ್ಣೆ ಮುಂಡು ವೈತ್ ಕಟ್ಟದಾಂಡ್ ಅಕ್ಷತ್ ಬೊಕ್ಕ ನಮ್ಮ ಪರ್ಪದ ಬೆಲಿ ಎರಡು ಜನ ತಯಾರಾದಲ್ಲ ರಿಂಚ್ ಬಲ್ ನಡುಕ್ ಬಲ್ಲೆ ತಾಸದಕ್ಕಲು ರೆಡಿ. ಓಕೆ ಮಾತೆಲ್ಲ ರೆಡಿ ಉಲ್ಲಾರಾ? ಓಕೆ ರೆಡಿ 1 2 3 ಹಿಯರ್ ವಿ ಗೋ. ಒಂತೆ ತಾಟಿ ವಿಸಲ್ ಬೊಬ್ಬೆ ಮಾತ ಬತ್ತನ ಬಾರಿ ಬರಲಾ ಬಿಡು. ಕಮ್ ಆನ್ ಎವ್ರಿಬಾಡಿ, ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್, ಹಿಯರ್ ವಿ ಗೋ. ಓಕೆ, ರಾಜ್ ಶೆಟ್ರ್ ಬಾರಿ ಪೊರ್ಲಡು ಪೀಲಿ ನಲ್ದೇರು ಆಂಡ ನಮ್ಮ ಶೆಟ್ರಡ ಮೆಚ್ಚೋಡ ನೆಂಚ ಬಂಡ ಒಂಜಿ ವ್ಯಕ್ತಿ ಏತ್ತು ಮಿತ್ತು ಪೋಪೆ ಅತ್ತಂಡ ಮಸ್ತ್ ಪುದರ್ ಮಲ್ಪೆ ಲೆಕ್ಕತ್ ಆತು ಪುದರ್ ಮಲ್ತಿ ಬೊಕ್ಕಲ ಅರ್ನ ವ್ಯಕ್ತಿತ್ವ ಎಂಚೊಂಡು ಬಂಡದು ಇತ್ತೆಲ್ಲ ಮುಲ್ಪೋರಿ ಏರಾಂಡ್ಲ ತಿಕ್ಕಂಡ ಅಕಲ್ನೊಟ್ಟಿಗೆ ಪಾತೆರೊಂದು ಸೆಲ್ಫಿ ದತ್ತೊಂದು ಕುಡ್ಲದ ಒಂಜಿ ಎಲೆಲ್ಯ ಹೋಟೆಲ್ಗೆ ಬೋದ್ಲ ಚಾಪರೊಂದು ರಾಜ್ ಶೆಟ್ರ್ ದಾಲ ಚೇಂಜ್ ಆತಿಜೇರು. ಸೊ ಅರ್ನ ಅವು ಗುಣ ಉಂಡತೆ ಬಾರಿ ಮಲ್ಲವು ಅಂಚಾದ ಅರ್ನ ಆ ಗುಣಕ್ಕೆ ನಮ್ಮ ತುಳುನಾಡದ ಒಂಜಿ ಮೋಕೆದ ತಾಟಿ ಕೊರಡು ಪಂದ್ಯ ಅನ್ಕೇನೊಂದು ವೇದವ್ಯಾಸ್ ಸರ್. ರಾಜ್ ಶೆಟ್ರನ ಈ ಒಂಜಿ ಪಿಲಿ ನಳಿಕೆ ತುನಗ ಕುಡರ ನಲ್ತುಂಡ ಬಾರಿ ಶೋಕು ತೋಜುಂಡು ಅಂದು ಎನ್ನ ಮನಸ್ಸಿದ ಭಾವನೆ ಆಂಡಲ ಪನ್ಪುಜಿ ನಿಜವಾದ ಪನೊಂದಾಂಡ ಈ ಆ ಒಂಜಿ ಬೊಲ್ದು ಲುಂಗಿಪಾಡ್ದ ಆರ್ನ ಆ ಡ್ಯಾನ್ಸ್ ತುನಾಗ ಅದ್ಭುತ ಅದ್ಭುತ ಅದ್ಭುತ. ಎಸ್. ಸೊ ಸೊಲ್ವೆಲು ಅಂಚನೆ ರಾಜಣ್ಣ ನಮ್ಮೊಟ್ಟಿಗೆ ಕುಡರೆಡ್ಡು ಜನ ಬಿನ್ನರುಲೇರು ಪೊಲೀಸ್ ಅಧಿಕಾರಿಗಳಾದ ಪುನಂಚಿತ್ತಿನ ಮನೋಜ್ ಕುಮಾರ್ ಸರ್ ಅಂಚನೆ ಲೋಕಾಯುಕ್ತ ಇಲಾಖೆದ ಗಾನಾ ಮೇಡಮ್ ತಮಗೂ ಕೂಡ ಆತ್ಮೀಯವಾದಂತ ಸ್ವಾಗತ. ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ ತುಳುನಾಡು ತಂಡಕ್ಕೆ ಗೌರವ ಧನವನ್ನ ತಾವು ಜೊತೆಯಾಗಿ ಸಮರ್ಪಿಸಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. ಇನಿ ಬಹುಶಃ ಮಲಯಾಳಂ ಇಂಡಸ್ಟ್ರಿಡ್ಲ ಒಂಜಿ ಬಹು ಬೇಡಿಕೆದ ನಟೆಯಾದುಲ್ಲೆರು. ಸೊ ನಮ್ಮ ರಾಜ್ ಬಿ ಶೆಟ್ರು ಸೊ ಖಾಲಿ ಕನ್ನಡ ಇಂಡಸ್ಟ್ರಿ ಮಾತ್ರ ಪ್ಯಾನ್ ಇಂಡಿಯಾ ಲೆವೆಲ್ ಅಂಚನೆ ನಮ್ಮೊಟ್ಟಿಗೆ ವಿಶೇಷವಾಗಿ ಗಾನಾ ಮೇಡಮ್ ಮತ್ತು ಮನೋಜ್ ಕುಮಾರ್ ಸರ್ ಹುಲಿ ವೇಷ ಹಾಗೆ ಹುಲಿ ಕುಣಿತ ಅಂತ ಹೇಳಿದ್ರೆ ಬಹಳಷ್ಟು ಒಂದು ಒಲವಿರುವಂತ ಈರ್ವರು ವ್ಯಕ್ತಿಗಳು ನಮ್ಮ ಎಸಿಪಿ ಮನೋಜ್ ಕುಮಾರ್ ಸರ್ ಮತ್ತು ಗಾನಾ ಮೇಡಮ್ ಅವರಿಗೊಂದು ಜೋರಾದ ಕೈ ಚಪ್ಪಾಳೆ ಗೌರವನ್ನ ತಾವೆಲ್ಲರೂ ಕೊಡಬೇಕು. ನಮ್ಮ ಪಿಲಿ ಪರ್ಬದ ಮೇಲೆ ಪ್ರೀತಿ ಇಟ್ಟು ನಮ್ಮ ಆಮಂತ್ರಣವನ್ನ ಮನ್ನಿಸಿ ನಮ್ಮೊಟ್ಟಿಗೆ ಜೊತೆಯಾಗಿದ್ದೀರಿ. ತಮಗೂ ಕೂಡ ಶಿರವಾಗಿ ವಂದನೆಯನ್ನ ಸಲ್ಲಿಸ್ತಾ ಇದ್ದೇವೆ. ಧನ್ಯವಾದಗಳು ಮೇಡಮ್, ಧನ್ಯವಾದಗಳು ಸರ್. ಅಂಚನೆ ಟ್ಯಾಲೆಂಟ್ ಟೈಗರ್ಸ್ ತಂಡನ್ನು ವೇದಿಕೆ ಹಿಡಿದು ಗುರುತು ಕೊರ್ಪಿನ ಹಿಡಿದು ತುಂಬು ನಮ್ಮ ರಾಜ್ ಶೆಟ್ರ ಇಪ್ಪುನಗನೆ ಒಂಜಿ ಮಾನಾದಿಗೆ ರಡ್ಡ ಸನ್ಮಾನ ನೆರವೇರಿಸೋಡು ಪಂಡದು ನಮ್ಮ ಕುಡ್ಲ ಪ್ರತಿಷ್ಠಾನದಕ್ಲ ಒಂಜಿ ಇಂಗಿತ. ಓಕೆ, ಸೊ ನಮ್ಮ ಬಿನ್ನೇರ್ ನಕುಲು ದಯಮಲ್ತದ ವೇದಿಕೆ ಉಂಟೋಡು ಒಂಜಿ ಸನ್ಮಾನ ಉಂಡು ಐದು ತುಂಬು ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ಸ್ ಥೀಮ್ ದಕಲು ಈ ಒಂಜಿ ವೇದಿಕೆ ಹಿಡಿದು ನಿರ್ಗಮನ ಆವಲಿ ಐದು ಬೊಕ್ಕ ಮೂಜಿ ಗಣ್ಯರ್ ನಕ್ಲೆಗ್ ನಮ್ಮ ಇನಿತ ವೇದಿಕೆ ನಮ್ಮ ಮಾನಾದಿಗೆ ಮಲ್ಪೆರುಲ್ಲ. ಓಕೆ, ಸೊ 4 ಜನಕ್ಕೆ ಪಿಲಿ ಪರ್ಬದ ವೇದಿಕೆ ಒಂಜಿ ಮಾನಾದಿಗೆ ಉಂಡು. ಸೊ ಒಂಚೂರು ನಮ್ಮ ಬಿನ್ನೇರ್ ನಕುಲು ಮಾತಿರಲ್ಲ. ಸೊ ನಮ್ಮ ಗೌರವ ಅಧ್ಯಕ್ಷರ ನೆಂಚಿನ ಗಿರಿಧರಣ್ಣೆ ಬೊಕ್ಕ ದಿವಕರಣ್ಣೆ ನಮ್ಮ ಮಾತ ಬತ್ತಿ ಬಿನ್ನೇರನ್ನು ಒಂಚೂರು ನಮ್ಮ ಸೈಡ್ಗಳ ತೊಂಬತ್ತಕ್ಕಲು ಮಾತ ಉಂತವಡು ಅಂಡ್ ನಮ್ಮ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊರ್ನಂಚಿನ ಟ್ಯಾಲೆಂಟ್ಸ್ ಟೈಗರ್ಸ್ ಈ ಒಂಜಿ ವೇದಿಕೆ ಹಿಡಿದು ನಿರ್ಗಮಿಸವಡು ಪಂದ ರಿಕ್ವೆಸ್ಟ್ ಮಲ್ತೊಂದಲ್ಲ. ಚೇತನ್, ಪ್ರವೇಶ ಪಕ್ಕ ನಿರ್ಗಮನಕ್ಕೆ ವಿಶೇಷ ಬಹುಮಾನ ಉಂಡು. ಎಸ್ ಅಂಚಾದೆ ಟ್ಯಾಲೆಂಟ್ಸ್ ಟೈಗರ್ಸ್ ತುಳುನಾಡು ಕೋಡಿಕಲ್ ಲಟ್ಟೆಡೆ ಬೈದೇರು ಲಟ್ಟೆ ಕಡೆ ತಿರ್ತಿ ಇತ್ತಂಡೆ ಅವರ ಮಿತ್ತು ಕನವಲಿ ಬೋಡುತ್ತಂಡ
ಸರಿ ನವನೀತ್ ಅಣ್ಣ ಅಂಚ ನಕಲ ನಿರ್ಗಮನ ಮಲ್ಪಾದ್ ಐದು ಬೊಕ್ಕ ಸನ್ಮಾನ ದುಂಬುಗ ಸರಿ ರಾಜಣ್ಣ ಬೊಕ್ಕ ಮಾತ ಗೆಸ್ಟ್ ನಕಲ ವಿನಂತಿ ಈ ತಂಡದ ಎಕ್ಸಿಟ್ ಒಂಜಿ ಬಾಕಿ ಉಂಡು ಅವೇ ನಕಲು ಮುಗಿಪೇರು ಐದು ಬೊಕ್ಕ ಸನ್ಮಾನ ದುಂಬುಕೊನಪ್ಪ. ನಮ್ಮ ಟ್ಯಾಲೆಂಟ್ಸ್ ಟೈಗರ್ ತುಳುನಾಡು ಈ ವೇದಿಕೆ ಹಿಡಿದು ಅರ್ಥಪೂರ್ಣವಾದ ವಿರಮಿಸೋಡು ಬಿಲಿ ಪಜ್ಜದ ಒಟ್ಟಿಗೆ ನಿಕಲು ತಯಾರಾದುಲ್ಲರಿಂದ ಅಂಡ ನಿಕಲ್ನ ಸಮಯ ನಿತ್ಯ ಸುರುಮಾನ್ಪ ನಾನು ದುಂಬುಗು ಟ್ಯಾಲೆಂಟ್ಸ್ ಟೈಗರ್ ತುಳುನಾಡು ವೇದಿಕೆ ಹಿಡಿದು ವಿರಮಿಸೋಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಮಾತೆ ಜೋರಾದ ಕೈತಾಟ ಕರೋಡು ಅದು ವೇದಿಕೆ ಲಟ್ಟೆನ ಯೂಸ್ ಮಾಡ್ಪೋಲಿ ವೇದಿಕೆ ಲಟ್ಟೆನ ಯೂಸ್ ಮಾಡ್ಪೋಲಿ ಅವೇ ಪ್ರದರ್ಶನಗೆ केतना पंख रब्बोनो ओके ಹಲ್ ಟ್ಯಾಲೆಂಟ್ಸ್ ಟೈಗರ್ ತುಳುನಾಡು ಸೊಲ್ಮೇನ ಸಂದಾಯತ ಮಲ್ತೊಂದಲ್ಲ ಅಂಚನೆ ಮಾತಾ ಗಣ್ಯರ್ಲಿ ಇಂಚಿ ಬರೋಡು ನೋಡಬೇಕು ಎಲ್ಲರೂ ಎಲ್ಲಿ ಬರಬೇಕು ಅತಿಥಿಗಳು ಇಲ್ಲಿ ಬರಬೇಕು. ಸನ್ಮಾನ ಹಾಗೂ ಗೌರವಾರ್ಪಣೆ ಕಾರ್ಯಕ್ರಮವನ್ನ ಮಾಡುವ ಮೊದಲು ಚೇತನ್ ಶೆಟ್ಟಿ ಅವರೇ ಆ ವೇದಿಕೆಯಲ್ಲಿ ಇಬ್ಬರು ಗಣ್ಯರಿದ್ದಾರೆ, ನಮ್ಮ ACP ಮನೋಜ್ ಕುಮಾರ್ ಸರ್ ಹಾಗೆ ಗಾನಾ ಮೇಡಮ್. ಈ ಕಾರ್ಯಕ್ರಮದ ಕುರಿತಾಗಿ ತಮ್ಮ ಅಭಿಪ್ರಾಯ ಶುಭ ಹಾರೈಕೆ ಮಾತನ್ನ ಎಲ್ಲರ ಮುಂದೆ ಇಡಬೇಕು. ಮೊದಲಿಗೆ ಮನೋಜ್ ಕುಮಾರ್ ಸರ್, ಈ ಒಂದು ಹುಲಿ ಕುಣಿತವನ್ನ ತಾವು ಕಣ್ತುಂಬಿಸಿಕೊಂಡವರಿದ್ದೀರಿ, ತಮಗಿದು ಪ್ರಥಮ ಅನುಭವ ಅಂತ ಹೇಳ್ಬೋದ್ರು, ತಪ್ಪಾಗ್ಲಿಕ್ಕಿಲ್ಲ. ಹಾಗಾಗಿ ಹೋದ ವರ್ಷದಿಂದ ಈ ಕಾರ್ಯಕ್ರಮಕ್ಕೆ ಬರ್ತಾ ಇದ್ದಾರೆ, ಹಾಗಾಗಿ ಈ ವರ್ಷ ನಮ್ಮ ಮೇಲೆ ಪ್ರೀತಿ ಇಟ್ಟು ಈ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ನಮ್ಮೊಂದಿಗೆ ಜೊತೆಯಾಗಿದ್ದೀರಿ. ವೇದಣ್ಣನ ನೇತೃತ್ವದ ಈ ಕಾರ್ಯಕ್ರಮಕ್ಕೆ ತಮ್ಮ ಮಾತೇನು? ಎಲ್ರಿಗೂ ನಮಸ್ಕಾರ. ಇದು ನನ್ನ 2ನೇ ವರ್ಷದ ಪಿಲಿಪರ್ಬ. ಹೋದ ವರ್ಷ ಸಹ ನಾನು ಬಂದು ನೋಡಿದ್ದೆ. ಸೊ ಈಗ ಈ ಮಾಡರ್ನೈಸೇಷನಲ್ಲಿ ನಮ್ಮ ಜನಪದ ಕಲೆ ಹೋಗ್ತಾ ಇರೋಂಥ ಒಂದು ಪರಿಸ್ಥಿತಿಯಲ್ಲಿ ಇಷ್ಟೊಂದು ವೈಭವವಾಗಿ ಇಷ್ಟೊಂದು ಖರ್ಚು ಮಾಡಿ ಆ ಹುಲಿ ವೇಷಕ್ಕೆ ಇಷ್ಟೊಂದು ಎನ್ಕರೇಜ್ಮೆಂಟ್ ಕೊಟ್ಟು ಅದನ್ನು ಮುಂದೆ ನಮ್ಮ ಪೀಳಿಗೆಗಳಿಗೂ ಸಹ
ಈ ರೀತಿ ಒಂದು ನಮ್ಮ ಜನಪದ ಕಲೆ ಇದೆ ಅನ್ನೋವಂಥದ್ದನ್ನು ತೋರಿಸ್ತಾ ಇರ್ತಕ್ಕೆ ನಿಮಗೆಲ್ಲ ಒಳ್ಳೇದಾಗಲಿ. ಇದು 3ನೇ ವರ್ಷ ಅಲ್ಲ, ಇದೇ ರೀತಿ 3,000 ವರ್ಷ ಸಹ ಮುಂದೆ ಹೋಗ್ಬೇಕಂತೇಳಿ ನಾನು ನಿಮಗೆಲ್ಲ ಹೇಳ್ತೇನೆ. ಥ್ಯಾಂಕ್ ಯು. ಆಡಿದ ಎರಡೆರಡು ಮಾತಿನಲ್ಲಿ ಸಾವಿರ ಸಂದೇಶದೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆಯನ್ನ ಸಲ್ಲಿಸಿದ್ರು ಸಿಸಿಬಿ ವಿಭಾಗದ ಎಸಿಪಿ ಆಗಿರುವಂತಹ ಶ್ರೀಯುತ ಮನೋಜ್ ಕುಮಾರ್ ಸರ್. ತಮಗೆ ಒಂದು ಜೋರಾದ ಕೈಚಪ್ಪಾಳೆ ಗೌರವವನ್ನು ಎಲ್ಲರ ಮುಂದೆ ಯಾಚಿಸ್ತಾ ಇದ್ದೇನೆ. ಧನ್ಯವಾದಗಳು ಸರ್. ಹಾಗೆ ಲೋಕಾಯುಕ್ತ ವಿಭಾಗದ ಅಧಿಕಾರಿಯಾಗಿರುವಂತಹ ಗಾನಾ ಮೇಡಮ್ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಜೊತೆಯಾಗಿದ್ದೀರಿ. ಈ ಕಾರ್ಯಕ್ರಮಕ್ಕೆ ಡಾಕ್ಟರ್ ಗಾನಾ ಮೇಡಮ್ ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆಯನ್ನು ಸಲ್ಲಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ತಾ ಇದೆ. ಎಲ್ಲರಿಗೂ ನಮಸ್ಕಾರ. ಉಳಿದವರು ಕಂಡಂತೆ ಮೂವಿ ನೋಡಿದಾಗಿಂದ ಪಿಲಿ ಪರ್ಬ ಒಮ್ಮೆ ಆದರೂ ನೋಡಬೇಕು ಅಂತ ತುಂಬ ಆಸೆ ಇತ್ತು. ಇವತ್ತು ನನ್ನ ಆಸೆ ನಿಜ ಆಗ್ತಾ ಇದೆ. ಈ ಒಂದು ಅವಕಾಶ ಕಲ್ಪಿಸ್ಕೊಡ್ಲಿಕ್ಕೆ ಎಲ್ಲರಿಗೂ ಧನ್ಯವಾದಗಳು. ಇಲ್ಲಿ ಇರುವ ಎಲ್ಲ ಪಿಲಿ ಟೀಮ್ಗಳಿಗೆ ನನ್ನ ಶುಭಾಶಯಗಳು. ಹೀಗೆ ಈ ಪಿಲಿ ಪರ್ಬ ಹಲವಾರು ವರ್ಷ ಮುಂದಕ್ಕೆ ನಡೀಲಿ ಅಂತ ಹಾರೈಸ್ತಾ ನಾನು 2 ಮಾತು ಮುಗಿಸ್ತೇನೆ. ಧನ್ಯವಾದಗಳು. ಥ್ಯಾಂಕ್ ಯು ಮ್ಯಾಮ್, ಧನ್ಯವಾದಗಳು. ತಮ್ಮ ಉಪಸ್ಥಿತಿಯನ್ನು ಮತ್ತೊಮ್ಮೆ ಗೌರವಿಸ್ತಾ ಇದ್ದೇವೆ. ನಾನು ದುಂಬುಗೆ ವೇದಿಕೆಡೆ ಗೌರವಾರ್ಪಣೆದ ಕಾರ್ಯಕ್ರಮನ ದುಂಬುಕನೋ ಒಂದಲ್ಲ ವೇದಿಕೆಡೆ ಗೌರವಾರ್ಪಣೆದ ಕಾರ್ಯಕ್ರಮ ಚೇತನ್ ಶೆಟ್ಟಿ ನಡಪಾದಕೊರಡು. ಥ್ಯಾಂಕ್ ಯು ನಿತೇಶ್ ಶೆಟ್ಟಿಯಕರ್. ಕುಡ್ಲದ ಪಿಲಿಪರ್ಬ 2024 ಈ ಒಂಜಿ ವೇದಿಕೆದ ಸುರೂತ ಮಾನಾದಿಗೆ ಕಲಾರತ್ನ ಶ್ರೀ ಉಮೇಶ್ ಬೋಳಾರ್. ಸೊ ದಯಮಲ್ತದ ಕಲಾರತ್ನ ಉಮೇಶ್ ಬೋಳಾರ್ ಸರ್ ವೇದಿಕೆಗೆ ಬತ್ತದ ನಮ್ಮ ಸನ್ಮಾನದ ಪೀಠಡ್ ಆಸೀನ ರಾವುಡ್ ಪಂದ್ಯಾನ್ ರಿಕ್ವೆಸ್ಟ್ ಮಲ್ತೊಂದಲೆ ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಕಲು ಉಮೇಶ್ ಬೋಳಾರ್ ಸರ್ನ ಏನಿತ್ತ ಕಾರ್ಯಕ್ರಮದ ವೇದಿಕೆಗೆ ಲೆತ್ತೊಂದು ಬೋರ್ಡ್ ಪಂದ್ಯ ರಿಕ್ವೆಸ್ಟ್ ಮಲ್ತೊಂದಲೆ. ಶ್ರೀಯುತ ಉಮೇಶ್ ಬೋಳಾರ್ ಖ್ಯಾತ ಚಿತ್ರ ಕಲಾವಿದರು. ಉಳ್ಳಾಲದ ಅಬ್ಬಕ್ಕ ಸರ್ಕಲ್ ನಲ್ಲಿರುವ 12 ಅಡಿ ಎತ್ತರದ ಅಶ್ವಾರೋಹಿ ಅಬ್ಬಕ್ಕ ವಿಗ್ರಹ, ಸುರತ್ಕಲ್ ಇಂಜಿನಿಯರಿಂಗ್ ಕಾಲೇಜ್ನಲ್ಲಿ ಇರಿಸಲಾಗಿರುವ ಯು ಶ್ರೀನಿವಾಸ್ ಮಲ್ಯರ ವಿಗ್ರಹಗಳು ಇವರ ಕಲಾ ಪ್ರೌಢಿಮೆಗೆ ಹಿಡಿದಿರುವಂತಹ ಸಾಕ್ಷಿ. 3 ದಶಕಗಳಿಗಿಂತಲೂ ಹೆಚ್ಚಿನ ವರ್ಷಗಳಿಂದ ಪ್ರಖ್ಯಾತ ಸಾರ್ವಜನಿಕ ಸೇವಾ ಸಮಿತಿಗಳಿಗೆ ಗಣೇಶನ ಮೂರ್ತಿ, ಶಾರದೋತ್ಸವ ಸಮಿತಿಗಳಿಗೆ ಶಾರದಾ ದೇವಿಯ ಮೂರ್ತಿಯನ್ನ ರಚಿಸ್ತಾ ಬಂದಿದ್ದಾರೆ. ಹಲವಾರು ದೇವಾಲಯಗಳಿಗೆ ಮಹಾದ್ವಾರ, ಮರದ ಬಾಗಿಲಿಗೆ ಉಬ್ಬು ಶಿಲ್ಪಗಳನ್ನ ರಚಿಸಿದ್ದಾರೆ. ಆಂಡ ಪಿಲಿ ಪರ್ಬದ ವೇದಿಕೆಡ್ ನಮ್ಮ ಉಮೇಶ್ ಬೋಳಾರ್ ಅಣ್ಣಗೊಂಜಿ ವಿಶೇಷ ಮಾನಾದಿಗೆ ದಾಯ ಪಂಡ ಜರ್ಮನಿ ಬೊಕ್ಕ ಫ್ರಾನ್ಸ್ಗೆ ಮೇರು ಪೋದು ಪಿಲಿವೇಶದಕ್ಲೆಗೆ ಬಣ್ಣ ಪಾರ್ದು ಅಲ್ಪ 48 ವೇದಿಕೆಡ್ ಕಾರ್ಯಕ್ರಮ ಕೊಡ್ತೇರು ಪಂಡ್ರೆ ಎಂಕ್ಲೆಗೆ ಬಾರಿ ಪೆರ್ಮೆ ಹಾಕೊಂಡು ಫ್ರಾನ್ಸ್ ಬೊಕ್ಕ ಜರ್ಮನ್ ಹುಲಿವೇಷಗಳಿಗೆ ಬಣ್ಣ ಹಚ್ಚಿ 48 ವೇದಿಕೆಗಳಲ್ಲಿ ಕಾರ್ಯಕ್ರಮ ಕೊಟ್ಟಿದ್ದಾರೆ. ಮಂಗಳೂರು, ಬೆಂಗಳೂರು, ಮುಂಬೈ, ಚೆನ್ನೈ ಮೊದಲಾದ ನಗರಗಳಲ್ಲಿ ಅಂತಾರಾಷ್ಟ್ರೀಯ ಹೋಟೆಲ್ಗಳಿಗೆ, ಸಭಾಂಗಣಗಳಿಗೆ ಉಬ್ಬು ಶಿಲ್ಪ, ತೈಲವರ್ಣ ಚಿತ್ರಗಳನ್ನ ರಚಿಸಿದ್ದಾರೆ. ಬೃಹತ್ ಗಾತ್ರದ ಕಟೌಟ್ಗಳನ್ನು ಕೂಡ ರಚಿಸೋದ್ರಲ್ಲಿ ಎತ್ತಿದ ಕೈ. ಏನೋ ಪ್ರಮುಖವಾಗಿ ಬಹುಮುಖ ಪ್ರತಿಭೆಯ ಶಿಲ್ಪಿ ಎನ್ನುವಂತಹ ಬಿರುದನ್ನು ಕೂಡ ಇವರಿಗೆ ಕೊಟ್ಟು ಗೌರವಿಸಲಾಗಿದೆ. ಕಲಾವಿದರ ಕುಟುಂಬದಲ್ಲೇ ಜನಿಸಿದ ಇವರು ಬೋಳಾರದ ಗಿಳಿ ಸುಬ್ಬಣ್ಣ ಎಂಬ ಖ್ಯಾತಿಯ ಶ್ರೀಯುತ ಸುಬ್ಬಣ್ಣನವರ ಮೊಮ್ಮಗ. ಇವರನ್ನ ಪ್ರೀತಿಯಿಂದ ಸನ್ಮಾನಿಸೋದಕ್ಕೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಮತ್ತು ಸರ್ವ ಸಮಿತಿಯವರು ಪಿಲಿ ಪರ್ಬ 2024 ವೇದಿಕೆಡ್ ಎಂಗ್ಲಿಗೆ ಮಸ್ತ್ ಪೆರ್ಮೆ ಒಂದುಂಡು ಮಾತ ಬಿನ್ನೆರ್ನ ಒಂಜಿ ತಾಟಿದ ಮುಖೇನ ಕಲಾ ರತ್ನ ಉಮೇಶ್ ಬೋಳಾರ್ ಮೆರೆಗ ಪಿಲಿ ಪರ್ಬ ವೇದಿಕೆದ ಈ ಒಂಜಿ ಮಲ್ಲ ಮಾನಾದಿಗೆ ಮಿತ್ತ ಚಾವಡ ಡಿಪ್ಪನ ನಮ್ಮ ಮಲ್ಲ ಬೆನ್ನೆರಾಯಿನ ರಾಜ್ ಬಿ ಶೆಟ್ರನ ಒಟ್ಟಿಗೆ ನಮ್ಮ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಅತಿಥಿ ಅಭ್ಯಾಗತರು ಈ ಒಂದು ಸನ್ಮಾನ ಕಾರ್ಯಕ್ರಮವನ್ನ ನೆರವೇರಿಸಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ವೇದಿಕೆ ಜೊತೆನ ಗೌರವಾನ್ವಿತ ರಾಜ್ ಬಿ ಶೆಟ್ರ್ ಶಾಲು ಪಾಡ್ದು ಉಮೇಶ್ ಬೋಳೂರು ಮೇರೆಗೆ ಮಾನಾದಿಗೆನ ಸಂದಾಯಿತ ಮಲ್ಪಡು ಅಂಚನೆ ಭಾರತೀಯ ಜನತಾ ಪಾರ್ಟಿದ ಯುವ ನಾಯಕಿಯರು ಸಂದೇಶ್ ಕುಮಾರ್ ಶೆಟ್ರ್ ಹಾರಾರ್ಪಣೆದ ಗೌರವವನ್ನು ಸಲ್ಲಿಕೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದಲೆ. ಮನೋಜ್ ಕುಮಾರ್ ಸರ್ ತಾವು ಪೇಟವನ್ನ ತೊಡಿಸಿ ಉಮೇಶ್ ಬೋಳೂರು ಅವರಿಗೆ ಗೌರವವನ್ನು ಸಲ್ಲಿಸಬೇಕು. ಡಾಕ್ಟರ್ ಗಾನಾ ಮೇಡಮ್ ಫಲವಸ್ತುವನ್ನ ಪ್ರದಾನ ಮಾಡಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. ಆತ್ಮೀಯರೇ, ಉಮೇಶ್ ಬೋಳೂರು
ಬಾರಿ ಮಲ್ಲ ನಮ್ಮ ಮಾತೇರ್ಲ ಪೆರ್ಮೆ ಪಡೆಪೆನಂಚಿತ್ತಿನ ಸಾಧನೆನ ಮಲ್ತದೇರು ಅರ್ನ ಸೇವೆ ಸಾಧನೆ ಇಂಚಿನ ನಿರಂತರವಾದ ಪಡು ಇಂಚಿತ್ತಿನ ಸನ್ಮಾನ ಪುರಸ್ಕಾರ ಮಾನಾದಿಗೆ ಅರೆಗೆ 4 ದಿಕ್ಕಿಡ್ದು ನಿರಂತರವಾದ ದಿಕ್ಕೊಂದು ಪಡು ಪನ್ಪನಂಚಿತ್ತಿನ ಆಶಯನ ಉಮೇಶ್ ಬೋಳಾರ್ ಮೇರೆಗೆ ಸೇರಿದಿನ ಮಾತೇನಲ್ಲ ಒಂಜಿ ಜೋರ ಅನ್ಸುತ್ತಿನ ಕೈತಾಡಿದ ಗೌರವನ ಸಲ್ಲಿಕೆ ಮಲ್ಪಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ ನಿತೇಶ್ ಉಮೇಶ್ ಬೋಳಾರ್ನ ನೊಂಜಿ ವಿಶೇಷತೆ ದಾದಾ ಆ ದಿವಾಕರ್ ಪಾಂಡೇಶ್ವರ ಮುಟ್ಟ ಬರ್ಲೆ ಮುಟ್ಟ ಬರೊಂದೇ ಇಲ್ಲೇರು ಅವಳೆ ಉಂತುಲೆ ದಿವಾಕರ್ ಆರು ಮೇಯರ್ ಆಯ್ನ ಸಂದರ್ಭ ಅವೇ ಸಂದರ್ಭದ ಆರು ಬೋಳಾರ ಹಳೆ ಕೋಟೆ ಮಾರಿಯಮ್ಮ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಗೌರವಾಧ್ಯಕ್ಷ ಆದಿತ್ತೇರು ಧಾರ್ಮಿಕ ಕ್ಷೇತ್ರ ಎಲ್ಲ ಕೊಡುಗೆಯನ್ನು ಕೊಡ್ತೀರಿ ಆ ಸಂದರ್ಭಡ್ ಆ ಮಾರಿಯಮ್ಮನ ದುಂಬುದ ವಿಗ್ರಹದ ಪಗತೆಗೆ ಅವು ದುಂಬು ಶಿಲಾಮಯ ಒಂದಿತ್ತೀನಿ ಶಿಲೆ ಮಾತ್ರ ಇತ್ತೀನಿ ಅವು ಮರತ ವಿಗ್ರಹ ಅಂಡ್ ಆ ಮರತ ವಿಗ್ರಹಗೆ ಪೇಂಟ್ ಮಲ್ದಿನ ಚಿತ್ರಗಾರೆ ಏರೆಂದಿಕೆ ಎಂಡ ಅಲ್ಲ ಯಾರೇ ಉಮೇಶ್ ಬೋಳೂರು ಉಮೇಶ್ ಬೋಳಾರ ಬೋಳಾರ್ ಉಮೇಶ್ ಬೋಳಾರ್ ಮೇರ್ನ ಸೇವೆ ನಿರಂತರವಾದ ಪಡು ಅಂಚನೆ ಇರು ಕೊರೋನಂಚಿತ್ತಿನ ಸೇವೆಯನ್ನು ಗೌರವಿಸಾದ ಗುರುತಿಸಾದ ಈ ವೇದಿಕೆಯ ಗೌರವನ ಸಂದಾಯಿತ ಮಲ್ತೊಂದುಲ್ಲ ನಮ್ಮೊಳ್ಳಿಗೆದ ಮಾತ ದೈವ ದೇವರ ಅನುಗ್ರಹ ಆಶೀರ್ವಾದ ನಮಗೆ ತಿಪ್ಪಡು ಪಣದು ಸೇರಿದಿನ ಮಾತೇರ್ಲ ಉಮೇಶ್ ಅಣ್ಣಗೆ ರಟ್ಟಿಗೆ ಒಟ್ಟು ಮಲ್ತೊಂಜಿ ಜೋರಾದ ಕೈತಾಟಿದ ಗೌರವನ ಸಂದಾಯಿತ ಮಲ್ಪಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ ಅಭಿನಂದನೆಲು ಸೊಲ್ಮೆಲು ಉಮೇಶ್ ಬೋಳಾರ್ ಕುಡ್ಲದ ಪಿಲಿಪರ್ಬ 2024 ಮಾನಾದಿಗೆದ ಈ ಚಾವಡಿ ಮಾನಾದಿಗೆದ ಈ ಲೇಸನ್ ದುಂಬತ್ತೊಂದು ನನ್ನ ದುಂಬುಗು ಮಾನಾದಿಗೆದ ಗೌರವ ಪೇಟಗ ಕುಡೋರಿ ಸಾಧಕನ ಎದುಕೊಂಡು ಚಿತ್ತಿನ ಪಡ್ತು ನನ್ನ ದುಂಬದ ಸನ್ಮಾನದ ಗೌರವ ಪೇಟಗ ಆತ್ಮೀಯವಾದ ಎದುಕೊಂದೊಂದುಲ್ಲ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀ ಗಂಗಾಧರ್ ದೇವಾಡಿಗ ಕದ್ರಿ ಕಂಬಳ ಕದ್ರಿ ಹಣ್ಣು ಮನ್ಪನಂಚೆತ್ತಿನ ಪದರ ಮಾತಕಡೆಟ್ಲ ಪ್ರಚಲಿತ ರೂಪನವು ಕದ್ರಿ ಹಣ್ಣು ಅಣ್ಣೆ ನನ್ನ ದುಂಬುಗು ಸನ್ಮಾನದ ಗೌರವ ಪೀಠಗೆ ಬರಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ ಶ್ರೀ ಗಂಗಾಧರ್ ದೇವಾಡಿಗ ಕದ್ರಿ ಕಂಬಳ ಕದ್ರಿದ ಹಣ್ಣು ಅಣ್ಣೆ ಸನ್ಮಾನದ ಗೌರವ ಪೀಠಗೆ ಬರಡು ಅರಣ ಸಹನ್ ಪೂಜಾರಿ ಕೊಡಿಕೆರೆ ವೇದಿಕೆಗೆ ಲೆತ್ತೊಂಬರಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ ಬಹುಶಃ ಪಿಲಿವೇಶದ ಒಂಜಿ ಕ್ಷೇತ್ರಡ್ 78 ವರ್ಷ ವಯಸ್ಸಡ್ ಪಿಲಿ ನಲಿಕೆ ಮಲ್ತೊಂದುಪ್ಪು ನಂಚಿನ ಏಕೈಕ ಕಲಾವಿದೆ ಇತ್ತ ವೇದಿಕೆ ಬರೊಂದುಲ್ಲೇರು ಶ್ರೀ ಗಂಗಾಧರ್ ದೇವಾಡಿಗ ಕದ್ರಿ ಕಂಬಳ ಕದ್ರಿ ಹಣ್ಣು ಅಣ್ಣೆ ಅರೆಗ ಈ ಸನ್ಮಾನದ ವೇದಿಕೆಗೆ ಆತ್ಮೀಯ ಬಯನಂಚೆತ್ತಿನ ಸ್ವಾಗತನ ಮಂತೊಂದುಲ್ಲ ಸನ್ಮಾನದ ಗೌರವ ಪೀಠಡ್ ಈರ್ ಆಸೀನ ರಾವಡು ಪಣದ ವಿನಂತಿನ ಮಂತೊಂದುಲ್ಲ ಆತ್ಮೀಯರೇ ಶ್ರೀ ಗಂಗಾಧರ್ ದೇವಾಡಿಗ ಕದ್ರಿ ಕಂಬಳ ಕದ್ರಿ ಹಣ್ಣು ಅಣ್ಣೆ ಶ್ರೀಯುತರು ತುಳುನಾಡಿನ ಹಿರಿಯ ಹುಲಿವೇಷಧಾರಿಗಳಾಗಿದ್ದಾರೆ ಪ್ರಸ್ತುತ 78ನೆಯ ಇಳಿ ವಯಸ್ಸಿನಲ್ಲೂ ಯುವಕರಷ್ಟೇ ಉತ್ಸಾಹದಿಂದ ಹುಲಿವೇಷಧಾರಿಯಾಗಿ ಸಾಂಪ್ರದಾಯಿಕ ಶೈಲಿಯಲ್ಲಿ ಹೆಜ್ಜೆ ಹಾಕುವ ಶ್ರೀ ಗಂಗಾಧರ್ ದೇವಾಡಿಗ ಕದ್ರಿ ಕಂಬಳ ಇವರು ಎಲ್ಲರ ಪ್ರೀತಿಯ ಕದ್ರಿ ಹಣ್ಣು ಎಂದೇ ಚಿರಪರಿಚಿತರು 55 ವರ್ಷಗಳಿಂದ ನಿರಂತರವಾಗಿ ಹುಲಿವೇಷಧಾರಿಯಾಗಿ ಕದ್ರಿಯ ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿ ಸಂದರ್ಭದಲ್ಲಿ ಕದ್ರಿ ಪರಿಸರದಲ್ಲಿ ಪ್ರಸಿದ್ಧಿಯನ್ನು ಪಡೆದಿರುತ್ತಾರೆ ಕಳೆದ 53 ವರ್ಷಗಳಿಂದ ತಮ್ಮದೇ ತಂಡವನ್ನ ಕಟ್ಟಿ ಮುನ್ನಡೆಸುತ್ತಾ ಮಾದರಿ ಹುಲಿವೇಷ ಸಂಘಟಕರಾಗಿ ಅಪಾರ ಪ್ರೀತಿ ವಿಶ್ವಾಸವನ್ನ ಗಳಿಸಿದ್ದಾರೆ ಸಹೋದರ ದಿವಂಗತ ಲಕ್ಷ್ಮಣ್ ದೇವಾಡಿಗ ದಿವಂಗತ ರಾಮ ವಿಜಯ್ ದಿವಂಗತ ಕದ್ರಿ ರಾಮಚಂದ್ರ ದೇವಾಡಿಗ ದಿವಂಗತ ಡ್ರೈವರ್ ಸುಂದರ್ ದಿವಂಗತ ಹರೀಶ್ ಭಂಡಾರಿ ಸಹಿತ ಅನೇಕ ಹಿರಿಯರ ಒಡನಾಟದೊಂದಿಗೆ ಸಾಧನೆ ಮಾಡಿದ ಕೀರ್ತಿ ಗಂಗಾಧರ್ ದೇವಾಡಿಗ ಅವರಿಗೆ ಸಲ್ಲುತ್ತದೆ ಕರ್ನಾಟಕ ಬ್ಯಾಂಕಿನಲ್ಲಿ 38 ವರ್ಷ ಸೇವೆಯನ್ನ ಸಲ್ಲಿಸಿದ ಶ್ರೀವತ್ತರು ಹುಲಿವೇಷ ಹಾಕುವಾಗ ಬ್ಯಾಂಕಿನ ನಕ್ಷತ್ರ ಲಾಂಛನವನ್ನ ಎದೆಯಲ್ಲಿ ಮೂಡಿಸಿರುವುದು ಅವರ ಅಭಿಮಾನದ ಸಂಕೇತ ಇವರನ್ನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಬಹಳಷ್ಟು ಪ್ರೀತಿಯಿಂದ ಸನ್ಮಾನಿಸಲು ಹೆಮ್ಮೆ ಪಡುತ್ತಾ ಇದೆ ಇಂತಿ ವಿಶ್ವಾಸದಿಂದ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಶ್ರೀ ಗಂಗಾಧರ್ ದೇವಾಡಿಗ ಕದ್ರಿ ಕಂಬಳ ಕದ್ರಿದ ಹಣ್ಣು ಅಣ್ಣೆ ಅರೆಗ ಶ್ರೀಯುತ ಬಂದುಲೆ ನಮ್ಮ ಗಮನಿಸೋಡ ಏನಿದಾದ ಪಂಡ ಇಂಚಿನ ಹಿರಿಯರ್ ನಕ್ಲೇನು ಮಾನಾದಿಗೆ ಮಲ್ಪುನ ಮಲ್ಲ ಮನಸ್ಸು ಮಲ್ಲವು ಅಂಚಾದ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ವೇದಣ್ಯ ಬೊಕರ್ನ ಟೀಮ್ ದಕ್ಲೆಗೆ ಮೊಕ್ಲೇನು ಗುರ್ತಿಸವು ನಂಚಿನ ಮಲ್ಲ ಬೇಲೆನ್ ಮಲ್ತೊಂದುಲ್ಲೇರು ಐಕೋಸ್ಕರ ನಿಖಲ ಮಲ್ಲ ತಾಟಿದ ಮೂಲಕ
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಕ್ಲೇಗ್ಲ ಎಂಕಲು ಧನ್ಯವಾದ ಪನಂದುಲ್ಲ. ಅಭಿನಂದನೆಲು ಕದ್ರಿ ಅಣ್ಣವಣ್ಣಗ ಇರ್ನ ದೇವೇರಿಗೆ ಆಯುರ ಆರೋಗ್ಯ ಆಯುಷ್ಯ ಭಾಗ್ಯ ಕೊರಡು ಪಿಲಿಗೊಬ್ಬಗೂ ಈರು ಕೊರ್ತು ನಂಚಿತ್ತಿನ ಕೊಡುಗೆ ಅಪಾರವಾದುಂಡು ಅಂಚಾದ ನನ್ನ ದುಂಬುದ ದಿನಟ್ಲ ಈರು ಕೊರ ನಂಚಿತ್ತಿನ ಸೇವೆ ನನ್ನ ದುಂಬುದ ಯುವಕಿಯರಿಗೆ ಮಾದರಿಯಾದ ಪಡು ಪಿಲಿ ಗೊಬ್ಬು ನಿರಂತರವಾದ ಒರಿಯಾಡು ಪಣದ ದೇವರ ಪ್ರಾರ್ಥನೆ ಮಲ್ತಂದು ಕದ್ರಿದ ಅಣ್ಣವಣ್ಣಗೆ ರಡ್ಡು ಕೈ ಒಟ್ಟು ಮಲ್ತು ಮಾತೇರ್ಲ ಜೋರಾದ ಕೈತಾಟಿ ಕೊರಡು ಅಭಿನಂದನೆಲು ಸೊಲ್ಮೇಲು ನನ್ನ ಶಾಸಕರ ನೆಂಚಿನ ವೇದಣ್ಣನ ಅಭಿಲಾಷದ ಬನ್ನಗ ನನ್ನ ರಡ್ಡು ಸನ್ಮಾನ ಉಂಡು. ಆ ರಡ್ಡು ಸನ್ಮಾನಗೆ ನಮ್ಮ ತುಳುನಾಡದ ನನ್ನೊಂಜಿ ಪೆರ್ಮೆದ ನಟೆ ಬಿಗ್ ಬಾಸ್ ವಿನ್ನರ್ ರೂಪೇಶ್ ಶೆಟ್ರ್ ಬೈದೇರು. ಸೊ ರೂಪೇಶ್ ಶೆಟ್ರಲ್ಲ ಈ ವೇದಿಕೆಗೆ ಬತ್ತಂಡ ಬಾರಿ ಪೊರ್ಲಾಪುಂಡು ಪನ್ಪಿ ನಾವು ಎಂಕಲ್ನ ಇಚ್ಛೆ ಅಂಚಾದ ನಮ್ಮ ತುಳುನಾಡದ ಮಾತ ಬಿನ್ನೇರ್ನಕಲು ನಮ್ಮ ಪೆರ್ಮೆದ ನಟೆ ಬಿಗ್ ಬಾಸ್ ವಿನ್ನರ್ ರೂಪೇಶ್ ಶೆಟ್ರಿಗೆ ಒಂಚು ಪೊರ್ಲದ ತಾಟಿ ಕೊರ್ದು ಕುಡ್ಲದ ಪಿಲಿಪರ್ಬ ರಡ್ಡು ಸಾರತ್ತ ಇರುವತ್ತ 4 ಸೀಸನ್ ಮೂಜತ ಈ ಒಂಜಿ ವೇದಿಕೆಗೆ ಮೋಕೆದ ಸ್ವಾಗತನ ಬೈಕೊಡು. ಅಂಚನೆ MR ಪೂವಮ್ಮ ಪ್ಯಾರಿಸ್ ಒಲಿಂಪಿಕ್ಸ್ ಪದಕ ಪಡೆಯಿನ ನನೊಂಜಿ ಪೆರ್ಮೆದ ಆಟಗಾರ್ತಿ ಪೂವಮ್ಮ ನಮ್ಮೊಟ್ಟುಗೊಳ್ಳೆರು. ಸೊ ನಿಮ್ಮೆಲ್ಲರ ಚಪ್ಪಾಳೆಯ ಮೂಲಕ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ಕುಡ್ಲ ಪಿಲಿಪರ್ಬ ರಡ್ಡು ಸಾರತ್ತ ಇರುವತ್ತ 4 ಈ ಒಂಜಿ ವೇದಿಕೆಗೆ ನಮ್ಮ ದೇಶದ ನಮ್ಮ ಭಾರತವನ್ನ ಪ್ರತಿನಿಧಿಸಿ ನಮ್ಮ ದೇಶಕ್ಕೆ ಪದಕವನ್ನ ತಂದಿರುವ ನಮ್ಮ ದೇಶದ ಹೆಮ್ಮೆಯ ಕ್ರೀಡಾಪಟು MR ಪೂವಮ್ಮ ಇವರಿಗೂ ಕೂಡ ತಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯ ಮೂಲಕ ಇವತ್ತಿನ ಕಾರ್ಯಕ್ರಮದ ವೇದಿಕೆಗೆ ನಾವು ಪ್ರೀತಿಯ ಆತ್ಮೀಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ. ಓಕೆ, ಹಲೋ ಚೇತನ್ ಸೊ ಬಂಧುಗಳೇ, ಬಹುಶಃ ಒಲಿಂಪಿಕ್ಸ್ ಕ್ರೀಡೆಯಲ್ಲಿ ಭಾರತವನ್ನ ಪ್ರತಿನಿಧಿಸಿ ನಮ್ಮ ದೇಶದ ಕೀರ್ತಿ ಪತಾಕೆಯನ್ನ ಹಾರಿಸಿದ ಹೆಮ್ಮೆಯ ಕ್ರೀಡಾಪಟು MR ಪೂವಮ್ಮ ಇವರನ್ನು ಕೂಡ ಇವತ್ತಿನ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ಕುಡ್ಲ ಪಿಲಿಪರ್ಬ 2024 ಈ ಒಂದು ವೇದಿಕೆಯಲ್ಲಿ ಸನ್ಮಾನಿಸೋದಕ್ಕೆ ನಮ್ಮ ಶಾಸಕರು ವೇದವ್ಯಾಸ್ ಕಾಮತ್ ಅವರು ಹೆಮ್ಮೆ ಪಡ್ತಾ ಇದ್ದಾರೆ. ತಂಡದ ಎಲ್ಲರೂ ಕೂಡ ಜೊತೆಯಾಗಿ ನಮ್ಮ ನಾಡಿನ ಹೆಮ್ಮೆಯ ಕ್ರೀಡಾಪಟುವನ್ನ ಗೌರವಿಸಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ಕ್ರೀಡಾ ಕ್ಷೇತ್ರದಲ್ಲಿ ನಮ್ಮ ತುಳುನಾಡಿನವರ ಕೊಡುಗೆ ಅಮೋಘವಾಗಿದೆ ಅಂತ ಹೇಳಿದ್ರೆ ಅದು ಖಂಡಿತವಾಗ್ಲೂ ಅತಿಶಯದ ಉಕ್ತಿ ಆಗ್ಲಿಕ್ಕಿಲ್ಲ. ನಿರಂತರವಾಗಿ ಎಲ್ಲಾ ಕ್ಷೇತ್ರದಲ್ಲೂ ಕೂಡ ನಮ್ಮ ತುಳುವರು ಇದ್ದಾರೆ ಎನ್ನುವಂತ ಹೆಮ್ಮೆ ನಮಗಿದೆ. ಹಾಗಾಗಿ MR ಪೂವಮ್ಮ ಇವರನ್ನು ಈ ವೇದಿಕೆಯಲ್ಲಿ ಪ್ರೀತಿಪೂರ್ವಕವಾಗಿ ನಾವು ಅಭಿವಂದಿಸ್ತಾ ಇದ್ದೇವೆ. ಕ್ರೀಡಾ ಸ್ಫೂರ್ತಿಯಿಂದ ತಾವು ನೀಡಿದಂತ ಸೇವೆ ಸಾಧನೆ ಎಲ್ರಿಗೂ ಕೂಡ ಮಾದರಿ ಎನ್ನುವಂತ ಆಶಯದೊಂದಿಗೆ ಈ ವೇದಿಕೆಯಲ್ಲಿ ಗೌರವದ ಶಾಲಿನೊಂದಿಗೆ ಫಲವಸ್ತುವನ್ನ ಪ್ರದಾನ ಮಾಡ್ತಾ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರ ಜೊತೆಯಾಗಿ ಇವರಿಗೆ ಅಭಿವಂದನೆಯನ್ನ ಸಲ್ಲಿಸಬೇಕು ಅಂತ ವಿನಂತಿಸ್ತಾ ಇದ್ದೇನೆ. ಮುಂದಿನ ಸನ್ಮಾನ. ಸೊ ಬಹುಶಃ ಧನ್ಯವಾದಗಳು. ಮುಂದಿನ ಸನ್ಮಾನಕ್ಕಾಗಿ ಈ ಕಾರ್ಯಕ್ರಮದ ವೇದಿಕೆಗೆ ನಮ್ಮ ನಾಡದ ನನೊಂಜಿ ಪೆರ್ಮೆದ ಸಾಧಕೆ ರಫೀಕ್ ಮೆರೆನ್ ನಮ್ಮ ಮೋಕೆಡೆತ್ಕೊಂಡುಲ್ಲ ರಫೀಕ್ ಬಾಯ್ ದಯಮಲ್ತದ ವೇದಿಕೆಗೆ ಬತ್ತದ ಸನ್ಮಾನದ ಪೀಠಡು ಆಸೀನ್ ರೌಡ್ ಪಂದ್ಯಾನಿಕೆ ಅನ್ನೋದಿಲ್ಲೆ. ಬಂಧುಗಳೇ, ತುಳುನಾಡಿನ ಹೆಮ್ಮೆಯ ಪಿಲಿ ನಲಿಕೆ ಅತ್ತನ ಪಿಲಿತ ಕಲೆದಾದೊಂಡು ನೆಟ್ಟು ಒಂಜಿ ನಮ್ಮ ಸರ್ವ ಧರ್ಮದ ಸಮನ್ವತೆಯನ್ನು ತೂಯೇರ ಸಾಧ್ಯ ಉಂಡು ಪನ್ಪಿನಕ್ ಇತ್ತೆ ವೇದಿಕೆಡೆ ಸನ್ಮಾನ ದೆತೊನ್ನ ರಫೀಕ್ ಬಾಯ್ ನಮಕ್ ಸಾಕ್ಷಿ ದಯ ಪಂಡ ಶ್ರೀಯುತ ಶೇಖ್ ಅಮೀರ್ ಹುಸೇನ್ ಮತ್ತು ಕುಲ್ ಸುಂಬಿಯವರ ಸುಪುತ್ರನಾಗಿ 1968ರಲ್ಲಿ ಇವರು ಜನಿಸ್ತಾರೆ. ಮೂಡಬಿದ್ರೆ ಬೋರ್ಡು ಶಾಲೆಯಲ್ಲಿ ವ್ಯಾಸಂಗ ಮಾಡಿದ ಇವರು ಎಡಪದವಿನಲ್ಲಿ ತಾಮ್ರದ ಕೆಲಸ ಮತ್ತು ತುಳುನಾಡಿನ ದೈವಾರಾಧನೆ ಮತ್ತು ಹುಲಿವೇಷಗಳಿಗೆ ಪ್ರಮುಖವಾದ ತಾಸೆ ವಾದ್ಯ ಪ್ರಕಾರದ ತಯಾರಿ ಮತ್ತು ಅದರ ದುರಸ್ತಿಯನ್ನ ತನ್ನ ತಂದೆ ಅಮೀರ್ ಹುಸೇನ್ ಅವರಿಂದ ಬಳುವಳಿಯಾಗಿ ಪಡೆದು ಕಳೆದ 3 ದಶಕಗಳಿಂದ 30 ವರ್ಷಗಳಿಂದ ಎಡಪದವಿನಲ್ಲಿ ಯಾವುದೇ ಪ್ರಚಾರ ಇಲ್ಲದೆ ತಾಸೆ ವಾದ್ಯ ಕಲಾವಿದರ ಸನ್ಮಾನವನ್ನ ಒಂದು ಸ್ವೀಕರಿಸಿದ್ದಾರೆ. ಆಂಡ ಅರ್ನಡೆ
ಏರೆ ತಾಸದ ಕುಲ್ಬರಡು ವಾದ್ಯದ ಕುಲ್ಬರಡು ಅವೇನು ರಿಪೇರಿ ಮಲ್ತು ಕೊರ್ಪಿನ ಒಂಚು ಮಲ್ಲ ಬೇಲೆನು ನಮ್ಮ ರಫೀಕ್ ಬಾಯಿ ಮಲ್ತೊಂದುಲ್ಲೇರು ಅಂಚಾದ ನಮ್ಮ ಪಿಲಿ ಪರ್ಬದ ಈ ವೇದಿಕೆಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ನಮ್ಮ ರಫೀಕ್ ಬಾಯಿಗೆ ಸನ್ಮಾನ ಮಲ್ತೊಂದುಲ್ಲ ನಮ್ಮ ಮಾತ ತುಳುವೆರ್ನ ಒಂಚು ಮೋಕೆದ ತಾಟಿದ ಮೂಲಕ ಈ ವೇದಿಕೆಡು ಈ ಒಂಜಿ ಮಾನಾದಿಗೆ ಎಂಗಲ ರಫೀಕ್ ಬಾಯ್ ಮೇರೆಗೆ ವೇದಿಕೆಡೆ ಸನ್ಮಾನದ ಗೌರವ ಪೀಠಡು ಪುನಂಚುತ್ತಿನ ಶ್ರೀಯುತ ಸನ್ಮಾನ್ಯ ರಫೀಕ್ ಸರ್ ಇರಿಗ ಗೌರವ ಅರ್ಪಣೆ ನಮ್ಮ ಸಂದಾಯಿತ ಮಲ್ತೊಂದುಲ್ಲ ವೇದಿಕೆಡೆ ತನ್ನ ಚಿತ್ತಿನ ಮಾತ ಗಣ್ಯರ್ಲ ಜೊತೆ ಆದಿತ್ತೊಂದು ಈ ಮಾನಾದಿಗೇನೆ ನಡಪಾದ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಆತ್ಮೇರೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಪಿಲಿಪರ್ಬ ಎಸಳು ಮೂಜಿ ಈ ಬರಿ ಗೌಜಿದ ಪಿಲಿಪರ್ಬದ ಈ ಲೇಸಡ್ ಎತ್ತರದ ಮೆತ್ತ ಚಾಬಡ್ ಸನ್ಮಾನ್ಯ ರಫೀಕ್ ಮೇರೆಗೆ ಮಾನಾದಿಗೆ ನಮ್ಮ ಸಂದಾಯಿತ ಮಲ್ತೊಂದುಲ್ಲ ಬೆಳಗಿನಿಂದ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾಗಿ ನಡಿಬೇಕಿದ್ರೆ ಸ್ವಸ್ತಿಕ್ ಕಾಲೇಜಿನ ಮಕ್ಕಳು ತುಂಬಾ ಕೆಲಸ ಕಾರ್ಯದಲ್ಲಿ ನಮ್ಮ ಜೊತೆ ಸಹಕಾರಿಯಾಗಿದ್ದಾರೆ. ರಾಘವೇಂದ್ರ ಹೊಳ್ಳ ಅವರು ಇದ್ದಾರೆ. ಸೊ ನಾನು ಇಡೀ ಸ್ವಸ್ತಿಕ್ ಕಾಲೇಜಿನ ಮಕ್ಕಳ ಪರವಾಗಿ ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ರಾಘವೇಂದ್ರ ಹೊಳ್ಳ ಸರ್ಗ್ ಎಂಗಲು ಅನಂತ ಅನಂತ ವಂದನೆ ಅಭಿನಂದನೆ ಬೊಕ ಧನ್ಯವಾದ ಪನಂದುಲ್ಲ. ಅಂಚನೆ ನಮ್ಮ ತುಳುನಾಡದ ಪೆರ್ಮೆದ ನಿರ್ದೇಶಕೆ ನಾಟಕ ರಚನೆಕಾರ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ಬೈದೇರು. ಸೊ ದಯಮಲ್ತದ ಈ ಒಂಜಿ ಮಲ್ಲ ಚಾವಡಿಗೆ ಪಿಲಿಪರ್ಬ 24 ಈ ಒಂಜಿ ವೇದಿಕೆಗೆ ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ನಮ್ಮ ನಾಡದ ಪೆರ್ಮೆದ ನಿರ್ದೇಶಕೆ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಸರ್ ಮೆರೆಗ್ಲ ನಮ್ಮ ಮಾತ ತುಳುವೆರ್ನ ಒಂಜಿ ಮಲ್ಲ ತಾಟಿದ ಮೂಲಕ ಈ ಒಂಜಿ ಲೇಸದ ಚಾವಡಿಗರೇನು ಮೋಕೆಡೆತ್ಕೊಂದುಲ್ಲ. ಅಂಚನೆ ಸೊಲ್ಮೆಲು ರಫೀಕ್ ಬಾಯ್ ಇರೆಗ ಈ ಸನ್ಮಾನ ಗೌರವನ ಅರ್ಪಣೆ ಮಲ್ತೊಂದಲ್ಲ ಸ್ವೀಕಾರ ಮಲ್ತೊಂದು ಅನ್ಸತ್ತೇನೆ ಇರೆಗ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಶಿವದೂತೆ ಗುಳಿಗೆ ಪನ್ಪುನ ಅನ್ಸತ್ತೇನ ಒಂಜಿ ಅದ್ಭುತ ಬಾಯನ ಅನ್ಸತ್ತೇನ ಕಲಾಕೃತಿನ ಈ ತುಳು ನಾಡಿಗೆ ಕೊರೋನ ಅನ್ಸತ್ತೇನ ಒಂದು ಅದ್ಭುತ ರಂಗ ಮಾಂತ್ರಿಕೆ ಸನ್ಮಾನ್ಯ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ರು ಅರೆಗ ಆತ್ಮೀಯ ಬಾಯನ ಅನ್ಸತ್ತೇನ ಸ್ವಾಗತನ ವೇದಿಕೆಗೆ ಸಲ್ಲಿಕೆ ಮಲ್ತೊಂದುಲ್ಲ. ನನ್ನ ದುಂಬದ ಸನ್ಮಾನದ ಕಜ್ಜೇನು ದುಂಬತ್ತೊಂದು ಸನ್ಮಾನದ ಗೌರವ ಪೀಠಗೆ ನನ್ನೋರಿ ಸಾಧಕನಿಯನ ಆತ್ಮೀಯವಾದ ಎದುಕೊಂಡ್ರೆ ಬೈಕೊಂದಲ್ಲ ಕುಡ್ಲದ ಪಿಲಿಪರ್ಬ 2024 ನನ್ನ ದುಂಬುಗು ಸನ್ಮಾನ ಗೆತ್ತೊಂಡ್ರೆ ಈ ಎತ್ತರದ ಚಾವಡಿಗೆ ಶ್ರೀ ವಿಶ್ವನಾಥ್ ಪೂಜಾರಿ ಮೆರಣ ಆತ್ಮೀಯವಾದಿಯನ್ನು ಸ್ವಾಗತ ಮಲ್ತೊಂದಲ್ಲ. ಸನ್ಮಾನ್ಯ ವಿಶ್ವನಾಥ ಪೂಜಾರಿ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಸನ್ಮಾನದ ಗೌರವ ಪೀಠಗೆ ಸನ್ಮಾನ್ಯ ವಿಶ್ವನಾಥ್ ಪೂಜಾರಿ. ವಿಶ್ವನಾಥ್ ಪೂಜಾರ್ಲು ಆರ್ನ ಧರ್ಮಪತ್ನಿ ಅಳಪೆ ವಾರ್ಡ್ದ ಕಾರ್ಪೊರೇಟರ್ ಶೋಭಾ ಪೂಜಾರಿ ಅಂಚಾದ ಶೋಭಾ ಪೂಜಾರ್ಲ ವೇದಿಕೆ ಬರಡು ಅಂದು ಯಾನಿ ಸಂದರ್ಭ ಕೇಳಂದು ದಂಪತಿ ಸಮೇತವಾದ ಬತ್ತದಿ ಸನ್ಮಾನ ಸ್ವೀಕಾರ ಮಲ್ಪಡು ಬಂದುಲ ಭಗವದ್ಗೀತೆಡ್ ಒಂಜಿ ಬಾರಿ ಪೊರ್ಲುದ ಉಲ್ಲೇಖಂಡು ಕರ್ಮಣ್ಯೇ ವಾಧಿಕಾರಸ್ಯೆ ಮಹಾಫಲೇಶು ಕದಾಚನ ಅಂದ್ ನಮ್ಮ ಮಲ್ಪುನ ಬೇಲೇನು ಬಾರಿ ನಿಷ್ಠೆಡ್ ಶ್ರದ್ಧೆಡ್ ಮಲ್ತಂದಾಂಡ ಭಗವಂತೆ ಖಂಡಿತ ಐಕ ಫಲ ಕೊರ್ಪೆಯಿಂದ ವಿಶ್ವನಾಥ್ ಪೂಜಾರ್ಲೇನು ನಮ್ಮ ವಾವಿಚಾರಡಿ ವೇದಿಕೆಡ್ ಸನ್ಮಾನ ಮಲ್ತೊಂದುಲ್ಲ ಪಣದು ಅರ್ನ ಸನ್ಮಾನ ಪತ್ರ ನಿಕಲ ಮಾತೇನ ತುಂಬದಕ್ಕೆ ವಾಚನ ಮಲ್ಪರಲ್ಲ ಪಗ ನಿಕ್ಲೆ ಮಾತೆರೆಗಳ ತೆರೆಯುಂಡು ವಿಶ್ವನಾಥ್ ಪೂಜಾರಿ ಅವರಿಗೆ ಆತ್ಮೀಯ ಸನ್ಮಾನ. ಹುಲಿವೇಷ ಅಂದರೆ ಅದರಲ್ಲಿ ಹುಲಿಗಳು ಧರಿಸುವ ಉಡುಗೆಗಳು ಬಹಳಷ್ಟು ಪ್ರಾಮುಖ್ಯ ಇದೆ. ಹುಲಿಗಳು ಧರಿಸುವ ಚಡ್ಡಿಯನ್ನ ಹೊಲಿಯುವುದೇ ವಿಶಿಷ್ಟ ಕಾಯಕ. ಇದರಲ್ಲಿ ಶ್ರೀಯುತ ವಿಶ್ವನಾಥ್ ಅವರು ಕಳೆದ 25 ವರ್ಷಗಳಿಂದ ಕಾಯ ವಾಚ ಮನಸ ತೊಡಗಿಸಿಕೊಂಡಿದ್ದಾರೆ. ಆರಂಭದಲ್ಲಿ ಸುಮಾರು 150 ಹುಲಿಗಳಿಗೆ ಹುಲಿಯ ಚಡ್ಡಿಯಿಂದ ಆರಂಭವಾದ ಇವರ ಕಲಾ ಸೇವೆ ಈಗ 2000 ಚಡ್ಡಿಗಳನ್ನ ಹೊಲಿಯುವ ತನಕ ಬಂದು ತಲುಪಿದೆ ಎಂದ್ರೆ ಇವರ ಖ್ಯಾತಿಯನ್ನ ನಾವು ಊಹಿಸಬಹುದು. ದಕ್ಷಿಣ ಕನ್ನಡ ಮಾತ್ರ ಅಲ್ಲದೆ ಉಡುಪಿ ಕಾಸರಗೋಡು ಜಿಲ್ಲೆಯ ಹುಲಿ ವೇಷಧಾರಿಗಳು ಕೂಡ ಇವರು ಹೊಲಿಯುವ ಚಡ್ಡಿಯನ್ನೇ ಧರಿಸಲು ಬಯಸುತ್ತಾರೆ. ಇವರಿಂದ ಹುಲಿ ಚಡ್ಡಿ ಹೊಲಿಸಿ ವಿದೇಶದಲ್ಲಿ ನಡೆಯುವ ಕಾರ್ಯಕ್ರಮಕ್ಕೂ ಕೂಡ ತೆಗೆದುಕೊಂಡು ಹೋದವರಿದ್ದಾರೆ. ನಾಡಿನ ಪ್ರಖ್ಯಾತ ಹುಲಿ ತಂಡವಾದ ಬರ್ಕೆ, ಬಳ್ಳಲ್ಬಾಗ್, ಬಿರುವೇರು ಕುಡ್ಲ, ಕಾಳಿಚರಣ್, ಶಿವ ಫ್ರೆಂಡ್ಸ್, ಎಮ್ಮೆಕೆರೆ, ಮಂಗಳದೇವಿ, MGD, ಯುವ ಸಂಗಮ ಕುದ್ರೋಳಿ ಹೀಗೆ ಪ್ರಖ್ಯಾತ ತಂಡಗಳ ಸಹಿತ ಅನೇಕ ಹುಲಿ ವೇಷಧಾರಿಗಳಿಗೆ ಹುಲಿ ಚಡ್ಡಿ ಎಂದರೆ ನೆನಪಾಗುವ ಮೊದಲ ಹೆಸರೇ ವಿಶ್ವನಾಥ್ ಅಣ್ಣ. ಇವರನ್ನ ಈ ವೇದಿಕೆಯಲ್ಲಿ ಪ್ರೀತಿಯಿಂದ ಸನ್ಮಾನಿಸಲು ಹೆಮ್ಮೆ ಪಡ್ತಾ ಇದ್ದೇವೆ. ಇಂತಿ ವಿಶ್ವಾಸದಿಂದ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ವೇದಿಕೆಯಲ್ಲಿ ಶ್ರೀ ವಿಶ್ವನಾಥ್ ಪೂಜಾರಿ ಅವರಿಗೆ ಗೌರವವನ್ನು ನಾವು ಸಲ್ಲಿಸ್ತಾ ಇದ್ದೇವೆ. ಪಿಲಿವೇಷದ ಬಾರಿ ಮಲ್ಲ ಪರಿಕರ ಐಟ್ ಬಾರಿ ಮುಖ್ಯವಾದ ಉಪ್ಪನವು ಪಂಡ ಪೆಲಿತ ಚಡ್ಡಿ ರಂಗರಂಗದ ದೇಕಿಡುಪ್ಪನ ಅನ್ಸೆತ್ತಿನ ಪೆಲಿತ ಚಡ್ಡಿನ ಬಾರಿ ಪೊರ್ಲುಡವೇನು ಪೊಲ್ಲುದು ಕೊರ್ಪನ ಅನ್ಸೆತ್ತಿನ ಕೆಲಸನ ಮಂತೊಂದುಲೇರು ಸರಿ ಸುಮಾರು ಮಾರನೇ ಮೇದ ಪೊರ್ತುಗು 2,000
ವೇಷದಕುಲು ಅತನ ತಂಡ ಆರ್ನಡೆ ಬರ್ಪಣು ಪಂಡದಾಂಡ ಆರು ಕೊರ್ಪನ ಅಂಚಿತ್ತಿನ ಆ ಸೊತ್ತುದ ಗುಣಮಟ್ಟ ಎಂಚುಂಡು ಆರ್ನ ನಿಷ್ಠೆ ಎಂಚುಂಡು ಪನ್ಪನೆಕ್ಕೆ ಕುಡಂಜಿ ಕೈಗನ್ನಡಿ ಬಡ್ಚಿ ಅಂಚಾದರಿಗೆ ವೇದಿಕೆ ಮನದಿಗೆನ ಸಂದಾಯಿತ ಮಲ್ತೊಂದಲ್ಲ ನಿತೇಶ್ ಶೆಟ್ರೆ ಯಾನ್ ಎಕ್ಕಡ ಅವರ ಪಂಡಿಲಕ್ಕನೆ ಬಹುಶಃ ನಮ್ಮ ಬೇತೆ ಬೇತೆ ಕಡೆ ಪಿಲಿತ ಈ ಒಂಜಿ ಕೂಟ ಆಯೋಜನೆ ಆಪುಂಡು ಅಂಡ್ ಫಾರ್ ದ ಫಸ್ಟ್ ಟೈಮ್ ನಮ್ಮ ಪಿಲಿ ಪರ್ಬ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವೇದಿಕೆಡ್ ಈ ಪಿಲಿ ನಲಿಕೆ ಅತನ ಪಿಲಿತ ಈ ಕಾರ್ಯಕ್ರಮ ಆಡು ಪಂದಾಂಡ ನೆಕ್ ಪಿರಾವುಡು ಸಾಕಾರ ಮಲ್ಪುನಕ್ಲೇನು ಮಾನಾದಿಗೆ ಮಲ್ಪನು ಇನಿ ತಾಸೆ ಆವಡು ವಾದ್ಯ ಆವಡು ಅವೇನಿ ರಿಪೇರಿ ಮಲ್ತು ಕೊರ್ಪಿನಕಲು ಪಿಲಿಕ್ ಚಡ್ಡಿ ಪೊಲ್ಲು ನಕಲು ಮೊಕ್ಲೇನು ಮಾತ ಗುರ್ತಿಸಾವು ನಂಚಿನ ಒಂಜಿ ಬೇಲೆನು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮಲ್ದನ್ ಬಂದ್ರೆ ಎಂಗ್ಲಿಗೆ ಬಾರಿ ಪೆರ್ಮೆ ಆಪುಡು ಅಂಚ ದ ಹೋಲ್ ಟೀಮ್ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ತಂಡದಕ್ಲೆಗೆ ಎಂಕಲು ಈ ಒಂಜಿ ವೇದಿಕೆದ ಮೂಲಕ ಸೊಲ್ಮೆ ಸಂದಾಯ ಮಲ್ತೊಂದಲ್ಲ ಸೊಲ್ಮೇಲು ವೇದಿಕಡತನ ಚೆತ್ತನ ಮಾತಾಗಣ್ಯರೆಗ್ಲ ವಿಶೇಷವಾದ ಸನ್ಮಾನ್ಯ ರಾಜ್ ಬಿ ಶೆಟ್ರ್ ಅವರ ಮೂಲ್ಯವಾಯಿನ ಚಿತ್ತಿನ ಸಮಯ ಈ ಪೊರ್ಲುದ ಲೇಸು ಕೊರಿಯರೆ ಗರುಡ ಗಮನ ವೃಷಭವಾಯನ ಚಿತ್ತಿನ ಸಿನಿಮಾದ ಮುಖಾಂತರ ಪಿಲಿನಲಿಕೆಗೆ ಪಿಲಿಗೊಬ್ಬಗು ನನಾತ್ ಉತ್ತೇಜನ ಕೊಡ್ತೇನೆ ಅನ್ಸುತ್ತೇನಾರು ಇರ್ನ ಸೇವೆ ತುಳುನಾಡಿಗೆ ನಿರಂತರವಾದ ಇಪ್ಪಡು ಪನ್ಪುನ ಚಿತ್ತಿನ ಆಶಯನ ದುಂಬುದಿ ಇಟ್ಟೋದು ಇರನ ವೇದಿಕೆ ಗೌರವಯುತವಾದ ಬಿಡ್ದುಕೊರೊಂದಲ್ಲ ಓಕೆ ನಮ್ಮ ರಾಜ್ ಬಿ ಶೆಟ್ರ್ ಎಕಾರ್ದಿಂಚ ಇತ್ತೇರು ಅರೆಗೆ ನನ್ನೊಂಜಿ ಕಾರ್ಯಕ್ರಮಕ್ಕೆ ಪಾಯರುಂಡು ಅಂಡ ಪೋಪಿನ ಹಿಡ್ದು ದುಂಬು ಎಂಗಲ ಒಂಜಿ ಮೋಕೆದ ನೆಂಪುದ ಕಾಣಿಕೆನಾರ ದೆತ್ತೊಂದು ಪೋಡು ఒక ರೂಪೇಶ್ ಶೆಟ್ರ್ ಅಮಸರ ಮಲ್ಪೆರವಲ್ಲಿ ಒಂತೆ ಬರ್ತೀರುಂತೋಡು ದಯಪಂಡ ರಾಜಣ್ಣೆ ಪಿಲಿ ಮಾತ ನಲ್ತದ ಆತಂಡೆ ಅಂದ ಅರ್ಣ ಮಾತ ಆತಂಡೆ ಸೊ ರೂಪೇಶ್ ಶೆಟ್ರ್ ಒಂತೆ ಬರ್ತು ಒಂತೋಡು ಸೊ ಐದು ತುಂಬು ನಮ್ಮ ಮೋಕೆದ ಒಂಜಿ ಸ್ಮರಣಿಕೆ ರಾಜ್ ಬಿ ಶೆಟ್ರಿಗೆ ಎಂಗಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷರು ಗಿರಿಧರ್ ಶೆಟ್ರ್ ದಿವಾಕರ್ ಪಾಂಡೇಶ್ವರ ಅಂಚನೆ ಈ ಒಂಜಿ ಪಿಲಿ ಪರ್ಬದ ಸಾರಥಿ ನೇತೃತ್ವವನ್ನು ವಹಿಸೋನ್ಯ ಸನ್ಮಾನ್ಯ ವೇದ ವ್ಯಾಸ್ ಕಾಮತ್ ಮೊಕಲ್ನ ಸಮ್ಮುಕಡ್ ಎಂಗಲ ಪ್ರೀತಿದ ಲೆಪ್ಪುಗ ಹೋಗ್ಕೊರ್ದು ಬತ್ತದ ಪಿಲಿ ಮಾತ ನಲ್ತದ ಎಂಗ್ಲೆಗೆ ಮಾತೆರೆಗ್ಲ ಮೋಕೆ ಕೊರ್ನಂಚಿನ ರಾಜ್ ಬಿ ಶೆಟ್ರಿಗೆ ಬೊಕ್ಕೊರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ತಂಡದ ಪರವಾದ ಎಂಗಲು ಸೋಲ್ಮೆ ಸಂದಾಯ ಮಲ್ತೊಂದಲ್ಲ ಅಂಚನೆ ಸುರುಕಾದ ವೇದಿಕೆ ನಮ್ಮೊಟ್ಟಿಗೆ ಇನ್ನಿತ ದಿನ ಬಿಗ್ ಬಾಸ್ ಸೀಸನ್ 9 ವಿಜೇತೆ ಆದ ತುಳು ಚಿತ್ರರಂಗದ ಒರಿ ಬೇಡಿಕೆದ ನಾಯಕ ನಟೆ ಪಂಡ ಖಂಡಿತವಾದ ಮಲ್ಲಪಾತ್ಯಾರ ಒಂದು ಒರಿ ಅದ್ಭುತವಾದ ನಂಚತ್ತಿನ ವಾಗ್ಮೆ ಆದಿತ್ತೊಂದು ಸಿನಿಮಾ ಕ್ಷೇತ್ರದ ಮೆನ್ಕೊಂದು ಸ್ಯಾಂಡಲ್ವುಡ್ ಆದುಪ್ಪು ಕೋಸ್ಟಲ್ವುಡ್ ಆದುಪ್ಪು ಮಾತೇರ್ರಿಗ್ಲ ಒಂಜಿ ಮೋಕೆ ದಿಂಜಾಯ ನಂಚತ್ತಿನ ನಮ್ಮ ಪ್ರತಿಭೆ ರೂಪೇಶ್ ಶೆಟ್ರಿಗೆ ಬೊಕ್ಕೊರೊಂದು ಜೋರಾದ ಕೈತಾಡಿದ ಗೊರಡು ಮಾತೇರ್ಲ ಕೊರಡು ಬಂದು ವಿನಂತಿನ ಮಲ್ತೊಂದು ಇತ್ತ ಏನಿತ ನಮ್ಮ ವೇದಿಕೆ ವಿಜಯಣ್ಣ ಬೊಕ್ಕ ರೂಪೇಶ್ ಜೊತೆ ಅದುಲ್ಲಾರ ಸುರುಕಾದ ವಿಜಯಣ್ಣ ಏನಿತ ರೂಪೇಶ್ ಶೆಟ್ರ್ ಸುರುಪಾತ ಎರಡು ಪನ್ನೊಂದುಲ್ಲೇರು ರೂಪೇಶ್ ಶೆಟ್ರ್ ಇಂಕೊಲು 3 ಜನ MC ನಕುಲುಲ್ಲ ಇತ್ತ 4ನೇ MC 4 ಜನ MC ನಕುಲ್ಲ ಇತ್ತ 5ನೇ MC ರೂಪೇಶ್ ಶೆಟ್ರ್ ಇತ್ತ ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು ಈ ಪಿಲಿಪರ್ಬ ಸೀಸನ್ 3 ಈ ವೇದಿಕೆ ರೂಪೇಶ್ ಶೆಟ್ರ್ನ ಪಾತ್ಯಾರ ನಮ್ಮತ್ತ ಮಾತೇರ್ಲಕ್ಕೆ ಏನ್ರಲ್ಲ MC ಬಂಡಿ ಬಗ್ಗೆ MC ಲಾಗನೆ ಶುರು ಅಲ್ಬಾವೆ ನಮ್ಮ ಶಾಸಕರಿಗೆ ಬೋಡಾದೆ ಓಕೆ ಒಂದು ಒಂಜಿ ತಿರುಗುನು ಗೊತ್ತಾವ್ಜಿ ಓಕೆ ಬೈದನಂಚಿನ ಮಾತ ಅಣ್ಣನಕ್ಲೆಗೆ ಅಕ್ಕನಕ್ಲೆಗೆ ಅಮ್ಮನಕ್ಲೆಗೆ ಆಂಟಿನಕ್ಲೆಗೆ ಅಂಕಲ್ನಕ್ಲೆಗೆ ಅಜ್ಜನಕ್ಲೆಗೆ ದೊಡಪ್ಪನಕ್ಲೆಗೆ ದೊಡಮ್ಮನಕ್ಲೆಗೆ ಚಿಕ್ಕಮ್ಮನಕ್ಲೆಗೆ ಮಲ್ಲಕ್ಲೆಗೆ ಎಲ್ಲಿ ಹಾಕ್ಲೆಗೆ ಇಲ್ಲದಕ್ಲೆಗೆ ಬರಿದಲ್ಲದಕ್ಲೆಗೆ ಮಾದರೆಗ್ಲ ವೆರಿ ಗುಡ್ ನನ್ನ ಪೇಮೆಂಟ್ ಇದ್ದನಲ್ಲ ನಾನು ಪಣಂದಕ್ಕೆ ಪೇಮೆಂಟ್ ಇಜ್ಜಿ MC ಬನ್ನಿ ನಾನು ಸುರುಕ ಜಾಸ್ತಿದಲ್ಲ ಪಾತಿರೋಜ್ ದಾಯಕ್ ಬಂಡ ನಿಕ್ಲು ಮಾತ ಆ ಪಿಲಿತ ರಂಗನ ನನ್ನ ಪಿಲಿತ ವೇಷದ ಪೊರ್ಲಂತೂ ಯಾರ ಕಾತೊಂದುಲ್ಲಾರು ಪಿಲಿ ಪರ್ಬ ಪನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಆ ಪುದರ್ದ ಅದೊಂಡುದುಲೆ ಐಟೆ ತುಳುತ ಸೊಗಡುಂಡು ಪಿಲಿ ಪರ್ಬ ಅಂತ ಪನ್ಪುನಂಚಿನೆಡೆ ತುಳುವೆರ್ನ ಕಾರ್ಯಕ್ರಮ ಅಂತ ಪನ್ಪುನಂಚಿನ ಸೊಗಡುಂಡು ಐದು ಒಟ್ಟಿಗೂ ಗಿರಿಧರ್ ಶೆಟ್ರ್ನ ಅಧ್ಯಕ್ಷತೆ ಆದುಪ್ಪು ಎಂಗ್ಲ ಬಾರಿ ಆತ್ಮೀಯರಾಯನಂಚಿನ ದಿವಾಕರನನ್ನ ಮುಂದಾಳತ್ವ ಆದುಪ್ಪು ನಳಿನ್ ಕುಮಾರ್ ಕಟೀಲ್ ಮೆರ್ನ ಮಾರ್ಗದರ್ಶನ ಆದುಪ್ಪು ಐತ ಒಟ್ಟಿಗೂ ಎಂಗ ಬಾರಿ ಖುಷಿ ಅದನ್ನ ನಾನು ಬರ್ರ ಪ್ರಮುಖವಾಯಿನಂಚಿನ ಕಾರಣ ಇರಂದು ಕೇಳಿದಾಂಡ ನಮ್ಮ ಮಾತೆರ್ನಲ್ಲ ಈ ವರ್ಡ್ ಮೇರೆಗೆ ಖಂಡಿತವಾದ ಸೂಟ್ ಆಪನು ಜನಪ್ರಿಯ ಶಾಸಕ ಏನ್ ಲೆಪ್ಪುನಂಚಿನ ವೇದವ್ಯಾಸ ಕಾಮತರಿಗೆ ಜೋರಾಯನ ಚಪ್ಪಾಳೆ ದಾಯಗಂದು ಕೇಂಡ ರಾಜಕೀಯ ಅಂದ್ ಬನ್ನಗ ನಂಗೆ ಖಂಡಿತ ರಾಜಕೀಯ ದುರಿನಿರ್ದು ಮಸ್ತ್ ಸಪೋರ್ಟ್ ಬೋರ್ಡ್ ಆಪನು ತುಳು ಭಾಷೆ ಅಂದ್ ಬನ್ನಗ ಅವು ತುಳು ಸಿನಿಮಾ ರಂಗ ಒಪ್ಪಡು ತುಳು ಭಾಷೆ ಒಪ್ಪಡು ತುಳು ನಾಟಕ ಒಪ್ಪಡು ತುಳು ಆಚಾರ ಒಪ್ಪಡು ತುಳು ಸಂಸ್ಕೃತಿ ಒಪ್ಪಡು ಎಂಚಿನ ಬಂಗಾಣಲ
PA ಕಾಲ್ ಮಲ್ಪೊಡು ನಿಜ್ಜಿ ಅರ್ನ ಪರ್ಸನಲ್ ನಂಬರ್ಗೆ ಏರ್ಲ ಕಾಲ್ ಮಲ್ತದ ಪಾತ್ರ ತಿಕ್ಕು ಅಂಚಿನ ಒಂದು MLA ತಿನ್ನಡ ಅವು ಬೇತೆ ಇರ್ಲಾತ್ ವೇದವ್ಯಾಸ ಕಾಮತೆರು ಸೊ ಅರ್ನಂಚಿನ ಶಾಸಕರು ಉಪ್ಪುನಂಚಿನವು ತುಳುನಾಡು ಕೊಂಚ ಪೆರ್ಮೆ ತುಳುನಾಡದ ರಾಜಕೀಯ ರಾಯಭಾರಿ ಬಂಡ ಖಂಡಿತವಾದ ತಪ್ಪಾರ ಸಾಧ್ಯಜಿ ಎಡ್ಡಾವಡ್ ಸರ್ ಎನ್ನ ಒವೇ ಕಾರ್ಯಕ್ರಮ ಇತ್ತಿಲ್ಲ ಮುರಣಿ ಟೀಸರ್ ಲಾಂಚ್ ಇತ್ತು ಎಂಗ್ಲ ಪೋದು ಒಂಜಿ ವೆಲ್ಕಮ್ ಆತ ಮಲ್ಪುನ ಒಂಜಿ ರೂಢಿ ಉಂಡು ಆಡ ಮೆರೆಗೆ ಎಂಚಂದ ಬಂಡ ಕಾಲ್ ಮಲ್ಪುನಾಗ ತುಳುತ ಪ್ರೋಗ್ರಾಮ್ ಅವತ ಮಾರ ಇದ ಟೆನ್ಷನ್ ಅಲ್ಪೊಚ್ಚಿ ಟೈಮ್ ಇಡಿ ಆನು ಉಲ್ಲೆ ಅಂದ್ ಪಂದ್ ಮೋಕೆಡ ಬರ್ಬಾರ್ ಸರ್ ತುಳುತ ವಿಷಯ ಉಪ್ಪುನಂಚಿನ ಆ ಪೆರ್ಮೆದ ಅದುಂಡು ಅವು ಇರ್ನಮಿತ ಎಂಗ್ಲಿಗೆ ಜಾಸ್ತಿ ಉಂಡು ಎಡ್ಡಾವಡ್ ಪಿಲಿ ಬರ್ಬ ಪ್ರತಿ ವರ್ಷ ನಾನು ಹಿಡಿದು ಗ್ರ್ಯಾಂಡ್ ಆದ ಮಲ್ಪರ ಸಾಧ್ಯ ಅಜ್ಜಿ ಆಣ ಪ್ರತಿ ವರ್ಷಲ ಇಂದುವೇ ಲೆವೆಲ್ಡ್ ಪಿಲಿ ಪರ್ಬ ಆ ಒಂದು ಪಡು ನಮ್ಮ ಮಾತ ತುಳುವೆರ್ನ ಪರ್ಬ ಅವು ಪಿಲಿ ಪರ್ಬ ಎಡ್ಡಾವಡ್ ಆಲ್ ದ ವೆರಿ ಬೆಸ್ಟ್ ಸರ್ ಏನ ಲೆತ್ತಿನೇಕೆ ಅನ್ನಂಚಿನ ಒಂಜಿ ಇಲ್ಲ ಕಲಾವಿದಾಗ್ಲ ಅವಕಾಶ ಕೊರ್ನೇಕ್ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಮಗು ವಿಜಯಣ್ಣ ಬಾತ್ ಓಕೆ ಐರ್ದುಂಬು ನಮ್ಮ ರೂಪೇಶ್ ಶೆಟ್ರಿಗೆ ಒಂಜಿ ನಮಕ್ ಮಾತಿರಗ್ಲಾರ ಮಾಡೆಲ್ ದಾಯ ಪಂಡ ಲೈಫ್ ಪ್ರತಿಯೊರಿಯಗ್ಲ ಕಾಸು ಮಲ್ಪೋಡೊಂದು ಆಸೆ ಪಂಡು ಲೈಫ್ ಪ್ರತಿಯೊರಿಯಗ್ಲ ಪುದರ್ ಮಲ್ಪೋಡೊಂದು ಆಸೆ ಪಂಡು ಆಂಡ ಲೈಫ್ ನಮ್ಮ ಕಾಸು ಮಲ್ಪೋಡು ಬೊಕ ಪುದರ್ ಮಲ್ಪೋಡೊಂದು ಇತ್ತಂಡ ಸುರೂಕು ನಮ್ಮ ಬೇಲೆ ಮಲ್ಪೋಡು ಆ ಬೇಲೆ ಎಂಚ ಬಂಡ ಅವು ಹಾರ್ಡ್ ವರ್ಕ್ ಮಲ್ತಂಡ ಮಾತ್ರ ಸಕ್ಸಸ್ ತಿಕ್ಕೊಂಡು ಪನ್ಪಿನಕ್ ನಮಕ್ ರೂಪೇಶ್ ಶೆಟ್ರ್ ಸಾಕ್ಷಿ ಅಂಚಾದ ಆರ್ ನಮಕ್ ಮಾಡೆಲ್ ಆಪೇರು ಆರ್ ಮಲ್ತೊಂದಿಪ್ಪುನ ಹಾರ್ಡ್ ವರ್ಕ್ ದಾತ್ರ ಆರೀನಿ ಲೈಫ್ ಪುದರ್ಲ ಮಲ್ದೇರು ಕಾಸಲ ಮಲ್ದೇರು ಕಾಸು ಮಲ್ದೇರ ಒಂದಂತ ಪಟ್ಟೊಂದಿಲ್ಲ ಸೊ ಕುಡೊಂಜಿ ದಾದ ಮಂಡ ಬಿಗ್ ಬಾಸ್ ನಿಖಲ್ ಮಾತ್ರ ಸಪೋರ್ಟ್ ಮಲ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ನಮ್ಮ ಊರದ್ದು ಧನರಾಜ್ ಆಚಾರ್ಯ ಅಂದ್ರೆ ಈ ವರ್ಷ ಪೋಂದುಲ್ಲೇರು ಸೊ ಅರೆಗ್ಲ ಒಂಚೂರು ಸಪೋರ್ಟ್ ಮನ್ಪ್ಲೆ ನಿಖಲ ಮಾತ ಓಟದ ಮುಖೇನ ಸಪೋರ್ಟ್ ಪಡನ್ಕೆ ಏನೋ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಅರ್ನ ಮಲ್ಲ ಗುಣ ನನ್ನೊಂಜಿ ಸ್ಪರ್ಧಿಗಾರ ಓಟ್ಗೆ ಎಂದು ನಮ್ಮ ಊರದ ನನ್ನೊಂಜಿ ಜವನಿ ಗೆಂದಡು ಪನ್ಪನ ಅರ್ನ ಮಲ್ಲ ಮನಸ್ಸಿಗೆ ಈ ವೇದಿಕೆದ ಮೂಲಕ ಎಂಕಲು ಬೊಕ್ಕರ ಉಡಲ್ ದಿಂಜಾಯನ ಸೋಲ್ಮೆ ಸಂದಾಯ ಮಲ್ತೊಂದು 2 ವರ್ಷದಿಂದ ನಮಕ್ಕೆ ಬರೊಂದುಂಡು ಬಿಗ್ ಬಾಸ್ ಪ್ರಶಸ್ತಿ ಈ ಸರ್ತಿಲ ನಮ್ಮ ತುಳುನಾಡಿಗೂ ಪುತ್ತೂರದ ಮುತ್ತುಗೂ ಆ ಒಂಜಿ ಬಿಗ್ ಬಾಸ್ ದ ಅವಾರ್ಡ್ ಬರ್ಡ್ ಪನ್ಪಿನ ಆಶ್ರಯದ ಒಟ್ಟುಗೂ ಕಾರ್ಯಕ್ರಮದ ವೇದಿಕೆಡು ಸನ್ಮಾನ್ಯ ವಿಜಯಕುಮಾರ್ ಕೊಟ್ಟಿಯಲ್ ಬಯಲುಲೇರೆ ಶಿವದೂತೆ ಗುಳಿಗೆ ವನ್ಪನಂಚತ್ತಿನ ನಾಟಕ ಅವು ತುಳುನಾಡು ಚಾರಿತ್ರಿಕ ದಾಖಲೆನ ಸೃಷ್ಟಿ ಮಲ್ತನಂಚತ್ತಿನ ನಾಟಕ ವಿಜಯಣ್ಣೆ ಜನ ಇಂಚ ಒಂದಕ್ಕೆ ಎಂಡ ಒಂಜಿ ಎಲ್ಲಿಯ ಶಾರ್ಟ್ ಫಿಲ್ಮ್ ಹಿಡಿದು ಬತ್ತಿನ ಏತೆ ಮಲ್ಲ ಸಿನಿಮಾದ ಕಾರ್ಯಕ್ರಮ ಪಡು ಒಂಜಿ ಫೋನ್ ಮಲ್ತಂಡ ಅಡೆ ಬತ್ತು ದುಪ್ಪು ನಂಚಿತ್ತಿನ ಆತ ಕಲೆಕ್ಕೆ ಮೋಕೆ ತೋಜವನಂಚಿತ್ತಿನ ಒಂಜಿ ವ್ಯಕ್ತಿ ಅವು ವಿಜಯಣ್ಣೆಯಿಂದ ಪಂಡ ಮಲ್ಲ ಪಾತೆರ ಒಂದು ಈ ರೀತಿ ಕಾರ್ಯಕ್ರಮ ವಿಜಯಣ್ಣ ಈರ ಒಂಜಿ ರಡ್ಡು ಪಾತೆರ. ನಮಸ್ಕಾರ ಮಾತರೆಗಳ ಸೇರಿದಿನ ಪೂರ ಈ ವೇದಿಕೆದ ಸುತ್ತಪ್ಪನ ಕುಡ್ಲದ ಪಿಲಿಕ್ಲೆಗೆ ಮಾತೆರೆಗಳ ನವರಾತ್ರಿದ ಶುಭಾಶಯ ಅಂಚನೆ ನೆಟ್ಟು ಪಾಲ್ದೆತನ ಪೂರ ಪಿಲಿತ ತಂಡಗ ಅಭಿನಂದನೆ ಸುಲ್ಮೇಲ್ ಸುಲ್ಮೇಲು ನನ್ನ ದುಮ್ಮುಗು ರೂಪೇಶ್ ಶೆಟ್ರಿಗೆ ಬೊಕ್ಕ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ಲಿಗೆ ಗೌರವನ ಸಲ್ಲಿಕೆ ಮಲ್ಪನ ಚಿತ್ತಿನ ಪಡ್ತು ಆತ್ಮೇರೆ ರೂಪೇಶ್ ಶೆಟ್ರಿನ ನನ್ನ ದುಮ್ಮುದ ಸಿನಿಮಾ ಜೈ ಆಯ್ನಾತ್ ಬೇಗ ಥಿಯೇಟರ್ಗೆ ಬರ್ರಂಡು ನಮ್ಮ ಮಾತೆರ್ಲ ಗಿರ್ಗಿಟ್ ಪನ್ಪಿನ ಚಿತ್ರಂತುಯ್ಯ ನಮ್ಮ ಗಂಜಾಲ್ ತುಯ್ಯ ಸಂದೇಶ್ ಶೆಟ್ರಿಗೆ ವೇದಿಕೆ ಪುನಃ ಸಂದೇಶ್ ಶೆಟ್ರಿಗೆ ಒಂಜಿ ಮಾನಾದಿಗೆ ನೆಂಪುದ ಕಾಣಿಕೆಯನ್ನು ಕೊಡು ಬಂದು ಎಂಕಲ್ ರಿಕ್ವೆಸ್ಟ್ ಮಲ್ತೊಂದಲ್ಲ ಸಂದೇಶ್ ಕುಮಾರ್ ಶೆಟ್ಟಿ ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಹೋದಲ್ಲಿರು ಭಾರತೀಯ ಜನತಾ ಪಾರ್ಟಿದ ಯುವ ನಾಯಕಿಯರು ಸಂದೇಶ್ ಅಣ್ಣೆ ರಾಮೋತ್ಸವ ಪನ್ಪನಂಚಿತ್ತಿನ ಕಾರ್ಯಕ್ರಮ ಬಾರಿ ವಿಜೃಂಭಣೆಯ ಅರ್ಥಪೂರ್ಣವಾದ ಆಚರಣೆ ಮಲ್ಪನಲ್ಪ ಐತೊಂಜಿ ಸಂಘಟಕರ್ಲ ಅಂದನ್ಪನಲ್ಲಿ ಯುವ ಉದ್ಯಮಿಲು ಸಂದೇಶ್ ಕುಮಾರ್ ಶೆಟ್ಟಿ ಮೇರೆಗೆ ಗೌರವನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚನೆ ಏನಕಡೆ ಉಲ್ಲೇಖ ಮಲ್ತಿಲಕನೆ ರೂಪೇಶ್ ಶೆಟ್ರನ ನನ್ನ ದುಮ್ಮುದ ಸಿನಿಮಾ ಜೈ ಐನಾತ್ ಬೇಗ ರೂಪೇಶ್ ಶೆಟ್ರಿಗೆ ನನ್ನೊಂಜಿ ನೆಂಪುದ ಕಾಣಿಕೊಂಡು ರೂಪೇಶ್ ಶೆಟ್ರನ ಜೈ ಸಿನಿಮಾ ಬರೋದುಂಡು ತುಳುನಾಡು ಏಪಲ ಜನಕಲು ಕಾಮಿಡಿ ಕಂಟೆಂಟ್ ಏಪಲ ಜೈ ಪನ್ಪೇರು ಆಂಡ ಫಾರ್ ದ ಫಸ್ಟ್ ಟೈಮ್ ಒಂಜಿ ವಿಭಿನ್ನವಾಯಿನಂಚಿನ ಪ್ರಯತ್ನ ಜೈ ಸಿನಿಮಾ ಮೂಲಕ ಆವೊಂದುಂಡು ಆ ಜೈ ಸಿನಿಮಾಗ ನಮ್ಮ ತುಳುನಾಡದ ಮಾತೆರ್ಲ ಸೈ ಪನ್ಪೇರು ಪನ್ಪಿನ ಒಂಜಿ ಎಡ್ಡೆ ಬುದೊಟ್ಟಿಗೂ ಬೊಕ್ಕರ ಈ ಒಂಜಿ ಲೇಸುಡು ಪಾಲ್ಪಡೆಯಿನ ರೂಪೇಶ್ ಶೆಟ್ರಿಗೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ್ಯಂಕಲು ಧನ್ಯವಾದ ಪನಂದು ಎಕಾರ್ದಿಂಚ ನಿಕುಲು ಮಾತ ದಾಯ ಕಾತೊಂದುಲ್ಲರಂದು ಗೊತ್ತುಂಡು ಬೊಕ್ಕ ಪಿರೌದಕುಲು ಮಸ್ತ್ ನೆರಂದುಲ್ಲೇರು ದಯಪಂಡ ಅಕ್ಲೆಗೆ ಬೆರಿ ಮಾತ್ರ ತೋಜಂದಿಪ್ಪುನು ಬೊಕ್ಕ ದಾಲ ತೋಜಂದಿಜ್ಜಿ ದಯಮಲ್ತದ ಮಾಪ್ ಮಲ್ಪುಲಿ ವೇದಿಕೆದ ಅಂಜಿ ಸೈಡಿಗೆ ಸ್ಟೇಜ್ ಇಪ್ಪುನೇರ್ ದಾತ್ರ ಸೊ ನಮ್ಮ ಅಂಚೆ ಪಾತೆರಂದುಲ್ಲ ಆಂಡ ಇತ್ತೆ ಈ ಒಂಜಿ ವೇದಿಕೆಡ್ ನಿಕುಲು ಈತ್ ಪೊರ್ತು ಕಾತಿನೆಕ್ಲ ಒಂಜಿ ಸಾರ್ಥಕ ಆಪುನಂಚಿನ ಕ್ಷಣ ಅಂಚಿನ ಒಂಜಿ ತಂಡ ಇತ್ತೆ ಪರ್ಫಾರ್ಮೆನ್ಸ್ ಬರೋದುಂಡು ಹಲೋ ಹಲೋ ಚೇತನ್
ಈ ಒಂಜಿ ಕಾರ್ಯಕ್ರಮಡ್ ಮಹಾನಗರ ಪಾಲಿಕೆದ ಸದಸ್ಯರಾಯನಂಚಿನ ಲೋಕೇಶ್ ಬೊಳ್ಳಾಜೆ ಉಲ್ಲೇರು ಅರಗಿಯಾನ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮಡ್ ಕೊಡುಗೈ ದಾನಿಲಾಯನಂಚಿನ ಗೌರವಾನ್ವಿತ ಸತ್ಯೇಂದ್ರ ಶರ್ಮಾ ಕುಟುಂಬಸ್ಥರು ಅರೆಗ್ಲಾಯನ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ಪುವೆ. ಭಾರತೀಯ ಜನತಾ ಪಾರ್ಟಿದ ಅಲ್ಪಸಂಖ್ಯಾತ ಮೋರ್ಚಾದ ರಾಜ್ಯ ಕಾರ್ಯದರ್ಶಿ ಜೆಸ್ಸೆಲ್ ಡಿಸೋಜಾ ಈ ಕಾರ್ಯಕ್ರಮದ ಅರೆಗ್ಲಾಯನ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಮಹಾನಗರ ಪಾಲಿಕೆಯ ಸದಸ್ಯರಾಯನಂಚಿನ ಗೌರವಾನ್ವಿತ ಶಕೀಲಾ ಕಾವ ಉಲ್ಲೇರ ಅರೆಗ್ಲಾಯನ ಸ್ವಾಗತನ ಮಲ್ತೊಂದುಲ್ಲ. ಅವಮಾನರತ್ ಈ ಕಾರ್ಯಕ್ರಮದ ಉಪಸ್ಥಿತಪಡಿಸಿನ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಕಸ್ತೂರಿ ಪಂಜಾ ಉಲ್ಲೇರು ಅರೆಗ್ಲಾಯನ ರತ್ಪೂರ್ವಕವಾಯಿನ ಸ್ವಾಗತನ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತಪಡಿಸಿನ ನಮ್ಮ ನಾಯಕರಾಯನಂಚಿನ ಸುನಿಲ್ ಆಳ್ವ ಮುಲ್ಕಿ ಆರ್ಲ ಉಪಸ್ಥಿತರು ಅರೆಗ್ಲಾ ಯಾನ್ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮದ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಸಿವಿಲ್ ಕಾಂಟ್ರಾಕ್ಟರ್ ಆಯನಂಚಿನ ಉದಯ್ ಶೆಟ್ಟಿ ಉಲ್ಲೇರು ಅರೆಗ್ಲಾ ಯಾನ್ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರಾಯನಂಚಿನ ಹರ್ಷವರ್ಧನ್ ಗಟ್ಟಿ ಉಲ್ಲೇರು ಅರೆಗ್ಲಾ ಯಾನ್ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಅರ್ನ ಒಟ್ಟಿಗೆ ತಲಪಾಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಆದಿತ್ಯದ ಬಾರಿ ಮಲ್ಲ ಕೊಡುಗೆ ಕೊಡ್ತಿನಂಚಿನ ಗೌರವಾನ್ವಿತ ಸುರೇಶ್ ಆಳ್ವೇರು ಉಲ್ಲೇರು ಅರೆಗ್ಲಾ ಯಾನ್ ಸ್ವಾಗತನ ಮಲ್ತೊಂದುಲ್ಲ. ನಮ್ಮ ವಕೀಲರಾಯನಂಚಿನ ಪ್ರಮುಖರು ಬಾಲಕೃಷ್ಣ ಶರ್ಮೇರು ಉಲ್ಲೇರು ಅರೆಗ್ಲಾ ಯಾನ್ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಈ ಸಂದರ್ಭದ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಸುಬೋಧ್ ಶೆಟ್ರೆಗ್ಲ ಯಾನ್ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಬಕ ಈ ಕಾರ್ಯಕ್ರಮದ ಮಾಜಿ ಮೇಯರ್ ಆಯನಂಚಿನ ಗೌರವಾನ್ವಿತ ಜಯಾನಂದ್ ಅಂಚನ್ ಉಲ್ಲೇರು ಅರೆಗ್ಲಾ ಯಾನ್ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಬಕ ಇನಿತ ಒಂಜಿ ಕಾರ್ಯಕ್ರಮ ಬಾರಿ ಗೌರವಾನ್ವಿತ ಬಿನ್ನೇರು ನಮ್ಮ ಮಧ್ಯಡುಪುನಂಚಿನಾರು ಗೌರವಾನ್ವಿತ ಸೀತಾರಾಮಣ್ಣೆ ಆರು ಇನಿ ನಮ್ಮ ಒಟ್ಟಿಗೆ ವೇದಿಕೆ ಉಳ್ಳೇರು ಆರು ಅಂಬಮಹೇಶ್ವರಿ ದೇವಸ್ಥಾನದ ಮುಕ್ತೇಶ್ವರರಾದ ಈ ಒಂಜಿ ಸ್ವಚ್ಛ ಮಂಗಳೂರದ ಬಗ್ಗೆ ವಿಶೇಷವಾದ ನಿರಂತರವಾದ ಕೊಡುಗೆ ಮಲ್ತೊಂದು ಪುನಃ ಹಂಚಿನಾರು ಸೀತಾರಾಮಣ್ಣೆ ಅರೆಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿದ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಗೌರವಾನ್ವಿತ ಪುರುಷೋತ್ತಮ ಪೂಜಾರುಲು ವೇದಿಕೆಡುಲ್ಲರು ಅರೆಗ್ಲಾ ಯಾನ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ. ಐತ ಒಟ್ಟಿಗೆ ವೇದಿಕೆಡು ಉಪಸ್ಥಿತಪಡಿಸಿನ ಮಹಾನಗರ ಪಾಲಿಕೆ ಸದಸ್ಯರಾಯನಂಚಿನ ಗೌರವಾನ್ವಿತ ಕಿಶೋರ್ ಕೊಟ್ಟಾರಿ ಅರೆಗ್ಲಾ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದು ಮೈಕನ್ನು ಸ್ಟೇಜ್ ದಕ್ಲೆಗೆ ಹ್ಯಾಂಡ್ ಓವರ್ ಮಲ್ತೊಂದುಲ್ಲ. ಹಲೋ ಸೊಲ್ಮೇಲು ಸನ್ಮಾನ್ಯ ಶ್ರೀ ವೇದವ್ಯಾಸ್ ಕಾಮತ್ ಮೇರೆಗೆ ವೇದಿಕೆ చెత్తిన మాతేరెన్ల ఆత్మీయవాదు ఎదుకొందాండ్ పిలిపర్బ ఎసಳು ಮೂಜಿ ಬಾರಿ ಅರ್ಥಪೂರ್ಣವಾದ చెత్తిన ಕಾರ್ಯಕ್ರಮ ಬಂದುಲೆ ನಂಗೆ ಗೇನ ಪುಟಿನ ಪೊರ್ತುಗು ನಮ್ಮ ಕೆಬೆಕ್ ಬುಡ್ದಿನ చెత్తిನ ಪದಕಲವು ತುಳುತ್ತಾ ನಮ್ಮ ನಾಲಾಯ ಪಂದನಗ ಪಿದಾರ್ದಿನ ಪಾತೆರವು ತುಳುತ್ತಾ ನಮ್ಮ ತಡ್ಡೆ ಕಡತದ ಮುಟ್ಟು ಜತ್ತದ ಜಾಲಡ್ ಪೊರೆಂದು ಪೋನಗ ಕೇಂದಿನ ಸ್ವರ ಶಬ್ದವು ತುಳುತ್ತಾ ನಮ್ಮ ಇಲ್ಲ ಬರಿತ ಕಂಡೋಡು ನಟ್ಟಿ ನಡ್ಪಿನ ಪುಂಜವುಲೇನ ಓಬೇಲದಂಚಿನ ಪದಕಲವು ತುಳುತ್ತಾ ಸಿರಿ ಸಿಂಗಾರದ ಕೋಲ ನೇಮಗ ಪೋದು ಭಯಭಕ್ತಿಡು ಕೇಂದಿನ చెత్తిನ ದೈವದ ಮದಿಪು ನುಡಿಕಟ್ಟವು ತುಳುತ್ತಾ ಇಂಚಿತ್ತಿನ ತುಳು ಭಾಷೆದ ವರ್ಣನೆ ಮಲ್ಪರೆ ಸಾವಿರ ನಾಲೈದ ಮಹಾಶೇಷಗಳ ಖಂಡಿತವಾದ ಸಾಧ್ಯಜ್ಜಿಗೆ ಒಂಜಿ ಕಾಲಡು ಇಲ್ಲಿ ನಿಲ್ಕೆ ಜನತಿನಂಚಿತ್ತಿನ ಪೊರ್ತು ಇಲ್ಲದ ಜಾಲಡು ಪಸೇರ್ದು ತಿನಂಚಿತ್ತಿನ ಅರಬೈತ ಮುಟ್ಟೆ ಇಲ್ಲದ ಜಾಲಡು ಪೂಕರದ ಲೆಕ್ಕ ತೋಜೊಂದು ತಿನಂಚಿತ್ತಿನ ಸಿರುತುಪ್ಪೆ ಕಟಕಟದ ಬರೆತ್ತು ಬಡ್ತು ನಂಚಿತ್ತಿನ ಅರಿತ ಕುರುಂಟು ಮುಡಿ ಇನಿತ ದಿನಾನಗ ನಮ್ಮ ಕಣ್ಣ ಸೀಮೆಡ್ದ ಮಾಜಿದು ಒಲ ದೂರ ಪೋವೊಂದುಂಡು ಅಂಚಾದ ವಿಶೇಷವಾದ ತುಳುನಾಡು ತುಳು ಸಂಸ್ಕೃತಿನ ವರಿಪುನೆತ ಒಟ್ಟಿಗೆ ತುಳುನಾಡದ ಜಾನಪದ ನಲಿಕೆದಾದ ಮುಂಡ ಈ ಪಿಲಿ ನಲಿಕೆ ಪಿಲಿ ಪರ್ಬ ಒಂಜಿ ಅರ್ಥಪೂರ್ಣವಾಯಿನ ಚೆತ್ತಿನ ವೇದಿಕೆ ನಮ್ಮ ಮಾತೇರ್ಲ ಕಣ್ಣು ದಿಂಜ ಒಂದುಲ್ಲ ಪಿಲಿಗೊಬ್ಬ ಒರಿಯೋಡು ಬುಲೆವಡು ಪನ್ಪನಂಚೆತ್ತಿನ ಆಶಯದೊಟ್ಟಿಗೆ ಕರಿಣ 3 ವರ್ಷದಂಚಿ ನಿರಂತರವಾದ ಸನ್ಮಾನ್ಯ ವೇದವ್ಯಾಸ್ ಕಾಮತ್ ಮೇರ ನೇತೃತ್ವಡ್ ನಮ್ಮ ನಳಿನನ್ನ ಮಾರ್ಗದರ್ಶನಡ್ ಈ ಒಂದು ಅರ್ಥಪೂರ್ಣವಾಯಿನ ಚೆತ್ತಿನ ಕೂಟವನ್ನು ಉಂಡು ಮಲ್ತದ್ದು ಒಂದು ಅರ್ಥಪೂರ್ಣವಾಯಿನ ಚೆತ್ತಿನ ವೇದಿಕೆನ ಸೃಷ್ಟಿ ಮಂತದಿರು ಅಂಚಾದ ವೇದಣ್ಣೆ ಬಕ್ಕ ನಳಿನನ್ನೊಟ್ಟಿಗಾರನ ಇಡೀ ತಂಡಾಗ ಮಾತೇರ್ಲ ಒಂಜಿ ರಡ್ಡು ಕೈತ ಜೋರ ಏನಂಚೆತ್ತಿನ ಕೈತಾಡಿದ ಗೌರವನ ಕೊರಡು ಬಂದು ನಿಗಳ ಮಾತಾಡಲ್ಲ ವಿನಂತಿಯನ್ನು ಮಲ್ತಂದು ಅಂಚನೆ ನನ್ನ ದುಂಬುಗು ಒಂತೆ ಪಡ್ತೋಡು ನಮ್ಮ ಪಿಲಿಪರ್ಬ ಎಸಲ ಮೂಜೆಕ್ ನಮ್ಮ ಮಾತೇರ್ಲ ನಾಲಿ ಎಕ್ಕಾಲ್ದು ಕಣ್ಣು ಬುಲಾದ ಕಾತೊಂದುಪ್ಪು ನಂಚಿತ್ತಿನ ನನೊಂಜಿ ಪ್ರಮುಖ ವ್ಯಕ್ತಿ ಏರೆಂದು ಕೇಂಡ ಕಾಂತಾರ ಸಿನಿಮಾದ ಮುಖಾಂತರ ದಿಗ್ದಿಗಂತಡು ಉಡಲಿಗೆಂದು ನಂಚಿತ್ತಿನ ರಿಷಬ್ ಶೆಟ್ರು ನನ್ನ ಒಂತೆ ಪಡ್ತೋಡು ಈ ವೇದಿಕೆಡು ನಮ್ಮೊಟ್ಟಿಗೆ ಜೊತೆ ಇರೋಲ್ಲೇರು ಅವೇಡ್ದು ದುಮ್ಮು ನಮ್ಮ ಮಾತೇರ್ಲ ಕಾತೊಂದುಪ್ಪು ನಂಚಿತ್ತಿನ ನನೊಂಜಿ ವಿಚಾರ ಉಂಡು ಅವು ದಾದ ಅಂದು ಚೇತನ್ ಶೆಟ್ರಿ ತ ಬಂದ್ಪೇರು ಓಕೆ ನನ್ನ ದುಂಬುದ ತಂಡನು
ವೇದಿಕೆಗೆ ಎತ್ಕೊಂಡಿರ್ ದುಂಬು ಬಂದುಲೆ ಈ ಟೀಮ್ ಉಂಡತೆ ಈ ಟೀಮ್ ಪುಟುದಿನಿ ದಾಯ ಪಂಡ ಖಾಲಿ ಕಾಂಪಿಟೇಷನ್ಗೆ ಪೋಯಗೋಸ್ಕರ ಈ ಟೀಮ್ ಪುಟುದಿನಿ ದಾಯ ಪಂಡ ಸ್ಪರ್ಧೆ ಕೊರ್ರೆ ಒಂಜೇ ಒಂಜಿ ಕಾರಣಕ್ಕೋಸ್ಕರ ಪುಟುದಿನ ತಂಡ ಬೊಕ್ಕ ಇತಿಹಾಸಡ್ ಮಕ್ಕಳು ಇದ ಮುಟ್ಟ ಓಡೆ ಮಾತ ಕಾಂಪಿಟೇಷನ್ಗೆ ಪೋತೆರ ಆ ಕಾಂಪಿಟೇಷನ್ ಹಿಡ್ದು ಮಕ್ಕಳು ಇಲ್ಲಡೆ ಪೋನಗ ಕಾಲಿ ಕೈಟು ಪೋತಿನ ಇತಿಹಾಸನೇ ಇಜ್ಜಿ ದಾಯ ಪಂಡ ಸಾವಿರ ಸೀಮೆನು ಕಾಪುನ ಪುರಲ್ ಅಪ್ಪೆಗ ಅಡ್ಡ ಬೋರ್ದು ಆಶೀರ್ವಾದ ಪಡೆದು ಪಿಲಿತ ಕಲಕ ಬತ್ತಂಡ ಈ ತಂಡ ಬೊಕ್ಕ ಪೊಳಲಿಗೆ ಪೋಪಿನಿ ಪ್ರೈಸ್ ದೆತ್ತೊಂದು ದಾಯ ಪಂಡ ಮಕ್ಕಳು ಪುರಲದ ಅಪ್ಪೆನ ಮೋಕೆದ ಬೊಳ್ಳಿಲು ಬಂದುಲೆ ನಮ್ಮ ತುಳುನಾಡು ಸಿನಿಮಾ ಕಲಾವಿದರಿಗೆ ಫ್ಯಾನ್ಸ್ ಉಳ್ಳೇರು ನಾಟಕ ಕಲಾವಿದರಿಗೆ ಫ್ಯಾನ್ಸ್ ಉಳ್ಳೇರು ಯಕ್ಷಗಾನ ಕಲಾವಿದರಿಗೆ ಫ್ಯಾನ್ಸ್ ಉಳ್ಳೇರು ಅಂಚನೆ ಪಿಲ್ಲಿ ಗೊಬ್ಬುನ ಒಂಜಿ ತಂಡಗ್ಲ ಫ್ಯಾನ್ಸ್ ಉಳ್ಳೇರು ಬಂದಾಂಡ ನಮ್ಮ ಮಾತೆರ್ಲ ಪೆರ್ಮೆಡ್ ಈ ತಂಡದ ಪುದರ್ನ ಪನ್ನೊಲಿ ಪುರಲ್ ಹಿಡ್ದು ಪಿದಡ್ನಾಗ ಪುರಲ್ ಹಿಡ್ದು ಒಂಜಿ ಕಾಂಪಿಟೇಷನ್ಗೆ ಪಿದಡ್ನಾಗ ರಡ್ಡು ಜನ ಮೂಜಿ ಜನತ್ ಒಂಜಿ ಅಜುಪ್ಪ ಗಾಡಿಡ್ ಜನ ಬರ್ಪೇರು ಬಂದಾಂಡ ಮೊಕಲು ಪಿಲಿತ್ತ ಮಿತ್ತು ದೀತಿನ ಮೋಕೆದಾದ ಬಂದು ನಮಕ್ ಮಾತ್ರ ಗೊತ್ತಾಗ್ಬಿಡು ನಾನ ಜಾಸ್ತಿ ಸಮಯ ದೆತೊನಂದೆ ನಮ್ಮ ಪಿಲಿ ಪರ್ಬ 2024 ವೇದಿಕೆಗೆ ನಿಖಲ ಮಾತೆರ್ನಲ್ಲ ಮಲ್ಲ ತಾಟಿ ಮಲ್ಲ ಬೊಬ್ಬೆ ಮಲ್ಲ ವಿಸಲ್ ದಟ್ಟಿಗೆ ಮೋಕೆಡಕೊಂದುಲ್ಲ ಪುರಲ್ ದಪ್ಪೆನ ಮೋಕೆದ ಬಳ್ಳಿಲು ಆನ್ ಸ್ಟೇಜ್.
ಸಮಯ 2 ನಿಮಿಷಗಳು. ಪುರಲ್ದಪ್ಪನ ಮೂಕೆದ ಬೊಳ್ಳಿಲು పొళలి టైగర్స్ పర్బద పెళ్లి జపడావనంచిన పొర్తు తయారులరే పర్బద పిలి రెడీ ఉండే పర్బద పిలిని జబ్డావనంచిన పొర్తు
eta ಕಪ್ಪು ಪಿಲಿನ ಚಪ್ಡಾವ್ ನಂಚಿನ ಪೊರ್ತು ನಿಕಲ್ನ ಸಮಯ ಇತ್ತೆ ಶುರು ಆಪುಂಡು. పురల్ దప్పెన మోకెద బొళ్ళిలు పొళ్ళి టైగర్స్ మొగల పర్ఫార్మెన్స్ ఏం చేస్తాడు ಬಾರಿ ಪೊರ್ಲುದ ಪ್ರದರ್ಶನವನ್ನು ಮಲ್ತಿದ್ದೇರ ಏತ ನಮ್ಮ ತೀರ್ಪುಗಾರರು ಈ ಒಂದು ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಪನ್ಪೆರಂದು ತೂಕ ಸುರುಕಾದ ನಮ್ಮ ನವನೀತ್ ಶೆಟ್ರು 10 ತಂಡಲೆಡೆ ಅಂಚನೆ ಟೀಮ್ ದ ಮಾರ್ಗದರ್ಶಕರು ಓನರ್ಸ್ ಇತ್ತಂಡ ದಯಮಲ್ತದು ವೇದಿಕೆದ ಮಿತ್ತುಕು ಬರೋಲಿ. ಈ 10 ತಂಡಲೆಡೆ ಅತಿ ಉದ್ದದ ಪುದರ್ದ ತಂಡವು ಒಂದು ಕೆಂಡ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಆಯ್ತಾ ಸಂಘಟಕರ್ಲ ವೇದಿಕೆ ಬಲೆ ಮೇಡಮ್ ಆಯ್ತಾ ತಂಡದ ಮುಖ್ಯಸ್ಥರು ನಿರ್ದೇಶಕರು ಇತ್ತನ ನಿರ್ದೇಶಕರು ಎಕಡೆ ಚೇತನ್ ಈ ತಂಡ ಬಂದಾಗ ಆ ತಂಡದ ಬಗ್ಗೆ ಒಂಜಿ 2 ನಿಮಿಷ ಪಾತೆರಿಯರು 6 ಪಾತೆರ್ನ ಪೂರ ಸತ್ಯನೇ ಆಂಡ ಪೊಳಲಿ ತಂಡಗ ಒಂಜಿ ಚಾಲೆಂಜ್ ದಯಪಂಡ ಈತ್ ಮಲ್ಲ ಸಭೆ ಮಲ್ಲ ನಿರೀಕ್ಷೆದ ಇದು ಉಪ್ಪುಂಡು ಈ ತಂಡದ ಮಿತ್ ಈ ತಂಡದ ಬಗ್ಗೆ ಮಾಹಿತಿ ಇತ್ತಿನ ಕೆಲೆಗೆ ಉಪ್ಪುಂಡು ನಿರೂಪಕರು ಕೊರನಂಚಿನ ಮಾಹಿತಿ ತಂಡದ ಬಗ್ಗೆ ಪಂಡಿನಂಚಿನ ಪಾತೆರ ಒಂದು ಈ ತಂಡಗೊಂಜಿ ಚಾಲೆಂಜ್ ಆ ಚಾಲೆಂಜಿನ ಸ್ವೀಕಾರ ಮಲ್ತೊಂದು ಪಿದಡ್ನಗನೆ ಬಾರಿ ಪೊರ್ಲುಡು ಕೀರ್ತನದ ಒಟ್ಟಿಗೆ ಮಾತೆರ್ನ ಗಮನ ಆ ಎಂಟ್ರಿ ಪಾಯಿಂಟ್ ದಡೆಗೆ ಪ್ರವೇಶದಡೆ ಇತ್ತಂಡು ಐದು ಬೊಕ್ಕ ಇರುವ ನಿಮಿಷ ವೇದಿಕೆಡು ಅಕುಲು ಮಲ್ತಿನಂಚಿನ ಪರ್ಫಾರ್ಮೆನ್ಸ್ ಮುಂದೇನೆ ಕಣ್ಣು ಮುಚ್ಚಂದೆ ತೂತಿನಂಚಿನ ಸಾವಿರಾರು ಜನ ಈ ವೇದಿಕೆದ ಸುತ್ತೋಲ್ಲೇರು ಹೊರ ಅಂಚಿಂಚಿ ತೋಂಡ ಮಿಸ್ ಆಪುಂಡು ಬಂಡದು ಮೈ ಮರೆತು ನೋಡುವುದು ಒಂದು ಪನ್ಪ ಅಂಚ ಮೂಲಿತ್ತಿನಕುಲು ಪೂರ ಅನಿಮೀಶರಾಯರು ಈ ದೇವತೆಲೆ ಗೊಂಜಿ ಪುದರ್ ಅನಿಮೀಶರಿಂದು ಅಕುಲು ಪೂರ ಕಣ್ಣು ಮುಚ್ಚು ಜೇರಿಗೆ ಕಣ್ಣು ಅರಲ್ತದೆ ಪುನಿಗೆ ಅಂಚ ಸುಮಾರು ಇರುವ ನಿಮಿಷ ಮೂಲಿತ್ತಿನ ಕೆಲ್ನ ಪೂರ ದೇವತೆಲು ಮಲ್ತಿನಂಚಿನ ತಂಡ ಒಂದು ಪುರಲ್ದ ಬೈದಿನ ತಂಡ ನಿಕ್ಕೆಲ್ಲ ಮೆರವಣಿಗೆನೆ ಪೊರ್ಲು ಆಯ್ತಾ ಕಾಂಬಿನೇಷನ್ ಸುರೂಕು ಎಲ್ಲೆ ಪಿಲಿ ಎದುರು 5 ಬೊಕ್ಕ ರಡ್ಡು 5 ಬೊಕ್ಕ ರಡ್ಡು ಐತ ಪಿಲೌಡು ಅಪ್ಪೆ 5 ಬೊಕ್ಕ ಲಟ್ಟೆಡಿತಿನ ಪಿಲಿಕುಲು ಅವು ಬನ್ನಗನೆ ಐತ ಕಾಂಬಿನೇಷನ್ ದ ಒಂಜಿ ಪೊರ್ಲು ಪೂರ್ವ ಸಿದ್ಧತೆ ಮಲ್ತದೆ ಬೈದಿನ ತಂಡ ಪನ್ಪಿನ ನೂದೆಕ್ಕೆ ನೂದು ತೋಜಾದು ಕೊರ್ಪಿನಂಚಿನ ಆ ಪ್ರವೇಶಡೆ ತೋಜುಡು 5 ಬೊಕ್ಕ ಪ್ರವೇಶ ಸುಮಾರು 1.5 ನಿಮಿಷದ ಪ್ರವೇಶ ಆ ಪ್ರವೇಶಡ್ಲ ಆ ಉಂತಿದಿನ ಫಾರ್ಮೇಶನ್ ಹೈಟ್ ಲೆವೆಲ್ ಒರಿಯ ಉದ್ದದಾರಿ ತೆರಂಜಿ ಬರಿ ಕುಂತಾದು ಒರಿದಿನ ಕೆಲ್ನ ಹೈಟ್ ಪ್ರಕಾರ ಉಂತಾದು ಆ ಒಂಜಿ ಫಾರ್ಮೇಶನ್ ಮಲ್ದಿನ ಸ್ಪರ್ಧೆಗೆ ಎಂಚಿನ ತೀರ್ಪುಗಾರನಕಲು ಪ್ರೇಕ್ಷಕರ ನಿರೀಕ್ಷೆ ಮಲ್ಪುವೆರ ಅವು ಐಟಿ ಇತ್ತಂಡು ಇರುವ ನಿಮಿಷ ಆನಗ ಆ ತಾಸೆದ ಕೆಲ್ನ ಇಡೀ ಹಿಮ್ಮೇಳದ ಕೆಲ್ನ ಗಮನ ಇರುವ ನಿಮಿಷ ಆನಗ ಅವು ಉಂತಾದು ಆ ಫಿನಿಶಿಂಗ್ ಪಾಯಿಂಟ್ ಏರ್ಲ ಪನಂದೆ ಇಡೀ ಸಭೆ ತಾಟಿ ಬೊಟ್ಟುನಗನೆ ಗೊತ್ತಾಪುಂಡು ನಿಕೆಲ್ನ ಸಮಯ ಪಾಲನೆ ಎಂಚ ಇತ್ತಂಡು ಬಂಡದು ಧರಣಿ ಮಂಡಲ
ವೇದಿಕೆದ ಎದುರು ಒಂಜಿ ಉದ್ದಗಿಂಚ ಸರ್ತ ಉಂತುನಾಗ ಈ ಮೈಟ್ ಅವಿನ ವಾಮೈತ ಕ್ಯಾಮರಾ ಹಿಡಿದು ಎತ್ತನಲ್ಲ ಆತ ಶೋಕುಡು ಆ ಫಾರ್ಮೇಶನ್ ದ ವಿಚಾರ ಬರ್ಪುಂಡು ರಡ್ಡು ಸಾಲು ಮಲ್ತದೆ ಈ ಮೈತ ಪಿಲಿಕುಲು ರಪಕ್ಕಲಾಗಿದ ಬೆರಿತ ಮಿತ್ತು ಕುಲ್ಲಿನ ಜೆತ್ತಿನಂಚಿನ ಒಂಜಿ ಹೊಸ ಫಾರ್ಮೇಶನ್ ಅವು ತನ್ನಾತಿಗೆ ತಾಟಿನ ಈ ತಂಡಗೆ ಒದಗಾದುಕೊಂಡು ಮುಡಿಯಾಕಿನ ಉದ್ದದ ಪಿಲಿ ಬಹುಶಃ ಆಜು ಫಿಟ್ ಹಿಡಿದು ಉದ್ದೊಪ್ಪೇರಾರು ಅರ್ನ ಮಿತ್ತಿರದ ರಟ್ಟೋಡವು ಅಪಗ ಒರಿದಿನ ಪಿಲಿಕುಲು ಅರೆ ಕೊಡ್ತಿನಂಚಿನ ಒಂಜಿ ಪ್ರೋತ್ಸಾಹ ಈ ಕುರಿ ಹಾಕಿನಾಗ ಪಿಲಿ ಹಾಕಿನಾಗ ಪ್ರೇಕ್ಷಕರಿಗೆ ಕೊರ್ಪಿನ ಒಂಜಿ ಉಮೇದ್ ಅವೇನು ಹಾಕುನ ಕೆಲೆಗೆ ಒಂಜಿ ಉಮೇದು ಕೊರ್ಪಿನ ಆ ಉಮೇದಿನ ಆ ಮಾತ ತಂಡದ ಕಲಾವಿದರು ಕೊಡ್ತೇರು ಅದಕ್ಕೆ ಅಭಿನಂದನೆ ಕೊರ್ಪ ಬೊಕ್ಕ ಪರ್ಬದ ಪಿಲಿ ಹೊರಲಕ್ಕಲೆ ಅಣ್ಣ ಈ ಅಕೇರಿಗೆ ನಲ್ತಿನ 2 ನಿಮಿಷ ಅಡ್ದಲ್ಲ ಸುರೂ ಕೊರ ನಲ್ತಾರೆ ಎಂಕಲ್ ಅಂಚಿಂಚಿ ತೂಪಿನಿ ಎಂಕಲ್ನ ಭಟ್ರು ಏಪ ಲಕ್ಕೊಂದು ಬೋದು ರಪಕ್ಕ ವೇಷ ಬಡ್ದು ಬತ್ತೇರು ಪಾವಂಜದ ಭಟ್ರನ ಮುರಾಣಿ ಅಷ್ಟಮಿದ ಪಿಲಿ ವೇಷ ಎಂಕುಲ್ ತೂಯ ಯೂಟ್ಯೂಬ್ ಬರುವುದುಂಟು ಆ ಹೆಜ್ಜೆ ಎಂಕಲಿಗೆ ನೆನಪಾಂಡು ಈರು ಒಂಜಿ ತರೆ ಕಂತಬಾರ್ದು ವರ ಎಂಟ್ರಿ ಆಯ್ನಂಜಿ ಶೈಲಿ ಅವೊಂಜಿ ದುಂಬುದ ಪಿರಾಕದ ಒಂಜಿ ಪಿಲಿನ ನೆನಪು ಮಲ್ತುಕೊರುಂಡು ಬೊಕ್ಕ ಪಿಲಿ ತರೆ ಪಂದಾವುನ ಪಿಲಿ ಒಂಜಿ ನಿಜವಾಯಿನ ಒಂಜಿ ಪಿಲಿ ವೇಷಧಾರಿ ತಾಸೆದ ಪೆಟ್ಟಿಗೆ ಆಯ ತರೆ ಪಂದಾಯಡ ಆ ತರೆ ಪಂದಾನಗನೆ ಆಯಗೆ ಏತು ಗೊತ್ತುಂಡು ಬಂಡದು ಅರ್ಥ ಆಪುಂಡು ಒಂಜಿ ಎಡ್ಡೆ ತಂಡದ ಪೊರ್ಲುದ ಪರಿಸ್ಥಿತಿ ಸಾಮೂಹಿಕವಾದ 15 ಪಿಲಿಕುಲ್ಲ ಓಲ್ಲ ನಡುಟು ಗ್ಯಾಪ್ ಕೊರಂದೆ ಪ್ರತಿಯೊರಿಯಡೆಲ್ಲ ಇತ್ತಿನಂಚಿನ ಚಾತುರ್ಪುನು ತೋಜಾದು ಕೊಡ್ತಾರೆ ಪೊರ್ಲಾಂಡ್ ಅಭಿನಂದನೆಗಳು ಬಾರಿ ಪೊರ್ಲುಡು ಸೂಕ್ಷ್ಮನ ಗಮನಿಸಾದ ತೀರ್ಪುನು ಕೊರಿಯರು ಶ್ರೀಯುತ ನವನೀತ್ ಶೆಟ್ರ್ ಇತ್ತ ಕೆ ಪೇಜಾವರ್ ಸರ್ ಈ ಒಂದು ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ದಾದ ಪನ್ಪರ್ ಪುರದಪ್ಪನ ಮಟ್ಟೆಲ್ಡು ಪುಟ್ಟಿನಂಚಿದ ಜೋಕುಲು ಪುರದಪ್ಪನ ಜೋಕುಲೆ 2 ಪಾತ್ರ ಪಿಲಿನಲಿಕೆಗೆ ಬಾರಿ ಪೊರ್ಲುದ ಸಾತಕಲ್ನ ಪ್ರತಿ ಒರಿಯನ ಪೌಲ ರಡ್ಡು ಮೂಜಿ 4 ಪುರ ಬಾರಿ ದುನ್ನದ ಬಾರಿ ಪೊರ್ಲುದ ಬಾರಿ ಸೋಕಾತನ ನನ್ನ ಒಂಜಿ ಯಾನು ಅಗತ್ಯ ಪನುಡಾಯಿನ ಸಂತನ್ನ ಇರೋರಕ್ಕೆ ನೋಡಿದ್ದೇನೆ ದಾದೆ ಗೊತ್ತುಂಡೆ ಏರು ಒಂಜಿ ಹೊಸ ಟೀಮ್ ಕಟ್ಟಿರಲ್ಲ ಅಕಲು ಯೂಟ್ಯೂಬ್ ತೂಪಿನ ಏರನಿ ಗಂಡ ಪುರಲ್ ದಪ್ಪನ ಜೋಕಲ್ನ ನಲಿಕೆ ಸುಮಾರು ಕಡೆ ಇಡ್ತುತ್ತೆ ಮೂಲ ಮಾತ್ರ ಅತ್ತೆ ಸುಮಾರು ಕಡೆ ಇಡ್ತುತ್ತೆ ಅವೇನು ಅಕುಲ್ ನಲಿಪ್ರಗಣೆ ಅನ್ಪಂಡು ಒಂದು ಪುರಲ್ ದಕಲ್ನ ಯೂಟ್ಯೂಬ್ ತೂದು ಮಾಡ್ತಿದ್ದೀನಿ ಅಂದು ಸುಮಾರು ಕಡೆ ಇಟ್ಕೆ ಅಂದೆ ಅಕಲು ಅಂದಿಂದ ಅಕಲು ಒಪ್ಪಿದಿಲ್ಲ ಅತ್ತಲು ಸುಮಾರು ಕಡೆ ನಾನು ಪಿಲ್ನಲ್ಕೆದ ಜಡ್ಜ್ಮೆಂಟ್ಗೆ ಹೋನಾಗ ಏನಕಲ್ಕೇನ ಅಕಲು ಅಂದೊಂದು ಬಂದು ಒತ್ತೊಂದು ಆತನು ಅವು ದಯ ಪಂಡ ಅಂದ ಕೇಂಡ ಐಟ್ ಆತ ನಿಕಲ್ನ ಕೋಆರ್ಡಿನೇಷನ್ ಉಂಡು ಆತ ಕಸರತ್ತುಲುಂಡು ಆತ ನಿಕಲ್ನ ಆ ಬೇತೆ ಹೊಸ ದೇಕಿನ ಕೊರ್ಪಿನ ಚಿತ್ರ ಸಾಧ್ಯತೆ ನಿಕಟುಂಡು ಅಂಚೆ ಹಿಡಿದವ್ರು ಅವು ಪೊರ್ಲಾತನ ನನ್ನ ಒಂಚಿ ಅಪ್ಪೆ ಪಿಲಿತ ಪೌಲ ಬಕ್ಕಾರನ ಕಾರದ ಪಜ್ಜೆ ಪೌಲದ ಕಾರದ ಪಜ್ಜೆ ಉಂಡತೆ ಅವು ಏತು ಖುಷಿ ಹೊರ್ಪುಣ್ ಬಂಡ ಇಡೀ ಮೈ ರೋಮಾಂಚನ ಆಪುಂಡು ಈರ್ ಪಜ್ಜೆ ಪಾಡ್ನಾಗ ಆತ ಖುಷಿ ಅವನು ಅಪ್ಪೆ ಪಿಲಿತ ಅನ್ ಬಕ್ಕ ಈರ್ನ ಮುಡಿ ನವನಿತೇರ್ ಪಂಡಿರು ಒಂಜಿ ಉದ್ದ ದಾರಿ ಮುಡಿ ಹಾಕಿರಂದು ಎಂಕುಲು ಮೂಲು 5 ಜನ 5 ಜನ ಮೂಲ್ಕುಲ್ತ ಎಂಕುಲು ಮಾತ್ರ ಅತ್ತೆ 2 ಜನ ಉಲಾಯ್ 3rd ಅಂಪೈರ್ ನಕಲು ಉಲಾಯ್ ಇಲ್ಲೇರು ಬಜಲಕೇರಿ ಕಮಲಾಕ್ಷನ್ನೆ ಪಕ್ಕ ಸುನಿಲ್ ಕುಮಾರ್ ನವೀನೇರ್ ಸಾರಿ ನವೀನೇರ್ 2 ಜನ ಉಲಾಯ್ದುಲ್ಲೇರು ಅಕುಲ್ ದಾದ ಮಲ್ಪೇರಂದು ಕೇಂಡ ನಿಕುಲು ಮುಡಿ ಹಾಕಿನಾಗ ಅವು ತರಡ್ದು ಏತಿ ಮಿತ್ತು ಬೋತುಲು ಅವು ಮುಡಿ ಮಿತ್ತು ಪೋವರ್ ದುಂಬು ಏಪ ಕೈ ಬಿಡ್ತಾರೆ ಏತ್ ಕೈ ಕಾರಣ ತಗ್ಗಾದಾರೆ ಏತ್ ನಿಕುಲು ಬೇಯ್ ಬೆಂಡ್ ಮಲ್ದಾರೆ ಅವನ್ ಪೂರ ಏಟು ಜಡತು ಒಂದು 3rd ಅಂಪೈರ್ನ ಆ ಬೇಲೆಗೆ ನಿಕುಲು ಅವಕಾಶ ಕೊಡ್ತು ಜಾರಂದು ಎನ್ನು ದಪಂಡ ಎಡ್ಡೆ ಹಾಕಿದ್ದೀರ ಅಂಚೆ ಹಿಡಿದವ್ರ ಎಡ್ಡೆ ಹಾಕಿದ್ದೀರಿ ಬೊಕ್ಕ ನನೊಂಜಿ ಕಪ್ಪು ಪಿಲಿ ಬೊಕ್ಕ ಪರ್ಪದ ಪಿಲಿ ನಲಿಪುಣಗೊಂಡತೆ ಈತ್ರೆಟ ಏರ್ಲ ಮಲ್ಪಂದ ಹೊಸ ಬೇಲೆ ನಿಕುಲು ಮಲ್ತದಾರ ಪರ್ಪದ ಪಿಲಿಯಿಂದ ಪಡಿ ಸತಿಗೆನೆ
ಬಾಕಿದ ಪೂರ ಪಿಲಿಕುಲ ಸುತ್ತ ಇತ್ತದ ಅಕುಲ್ ಮನಿಪಂದ ಕುಲ್ದಿಜೇರು ಅಕುಲ್ಲ ಇಟ್ಟು ಒಂಜಿ ಮೇಟೆ ಆಕ್ಷನ್ ಮಲ್ತೋಂದಿರ್ತೇನೆ ಕೈದಿರ್ತದ ಕಾರ್ದಿರ್ತದ ಮೇಯ್ನ್ ಬಗ್ಗದ ಮಲ್ತೊಂದಿರ್ತೀರಿ ಆ ಕಪ್ಪದ ಪಿಲಿಯ ಪರ್ಪದ ಪಿಲಿ ಆದ ಕಪ್ಪದ ಪಿಲಿಗೆ ಪೋನಾಗಲ್ಲ ಅಕುಲ್ ಪಿರ ಪೋತಿಜೇರು ಅಕುಲ್ಲ ಸುತ್ತ ಕುಲ್ದ ಅವಿನ ಏರ್ಲ ಮಲ್ತೇನೆ ನಿಕುಲ್ ಮಾತ್ರ ಮಲ್ತೀನಿ ಅಂಡೆ ಆತ ಸೋಕ ಆಗ್ತಾನೆ ಬಕ್ಕ ನಮ್ಮ ತಾಸದೋಲ್ದಕ್ಕಲು ಎಂಕಲು ಸರಿ ಬೊಟ್ಟು ತೋಜಿರ್ತೆ ಅಪ್ಪನ ಅಲ್ಪ ಜನಕಲ್ನ ನಡುಟ್ಟು ಆಕಲ್ನ ಪೆಟ್ಟು ಏರೇರ್ನ ಬಂದಕ್ಕೆ ಎಂಜಿ ಬೆತ್ತ ಬೇತೆ ವೆರೈಟಿ ಪೆಟ್ಟು ಇರ್ತಾನೆ ಅವು ಖುಷಿಯಾಣ ಮತ್ತೆ ನಡು ಅನ್ನದೆ ಈರ್ನ ರಿಧಮ್ಮದ ನಡುಟು ಕೆಲವು ಈಗ ಪೂರಕವೈನ ಕೆಲವು ಪೆಟ್ಟು ಕೊರೊಂದುತ್ತೀರಿ ನಮ್ಮ ತಾಸದಕ್ಕಲು ಅಂಚನೆ ಈರ್ನ ಟ್ರಂಪಿಡ್ ದಕ್ಕಲ್ಲ ಬಾರಿ ಪೊಲ್ಲುಡು ಮಾಡ್ತಿದ್ದಾರೆ ನಿಕ್ಲಿಗೆ ಮಲ್ಲ ಸುಲ್ಮೀನ್ ಸಂದೇಶ ಮಲ್ಪ ನೆತ್ತ ಬಗೆಟ್ ನನ್ನ ದಾಲ ಪಾತ್ರ ಸಂತರ್ನ ಈರ್ನ ಇಡೀ ಓಲ್ ಟೀಮ್ ಅವು ಅತ್ಯಂತ ಅದ್ಭುತ ಬಾರಿ ಪೊರ್ಲಾತನ ಸೊಲ್ಮೆಲು ಪೇಜಾವಟ್ ಸರ್ ಅಂಚನೆ ಕುಡಂಜ ವಿಷಯನಿ ಅನ್ ಪನೋಡೆ ಮೊಕ್ಕಲು ಪುರಾಲ್ ದಪ್ಪನ ದೇವಸ್ಥಾನಡು ಸೇವೆ ಕೊರ್ಪುನಂಚಿನ ತಂಡ ಹೊರ ಜೋರಾಯ್ದಂಚಿನ ಚೊಪ್ಪಾಳೆನು ಬರಡು ಅಂಚನೆ ಗಿರೀಶ್ ಅಣ್ಣ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಬನ್ಪರ್ ಪುರಲ್ ದಪ್ಪೆನ ಮೋಕೆದ ಬೊಳ್ಳಿಲು ಪೋಳಗಿ ಟೈಗರ್ಸ್ ಸಂತನ್ನ ಒಕ್ಕ ಟೀಮ್ ಒಂದು ತುಳುನಾಡದ ಪಿಲಿನಲಿಕೆಗೆ ಹೊಸ ಭಾಷ್ಯ ಬರೆಪಿನಿ ಪಂಡ ಅವು ಪೊಳ್ಳಿದ ಟೀಮ್ ಮಾತ್ರ ಏಪ ಪಂಡ ಪೊಸತನದ ಗೊಬ್ಬುನು ಪ್ರದರ್ಶನ ಮಲ್ಪುನ ಒಂಜಿ ತಂಡ ಇತ್ತಂಡ ಅವು ನಿಜವಾದಲ್ಲ ಪೊಳ್ಳಲಿ ತಂಡ ದಯಪಂಡ ಎಂಕುಲು ದುಬೈ ಹಿಡ್ಕೊಳ್ಳುಲ್ಲ ಅವೇನು ಅನುಕರಣೆ ಮಲ್ಪುನಂಚಿನ ಸುಮಾರು ಪ್ರದರ್ಶನ ಎಲ್ಲ ಮಲ್ದ ನೆತ್ತ ಬೊಕ್ಕೊಂಜಿ ಕ್ರೆಡಿಟ್ ಏರೆಗೆ ಬೋರ್ಡ್ ಬಂದಂಡ ತಾಸೆದಾಕಲ್ನ ಟೀಮ್ಗೆ ಆತ ಪೊರ್ಲುದ ಹಿಮ್ಮೇಳ ಪೊಳಲಿ ರವಿ ಅಣ್ಣನ ಬಾರಿ ಪೊರ್ಲುದ ಉಮೇದುವಾರಿಕೆದ ಒಂಜಿ ತಾಸೆ ಅವು ಎಂಚ ಕೇರೊಂದು ಬಂಡ ಮೊಕಲ್ನ ಪಜ್ಜೆ ಎಂಚ ನಲ್ತೊಂತುನ ಅಂಚ ತಾಸೆ ಬೂರೊಂದಿತ್ತಂಡು ಆತೆ ಪೊರ್ತುಗು ಟ್ರಂಪೆಟ್ ಪದ್ಯ ಎಲ್ಲ ಚೇಂಜ್ ಆವಂತುನು ಜನಕ್ಲೆಗೆ ಓಲ್ಲ ಪದ್ಯ ಉಂತಾದು ಪಿದಣ್ಣ ಗೊತ್ತಾವಂದಿತ್ತಜಿ ಕಂಟಿನ್ಯೂಟಿ ಇತ್ತಂಡು ಬಾರಿ ಪೊರ್ಲುದ ಒಂಜಿ ಎನರ್ಜೆಟಿಕ್ ಪರ್ಫಾರ್ಮೆನ್ಸ್ ನಮ್ಮ ತೋಡು ಬಂದಾಂಡ ಅವು ಪೊಳಲಿ ಟೀಮ್ದ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ತಾರೆ ದೇವರೆಡ್ಡೆ ಮಲ್ಪಡೆ ನನಾತ್ ಎಡೆಡ್ಡೆ ಪ್ರದರ್ಶನ ನಿಕ್ಲಿಡ್ದು ಮೂಡು ಬರದು ಬಂದು ಕೇನದಿಲ್ಲ ಸೊಲ್ಮೆಲು ಗಿರೀಶ್ ಅಣ್ಣ ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪನಂಚಿನ ಪುರಲ್ ದಪ್ಪನ ಮೋಕೆದ ಬೊಳ್ಳಿಲು ಪುರಲ್ದ ಟೈಗರ್ಸ್ ಮೋಕ್ಲಿಗೆ ನೆನಪಿನ ಕಾಣಿಕೆನು ಒಂದು ನಿಮಿಷ ಆ ಕಿನ್ನಿ ಬಿಲಿ ಏರ್ನೆಟ್ ಕಿನ್ನಿ ಬಿಲಿ ಇರೆ ಬೊಕ್ಕರಡ್ಲ ಕಿನ್ನಿ ಬಿಲಿ ತೋಜುವೇರು ವರ ಲಕ್ಕದು ಬೊಕ್ಕರಡ್ಡ ಕಿಲಿ ಒಂತ ಎದುರುಬಲೆ ಮೂರು ಜನ ಒಟ್ಟಿಗೆ ಎದುರುಬಲೆ ಅವರ ಅಣ್ಣ ವರ ಬೊಟ್ಟೊಲ್ಯಾ ಪುರಲ್ ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ದ ಕಿನ್ನಿ ಪಿಲಿಕುಲು ಪಜ್ಜೆ ಪಾಡು ನಂಚಿನ ಪೊರ್ತು ನೆಕ್ಕ ಅಂಕ ಇಜ್ಜಿ ಕಾಲಿ ಒಂಜಿ ಪರ್ಫಾರ್ಮೆನ್ಸ್ ವೇದವ್ಯಾಸರೇ ಪಿರವಡೊಂದು ತೂವೊಂದುಲ್ಲೇರು ದಯಪಂಡ ಎಲ್ಲಿ ಒಪ್ಪುನಾಗ ಆರ್ಲ ಪಿಲಿವೇಷದೊಟ್ಟಿಗೆ ಪೋಂದಿತ್ತೇರು ನಮ್ಮ ಸುರುತ್ತ ಪಿಲಿ ಪರ್ಬಡ್ ಸುರೂಕು ವೇದಿಕೆಗೆ ಬತ್ತನಲ್ದಿನ ಅರ್ನ ಮಗೇನೆ ಎಕ್ಕಡ ಅಕ್ಕಲು ಪಲ್ಟಿ ಪಾಡ್ದಿನ ತೂತೇರು ಇತ್ತೆ ಈ ಜೋಕುಲು ಪಲ್ಟಿ ಪಾಡ್ನೇನು ಕುಡರ ತೂವಡಿಗೆ ನಲ್ತೊಂದು ಪುರಲ್ ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಮೂಚಿ ಕಿನ್ನಿ ಪಿಲಿಕುಲು ಪಜ್ಜೆ ಪಾಡು ನಂಚಿನ ಪೊರ್ತು ಎಂಚೈತ ನಮ್ಮ ಕಿನ್ನಿ ಪಿಲಿಕುಲ್ನ ನಲಿಗೆ ಬಾರಿ ಪೊರ್ಲುಡು ಪಜ್ಜೆ ಪಾಡ್ಯಾರ ಐಕ್ ತಕ್ಕ ತಾಸದ ಸ್ವರ ತಾಸದ ಕ್ಲೆಗ್ಲ ಒರ ಜೋರಾಯನ ಚಪ್ಪಾಳೆನು ಕೊರಡು ನಮ್ಮ ಅಂಚನೆ ವೇದಿಕೆದ ಮಿತ್ ನಮ್ಮ ಪುರಲ್ ದಾಪನ ಮೂಕಿದ ಬೊಳ್ಳಿಲು ತಂಡಗ ಗೌರವನು ಕೊರಿಯರ ಶ್ರೀಯುತ ಗೋಯಲ್ ಸರ್ IPS ಮೆರನಿಯನ್ ಮೂಕೆಡ್ ಎದ್ಕೊನೊಂದುಲ್ಲ DCP ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಹಿಡಿದು ಬೈದರೆ ನಿಕಲ ಮಾತರ್ನೆಲ್ಲ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವ ಅಂಚನೆ RSS ದ ಮುಖಂಡರಾಯನಂಚಿನ ಶ್ರೀಯುತ
ಭರತ್ ಕಾವೂರ್ ಮೇರ್ಲೋರ್ಲೇರು ನಿಕಲ ಮಾತಿನೆಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಗೌರವ ಬರಡು. RSS ಪ್ರಮುಖರಾರಂಚಿನ ಹರ್ಷವರ್ಧನ್ ಗಟ್ಟಿ ಮೆರೆಲ್ಲ ಎಂಕುಳು ಮೋಕೆಡೆ ಎದುಕೊನೊಂದುಲ್ಲ. ಬರ್ಕೆ ಫ್ರೆಂಡ್ಸ್ ದ ಯಜ್ಞೇಶ್ವರ್ ಬರ್ಕೆ ದಯಮಾಲ್ತದು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೋದಿಲ್ಲ. ಅಂಚನೆ ಕಿಶನ್ ದಯಮಾಲ್ತದು ವೇದಿಕೆದ ಮಿತ್ತು ಬರಡು ನಿಕಲ ಮಾತ್ರನೆಲ್ಲ ಜೋರಾಯನಂಚಿನ ಚಪ್ಪಾಳದ ಒಂಜಿ ಗೌರವ ನಮ್ಮ ಅತಿಥಿ ನಕ್ಲೆಗ. ಅಂಚನೆ ಕೇಂದ್ರ ಸರ್ಕಾರದ ಉದ್ಯೋಗಿ ಆಯನಂಚಿನ ಕರ್ನಾಟಕ ರಾಜ್ಯದ ವಾಲಿಬಾಲ್ ಕ್ಯಾಪ್ಟನ್ ಆದ ಸೇವೆಯನ್ನು ಕೊರ್ನಂಚಿನ 10 ವರ್ಷ ಸೇವೆಯನ್ನು ಕೊರ್ನಂಚಿನ ಸುನಿಲ್ ದಯಮಾಲ್ತದು ವೇದಿಕೆದ ಮಿತ್ತು ಬರಡು. ಶ್ರೀಯುತ ಸುನಿಲ್ ಬಾಳಿಗ ಅಂಚನೆ ರಮೇಶ್ ಕಂಡೇಟು ಬಿಜೆಪಿ ಮಂಗಳೂರದ ಅಧ್ಯಕ್ಷರು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೋದಿಲ್ಲ. ಹಲೋ ಶರ್ಮಿಳಾ ಒಂಜಿ ನಿಮಿಷ 4299 ನಂಬರ್ದ ಕ್ರೇಟಾ ಗಾಡಿ ಎದುರಲ್ಪ ಪಾರ್ಕಿಂಗ್ ಉಂತದರಿಗೆ ಅಡ್ಡ ಎಕ್ಸಿಟ್ ದಲ್ಪ ದಯಮಲ್ತದ ಈ ಗಾಡಿದ ಮಾಲಕೇರ ಐನತ್ತು ಬೇಗ ಎಂತೆರವ ಮಲ್ಪಡು 4299 ಕ್ರೇಟಾ ಗಾಡಿ ಅಂಚನೆ ಶ್ರೀಯುತ ಉದಯ್ ಶೆಟ್ರ್ ಕಾಂಟ್ರಾಕ್ಟರ್ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ರಾಘವೇಂದ್ರ ಹೊಳ್ಳ ಸ್ವಸ್ತಿಕ ಕಾಲೇಜ್ ದ ಅಧ್ಯಕ್ಷರು ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ACP ಧನ್ಯ ನಾಯಕ್ ಅಂಚನೆ ಶ್ರೀಯುತ ರಂಗನಾಥ್ CIG ಡಿಪಾರ್ಟ್ಮೆಂಟ್ ದ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ವೇದಿಕೆದ ಮಿತ್ತು ಬರ್ಪುನಂಚಿನ ಮಾತ ಗಣ್ಯರಿಗ್ಲ ಹೊರ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವ. ಅಂಚನೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಗೌರವ ಅಧ್ಯಕ್ಷರು ಆಯನಂಚಿನ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ್ ಸರ್ ಅಂಚನೆ ಗಿರಿಧರ್ ಶೆಟ್ರು ಮೇರ್ಲ ವೇದಿಕೆದ ಮಿತ್ತಿಗೆ ಉಲ್ಲೇರು. ಪುರಲ್ದ ಅಪ್ಪನ ಮೋಕೆದ ಬೊಳ್ಳಿಲು ವೇದಿಕೆದ ಮಿತ್ತು ಬಾರಿ ಪುರ್ಲುದ ಪ್ರದರ್ಶನ ಕೊಡ್ತೇರು. ಬಹುಶಃ ಸಾಂಸ್ಕೃತಿಕ ಪಾರಂಪರೆಗೂ ಮಾಮಲ್ಲ ಕೊಡುಗೆನ ಕೊಡ್ದೆ ಅಂಚಿನ ಒಂಜಿ ಊರೊಂದು ಪಂಡ ನಮ್ಮ ತುಳುನಾಡು ಒಂದು ಪನೋಲಿ ಯಕ್ಷಗಾನ ಅದುಪ್ಪು ಪಿಲಿಯೇಸ ಅದುಪ್ಪು ಅಂಚಿನ ಶ್ರೇಷ್ಠ ಕಲೆನು ಪರಿಚಯ ಮಲ್ತಿನಂಚಿನ ನಾಡು ನಮ್ಮ ತುಳುನಾಡು. ಅಂಚನೆ ಕಂಬಳದಂಚಿನ ಶ್ರೇಷ್ಠ ಕ್ರೀಡೆನು ಪರಿಚಯ ಮಲ್ತಿನಂಚಿನ ನಾಡು ನಮ್ಮ ತುಳುನಾಡು. ಇಂಚಿತ್ತಿನ ತುಳುನಾಡುದು ಪುಟ್ಟುದು ಬಲತಿನಂಚಿನ ನಮ್ಮ ಮಾತೆರ್ಲ ಪುಣ್ಯವಂತರು ಒಂದು ಪನೊಂದು ವೇದಿಕೆದ ಮಿತ್ತು ಉಪ್ಪುನಂಚಿನ ತಂಡ ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಸೇರಿದಂಚಿನ ಬಿನ್ನೆರ್ನಕಲು ಶಾಲನ್ನು ಪಾರ್ದು ನೆನಪಿನ ಕಾಣಿಕೆಯನ್ನು ಕೊರ್ದು ಗೌರವಿಸೋಡು ಪನ್ನೊಂದು ಕೇನೊಂದಿಲ್ಲ. ರಮೇಶ್ ಕಂಡೆಟ್ಟು ದಯಮಾಲ್ತದ ವೇದಿಕೆಗೆ ಪೋಡು. ಶ್ರೀಯುತ ರಮೇಶ್ ಕಂಡೆಟ್ಟು ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಬಹುಶಃ ಒಂಜಿ ಕಾರ್ಯಕ್ರಮ ಬಾರಿ ಪುರ್ಲುಡ ಆವಡಾಂಡ ಮಸ್ತ್ ಜನಕುಲ್ನ ಸಹಕಾರ ಒಪ್ಪಡು ಮಾತೆರ್ಲ ಸೇರ್ದ ಆ ಕಾರ್ಯಕ್ರಮನು ಮಲ್ತಿಂಡನೆ ಒಂಜಿ ಪೊರ್ಲು ಅವು ಒಂಜಿ ಸಕ್ಸಸ್ ಪನ್ಪುನ ತಿಕ್ಕುನು ಆ ಕಾರ್ಯಕ್ರಮಗೂ. ಅಂಚನೆ ವೇದಿಕೆದ ಮಿತ್ತು ದಯಮಾಲ್ತದ ನಮ್ಮ ಅತಿಥಿನ ನಕ್ಲಿಗೆ ಕುಲ್ಲೇರ ಒಂಜಿ ಅವಕಾಶನು ಮಲ್ತದ ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಬೇತಕುಲು ಬೇತೆ ಜಾಗಲು ಉಂಡು ದಯಮಾಲ್ತದ ಕುಲ್ಲೋಲಿ. ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ವೇದಿಕೆದ ಮಿತ್ತು ಬಾರಿ ಪುರ್ಲುದ ಪ್ರದರ್ಶನ ಕೊರ್ದು ಎತ ನೆಂಪುದ ಕಾಣಿಕೆನ ದೆತನು ನಂಚಿನ ಕ್ಷಣ. ನಿಜವಾದ್ಲ ಈ ಒಂಜಿ ಸ್ಪರ್ಧಾ ಕೂಟಗೋಸ್ಕರ ತಯಾರಾಯನಂಚಿನ ತಂಡ ಬಹುಶಃ ಮುಕಲಿಗ ಪುರಲ್ದಪ್ಪೆ ಒಂಜಿ ಶಕ್ತಿ ಕೊಡ್ತಿರಂದು ಯಾ ದೇವಿ ಸರ್ವಭೂತೇಶು ಶಕ್ತಿ ರೂಪೇಣ ಸಂಸ್ಥಿತ. ನಮಸ್ತಸ್ಯೆ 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 ರಮೇಶ್ ನಮೋ ಕಂಡೆಟ್ಟರು ನಮಃ. ಶಾಲ್ ಪಾಡ್ಲೆ ರಮೇಶ್ ಕಂಡೆಟ್ಟರು ಒಂಚೂರು ಶಾಲ್ ಪಾಡೋಡು. ಸಕಲ ಜೀವರಾಶಿಡು ಶಕ್ತಿದ ರೂಪೆಡು ಉಪ್ಪು ನಂಚಿನ ಅಪ್ಪ ದುರ್ಗೆ ಮಾತಾ ಪಿಲಿಕುಲೆಗ್ಲ ಶಕ್ತಿ ಕೊರ್ಪೆರು ವೇದಿಕೆಡು ಪನ್ಪುನ ತಪ್ಪತ್ತಿಂದು ಯಾನಿ ಎನ್ನುವೆ. ಹರೀಶಣ್ಣ ಈರ್ಲ ಪಾಡ್ಲೆ. ಆಕ್ಚುಲಿ ಧನ್ಯ ಮೇಡಮ್ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು. IPS ಧನ್ಯ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ACP ಮೇರು ಬಹುಶಃ ಪೊಣ್ಣುಲು ಮಲಮಲ್ಲ ಹುದ್ದೆಗೂ ಪೋನಗ ನಮ್ಮ ಮಾತೆರೆಗ್ಲ ಪೆರ್ಮೆ ಆಪಡು ACP ಆಯ್ನ ಧನ್ಯ ನಾಯಕಗ್ಲ ಅವರ ಜೋರಾಯನ ಚಪ್ಪಾಳೆದ ಒಂಜಿ ಗೌರವನು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ನೆನಪಿನ ಕಾಣಿಕೆನು ಕೊರ್ದು ಗೌರವ ಮಲ್ಪುನಂಚಿನ ಕ್ಷಣ.
ವೇದಿಕೆಡ್ ಉಪಸ್ಥಿತರು ಪುನಃ ಮಾತ ಅತಿಥಿ ನಕಲು ಸೇರ್ದು ಪಿಲಿಪೂರ ಸರ್ಕಲ್ ಪಾಡ ಜನಕಲು ಗೆಸ್ಟ್ ಮಧ್ಯಡು ఉంటాడు ಗೆಸ್ಟ್ ಪೂರ ಮಧ್ಯಡು ఉంటాడు ದಯಮಲ್ತದ ಅತಿಥಿಲು ದಯಮಲ್ತದ ಮಧ್ಯಕ್ಕೆ ಪೋಡು ಪನ್ನೋದಕ್ಕೆ ಏನದಿಲ್ಲ ಪಿಲಿಪೂರ ಕುಲ್ಲಾಡು ಪಿಲಿಪೂರ ಕುಲ್ಲಾಡು ಫೋಟೋ ಇಟ್ಟೆ ಬರ್ಪುಂಡು ಪೊರ್ಲ ಕ್ಷಣನ ಕ್ಯಾಮರಾ ಕಣ್ಣಡು ಕ್ಯಾಪ್ಚರ್ ಮಲ್ಪುನಂಚಿನ ಪೊರ್ತು ಅಂಚನೆ ಮೂಲು ಬತ್ತಿನಂಚಿನ ಮಾತ ವಿಡಿಯೋಗ್ರಫಿ ಅಂಡ್ ಫೋಟೋಗ್ರಫಿ ಟೀಮ್ ದಕ್ಲೆಗ್ಲ ಇಂಕುಲ್ ಸೊಲ್ಮೆ ಸನ್ನ ಒಂದಿಲ್ಲ ಒವ್ವೇ ಒಂಜಿ ಲೇಸ ಆಪುಡುಂದು ಪಂಡ ಐತ ನೆಂಪುದು ನಮ್ಮ ಏಪಲ ದೀವನಡು ಒರ ಜೋರಾಯ್ನಂಚಿನ ಚಪ್ಪಾಳೆ. ಹಾಗೆ ಧನ್ಯ ನಾಯಕ್ ಅವರು 50,000 ರೂಪಾಯಿ ಕ್ಯಾಶ್ ಅನ್ನ ಹ್ಯಾಂಡ್ ಓವರ್ ಮಾಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದಾವೆ. ಪುರಲ್ದಪ್ಪನ ಮೋಕೆದ ಬಳಿಲು ಪೊಳ್ಳಳ್ಳಿ ಟೈಗರ್ಸ್ ತಂಡಕ್ಕೆ 50,000 ಕ್ಯಾಶ್ ಅನ್ನ ಕೊಡಬೇಕು ಅಂತ ಧನ್ಯ ಅವರಿಗೆ ಕೇಳ್ಕೊಳ್ತಾ ಇದ್ದಾವೆ. ನಿಮ್ಮೆಲ್ಲರ ಜೋರಾದಂತಹ ಒಂದು ಚಪ್ಪಾಳೆಯ ಗೌರವ ವೇದಿಕೆಯ ಮೇಲೆ ಉಪಸ್ಥಿತರಿರುವಂತಹ ಎಲ್ಲ ಅತಿಥಿಗಳಿಗೆ ಹಾಗೂ ಪುರಲ್ದಪ್ಪನ ಮೋಕೆದ ಬಳಿಲು ಪೊಳಲಿ ಟೈಗರ್ಸ್ ಇವರಿಗೆ. ಮೇಡಮ್ ಹಾಗೆ ಸರ್ ಗೋಯಲ್ ಸರ್, ನಿಮ್ಗೆ ಬಹುಶಃ ತುಂಬಾ ವರ್ಷದಿಂದ ಈಗ ಇದ್ದೀರಿ ಮಂಗಳೂರಿನಲ್ಲಿ, ಸ್ವಲ್ಪ ಮಂಗಳೂರ ಒಂದು ಸಂಸ್ಕೃತಿಯ ಬಗ್ಗೆ ಹಾಗೂ ಕಲೆಯ ಬಗ್ಗೆ ತಿಳಿದಿದೆ. ಹೇಗೆ ಅನ್ನಿಸ್ತಾ ಇದೆ ಇಂತಹ ಒಂದು ಭವ್ಯವಾದ ಕಾರ್ಯಕ್ರಮ ಸ್ಪರ್ಧಾಕೂಟವನ್ನ ನೋಡಿ? ಎಲ್ಲರಿಗೆ ನಮಸ್ಕಾರ. ತುಂಬ ಚೆನ್ನಾಗಿ ಆಯಿತು ಪ್ರೋಗ್ರಾಮ್. ನಮ್ಮವರು ತುಂಬ ಎನರ್ಜಿಯಿಂದ ಮಾಡಿದ್ದಾರೆ. ಅವ್ರದ್ದು ಎನರ್ಜಿ ನೋಡಿ ನಮಗೆ ತುಂಬ ವಿ ಆಲ್ಸೋ ಫೀಲ್ ದ್ಯಾಟ್ ಎನರ್ಜಿ. ಸೊ ಐ ಕಂಗ್ರ್ಯಾಚುಲೇಟ್ ದೆಮ್ ಒನ್ಸ್ ಅಗೇನ್. ತುಂಬ ಚೆನ್ನಾಗಿ ಆಯಿತು. ಮತ್ತು ಇಷ್ಟು ಕ್ರೌಡ್ ನೋಡಿ ಆಟೋಮೆಟಿಕ್ ಆ ಎನರ್ಜಿ ಕ್ರೌಡ್ಗಳಲ್ಲಿ ಕೂಡ ನೋಡೋಕ್ಕೆ ಆಗ್ತಾ ಇದೆ. ಐ ಕಂಗ್ರ್ಯಾಚುಲೇಟ್ ದೆಮ್. ಐ ಕಂಗ್ರ್ಯಾಚುಲೇಟ್ ಆರ್ಗನೈಸರ್ಸ್ ಅವರು ಕೂಡ ತುಂಬ ಚೆನ್ನಾಗಿ ಮಾಡಿದ್ದಾರೆ. ಅವರಿಗೆ ಕೂಡ ನಾನು ಶುಭಾಶಯ ಈ ದಸರಾ ಹಬ್ಬದ್ದು ಎಲ್ಲರಿಗೆ ಶುಭಾಶಯ ತಿಳಿಸ್ತೇನೆ. ಥ್ಯಾಂಕ್ ಯು. ಧನ್ಯವಾದಗಳು. ಹಾಗೆ ACP ಅವರು ನಿಮಗೂ ಕೂಡ ಕಾರ್ಯಕ್ರಮಕ್ಕೆ ಆಗಮಿಸಕ್ಕೆ ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದಾವೆ. ಅವರವರ ಶುಭ ನುಡಿಯನ್ನ ಸೈಲೆನ್ಸ್ ಮುಖಾಂತರವೇ ತಿಳಿಸಿದ್ರು. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ವೇದಿಕೆ ಮೇಲೆ ಉಪಸ್ಥಿತರಿರುವಂತಹ ಎಲ್ಲಾ ಗಣ್ಯಾತಿ ಗಣ್ಯರಿಗೆ ನಾವು ಧನ್ಯವಾದಗಳನ್ನ ತಿಳಿಸ್ತಾ ಇದ್ದೇವೆ. ವೇದಿಕೆದ ಮಿತ್ತು ಪುನಃ ಮಾತ ಗಣ್ಯ ಅತಿಥಿ ನಕ್ಲೆಗ್ ಸೊಲ್ಮೆ ಸಂದ ಒಂದು ಎಲ್ಲ ತುಂಬಾ ಚೆನ್ನಾಗಿ. ಸುನಿಲ್ ಬಾಳಿಗರು ಒಂದು ಮಿನಿಟ್. ಸುನಿಲ್ ಬಾಳಿಗರು ಈ ವಾಲಿಬಾಲ್ನಲ್ಲಿ ಕರಾವಳಿಯಿಂದ 10 ವರ್ಷ ಕರ್ನಾಟಕದ ಕಪ್ತಾನನಾಗಿ ಸೇವೆ ಸಲ್ಲಿಸಿ ಈಗ ಕೇಂದ್ರ ಸರ್ಕಾರದ ಉದ್ಯೋಗಿ ಆಗಿದ್ದಾರೆ. ಬೆಂಗಳೂರಿನಲ್ಲಿ ಬಹಳ ಯಶಸ್ವಿಯಾಗಿ CIG ಡಿಪಾರ್ಟ್ಮೆಂಟ್ನಲ್ಲಿ ಕೆಲಸ ಮಾಡ್ತಾರೆ. ಕರಾವಳಿಯ ಏಕೈಕ ಯುವಕ 10 ರಿಂದ 12 ವರ್ಷ ಕರ್ನಾಟಕದ ವಾಲಿಬಾಲ್ ಕ್ಯಾಪ್ಟನ್ ಆಗಿ ಇವತ್ತು ಕೇಂದ್ರ ಸರ್ಕಾರದ ಉದ್ಯೋಗಿಯಾಗಿ ನಮಗೆ ಬಹಳ ಸಹಕಾರವನ್ನು ಕೊಡುವವರು. ದಯವಿಟ್ಟು ನಿಮ್ಮ ಅನಿಸಿಕೆಯನ್ನು ಹೇಳಬೇಕು. ಶುಭ ಸಂಜೆ ಎಲ್ರಿಗೂ. ಕರಾವಳಿ ಭಾಗದ ಟ್ರೆಡಿಷನ್ ಅಂತ ಹೇಳಬೇಕು, ನವರಾತ್ರಿ ಟೈಮಲ್ಲಿ ಹುಲಿ ವೇಷ ಅದನ್ನು ತುಂಬ ಎನರ್ಜೆಟಿಕ್ ಆಗಿ ಅದರಲ್ಲಿ ಭಾಗವಹಿಸಿ ತಮ್ಮ ಟ್ಯಾಲೆಂಟನ್ನು ಪರ್ಫಾರ್ಮ್ ಮಾಡ್ತಾ ಇದ್ದಾರೆ. ಇದಕ್ಕೆಲ್ಲ ಮುಖ್ಯವಾಗಿ ವೇದಿಕೆಯನ್ನು ಕಲ್ಪಿಸಿದಂಥ ಶ್ರೀ ವೇದವ್ಯಾಸ್ ಕಾಮತ್. ನಾವು ಸರ್ಕಾರಿ ಉದ್ಯೋಗಿ ಆಗಿದ್ದರೂ ಸಹ ಯಾವುದೇ ರಾಜಕೀಯ ನಂಟನ್ನು ನಾವು ಇಟ್ಕೊಳ್ಳುವಂತಿಲ್ಲ ಸಹ. ಆದರೆ ಒಬ್ಬ ವೈಯಕ್ತಿಕ ಪಬ್ಲಿಕ್ ಸರ್ವೆಂಟ್ ಆಗಿ ವೇದವ್ಯಾಸ್ ಕಾಮತ್ ಅವರ ಅಭಿಮಾನಿ ಅಂತಲೂ ಹೇಳ್ಬೋದು, ಅಡ್ಮೈರರು ಅಂತಲೇ ಹೇಳ್ಬೋದು. ನಾನು ಜನರ ಬಗ್ಗೆ ತುಂಬ ಕಾಳಜಿ ಇದೆ ಅವರಿಗೆ. ಅದೇ ರೀತಿ ಅವ್ರ ಜೊತೆ ಸಹಕರಿಸಿದಂಥ ಗಿರಿಧರ್ ಶೆಟ್ರು, ನರೇಶ್ ಎಣ್ಣೆ ಎಲ್ಲ ನನ್ನ ಆತ್ಮೀಯರು. ನನಗೆ ಇಂಥ ಕಾರ್ಯಕ್ರಮಕ್ಕೆ ಒಂದು ನನ್ನನ್ನು ಭಾಗ ಅಂತ ಕನ್ಸಿಡರ್ ಮಾಡಿದ್ದಕ್ಕೆ ನಿಮಗೂ ಒಂದು ಧನ್ಯವಾದ. ಎಲ್ರಿಗೂ ಧನ್ಯವಾದವನ್ನು ತಿಳಿಸ್ತೇವೆ. ಥ್ಯಾಂಕ್ ಯು. ಒಮ್ಮೆ ಜೋರಾದಂತಹ ಚಪ್ಪಾಳೆ. ಕೇಂದ್ರ ಸರ್ಕಾರದ ಉದ್ಯೋಗಿ, ಅದರ ಜೊತೆಗೆ 10 ವರ್ಷ ಕರ್ನಾಟಕ ವಾಲಿಬಾಲ್ ಟೀಮ್ನ ಕ್ಯಾಪ್ಟನ್ ಆಗಿ ಸೇವೆಯನ್ನ ಸಲ್ಲಿಸಿದವರು ಸುನಿಲ್ ಬಾಳಿಗಾರ್ ಅವರು. ಧನ್ಯವಾದಗಳು ನಿಮಗೆ. ಮೇಡಮ್ ಅಕ್ಕ ಒಂದು ಮಿನಿಟ್. ಕರಾವಳಿ ಕರ್ನಾಟಕದ ಇನ್ನೊಂದು ಬಹಳ ವಿಶೇಷವಾದಂಥ ಹುಲಿವೇಷದ ತಂಡ ಬರ್ಕೆ ಫ್ರೆಂಡ್ಸ್, ಅದರ ಪ್ರಮುಖರು ಯಜ್ಞೇಶ್ವರ್ ಬರ್ಕೆ ಅವರಿದ್ದಾರೆ. ಅವರಿಗೆ ಕೂಡ ಎಲ್ಲರೂ ಬಹಳ ಜೋರಾದ ಚಪ್ಪಾಳೆಯನ್ನು ತಟ್ಟಬೇಕು. ಬಹಳ ನಿರಂತರವಾಗಿ ಹುಲಿಯ ಈ ಒಂದು ಕಾರ್ಯಕ್ಕಾಗಿ ವಿಶೇಷವಾದಂಥ ಸೇವೆಯನ್ನು ಕೊಡ್ತಿರುವಂಥ ಬರ್ಕೆ ಫ್ರೆಂಡ್ಸ್ನ ಅಧ್ಯಕ್ಷರು ಮತ್ತು ಸದಸ್ಯರಿಗೆ ಧನ್ಯವಾದಗಳು. ನಿಜವಾದ್ಲ ಬರ್ಕೆದ ಪಿಲ್ಲಿ ಇಂದು ಬಣ್ಣ ಮಾತೆರೆಗ್ಲ ಗೊತ್ತು ಮಸ್ತ್ ವರ್ಷೋಡ್ದಿಂಚಿ ಉಪ್ಪುನಂಚಿನ ತಂಡ. ಸೊ ಈ ಒಂಜಿ ಸಂದರ್ಭಡು ಅರೆಗ್ಲ ಸೊಲ್ಮೆನ್ ಸಂದ ಒಂದುಲ್ಲ ಬಾರಿ ಪೊರ್ಲುಡು
ಪುರಲ್ದಪ್ಪನ ಮೋಕೆದ ಬೊಳ್ಳಿಲು ವೇದಿಕೆಗೂ ಬತ್ತಾರೆ ಇತ್ತೆ ನಿರ್ಗಮನ ಮಲ್ಪುನಚಿನ ಪೊರ್ತು ಮಾತರೆಗ್ಲ ಗೊತ್ತುಂಡು ಬರ್ಪುನೆಕ್ಲ ಅಂಕ ಉಂಡು ಅಂಚನೆ ಪೋಪುನೆಕ್ಲ ಅಂಕ ಉಂಡು ರೆಡಿ ಅತೆ ನಿಕುಲು ತೀರ್ಪುಗಾರ ಲಟ್ಟೆನ ವೇದಿಕೆ ಕನವಲಿ ಲಟ್ಟೆನ ವೇದಿಕೆಗೂ ಕನವಲಿ ಪುರಲ್ದ ಅಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್ ಬಾರಿ ಪೊರ್ಲುಡು ವೇದಿಕೆಗೂ ಬತ್ತದು ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ವೇದಿಕೆಗೂ ಕೊರ್ದು ಎತ್ತೆ ನಿರ್ಗಮಿಸುನಚಿನ ಪೊರ್ತು ಆ ನಿರ್ಗಮನಲ ಎತ್ತು ಪೊರ್ಲು ಉಪ್ಪು ಪನ್ನೊಂದು ನಮ್ಮಲ ಕಾತರಡು ಕಾತೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ನನ್ನ ಕೆಲವು ತಂಡಲು ವೇದಿಕೆ ಮಿತ್ತು ಪರ್ಫಾರ್ಮೆನ್ಸ್ ಕೊರಿಯರೆ ಉಂಡು ಇತ್ತು ಮುಟ ಬಾರಿ ಪೊರ್ಲುಡು ಪರ್ಫಾರ್ಮೆನ್ಸ್ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಆವೊಂದುಂಡು ಅಂಚನೆ ನನ್ನೊಂತೆ ಪೊರ್ತುಡು ರಿಷಬ್ ಶೆಟ್ರ್ ನಮ್ಮೊಟ್ಟಿಗೆ ವೇದಿಕೆಗೆ ಬರೆಯರು ರೆಡಿ ಲಟ್ಟೆನವರ ಆಮೇಕೊರ ತೋಜಾಲೆಗೆ ಲಟ್ಟೆದ ಲಟ್ಟೆನು ಅವರ ಮಾತ ನಮ್ಮ ಕಲಾಭಿಮಾನಿ ನಕ್ಲಿಗೆ ತೋಜಪಾವಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಎಂಕಲೆಗೆ ಮಿತ್ತಿತ್ತಿನ ಕೆಲೆಗೆ ಅವು ತೋಜೊಂದಿತ್ತಂಡೆ ತಿರ್ತಡು ಕುಲ್ದಿನ ಕೆಲೆಗೆ ಅವು ತುಲೈಕೆ ಆ ಲಟ್ಟೆಗೆ ಪೂರ್ವ ಸಿದ್ಧತೆ ಮಲ್ದೇರಿ ಈ ತಂಡದ ಕುಲು ಕುಡೋರ ಜೋರಾಯಿನ ಚಪ್ಪಾಳೆ ಪುರಲ್ದ ಅಪ್ಪನ ಮೋಕೆದ ಬೊಳ್ಳಿಲು ಪೊಳಲಿ ಟೈಗರ್ಸ್
ಸೊಲ್ಮೇಲು ಪುರಲ್ದಪ್ಪನ ಮೋಕಿದ ಬೊಳ್ಳಿಲು ಪೊಳ್ಳಲಿ ಟೈಗರ್ಸ್ ದ ಪರ್ಫಾರ್ಮೆನ್ಸ್ ಆಂಡ್ ಇತ ಕುಡಂಜಿ ಟೀಮ್ ಅನ್ನು ವೇದಿಕೆಗೆ ಲೆಪ್ಪುನೆಡ್ದು ದುಂಬು ಕೆಲವೊಂದು ಚೇರ್ಸ್ ಕೆಲವೊಂದು ಆಸನಲು ಖಾಲಿ ಉಂಡು ಪಿರವು ಮಸ್ತ್ ಜನ ಉಂತೊಂದರು ಬತ್ತದ ಕುಲ್ಲರ ಮಸ್ತ್ ಆಸನಲು ಖಾಲಿ ಉಂಡು ಅಂಚೆನೆ ನಮ್ಮ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಮೀಡಿಯಾ ದಕ್ಲೆಗೆ ಒಂಚೂರು ಅವಕಾಶನ ಮಲ್ತಿದು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಇಂದು ಪ್ಲೇಸ್ ಉಪ್ಪುನ ಏನ ಲೆಫ್ಟ್ ಹ್ಯಾಂಡ್ ಸೈಡ್ ಜಾಗ ಉಂಡು ಅವು ಮೀಡಿಯಾ ದಕ್ಲೆಗೆ ಮೀಸಲಾಗ್ತದೆ ದೀತಿನ ದೆಮಲ್ತದ ಮೀಡಿಯಾ ದಕ್ಲೆಗೆ ಕುಲ್ಲೆರ ಅವಕಾಶನು ಮಲ್ಪಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಮಲ್ಲ ಚಾವಡಿದ ಮಿತ್ ನಮ್ಮ ಅತಿಥಿ ನಕ್ಲೆಗೆ ಕುಲ್ಲೆರ ಒಂಚೂರು ಜಾಗದ ಅವಕಾಶನ ಮಲ್ತು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ ಈ ಒಂಜಿ ಕಾರ್ಯಕ್ರಮಡ್ ಉಪಸ್ಥಿಪನಂಚಿನ ಗೌರವಾನ್ವಿತ ಮಂಗಳೂರದ ಪ್ರತಿಷ್ಠಿತ ಸಂಸ್ಥೆ ವಿ ಬಜಾರ್ ಬಕ ಸಾಯಿಬಿಂದ ಮಾಲಕೆರಾಯನಂಚಿನ ಅರುಣ್ ಭಟ್ ಉಪಸ್ಥಿತರುಳ್ಳ ಅವರ ಉಪಸ್ಥಿತಿ ಯಾನ ವಿಶೇಷವಾದ ಅವರಿಗೆ ಧನ್ಯವಾದ ಸ್ವಾಗತನ ಪಣಂದುಲ್ಲ ಈ ವೇದಿಕೆ ಉಪಸ್ಥಿಪನಂಚಿನ ಮಂಗಳೂರು ಚಾಪ್ಟರ್ದ BNI ಅಧ್ಯಕ್ಷರಾಯನಂಚಿನ ಮಿತ್ರ ಮೋಹನ್ ರಾಜರು ಅವೇ ರೀತಿಯ ಗೌರವಾನ್ವಿತ ಸ್ವೀಕೃತರು ಅವೇ ರೀತಿಯ BNI ದ ಪ್ರಮುಖರಾಯನಂಚಿನ ಲಕ್ಷ್ಮಣ್ ಕುಂದರರು ಬಕ ಉಪಸ್ಥಿಪನಂಚಿನ ಉಮಾನಾಥ್ಯರೆಗಳ ಯಾನ BNI ಮಂಗಳೂರು ಚಾಪ್ಟರ್ದ ಸರ್ವ ಪದಾಧಿಕಾರಿಗಳಿಗೆ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತ ಧನ್ಯವಾದ ಪಡೊಂದುಲ್ಲ ಅವೇ ರೀತಿಯ ಹಿಂದೂ ಜಾಗರಣ ವೇದಿಕೆದ ಪ್ರಮುಖರಾಯನಂಚಿನ ಹರೀಶ್ ಕುಮಾರ್ ಶಕ್ತಿನಗರ ಬಕ ಶಿಬರೂರದ ಪ್ರಮುಖರು ಗೌರವಾನ್ವಿತ ಪ್ರದ್ಯುಮ್ನ ರಾವ್ ಅವೇ ರೀತಿಯ ಭಾರತೀಯ ಜನತಾ ಪಾರ್ಟಿದ ಪ್ರಮುಖರಾಯನಂಚಿನ ಶ್ರೀಮತಿ ಪೂಜಾ ಪೈ ಅವೇ ರೀತಿಯ ನಮ್ಮ ಆತ್ಮೀಯ ಮಿತ್ರರಾಯನಂಚಿನ ಗೌರವಾನ್ವಿತ ಕುಮಾರ್ ಆಳ್ವೇರು ಈ ಒಂಜಿ ಕಾರ್ಯಕ್ರಮದ ಉಪಸ್ಥಿತವುಳ್ಳರು ಅಕ್ಲೆಗಳ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ದೊಂದುಲ್ಲ ಮಾಜಿ ಉಪಮೇಯರಾಯನಂಚಿನ ರಾಜೇಂದ್ರ ಕುಮಾರ್ಲ ಈ ಸಂದರ್ಭದ ಉಪಸ್ಥಿತವುಳ್ಳರು ಅರೆಗಳ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ದೊಂದುಲ್ಲ ಅವತ್ತಂದೆ ಮಾಜಿ ಕಾರ್ಪೊರೇಟರ್ ರಾಮೇಶ್ವರಿ ಶೆಟ್ಟಿ ಉಪಸ್ಥಿತವುಳ್ಳರು ಅರೆಗಳ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ದೊಂದುಲ್ಲ ಬಕ್ಕ ಈ ಕಾರ್ಯಕ್ರಮದ ಮಂಜೇಶ್ವರದ ಮದನಂತೇಶ್ವರ ದೇವಸ್ಥಾನದ ಕೋಶಾಧಿಕಾರಿ ಪ್ರಶಾಂತ್ ಪೈ ಉಪಸ್ಥಿತವುಳ್ಳರು ಅರೆಗಳ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ದೊಂದುಲ್ಲ ಬಕ ಮಂಗಳೂರದ ಕುಡ್ಲದ ಬಿಜೆಪಿದ ಅಧ್ಯಕ್ಷರಾಯನಂಚಿನ ರಮೇಶ್ ಕಂಡೆಟ್ಟುಳ್ಳೇರ ಅರೆಗಳ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಬಕ ತುಳುನಾಡದ ಬಾರಿ ಯಶಸ್ವಿಯಾಯನಂಚಿನ ಕಲಾವಿದೆ ಮಸ್ತ್ ಸಿನಿಮಾಡು ನಮ್ಮ ತುಳುನಾಡಿಗೆ ಕೊಡುಗೆ ಕೊಡ್ತೀನಂಚಿನ ಸಿನಿಮಾ ಕಲಾವಿದ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ನ ಸುಪುತ್ರ ಅದು ಇನಿ ಈ ಒಂಜಿ ವೇದಿಕೆ ಎಂಗಲೊಟ್ಟಿಗೆ ಉಪಸ್ಥಿತವುಳ್ಳರು ಗೌರವಾನ್ವಿತ ಅರ್ಜುನ್ ಕಾಪಿಕಾಡ್ ಉಪಸ್ಥಿತವುಳ್ಳರು ಅರೆಗೆ ಪೂರಾ ತಾಟಿ ಬಟ್ಟುದು ಒಂದು ವಿಶೇಷವಾದ ಸ್ವಾಗತ ಮಲ್ಪಡು ಒಂದಕ್ಕೆ ಏನೊಂದಿಲ್ಲ ಅರ್ನ ಒಟ್ಟಿಗೆ ಸಿನಿಮಾಗೆ ವಿಶೇಷವಾದ ಕಲಾವಿದರಿಗೆ ಹೆಚ್ಚು ಒತ್ತು ಕೊಡದು ಒಂದು ನಿರ್ಮಾಪಕರಾದ ನಿರಂತರವಾದ ಕೊಡುಗೆ ಮಲ್ತೊಂದು ಪುನಂಚಿನ ಅನೂಪ್ ಸಾಗರ್ಲ ಉಪಸ್ಥಿತವುಳ್ಳರು ಅರೆಗಳ ಯಾನು ವಿಶೇಷವಾದ ಸ್ವಾಗತ ಮಲ್ತೊಂದಿಲ್ಲ ಕಾಂತಾರ ಸಿನಿಮಾದ ಪ್ರಮುಖರಾಯನಂಚಿನ ಗೌರವಾನ್ವಿತ ಚಾನೆಲ್ ಗುರು ಉಪಸ್ಥಿತವುಳ್ಳರು ಅರೆಗಳ ಯಾನ ಹೃತ್ಪೂರ್ವಕವಾದ ಸ್ವಾಗತನ ಮಲ್ತೊಂದುಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚ್ಚಿನ ಪೆಲಿ ಪರ್ಬ 2024 ನನ್ನ ಮೂಜಿ ತಂಡದ ಪರ್ಫಾರ್ಮೆನ್ಸ್ ಬಾಕಿ ಉಂಡು ಐತದುಂಬು SKB ಟೈಗರ್ಸ್ ಕುಂಪಲ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮುಳಿಹಿತ್ಲು ಫ್ರೆಂಡ್ಸ್ ಸರ್ಕಲ್ ನನ್ನ ಮೂಜಿ ತಂಡ ಈ ವೇದಿಕೆಡೆ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬಾಕಿಯುಲ್ಲೇರು ಐಡ್ ತುಂಬು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ನಮ್ಮ ಮುಲ್ಪ ಕುಲ್ದಿನ ಬೆನ್ನೇರ್ನ ಕೆಲವೊಂದು ಎಲ್ಲಿಯ ರಿಕ್ವೆಸ್ಟ್ ಪಿದೈಡ್ ಮಸ್ತ್ ಜನ ಸೀಟ್ ಇಜ್ಜಿ ಬಂದು ಕಾತೊಂದುಲ್ಲೇರು ನಮ್ಮ ಮಸ್ತ್ ಮೂಲು ಚಾರ್ಸ್ ಮಾತ ಖಾಲಿ ಬಿಡ್ತಾ ಅಂಚಾದ ಒಂಚೂರು ಎದುರು ಬಲೆ ದಯಮಲ್ತದ ಓಲ್ಲ ಚಾರ್ಸ್ ಖಾಲಿ ಬಿಡೊಡ್ಚಿ ದಯಮಾಡಿ ಅವಳು ಮಿಡ್ಲಿ ಖಾಲಿ ಬಿಡ್ನ ಅವಳು ಗೊತ್ತಾಬುಜಿ ಮಸ್ತ್ ಜನ ಪಿರೌಡ್ ಉಂತೊಂದೇರು ಸೊ ಒಂದೊಂದು ಸ್ಪೆಷಲ್ ರಿಕ್ವೆಸ್ಟ್ ನಿಕಲು ದಯಮಲ್ತದ ನೆಕ್ ಸಾಕಾರ ಮಲ್ಪೊಡೆ ಒಲ್ಪ ಮಾತ ಚಾರ್ ಖಾಲಿ ಉಂಡು ಅಕಲೊಂಚೂರು ಎದುರು ಬಲೆ
ಪಿರೌಡಿತ್ತಿನಕ್ಲೆಗ್ ಉಂತೊಂದಿನಕ್ಲೆಗ್ ಜಾಗ ಮಲ್ತು ಕೊರ್ದು ನಮ್ಮ ತುಳುನಾಡದ ಮಾತ ಜನಕಲು ಮಲ್ಲ ಮನಸ್ಸುದಕ್ಕಲು ಅಂಚಾದನಿಕಲು ಏರೆ ಉಂತೊಂದೇರು ಅಕ್ಲೆಗ್ ಒಂಚೂರು ಸಾಕಾರ ಮಲ್ಪಲೆ ಬಂದು ಯಾನು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ರಿಕ್ವೆಸ್ಟ್ ಮಲ್ತೊಂದಲೆ ಬೊಕ ಮುಲ್ಪ ನಮ್ಮ ಮಸ್ತ್ ಜನ ಮಾಧ್ಯಮ ಪ್ರತಿನಿಧಿ ನಕಲು ಬೈದೇರು ಸೊ ನಮ್ಮ ಮಾತ ಮೀಡಿಯಾ ಪರ್ಸನ್ಸ್ ನಕ್ಲೆಗೆ ಅಂಕಲು ಸ್ವಾಗತ ಮಲ್ತೊಂದುಲ್ಲ ಸೊ ದಯಮಲ್ತದ ಅಲ್ಪ ಅಕ್ಲೆಗ್ ಚಿತ್ರೀಕರಣ ಮಲ್ಪೆರೆ ನಿಕುಲು ಮಾತೆರ್ಲ ಅವಕಾಶ ಮಲ್ತು ಕೊರಡು ಅಂಚನೆ ಮಲ್ಲ ವೇದಿಕೆಡು ಮಸ್ತ್ ಜನ ನಮ್ಮ ಸ್ಪಾನ್ಸರ್ಸ್ ನಕಲು ಮಲ್ಲ ಬಿನ್ನೇರ್ ನಕಲು ಒಂಜಾತ್ ಜನ ಉಂತೊಂದೇರು ಸೊ ನಮ್ಮ ಮಿತ್ತುಕುಲ್ ದಿನ ಒಂಜಾತ್ ಜನ ಬಿನ್ನೇರ್ ನಕಲು ಏರ್ ಮತ್ತ VIP ಪಾಸ್ ಇಜ್ಜೇರು ಅಕಲು ಒಂಚೂರು ಅಲ್ಪಲ ನಮ್ಮ ಮಸ್ತ್ ಜನ ಬರ್ರಲ್ಲೇರು ವೇದಿಕೆಡು ಅಲ್ಪಲ ಅಕ್ಲೆಗ್ಲ ನಿಕಲು ಒಂಚೂರು ವೇದಿಕೆಡು ಸಾಧಿ ಮಲ್ತು ಕೊರಡು ಪಂಡದು ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾದ ಒಂದು ವಿಶೇಷವಾಯಿನಂಚಿನ ಅನೌನ್ಸ್ಮೆಂಟ್ ನಿಕಲ್ಡ ರಿಕ್ವೆಸ್ಟ್ ದ ರೂಪಾಡು ಮಲ್ತೊಂದುಲ್ಲ ಸೊ ದಯಮಲ್ತದ ಈ ರಿಕ್ವೆಸ್ಟ್ ನಿಕುಲು ಮಾತೆರ್ಲ ಪಾಲಿಸವಡು ಎಂಕಲ್ ನೋಟಗು ಸಾಕಾರ ಮಲ್ಪಡು ಪನ್ಪಿನ ಒಂಜಿ ಎಲ್ಲಿಯ ಭಿನ್ನಯನು ಆನ್ ಬಿಹಾಫ್ ಆಫ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಿಕಲದು ಮುದಿ ಒಂದಿಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಚಿನ ಪಿಲಿಪರ್ಬ ರಡ್ಡು ಸರತ 24 ಕುಡುಂಚಿ ತಂಡನು ವೇದಿಕೆಗೆ ಲೆಪ್ಪುನಚಿನ ಪೊರ್ತು ಮಾತೆರ್ಲ ಕಾತಂದುಪ್ಪುನು ಈ ಪಿಲಿಕಲ್ನ ಪರ್ಫಾರ್ಮೆನ್ಸ್ ತುಯರ ನಿಕಲ ಮಾತೆರ್ನಲ್ಲ ಜೋರಾಯಿನ ಚಪ್ಪಾಳೆದ ಗೌರವದೊಟ್ಟಿಗೆ ಕುಡುಂಜಿ ಟೀಮಿನ ವೆಲ್ಕಮ್ ಮಲ್ಪು ನೆಡ್ದುಂಬು ಕುಡೋರ ಚೇತನ ಆಲ್ರೆಡಿ ಪಂಡೇರು ಕೆಲವೊಂಜಿ ಆಸನಲು ಖಾಲಿ ಉಂಡು ದೆಮಲ್ತದ ಕುಲ್ಲು ನಕ್ಲೆಗೆ ಅವಕಾಶನು ಮಲ್ತದು ಕೊರಡು ಪನ್ನದಕ್ಕೆ ಎಂದುಲ್ಲ ದಾಯಂದು ಪಂಡ ಆಸನಲು ಖಾಲಿ ಇತ್ತದು ಪಿರಾಡು ಉಂತೊಂದು ತೂಪು ನೆರ್ದು ಮಾತೆರ್ಲ ಕುಲೊಂದು ತೂಪುನ ಬಾರಿ ಪೊರ್ಲು ಒಂದು ನಮಕ ಮಾತೆರ್ಲ ಒಂಜಿ ಗೊತ್ತುಂಡು ಸೊ ಅಂಚನೆ ಮೀಡಿಯಾದಕ್ಲೆಗೆ ಒಂಚೂರು ಚಿತ್ರೀಕರಣ ಮಲ್ಪರ ಅವಕಾಶನು ಮಲ್ತು ಕೊರಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪನಚಿನ ಪಿಲಿಪರ್ಬ ರಡ್ಡು ಸಾರತ 24 ನನ ದುಂಬುಗು ಬರ್ಪುನಚಿನ ತಂಡ ನಿಕಲ ಮಾತನಲ ಜೋರಾಯಿನ ಕೈ ಚಪ್ಪಾಳೆ ಬೋರ್ಡು ನಿಕಲ ಜೋರಾಯಿನ ಕೈ ಚಪ್ಪಾಳೆದ ಒಟ್ಟಿಗೆ ವೇದಿಕೆಗೆ ಎದುಕೊಂಡಂಚಿನ ತಂಡ SKB ಟೈಗರ್ಸ್ ಕುಂಪಲ ಕೈ ಚಪ್ಪಾಳೆ ಜೋರಾದು ಪೋಡು SKB ಟೈಗರ್ಸ್ ಕುಂಪಲ
ಕೇರಿದ 2 ನಿಮಿಷ ಕೇರಿದ 2 ನಿಮಿಷ ಹಲ್ SKB ಕುಂಪಲ ಈ ತಂಡದ ಪರ್ಬದ ಪಿಲಿ ಜಪ್ಪನಂಚೆತ್ತಿನ ಪೊರ್ತು ಪರ್ಬದ ಪಿಲಿ ಜಪ್ಪನಂಚೆತ್ತಿನ ಪೊರ್ತು SKB ಕುಂಪಲ ಪರ್ಬದ ಪಿಲಿ ತಯಾರುಲಾರ ರೆಡಿಯಾ SKB ಕುಂಪಲ ಸಮಯ ಆರಂಭ
SKB ಕುಂಪಲ ತಂಡದ ಕಪ್ಪು ಪಿಲಿ ಜಪ್ಪುನಂಚಿತ್ತಿನ ಪೊರ್ತು ತಯಾರುಲ್ಲಾರತೆ ಕಪ್ಪು ಪಿಲಿ ಸಮಯ ಆರಂಭ. ಹಲ್ SKB ಕುಂಪಲ ತಂಡದ ನಲಿಕೆ ನಮ್ಮ ಮಾತೇರ್ಲ ತೋತ ಇಡೀ ತಂಡಗ ಇರ್ಕೆಯ ಒಟ್ಟು ಮಲ್ತೊಂದು ಜೋರ ಏನನ್ಸುತ್ತೇನ ಕೈತಾಟಿದ ಗೌರವನೀಯ ಆಚರಣೆ ಮಲ್ತೊಂದಲ್ಲ ಪಿಲಿಪರ್ಬ 2024 ಈ ಸಂಭ್ರಮದ ವೇದಿಕೆಡೆ ಬಾರಿ ಬರ್ಲುದ ನಲಿಕೆನು ಈ ವೇದಿಕೆ ಕಂತ ಅನ್ಸುತ್ತೇನ ತಂಡದ ನಲಿಕೆ ಆ ಪೊರ್ಲು ಎಂಚೆ ಆತನಂದು ಪನ್ಪುನೇನ ನಮ್ಮ ತೀರ್ಪುಗಾರರ ಪನೋಡಾತನ ಅಂಚಾದ ತೀರ್ಪುಗಾರರನ್ನ ಅಭಿಪ್ರಾಯಕ್ಕೆ ಹಿಡಿದು ದುಂಬು ನಮ್ಮ ತಂಡದ ಮಾತೇರ್ಲ ಜೊತೆ ಅದುಕೊಳ್ಳೋಡು ಸುರುಕಾದ ಕದ್ರಿ ನವನೀತ ಶೆಟ್ರ್. SKB ಟೈಗರ್ಸ್ ಕುಂಪಲ ಐತ ತಂಡದ ಮುಖ್ಯಸ್ಥರು ವೇದಿಕೆ ಬಲೆ ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. SKB ಸ್ವಾಮಿ ಕೊರಗಜ್ಜ ಬಂದುಲೆ 10 ತಂಡಲು ಪಿಲಿಪರ್ಬಡ್ ಪಾಲ್ಪಡೆ ಉಂದುಂಡು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನೆಲೆಯಲ್ಲಿ ನಡಪುನ ಈ ಪಂತಡ್ ಪಾಲ್ಪಡಿಪಿನ 10 ಪಿಲಿವೇಷದ ತಂಡಗಳ ಅಕ್ಲೆನೆ ಆಯ್ನ ಲೋಗೋ ಉಂಡು. ಆ ಲೋಗಲಿನ ಪುರ ಸುತ್ತಲು ಪಾಡ್ದೇರವರ ತೂಲೆ ವೇದಿಕೆದ ಸುತ್ತಲ ಆ ಲೋಗೋಲು ಉಂಡು. ಪೂರ್ವ ನಿಗದಿಯಾತಿನ ತಂಡೋಲು ಸುಮಾರು ಒಂಜಿ 10 ದಿನದ ದುಂಬು ಈ 10 ತಂಡಲು ಫೈನಲ್ ಆದ ಆ ತಂಡದಕಲು ಮೀಟಿಂಗಿಗೆ ಬರ್ತದೆ, ವಿಚಾರ ವಿನಿಮಯ ಮಲ್ತದೆ. ಕರಿನ 2 ವರ್ಷ ನಡತಿನಂಚಿನ ಪಿಲಿಪರ್ಬ ಎಂಚ ಇತ್ತಂಡೆ ಈ ವರ್ಷದ ಪರ್ಬನ ಎಂಚ ಪೊರ್ಲು ಮಲ್ಪೋಡು ಪನ್ಪಿನಂಚಿನ ವಿಚಾರಡೆ ಪಾತರ ಕತೆ ಮಲ್ತದೆ. ಐದು ಬೊಕ್ಕ ಈ ಸಲದ ನೀತಿ ನಿಬಂಧನೆ ಬಹುಮಾನಲು ವಾವಾ ವಿಭಾಗ ಬಹುಮಾನ ಉಂಡು. ಈ ವಿಚಾರ ಪಂಡಿದೆ 10 ತಂಡಗಳ ಆ ಮಾಹಿತಿ ಕೊಡ್ದು ಟೀಮ್ಲೇನು ಸೆಟ್ ಮಲ್ತದೆ. ಯಾಕಡೆ ಅನ್ ಪಂಡಿ ಲೆಕ್ಕನೆ ಈ 10 ತಂಡಲ ಒಂದು ಎಂಕೆಲ್ಲ ಪೆರ್ಮೆದ ಶಾಸಕೆ ವೇದವ್ಯಾಸ್ ಕಾಮತೆರ್ನ ತಂಡ ಪನ್ಪಿನಂಚಿನ ನಿಲೇಟೆ ಆ ತಂಡದ ಪ್ರಸ್ತುತಿನೇ ಎಂಕುಲು ವೀಕ್ಷಣೆ ಮಲ್ತೊಂದುಲ್ಲ. SKB ಟೈಗರ್ಸ್ ಕುಂಪಲ ಕಂಬಳ ಸೀಸನ್ ಸುರಾಯರೆ ನನ್ನ ಒಂದು ತಿಂಗಳು ಉಂಡು. ಎಲ್ಲಂಜಿ ಜೂನಿಯರ್ ವಿಭಾಗದ ಸಿದ್ಧಕಟ್ಟೆ ಕೊಡುಂಬಡು ಉಂಡು ಒಂಜಿ ವಿಭಾಗ ಅಪಗ ಕೊಂಬುದ ಸೊರಕೆ ಉಂಡು. ಅಂಡ ಇತ್ತೆ ಮಾರ್ನೆಮಿಗೆ ಕೊಂಬುದ ಸೊರ ಕೊಂಬುಡೆ ಲಕ್ಕಾಯಿನ ಸುರುತ್ತ ತಂಡ SKB ಟೈಗರ್ಸ್ ಕುಂಪಲ ಅಣ್ಣ ಅವರ ಕೊಂಬು ಉರ್ಪಲೆ ಅಣ್ಣ ಅಲ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಟ್ಟು ಕುಡ್ಲ ಅಂದುಂಡು. ಕಂಬಳಡ್ಲ ಮಂಗಳೂರು ಕಂಬಳ ಅಂದುಂಡು. ಆ ಮಂಗಳೂರು ಕಂಬಳ ಆರಂಭ ಮಲ್ದಿನಾರು ನಮ್ಮ ಪೆರ್ಮೆದ ಸಂಸದೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರ್ ಎಕಡೆ ಕಾಂಡ ಉದ್ಘಾಟನೆದ ಪೂರ್ತಿಗಿತ್ತೇರಾರು ಇತ್ತ ಕೊಂಬು ಉಡ್ತೇರು. ಕೊಂಬು ಉಡ್ತೊಂದು ತಂಡ ಬತ್ತಂಡು ತಾಸೆ ಡೋಲು ವಾದ್ಯದ ಕುಲು ಅಕೆಲ್ಲೊಂಜಿ ಯೂನಿಫಾರ್ಮ್ ತೂಲೆ ಒಂಜಿ ಸಾಲ್ಡ್ ಉಂತುಲೆ ಅಣ್ಣ ಎಂಕೆಲ್ಲ ಫೋಟೋಗ್ರಾಫರ್ ನಕ್ಲು ಇತ್ತಿನ ಅವರ ಫೋಟೋ ತೆಪ್ಪೋಡು ಅಕೆಲ್ನವರ ಮಾತೆರ್ಲ ಒಂಜಿ ಮುಂಡಾಸ್ ಕಟ್ಟದೆ ಒಂಜಿ ಯೂನಿಫಾರ್ಮ್ ತೂಲೆ ಅಕೆಲ್ನ ಸಮವಸ್ತ್ರಧಾರಣೆ ಐಟು ತೋಜುಂಡು. ಜಂಡೆ
ಮಾತೆರ್ಲ ಜಂಡೆ ಪತ್ತೊಂದೇ ಬತ್ತೇರು ಲಟ್ಟೆನೆ ತುಂಬರೆ ಪ್ರತ್ಯೇಕ ಜನ ಇತ್ತಂಡು ಅಪ್ಪೆ ಪಿಲಿ ವರ ಲಕ್ಕದುಂತಲೆಣ್ಣ ನಡುಕುವಲೆ ಸ್ಪರ್ಧಾ ನಿಯಮದ ಪ್ರಕಾರ ಮುಖವಾಡ ಪಾಡ್ಯರ ಇಜ್ಜಿಯಿಂದ ಉಂಡು ಮೋನೆಗೆ ಮಂಡೆ ದೀಪಿನಿ ಬೇತೆ ಮುಖವಾಡ ಪಾಡ್ರ ಇಜ್ಜಿಯಿಂದ ಅಂಡ ಬಣ್ಣಗಾರಿಕೆಡು ಪರ್ತಿ ಅಂಟ ಅವನ ಒಂದು ಒಂಜಿ ನಾವೀನ್ಯತೆದ ಒಂಜಿ ಬಣ್ಣಗಾರಿಕೆದ ಮಾದರಿ ಅವೇನೆ ಈ ತಂಡ ಸೇರಾದಂಡು ನಾವೀನ್ಯತೆಗೆ ಪ್ರದರ್ಶನದ ಅವಕಾಶ ಉಂಡು ಪಂಡದು ಬೊಕ್ಕೊರ ಆ ವಿಷಯನ ಸಭಾಸದರಿಗೆ ತೆರಿಪಾವ ಅಪ್ಪೆ ಪಿಲಿ ಜಂಡೆ ನಿಕುಲು ಸಾಲ್ಡ್ ಬನ್ನಾಗ ವಾದ್ಯದಕ್ಕಲು ಉರ್ಪುನಾಗ ಆ ಜಂಡೆ ಮಿತ್ತು ಪೋಪಿನ ಬೊಕ್ಕ ನಿಧಾನವಾದ ಒಂಜೊಂಜೇ ತೀರ್ಥ ಜತ್ತೊಂದು ಬರ್ಪಿನ ಅವು ಮೆರವಣಿಗೆಡೆ ತೋಜುದು ನಿಕೆಲ್ನ ಅವು ಪೂರ್ವ ನಿಗದಿತವಾದ ನಿಕುಲು ಅಭ್ಯಾಸ ಮಲ್ದಾರೆ ಸಭೆಟಿತ್ತಿನ ಮಾತೆರೆಗಳ ತೋದಿಜಿಡಲ ಎಂಕುಲು ಎತ್ತಡಿತ್ತಿನ ತೀರ್ಪುಗಾರರು ಅವೇನೆ ಗಮನಿಸಿದ ಬೊಕ್ಕೊಂಜಿ ಅವರ ಲಕ್ಕದುನ್ ತೊಡಿತೆ ಮಾತ ಪಿಲಿಕುಲರ ದಾಯ ಲಕ್ಕದುಂತಾಯ ಬಂಡ ನಿಕೆಲ್ನ ಬೀಲ ತುಯ್ಯರೆ ಅಲ್ಲಿತ ಪಿರೌಡಿತ್ನಕೆಲೆ ಪೂರ ನಿಕೆಲ್ನ ಬೀಲ ತೋಜುಂಡು ಅವರ ಇಂಚಿ ತಿರುಗಲೆ ಅಂಚಿ ಮನೆ ಬಾಡ್ಲೆ ಒಂಜಿ ಪಿಲಿ ಒಂಜಿ ಬೀಲ ತುಂಡಾದಿತ್ತು ನಂದು ಒಂಜಿ ಬೂರುಂಡು ಮಲ್ಲೆಜ್ಜಿ ಮಾತ ಪಿಲಿಕುಲಗೆ ಬೀಲ ಇತ್ತಂಡು ಆ ಬೀಲದ ಬಣ್ಣಲ ಮೇಯ್ತ ಬಣ್ಣಲ ಕಾಂಬಿನೇಷನ್ಲ ಪೊರ್ಲು ಆ ಬೀಲದ ಗೊಂಡೆ ಪೊರ್ಲು ಪಿಲಿವೇಷದ ರಂಗಿಗೆ ಒಂಜಿ ನಾವೀನ್ಯತೆನೆ ಈ ತಂಡದಕ್ಕಲು ಕೊಡ್ತೇರೆ ಪೊರ್ಲಾತನ ಇಂಚಿ ತಿರುಗಲೆ 4 ನಿಮಿಷದ ಪೊರ್ತುಡು ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿನ ತಟ್ಟೊಂದಿನ ಅವು ಪೊರ್ಲಾದಿತ್ತಂಡು ಕಿನ್ನಿ ಪಿಲಿ ಬಾಯಿಡ್ ಲಿಂಬೆ ಪುಳಿದಿ ಒಂದು ಕಿನ್ನಿ ಪಿಲಿ ಲಿಂಬೆ ಪುಳಿ ದೆತ್ತನ ಉಂಡ ಉಂಡು ಉಂಡ ಅಲ್ಲೇ ದೀವೊಂದೆ ಲಿಂಬೆ ಪುಳಿನ ಬಾಯಿಡ್ ದೀವೊಂದು ಕಿನ್ನಿ ಪಿಲಿ ನಲ್ತಿನ ಪೊರ್ಲು ಬ್ಲ್ಯಾಕ್ ಟೈಗರ್ ಅಣ್ಣವರ ಮಂಡೆ ಪಾಡ್ದು ಇರೋರ ಯಾಕಡೆ ಪಲ್ಟಿ ಹಾಕ್ಲಿಕ್ಕೆ ಕೊಡೋರ ಕೊಡೋರ ದಯಪಂಡ ಬ್ಲ್ಯಾಕ್ ಟೈಗರ್ ದ ಪಲ್ಟಿ ನಮ್ಮ ತೂಪ ಅಂಡ ಮಂಡೆ ಪಾಡ್ದು ಪಲ್ಟಿ ಹಾಕುನ ಪಿಲಿಕ್ಲೇನು ತೂಪಿನ ಭಾರಿ ಅಪರೂಪ ಯಾಕಡೆ ಪ್ರದರ್ಶನದ ನಡುಟ್ಟು ಒಂಜಿ ಪಲ್ಟಿ ಹಾಕಿನೇನು ತೂಯ ಮಾತ ಪ್ರೇಕ್ಷಕರ ತೂತೆರ ಗೊತ್ತು ಜಂಡ ಆಮೆ ಇಟ್ಟೊಂತೆ ಆಮೆ ತಕ್ಕಲಿಗೆ ತೋಜು ಲೆಕ್ಕ 1 ಇಂಚಿ ಬಲೆ ಆಮೆ ತಕ್ಕಲ ತೂ ಓಡೋರ ತಾಸೆ ಬೋಡ ಎಸ್ ಬ್ಲ್ಯಾಕ್ ಟೈಗರ್ ದ ಪವನ್ ಮಂಡೆ ಪಾಡ್ದು ಪಲ್ಟಿ ಹಾಕುನ ಅವೊಂಜಿ ನಿಜವಾದಲ ಚಾತುರ್ಪುದ ಬೇಲೆ ಇರುವ ನಿಮಿಷ ಪ್ರತಿ ತಂಡಗ ಅವಧಿ ನಿಖಿಲ್ನ ಇರುವ ನಿಮಿಷ ಅನಗನೆ ಉಂತಾದರ್ ಆಂಡಲ ನಿಖಿಲಿಗೆ ನಲ್ಲ ಒಂಜಿ ಅರ್ಧ ನಿಮಿಷ ಬೋಡಿತ್ತಿನತೆ ಅವೇನ ಕಡೆ ತೋಜಾಯರಾಯಿಜಿ ಆ ಅಕೇರಿಗೆ ನನ ಒಂಜಿ ನಿಮಿಷ ಇತ್ತಂಡ ಆ ಲಟ್ಟದ ಮಿತ್ತು ಎಂಚ ನಿಕುಲು ಫಿನಿಶ್ ಮಲ್ದುವರೆಂದು ಹೊರ ತೋಜಾಲೆ ಅಂಚಿ ಮೋನೆ ಬಾಡ್ದು ತೋಜಾಲೆ ಲೈಟ್ ದಕಲು ಇತ್ತ ನಿಖಿಲ್ನ ಕಸರತ್ತನ್ನು ತೋಜಾವಲಿ ಲೈಟಿಂಗ್ ದಕಲು ಯಾಕಡೆ ಇರುವ ನಿಮಿಷ ಅನಗ ಸಮಯ ಪ್ರಜ್ಞೆ ಇತ್ತದೆ ಈ ತಂಡದಕಲು ಇರುವ ನಿಮಿಷ ಅನಗ ಕೆಲ ಪ್ರಸ್ತುತಿನ ಉಂತಾಯಿರು ಅಂಡ ಮುಕ್ತಾಯದ ಹಂತಗೆ ಅಕೆಲ್ನ ನನಲ ದಾದ ಇತ್ತಣ್ಣದು ತೂಕ
ಸೊಲ್ಮೆಲು ಕದ್ರಿ ನವನೀತ ಶೆಟ್ರಿಗೆ ಅಂಚನೆ ನನ್ನ ದುಮ್ಮಗು ತೀರ್ಪುಗಾರಿಕೆದ ಮಾನಾದಿಗೆದ ಬೇಟೆಡೊಪ್ಪನಾರು ದೂರದ ದುಬೈರ್ದಿ ಕಾರ್ಯಕ್ರಮ ಪಡೋದು ನಮ್ಮೊಟ್ಟಿಗೆ ಜೊತೆ ನಂಚತ್ತಿನ ಪಿಲಿನಲಿಕೆದ ಪಿಲಿಗೊಬ್ಬದ ಬಿಡಿಸೆ ಗಿರೀಶ್ ನಾರಾಯಣ್ ಈ ಕೂಟದ ಒಂಜಿ ನಲಿಕೆಗೆ ಇರುದಾದ ಬನ್ಪರ್ SKB ಟೈಗರ್ಸ್ ಕುಂಪಲ ಬಾರಿ ಪೊರ್ಲುದ ಚಾತುರ್ಬರ್ ಮೂಲು ಪ್ರದರ್ಶನ ಮಲ್ದರ್ ಸುರುಕಾದ ಆ ಕಿನ್ನಿ ಪಿಲಿದ ವಿಷಯ ನೋಡು ಸುರುಡ್ದು ಅಕೇರಿ ಮುಟ್ಟ ಬಾಯಿಡ್ ಲಿಂಬೆ ಪುಲಿದಿ ಒಂದು ಕಿನ್ನಿ ಪುಲಿ ಬಾರಿ ಪೊರ್ಲುದ ಪ್ರದರ್ಶನ ಕೊಡ್ತಾರೆ ಎಡ್ಡೆವಾಡು ಅಂಚೆನೆ ಧರಣಿ ಮಂಡಲ ಮಲ್ಪುನಾಗ ಒಂಜಾತ್ ಪೊಸತ್ ಕಾನ್ಸೆಪ್ಟ್ ಎಂಕ್ಲೆ ತೂವರೆ ತಿಕ್ಕಣ ಮುಲ್ಪ ಹೊಸ ನಮನೆದ ಕೊರಿಯೋಗ್ರಫಿ ಮಲ್ದಾರ ಧರಣಿ ಮಂಡಲಾಡ್ ಸೊ ಅಂಚ ಈವನ್ ಐಟ್ ಪಿರಮಿಡ್ ಲ ಆಡ್ ಮಲ್ತಾರ ಒಂಜಾತ್ ಹೊಸ ಕಾನ್ಸೆಪ್ಟ್ ಕೊರಿಯೋಗ್ರಫಿ ಮಲ್ದಿನರೆಗೆ ಹ್ಯಾಂಡ್ಸ್ ಆಫ್ ದಯಪಂಡ ಬಾರಿ ಪೊರ್ಲುದ ಕೊರಿಯೋಗ್ರಫಿ ಹೊಸತ್ ಅಂಚನೆ ಕುಲ್ದು ಪೌಲ ಪಾಡ್ನಲ್ಲ ಒಂತೆ ಬಂಗ ಅಂಚಾದ 4 ಜನ ಕುಲ್ದು ಪೌಲ ಪಾಡೊಂತೇರು ಅಂಚನೆ ಲಕ್ಕದ 4 ಜನ ಪೌಲ ಪರ್ಫೆಕ್ಟ್ ಆದ ಪೌಲ ಪಾಡ್ತೇರು ದಯಪಂಡ ಅವ್ 4 ಜನ ಕೋಆರ್ಡಿನೇಷನ್ ಆದ ಪೊರ್ಲು ಬೈದಂಡು ಬಾರಿ ಪೊರ್ಲುಡು ಪ್ರದರ್ಶನ ಮೂಡುದು ಬೈದಂಡು ಸೊಲ್ಮೇಲು ನಿಕ್ಲೆಗೆ ದೇವಿರೆಡ್ಡೆ ಮಲ್ಪಡ್ ಸೊಲ್ಮೆಲು ಗಿರೀಶಣ್ಣ ಅಂಚನೆ ನನ್ನದು ಮುಗಿ ತಂಡನ ಅಭಿನಂದನೆ ಮನ್ಪನ ಅಂಚತ್ತಿನ ಪಡ್ತು ವೇದಣ್ಣ ಇನಿ ಈ ತಂಡದ ಕಲ್ನ ಭಾರಿ ಮಲ್ಲ ಭಾಗ್ಯ ಅತ್ಯುತ್ತಮವಾಯಿನ ಭಾಗ್ಯ ತಿಕ್ಕಿನಂಚಿನ ಓ ಆಂಡಲ ಒಂಜಿ ತಂಡ ಇತ್ತಂಡ ಅವು ಈ ತಂಡ ದಾಯಗೆ ಒಂದು ಕೇಂಡ ನಿಖಿಲ್ನ ಒಟ್ಟಿಗೆ ವೇದಿಕೆಡಿನಿ ಅಲ್ಪ ಬರ್ರೆಪ್ಪುನಂಚಿನ ಭಾರಿ ಪ್ರಸಿದ್ಧ ಸಿನಿಮಾ ಏರಂದು ನಿಖಿಲೆ ಗೊತ್ತುಂಡು ಸಿನಿಮಾ ನಟ ಇಡೀ ದೇಶ ವಿದೇಶಡ್ ಕರಾವಳಿದ ಈ ತುಳುನಾಡದ ಒಂಜಿ ಸಿನಿಮಾ ರಾಷ್ಟ್ರ ಪ್ರಶಸ್ತಿನ ಗೆನ್ನೊಂದಿನಂಚಿನ ಒಂಜಿ ಸಿನಿಮಾದ ಮಹಾನ್ ನಾಯಕ ಏರಂದು ಪನೋಡು ಏರು ಗಟ್ಟಿ ಪನೋಡು ಬೇತ ಏರ್ಲಾತ್ ನಮ್ಮ ತುಳುನಾಡದ ಪೆರ್ಮೆದ ರಿಷಬ್ ಶೆಟ್ಟಿ ಅರೇನ ಯಾನ ದಯಮಲ್ತದ ಒಂಜಿ ವೇದಿಕೆಗೆ ಆರು ಬರೋಡು ಆರು ವೇದಿಕೆಗೆ ಬತ್ತಿನಂಚಿನ ಸಂದರ್ಭಡು ಕುಡ್ಲರ ತುಳುನಾಡದ ಸಮಸ್ತ ನಡೆತ್ತಿನಂಚಿನ ಭಕ್ತಾಭಿಮಾನುಲು ಅರೆಗೊಂಜಿ ಲಕ್ಕದು ಒಂಜಿ ಕ್ಲಾಪ್ ಕೊಟ್ಟೋಡು ತುಳುನಾಡದ ಒಂಜಿ ಸಿನಿಮಾ ರಾಷ್ಟ್ರ ಪ್ರಶಸ್ತಿಗೆ ತಂದಿನ ಸಿನಿಮಾನ ಮಂತಿನಂಚಿನ ಕಾಂತಾರದ ನಾಯಕ ನಟೆ ರಿಷಬ್ ಶೆಟ್ಟಿ ವೇದಿಕೆಗೆ ಬರೋಡು ಲಕ್ಕದೊಂದು ಅರೆಗೊಂಜಿ ವಿಶೇಷವಾಯಿನಂಚಿನ ಗೌರವವನ್ನು ಕೊರಡು ಒಂದನ್ಕೇನೊಂದಿಲ್ಲ ವೇದಿಕೆಗೆ ಆತ್ಮೀಯವಾದ ಡಿವೈನ್ ಸ್ಟಾರ್ ರಿಷಬ್ ಶೆಟ್ಟಿನ ಆತ್ಮೀಯವಾದ ಮೋಕೆ ಎದುಕೊಂದಲ್ಲ ಸೇರಿದಿನ ಮಾತೆಲ್ಲ ರಟ್ಟಿಗೆ ಒಟ್ಟು ಮಲ್ತೊಂದು ಜೋರಾದ ಕೈತಾಟಿದೊಟ್ಟಿಗೆ ರಿಷಬ್ ಶೆಟ್ಟಿ ಈ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮನ್ಪಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಕಾಂತಾರ ಸಿನಿಮಾಗೆ ಪಿಲಿಕುಲ್ ಪುರ ಕುಲ್ಲೋಡು ರಾಷ್ಟ್ರ ಪ್ರಶಸ್ತಿಯ ಗರಿ ಬಂದಿದೆ. ಅತ್ಯುತ್ತಮ ಸಿನಿಮಾದ ಜೊತೆಗೆ ಅತ್ಯುತ್ತಮ ನಟ ಪ್ರಶಸ್ತಿಯನ್ನ ಮುಡಿಗೇರಿಸಿಕೊಂಡಿರುವ ಮತ್ತು ಕೆಲವೇ ದಿವಸಗಳ ಹಿಂದೆ ಈ ಒಂದು ಪ್ರಶಸ್ತಿಯನ್ನ ಸ್ವೀಕರಿಸಿರುವಂತಹ ನಮ್ಮ ಹೆಮ್ಮೆಯ ನಟ ನಿರ್ದೇಶಕ ರಿಷಬ್ ಶೆಟ್ಟಿ ಅವರಿಗೆ ಪಿಲಿ ಪರ್ಬ 2024 ವೇದಿಕೆಗೆ ಎಲ್ಲ ಮಂಗಳೂರಿನ ಜನರ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ. ನನ್ನದೊಂದು ಬೇಡಿಕೆ ಇದೆ. ಕಾಂತಾರ ಸಿನಿಮಾದ ಮಹಾನ್ ನಾಯಕರು ಆದರಣೀಯ ರಿಷಬ್ ಶೆಟ್ಟಿ ಹತ್ರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ಒಂದು ವಿಶೇಷವಾದಂಥ ಮನವಿ. ಮುಂದಿನ ಕೆಲವೇ ದಿನಗಳಲ್ಲಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ಮಂಗಳೂರಿನಲ್ಲಿ ನಮ್ಮ ನೆಚ್ಚಿನ ನಾಯಕರಾಗಿರುವಂಥ ನಳಿನ್ ಕುಮಾರ್ ಕಟೀಲ್ ಅವರ ನೇತೃತ್ವದಲ್ಲಿ ರಿಷಬ್ ಶೆಟ್ಟಿಗೆ ಒಂದು ಸಾರ್ವಜನಿಕ ಸನ್ಮಾನವನ್ನ ಮಾಡಬೇಕು. ಅದು ಈ ತುಳುನಾಡಿನ ಹೆಮ್ಮೆಯ ವಿಚಾರವನ್ನ ಅವರು ನಮ್ಮ ತುಳುನಾಡಿಗೆ ದೊರಕಿಸಿಕೊಟ್ಟಿದ್ದಾರೆ. ಹಾಗಾಗಿ ಸಾವುಕಾರರೇ, ನೀವು ಆ ಸಂದರ್ಭದಲ್ಲಿ ನಿಮ್ಮ ಹತ್ರ ಟೈಮ್ ಕೇಳಿ ನಾವು ನಿಮ್ಮ ಹತ್ರ ಹೇಳುತ್ತೆ, ದಯಮಾಡಿ ನೀವು ಬಂದ ಮಂಗಳೂರಿನ ಎಲ್ಲ ಜನರ ಪರವಾಗಿ ನೀವು ಆ ಸನ್ಮಾನವನ್ನು ಸ್ವೀಕಾರ ಮಾಡಕ್ಕೆ ಅತಿ ಶೀಘ್ರದಲ್ಲಿ ನಿಮ್ಗೊಂದು ಸನ್ಮಾನ ಮಾಡುವಂತ ಆ ಯೋಗ ಭಾಗ್ಯ ನೀವು ನಮ್ಗೆ ಕೊಡಕ ಅಂತೇಳಿ ನಮ್ಮನ್ನು ಕೇಳ್ಕೊಳ್ತೇವೆ. ಸೊ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ
ಈ ಸಂದರ್ಭಡು ಉಪಸ್ಥಿತಪಡಿಸಿದ್ದಾರೆ ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲೇರು ದಯಮಲ್ತದ ವೇದಿಕೆಡು ಪೋಡು ಅಂದ எனக்கு ಏನೊಂದಿಲ್ಲ ಆರ್ಲ ವೇದಿಕೆಡು ಸೇರೋಡು ಆಯ್ತ ಒಟ್ಟಿಗೆ ರಿಷಬ್ ಶೆಟ್ಟರ್ನ ಆತ್ಮೀಯರು ಗೌರವಾನ್ವಿತ ಪ್ರಮೋದೇರ್ಲ ವೇದಿಕೆಗೆ ಪೋಡು ಅಂದ್ಯಾನು ದಯಮಲ್ತದಕ್ಕೆ ಏನೊಂದಿಲ್ಲ ನಮ್ಮ ತುಳುನಾಡದ ತುಳು ಸಿನಿಮಾದ ನಾಯಕೆ ನಮ್ಮ ಆತ್ಮೀಯ ಗೌರವಾನ್ವಿತ ಮಿತ್ರರಾಯನಂಚಿನ ಅರ್ಜುನ್ ಕಾಪಿ ಕಾಡ್ಲ ಆರ್ಲ ಒಂದು ವೇದಿಕೆ ಬೋರ್ಡು ಎಂಗಲ್ನ ಪೂರೈನ ಬೇಡಿಕೆ ಎಂಚಿನ ಕೇಂದ್ರ ಇವತ್ತು ಈ ವೇದಿಕೆಯಲ್ಲಿ ರಿಷಬ್ ಶೆಟ್ಟರ್ ಮತ್ತು ಅರ್ಜುನ್ ಕಾಪಿ ಕಾಡ್ರ ಒಂದು ಹುಲಿವೇಷದ ತಾಚೆ ಪೆಟ್ಟಿಗೆ ಕುಣಿಬೇಕು ಅಂತೇಳಿ ನಿಮ್ಮ ಹತ್ರ ಕೈ ಜೋಡಿಸಿ ಶಿರಬಾಗಿ ಕೇಳ್ಕೊಳ್ತೇನೆ. ಅದರ ಒಟ್ಟಿಗೆ ಅನೂಪ್ ಸಾಗರ್ ಅವರು ಮತ್ತು ಶಾಮಿಲ್ ಗುರು ಅವರು ಕೂಡ ವೇದಿಕೆಯಲ್ಲಿ ಉಪಸ್ಥಿತರಾಗಬೇಕು ಅಂತೇಳಿ ಕೇಳ್ಕೊಳ್ತೀನಿ. ಈ ಸಂದರ್ಭದಲ್ಲಿ ಮಂಗಳೂರಿನ ಪೊಲೀಸ್ ಅಧಿಕಾರಿ ಆಗಿರುವಂತಹ ಶ್ರೀಮತಿ ಗೀತಾ ಕುಲಕರ್ಣಿ, ಅದೇ ರೀತಿ ಟ್ರಾಫಿಕ್ ಎಸಿಪಿ ಆಗಿರುವಂತಹ ನಜ್ಮಾ ಫಾರೂಕ್ ಅವರು ಕೂಡ ದಯವಿಟ್ಟು ವೇದಿಕೆಯಲ್ಲಿ ಹೋಗಬೇಕು ಅಂತೇಳಿ ಕೇಳ್ಕೊಳ್ತೇನೆ. ಹೋಗಿ ಮೇಡಮ್. ಹೋಗೋದಿಲ್ವಾ? ಚುನಾವಣೆಯ ನೀತಿ ಸಂಹಿತೆ ಇರುವ ಕಾರಣ ಅವರು ವೇದಿಕೆಗೆ ಹೋಗಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಅದರ ಒಟ್ಟಿಗೆ ಮಂಗಳೂರಿನ ಪ್ರತಿಷ್ಠಿತ ಉದ್ದಿಮೆದಾರರು ಗೌರವಾನ್ವಿತ ಪ್ರಕಾಶ್ ಬಿಡಿಯ ಮಾಲಕರಾಗಿರುವಂತ ಆನಂದ್ ಪ್ರಭುಗಳು ವೇದಿಕೆಗೆ ಹೋಗಿ ಸೇರ್ಕೊಳ್ಬೇಕು ಅಂತೇಳಿ ಕಳ್ಕಳಿಂದ ಕೇಳ್ಕೊಳ್ತಾ ಇದ್ದೇನೆ. ಈ ಸಂದರ್ಭದಲ್ಲಿ ಉಪಸ್ಥಿತ ಅರಣ್ಯ ಇಲಾಖೆ ಅಧಿಕಾರಿಯಾಗಿರುವಂತಹ ಗೌರವಾನ್ವಿತ ಕ್ಲಿಫರ್ಡ್ ಲೋಬೋ ಅವರು ಕೂಡ ಹೋಗಲ್ಲ. ಅವರಿಗೆ ಕೂಡ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನ ಕೋರ್ತಾ ಇದ್ದೇನೆ. ಅರಣ್ಯ ಇಲಾಖೆ ಅಧಿಕಾರಿ ಕ್ಲಿಫರ್ಡ್ ಲೋಬೋ ಅವರಿದ್ದಾರೆ. ಹಾಗೆ ಪೊಲೀಸ್ ಇಲಾಖೆ ಅಧಿಕಾರಿಗಳಾಗಿರುವಂತಹ ಗೀತಾ ಕುಲಕರ್ಣಿ ಮತ್ತು ನಜ್ಮಾ ಫಾರೂಕ್ ಅವರಿಗೂ ಕೂಡ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನ ಕೋರ್ತಾ ಇದ್ದೇನೆ. ಇವತ್ತು ಈ ವೇದಿಕೆಯಲ್ಲಿ ಎರಡು ಪ್ರಮುಖ ಹುಲಿವೇಷಕ್ಕೆ ಬಹಳ ದೊಡ್ಡ ರೀತಿಯ ಕೊಡುಗೆಯನ್ನು ಕೊಟ್ಟಂತ ಗೌರವಾನ್ವಿತ ಬಂಧುಗಳಿಗೆ ಇವತ್ತು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ವತಿಯಿಂದ ಸನ್ಮಾನ ಮಾಡಲಿಕ್ಕಿದೆ. ಈ ಸನ್ಮಾನದ ಸಂದರ್ಭದಲ್ಲಿ ಗೌರವಾನ್ವಿತ ಶರಣ್ ಪಂಪೇಲ್ ಅವರು ಕೂಡ ವೇದಿಕೆಯಲ್ಲಿ ಉಪಸ್ಥಿತರಿರಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೀನಿ. ಅದೇ ರೀತಿ ಈ ಒಂದು ಸಂದರ್ಭದಲ್ಲಿ ಮಂಗಳೂರಿನ ಪ್ರತಿಷ್ಠಿತ ಹೋಟೆಲ್ ಕರಿಯೋಕ್ನ ಮಾಲೀಕರಾಗಿರುವಂತಹ ಸುಧಾಕರ್ ಅವರಿದ್ದಾರೆ. ಅವರು ಕೂಡ ವೇದಿಕೆಗೆ ಬರಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೇನೆ. ಅದರ ಒಟ್ಟಿಗೆ ಕರ್ನಾಟಕ ಸೆಕ್ಯೂರಿಟೀಸ್ನ ಮಾಲಕರಾಗಿರುವಂತಹ ಅಶೋಕನ್ ಅವರು ಕೂಡ ದಯವಿಟ್ಟು ವೇದಿಕೆಗೆ ಹೋಗಬೇಕು ಅಂತೇಳಿ ಕೇಳ್ಕೊಳ್ತಾ ಇದ್ದೇನೆ. ತುಳುನಾಡಿನ ಹೆಮ್ಮೆ ಏನು ಅಂತ ಹೇಳಿದ್ರೆ, ಒಂದು ದೇಶ ವಿದೇಶದಲ್ಲಿರುವಂತ ಎಲ್ಲ ಭಗವದ್ಭಕ್ತರಿಗೆ ಬಹಳ ವಿಶೇಷವಾಗಿ ಕೊಡುಗೆ ಕೊಟ್ಟಂತ ಕಾಂತಾರ ಸಿನಿಮಾದ ನಾಯಕ ನಟರು ರಿಷಬ್ ಶೆಟ್ಟರ್ ಮತ್ತು ಕರಾವಳಿ ತುಳುನಾಡಿನ ಪ್ರತಿಷ್ಠಿತ ಸಂಗೀತ ನಿರ್ದೇಶಕರು ಇದೇ ಮಣ್ಣಿನಲ್ಲಿ ಹುಟ್ಟು ಬಂದಂತ ಗುರುಕಿರಣ್ ಅವರು ಕೂಡ ಡಾಕ್ಟರೇಟ್ ಪದವಿಯನ್ನು ಪಡ್ಕೊಂಡಿದ್ದಾರೆ. ಅವರಿಗೆ ಕೂಡ ವಿಶೇಷವಾದಂತಹ ಗೌರವವನ್ನು ಸಲ್ಲಿಸ್ತಾ ಮುಂದೆ ರಿಷಬ್ ಶೆಟ್ಟರ್ ನಮ್ಮನ್ನ ಉದ್ದೇಶಿಸಿ ಒಂದೆರಡು ಮಾತಾಡಬೇಕು ಅಂತೇಳಿ ಕೇಳ್ಕೊಳ್ತೀನಿ. ಹಲ್ ಓಕೆ. ಹಾಗೇನೆ ಒಂದು ವಿಶೇಷವಾಗಿ ನಮ್ಮ ವೇದವ್ಯಾಸ್ ಕಾಮತ್ ಸರ್ ಈರ್ಲ ಈತ್ ಮಾತ ಪಿಲಿಕುಲು ವೇದಿಕೆ ಪುನಗ ಈರ್ಲ ಮೂಲ ಇತ್ತಂಡ ಬಾರಿ ಪೊರ್ಲಾಪುಂಡು ಬಂದ ಎಂಗಲ ಮಲ್ಲ ಪಿಲಿ ನಳಿನ ರಿಕ್ವೆಸ್ಟ್. ಸೊ ದಯವಿಟ್ಟು ಸರ್ ನೀವು ಕೂಡ ಈ ವೇದಿಕೆಗೆ ಆಗಮಿಸಬೇಕಾಗಿ ನಾವು ವಿನಂತಿಸ್ತಾ ಇದ್ದೇವೆ. ಸೊ ಬಂಧುಗಳೇ, ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು. ಸಿನಿಮಾ ಮಾಡಿದ್ರೆ ರಿಷಬ್ ಶೆಟ್ಟಿ ಸಿನಿಮಾದಂತಿರಬೇಕು. ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ಸಿನಿಮಾ ಮಾಡಿದ್ರೆ ರಿಷಬ್ ಶೆಟ್ಟಿ ಸಿನಿಮಾದಂತಿರಬೇಕು. ಆದ್ರೆ ಕೈ ಚಪ್ಪಾಳೆ ಹೊಡೆದರೆ ಮಂಗಳೂರಿನ ಜನರ ಚಪ್ಪಾಳೆ ಅಂತಿರಬೇಕು. ಒಂದು ಜೋರಾದ ಚಪ್ಪಾಳೆಯ ಮೂಲಕ ಪಿಲಿ ಪರ್ಬ 2024 ವೇದಿಕೆಗೆ ನಮ್ಮೆಲ್ಲರ ಹೆಮ್ಮೆಯ ನಾಯಕ ನಿರ್ದೇಶಕ
ರಿಷಬ್ ಶೆಟ್ಟಿ ಅವರಿಗೆ ಮತ್ತೊಮ್ಮೆ ನಾವು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ, ವೇದವ್ಯಾಸ್ ಕಾಮತ್, ನಳಿನ್ ಕುಮಾರ್ ಕಟೀಲ್ ಮತ್ತು ನಮ್ಮ ಹೋಲ್ ತಂಡದ ಪರವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸ್ತೇವೆ. ಬಹಳ ವಿಶೇಷ ಅಂತ ಹೇಳಿದ್ರೆ, ಅವರು ಮೊದಲ ಪಿಲಿ ಪರ್ಬಕ್ಕೆ ಬಂದಾಗ ಕಾಂತಾರ ಸಿನಿಮಾ ಆಗಿತ್ತು ಮತ್ತು ಸ್ವಲ್ಪ ಹಿಟ್ ಆಗಿತ್ತು. ಎರಡನೇ ಸಲ ಬಂದಾಗ ಪ್ಯಾನ್ ಇಂಡಿಯಾ ವರ್ಲ್ಡ್ ವೈಡ್ ಹಿಟ್ ಆಗಿತ್ತು. ಮೂರನೇ ಸಲ ಬಂದಾಗ 2 ರಾಷ್ಟ್ರೀಯ ಪ್ರಶಸ್ತಿಯನ್ನ ಹಿಡಿದುಕೊಂಡು ನಮ್ಮ ಪಿಲಿ ಪರ್ಬದ ವೇದಿಕೆಗೆ ಬಂದಿದ್ದಾರೆ ಅಂತ ನಾವೆಲ್ಲರೂ ಕೂಡ ಹೆಮ್ಮೆಯಿಂದ ಹೇಳ್ಕೊಳ್ಬಹುದು. ಹಾಗಾಗಿ ಮತ್ತೊಮ್ಮೆ ಅವರಿಗೆ ಧನ್ಯವಾದಗಳನ್ನು ಸಲ್ಲಿಸಿದ ಶುಭಾಶಯದ ಮಾತು. ಓವರ್ ಟು ಯು ಸರ್. ಎಲ್ರಿಗೂ ನಮಸ್ಕಾರ. ದಸರಾ ಹಬ್ಬದ ಶುಭಾಶಯಗಳು. 3ನೇ ಬಾರಿ ಬರ್ತಾ ಇದ್ದೀನಿ. ತುಂಬ ಖುಷಿ ಆಗುತ್ತೆ ಪಿಲಿ ಪರ್ಬಕ್ಕೆ ಬರೋದಕ್ಕೆ. ಮಂಗಳೂರಿನ ಹುಲಿಗಳನ್ನು ನೋಡೋದೇ ಒಂದು ಚಂದ, ಅದನ್ನು ನೋಡಿ ಆನಂದಿಸೋದೇ ಒಂದು ಭಾಗ್ಯ ಅಂತ ಅಂದ್ಕೊಳ್ತೀನಿ ನಾನು. ಸೊ ಕಾಮತ್ರಿಗೆ ಯಾವತ್ತೋ ಥ್ಯಾಂಕ್ಸ್ ಹೇಳಲೇಬೇಕು. ತುಂಬ ದೊಡ್ಡ ಸಪೋರ್ಟ್ ಅವರು. ಹಾಗಾಗಿ ಅವ್ರ ಕಾರ್ಯಕ್ರಮಕ್ಕೆ ಕರೆದಾಗೆಲ್ಲ ಅವ್ರ ಜೊತೆಗೆ ಒಬ್ಬ ಜಗ್ಗ ಅಂತಿದ್ದಾನೆ, ಅವನ ಬೆನ್ನು ಬಿಡೋದೇ ಇಲ್ಲ ಅವನು. ಸೊ ಹಾಗಾಗಿ ಕರೆದಾಗ ನನಗೆ ಇಲ್ಲ ಅಂತ ಹೇಳೋದಕ್ಕಾಗಲಿಲ್ಲ. ನಾನು ಚಿತ್ರೀಕರಣದಲ್ಲಿದ್ದೆ. ಒಂದು ಸಣ್ಣ ವಿರಾಮ ತಗೊಂಡು ಇಲ್ಲಿ ಬಂದು ನಿಮ್ಮನ್ನೆಲ್ಲ ಭೇಟಿಯಾಗುವಂಥ ಒಂದು ಅವಕಾಶ. ಥ್ಯಾಂಕ್ ಯು. ನಿಮ್ಮೆಲ್ಲರ ಆಶೀರ್ವಾದ, ಸಪೋರ್ಟು ಇಲ್ಲಿ ಎಲ್ಲದರಿಂದಾಗಿನೇ ಕಾಂತಾರ ಇಷ್ಟು ದೊಡ್ಡ ಮಟ್ಟಕ್ಕೆ ಬಂದಿರುವಂಥದ್ದು. ಎಂತ ಇಲ್ಲಿ ಎಲ್ಲ ಅಡ್ಡ ನಿಂತಿದ್ದಾರೆ ಮಾರ. ಇಲ್ಲಿ ಬಂದೆ ಆಯ್ತಾ? ಥ್ಯಾಂಕ್ ಯು. ಸೊ ಹಾಗಾಗಿ ಈ ಪ್ರಶಸ್ತಿಗೆ ನಾನು ಕುಂದಾಪುರದಲ್ಲಿ ಒಂದು ಸಣ್ಣ ಹಳ್ಳಿ ಕೆರಾಡಿ, ಅಲ್ಲಿಂದ ಬಂದಂಥ ಒಂದು ಸಣ್ಣ ಕಲಾವಿದ. ನನ್ನಂಥವ್ರಿಗೆ ಒಂದು ರಾಷ್ಟ್ರ ಮಟ್ಟದಲ್ಲಿ ನಮ್ಮನ್ನು ಗುರುತಿಸ್ತಾರೆ ಮತ್ತು ಅಲ್ಲೊಂದು ಅವಕಾಶ ಸಿಗುತ್ತೆ ಅಂತಂದರೆ ಖಂಡಿತವಾಗ್ಲೂ ನನಗೇ ನಂಬೋದಕ್ಕಾಗಲ್ಲ. ಅದು ಆಯಿತು. ಯಾಕೆ ಅಂತಂದರೆ ಖಂಡಿತವಾಗ್ಲೂ ಆ ದೈವದ ಆಶೀರ್ವಾದ ಅಂತ ಅಂದ್ಕೊಳ್ತೀನಿ ನಾನು. ಹಾಗಾಗಿ ಆ ಪ್ರಶಸ್ತಿ ಏನೇ ಇದ್ದರೂ ಆ ದೈವಕ್ಕೆ ಸಲ್ಲಬೇಕು. ನಾನು ಅದಕ್ಕೆ ಋಣಿಯಾಗಿರ್ತೀನಿ. ಆ ದೈವದ ಪಾದಕ್ಕಿಟ್ಟು ನನ್ನ ಕೆಲಸ ಮುಂದೆ ನೋಡ್ಕೊಂಡು ಹೋಗ್ತಾ ಇರ್ತೀನಿ ನಾನು ಅಂತ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ. ಸೊ ಇಲ್ಲ ಅಂದರೆ ಕೆರಾಡಿ ಅಂತ ಒಂದು ಕುಗ್ರಾಮದಿಂದ ಬಂದವ್ರಿಗೆ ಇಷ್ಟು ಅವಕಾಶ ಸಿಗೋದಕ್ಕೆ ಹೇಗೆ ಸಾಧ್ಯ ಅನ್ನೋದು ನನಗೆ ಒಂದು ಆಶ್ಚರ್ಯಕರವಾಗೇ ಇದೆ. ಎಲ್ಲವೂ ಆ ದೈವದ ಆಶೀರ್ವಾದ. ಸೊ ನಿಮ್ಮ ಆಶೀರ್ವಾದ. ಇದನ್ನು ಇಷ್ಟು ದೊಡ್ಡ ಮಟ್ಟಕ್ಕೆ ತಗೊಂಡು ಹೋಗಿರೋದು ನೀವು. ನಿಮ್ಮ ಬೆಂಬಲ, ಆಶೀರ್ವಾದ ಹೀಗೆ ಇರಲಿ. ಒಳ್ಳೆಯ ಕೆಲಸಗಳನ್ನು ಮಾಡೋದ್ರ ಮುಖಾಂತರ ನಿಮ್ಮ ಋಣ ತೀರಿಸುವಂಥ ಕೆಲಸ ಮಾಡ್ತೀನಿ ಅಂತ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ ನಾನು. ಎಲ್ರಿಗೆ ಪ್ರೀತಿ ಇರಲಿ. ಥ್ಯಾಂಕ್ ಯು ಸೋ ಮಚ್. ಲವ್ ಯು ಆಲ್. ಥ್ಯಾಂಕ್ ಯು. ಗೌರವಾನ್ವಿತ ರಿಷಬ್ ಶೆಟ್ಟಿಗೆ ಇನ್ನೊಮ್ಮೆ ಬಹಳ ದೊಡ್ಡ ರೀತಿಯ ಚಪ್ಪಾಳೆ. ಅವರ ಮುಂಬರುವ ಸಿನಿಮಾಕ್ಕೆ ಬಹಳ ಯಶಸ್ಸನ್ನ ಕೊಡಬೇಕು ಅಂತೇಳಿ ಕೇಳ್ಕೊಳ್ತೀನಿ. ಫುಡ್ಲ್ಯಾಂಡ್ ಇನ್ನೊಂದು ಆವಾಗ ಅಲ್ಲಿ ಮೇಲಿಂದ ಇವರೊಂದು ಡೈಲಾಗ್ ಹೊಡೆದ್ರಲ್ಲಿ, ಅರ್ಜುನ್ ನಾನೆಲ್ಲ ಹುಲಿ ಕುಣಿಬೇಕಂತ. ನಂಗೆ ಸತ್ಯ ಬರೋದಿಲ್ಲ, ಆದ್ರೆ ಒಂದು ಪ್ರಾಮಿಸ್ ಮಾಡ್ತೀನಿ, ಬರುವ ವರ್ಷ ಪಿಲಿ ಬರಬೇಕಾದ್ರೆ, ಅಂದ್ರೆ ಇದು ಫಿಕ್ಸ್ ಆಗಿದೆ, ಇದು ಇನ್ವಿಟೇಷನ್ ಲೆಕ್ಕ ಇಲ್ಲ, ಪ್ರತಿ ವರ್ಷ ಬರಲೇಬೇಕಂತ. ಬರುವ ವರ್ಷ ಬರುವಾಗ ಖಂಡಿತವಾಗ್ಲೂ ನಾನು ಹುಲಿ ಕುಣಿತ ಕಲ್ತು ಬಂದು ಇಲ್ಲಿ ನಲಿತೇನೆ. ಥ್ಯಾಂಕ್ ಯು. ಈ ಸಲ ಒಂದು ಬಿಟ್ಬಿಡಿ ನನ್ನ. ಫುಡ್ಲ್ಯಾಂಡ್ ಹೋಟೆಲ್ ಮಾಲಕರಾದ ಆಶೀಶ್ ಶೆಟ್ಟಿ ಅವರು ವೇದಿಕೆ ಆಗಮಿಸಬೇಕಾಗಿ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ರಿಷಬ್ ಶೆಟ್ಟರನ ಪಾತೇರ ನಮ್ಮ ಮಾತೇರ್ಲ ಕೇಂಡ ಬದಲು ತುಳುಟೊಂಜಿ ದೈವಾರಾಧನೆ ಪಾತೇರುಂಡು ದಾದಾದ ಕೇಂಡ ದೈವ ದೇವೇರು ತಾಂಕಿನ ತಮ್ಮಲೆಲ್ಲ ಹಾಕೊಂಡು ಮಟ್ಟೆಲ್ಡ್ ಪಾರ್ದು ಮಾನಾದ್ ಮಾನಯ್ಯನ ಅಂಚಿತ್ತಿನ ಅಪ್ಪೆಲ್ಲ ಹಾಕೊಂಡು ದೈವ ದೇವೇರ್ನ ಅನುಗ್ರಹ ತಿಕ್ಕಣಂದಾಂಡ ಒರಿ ನರಮಾನಿ ಉಲ್ತುತ್ತಿನಾಯಿ ಒಡೆಗೆ ಎತ್ತೋಲಿ ಬನ್ಪನೇನು ರಿಷಬ್ ಶೆಟ್ರು ಒಂಜಿ ಸಿನಿಮಾದ ಮುಖಾಂತರ ಮಲ್ತುದು ತುಷ್ಪಾದೇರು ಕಾಂತಾರ ಸಿನಿಮಾದ ಯಶಸ್ಸು ಏನು ಅಂತ ರಿಷಬ್ ಶೆಟ್ಟಿ ಅವರ ಹತ್ರ ಕೇಳಿದಾಗ ಅವರು ಹೇಳಿದಂತ ಮಾತು ಒಂದೇ, ಇದು ನನ್ನ ಯಶಸ್ಸಲ್ಲ, ಪಂಜುರ್ಲಿ ದೈವದ ಅನುಗ್ರಹ ಎನ್ನುವಂತ ಮಾತನ್ನು ಅವರು ನಿತ್ಯ ನಿರಂತರವಾಗಿ ಹೇಳ್ತಾ ಇದ್ದಾರೆ. ಹಾಗಾಗಿ ದೈವದ ಅನುಗ್ರಹದಿಂದ ಆ ಸಿನಿಮಾ ದಿಗ್ದಿಗಂತದಲ್ಲಿ ಯಶಸ್ಸನ್ನ ಪಡೆದಿದೆ. ರಾಷ್ಟ್ರ ಪ್ರಶಸ್ತಿಯನ್ನ ಮುಡಿಗೇರಿಸಿಕೊಂಡಂತ ತುಳುನಾಡಿನ ಕಥೆ ಆಧಾರಿತ ಸಿನಿಮಾ ಎನ್ನುವಂಥದ್ದು ನಾವೆಲ್ಲರೂ ಹೆದೆ ಮೆಟ್ಟಿ ಹೇಳುವಂತ ಒಂದು ಸಂತಸದ ವಿಚಾರ ಎನ್ನುವಂತ ಸಂಭ್ರಮವನ್ನ ತಮ್ಮೆಲ್ಲರ ಮುಂದೆ ಹೇಳ್ತಾ ರಿಷಬ್ ಶೆಟ್ಟಿ ಅವರ ಉಪಸ್ಥಿತಿಗೆ ಮತ್ತೊಮ್ಮೆ ಶಿರಬಾಗಿ ವಂದನೆಯನ್ನ ಸಲ್ಲಿಸ್ತಾ ಇದ್ದೇನೆ. ಶರತ್ ಟೋನಿ ಅಂಡ್ ಗೈ ಕಂಪನಿಯಿಂದ ವೇದಿಕೆಗೆ ಆಗಮಿಸಬೇಕಾಗಿ ನಾವು ವಿನಂತಿಸಿದ ಈಗ ನಮ್ಮ SKB ತಂಡಕ್ಕೆ ನಮ್ಮ ರಿಷಬ್ ಶೆಟ್ಟಿ ಅವರು ಮತ್ತು
ಎಸ್ ಬಂಧುಗಳೇ, ಬಹುಶಃ ನಮ್ಮ ಪಿಲಿ ಪರ್ಬ ರಡ್ಡು ಸಾರತ್ತ ಇರುವತ್ತ ಮೂಜಿ ನಮ್ಮ ಮೂಜಿನೇ ಸೀಸನ್ ಮೂಲು ಆ ಒಂದುಂಡು ಪಂದಾಂಡ ನಮ್ಮ ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ತಂಡ ದಾದ ತೂವೊಂದುಲ ಐತ ಪಿರವು ಶಕ್ತಿಯಾದ ಈ ಕಾರ್ಯಕ್ರಮಗ ಮಾರ್ಗದರ್ಶನ ಮಲ್ತದ ಈ ಕಾರ್ಯಕ್ರಮ ಯಶಸ್ವಿ ಆವುಡು ಪಂದಾಂಡ ಐಕ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಕಾರಣ ಅಂಚಾದ ಹೊರ ನಮ್ಮ ಕುಡ್ಲದ ಮಾತ ಬಿನ್ನೆರು ಕಟದಿನ ರಡ್ಡು ಕೈನ ಹೊರ ಒಟ್ಟು ಮಲ್ತದ ನಳಿನಣ್ಣಗ ಈ ಒಂಜಿ ವೇದಿಕೆದ ಮೂಲಕ ನಮ್ಮ ಮಾತೆರ್ಲ ಸೊಲ್ಮೆ ಸಂದಾಯ ಮಲ್ತಂದು ರಡ್ಡು ಪೊರ್ಲದ ಪಾತೆರ ಓವರ್ ಟು ಯು ಸರ್. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ವಿಶೇಷವಾಗಿ ನಮ್ಮ ಜನಪ್ರಿಯ ಶಾಸಕರಾಗಿರ್ತಕ್ಕಂಥ ವೇದವ್ಯಾಸ್ ಕಾಮತ್ ಅವರ ಪರಿಕಲ್ಪನೆಯ ಪಿಲಿ ಪರ್ಬ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರ್ತಕ್ಕಂಥ ರಿಷಬ್ ಶೆಟ್ಟಿ ಅವರೇ, ಅರ್ಜುನ್ ಅವರೇ, ಎಲ್ಲ ಕಲಾವಿದರುಗಳೇ, ತುಳುನಾಡಿನ ಪರಂಪರೆ ವಿಶಿಷ್ಟವಾಗಿರ್ತಕ್ಕಂಥ ಒಂದು ಪರಂಪರೆ. ನಾವು ಕಲೆಯಲ್ಲಿ ದೈವತ್ವ ಮತ್ತು ದೇವರನ್ನ ಕಂಡಿರ್ತಕ್ಕಂಥ ಈ ನಾಡು. ಹಾಗಾಗಿ ಯಕ್ಷಗಾನವನ್ನ ಹರಿಕೆಯ ರೂಪದಲ್ಲಿ ದೈವದ ಕಲೆಯನ್ನ ದೈವಾರಾಧನೆಯ ಮುಖಾಂತರವಾಗಿ ಜನಪದೀಯವಾಗಿ ಬಂದಿರತಕ್ಕಂಥದ್ದು. ಕಂಬಳವನ್ನ ದೇವರ ಕಂಬಳ, ಕೋಳಿ ಅಂಕವನ್ನ ದೇವರ ಕೂಟದ ಅಡಿಯಲ್ಲಿ ನಂಬಿಕೊಂಡು ಬಂದವರು. ಅದೇ ವಿಶಿಷ್ಟವಾಗಿರ್ತಕ್ಕಂತಹ ದೇವತಾ ಸ್ವರೂಪ ಇರತಕ್ಕಂಥ ಇನ್ನೊಂದು ಕಲೆ ಅದು ಹುಲಿವೇಷ. ಹಾಗಾಗಿ ಹುಲಿವೇಷದ ಜೊತೆಗೆ ಭಾವನೆ ಮತ್ತು ನಂಬಿಕೆಗಳಿದ್ದಾವೆ. ಆ ಭಾವನೆ ನಂಬಿಕೆಗಳು ಬಿಡಿ ಬಿಡಿಯಾಗಿರ್ತಕ್ಕಂಥ ಹುಲಿವೇಷದ ಕಲಾವಿದರನ್ನ ಒಂದೇ ವೇದಿಕೆಗೆ ತಂದು ಅವರಿಗೆ ಸ್ಪರ್ಧಾತ್ಮಕ ಮನೋಭಾವವನ್ನು ಜೋಡಿಸಿ ನಂಬಿಕೆಯ ಜೊತೆಗೆ ಅದನ್ನ ಜಗತ್ತಿಗೆ ಸಾಂಸ್ಕೃತಿಕ ಪರಂಪರೆಗೆ ತೋರಿಸಿಕೊಟ್ಟವರು ವೇದವ್ಯಾಸ್ ಕಾಮತ್. ಅವರಿಗೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾರೆ. ಹೇಗೆ ನಮ್ಮ ದೈವಾರಾಧನೆ ಜಗತ್ತಿನ ಎತ್ತರಕ್ಕೆ ಕಾಂತಾರದ ಮುಖಾಂತರ ರಿಷಬ್ ಶೆಟ್ಟಿ ಅವರು ಪರಿಚಯ ಮಾಡಿದ್ರ, ಅದೇ ರೀತಿಯಲ್ಲಿ ಪಿಲಿ ಪರ್ಬದ ಮುಖಾಂತರ ಈ ಹುಲಿವೇಷದ ಕುಣಿತಕ್ಕೆ ಪಾರಂಪರಿಕವಾಗಿರ್ತಕ್ಕಂಥ ಜಗನ್ಮನ್ನಣೆ ಕೊಟ್ಟದ್ದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ. ಹಾಗಾಗಿ ಇದರ ಹಿಂದೆ ಬಹಳಷ್ಟು ಜನ ದುಡಿದಿದ್ದಾರೆ. ಅವರೆಲ್ಲರ ನಮ್ಮ ಗಿರಿಧರ್ ಶೆಟ್ಟರ್ ಇರ್ಬೋದು, ನರೇಶ್ ಶೆಣೈ ಇರ್ಬೋದು, ಎಲ್ಲರ ಪರಿಶ್ರಮಗಳ, ದಿವಾಕರ್, ಇವರೆಲ್ಲರ ಪರಿಶ್ರಮದಿಂದ ಇವತ್ತು ಅದ್ಭುತವಾಗಿ 3ನೇ ವರ್ಷದ ಪಿಲಿ ಪರ್ಬ ಇವತ್ತು ಜಗತ್ತಿನ ಆಕರ್ಷಣೆಯನ್ನು ಪಡೆಯುವಲ್ಲಿ ವಿಶಿಷ್ಟವಾಗಿರ್ತಕ್ಕಂಥ ಈ ಪರಂಪರೆಗೆ ಒಂದು ಗೌರವ ಬರುವಲ್ಲಿ ಯಶಸ್ವಿಯಾಗಿದೆ. ನನಗೆ ಅನ್ನಿಸ್ತದೆ ಇಡೀ ತಂಡಕ್ಕೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಇವತ್ತು ರಿಷಬ್ ಶೆಟ್ಟಿ ಅಂತ, ಅರ್ಜುನ್ ಅಂತ, ನಮ್ಮ ಅನೂಪ್ ಶರ್ಮಾ ಅಂತ ಹಿರಿಯ ಕಲಾವಿದರು ಬಂದ ಮುಖಾಂತರ ಇವತ್ತು ರಾಜ್ ಶೆಟ್ಟಿ ಅವರು ಬಂದ್ದಾರೆ. ಬೇರೆ ಬೇರೆ ಶ್ರೇಷ್ಠ ಕಲಾವಿದರು ಬಂದ ಕಾರಣಕ್ಕೆ ಹುಲಿವೇಷದ ಕಲಾವಿದರ ಗೌರವವೂ ಜಾಸ್ತಿ ಆಗಿದೆ. ಹಾಗಾಗಿ ಮುಂದಿನ ದಿನಗಳಲ್ಲಿ ಇದೊಂದು ಶ್ರೇಷ್ಠವಾಗಿರ್ತಕ್ಕಂಥ ಕಲೆಯಾಗಿ ಜನರ ನಂಬಿಕೆಯ ಜೊತೆಗೆ ಉಳಿತದೆ ಅನ್ನತಕ್ಕಂಥ ವಿಶ್ವಾಸ ಇದೆ. ಇದಕ್ಕೆ ಹೃದಯಪೂರ್ವಕವಾಗಿರ್ತಕ್ಕಂಥ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಸೊಲ್ಮೆಲು ನಳಿನನಗೆ ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಮಾರ್ಗದರ್ಶಕರಾದಿತ್ತೊಂದು ಮೂಜಿ ವರ್ಷದ ಈ ಒಂಜಿ ಪಿಲಿ ಪರ್ಬ ಸೀಸನ್ ಮೂಜಿ ಬಾರಿ ಯಶಸ್ವಿ ಆದ ಸಂಪನ್ನ ಆವೊಂದುಂಡು. ನನ್ನದು ಮಗು ನಮ್ಮ ಕೋಸ್ಟಲ್ವುಡ್ದ ಬಾರಿ ಪೊಗಾರ್ತೆ ಪಡೆಯನಂಚಿತ್ತಿನ ನಟೆ ಪಜ್ಜದಿ ಒಂದು ನಮ್ಮ ಸ್ಯಾಂಡಲ್ವುಡ್ಗೆ ಪೋಂದುಲ್ಲೇರು ಕಾಂತಾರ ಪ್ರೀಕ್ವಲ್ ಸಿನಿಮಾಡ್ ಒಂಜಿ ಬಾರಿ ಮುಖ್ಯ ಪಾತ್ರಡ್ ರಿಷಬ್ ಶೆಟ್ಟರ್ನೊಟ್ಟಿಗೆ ಆರ್ಲ ಉಲ್ಲೇರು ಡೈರೆಕ್ಷನ್ ಟೀಮ್ ಉಲ್ಲೇರ್ಗೆ ಅಂಚದಿ ವಿಚಾರ. ಹಾಗಾಗಿ ಅರ್ಜುನ್ ಕಾಪಿಗಾಡ್ ಒಂಜಿ ರಡ್ಡು ಪಾತೆರ ಸುರುಕಾದ ಮಾತಲ್ಲಿ ನಮಸ್ಕಾರ. ನನ್ನ ಅಂಚನೆ ವೇದನ್ನಾಗೆ ಅನ್ಮಸ್ತ ಥ್ಯಾಂಕ್ ಯು ಮನ್ಪೆ ಏಪಲ ದಬ್ಬಣ ಎಂಕಲ್ ಜವನೇರಿಗೆ ಒಂಜಿ ಏಪಲ ಬೆರಿ ಬೊಟ್ಟುದು ನಿಗಲ್ ಪೋಪಿನ ಸಾದಿ ಸರಿ ಉಂಡು ಒಂದು ಪಣ್ಣದ ಎಂಕ್ಲೇನ ಕಡಪೂರ್ನ ಅಂಚೆಂದ ಹಿರಿಯಕಲು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಅಂಚನೆನ್ನ ಗುರುಕುಲ ಒಂದೆ ಪನ್ಪೆ ದಯಪಂಡ ರಿಷಬ್ ಸರ್ ದಾದ ಅಂದ ಪಣ್ಣದ ಎಂಕುಲ್ ಕೇನೊಂದಿತ್ತ ಅಂಡ ದಾದನ ದೇವೇರು ಆ ದೈವಲು ಎಂಕೊಂಜಿ ಅವಕಾಶ ಕೋರ್ನಿ ಸರ್ ಬೇಲೆ ಮನ್ಪುನ ರೀತಿನ ತೂಪಿನ ಖಂಡಿತವಾದ ಈ ಮೂಲಕ ಅನ್ ಪನ್ಪಿಂದಾದ ಬಂಡ ಸರ್ ಬೇಲೆ ಮನ್ಪುನತ್ ಅರೆನಿ ಏರ ಒಂಜಿ ಬೇಲೆ ಮನ್ಪ ಒಂದೊಲ್ಲೇರು. ಸೊ ಖಂಡಿತ ಆ ದೈವದ ಆಶೀರ್ವಾದ ಇತ್ತಿನ ಅರ್ನ ಸಂಪೂರ್ಣ ಅರ್ನ ಮಿತ್ತುಂಡು. ಸೊ ಎಂಕ್ಲೆಗ್ಲ ಅರ್ನೊಟ್ಟಿಗೆ ಇತ್ತಿನ ಒಂತೆ ಅಂತ ಎಂಕ್ಲೆಗ್ಲ ತಿಕ್ಕೊಂದುಂಡು ಪನ್ಪಿನ ಧೈರ್ಯ. ಸೊ ಜಾಸ್ತಿ ಪಾತೆರೆ ಪೋಪುಜಿ ಸರ್ ಎಂತು ಎನ್ನ ಮಿತ್ ಪಾಡ್ದೇರು ಪಿಲಿನಲ್ ಪೇರೆ ಒಂಜಿ ರಡ್ಡು ಸ್ಟೆಪ್ ಯಾನ ಸರ್ಗೋಸ್ಕರ ಯಾನ ಪಾಡು. ಎಸ್ ಥ್ಯಾಂಕ್ ಯು. ತುಳುನಾಡ ಚಕ್ರವರ್ತಿ ಅಂಕಲ್ ಸೊಲ್ಮೆ ಸಂದೆ ಮಲ್ತೊಂದುಲ ಕಲ್ಜಿಗ ಸಿನಿಮಾ ಇನಿ ಸೂಪರ್ ಹಿಟ್ ಆತಂಡ ಐಕೋಸ್ಕರ ನಮ್ಮ ಅರ್ಜುನ್ ಕಾಪಿಗಾಡ್ ಅಂಡ್ ಅರ್ನ ಹೋಲ್ ಟೀಮ್ಗಳ ಈ ಒಂಜಿ ವೇದಿಕೆದ ಮೂಲಕ ಸೊಲ್ಮೆ ಸಂದೆ ಮಲ್ತೊಂದು ಪ್ರಮೋದ್ ಶೆಟ್ಟಿ ಅವರಿದ್ದಾರೆ. ರಿಷಬ್ ಶೆಟ್ಟಿ ಅವರ
ಆಪ್ತ ಸ್ನೇಹಿತರು ಮತ್ತು ಹಲವಾರು ಸಿನಿಮಾಗಳ ಮೂಲಕ ಇವತ್ತು ಕನ್ನಡದ ಜನರ ಮನಸ್ಸನ್ನ ಗೆದ್ದಿರುವಂತಹ ಇನ್ನೋರ್ವ ಹೆಸರಾಂತ ನಟ, ಅವರಿಗೂ ಕೂಡ ಪಿಲಿ ಪರ್ಬದ ವೇದಿಕೆಗೆ ನಾವು ಸ್ವಾಗತವನ್ನು ಬಯಸ್ತಾ ಒಂದೆರಡು ಶುಭಾಶಯದ ಮಾತು. ಹಲೋ, ಎಲ್ರಿಗೂ ನಮಸ್ಕಾರ. ಅಂಡ್ ನನಗೆ ಗೊತ್ತಿದೆ ಇಲ್ಲಿ ಯಾರು ಭಾಷಣ ಕೇಳಕ್ ಬಂದಿಲ್ಲ ಅಂತ, ಸೊ ನಾನು ಭಾಷಣ ಮಾಡಲ್ಲ. ಇದು ಸೀಸನ್ 3 ಆಗಿದೆ. ಇದು 30 ಆಗ್ಲಿ 300 ಆಗ್ಲಿ ಇನ್ನೂ ಸಂಭ್ರಮಿಸ್ಲಿ ಅಂತ ಆಶಿಸ್ತಾ ನನ್ನ ಮಾತನ್ನ ಮುಗಿಸ್ತೇನೆ. ಧನ್ಯವಾದಗಳು. ವಂದನೆಗಳು ಪ್ರಮೋದ್ ಶೆಟ್ಟಿ ಅವರಿಗೆ. ತಮ್ಮ ಮಾತಿಗೆ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇವೆ. ಇದೀಗ ನಮ್ಮ ಹುಲಿ ತಂಡಕ್ಕೆ ಗೌರವಾರ್ಪಣೆಯನ್ನ ಸಲ್ಲಿಸುವಂತಹ ಸಮಯ. SKB ಕುಂಪಲ ತಂಡದ ಸದಸ್ಯರಿಗೆ ಗೌರವವನ್ನ ಸಲ್ಲಿಸುವಂತಹ ಸಮಯ. ತಂಡದ ಎಲ್ಲ ಪಿಲಿಕುಲ್ಲಕದೊಂತುಲೆ ವೇದಿಕೆಯಲ್ಲಿ ರಿಷಬ್ ಶೆಟ್ಟಿ ಅವರಿದ್ದಾರೆ. ಅವರ ಅಮೃತ ಹಸ್ತದಿಂದ ಒಂದು ಗೌರವವನ್ನ ಸ್ವೀಕರಿಸುವಂತಹ ಸುಯೋಗ SKB ಕುಂಪಲ ತಂಡಕ್ಕೆ ಲಭಿಸ್ತಾ ಇದೆ. ಎಲ್ಲ ಹುಲಿಗಳಿಗೆ ಶಾಲು ಹಾಕಿ ಗೌರವಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಬಹುಶಃ ನಮ್ಮ ಶಾಸಕ ರೆಕಾರ್ಡ್ ಬಂಡೇರು SKB ಟೈಗರ್ಸ್ ಕುಂಪಲ ಲಕ್ಕಿ ಟೀಮ್ ಪಂಡದು ದಯಪಂಡ ನಮ್ಮ ರಿಷಬ್ ಶೆಟ್ಟಿ ಬೊಕ್ಕ ಮಾತ ಸಿನಿಮಾ ನಟರಿ ಪುನಗನೆ ಅಕಲ್ನ ಪರ್ಫಾರ್ಮೆನ್ಸ್ ಬತ್ತಂಡು ಇತ್ತ ಅಕಲ್ನ ಕೈಟೆ ಮಾನಾದಿಗೊಂಡು ತಿಕ್ಕೊಂದುಂಡು ಐಕ ಕಾರಣ SKB ದ ಪುದರ್ಡೆ ಉಂಡು ಯಾನು ಜಾಸ್ತಿ ಬರೋಡು ಅಂದಿಚ್ಚಿ. ಸೊ ಅರ್ನ ಒಂಜಿ ಆಶೀರ್ವಾದ ಒಂದು ಮಾತ ಒಂದುಂಡು ಬಂಡದು ನಮ್ಮ ಮಾತೆರ್ಲ ಒಂಜಿ ನಂಬಿಕೆ ಬನ್ನಲಿ. ಸೊ ಬೊಕ್ಕರ ನಮ್ಮ ಊರದ ಪೆರ್ಮೆದ ತಂಡ ಕುಂಪಲದ SKB ತಂಡದ ಮಾತ ಪಿಲಿಕ್ಲೆಗ್ ಬೊಕ್ಕ ತಿರ್ತು ಇಪ್ಪುನ ಆ ಟೀಮದ ಮಾತ ಪಿಲಿಕ್ಲೆಗ್ಲ ಎಂಗಲ ಪಿಲಿ ಪರ್ಬ ವೇದಿಕೆದ ಮೂಲಕ ಎಂಕಲು ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. SKB ಕುಂಪಲ ದುವಾಯಿನಿರ್ದ ಬೊಕ್ಕ ನನ್ನ ರಡ್ಡು ತಂಡದ ಪಿಲಿಗೊಬ್ಬು ಬಾಕಿ ಬರಿದಂಡು ಅವಿಡ್ದು ಬೊಕ್ಕ ತೀರ್ಪುಗಾರರು ತೀರ್ಪುನು ಘೋಷಣೆ ಮನ್ಪರಲ್ಲೇರು ಸುರೂತ ಬಹುಮಾನ ಗೆಂದಿನ ತಂಡಗೆ 5 ಲಕ್ಷ ರೂಪಾಯಿದ ನಗದು ಅಂಚನೆ ರಡ್ಡನೇ ಬಹುಮಾನ 3 ಲಕ್ಷ ರೂಪಾಯಿದ ನಗದು ಅಂಚನೆ ಮೂಜನೇ ಬಹುಮಾನ 2 ಲಕ್ಷ ರೂಪಾಯಿದ ನಗದು ಬಹುಮಾನ ಉಂಡು. ಅಂಚ ಅದು ಈ ಪ್ರಶಸ್ತಿಯನ್ನು ಮುಡಿಗೇರಿಸವನಂಚಿತ್ತಿನ ತಂಡ ಒಂದು ಪಣದು ನವನಿತಣ್ಣ ನಿತೇಶ್ ತಾಸ್ಯದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲ್ಲಿ ಪುನಃ ಪೊರ್ಲು ತೂತಾರ ಅಂದೆ ಈ ಪದ ಲೋಕಡೊರ್ಮೆ ಪಸಿರ್ದುಂಡು ಅಂದೆ ಅವೇನು ಬರೆತಿನಾರು ದೇವದಾಸ್ ಕಾಪಿಕಾಡ್ ಅಂದೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಇನಿ ಕಾಂಡೆ ಉದ್ಘಾಟನೆದ ಪುರ್ತು ಬತ್ತಿತ್ತೇರಾರು ಅಪ್ಪಗ ಕೇಂಡ ಈ ಪದ ನೀರಿ ಏಪ ಬರೆತೀನಿ ಯಾನ ಕಾಂಡ 7 ಗಂಟೆಗೆ ಬರೆತೀನಿ ಬಂಡೇರಿ ಕಾಂಡ 7 ಗಂಟೆಗೆ ಅಂದಕ್ಕೆ ಎನ್ನಗಾರ ಬಂಡೇರಿ ಎನ್ನ ಮಗೆ ಅರ್ಜುನ್ ಕಾಪಿಕಾಡ್ ದೇವರಿಗೆ ಬೊಲ್ಪುದಿ ಹೊಂದಿತ್ತೆ. ಅರ್ಜುನ್ ದೇವರಿಗೆ ಬೊಲ್ಪುದಿ ಒಂದು ಪುನಗ ಇಲ್ಲದ ಕೈತಡು ಒಂಜಿ ಪಿಲಿವೇಷದ ಶಬ್ದ ಕೇಂಡು ಆ ತಾಶದ ಶಬ್ದಕ್ಕೆ ಯಾನು ನಿಲ್ಕೆ ಸುತ್ತಮುತ್ತ ಇತ್ತಿನ ಕೆಲವು ಕಡೆ ಐಟೆ ಪೀಜಡಿ ಇತ್ತಿನ ಜೋಕುಲು ಪೊಣ್ಣು ಜೋಕುಲು ಅವೇನು ನಿಲ್ಕೊಂದಿತ್ತಿಗೆ ಅವೇನು ತೂದು ಕಾಪಿಕಾಡ್ ಅರ್ಜುಂಡ ಇಂಚ ಬಂಡಿನಿಗೆ ತಾಸೆದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತೂತನ ಆಸೆದ ಕಣ್ಣಡು ಊರುದ ಪೊಣ್ಣುಲು ತೆಲಿಪುನ ಮರ್ಲು ತೂತನ ಅವೇ ಒಂಜಿ ಪದ ಅಂಡ್ ಆ ಪದತ ಮೂಲ ಅಲ್ಲಿ ಮೂಲೆ ಉಂಡೈತೆ ಅರ್ಜುನ್ ತೆಲ್ತೊಂದುಲ್ಲೆ ಅಂದೆ ಆ ಸಿನಿಮಾ ಬಾರಿ ಯಶಸ್ವಿಯಾದ ಮುಡ್ದು ಬೈದಂಡು ಪ್ರತಿ ಒಂಜಿ ಕಾರ್ಯಕ್ರಮ ತುಂಡಲ ಪದ್ಯ ನಮ್ಮ ಕೇಂದ್ರಕ್ಕೆ ತಿಕ್ಕೊಂಡು ಅಂಚನೆ SKB ಕುಂಪಲ ಈ ತಂಡಕ್ಕೆ ಗೌರವವನ್ನು ಸಲ್ಲಿಕೆ ಮಲ್ತ ಗೌರವಾನ್ವಿತ ರಿಷಬ್ ಶೆಟ್ಟಿನ ಕೈಟ್ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪನ ಅಂಚೆತ್ತಿನ ಸುಯೋಗ SKB ಕುಂಪಲ ತಂಡಗೆ ಒಲಿದು ಬೈದಿನ ಎಂದು ಪನ್ನೊಂದು ಇಡೀ ತಂಡಕ್ಕೆ ಬೊಕ್ಕೋರೊಂಜಿ ರಡ್ಡು ಕೈತ ಜೋರೇನ ಅಂಚೆತ್ತಿನ ಕೈತಾಡಿದ ಗೌರವ ಯಾಚನೆ ಮಂತೊಂದು ದಯಮಲ್ತದ್ದು ಎಲ್ಲ ಗಣ್ಯರ ಹತ್ರ ವಿನಂತಿ ವೇದಿಕೆಯ ಒಂದು ಬದಿಗೆ ನಿಲ್ಬೇಕು. ಈ ತಂಡ ಎಕ್ಸಿಟ್ ಆಗುವುದಕ್ಕೆ ಒಂದು ಕುಣಿತ ಇದೆ. ಈ ಎಕ್ಸಿಟ್ ಅನ್ನ ಅವರು ಮಾಡ್ಲಿಕ್ಕಿದ್ದಾರೆ. SKB ಕುಂಪಲ ನಿಕಲ್ನ ವಿರಮಿಸವನಂಚಿತ್ತಿನ ನಲಿಕೆಗೆ ಇತ್ತೆ ಅವಕಾಶ ಮಂತ ಕೊರೊಂದಲ್ಲ ಒಂದು ನಿಮಿಷ ಒಂತಲೆ ಮೊಮೆಂಟ್ ಬಾಕಿಂಡು. ಸೊ SKB ಕುಂಪಲ ತಂಡಕ್ಕೆ ಅಭಿನಂದನೆಗಳು. ನಮ್ಮ ಅತಿಥಿಗಳು ಯಾರು ಸಹ ಹೋಗಬಾರ್ದು, ವೇದಿಕೆಯಲ್ಲೇ ನಿಲ್ಬೇಕಾಗಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಸೊ ನಮ್ಮ ಟೀಮ್ ಎಕ್ಸಿಟ್ ಆಯ್ ಪೆಟ್ಟಿಗೆ ಒಂಜಿ ಪೊರ್ಲುದ ಪಿಲಿ ನಲಿಕೆ ಉಂಡು. ಇತ್ತೆ ನಮ್ಮ ನವನೀತಣ್ಣೆ ಆ ಪದ್ಯ ಪುಟ್ಟಿನ ಒಂಜಿ ಹಿನ್ನೆಲೆ ಪಂಡೇರಿ ಆ ಶೋಕದ ಪದ್ಯ ಇನಿ ತುಳುನಾಡು ಈತ ಹಿಟ್ಟ ಅವಡ್ ಪಂಡಾಂಡ ಐಕ್ತ ಪಿರಾವದ ಒಂಜಿ ಘಟನೆ ಪಂಡೇರಿ ಅಂಡ ಇತ್ತೆ ಅರ್ಜುನ್ ಕಾಪಿಕಾಡ್ ಆರು ಪಿಲಿ ನಲ್ತಂಡ ತುಯ್ಯರೆ ಬಾರಿ ಪೊರ್ಲಾಪುಂಡು.
ನಮ್ಮ ವೇದಿಕೆಡು ಶನಿಲ್ ಗುರು ಉಲ್ಲೇರು ಅಂಚನೆ ಅನೂಪ್ ಸಾಗರ್ ಉಲ್ಲೇರು ನಮ್ಮ ತುಳುನಾಡದ ಮಾತ ಈ ಪೆರ್ಮೆದ ಕಲಾವಿದರು ಒಟ್ಟಾದ ಒಂಜಿ ರಡ್ ಪೊರ್ಲುದ ಪಿಲಿತ ನಲಿಕೆನು ನಮ್ಮ ಪಿಲಿ ಪರ್ಬ ರಡ್ಡು ಸಾರತ್ತ 24 ವೇದಿಕೆಡು ಮಾತೆರ್ಲ ಒಟ್ಟಾದ ನಮ್ಮದು ಮುದಿಬಡು ಐರ್ದೊಂಬು ನಮ್ಮ SKB ತಂಡದಕ್ಕಲು ಬೊಕೊರ ನಿಕ್ಲಿಗೆಂಕಲು ಸೊಲ್ಮೆಸನೆ ಮಲ್ತೊಂದು ನಿಖಲ್ನ ನಿರ್ಗಮನದ ಸಮಯ ಒಂದು ತಾಸೆ. ಹಲೋ ನಮ್ಮ SKB ತಾಸದಕ್ಕಲು ಒಂಜಿ 5 ನಿಮಿಷ ಉಂತೋಡು ಒಂಜಿ ವೇದಿಕೆ ದಕ್ಲೆ ನಲ್ಪಾಯರನ್ನು ಅಂಚನೆ ವೇದವ್ಯಾಸ್ ಕಾಮತೇರ್ನ ಸುಪುತ್ರೆ ವೇದಾಂತ್ ಕಾಮತ್ ಅವರ ವೇದಿಕೆ ಬರೋಡು ಒಲ್ಪೊಲ್ಲೇರ್ ವೇದಾಂತ್ ಓಲ್ ಬತ್ತಾಂಡ ಬತ್ತಾಂಡ ಎಸ್ ಎಂಕನ ಜೂನಿಯರ್ ಪಿಲಿ ಆಲ್ರೆಡಿ ವೇದಿಕೆಡು ಉಲ್ಲೇರು ಸೊ ಇತ್ತೆ ನಮ್ಮ ರಿಷಬ್ ಶೆಟ್ರ್ ಅರ್ಜುನ್ ಅಣ್ಣ ಬಲಿ ಪೋಯಿ ವರ್ಷಲ
ಈರ್ ಹಾರಿ ಪುನಗನೆ ವೇದಿಕೆ ಇಡ್ತಾರೆ ಈರ್ ಪಿಲಿ ನಲ್ದಾರೆ ಎಂಗ್ಲೆ ನೆನಪುಂಡು. ಬರುವ ವರ್ಷ ನೀವು ಪ್ರಾಮಿಸ್ ಮಾಡಿದೀರಾ, ಆದ್ರೆ ಜೊತೆಯಲ್ಲಿದ್ರೆ ಸ್ವಲ್ಪ ಚಂದ ಶೆಟ್ರೆ, ನೀವೊಂದು ಇದ್ರೆ ಚಂದ. ರಿಷಬ್ ಶೆಟ್ರು ಮನಸ್ಸು ಮಾಡಿದ್ರೆ ಏನು ಮಾಡ್ತೀರಾ? ಬರುವ ವರ್ಷ ನೀವು 100ಕ್ಕೆ 100. ಈಗ ಸ್ವಲ್ಪ ಹೊತ್ತು ಮುಂಚೆ ರಾಜ್ ಶೆಟ್ರು ಬಂದು ಎಷ್ಟು ಚಂದ ನಲ್ದು ಹೋಗಿದ, ನಾನು ವಿಡಿಯೋ ನೋಡಿದೆ ಆಗ. ಈಗ ನಾನೊಂದು ಎಂದು ಕೆಟ್ಟದಾಗ ಕುಣಿದು ಯಾಕೆ ಹಾಳು ಮಾಡ್ಲಿ, ಚಂದ ಮಾಡಿ ಕಲ್ತ್ಕೊಂಡು ಬಂದೇ ಕುಣಿತೇನೆ ಬರುವ ವರ್ಷ. ಓಕೆ, ಸೊ ನಮ್ಮ ದಯಮಲ್ತದ ಅರ್ಜುನನ್ನೇ ಶನಿಲ್ ಗುರು ಅನೂಪ್ ಸಾಗರ್ ಅಕಲ್ ಮಾತು ಓಡಿపోయారు. ಫಸ್ಟ್ ಅರ್ಜುನನ್ನೇ ಎಸ್. ಸೊ ನಮ್ಮ ತುಳುನಾಡದ ಮಾತ ಬೆನ್ನೆರ್ನ ಒಂಚೆ ತಾಟಿ ಒಂತೆ ವಿಸಿಲ್ ಒಂತೆ ಬೊಬ್ಬೆ ಒಂತೆ ಜೋರಾದ ಬತ್ತಂಡ ಅಕಲ್ನ ಪಿಣಿತ್ತ ನಲಿಕೆ ಒಂತೆ ಬಾರಿ ಬರಲ ಬಿಡು. ಸೊ ಹಿಯರ್ ವಿ ಗೋ, ಅರ್ಜುನ್ ಕಾಪಿಕಾಡ್. ಬರಡಿಯಂಗಲ ಜೂನಿಯರ್ ಪಿಲೆ ವೇದಾಂತ್ ಕಾಮತ್. ಸೊ ಬಾರಿ ಪೊರ್ಲದ ನಲಿಕೆ ನಮ್ಮ ಅರ್ಜುನಣ್ಣನ ಅಂಡ್ ವೇದಾಂತನ ನಲಿಕೆ ಉಂಡತೆ ಅವಳ ಎಕ್ಸಲೆಂಟ್. ಸೊ ನಮ್ಮ ಜೂನಿಯರ್ ಪಿಲಿ ವೇದಾಂತ್ ಕಾಮತ್ ಗೊಂಚಿ ಮಲ್ಲ ತಾಟಿ ಬಾರಿ ಪೊರ್ಲದ ಪಿಲಿ ನಲಿಕೆಗೋಸ್ಕರ. ಸೊ ಥ್ಯಾಂಕ್ ಯು ವೇದಾಂತ್, ಥ್ಯಾಂಕ್ ಯು ವೆರಿ ಮಚ್. ಅಂಡ್ ನಮ್ಮ ಅನೂಪ್ ಸಾಗರ್ ಒಂಜಿ ಒಟ್ಟಿಗೆ ಈರ್ 6 ಬೊಕ್ಕ ಶನಿಲ್ ಗುರು 3 ಜನ ಒಟ್ಟಿಗೆ ಒಳ್ಳೆರಾರು. ಆಶು ಶೆಟ್ರು ಬನ್ನಿ. ಓಕೆ, ಪ್ರಮೋದ್ ಶೆಟ್ರೆ ಸ್ವಲ್ಪ ಒಂದೊಂದು ಸ್ಟೆಪ್ ಅಷ್ಟೇ ಅಲ್ಲ. ನೋಡಿ, ಇಷ್ಟು ನಮ್ಮ ಮಂಗಳೂರಿನ ಜನರಿಗೆ ನಿಮ್ಮ ಒಂದು ಪ್ರೀತಿಯನ್ನ ನೀವು ತೋರಿಸ್ಬೇಕು. ನೋಡಿ, ಇಷ್ಟು ಸಪೋರ್ಟ್. ನೀವು ಕುಣಿಯದಿದ್ರು ಪರವಾಗಿಲ್ಲ, ಹೀಗೆ ಮಾಡಿದ್ರು ಆಗುತ್ತೆ. ಬನ್ನಿ ಶೆಟ್ರೆ, ನೋಡಿ ಸಪೋರ್ಟ್ ಮಾಡ್ತಾರೆ. ಅಲ್ಲಿ ಅರ್ಜುನ್ ಅವರಿದ್ದಾರೆ, ನಮ್ಮ ಅನೂಪ್ ಸಾಗರ್ ಅವರಿದ್ದಾರೆ, ಎಲ್ಲರೂ ಜೊತೆಯಾಗಿ. ಓಕೆ, ಬನ್ನಿ ಶೆಟ್ರೆ. ಓಕೆ, ಸೊ ನಮಗೋಸ್ಕರ ಅವರು ತುಂಬಾ ಪ್ರೀತಿಯಿಂದ ಕುಣಿತ ಮಾಡಿದ್ದಾರೆ. ಪಿಲಿ ನಲ್ದೇರಾರೆ. ಸಾಗರಕ್ಕೆ ಅಲೆ, ಜೇಡನಿಗೆ ಬಲೆ, ದೇಹಕ್ಕೊಂದು ತಲೆ, ಊಟಕ್ಕೊಂದು ಎಲೆ, ಜೀವನಕ್ಕಾಗಿ ಕಲೆ. ಅವರ ಈ ಒಂದು ಕಲೆಗೆ ಮಂಗಳೂರಿನ ಜನರ ಕೈ ಚಪ್ಪಾಳೆಯ ಬೆಲೆ. ನಮ್ಮ ಪ್ರಮೋದ್ ಶೆಟ್ರಿಗೆ, ರಿಷಬ್ ಶೆಟ್ರಿಗೆ ಎಲ್ರಿಗೂ ನಾವು ಮತ್ತೊಮ್ಮೆ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಾ, ಈಗ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪರವಾಗಿ ನಮ್ಮ ಮಿತ್ತ ಚಾವಡಿ ಪುನಃ ಮಾತ ಸೆಲೆಬ್ರಿಟೀಸ್ ನಕ್ಲಿಗೆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವ ಸಂದಾಯ ಮಲ್ಪನಂಚಿನ ಪೊರ್ತು ದುಂಬು ಚೇತನ್ ಶೆಟ್ಟಿ ಒಂಜಿ ಸನ್ಮಾನ ಉಂಡು. ಸನ್ಮಾನದ ಕಾರ್ಯಕ್ರಮ ನಡಪ ಇರೋಲ್ಲ. ಈ ಸನ್ಮಾನದ ಕಾರ್ಯಕ್ರಮನ ಶರ್ಮಿಳಾ ಮೇನ್ ದುಂಬತ್ತು ನೋಡು ಬಂದು ಕೇನೊಂದುಲ್ಲ ಸುರುಕಾದು ಈ ವೇದಿಕೆದ ಮಿತ್ತು ಶ್ರೀಯುತ ವಿಶ್ವನಾಥ್ ಪಾಂಡೇಶ್ವರ್ ದಯಮಲ್ತದ ಬರಡು ಪನ್ನೊಂದು ಕೇನೊಂದುಲ್ಲ ನಿಕಲ ಮಾತನಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳದ ಗೌರವ ಶ್ರೀಯುತ ವಿಶ್ವನಾಥ್ ಪಾಂಡೇಶ್ವರ್ ಮೆರೆಗ ಬಾರಿ ಒಂಜಿ ಅದ್ಭುತವಾಯಿನಂಚಿನ ಕ್ಷಣ ವೇದಿಕೆದ ಮಿತ್ತು ಗಣ್ಯಾತಿ ಗಣ್ಯರು ಉಪುನಗ ಶ್ರೀಯುತ ವಿಶ್ವನಾಥ್ ಪಾಂಡೇಶ್ವರ್ ಮೆರೆಗ ಸನ್ಮಾನ ಮಲ್ಪುನಚಿನ ಪೊರ್ತು
ಶ್ರೀಯುತರು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅತ್ಯಂತ ಹಿರಿಯ ಹುಲಿವೇಷಧಾರಿಗಳಲ್ಲಿ ಒಬ್ಬರಾಗಿದ್ದು ಕಳೆದ 50 ವರ್ಷಗಳಿಂದ ಹುಲಿವೇಷಧಾರಿಯಾಗಿ ತುಳುನಾಡಿನ ಸಂಸ್ಕೃತಿಯನ್ನ ಜೀವನದ ಭಾಗವನ್ನಾಗಿಸಿದ್ದಾರೆ. ಕಳೆದ 40 ವರ್ಷಗಳಲ್ಲಿ ಎಮ್ಮೆಕೆರೆ ಫ್ರೆಂಡ್ಸ್ ಸರ್ಕಲ್ ಹುಲಿವೇಷ ತಂಡದ ಗುರುವಾಗಿ ಶ್ರೀ ವಿಶ್ವನಾಥ ಪಾಂಡೇಶ್ವರ ಅವರು ಕಲಾ ಕಾಣಿಕೆಯನ್ನ ಮಾಡಿಕೊಂಡು ಬರ್ತಾ ಇದ್ದಾರೆ. ತಮ್ಮ ಶಿಷ್ಯ ದಿವಂಗತ ಬ್ರಹ್ಮಾನಂದ್ ಶೆಟ್ಟಿ ಅವರೊಂದಿಗೆ ಅವರು ಎಮ್ಮೆಕೆರೆ ಫ್ರೆಂಡ್ಸ್ ಸರ್ಕಲ್ ನಲ್ಲಿ ಸಾಂಪ್ರದಾಯಿಕವಾದಂತಹ ಬಣ್ಣಗಾರಿಕೆಯನ್ನ ಅಳವಡಿಸಿಕೊಂಡು ಬಂದಿದ್ದಾರೆ. 16ನೆಯ ವಯಸ್ಸಿನಲ್ಲಿ ಹುಲಿದೇಶಧಾರಿಯಾಗಿ ಶ್ರೀಯುತರು ಜೆಪ್ಪುವಿನ ಶ್ರೀ ನೋಣಯ್ಯ ಮಾಸ್ಟರ್ ಹಾಗೂ ಶ್ರೀ ಪಿಲಿ ಭೋಜಣ್ಣ ಮಾಸ್ಟರ್ ಬಳಿ ಸಾಂಪ್ರದಾಯಿಕವಾಗಿ ಹುಲಿ ನೃತ್ಯವನ್ನ ಕಲಿತವರು. 1996ರಲ್ಲಿ ನಾಡಿನ ಇತಿಹಾಸದಲ್ಲಿಯೇ ಮಾರ್ನಮಿಕಟ್ಟೆಯಲ್ಲಿ ನಡೆದ ಪ್ರಥಮ ಹುಲಿವೇಷ ನೃತ್ಯ ಸ್ಪರ್ಧೆಯಲ್ಲಿ ಡಿಗ್ಗರ್ಸ್ ಇಂಡಿಯಾ ಇದರಲ್ಲಿ ಇವರ ತಂಡ ಪ್ರಥಮ ಸ್ಥಾನವನ್ನ ಪಡೆದ ಹೆಗ್ಗಳಿಕೆಯನ್ನ ಹೊಂದಿದೆ. ನಂತರ 2 ವರ್ಷಗಳಿಂದಲೂ ಪ್ರಶಸ್ತಿಯನ್ನ ಬಾಚಿಕೊಂಡು ಇತಿಹಾಸವನ್ನ ನಿರ್ಮಿಸಿದ ಕೀರ್ತಿಗೆ ಪಾತ್ರವಾಗಿದೆ. ಜಗದಂಬಾ ಪಿಲಿ, ರಾಜಲಕ್ಷ್ಮಿ ಪಿಲಿ, ಪಾದೆಕಲ್ಲು, ಕಲ್ಲಡ್ಕ ಹೀಗೆ ವಿವಿಧ ಊರಿನ ಹುಲಿ ತಂಡಗಳಿಗೆ ಗುರುವಾಗಿ ಪ್ರೇರಕರಾಗಿ ಶ್ರೀ ವಿಶ್ವನಾಥ ಪಾಂಡೇಶ್ವರ ಅವರು ಹಲವು ತಂಡಗಳಿಗೆ ಮಾರ್ಗದರ್ಶನವನ್ನ ಮಾಡ್ತಾ ಇದ್ದಾರೆ. ನಿಮ್ಮೆಲ್ಲರ ಜೋರಾದಂತಹ ಚಪ್ಪಾಳೆಯ ಗೌರವ ಶ್ರೀಯುತ ವಿಶ್ವನಾಥ್ ಪಾಂಡೇಶ್ವರಿಗೆ ಸೇರಿದ ಮಾತು ಬೆನ್ನೆರ್ಲ ರಡ್ಡ ಕೈಲ್ಲ ಸೇರಾದು ಹೊರ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವನು ಕೊರಡು ಪನೊಂದುಕೆ ಏನೊಂದಿಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ವ 2024 ಭವ್ಯ ವೇದಿಕೆ ಈ ಒಂಜಿ ಸನ್ಮಾನ ಅಂಡ್ ಇತ್ತ ಕೊಡೊಂಜಿ ವ್ಯಕ್ತಿ ಶ್ರೀ ಅಣ್ಣಿ ಸುವರ್ಣ ಮೆರೆಗೆ ಸನ್ಮಾನ ಮಲ್ಪುನಂಚಿನ ಪೊರ್ಲ ಪೊತ್ತು ಶ್ರೀಯುತರು ತಮ್ಮ 18ನೆಯ ವಯಸ್ಸಿನಲ್ಲಿ ಶ್ರೀಯುತ ಅಣ್ಣಿ ಸುವರ್ಣ ಮಲ್ತದ ವೇದಿಕೆಗೆ ಬರಡು ಪಂದಕ್ಕೆ ಸನ್ಮಾನ ಸ್ವೀಕಾರ ಮಲ್ಪರೆ ವೇದಿಕೆಗೆ ಬಂದಾಗ ಸೇರ್ದಿನ ಮಾತು ಬೆನ್ನಿರ್ಲ ಜೋರಾಯಿನ ಚಪ್ಪಾಳದ ಒಂಜಿ ಗೌರವನು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಶ್ರೀಯುತರು ತಮ್ಮ 18ನೇ ವಯಸ್ಸಿನಲ್ಲಿ ತಾಸೆ ವಾದನ ಪ್ರಾರಂಭಿಸಿ ಇಲ್ಲಿಯ ತನಕ ಕರಾವಳಿ ಮಾತ್ರವಲ್ಲದೆ ಮುಂಬೈ, ಗೋವಾ, ಬೆಂಗಳೂರು, ಮೈಸೂರು, ದಾವಣಗೆರೆ ಹಾಗೂ 2000ನೇ ಇಸವಿಯಲ್ಲಿ ಜರ್ಮನಿ ಮತ್ತು ಫ್ರಾನ್ಸ್ನಲ್ಲಿಯೂ ತಮ್ಮ ಕಲೆಯನ್ನ ಪ್ರದರ್ಶಿಸಿದ್ದಾರೆ. ಇವರು ಕನ್ನಡ ಸಿನಿಮಾ ಸಾಗರ ದೀಪ, ತುಳು ಸಿನಿಮಾ ಕೋರಿ ರೊಟ್ಟಿಯಲ್ಲಿ ಹಿನ್ನೆಲೆ ವಾದಕರಾಗಿ ಸಿನಿಮಾ ಉತ್ತಮವಾಗಿ ಮೂಡಿಬರಲು ಸಹಕರಿಸಿದ್ದಾರೆ. ಅಣ್ಣಿ ಸುವರ್ಣ ಅವರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೂಡ ಲಭಿಸಿದೆ. ಹಾಗೆ ಇವರ ಕಲಾಗರಡಿಯಲ್ಲಿ ಅನೇಕ ಯುವ ತಾಸೆ ವಾದಕರು ಮಾರ್ಗದರ್ಶನವನ್ನ ಪಡೆದುಕೊಂಡು ಮಾದರಿ ಶಿಷ್ಯರಂದಿರಾಗಿ ಗುರುವಿನ ಹೆಸರನ್ನ ಬೆಳಗಿಸಿದ್ದಾರೆ. ಇವರನ್ನ ಪ್ರೀತಿಪೂರ್ವಕವಾಗಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅರ್ಪಿಸ್ತಾ ಇರುವಂತಹ ಪಿಲಿ ಪರ್ವ 2024ನೆಯ ವೇದಿಕೆಯಲ್ಲಿ ಸನ್ಮಾನಿಸಲಾಗ್ತಾ ಇದೆ. ನಿಖಲ ಮಾತನಾಡ ಜೋರಾಯಿನ ಒಂಜಿ ಚಪ್ಪಾಳದ ಗೌರವ ಶ್ರೀಯುತ ಅಣ್ಣಿ ಸುವರ್ಣರಿಗೂ ಬಾರಿ ಒಂಜಿ ಪೊರ್ಲುದ ವೇದಿಕೆ, ಬಾರಿ ಒಂಜಿ ಸುಸಜ್ಜಿತವಾದ ಆಪುನಂಚಿನ ಕಾರ್ಯಕ್ರಮ ಅಂಚನೆ ವೇದಿಕೆದ ಮಿತ್ತು ಗಣ್ಯರು ಬಹುಶಃ ಕಾಂತಾರ ಸಿನಿಮಾದ ಮುಖೇನ ಇಡೀ ಕನ್ನಡ ಚಿತ್ರರಂಗಗೂ ಒಂಜಿ ಹೊಸ ದೇಖಿ ಬರೆಯನಾರ ಶ್ರೀಯುತ ರಿಷಬ್ ಶೆಟ್ರು ಪಂಡ ತಪ್ಪ ಒಂದು ಅರ್ಣ ದಿವ್ಯ ಹಸ್ತೋಡು ಅಂಚನೆ ವೇದಿಕೆ ಉಪಸ್ಥಿತರಿಪ್ಪುನಂಚಿನ ಮಾಜಿ ಸಂಸದರು ಅಂಚನೆ ಶಾಸಕರು ಅರ್ಜುನ್ ಕಾಪಿಕಾಡ್, ಪ್ರಮೋದ್ ಅಂಚನೆ ಅನೂಪ್ ಸಾಗರ್ ಮಾತ ಗಣ್ಯನಕಲ ಸಮ್ಮುಖಡು ಮೆರೆಗ ಸನ್ಮಾನ ಕಾರ್ಯಕ್ರಮ ಒಂದುಂಡು ಸೇರಿದಿನ ಮಾತ ಬೆನ್ನೆರ್ಲ ಓರ ಶ್ರೀಯುತ ಅಣ್ಣಿ ಸುವರ್ಣಿಗೂ ಜೋರಾಯಿನ ಒಂದು ಚಪ್ಪಾಳೆದ ಗೌರವನು ಕೊರಡು ಪನ್ನೊಂದಕ್ಕೆ ಏನೊಂದಿಲ್ಲ. ಯಾನ ಇನಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಸಂದರ್ಭಡು ಯಾನ ರಿಷಬ್ ಶೆಟ್ಟಡ ಕೇಂಡೆ ಈ ಒಂಜಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒತ್ತಿಡ್ದು ಅರೆಗೊಂಜಿ ಭಾರಿ ವಿಜೃಂಭಣದ ಭಾರಿ ಮಲ್ಲ ರೀತಿದ ಕುಡ್ಲದ ಸರ್ವ ಕಲಾ ಪ್ರೇಮಿನ ಮುಖಾಂತರ ಆವಡು ಒಂದು ಪನ್ಪುನಂಚಿನ ಇಚ್ಛೆನಾರಣ ಪಂತೆ ಐಕೆ ಯಾರು ಬಂಡರು ಅತಿ ಶೀಘ್ರಡು ಯಾನು ಕುಡ್ಲಗೆ ಬರ್ತದೆ ನಿಖಲ್ನ ಸನ್ಮಾನ ಗೆತ್ತೊಂದಿಲ್ಲ ಆ ಪಗ ನಿಖಲ್ ಪೂರ ಉಪ್ಪೋಡು ಸಾಕ್ಷಿ ಆವಡು ಅಂದಾರನ ಬೇಡಿಕೆ ಉಂಡು ಉಪ್ಪೋರತ್ತ ಪಗ ಕಟ್ಟಿ ಕಾಟಿ ಬಿಟ್ಲೆ ಕೆಲವೇರ್ನ ಅಭಿಪ್ರಾಯ ಬತ್ತಂಡು ಆರು ಇನಿ ಬೈದರು ರಾಷ್ಟ್ರ ಪ್ರಶಸ್ತಿ ಪದೊಂದು ಬೈದರು ನಿಖಲ್ಗೂ ಈ ವೇದಿಕೆಡು ಸನ್ಮಾನ ಮಲ್ಪೋಲೆತ್ತ ಅಂದ್ರೆ ಅಡ್ನಾಲ್ ಅಭಿಪ್ರಾಯ ಬತ್ತಂಡು ಯಾನ ಸತ್ಯವಾದ ಪನ್ನಡ ದಂಡ ಯಾನ ಮಾಪನಟ್ಟುವ ಈ ವೇದಿಕೆ ಅರೆಗೂ ಆ ಒಂಜಿ ರಾಷ್ಟ್ರ ಪ್ರಶಸ್ತಿ ಪಡೋನಂಚಿನ ಒಂಜಿ ಕಾರ್ಯಕ್ರಮ ಭಾರಿ ಮಲ್ಲ ಸಪರೇಟ್ ಕಾರ್ಯಕ್ರಮ ಅವಡು ಈ ವೇದಿಕೆದ ಒಟ್ಟಿಗೆ ಅವು ಮಲ್ಪುನ ಸರಿಯತ್ತ ಅಂದ ಪನ್ಪುನಂಚಿನ ಆಯೋಜಕರನ್ನ ಸರ್ವರ ತೀರ್ಮಾನದ ಪ್ರಕಾರ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮುಖಾಂತರ ಕುಡೊಂಜಿ ಭಾರಿ ಮಲ್ಲ ರೀತಿದ ಅರೆಗೆ ಸನ್ಮಾನ ದಿವೊಂದು ನಮ್ಮ ತುಳುನಾಡದ ಈ ಒಂಜಿ ವಿಶೇಷತೆ ನಮ್ಮ
ಪೂರ ಜನಗಳಿಗೆ ಸಂದೋಡಾವಿನಂಚಿನ ಒಂಜಿ ಕೀರ್ತಿ ಒಂಜಿ ರಿಷಬ್ ಶೆಟ್ಟನ ಮುಖಾಂತರ ಎಂಗ್ಲಿಗೆ ಕೊಡುಗೆ ತೆಗೆದನ ಐಕ ಆ ಸನ್ಮಾನ ಅತಿ ಶೀಘ್ರ ಆ ದಿನಾಂಕನ ಕೊರಡು ಒಂದು ಕೇಂಡ ಇವತ್ತೇ ಕೊಡ್ತೀರಾ? ಫೋನ್ ಮಾಡಿ ಹೇಳ್ತೀರಾ? ಡೈರಿ ಯಾರ ಹತ್ರ ಇತ್ತಾ? ಡೈರಿ ಇಲ್ಲ, ನೀವೇ ಹೇಳ್ತೀರಾ? ಅಕ್ಕ ಧನ್ಯವಾದ. ಪೂರೇರ್ಲ ಕುಡರ ಇನಿತ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಂಚಿನ ಅರೆಗೆ ಕುಡರ ಬಾರಿ ಮಲ್ಲ ಒಂಜಿ ತಾಟಿ ಬಿಟ್ಟದು ಅರೆಗೊಂಜಿ ಗೌರವ ಕೊಡುವುದು. ಓಕೆ, ಆದ್ರೆ ಒಂದು ರಿಷಬ್ ಶೆಟ್ರು ಇಷ್ಟು ಹೊತ್ತು ನಮ್ಮ ಜೊತೆ ಇದ್ರಿ, ಒಂದು 2 ನಿಮಿಷ ನೀವು ಒಬ್ಬರೇ ವೇದಿಕೆಯಲ್ಲಿ ನಿಲ್ಬೇಕು. ಮತ್ತೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರದರ್ಶನ ನಳಿನಣ್ಣ ಬೇಕು. ಇಲ್ಲ ನಳಿನಣ್ಣ, ವೇದವ್ಯಾಸಣ್ಣ, ಮತ್ತೆ ಅಲ್ಲ ಸರ್, ಇದು ನಮ್ಮ ಕಡೆಯಿಂದ ನಮ್ಮ ಟೀಮ್ ಒಂದು ರಿಕ್ವೆಸ್ಟ್ ಇದೆ. ನಿಖಲು ದಯಮಲ್ತದ ಉಂತೋಡು ನಮ್ಮ ಗೌರವ ಅಧ್ಯಕ್ಷರು ಗಿರಿಧರ್ ಶೆಟ್ರು, ದಿವಾಕರ್ ಪಾಂಡೇಶ್ವರ, ನಿಖಲು ಮಾತೆರಲು ಉಂತೋಡು. ಬಾಕಿದ ಮಾತ ಬಿನ್ನೆರ್ ನಕ್ಲೆಗೆ ಎಂಕಲು ಒಂಜೇ ಪಾತೆರಡು ಧನ್ಯವಾದ ಪನದುಲ್ಲ. ಐತ ಒಟ್ಟಿಗೆ ನಮ್ಮ ಈ ವೇದಿಕೆಗೆ ದಯಮಲ್ತದ ನರೇಶ್ ಶೆಣೈ ಸರ್ ಈರು ಹೊರ ವೇದಿಕೆಗೆ ಬರಡು. ಇತ್ತೆ ನಮ್ಮ ನೆತ್ತ ಪಿರವು ಬೆಂತಿನ ಏರು ಮಾತ ಹೊರಲ ವೇದಿಕೆಗೆ ಬೈದಿಜೇರು ನಮ್ಮ ಕುಡ್ಲ ಪ್ರತಿಷ್ಠಾನ ಹೋಲ್ ಟೀಮ್ ಹೊರ ವೇದಿಕೆಗೆ ಲೆಪ್ಪುನ ಪೊರ್ತು ಶೆಣೈ ಮೇರ್ ಈ ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಬೆನ್ನೆಲುಬು ಪಂಡ ತಪ್ಪಾವನ್ನ ನಿಖಲ ಮಾತಿನಲ್ಲ ಜೋರೇನ ಚೊಪ್ಪಾಳದ ಒಟ್ಟಿಗೆ ವೇದಿಕೆದ ಮಿತ್ ಶ್ರೀಯುತ ನರೇಶ್ ಶೆಣೈ ಅಣ್ಣೆ ಬರಡು. ಚೇತನ್ ಕಾಮತ್, RJ ಕಿರಣ್ ಶೆಣೈ, ಅಶ್ವಿತ್ ಕೊಟ್ಟಾರಿ, ಜಗದೀಶ್ ಕದ್ರಿ, ಲಲಿತ್ ಮೆಂಡನ್, ಸಂಜಯ್ ಪೈ, ಸತೀಶ್ ಶಶಿ, ಶಾನು ಕೋಡಿಕೆರೆ, ಸೂರಜ್ ಕಾಮತ್, ರಾಘವೇಂದ್ರ ಹೊಳ್ಳ ಅಂಡ್ ನರೇಶ್ ಪ್ರಭು. ಸೊ ದಿಸ್ ಈಸ್ ದ ಹೋಲ್ ಟೀಮ್. ನಮ್ಮ ಈ ಮೂಜಿನೇ ವರ್ಷದ ಪಿಲಿ ಪರ್ಬ ಆವೋಡು ಪಂದಾಂಡ ನೆತ್ತ ಪಿರವು ಕರಿನ ಒಂಜಿ ತಿಂಗಳೋಡು ದಿಂಚ ಅಕಲ ಬಾಕಿದ ಬೇಲೆನ ಮಾತ ಬರಿಕದ ಇದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಡಿಟ್ ಒಂಚು ಪೊರ್ಲುದ ಪಿಲಿ ಪರ್ಬದ ಕಾರ್ಯಕ್ರಮ ಆವೋಡು ಪಂದು ಮಕ್ಕಳು ಮಾತೆರ್ಲ ಬೇಲೆ ಮಲ್ದೇರು ಅಂಚಾದ ನಮ್ಮ ಹೋಲ್ ಟೀಮ್ ಹೊರ ವೇದಿಕೆಡು ಒಟ್ಟಾಪುನಂಚಿನ ಸಮಯ. ಈ ವೇದಿಕೆಡು ಒಂದ್ಸಲ ಶಾಸಕರು ಸ್ವಲ್ಪ ಎದುರುಗಡೆ ಬರಬೇಕು. ಸೊ ಈ ವೇದಿಕೆಯ ಮುಖೇನ ನಾನು ಒಂದು ಮಾತನ್ನ ಹೇಳಬೇಕು. ಒಂದು ಸಲ ಆಕಾಶ ಕೆಳಗೆ ಬೀಳುತ್ತೆ ಅಂತ ಒಂದು ಸುದ್ದಿ ಆಯ್ತಂತೆ. ಆಕಾಶ ಕೆಳಗೆ ಬೀಳುತ್ತೆ ಅಂತ ಸುದ್ದಿ ಆದಾಗ ಕಾಡಿನಲ್ಲಿದ್ದ ಎಲ್ಲ ಪ್ರಾಣಿಗಳು ಓಡ್ಲಿಕ್ಕೆ ಶುರು ಮಾಡ್ತಾರೆ. ಆಗ ಒಂದು ಹುಲಿ ಮಾತ್ರ 2 ಕಾಲು ಮತ್ತೆ 2 ಕೈ ಮೇಲೆ ಮಾಡಿ ಹಾಯಾಗಿ ಮಲಗಿಕೊಂಡಿತ್ತು. ಅಪ್ಪಗ ಸಿಂಹ ಬತ್ತುಕೇನುಣಿಗೆ ಮಾತೆರ್ಲ ಆಕಾಶ ಬೂರುಣು ಬಂದು ಬಲ್ತೊಂದುಲ್ಲೇರು ಈ ಮಾತ್ರ ರಡ್ಡು ಕೈಕಾರ ಮಿತ್ತು ಮಲ್ತದು ಬಾರಿ ಶೋಕುಡು ಜೆತ್ತೊಂದ ತಪಂಡದು. ಆಗ ಪ್ರಶ್ನೆ ಕೇಳಿದ ಸಿಂಹಕ್ಕೆ ಹುಲಿ ಒಂದು ಉತ್ತರ ಕೊಡುತ್ತೆ, ಎಂತೂ ಆಕಾಶ ಬೀಳುತ್ತೆ ಅಂತ ಗೊತ್ತಿದೆ, ನನ್ನ 2 ಕೈ ಮತ್ತೆ ಕಾಲು ಮೇಲೆ ಮಾಡಿ ನನ್ನಿಂದ ತಡೆಯುವ ಪ್ರಯತ್ನವನ್ನ ನಾನು ಮಾಡ್ತಾ ಇದ್ದೇನೆ ಅಂತ ಹುಲಿ ಹೇಳುತ್ತೆ. ನಾನು ಈ ಮಾತನ್ನ ಯಾಕೆ ಹೇಳಿದೆ ಅಂತ ಹೇಳಿದ್ರೆ, ಸಂಘಟನೆ ಮಾಡುವಾಗ ಕೆಲವರು ಏನೆಲ್ಲ ಹೇಳ್ತಾರೆ, ಕೆಲವರು ಓಡ್ತಾರೆ. ಆದ್ರೆ ಏನೆಲ್ಲ ಹೇಳಿದ್ರು ಓಡಿದ್ರು 2 ಕೈ ಮತ್ತೆ 2 ಕಾಲನ್ನ ಮೇಲೆ ಮಾಡಿ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಷ್ಟರ ಮಟ್ಟಿಗೆ ಬೆಳಿಬೇಕಿದ್ರೆ ಆ ನಿಜವಾದ ಹುಲಿಗಳು ಯಾರು ಕೇಳಿದ್ರೆ ಇವರೆಲ್ಲ ನಿಜವಾದ ಹುಲಿಗಳು. ಅಂಚಾದ ರಡ್ಡು ಕೈ ಕಾರ್ ಮಿತ್ತು ಮಲ್ತದ ಈ ಸಂಘಟನೆಗೋಸ್ಕರ ಬೆಂದಿನ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಪಿಲಿಕ್ಲೆಗ್ ಹೊರ ಬೈದಿನ ಸೇರ್ದಿನ ಬೆನ್ನಿರ್ನಕಲು ಈತ್ತು ಪೊರ್ಲುದ ಕಾರ್ಯಕ್ರಮಕ್ಕಲು ಮಲ್ದೇರು ಅಂಚಾದ ನಮ್ಮೊಂಜಿ ಪೊರ್ಲುದ ತಾಟಿ ಕೊರ್ದು ಹಾಕ್ಲೆಗೊಂಜಿ ನಮ್ಮ ಮಾನಾದಿಗೆ ಮಲ್ಪುನಂಚಿನ ಸಮಯ. ಸಹನ್ ಪೂಜಾರಿ ಕೋಡಿಕೆರೆ ಅವರ ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ವೇದಿಕೆ ಎಡತನ ಅಂಚೆತ್ತೇನೆ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಪದಾಧಿಕಾರಿಗಳಿಗೆ ಗೌರವನ ಸಂದಾಯಿತ ಮಲ್ಪನ ಅಂಚೆತ್ತೇನ ಪೊರ್ತು ವೇದಿಕೆ ಸುರುಕಾದ ಸನ್ಮಾನ್ಯ ನರೇಶ್ ಅಣ್ಣೆ ದುಂಬರಡು. ನರೇಶ್ ಅಣ್ಣ ಇರಂಜಿ ಗೌರವನ ಸ್ವೀಕಾರ ಮನ್ಪೊಡು ಬಂದು ವಿನಂತಿ ಮಲ್ತ ವೈಜ ರಿಷಬ್ ಶೆಟ್ರಿಗೆ ಗೌರವನ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪುನಂಚಿನ ಪಿಲಿ ಪರ್ಬ 2024 ಬಾರಿ ಒಂಜಿ ಭವ್ಯವಾಯಿನಂಚಿನ ವೇದಿಕೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಾತ ಮೆಂಬರ್ಸ್ ಸೇರ್ದು ರಿಷಬ್ ಶೆಟ್ರಿಗೂ ಒಂಜಿ ಬಾರಿ ಪೊರ್ಲುದ ನೆಂಪುನ ಕಾಣಿಕೆನು ಕೊಡ್ದು ಗೌರವ ಮಲ್ತೊಂದುಲ್ಲೇರು. ಆ ಒಂಜಿ ನೆಂಪುದ ಕಾಣಿಕೆದ ಒಟ್ಟಿಗೆ ಸೇರ್ದಿನ ಮಾತ ಬಿನ್ನೆರಲ್ಲ ಜೋರಾಯಿನ ಒಂಜಿ ಚಪ್ಪಾಳೆದ ಒಂಜಿ ಗೌರವಲ್ಲ ಕೊರಡು ಪನೊಂದುಕೆ ಏನೊಂದುಲ್ಲ. ಬಹುಶಃ ಒಂಜಿ ಕಲಾವಿದಗ್ ಚಪ್ಪಾಳೆರ್ದು ಮಲ್ಲ ಗೌರವ ಊಲ ಇಜ್ಜಿ ಪನ್ಪುನ ನಮ್ಮ ಮಾತಿನಲ್ಲ ನಂಬಿಕೆ ಓರ ಶ್ರೀಯುತ ರಿಷಬ್ ಶೆಟ್ರಿಗೆ ಸರ್ದಿನ ಮಾತ ಬಿನ್ನೆರ್ಲ ಜೋರಾಯಿನ ಚಪ್ಪಾಳೆದ ಒಂಜಿ ಗೌರವನು ಕೊರಡು. ಸಹನ್ ಪೂಜಾರಿ ಕೋಡಿಕೆರೆ ಶಾನ್ ಕೋಡಿಕೆರೆ ಅವರ ವೇದಿಕೆ ಬರೋಡು ಐನಾತು ಬೇಗ ಒಲ್ಪೊಲ್ಲರ್
ಸಂಜಯ್ ಪೈ ಮೇರ್ನ ಮಗೆ ಪೃಥ್ವಿ ಪೈ ಉಲ್ಲೇರು ಸಂಜಯ್ ಪೈ ಮಸ್ತ್ ಬೇಲೆ ಮಲ್ದೇರು ಅಂಚಾದ ನಮ್ಮ ಪೃಥ್ವಿ ಪೈ ಅರ್ನ ಮಗಕ್ ಈ ಒಂಜಿ ವೇದಿಕೆಡು ಶಾಲದ ಒಟ್ಟಿಗೆ ಒಂಜಿ ನೆಂಪದ ಕಾಣಿಕೆದ ಮಾನಾದಿಗೆದ ಮೂಲಕ ಎಂಗಲು ಸೊಲ್ಮೆ ಸಂದಾಯ ಮಲ್ತೊಂದಿಲ್ಲ ಅಂಜನೆ ಶಾನು ಕೋಡಿಕೆರೆ ಆರು ಇತ್ತೆಲ್ಲ ಬೇಲೆಡೇ ಉಲ್ಲೇರು ಅರೆಗ ಮಿತ್ತು ಬರ್ರೆ ಪುಡ್ಸುತ್ತೆ ಇಜ್ಜಿ ಅಂಡ ಇತ್ತೆ ಒರ ಈರು ಬತ್ತರನ ಬಾರಿ ಪೊರ್ಲಾಪುಡು ನೇಪಣ ಎಂಗಲ ಹೋಲ್ ಟೀಮ್ ಒರ ವೇದಿಕೆಡಿ ಪುನಗ ರಿಷಬ್ ಶೆಟ್ಟರ್ ನೊಟ್ಟಿಗೂ ಒಂಜಿ ಗ್ರೂಪ್ ಫೋಟೋ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಇಡೀ ತಂಡದ ಕಲು ಒಂಜಿ ಜೊತೆಯಾಗಿ ಭಾವಚಿತ್ರಕ್ಕೆ ಎಲ್ಲರೂ ಕೂಡ ವೇದಿಕೆಯಲ್ಲಿ ರಿಷಬ್ ಶೆಟ್ಟಿ ಅವರ ಜೊತೆಯಾಗ್ತಾ ಇದ್ದಾರೆ. ನಿಜವಾದ್ಲ ಬಾರಿ ಒಂಜಿ ಶಿಸ್ತುಡು ಬಾರಿ ಒಂಜಿ ಪೊರ್ಲುದ ವ್ಯವಸ್ಥೆಡ್ ನಡಪುನಂಚಿನ ಕಾರ್ಯಕ್ರಮ ಪಿಲಿ ಪರ್ಬ ಮೂಜಿ ವರ್ಷ ಈ ವರ್ಷ ಮೂಜನೇ ವರ್ಷದ ಒಂಜಿ ಸಂಭ್ರಮ ಪಿಲಿ ಪರ್ಬ 2024 ಬಾರಿ ಒಂಜಿ ಗರ್ದುಡು ಅವನುಂಡು ಭವ್ಯವಾಯಿನಂಚಿನ ವೇದಿಕೆ ಅಂಚೆನೆ ಕುಲ್ಲುನಂಚಿನ ಪೊರ್ಲುದ ವ್ಯವಸ್ಥೆ ಅಂಚೆನೆ ವನಸ್ಥ ವ್ಯವಸ್ಥೆಲ್ಲ ಇತ್ತಂಡು ಬಹುಶಃ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆಪುನು ಬಾರಿ ಕಮ್ಮಿ ಇಂದು ಪನ್ಪುರ ನಮ್ಮ ನಂಬಿಕೆ ಇತ್ತ. ಓಕೆ, ಸೊ ಕೊನೆಯಲ್ಲಿ ನಮ್ಮ ಶಾಸಕರದೊಂದು ವಿನಂತಿ, ರಿಷಬ್ ಶೆಟ್ಟಿ ಅವರು ಸ್ವಲ್ಪ ಹಿಂದ್ಗಡೆ ಅವರಿಗೆಲ್ಲ ಕೋಪ ಇದೆ, ಯಾಕಂದ್ರೆ ಅವರಿಗೆ ನಮ್ಮದು ಫೇಸ್ ತುಂಬಾ ಕಾಣಿಲ್ಲ. ಹಾಗಾಗಿ ನೀವು 4 ಸೈಡಿಗೆ ಒಮ್ಮೆ ವಿಶ್ ಮಾಡಿ ಎಲ್ಲರ ಪ್ರೀತಿಯನ್ನ ಪಡ್ಕೊಂಡು ಕೆಳಗೆ ಹೋದ್ರೆ ನಮಗೆ ತುಂಬಾ ಖುಷಿ. ನೋಡಿ, ಅವರು ವರ್ಷದಿಂದ ವರ್ಷಕ್ಕೆ ಅವರ ಪಾಪ್ಯುಲಾರಿಟಿ ಎಲ್ಲವೂ ದೊಡ್ಡದಾಗ್ತಾ ಇದೆ, ರಾಷ್ಟ್ರ ಪ್ರಶಸ್ತಿ ಎಲ್ಲ ಗರಿಗಳು ಕೂಡ ಸಿಗ್ತಾ ಇದೆ. ಆದ್ರೆ 3 ವರ್ಷದಿಂದ ಕೂಡ ನಮ್ಮ ಮೇಲೆ ಪ್ರೀತಿ ಇಟ್ಟು ಬಂದಿದ್ದಾರೆ. ಹಾಗಾಗಿ ಅವರು ಹೋಗೋದಕ್ಕೂ ಮುನ್ನ ನಮ್ಮ ಪ್ರೀತಿಯ ಚಪ್ಪಾಳೆಯ ಮೂಲಕ ರಿಷಬ್ ಶೆಟ್ಟಿ ಅವರಿಗೆ ಕೋಟಿ ಕೋಟಿ ನಮನವನ್ನ ನಮ್ಮ ಪಿಲಿ ಪರ್ಬದ ವೇದಿಕೆಯ ಮೂಲಕ ಸಲ್ಲಿಸುತ್ತಾ ಮತ್ತೊಮ್ಮೆ ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಪರವಾಗಿ ಧನ್ಯವಾದಗಳನ್ನ ಸಲ್ಲಿಸ್ತಾ ಇದ್ದೇವೆ. ಹಲ್ ವೇದಿಕೆಡೆ ಗೌರವ ಅರ್ಪಣೆದ ಕಾರ್ಯಕ್ರಮ ಮುಗಿತೊಂದು ತೀರ್ಪುಗಾರರೇ ನನ್ನ ದುಮ್ಮಗು ಪಿರ ಯಥಾವತ್ತಾದ ಆಸೀನರ ಅವಡು ಪಂದ್ ವಿನಂತಿನ ಮಲ್ತೊಂದುಲ್ಲ ಕುಡ್ಲದ ಪಿಲಿ ಪರ್ಬ ಸೀಸನ್ ಮೂಜಿ ನನ್ನ ದುಮ್ಮಗು ಅಕೇರಿದ ರಡ್ಡು ತಂಡ ಈ ವೇದಿಕೆ ಬತ್ತದ ಪ್ರದರ್ಶನ ಕೊರ್ರೆ ಬಾಕಿ ಬರಿದನು ವಾಯನೆಡ್ದ ಬೊಕ್ಕ ತೀರ್ಪುಗಾರರು ವಿಜೇತರಿಗೆ ವಿಶೇಷವಾಯಿನ ಅಂಚಿತ್ತಿನ ಇನಾಮದೊಟ್ಟಿಗೆ ಗೌರವವನ್ನು ಸಲ್ಲಿಕೆ ಮಲ್ಪೊಳ್ಳರಿ ಬಂದುಲೆ ಪಿಲಿ ಗೊಬ್ಬು ಒಂದು ಪನ್ನಗ ನಮಕ್ ಮಾತೆರೆಗಳು ಒಂಜಿ ರೀತಿದ ಖುಷಿ ಇರ್ಮನ್ ಆಪೆನ್ ಅಂಚಿತ್ತಿನ ಒಂಜಿ ಐಸಿರದ ಗೊಬ್ಬು ಅಂಚಾದ್ ಆ ಪಿಲಿ ಗೊಬ್ಬುದ ಪೊರ್ಲನ್ನು ತೂವರೆಗೆ ಕಾಂಡೆಡ್ದು ಇತ್ತ ಮುಟ್ಟ ಮಾತೆರ್ಲ ನಮ್ಮ ಜೊತೆ ಆದ್ ಗುಲಾದಿ ಕಣ್ಣನ್ನು ಮುಚ್ಚಂದೆ ಬಾರಿ ಖುಷಿ ಖುಷಿಟ್ಟೆ ಆದ್ ಈ ಕಾರ್ಯಕ್ರಮ ತೂವೊಂದುಲ್ಲ ಅಂಚಾದ್ ನಿಗಲ ಮಾತೆರ್ನಲ್ಲ ಆಶೀರ್ವಾದ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಮಿತ್ ನಿರಂತರವಾದ ಇಪ್ಪಡು ಬರ್ಪನ ಜನವರಿ ತಿಂಗಳು ಬಾರಿ ಮಲ್ಲ ಮಟ್ಟದ ಫುಡ್ ಫೆಸ್ಟಿವಲ್ ಆಚರಣೆ ಮಲ್ಪಲ್ಲರು ಒಂಜಿ ಬಾರಿ ಮಲ್ಲ ಮಟ್ಟದ ಆಹಾರ ಮೇಳ ಈ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಒತ್ತಿಡ್ದು ಆವೇರೆಗೆ ಉಂಡು ಅನ್ನೊಂದು ನನ್ನ ದುಂಬಗು ಸೇರ್ದಿನಂಚೆತ್ತಿನ ಮಾತೆರ್ಲ ಆಸೀನರಾವಡು ಕುಲ್ಲೊಡು ಅಕೇರಿದ ರಡ್ಡು ತಂಡ ಈ ವೇದಿಕೆ ಬತ್ತದ ತನ್ನ ನಲಿಕೆದ ಪ್ರದರ್ಶನ ಕೊರ್ರೆ ಬಾಕಿಂಡು ಅವ್ವ ಏನಿಡ್ ಬೊಕ್ಕ ಗೆಂದಿನಂಚೆತ್ತಿನ ವಿಜೇತೆಯರಿಗೆ ಇನಾಮುನ್ ನಮ್ಮ ಪಟ್ಟೆರಲ್ಲ ಮಾತೆರ್ಲ ಕಾರ್ಯಕ್ರಮದ ಅಕೇರಿ ಮುಟ್ಟಲೆತ್ತದ ಸಹಕಾರ ಮಲ್ಪಡು ಬಂದು ನಿಗಳ ಮಾತಾಡೆಲ್ಲ ವಿನಂತಿನ ಮಲ್ತಂದುಲ್ಲ. हल शेख हल हल ಈ ಸಂದರ್ಭಡು ಎಂಕಲ್ನ ಒಟ್ಟಿಗೆ ಉಪ್ಪುನಂಚಿನ ಮಾಜಿ ಮೇಯರ್ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿಗಳು ಗೌರವಾನ್ವಿತ ಪ್ರೇಮಾನಂದ್ ಶೆಟ್ಟಿ ಎಂಕಲ್ನೊಟ್ಟಿಗೆ ಉಪಸ್ಥಿತವುಳ್ಳರು ಅರೆಗೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೀನುಗಾರಿಕಾ ನಿಗಮದ
ಅಧ್ಯಕ್ಷರಾದಿತ್ತದೆ ಮೀನುಗಾರಿಕಾ ವಲಯದ ಬಾರಿಮಲ್ಲ ಕೊಡುಗೆ ಕೊಡ್ತಿನಂಚಿನ ಹಿರಿಯರಾಯನಂಚಿನ ನಿತಿನ್ ಕುಮಾರ್ ಈ ವೇದಿಕೆಗೆ ಉಪಸ್ಥಿತರುಳ್ಳರು ಅರೆಗಲ ಯಾನ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲೆ ಈ ಸಂದರ್ಭದ ಉಪಸ್ಥಿತಪಡಿನ ಗೌರವಾನ್ವಿತ ಗುರುದೇವ್ ಸಂಸ್ಥೆದ ಮಾಲಕೆರೆ ರೋಷನ್ ಬಾಳಿಗೆರೆ ಉಪಸ್ಥಿತಿ ಉಳ್ಳರು ಅರೆಗ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲೆ ಈ ಸಂದರ್ಭದ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲೆಯ ಪ್ರಧಾನ ಕಾರ್ಯಾಧ್ಯಕ್ಷರಾದ ಯುವ ಮೋರ್ಚಾಗೆ ಮತ್ತೆ ಕಡೆಗೆ ಕೊಡುಪುನಂಚಿನ ಭರತ್ ರಾಜ್ ಕೃಷ್ಣಾಪುರ ಉಪಸ್ಥಿತಿ ಉಳ್ಳರು ಅವತ್ತಂದೆ ಉಪಾಧ್ಯಕ್ಷರಾಯನಂಚಿನ ಅಚಿತ್ ನೋಂಡಲ ಈ ಸಂದರ್ಭದ ಉಪಸ್ಥಿತಿ ಉಳ್ಳರು ಅಕ್ಲೆಗ್ ರಡ್ಜನಕ್ಲೆಗ್ ನಾನು ವಿಶೇಷವಾದ ಸ್ವಾಗತನ ಮಲ್ತೊಂದುಲ್ಲೆ ಫುಟ್ಲ್ಯಾಂಡ್ ದ ಮಾಲಕರು ಗೌರವಾನ್ವಿತ ಆಶೀಶ್ ಶೆಟ್ಟಿಲ ಉಪಸ್ಥಿತಿ ಉಳ್ಳರು ಅರೆಗಲ ರತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತನ ಮಲ್ಪುವ ಅವಮಾನರತ್ ಟೋನಿಯನ್ ಗೈದ ಮಾಲಕರ ನಂಚಿನ ಗೌರವಾನ್ವಿತ ಶರತ್ತರು ಉಳ್ಳರು ಅರೆಗಲ ರತ್ಪೂರ್ವಕವಾಗಿ ನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ ಮುಕುಲ್ನ ಪೂರ ಸಹಕಾರದ ಇನಿ ಈ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯ ಒಂದುಂಡು ಅಂದು ಯಾನು ಈ ಸಂದರ್ಭಡು ಪಂಡ್ರ ಇಚ್ಛಿಸ ಒಂದುಲ್ಲ ಅವಮಾನರತ್ ಇನಿ ಈ ಸಂದರ್ಭಡು ವೇದಿಕೆ ಉಪಸ್ಥಿತಪಡಿನ ಚಾರ್ಟರ್ಡ್ ಅಕೌಂಟೆಂಟ್ ಸಂಘದ ಅಧ್ಯಕ್ಷರು ನಮ್ಮ ಆತ್ಮೀಯ ಮಿತ್ರ ಎಂಚಿನ ಗೌತಮ್ ಪೈ ಉಳ್ಳೇರು ಅರೆಗಲ ಯಾನ್ ರತ್ಪೂರ್ವಕವಾಯಿನಂಚಿನ ಸ್ವಾಗತನ ಮಲ್ತೊಂದುಲ್ಲ ಬಕ್ಕ ಹಲ್ ಪಿಲಿಪರ್ಬ ಎಸಲು ಮೂಜಿ ಅಕೆರೆದ ರಡ್ಡು ತಂಡ ವೇದಿಕೆ ಬರ್ರೆ ಬಾಕಿ ವರಿದಂಡು ಬಂದುಲೆ ಬೊಟ್ಟು ತಾಸೆಗೆ ಲಟ್ಟೆ ಉಂತುದು ಬೊಟ್ಟು ತಾಸೆಗೆ ಲಟ್ಟ ಉಂತುದು ದೋಲು ಶಬ್ದಗು ತೇಲು ಬಗ್ಗದು ತುಳುವ ಜಾಲದ ಪಿಲಿ ಗೊಬ್ಬುದ ಪರ್ಬ ಒಂದು ಪಿಲಿ ಪರ್ಬ ತುಳುವ ಜಾಲದ ಪಿಲಿ ಗೊಬ್ಬುದ ಪರ್ಬ ಒಂದು ಪಿಲಿ ಪರ್ಬ ಮೈಲೆ ಮಾತದು ಮಳಿಟೆ ಉಂತುದು ಮೈಲೆ ಮಾತದು ಮಳಿಟೆ ಉಂತುದು ಭಕ್ತಿ ಸೇವೆದ ನಡೆನ ಪತ್ತದು ಧೂಪ ಪಾಡದು ಊದು ಪೂಜೆಡು ನಲಿಪು ನಲಿಕೆಡು ನಲಿಪು ನಂಚೆತ್ತಿನ ಪರ್ಬ ಒಂದು ಪಿಲಿ ಪರ್ಬ ನೇಲ್ಯ ಜಾಲಡು ಕಾಲಿ ಕಾರಡು ನೇಲ್ಯ ಜಾಲಡು ಕಾಲಿ ಕಾರಡು ಪೊರ್ಲ ನಡಿಕೆಡು ಐಸಿ ರಾಪು ನಂಚಿತ್ತಿನವು ಒಂದು ನಮ್ಮ ಪಿಲಿಪರ್ಬ ಎಂಚಿತ್ತಿನ ಐಸಿರದ ಪಿಲಿಪರ್ಬದ ಈ ರಂಗದ ವೇದಿಕೆಡು ಒಂಜಾತ ಪಿಲಿಕುಲು ಬತ್ತಾಂಡು ಅಕೇರಿದ ರಡ್ಡು ತಂಡ ಈ ವೇದಿಕೆ ಬತ್ತದು ನಲಿಕೆ ಮನ್ಪೆರೆ ಬಾಕಿ ವಿರಿದು ನಂಚಾದ ನಿಕಲ ಮಾತೇರ್ನಲ ಉತ್ಸಾಹ ಉಲ್ಲಾಸ ಅಂಚೆನೆ ಇಪ್ಪಡು ಪನ್ಪು ನಂಚೆತ್ತಿನ ಪಾತೇರದ ಒಟ್ಟಿಗೆ ನನದೊಂಬುಗು ವೇದಿಕೆ ಬರ್ಪು ನಂಚೆತ್ತಿನ ತಂಡವು ಒಂದು ಕೇಂಡ ಅವು ಕಲ್ಲೇಗ ಟೈಗರ್ಸ್ ಈ ಪುದರ್ ಬಿಲಿ ಗೊಬ್ಬುನು ಕೂಟನು ತೂತಿನಂಚೆತ್ತಿನ ಪ್ರತಿ ಒರಿಯಗಲ ಒಂಜಿ ಪೊಲಬುಪ್ಪುನಂಚೆತ್ತಿನ ಕೂಟ ಬಂದುಲೆ ದುವೆ ವೇದಿಕೆಡು ಕರಿಣ ವರ್ಷ ಈ ತಂಡದ ಕೂಟದ ಯಜಮಾನ್ಯಾದ ಬಾರಿ ಪೊರ್ಲುದೋರಿ ಸ್ಫುರದ್ರೂಪಿ ಜವಣಿ ಅಕ್ಷಯ್ ಕಲ್ಲೇಗ ಇತ್ತೇರು ಅಂಡ ದುರದೃಷ್ಟವಾತ ವಶಾತ್ ಆ ದೇವರ್ನ ಪಾದನಾರು ಸೇರಿದೇರು ಒಂಜಿ ದುರ್ಘಟನೆ ಅಂಚಾದ ಅರ್ನ ನೆಂಪುಡು ಆ ತಂಡ ಚಿರಾಯುವಾದ ಒರಿಯೋಡು ಪನ್ಪುನಂಚಿತ್ತಿನ ಹೊರಟು ಎಲ್ಯ ಪ್ರಾಯದ ಲತ್ತ ಪ್ರಾಯದ ಬೆಚ್ಚನೆತ್ತೆರ್ದ ಜವಣಿರು ಮಾತೆರ್ಲ ಒಟ್ಟಾದ ಈ ತಂಡನು ದುಂಬುಕೊನ ಒಂದುಲ್ಲೇರು ಅಂಚಾದ ಮುರಣಿ ಇಂಚಪ್ಪ ಸರಿ ಸುಮಾರು ಕೈತಲೇತ ನೂದು ಪಿಲಿನ ಜಪಡಾದ ಒಂಜಿ ಯಶಸ್ವಿ ಊದು ಪೂಜದ ಕಾರ್ಯಕ್ರಮನ ಮಂತೇರು ನಿರಂತರವಾದ ಪುತ್ತೂರು ತಾಲೂಕುಡು ಪಿಲಿತ ಕೂಟ ದಾಲ ಕೊರತೆ ಆವೇರೆ ಬಲ್ಲಿ ಪನ್ಪನಂಚಿತ್ತಿನ ಹೊರಟು ಕಲ್ಲೇಗದ ಜವಣೀರು ಕಟ್ಟಿನಂಚಿತ್ತಿನ ಕೂಟ ಒಂದು ಕರಿಣ ಆಜಿ ವರ್ಷದಂಚಿ ನಿರಂತರವಾದ ನಮ್ಮ ಪಿಲಿತ ಗೊಬ್ಬುನು ನಿರಂತರವಾದ ಉಪ್ಪುನಂಚಿತ್ತಿನ ಸಂಸ್ಥೆ ಪಿಲಿಯೇಸ ಪನ್ಪನಂಚಿತ್ತಿನ ಬರಿ ಪೊರ್ಲದ ಕಾರ್ಯಕ್ರಮ ಪ್ರತಿ ವರ್ಷ ಮಲ್ತೊಂದುಲ್ಲೇರು ಕೀರ್ತಿಶೇಷ ನಮ್ಮ ಅಕ್ಷಯ್ ಕಲ್ಲೇಗ ಮೇರ್ನ ನೆಂಪು ನಿರಂತರವಾದ ಮಾತೆರ್ನಲ ಮನಸ್ಸು ಸದಾ ಶಾಶ್ವತವಾದ ಇಪ್ಪಡು ಪನ್ಪುನಂಚಿತ್ತಿನ ಆಶಯನ ದುಂಬುದಿಡ್ಡೊಂದು ನಮ್ಮ ಕಲ್ಲೇಗದ ಪಿಲಿಕುಲು ನನ್ನ ದುಂಬುಗು ಈ ವೇದಿಕೆ ಬರ್ರೆ ತಯಾರಾದುಲ್ಲೇರು ಅಂಚಾದ ಕಲ್ಲೇಗದ ಪಿಲಿಕುಲ ನನ್ನ ದುಂಬುಗೆ ಎಂಚ ವೇದಿಕೆಯಲ್ಲಿ ಎಪ್ಪಗನ ಹೆಜ್ಜೆ ಯಾವಜಿ ಬಾರಿ ದೂರಡ್ದು ಬೈದೇರು ಅಕಲು ಪುತ್ತೂರಡ್ದು ಬೈದೇರು ಅಂಚಾದ ಈ ಸೌಂಡ್ ಮಸ್ತ್ ಕಮ್ಮಿ ಆಪುಡು ರೆಡಿ 1 2 3 ಕಲ್ಲೇಗದ ಪಿಲಿಕುಲ ಎಂಚಲ್ ಎಪ್ಪಗನ ನಿಗಲ ಮಾತೇರಲ್ಲ ಇವನು ಜೋರೇನಂಚಿತ್ತಿನ ಕೈತಾಟಿದೊಟ್ಟಿಗೆ ನನದೊಂಬಗು ಈ ಪಿಲಿ ಪರ್ವದ ಈ ವೇದಿಕೆಡು ಕಲ್ಲೇಗ ಟೈಗರ್
ನರೇಶ್ ಒಂದು ಪಂದ್ಯ ಯಾರಂದ್ರೆ ಹೋಗ್ತಾರೆ ದೇವಸ್ಥಾನ ಹೋಗ್ತಾರೆ ಹೋಗ್ತಾರೆ ನರೇಶ್ ಒಂದು ಪಂದ್ಯ ಇಂಚನೆ ಅವ್ರು ತಗೊಂಡಿಲ್ಲ
ಕೊನೆಯ 2 ನಿಮಿಷಗಳು. ಕಲ್ಲೇಗ ಟೈಗರ್ಸ್ ಪರ್ಬದ ಪೆಲಿಕ್ ತಯಾರುಳ್ಳರತೆ. ಪರ್ಬದ ಪಿಲಿ ತಯಾರುಂಡೆ. ಪರ್ಬದ ಪಿಲಿತ್ತ ಸಮಯ ಇತ್ತ ಶುರು ಆಪುಂಡು. ಹಲ್ ಪರ್ಬದ ಬಿಲಿ ಅದು ಕಪ್ಪು ಬಿಲಿ ಜಪ್ಪನ ಹೊಡ್ತು. ಕಪ್ಪು ಬಿಲಿ ರೆಡಿಲರ ರೆಡಿ ಟೈಮ್ ಇತ್ತ ಸ್ಟಾರ್ಟ್.
ಕಲ್ಲೇಗ ಟೈಗರ್ಸ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ಎಂಚೆತ್ತುಂಡು ಮಾತಾಡಕ್ಲ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಅರ್ಪಣೆ ಮಲ್ಪನಂಚಿನ ಕುಡ್ಲದ ಮಾಮಲ್ಲ ಪರ್ಬ ಪಿಲಿ ಪರ್ಬ 2024 ಕಲ್ಲೇಗ ಟೈಗರ್ಸ್ ದ ಪರ್ಫಾರ್ಮೆನ್ಸ್ ನಮ್ಮತ್ತುಯ ಬಾರಿ ಪೊರ್ಲುದು ಪ್ರದರ್ಶನ ಮಂತ್ರಿ ಇತ್ತ ತೀರ್ಪುಗಾರನ ಸಮಯ ನವನೀತ್ ಶೆಟ್ರೆ ದಾದೆ ಪನ್ಪರು ಪರ್ಫಾರ್ಮೆನ್ಸ್ ದ ಬಗ್ಗೆ ತಂಡದ ಮುಖ್ಯಸ್ಥರು ವೇದಿಕೆ ಬಲೆ ತಂಡದ ಮುಖ್ಯಸ್ಥರು ಕಲ್ಲೇಗ ಟೈಗರ್ಸ್ ಮುಖ್ಯಸ್ಥರು ವೇದಿಕೆ ಬರಡು ಒಂದು ಒರ್ಮನೆ ತಂಡ ಒರ್ಮನೆ ತಂಡ ನನ್ನ ಒಂಜಿ ತಂಡ ಬಾಕಿ ಉಂಡು ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಆ ಬಾರಾಟನವರ ದಿರ್ಪುಲೆ ದಾದೆ ಓ ಆ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ತಂಡ ಒರ್ಮನೆತ ತಂಡ ಅವರ ಸಭೆಗೆ ತೋಜಾಲೆ ಯಾಕಡೆ ಈ ತಂಡ ಬನ್ನಾಗ ಆಯ್ತ ಪರಿಚಯ ಮನ್ಪುನಾಗ ನಿತೇಶ್ ಶೆಟ್ರಿ ಅಕ್ಷಯ್ ಕಲ್ಲೇಗನ ಬಗ್ಗೆ ಪಂಡೇರು ತುಲೆ ಕರಿನ ವರ್ಷ ಒಂದು ವೇದಿಕೆಡು ಪಿಲಿಯಾದ ನಲ್ದಿನ ಅಕ್ಷಯ್ ಇನಿ ಚಿತ್ರರೂಪಡುಲ್ಲೇರು ಆ ಬೇಜಾರ್ದ ನಡುಟ್ಲ ಅರೆಗೊಂಜಿ ಶ್ರದ್ಧಾಂಜಲಿ ಪಂಪಿನ ಲೆಕ್ಕಡೆ ಈ ತಂಡದ ಕುಲು ಅರ್ನ ಆಶಯದ ಲೆಕ್ಕ ಆ ತಂಡನ ದುಮುಕೊನ ಒಂದುಲ್ಲೇರು ಆರಂಭದ ವರ್ಷದೇ ಈ ಕಲ್ಲೇಗ ತಂಡ ಕುಡ್ಲಗ್ ಬರ್ಕೊಂಡು ಒಂದು ಪುತ್ತೂರು ತಾಲೂಕುದ ಎಂಕೆಲ್ನ ಮಾಜಿ ಶಾಸಕರು ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಪುಟ್ಟೂರುದ ಟೀಮ್ ಒಂದು ನಿಕಲು ಸ್ಪರ್ಧೆಗೆ ತಯಾರಾಪಿನ ತಂಡ ಪಂಡದು ನಿಕಲ್ನ ಎಂಟ್ರಿ ಡೇ ಗೊತ್ತಾಂಡು ದಯಪಂಡ ವಾದ್ಯ ಬೊಕ್ಕ ತಾಸೆ ದಕ್ಕಲು ಸತ್ ಮಲ್ತದು ಐಡ್ದು ಬೊಕ್ಕ ಆಕೆಲ್ನ ರಂಗಗೆ ಕಡಪುರ್ದು ಕೊರಿಯೇರು ಆಮೈಟ್ ಈಮೈಟ್ ತಯಾರಾದ ಉಂತುದು ಮಾತ ಪ್ರೇಕ್ಷಕರನ್ನ ಗಮನ ಒಂಜಿ ಮೈಟ್ ಹಿಮ್ಮೇಳದಕ್ಕಲು ಬೊಕ್ಕೊಂಜಿ ಮೈಟ್ ಪಿಲಿ ವೇಷದ ಕಲಾವಿದರ್ನ ಮೈಕ್ ಆ ಎಂಟ್ರಿ ಬಾರಿ ಪೊರ್ಲಾಂಡ್ ಒಂಜಿ ವೇಳೆ ಬ್ಲ್ಯಾಕ್ ಟೈಗರ್ ಕಾಂಪಿಟೇಷನ್ ಅಂದ್ ಇತ್ತಂಡ ಅವು ಟೀಮ್ ಕಲ್ಲೆಗ ಟೀಮ್ ಕೊರಿಯರ ದಾಲ ಬಂಗಜ್ಜಿ ಸುಶಾಂತ್ ಪುದರ್ ಅತ್ತ ಆರು ಒರಿಯತ್ತ ಅರ್ನ ಒಟ್ಟಿಗೆ ಎತ್ತಿನಗಳು ಪೂರ ಬ್ಲ್ಯಾಕ್ ಟೈಗರ್ ದ ಟೀಮ್ ಒಂದು ಇತ್ತಂಡ ಟೀಮ್ ಮಲ್ಪನೊಂದಾಂಡ ವಾನಮ್ನೆದ ಪಲ್ಟಿಲ ಹಾಕುವಿರು ಮಕ್ಕಳು ಅಂಚಿನ ಕಲಾವಿದರ್ ನೆಟ್ಟುಲ್ಲೇರು ಆ ಕಿನ್ನಿ ಪಿಲಿ ಹೊರವಲ್ಲಮ್ಮ ಆ ಅವಂತೆ ದುಂಬಲ ನಿನ್ನ ನಲಿಕೆ ಎಂಚ ಇತ್ತಂಡು ಪಂಪಿನೇನೆ ನನವರ ಪ್ರೇಕ್ಷಕರಿತು ಒಡಾಮೇತ ಒಂತೆ ಸಾಧ್ಯವಂತ ಕೊರ್ಲೆ ಆ ಬಾಲದ ಪಲ್ಟಿ ಎಂಚ ಐದು ಬೊಕ್ಕ ಒಂಜಿ ಪಲ್ಟಿ ಆದ ಒಂಜಿ ಲ್ಯಾಂಡ್ ಆಪಿನೆಂಚ ಅಡೇಗೆ ಹೊರ ಜೆಪ್ಪರೆ ಉಂಡು ಒಂಜಿ ಸೆಕೆಂಡ್ ಐದು ಬೊಕ್ಕ ಕುಲ್ಲುದು ಪಾಡ್ನ ಹೆಜ್ಜೆ ಎಂಚ ಒಂದೇನು ಪೂರ ಬೊಕ್ಕರ ತೂಕ ಪುದರೆಂಚಮ್ಮ ಶೈಲು ಅವನಿತಣ್ಣ ಕರಿನ ವರ್ಷ ಪಿಲಿ ಪರ್ಬದ ಕಿನ್ನಿ ಪಿಲಿ ಪ್ರಶಸ್ತಿ ವಿಜೇತ ಹುಡುಗೆ ಶೈಲು ಅಂದ ಆ ತಾಸದಕ್ಕೂ ತಯಾರಾತಾರತ್ತ ಒಂದು ಇತ್ತೆ ಪ್ರೇಕ್ಷಕರಿಗಾದ ಇತ್ತೆ ಎಂಕುಲು ಅಂಕ ಕೊರ್ಪಿನಿ ಎಕಡೆ 20 ನಿಮಿಷ ನಲ್ತೀನಿ ಎಂತುವುದು ಆಡ ಇತ್ತೆ ಪ್ರೇಕ್ಷಕರಿಗಾದ ವಿಶೇಷ ಆಕರ್ಷಣೆ ಈ ಬಾಲಪಿಲಿತ ಎಂಚ ತೂಕ ಎಡ್ಡೆಣ್ಣ ಇತ್ತು ಪೊರ್ತು ತಾಸೆದಕ್ಕಲು ಪೊಟ್ಟಿರಿತ್ತೆ ಸೇರ್ದಿನಕ್ಕಲು ತಾಟಿ ಪೊಟ್ಟು ಹಿಡಿದು ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರ್ದ ಕಿನ್ನಿ ಪಿಲಿಕ್ ಜೋರಾಯಿನ ಚೊಪ್ಪಾಳೆದ ಒಂಜಿ ಆಶೀರ್ವಾದ ಅಪ್ಪೆ ಪಿಲಿ ಆ ಬೀಲದ ಒಟ್ಟಿಗೆ ಅವೊಂಜಿ ಅನ್ನನೇ ಒಂಜಿ ಸ್ಪೆಷಲ್ ಮ್ಯಾನರಿಸಮ್ ಆ ಬೀಲನ್ ನಕ್ಕು ನಂಚಿನ ಒಂಜಿ ದೇಕಿ ಅವೆಡ್ಡೆ ಆತಂಡೆ
ಐದು ಬೊಕ್ಕ ಆ ಕುಲ್ಲುದು ಆ ಕಾರಡು ಒಂಜಿ ದಸ್ತು ಕೊರ್ಪಿನ ಅವಳ ಒಂಜಿ ಪೊರ್ಲು ಪರ್ಬದ ಪಿಲಿಯಾದೆ ಈರ್ಲ ನಲ್ತದಾರು ಪೊರ್ಲು ನಲ್ದಾರು ಟೀಮ್ ಕಲ್ಲೇಗ ಎಡ್ಡೆ ಪರ್ಫಾರ್ಮೆನ್ಸ್ ಅಭಿನಂದನೆಗಳು ಬಾರಿ ಪೊರ್ಲುಡು ಸೂಕ್ಷ್ಮ ವಿಷಯಲೇನು ನಮ್ಮ ನವನೀತ್ ಶೆಟ್ರ್ ಸರ್ ಪಂಡೇರೆ ಇತ್ತ ಕೆ ಪೇಜಾವರ್ ಸರ್ ಎಂಚ ಇತ್ತಡು ಕಲ್ಲೇಗ ಟೈಗರ್ ರಿಜಿಸ್ಟರ್ಡ್ ಪುತ್ತೂರ್ದ ಪರ್ಫಾರ್ಮೆನ್ಸ್ ಲಟ್ಟಿಡು ಬೈದಾರೆ ಕಾಲಿ ಲಟ್ಟಿಡು ಬೈದ್ರಿ ನಮ್ಮ ಧ್ವಜಪಂಡ ಯಾಯ್ಚಿ ಲಟ್ಟದ ದುಂಬುದ ಕಿರ್ಮದಾದ ಅಂದ್ರೆ ನಂಗೆ ಗೊತ್ತುಬೋಡು ದುಂಬುದ ಕ್ರಮದಾದ ಅಂದ ಕೇಂಡ ಇತ್ತ ನಿಕುಲವೇನು ರಡ್ಡು ಕೋಲುಡು ಐಕೆ ಲಿಂಕಿರಿ ಕಾಟದು ಬಾರಿ ಸೋಕುದು ಲಟ್ಟು ಮಾಡಿದಾರೆ ಅವು ಸೂಪರ್ ಪಾತಾರೆ ಹೆಚ್ಚು ಐಕೆ ಅಭಿನಂದನೆ ಪನೋಡೆ ದುಂಬುದ ಲಟ್ಟದ ಕ್ರಮದಾದ ಅಂದ ಕೇಂಡ ಕಾಲಿ ಉಜ್ಜೆರಡು ನಡತೊಂದು ತಿರ್ಬಟ್ರೆ ಅದೇ ಕಾಲಿ ಉಜ್ಜೆರಡು ಐಕೆ ಅಡ್ಡಪುರ ಫಲ ಇಜ್ಜಿ ಗಟ್ಟಿದ ರಡ್ಡು ಉಜ್ಜೇರ ಪತ್ತೊಂದು ಲಟ್ಟಿನ ಪುಗಿಯಲ್ಗದಿ ಒಂದು ದುಪ್ಪೋತಿನ ಎತೋ ಪಿಲಿಕುಲು ನಮ್ಮ ಎದುರು ಇನಿಕಲ ಉಲ್ಲ ಬೊಕ್ಕ ಇನಿತ ನಿಕಲ್ನ ಒಂಜಿ ಪ್ರಾಕೃತಿಕ ದತ್ತವಾದ ಮಲ್ತಿನ ಚೇತನ ಆ ಲಟ್ಟು ಎಂಕ್ ಬಾರಿ ಮಸ್ತ್ ಖುಷಿಯಾಣ ಮಸ್ತ್ ಖುಷಿಯಾಣ ಒಂಚಿ ರಡ್ನೆತ್ತಾದ ನಿಕಲ್ನ ಏತಿನದ ಪ್ರಾಕ್ಟೀಸ್ ಮಗ ಅಲ್ಪ ನಿತೇಶ್ ಚೂರು ಕೇಳಲಿ ಏತಿನದ ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಒಂಜಿ ತಿಂಗೋಲ್ಗೆ ಅವು ನಿಕಲ್ಲ ಒಂಜಿ ತಿಂಗಳದ ಪ್ರಾಕ್ಟೀಸ್ ಬಂದು ತೂನಗನಿ ಗೊತ್ತಾಪ ಆತ ಕೋಆರ್ಡಿನೇಷನ್ ಸೂಪರ್ ಆ ಕೋಆರ್ಡಿನೇಷನ್ ಉಂಡತೆ ಆತ ಪೊರ್ಲಾತನ್ ಅಂಡೆ ಒದ್ದದಕ್ಕಲ್ಲ ಅಂಚೇನೆ ಬೊಕ್ಕ ಒದ್ದದಕ್ಕಲ್ಲ ಅಂಚಿ ತಾಸದಕ್ಕಲ್ಲ ಅಂಚಿ ಬರ್ಪಾನು ಅದು ಮೊಕ್ಕಲಂಚಿ ಮುಗಿತನು ನಾನು ಎಡ್ದು ಬೊಕ್ಕ ಪೌಲ ಎಡ್ಡೆ ಆತನೆ ಐಟ್ ರೆಡ್ ಮೂಜಿ ಬಗೆಟ್ ಆ ಫೇಸ್ ಟು ಫೇಸ್ ಎಡ್ದಕ್ಕ ಪೊಸಿಷನ್ ಚೇಂಜ್ ಮಾಡ್ಪುಣ ಎಡ್ದಕ್ಕ ಪೌಲ ಕ್ರಾಸಿಂಗ್ ಪೌಲಡೆ ಈ ಮೇರ್ದ ಆಮೇಲೆ ಕ್ರಾಸ್ ಮಾಡ್ಪುಣ ಎಡ್ದಕ್ಕ ಫೇಸ್ ಟು ಫೇಸ್ ಉಂಡತೆ ಅವು ಬಾರಿ ಸೋಕುದ ಪೌಲ ಬಾರಿ ಸೋಕು ಮುಡ್ದು ಬೈದೇನೆ ಬಾರಿ ಸೋಕು ಪಂಡ ಬಾರಿ ಸೋಕುದು ಮುಡ್ದು ಬೈದೇನೆ ನನ್ನೊಂಜಿ ಯಾನ್ ಜಾಸ್ತಿ ಪಂಡ್ರೆ ಒಬ್ಬ ನವನೀತಿಯರು ಪಂಡೇರಿ ಒಂಜಿ ಎಲ್ಲೇ ವಿಚಾರಣ ಪನ್ಪೆ ದಯಮಲ್ತದ ಬೇಜಾರು ಮಲ್ಪೊಂಜಿ ಮಗ ಈ ಕಲ್ಲೆಗದ ಟೀಮದ ಬಗ್ಗೆ ಎಡ್ಡೆ ಅಭಿಮಾನ ಉಂಡು ಒಂದು ನಿಕ್ಕಲ್ನ ತಪ್ಪುಲ್ಲ ಪನ್ಪಿನತ್ತು ಯಾನ್ ಪನೊಂದು ಪನ್ಪಿನತ್ತು ನಮ್ಮ ಜನ ಸಮುದಾಯಕ್ಕೆ ಗೊತ್ತಾವಾಡ ಬಂದೊಂದು ವಿಚಾರಣ ಪನ್ಪೆ ಬರೀ ಅಗತ್ಯದ ವಿಚಾರ ನಮ್ಮ ಇಡೀ ಪಿಲಿನ ದೈವತ ರೂಪ ನಮ್ಮ ತೂಯಿನಾಕಲು ಆಯ್ತ ಪ್ರತಿ ಒಂಜಿ ಸೊತ್ತು ಒಂಜಿ ವೇಳೆ ನಮ್ಮ ಕಾರ್ಗೆ ದಂಟನೆಲ್ಲ ಅಪ್ಪಗ ಇವು ನಮ್ಮ ಕೂಡಲೇ ನಮ್ಮ ಪುಟಾಡುವ ನಮ್ಮ ಗೊತ್ತುಂಡು ನಿಕ್ಲೆ ಮಾತ್ರ ಗೊತ್ತುಂಡು ಯಾನಿಗಲ್ಲ ತಪ್ಪುನ ಪನ್ಪೆನ್ ದಯಮತ್ತು ಏನು ನೋಡ್ಚಿ ಒಂದು ಆಡಿಯನ್ಸ್ಗೆ ಗೊತ್ತಾಡ ಪನ್ಪೆನ್ ಇಷ್ಟಿಡ್ ಪನ್ನೊಂದಿಲ್ಲ ಒಂಜಿ ಪಿಲಿತ ಮಂಡೇನು ದೀನಿಡ್ದು ಬೊಕ್ಕ ಆ ಮಂಡೇನು ದೆತ್ತದ ಪೀರ ದೀನಗ ಯಾಕೆ ಕೂಡಲೇ ಒಂಜಿ ಕುಂಟುದ ಕವರ್ ಪಾಡೋಡು ಕೂಡಲೇ ಒಂಜಿ ಕುಂಟುದ ಕವರ್ ಪಾಡೋಡು ಒಂದು ನಿಕ್ಲಿ ಪೋಡಂದ ಅವೇನು ಈತ ನಂಗೆ ಬೋಡ್ತಿನ ಆತ ವೀಡಿಯೋ ನಮ್ಮ ತೂಂದಿಲ್ಲ ಈತ ನಿಕ್ಲಿ ಯೂಟ್ಯೂಬ್ ತೂಯಾರಂದ ಆ ಏತ್ತು ಪೊರ್ತು ಆ ಮುಡಿತ ಕೈತಲ್ಲಿ ಇತ್ತಿನ ಬಂದು ಬಕ್ಕಲ್ಲ ತೆರಿಯೋನು ನಿಕ್ಲಿ ನೀವು ತೂಯಾರಂದಾಂಡ ಇತ್ತಪ್ಪಡು ಮೆಲ್ಲ ಬಿಡ್ಲೆ ಅಂಡೆ ಒಂದು ದಾದೆ ಗೊತ್ತುನೆ ನಮ್ಮವೇನು ದೈವತ್ತೊಡು ತೂಯಿನ ಒಂಜಿ ವಿಚಾರ ಇಂದೆ ಆರು ಮುಡಿ ಹಾಕ್ಯಾರು ಸೋಕುಡು ಹಾಕ್ಯಾರು ತಿಗಲದ ಮಿಲ್ತು ಪೊರೆತ್ತಂಡಲ್ಲ ಅವ್ರು ಮುಡಿ ಸೋಕುಡು ಹಾಕ್ಯಾರು ಮುಡಿ ಪಿರಪೋನಾಗ ಅವನು ದಂಟದೊಂದು ಚೂರು ಅಡಿಗೆ ಒಂಚೂರು ಅರೆ ಕಾರ್ ದಂಟಿಲ್ಲ ಕಾಣ್ ಅಂದ ಏರ್ ಮುಡಿ ಹಾಕಿನಿ ಅಂದ ಮಗ ಅಂಡ ಆತನ ಒಂದು ಯಾನ್ ದ್ಯಾ ಉದಾರ್ಮೆ ಕೊರ್ಪೆ ಅಂದ್ಪಂಡ ಅಂಚೆನೆ ನಿಗುಲು ಪಿರಪೋದು ಆ ಮಂಡದ ಮಿತ್ತಿ ಮಿನಿ ಕಾರ್ ಮಿನಿ ದಿಯಾರ್ಡ ಒಂಜಿ ನೆನಪುದಿಲೆ ಒಂಜಿ ನಿಕ್ಲೆ ಗೊತ್ತುಪಾಡು ಒಂಜಿ ವೇಳೆ ಪಿಲಿತ್ತ ಮಂಡೆ ಬ್ರೇಕ್ ಕಾಂಡ ಪುಡದು ಪೋಂಡ ಅవి ನಮ್ಮ ಕುಡೋರ ಗಲಸುಲಕ್ಕೆ ಇಜ್ಜಿ ಒಂದು ಪಿಲಿತ್ತ ಸಂಪ್ರದಾಯ ನನ್ನ ಒಂಜಿ ದಾದ ಅಂದಿಕೇಂಡ ಒಂಜಿ ವೇಳೆಗೆ ಎಂಚ ಗಲಸು ನಂಡಲ ಅವೇನು ಗಲಸೆಲ್ಲ ಇಜ್ಜಿ ನನ್ನೊಂದು ದಾದ ಅಂದಿಕೇಂಡ ಅವೇನು ತಾಸೆ ದೋಲು ದಕಲು ಒಟ್ಟಿಗೆ ಅವನು ಮೆರವಣಿಗೆ ಇಡ್ಬೋದು ದೂರೋಡು ಕೌಂಪುನ ಕ್ರಮ ಅಂತಂತು ಒಂದು ಅತ್ಯಂತ ಅದ್ಭುತವಾದ ಕ್ರಮ ಮಸ್ತ್ ಜನ ಗೊತ್ತು ಚಿಂದು ಒಂಜಿ ಪಿಲಿತ ಮಂಡೆ ಅವು ಹರ್ಷಿತು ಗೊತ್ತು ಪೂಡಲ್ಪ ಅವಳು ಪಿಲಿತಾರುಳ್ಳೇರಲ್ಪ ಶಾರದಾಂಬ ಪಿಲಿತಾರ ತಾಸದ ಪಿಲಿತಾರ ಏನಡಿ ಬರ್ಪೈತೆ ನಿಗಲ್ದ ಪಾತಿರುವೆ ಒಂಜಿ ವೇಳೆ ಪಿಲಿತ ಮಂಡೆ ಪುಡದ ಮೀನಿ ಪೋಂಡ ನಂಗೆ ಚೂರು ಬ್ರೇಕ್ ಕಾಂಡ ಯಾವ ಅವೇನು ನಮ್ಮ ಬೊಕ್ಕರ ಗಲಸುಲಕ್ಕಜ್ಜಿ ಅವೇನು ತಾಸೆ ದೋಲುದ ಮೆರವಣಿಗೆ ದೊಟ್ಟಿಗೆ ಪತಂಪೋಡು ನಮ್ಮ ಟೀಮ್ ದಕ್ಕಲು ಐದು ದೂರ ಕೊನೋದು ಅವನು ಕೌಂಪೋಡು
ಆ ತಾಸದೊಲ್ಲ ಇಂಚೊಪ್ಪೋಡು ಬಂದೆ ಕೊಂಚ ಬಾರಿ ಪುರ್ಲುಡು ನಮ್ಮ ದುಂಬು ದೊಕ್ಕಲು ಪನ್ಪೇರು ಅಂಡೆ ಒಂದು ಯಾನ್ ದಯ ಪಂಡೆ ಅಂತ ಪಂಡ ಆತ ಐತ ಮಿತ್ತು ಮಂಡೆದ ಮಿತ್ತು ಕಾರ ದೀಪಿನ ಚಿತ್ರ ಬೇರಣ ಮಾಡಿದು ಬುರ್ಚಿ ದಯಮಲ್ತದ ಐತ ಬಗ್ಗೆ ಒಂಚೂರು ತೆರಿಯೋಲ್ಲೆ ನನ್ನ ಎಡ್ಡೆ ಆತ ನಿಕಲ್ನ ಒಟ್ಟು ಟೋಟಲ್ ಪರ್ಫಾರ್ಮೆನ್ಸ್ ಉಂಡದೆ ಎಂಕ್ ಮಸ್ತು ಖುಷಿಯಾನ್ ಯಾನ್ ಐಕು ಏತು ತಿಂಗಳು ಏತು ಪ್ರಾಕ್ಟೀಸ್ ಮಲ್ದಾರಕ್ಕೆ ಎಣ್ಣೆ ಐಕು ಪಡಾದು ನಿಕಲ್ನ ಕ್ರಾಸಿಂಗ್ ಆವಡು ಅಲ್ಪ ಮಂಡಲ್ ಪಾಡ್ನ ಆವಡು ಅತ್ತಡ ಪೌಲದ ನಲಿಕೆ ಆವಡು ಎಲ್ಲೆ ಪಿಲಿತ ನಲಿಕೆ ಆವಡು ಕಪ್ಪು ಪಿಲಿತ ನಲಿಕೆ ಆವಡು ಮಂಡ ಪಿಲಿ ಪೂರಲ್ಲ ಒಂಜರ್ದೊಂಜಿ ಸೂಪರ್ ಪಾತೆರ ಅಂಡೆ ಒಂಜರ್ದೊಂಜಿ ಸೂಪರ್ ನನ್ನ ತಾಸೆ ಮಸ್ತ್ ಖುಷಿ ಅಣ್ಣಂಗೆ ಮಸ್ತ್ ಖುಷಿ ಅನ್ಪಂಡ ತಾಸೆ ದಕಲ್ನ ಆಯ್ತು ಮಲ್ಲ ಲೀಡರ್ ಏರಂದಕ್ಕೆ ಎಂಡ ಹೆಚ್ಚು ವಿಷಯ ಅರ್ಸಿತೆ ಅಂದ ಅರ್ಸಿತೆ ಸರಿ ಅವು ಈರ್ನನೆ ಸಟ್ಟದಾದ ಗೊತ್ತು ಜಿಂಕ್ ಯಾನ್ ಅರ್ಸಿದ್ರ ಬಗ್ಗೆ ಚೂರು ಪಂಪೆ ಆರು ಸಕಲ ಕಲ ಒಲ್ಲ ಬೇರ್ ಕಾಲಿ ತಾಸೆ ಬೊಟ್ಟುನಾರತ್ತ ಆರು ತಾಸೆ ಬೊಟ್ಟುನಾರತ್ತು ಆರು ದೈವದ ಕಲತ ಪಿಲಿತ ಕಲತ ವಾ ಇನ್ಸ್ಟ್ರೂಮೆಂಟ್ ಬಡನ್ನ ಆರ್ನ ಕೈಕು ಕೊರ್ಲೆ ಆರ ಏನು ಬಾರಿಸುವೇರ ಇತ್ತೆದಾಗ ಟ್ರಂಪಿಡ್ ದೆತ್ತ ಆರ್ನ ಕೈ ಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಕೊಳಲು ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಸೆಹಣ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ದೋಲ್ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ತಾಸೆ ದೋಲು ಈರ್ನ ಬ್ಯಾಂಡೆಡ್ ಡುಮ್ಕಿ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಸೈಡ್ರಮ್ ದೆತ್ತುಕೊರ್ಲೆ ಅವೆಲ್ಲ ಬಾರಿಸುವೇರು ಅಂಚಿನ ಅದ್ಭುತ ಕಲಾವಿದೆ ಅರ್ಚಿತೆ ಶಾರದಾಂಬ ಹೂವ ಪಿಲಿತ ಎಂಗಳ ಪುರ್ಕೋಡಿ ಪೇಜಾವರದ ಒಂಜಿ ಮಲ್ಲ ಸದಸ್ಯರ ಆರ್ನ ದುಬುದ ಪಿಲಿತ ಸಟ್ಟಿರ್ತದೆ ಒಂಜಿ ವರ್ಷ ಪಿಲಿ ಮಲ್ತದೆ ಕೈಪೊತ್ತ ಒಂದು ಇರ್ತಕ್ಕ ಬ್ಯಾಡ್ರ ಪೋಯ್ಜೇರಾರು ಅಂಚ ದಾರಜಿ ಮಗ ನಿಕಲ್ನ ಪಾರಿ ಪೊರ್ಲುದ ಬಣ್ಣ ಮಸ್ತು ಖುಷಿ ಆಣೆಂಗೆ ಒಂದು ನಮ್ಮ ದೈವ ಅಂದೆತ್ತ ದೈವತ್ವದ ಕಲತ್ತ ಒಂಜಿ ಭಾಗ ಅಂದು ಪನ್ಪೇನ್ ಪಿಲಿ ಯಾನ್ ಎನ್ನೆ ಅಪ್ಪ ಬದುಕಡಿ ಯಾನ್ ಪಿಲ್ಲಿನ ಒಂಜಿ ಅದ್ಭುತವಾದ ಒಂಜಿ ನನ್ನ ಬದುಕದ ಒಂಜಿ ಭಾಗ ಅಂತ ಪಂತೇನ ಜನಪದದ ಒಂಜಿ ಭಾಗ ಪಂತೇನ ಅಂಚೆನೆ ದೈವತ್ವದ ಒಂಜಿ ಭಾಗಲ ಅಂದು ಅಂಚೆನೆ ಹಿಡ್ದವರ ಈ ಮಂಡದ ಬಗ್ಗೆ ನನ್ನ ಜಾಗ್ರತೆ ಮಲ್ಪಲೆ ದಯಮಲ್ತದ ಒಂದು ನಿಗ್ಲೇ ಪಂಡಿನ ಅತ್ತೆ ದಯಮಲ್ತ ಇತ್ತೆ ಒಂಜಿ ಎಂಕೊಂಜಿ ಕಣ್ಣು ಪೂರ್ಣಕ್ಕೆ ಪಂಡ್ಯಾನು ಒಂದು ನಮ್ಮ ಕೂರ್ದಿನ ಜನಮಂದೆ ಮಸ್ತುಲ್ಲಿರ ಅಕ್ಲೆಲ್ಲ ಗೊತ್ತು ಬೋಡವು ಸಾರ ಜನಮಂದೆ ಅಲ್ಲಿರಲ್ಪ ಅಕ್ಲೆಗೂ ಗೊತ್ತಾವಾಡು ಪಂದೆ ಆ ವಿಚಾರ ನಿಕಂಡ ಪಂಡೆ ಮಂಡೆಡ್ದು ನಿಕಲ್ನ ಮಂಡೆ ಪಿಲಿತ ಮಂಡೆ ತೆತ್ತಿ ಸಾತಿಗೆ ಐಕೆ ಕುಂಟುದ ಕವರ್ ಇಮ್ಮಿಡಿಯೇಟ್ ಮಲ್ಪೋಡು ಐದೊಕ ಪತ್ತೊಂದು ಪೋನಾಗ ಅವನು ತೋಜ ಒಂದು ಪೋಪಿನ ಕ್ರಮನೇ ಇಜ್ಜಿ ನೇಲ ಒಂದು ಪೋಪಿನ ಕ್ರಮ ಇಜ್ಜಿ ಒಟ್ಟು ಟೋಟಲಿ ನನ್ನ ನಿಕ್ಲೆಗೆ ಅದ್ಭುತವಾದ ಚಿತ್ರ ನಿಕ್ಲೆಗೆ ಫ್ಯೂಚರ್ ಉಂಟು ಇಡೀ ಟೀಮಿಗೆ ಎಡ್ಡೆ ಫ್ಯೂಚರ್ ಉಂಟು ಸೊಲ್ಮೇಲು ಸನ್ಮಾನ್ಯ ಕೆ ಪೇಜಾವರ್ ಬರೀ ಅರ್ಥಪೂರ್ಣವಾದ ಚಿತ್ರ ಒಂದು ವಿಚಾರಧಾರೆಯನ್ನು ಈರ್ನ ಅಭಿಪ್ರಾಯದೊಟ್ಟಿಗೆ ಪಟ್ಟೊಂಡಾರು ನಮ್ಮ ಪರಪ್ಪನ ನೀರುಡು ಅರ್ಲುನ ತೋಟು ಬೀಜುನ ಗಾಲಿಡು ಪ್ರತಿ ಒಂಜೆಟ್ಲ ನಂಬಿಕೆಯನ್ನು ತೂತು ನನ್ನ ತುಳುವೇರು ಅಂಚಾದ ಪಿಲಿ ಪಜ್ಜೆ ಪಿಲಿ ಗೊಬ್ಬು ಒಂದು ಪಂಡ ಐತ ಪಿರೋಡೊಂಜಿ ಆರಾಧನೆದ ಪರಂಪರೆ ಉಂಡು ಐತ ಪಿರೋಡೊಂಜಿ ದೈವತ್ವ ಉಂಡು ದೇವರ ಅನುಗ್ರಹ ಉಂಡು ಎತ್ತೋ ಕಲೆ ಕಾರ್ಣಿಕ ನಮ್ಮ ಕೇಂದ ತೂತ ದಾದ ಅಂದ ಕೇಂಡ ನಮ್ಮ ಜೀವಡು ವ್ಯಕ್ತಿನ ಚಿತ್ತಿನ ಸಮಸ್ಯೆಗೆ ಬೋಡಾದು ಅಂಗ ಉನ್ನತಿಗೆ ಬೋಡಾದು ದೇವರಿಗೆ ರಂಗನ ಪೂಜೆ ಪಂಡದ ಪರಕೆ ಬಂದದು ಅವು ಫಲಿತದಿನ ಚಿತ್ತಿನ ಅವೇತು ಇತಿಹಾಸ ನಮ್ಮ ಮಣ್ಣುಡುಂಡು ಅಂಚಾದ ಈ ಪಿಲಿಗೊಬ್ಬದಾದ ಉಂಡು ಅವೇನೊಂಜಿ ಆರಾಧನೆದ ಹೊರಟು ಐತ ಪರಿಕಲನೆ ನಮ್ಮ ಮಾತೆರ್ಲ ತೂಕ ಪನ್ಪುನ ಚಿತ್ತಿನ ವಿಚಾರದ ಹೊರಟು ಕೆ ಪೇಜ್ ಅವರು ಈರ್ನ ಅಭಿಪ್ರಾಯನ ಪಟ್ಟುಂಡರು ವೆಂಕಟೇಶ್ ಭಟ್ ಪಾವಂಜ ಅಣ್ಣೆರ ಈ ತಂಡ ಕೊರೋನಾ ಚಿತ್ತಿನ ತೂಪರಿಕೆದ ಪ್ರದರ್ಶನದಾದ ಬಂಡ ಈರ್ನ ಅಭಿಪ್ರಾಯದಾದ ಕಲ್ಲೇಗ ಟೀಮ್ ಕಲ್ಲೇಗ ಪುತ್ತೂರು ಸಾಂಪ್ರದಾಯಿಕವಾದ ಒಂಜಿ ಪಿಲಿ ವೇಷ ಎಂಚ ಪಿದಾಡೋಡು ಪಂಡದ್ ನಿಕಲು ಬಾರಿ ಪೊರ್ಲುಡು ತೋಜಾದು ಕೊಡ್ತಾರೆ ಯಾನ್ ಪನ್ಪಿನೇನು ಮಾತೇರ್ನ ಪಂಡೇರಿ ಇರುವೆಲ್ಲ ಯಾನ್ ಪನ್ಪಿನ ದಾದ ಪಂಡ ತಾಸಿದಾಕಲ್ನ ಆಕುಲ ಅಲ್ಪರ್ದು ಇಡೇ ಬದದು ಕಡೆ ಮುಟ್ಲ ಯಾನ್ ತೂವಂದಿತ್ತೀನಿ ಒಂತೆ ಪಿಲಿನೂ ಅಂತ ರಾಸಿದಾಕಲೇನು ತಾಸೆಲ್ಲ ಡೋಲ್ಲ ಸೂಪರ್ ಪಂಡ ಸೂಪರ್ ದಾಲ ಬಾತೇರಿ ರಜಿ ಪ್ರತಿಯರ್ಲ ಪಂಪೇರಿ ಯಾನೂರಿ ಬನ್ನಿ ಅತ್ತು ಮುಗುಲ ಪಂಡೇರಿ ಮಾತೆರ್ಲ ಬಂತೇರಿ ತಾಸೆ ಡೋಪಲ್ ಸೂಪರ್ ಐಕ್ ಸರಿಯಾದ ಹಾಕಲ್ನ ಪೌಲದ ಕುಣಿತ ನಿಕಲ್ನ ಸೂಪರ್ ಆತನು ಪೌಲ ಕುಣಿತ ಮಾತೆರ್ನೆಲ್ಲ ಬಾರಿಸಿ ಹೋಗಾತುಂಡು ಅಪ್ಪೆ ಪಿಲಿತೆಲ್ಲ ಬಾರಿಸಿ ಹೋಗಾತುಂಡು ಮರಿ ಪಿಲಿ ಪಾತೆರ್ ರಗಿಜಿ ಬ್ಲ್ಯಾಕ್ ಟೈಗರ್ ಐದುಂ ಪಾತೆರ್ ರಜಿ ಸೂಪರ್ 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 ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗೆ ಅಂಚನೆ ಕರಿಣ ವರ್ಷ ಈ ತಂಡಗೆ ನಮ್ಮ ನವನೀತ್ ಅಣ್ಣಿ ಬಾರಿ ಪೊರ್ಲುದೊಂಜಿ ವಿಚಾರಣ ಪಂಡದೆತ್ತೇರು ಐತೊಟ್ಟಿಗೆ ಒಂಜಿ ಬಾರಿ ಮಲ್ಲ ತಪ್ಪುನು ಉಲ್ಲೇಖ ಮಂತತ್ತೇರು ನವನೀತ್ ಅಣ್ಣಿರ ನೆನಪುಂಡ ಅಜ್ಜ ಗೊತ್ತುಜಿ ಒಂಜಿ ತಂಡ ಒಂಜಿ ಕಪ್ಪು ಪಿಲಿ ಮಾತ್ರ ಒಪ್ಪೇರೈತೀನಿ ಈ ತಂಡ ರಡ್ಡು ಕಪ್ಪು ಪಿಲಿ ಇತ್ತಂಡು ಅವೇನು ಸುರುಕೀರು ಉಲ್ಲೇಖ ಮಂತಾರೆ ಅಂಚಾದ ಈ ಸರ್ತಿ ಕಪ್ಪು ಪಿಲಿನ ಬಾರಿ ರೈಸಾದ ಬತ್ತೊಂದು ಬೈದೇರು ನಮ್ಮ ಕಲ್ಲೇಗದ ಟೆಕೆಡ್ದಕಲು ಅಂಚಾದ ದಿವಂಗತ ಅಕ್ಷಯ್ ಕಲ್ಲೇಗ ಅರ್ನ ನೆಂಪುಡು ಕಠಿಣ ಅಂಚಿತ್ತಿನ ಸಂಸ್ಥೆ ಮೆಕಲ್ ಆಶಯದಾದೊಂಡು ನಿರಂತರವಾದ ಇಪ್ಪಡು ಪನ್ಪುನಂಚಿತ್ತಿನ ಪಾತೆರದ ಒಟ್ಟಿಗೆ ಈ ತಂಡಗಿತ್ತೆ ಗೌರವನ ಸಂದಾಯಿತ ಮಲ್ಪುನಂಚಿತ್ತಿನ ಹೊರತು ಗೌರವ ಅಧ್ಯಕ್ಷರು ಸನ್ಮಾನ್ಯ ಗಿರಿಧರ್ ಶೆಟ್ರು ವೇದಿಕೆ ಬರಡು ಅಂಚನೆ
ಅಂಚನೆ ನಮ್ಮ ಮಾಜಿ ಸಂಸದರಾಯನಂಚಿನ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಸರ್ಲ ದಯವಿಟ್ಟು ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಅಂಚನೆ ಬಿಗ್ ಬಾಸ್ ಸೀಸನ್ 9 ದ ರನ್ನರ್ ಅಪ್ ಅಂಡ್ ಆಕ್ಟರ್ ಸಿಂಗರ್ ರಾಕೇಶ್ ಅಡಿಗ ನಿಕಲ ಮಾತ್ರಲ್ಲ ಜೋರಾಯಿನ ಚಪ್ಪಾಳೆದೊಟ್ಟಿಗೆ ವೇದಿಕೆದ ಮಿತ್ತು ರಾಕೇಶ್ ಅಡಿಗೆರನ್ನ ನಮ್ಮ ವೇದಿಕನೊಂದುಲ್ಲ ಅಂಚನೆ ಶ್ರೀಯುತ ಪ್ರಕಾಶ್ ಕುಂಪಲ ಉದ್ಯಮಿಲು ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಕೇನೊಂದುಲ್ಲ ಅಂಚನೆ ತಂದೂರ್ ರೆಸ್ಟೋರೆಂಟ್ ಮಾಲಕರಾಯನಿಂಚಿನ ಶ್ರೀಯುತ ವರದರಾಜ್ ಶೆನಾಯ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಕೇನೊಂದುಲ್ಲ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾಯನಿಂಚಿನ ಹರೀಶ್ ರೈಕುಲು ದಯಮಿಟ್ಟು ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಕೇನೊಂದುಲ್ಲ ಅಂಡ್ ನಿತಿನ್ ಕುಮಾರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಅಂಡ್ CA ಗೌತಮ್ ಪೈ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಪನ್ನೊಂದು ಕೇನೊಂದುಲ್ಲ CA ಗೌತಮ್ ಪೈ ಮೇರ್ ICAI ದ ಪ್ರೆಸಿಡೆಂಟ್ ನಿಕಲ ಮಾತಿರ್ನಲ್ಲ ಜೋರಾಯಿನ ಒಂದು ಚಪ್ಪಾಳೆದ ಗೌರವ ಮಾಥ ನಮ್ಮ ಅತಿಥಿನ ಕ್ಲೇಗ್ ಅಂಚನೆ ರಾಕೇಶ್ ಅಡಿಗ ಅಂಡ್ ಅಂಚನೆ ಸಖತ್ ಸ್ಟುಡಿಯೋ ಇದರ ಆರ್ಚೆ ಪ್ರದೀಪ ನಮ್ಮ ಜೊತೆ ಇದ್ದಾರೆ ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯ ಮುಖೇನ ಅವರನ್ನ ವೇದಿಕೆ ಮೇಲೆ ಬರಮಾಡಿಕೊಳ್ತಾ ಇದ್ದೇವೆ ಈ ಸಂದರ್ಭಡು ಎಂಕಲ ಮಟ್ಟಿಗೆ ಉಪಸ್ಥಿತಪಡಿಸಿನ ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿನ ಗೌರವಾನ್ವಿತ ಗಣೇಶ್ ಕುಲಾಲರುಲರು ಅರೆಗೆ ಯಾನ್ ಈ ಸಂದರ್ಭ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಅವಮಾಂತ್ರತ್ ಈ ಸಂದರ್ಭ ಉಪಸ್ಥಿತಪಡಿಸಿನ ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿನ ಶ್ರೀಮತಿ ಗಾಯತ್ರಿ ಉಪಸ್ಥಿತಿ ಉಳ್ಳರು ಅರೆಗಳ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಸಂದರ್ಭ ಮಹಾನಗರ ಪಾಲಿಕೆಯ ಸದಸ್ಯರಾಗಿನ ಶ್ವೇತಾ ಪೂಜಾರಿ ಉಳ್ಳರು ಅರೆಗಳ ಯಾನ್ ಈ ಸಂದರ್ಭ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಅವಮಾಂತ್ರತ್ ಈ ಸಂದರ್ಭ ಉಪಸ್ಥಿತಪಡಿಸಿನ ಗೌರವಾನ್ವಿತ ಆದರ್ಶ್ ಶೆಟ್ಟಿ ಎಕ್ಕಾರ್ ಆರ್ಲ ಉಪಸ್ಥಿತ ಬೆಲ್ಲರು ಅವಮಾಂತ್ರತ್ ನಮ್ಮ ಕದ್ರಿ ವಾರ್ಡ್ದ ಮಹಾನಗರ ಪಾಲಿಕೆ ಸದಸ್ಯರಾಗಿನ ಮನೋಹರ್ ಶೆಟ್ಟಿ ಉಪಸ್ಥಿತವಲ್ಲರು ಅರೆಗಳ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಯುವ ಮೋರ್ಚಾದ ಪ್ರಮುಖರಾಗಿನ ಸಾಕ್ಷಾತ್ ಶೆಟ್ಟಿ ಉಳ್ಳರು ಅರೆಗಳ ಯಾನ್ ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಕದ್ರಿ ದೇವಸ್ಥಾನದ ಆಡಳಿತ ಮಂಡಳಿ ಭಾರಿ ಎಡ್ಡೆ ರೀತಿಯ ಕೊಡುಗೆಯನ್ನು ಕೊಡ್ತಿನ ವಿಶ್ವ ಹಿಂದೂ ಪರಿಷತ್ತ ಪ್ರಮುಖರಾಗಿನ ಮನೋಹರ್ ಸುವರ್ಣೇರುಲ್ಲರು ಅರೆಗಳ ಯಾನು ವಿಶೇಷವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಕ ಹಿಂದುಳಿದ ವರ್ಗದ ಜಿಲ್ಲಾ ಮೋರ್ಚಾದ ಅಧ್ಯಕ್ಷರು ಮಹೇಶ್ ಜೋಗಿ ವಕೀಲರು ವೇದಿಕೆಗೆ ಉಪಸ್ಥಿತರು ಅರೆಗಳ ಯಾನು ಈ ಸಂದರ್ಭ ಸ್ವಾಗತ ಮಲ್ತೊಂದು ನನ್ನ ದುಂಬು ವೇದಿಕೆ ತಿನ್ನಕಲು ಕಾರ್ಯಕ್ರಮ ತುಮಕೂರು ಅಂದಕ್ಕೇನೊಂದು ಸೋಲ್ಮೇಲು ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಮೇರೆಗೆ ವೇದಿಕೆ ಪನಂಚಿತ್ತಿನ ಟೀಮ್ ಕಲ್ಲೇಗ ಟೈಗರ್ಸ್ ಮಾತ ಪಿಲಿಕ್ಲೆಗಳ ಗೌರವ ಅರ್ಪಣೆಯನ್ನು ಸಲ್ಲಿಕೆ ಮಲ್ಪನಂಚಿತ್ತಿನ ಬರ್ತು ವೇದಿಕೆ ನಮ್ಮ ಮಾಜಿ ಸಂಸದರು ಅಂಚನೆ ಕುಡ್ಲ ಪ್ರತಿಷ್ಠಾನದ ಮಾರ್ಗದರ್ಶಕರಾದ ಪನಂಚಿತ್ತಿನ ನಳಿನಣ್ಣಲ್ಲೇರು ದೂರದ ಬ್ಯಾಂಗ್ಳೂರು ನಮ್ಮ ಕಾರ್ಯಕ್ರಮಕ್ಕಾಗಿ ಆಗಮಿಸಿರುವಂತಹ ಗೌರವಾನ್ವಿತ ರಾಕೇಶ್ ಅಡಿಗ ನಮ್ಮೊಂದಿಗಿದ್ದಾರೆ ಹಾಗೆ ಪ್ರಕಾಶ್ ಕುಂಪಲ ಉದ್ಯಮಿಲು ಅಂಚನೆ ದಿವಾಕರ್ ಪಾಂಡೇಶ್ವರ್ ಅಂಚನೆ ಮೀನುಗಾರಿಕಾ ನಿಗಮದ ಮಾಜಿ ಅಧ್ಯಕ್ಷರಾದ ಉಪನಂಚಿತ್ತಿನ ನಿತಿನ್ ಕುಮಾರ್ ಮಾತೆರ್ಲ ಜೊತೆ ಆದಿತ್ತೊಂದು ಗೌರವನ ಸಲ್ಲಿಕೆ ಮನ್ಪಡು ಬಂದು ವಿನಂತಿ ಮಲ್ತೊಂದಲ್ಲ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪಿಲಿಕೆಲೆಗೆ ನಮ್ಮ ಶಾಲದ ಮಾನಾದಿದ್ದೊಟ್ಟಿಗೆ ನೆಂಪುದ ಕಾಣಿಕೆಯನ್ನು ಸಲ್ಲಿಕೆ ಮಲ್ತೊಂದು ಬರೀ ಪರ್ಲುದೊಂಜಿ ಭಾವಚಿತ್ರಣಕ್ಕೆ ಅರ್ಪಣೆ ಮಲ್ತೊಂದಲ್ಲ ಆಯ್ತ ಒಟ್ಟಿಗೆ ಗೌರವ ಧನನ್ಲ ಸಮರ್ಪಣೆ ಮಲ್ತೊಂದು ಪಿಲಿಪರ್ಬ ಎಸಲು ಮೂಜಿ ಈ ವೇದಿಕೆಡು ಪಾಲ್ದ್ಯತನ ಚಿತ್ರಣಗಳಿಗೆ ಸಭೆ ನೆಂಪುದ ಹೊರಟು ಮಾನಾದಿಗೆನ ಸಂದಾಯಿತ ಮಲ್ತೊಂದಲ್ಲ ಅಂಚನೆ ಪಿಲಿಗೊಬ್ಬದ ಮೆತ್ತು ನಿಕ್ಲೆಗೊಪ್ಪನ ಚಿತ್ತಿನ ಅಭಿಮಾನ ನಿತ್ಯ ನಿರಂತರವಾದಿ ಪಡು ಪನ್ಪಿನ ಆಶಯನ ದುಂಬುದಿಡ್ಡೊಂದು ವೇದಿಕೆಡು ಮಾನಾದಿಗೆನ ಸಂದಾಯಿತ ಮಲ್ತೊಂದಲ್ಲ ಎಸ್ ಅಂಚನೆ ವೇದಿಕೆ ಮಿತ್ರ ರಾಕೇಶ್ ಅಡಿಗ ಮೇರುಲೇರು ಬಿಗ್ ಬಾಸ್ ಸೀಸನ್ 9 ದ ರನ್ನರ್ ಅಪ್ ಮೇರು ಅಂಚನೆ ಅಲೆಮಾರಿ ಪನ್ಪುನ ಚಿತ್ರಗಳು ಅರಮಾಲಿ ಅನ್ನುವ ಚಿತ್ರದಲ್ಲಿ ವಿಲ್ಲನ್ ಪಾತ್ರದಲ್ಲಿ ಬಹಳ ಅದ್ಭುತವಾದಂತಹ ಒಂದು ಆಕ್ಟಿಂಗ್ ಅನ್ನ ತೋರಿಸಿದ್ದಾರೆ ಹಾಗೆ ಮಂಡ್ಯ ಟು ಮುಂಬೈ ಪ್ರೀತಿಯಿಂದ ಹೀಗೆ ಅನೇಕ ಚಿತ್ರಗಳಲ್ಲಿ ಅಭಿನಯಿಸಿದ್ದಾರೆ ಮರ್ಯಾದೆಯ ಪ್ರಶ್ನೆ ಅನ್ನುವಂತಹ ಒಂದು ಚಿತ್ರ ಅವರದ್ದು ಇನ್ನು ರಿಲೀಸ್ ಆಗ್ಲಿಕ್ಕಿದೆ ಸೊ ಆಲ್ ದ ಬೆಸ್ಟ್ ನಿಮ್ಗೆ ಈ ಚಿತ್ರಕ್ಕೆ ಎಲ್ಲ ರೀತಿಯ ಸಕ್ಸಸ್ ಸಿಗ್ಲಿ ಅಂತ ನಾವು ಈ ಸಂದರ್ಭದಲ್ಲಿ ಆಶಿಸ್ತೇವೆ ಅಂಚನೆ ವೇದಿಕೆದ ಮಿತ್ತು ಉಪುನಚಿನ ತಂಡ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ಬಾರಿ ಪೊರ್ಲದ ಪ್ರದರ್ಶನ ಕೊರ್ದು ಇತ್ತೆ ನೆನಪಿನ ಕಾಣಿಕೆನು ಕೊರ್ಪುನಂಚಿನ ಕ್ಷಣ ಅಂಚನೆ ನಮ್ಮೊಟ್ಟಿಗೆ ಸಖತ್ ಸ್ಟುಡಿಯೋದ ಪ್ರದೀಪ್ ಲೌಲೇರು ಸೊ ಅರ್ನ ವಾಯ್ಸ್ ನಿಕುಲ್ ಕೇಂದುಪರೆ ಇನ್ಸ್ಟಾಗ್ರಾಮ್ ಅಡ ಅರ್ನ ಒಂಜಿ ಆಕ್ಟಿವಿಟೀಸ್ ತೂದುಪ್ಪೇರು ಪಿಲಿತ ಟೀಮ್ ರೌಂಡ್ ಆದು ಉಂಟು ರೌಂಡ್ ಆದು ಪಿಲಿತಕುಲು ಶೋಕುಡು ರೌಂಡ್ ಆದು ಉಂತೋಡು ದಾಯಂದು ಪಂಡ ಪೊರ್ಲ ಕ್ಷಣನ ನಮ್ಮ ಕ್ಯಾಪ್ಚರ್ ಮನ್ಪಡು ಮಾತೆರ್ಲ ಪೊರ್ಲುಡು ಬರೋಡಾಂಡ ಆ ಫೋಟೋಗು ಪೋಸ್ಲ ನಮ್ಮ ಶೋ ಕುಡುಂತದು ಕೊರಡು ಒರ ಜೋರಾಯನಂಚಿನ ಚಪ್ಪಾಳೆ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ತಂಡಗು
ಅಂಚನೆ ವೇದಿಕೆಡು ಉಪಸ್ಥಿತಿ ಉಪ್ಪುನಂಚಿನ ಮಾತ ಬಿನ್ನೆರೆಗ್ಲ ಮೋಕೆದ ಸೊಲ್ಮೆನು ಸಂದಾಂದುಲ ಹೊರ ಒಂಚೂರು ಗೊತ್ತುಂಡು ನಾನು ಒಂಜಿ ತಂಡ ವೇದಿಕೆಗೆ ಬರಿಯರೆ ಉಪ್ಪುನು ಒಂಚೂರು ಎನರ್ಜಿ ನಿಕುಲ್ದಿಯೋಲಿ ಒಂಜಿ ತಂಡಗಾತ ಪಿಲಿ ಒಂಚೂರು ಬಗದುಕೊಳ್ಳೋಡ ಟ್ರೋಫಿ ತೋಜಿ ಸೊಲ್ಮೆಲು ಟೀಮ್ ಕಲ್ಲೇಗ ಟೈಗರ್ಸ್ ರಿಜಿಸ್ಟರ್ಡ್ ವೇದಿಕೆ ನಿಕ್ಲೆಗೆ ಗೌರವದ ನೆಂಪದ ಕಾಣಿಕೆನ ಸಂದಾಯಿತ ಮಲ್ತೊಂದಲ್ಲ ಸೊಲ್ಮೆಲು ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೆಲು ಮಾತ ಅತಿಥಿ ನಕ್ಲೆಗೆ ಒಂಜಿ ಸಂದರ್ಭಡು ನಮ್ಮ ಸೊಲ್ಮೆ ಸಂದಾವದಲ್ಲ ವೇದಿಕೆಗೆ ಬತ್ತಿದ ತಂಡಗ ಗೌರವನು ಕೊರ್ನೆಕ ಅಂಚನೆ ಇತ್ತ ಮೇಡಮ್ ರಾಕೇಶ್ ಅಡಿಗಾರ್ ಒಂಜಿ ರಡ್ಡು ಪಾತೆರ ಬಕ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರ ಹರೀಶ್ ರೈಕುಲ್ಲ ಒಂಜಿ ರಡ್ಡು ಪಾತೆರಡು ಎಸ್ ಸೊ ರಾಕೇಶ್ ಅಡಿಗ ಅವರೇ ಫಸ್ಟ್ ಆಫ್ ಆಲ್ ವೆಲ್ಕಮ್ ಮಂಗಳೂರಿಗೆ ಬಂದಿದ್ದೀರಿ ಸೊ ಮಂಗಳೂರು ನಿಮಗೆ ಚೆನ್ನಾಗಿ ಅನಿಸಬಹುದು ಅಂತ ನಮ್ಮ ಒಂದು ಅನಿಸಿಕೆ ಹಾಗೆ ಸಾಂಪ್ರದಾಯಿಕ ಕಲೆಯನ್ನ ವೀಕ್ಷಿಸಿದ್ರಿ ನಿಮ್ಮ ಚಿತ್ರ ಕೂಡ ಬರ್ತಾ ಇದೆ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತು ಎಲ್ರಿಗೂ ನಮಸ್ಕಾರ ಎಲ್ರಿಗೂ ನಮಸ್ಕಾರ ಮೊದಲನೇದಾಗಿ ವೇದವ್ಯಾಸ ಕಾಮತ್ ಸರ್ ತುಂಬಾ ಥ್ಯಾಂಕ್ಸ್ ನಿಮಗೆ ಇಲ್ಲಿಂದಾನೇ ನನ್ನ ನಮಸ್ಕಾರ ಯಾಕಂದ್ರೆ ಕಂಬಳಕ್ಕೆ ಕರೆಸಿದ್ರಿ ಇಲ್ಲಿಗೆ ಕರೆಸಿದ್ರಿ ಸಾಕಷ್ಟು ವೇದಿಕೆ ಕಾರ್ಯಕ್ರಮಕ್ಕೆ ನನ್ನ ಕರೆಸಿದ್ದೀರಾ ಆ್ಯಂಡ್ ನಾನೊಬ್ಬ ಸೆಲೆಬ್ರಿಟಿ ಅಥವಾ ಏನು ಆ ಥರ ಕರೆಸಿಲ್ಲ ಇವನು ನಮ್ಮ ಹುಡುಗ ಅಂತ ಕರೆಸಿದ್ದೀರಾ ಸರ್ ತುಂಬ ಧನ್ಯವಾದಗಳು ನಿಮಗೆ ಹಾಗೂ ಜಗದೀಶ್ ಅವ್ರಿಗೂ ತುಂಬ ಧನ್ಯವಾದಗಳು ಯಾವಾಗಲೂ ನನಗೆ ಬ್ರದರ್ ಥರ ಸಪೋರ್ಟ್ ಮಾಡಿದ್ದಾರೆ ನಾನು ಮೊದಲನೇ ಬಾರಿ ಈ ಥರ ಡ್ಯಾನ್ಸ್ ನೋಡಿದ್ದು ತುಂಬ ಖುಷಿ ಆಯಿತು ಒಂದೇ ಒಂದು ಮಾತು ಹೇಳಕ್ಕೆ ಇಷ್ಟಪಡ್ತೀನಿ ಎಲ್ಲರಿಗೂ ಕರ್ನಾಟಕದ ಹಲವು ಭಾಗಗಳಲ್ಲಿ ನಮ್ಮ ಜಾನಪದ ಸಂಸ್ಕೃತಿ ಆಲ್ಮೋಸ್ಟ್ ವ್ಯಾನಿಷ್ ಆಗಿಬಿಟ್ಟಿದೆ ಬಟ್ ಇಲ್ಲಿ ಹೆಂಗೆ ಆ ಶ್ರೀಮಂತಿಕೆ ಉಳ್ಕೊಂಡಿದೆ ಇನ್ನೂ ಆ ಶ್ರೀಮಂತಿಕೆ ಎಷ್ಟು ರಿಚ್ ಆಗಿದೆ ಅನ್ನೋಕ್ಕೆ ನೀವೆಲ್ಲರೂ ಒಂದು ಕಾರಣ ಯಾಕಂದರೆ 10:30 ಆದರೂ ಎಷ್ಟು ಖುಷಿಯಾಗಿ ಎಷ್ಟು ಎನರ್ಜಿಯಿಂದ ಎಲ್ಲ ಇದ್ದೀರಾ ನಿಜವಾಗ್ಲೂ ನನ್ನ ಲೈಫಲ್ಲಿ ಈ ಥರ ಒಂದು ಎನರ್ಜಿ ಇಷ್ಟೊತ್ತಾದರೂ ಸ್ಮೈಲಿಂಗ್ ಫೇಸಸ್ ಎಲ್ಲರೂ ನಿಜವಾಗ್ಲೂ ನಾನು ಮೊದಲನೇ ಬಾರಿ ನೋಡ್ತಾ ಇರೋದು ನಿಮ್ಮೆಲ್ಲರಿಗೂ ನನ್ನ ನಮಸ್ಕಾರಗಳು ಹಾಗೂ ಬಿಗ್ ಬಾಸ್ ಅಲ್ಲಿ ತುಂಬಾ ಪ್ರೀತಿ ತೋರಿಸಿದ್ದೀರಾ 22ನೇ ತಾರೀಕು ನವೆಂಬರ್ ನಮ್ಮ ಸಿನಿಮಾ ಬರ್ತಾ ಇದೆ ಮರ್ಯಾದೆ ಪ್ರಶ್ನೆ ಅಂತ ಖಂಡಿತ ನೀವು ಏನೇನು ನನ್ನ ಮೇಲೆ ನಂಬಿಕೆ ಪ್ರೀತಿ ಇಟ್ಕೊಂಡಿದ್ದೀರಾ ಅದನ್ನು ಉಳಿಸ್ಕೊತೀನಿ ತುಂಬ ಚೆನ್ನಾಗಿ ಬಂದಿದೆ ಮಂಗಳೂರಲ್ಲೂ ರಿಲೀಸ್ ಆಗುತ್ತೆ ನವೆಂಬರ್ 22 ದಯವಿಟ್ಟು ಒಮ್ಮೆ ನೋಡ್ತೀರಾ ಅಲ್ವಾ ಥ್ಯಾಂಕ್ ಯು ನೋಡ್ತೀರಾ ಅಲ್ವಾ ಥ್ಯಾಂಕ್ ಯು ಧನ್ಯವಾದಗಳು ರಾಕೇಶ್ ಅಡಿಗ ಅವರಿಗೆ ಅವರು ಅಭಿನಯ ಮಾಡಿದಿರುವಂತಹ ಜೋಶ್ ಸಿನಿಮಾ ತಮ್ಮ ಮೊದಲೇ ಸಿನಿಮಾ ಅಂತ ಕಾಣ್ತದೆ ಯೂತ್ಗೆ ಯುವಜನತೆಗೆ ಒಂದು ಉದಾತ್ತವಾದಂತಹ ಸಂದೇಶ ಒಂದು ಮೆಸೇಜ್ ಅನ್ನ ಕೊಟ್ಟಿರುವಂತಹ ಸಿನಿಮಾ ಬಹಳಷ್ಟು ಯಶಸ್ವಿಯಾಗಿ ನಡೆದಿತ್ತು ಅದು ನಮ್ಮ ಕುಡ್ಲ ಪ್ರತಿಷ್ಠಾನದ ಈ ಪಿಲಿಪರ್ಬದ ಸೀಸನ್ 3 ವೇದಿಕೆಗೆ ತಮಗೆ ಮತ್ತೊಮ್ಮೆ ಪ್ರೀತಿಪೂರ್ವಕವಂತ ಸ್ವಾಗತ ಧನ್ಯವಾದವನ್ನ ಸಲ್ಲಿಸ್ತಾ ಮಾತೇರ್ಲ ಒಂಜಿ ಜೋರಾದ ಕೈತಾಟಿದ ಗೌರವನರೇ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ ಹಾಗೆ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದಂತಹ ಹರೀಶ್ ರೈಗಳು ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಒಂದೆರಡು ಮಾತುಗಳನ್ನ ಆಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇವೆ ನಮ್ಮ ಮಾತೇರ್ನೆಲ್ಲ ಆದರಣೀಯ ನಾಯಕರು ನಳಿನ್ ಕುಮಾರ್ ಕಟೀಲ್ ಬುಕ್ಕ ನಮ್ಮ ಪ್ರೀತಿದ ಶಾಸಕರು ವೇದವ್ಯಾಸ ಕಾಮತರು ಬುಕ್ಕ ಒಂಜಿ ಮಲ್ಲ ತಂಡ ನರೇಶ್ ಅಣ್ಣರು ದಿವಾಕರಣ್ಣೆ ಗಿರಿಧರ್ ಶೆಟ್ಟನಕ್ಲು ಮಾತ ಕರಿನ ಮೂಜಿ ವರ್ಷದ ಇಂಚಿ ಭಾರಿ ಶೋಕುಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ಈ ಪಿಲಿ ನಲಿಕೆಯನ್ನು ಒರಿಪವನು ಒಂಜಿ ಕೆಲಸವನ್ನು ಬುಕ್ಕ ದೆನ್ನ ಮಸ್ತ್ ಜನಕ್ಕುಲೆಗೆ ಪಟ್ಟಣ ಒಂಜಿ ಕೆಲಸ ಮಾಡ್ತಂದಿದ್ದು ಇಂಕ ನೆಟ್ಟು ಭಾರಿ ಖುಷಿ ಆಯ್ನದಾದ ಬಣ್ಣ ನವನಿತಣ್ಣ ಪಿಲಿವೇಷ ತಾಸೆದ ನೆತ್ತ ಒಟ್ಟುಗು ಈ ಪರಂಪರೆದಾದ ಈರು ಪೇಜಾವರ ಸರ್ ವೆಂಕಟೇಶ ಭಟ್ರು ಭಾರಿ ಶೋಕು ಪಂಡೊಂದುಲ್ಲರು ಇಲ್ಲಲ್ಲ ಟಿವಿ ಕುಲ್ಲುದು ತೂಪನಕ್ಲೆಗ್ಲ ಎಂಕ್ಲೆಗ್ಲ ಬಜಿ ಪಿಲಿವೇಷ ತೂ ಒಂದಿತ್ತಾತೆ ಅಂಡ್ ಈ ಪಿಲಿವೇಷ ಪಂಡದಾದ ನೆತ್ತ ಪರಂಪರೆ ಪಂಡದಾದ ತಾಸೆದ ಐಟ ಆಪಣ ಎಲ್ಲೆಲ್ಲಿಯ ಮಿಸ್ಟೇಕ್ ಇರುತ್ತೆ ಪರಂಪರೆ ಭಾರಿ ಶೋಕುಡು ಇಡೀ ತುಳುನಾಡಿಗೆ ಮಾತ್ರ ನಮ್ಮ ಇಡೀ ರಾಜ್ಯಗೂ ಜನಕ್ಲೆಗೆ ಪಿಲಿವೇಷದ ಬಗ್ಗೆ ಒಂದು ಎಡ್ಡೆ ಪಾಠ ನಿಕ್ಲೆಡ್ದು ಪಂಡ ಐನ ಬಗ್ಗೆ ಒಂದು ಜ್ಞಾನನ ಮೂಡಿಸೋ ಕೆಲಸ ಎಲ್ಲ ನಿಕ್ಲೆಡ್ದ ಒಂದುಂಡು ಯಾನ್ ಪಿಲಿವೇಷ ತಂಡದೊಟ್ಟಿಗೂ ಈ ತಾಸದೊಟ್ಟಿಗೂ ನಿಕ್ಲೆಗೆ ಒಂದು ವಿಶೇಷವಾದ ಧನ್ಯವಾದ ಪಂಡದು ಎಂಕ್ಲೆಗೆ ಈ ವೇದಿಕೆ ಗೌರವ ರೈಟ್ ಯಾನು ಬುಕ್ಕೊಂಜಿ ಮಲ್ಪಡು ಕಾಂಡಿಡ್ ದುಃಖ ಮುಜಿ 4 ಜನ ಕಾರ್ಯಕ್ರಮ ನಿರೂಪಣೆ ಮಲ್ತಂದಿರ ಭಾರಿ ಖುಷಿ ಅಂಡ್ ಎಂಕೆ ಬನ್ನಾಗ